ಸಂತೆದ ಉದಿಪನ ಮಲ್ತದೆ ಮೂಜೆ ದಿನ ನಡಪುನ ಚಿತ್ತಿನ ಚಾವಡಿ ಲೇಸದ ಬೇತೆ ಬೇತೆ ಗೋಷ್ಠಿನ ಅಂಚನೆ ಬೇತೆ ಬೇತೆ ಕಜ್ಜಲಿನ ಸಾಂಸ್ಕೃತಿಕ ರಂಗ ಐಸಿರದ ಉದಿಪನನ ಕರ್ನಾಟಕ ಸರ್ಕಾರದ ಕರಿನ ಮಂತ್ರಿಲು ಆಯ್ನ ಚಿತ್ತಿನ ಬೊಳ್ಳಿಪಾಡಿ ರಮನಾಥ್ ರೈಕಲು ಮಲ್ತೊಂದು ಮಾನ್ಯಾದಿಗದ ಬಿನ್ನೇರ್ ನಕಲ್ನ ಸೇರಿಗಡು ಕಾಂಡೆ ನಡತಿನ ಚಿತ್ತಿನ ಉದಿಪನದ ಲೇಸಡು ಈ ತುಳುವೆರ್ನ ತುಳುನಾಡ ಸಂತೆ ಕೋಡೆ ಇನಿ ಎಲ್ಲೆ ನಡಪುನ ಚಿತ್ತಿನ ಬೇತೆ ಬೇತೆ ರೀತಿಯ ಸಾಂಸ್ಕೃತಿಕ ಅಂಚನೆ ಉಡಲಗ ತನು ಕೊರ್ಪಿನ ಚಿತ್ತಿನ ಗೇನನ್ನು ಕೊರ್ಪುನ ಚಿತ್ತಿನ ಲೇಸುಲು ನಡಪೆರಗೊಂಡು ಕುಕ್ಕು ಪೆಲಕಾಯ್ದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ ತುಳುವೆರ್ನ ಪದ್ಧತಿ ಸಂಸ್ಕೃತಿ ಸಂಸ್ಕಾರದ ಒಟ್ಟಿಗೆ ಬೆರಕೆ ಆಯ್ನ ಚಿತ್ತಿನ ಕುಕ್ಕು ಪೆಲಕಾಯ್ದ ಒಟ್ಟು ಈ ಲೇಸನ ನಮ್ಮ ದಿ ಒಂದ ಕುಕ್ಕು ಪೆಲಕಾಯಿ ಸಂಸ್ಕೃತಿ ಸಂಸ್ಕಾರ ಅವು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗಗ ಒಂಜಿ ಬೆರಿಬಲ ಕೊರ್ಪುನ ಚಿತ್ತಿನ ಪುಲ ಸುತ್ತಲೂ ಪಂಪಿನ ಚಿತ್ತಿನ ನಿಲೆಟ್ ನಡಪುನ ಚಿತ್ತಿನ ಈ ಲೇಸದ ರಡ್ಡನೇ ದಿನತ್ತ ಬುಲ್ಪುದ ಪೊರ್ತುದ ವಿಚಾರ ಗೋಷ್ಠಿ ಹಣ್ಣು ಹಂಪಲುಗಳ ಕೃಷಿ ಮತ್ತು ವಿವಿಧ ಹಣ್ಣು ಉತ್ಪನ್ನಗಳ ತಯಾರಿಕೆ ಬೊಕ್ಕ ಮಾಹಿತಿ ಇತ್ತೆ ಒಂತೆ ಪುರ್ತುಡೆ ಉದಿಪನ ಎರೌಂಡು ಈ ವಿಚಾರ ಗೋಷ್ಠಿನ ಉದಿಪನ ಮಲ್ಪೆರೆ ಉಲ್ಲೇರು ಪ್ರಗತಿಪರ ಕೃಷಿಕರು ಬೊಕ್ಕ ಉದ್ಯಮಿಲು ಆಯ್ನ ಚಿತ್ತನ ಶ್ರೀ ಚಂದ್ರಾಜ್ ಶೆಟ್ಟಿ ರಂಗೋಲಿ ಚಾವಡಿ ಲಿಸ್ತ ಗುರ್ಖಾರ್ಮೆದ ಗದ್ದಿಗೆಡು ಬಂಟ್ವಾಳ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ನಿಯಮಿತ ದೆತ್ತ ಒತ್ತು ಗುರಿಕಾರರ ಆಯ್ನ ಚಿತ್ತನ ಶ್ರೀ ಆದಿರಾಜ್ ಜೈ ಕೃಷಿತ ಪೊಲಬನು ಕೊರ್ಪೆರು ಪಿಂಗಾರ ತೋಟಗಾರಿಕಾ ರೈತ ಉತ್ಪಾದಕರ ಸಂಘ ವಿಟ್ಲ ದೆತ್ತ ಗುರಿಕಾರರ ಆಯ್ನ ಚಿತ್ತನ ಶ್ರೀ ರಾಮ್ ಕಿಶೋರ್ ಕೆ ಅಳಕೆ ವಿಟ್ಲದ ಸಂತೃಪ್ತ ಕೃಷಿಕರು ಶ್ರೀ ಎಂ ವೆಂಕಟಕೃಷ್ಣ ಶರ್ಮಾ ಬುಲ್ಪುರ್ ರೈತ ಉತ್ಪಾದಕರ ಸಂಸ್ಥೆ ಬಿಸಿ ರೋಡ್ ಕೃಷಿ ಇಲಾಖೆದ ಅನುಷ್ಠಾನದ ಪಡೆಯಿನ ಚಿತ್ತನ ಕೂಟ ದೆತ್ತ ಗುರ್ಕಾರರಾಯನ ಚಿತ್ತನ ಶ್ರೀ ರಾಜಾ ಬಂಟ್ವಾಳ ಅಮ್ಟಾಡಿ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಗುರಿಕಾರ ಶ್ರೀಮತಿ ಮಲ್ಲಿಕಾ ಶೆಟ್ಟಿ ಪಚ್ಚಿನಡ್ಕದ ಶುಭ ಗ್ರೂಪ್ಸ್ ದ ಯಜಮಾನಿಯರು ಶ್ರೀ ಭುವನೇಶ್ ಪಚ್ಚಿನಡ್ಕ ಬಿಸಿ ರೋಡದ ಉದ್ಯಮಿಲು ಆಯ್ನ ಚಿತ್ತನ ಶ್ರೀ ರಾಮದಾಸ್ ಬಂಟ್ವಾಳ ಆನಿಯಾ ದರ್ಬಾರ್ ಗ್ರೂಪ್ ಆಫ್ ಕಂಪನಿ ದೆತ್ತ ಉದ್ಯಮಿಲು ಶ್ರೀ ಹಮ್ಜಾ ಬಸ್ತಿಕೋಡಿ ಮುಗಲ್ನ ಸೇರಿಗೆಡು ನಡಪುನ ಚಿತ್ತನ ಈ ವಿಚಾರ ಗೋಷ್ಠಿ ಇತ್ತೆ ಕೆಲವೇ ನಿಮಿಷಡು ಆರಂಭ ಆಯರವುಂಡು ಬೈದಿನ ಚಿತ್ತನ ಮಾತ ಎಂಗಲ್ನ ಬಿನ್ನಿರೇನು ಈ ಪೊರ್ತುಡು ಮೋಕೆಡು ಎತ್ಕೊಂಡು ಇತ್ತೆ ಕೆಲವೇ ನಿಮಿಷಡು ನಡಪುನ ಚಿತ್ತನ ಈ ಲೇಸದ ಸುಧಾರಿಕೆನು ಪೆರ್ಮೆದ ಪೆರಿಯ ವಕೀಲರು ತುಳುಕೂಟ ಬಂಟ್ವಾಳದ ಎಂಕ್ಲೆಗೆ ಬೆರಿ ಸಹಾಯ ಕೊರ್ಪುನ ಚಿತ್ತನ ಮಾರ್ಗದರ್ಶಕರು ಆಯ್ನ ಚಿತ್ತನ ಶ್ರೀ ರವೀಂದ್ರ ಕುಕ್ಕಾಜೆ ಬೇರೆ ಐನ ನಡಪಾಯರವಲ್ಲೇರು ವೈದ್ಯನ ಚಿತ್ತನ ಮಾತೆರೆಲ್ಲ ಮೋಕೆಡಿ ಎತ್ಕೊನ್ನುವ ಈ ಪೊರ್ತುಗು
ನಮ್ಮ ಈ ಲೆಪ್ಪೋಲೆಗೆ ನಮ್ಮ ಬಿನ್ನೆರ ಚಂದ್ರಹಾಸ ಶೆಟ್ಟಿ ರಂಗೋಲಿ ಪ್ರಗತಿಪರ ಕೃಷಿಕರ ಪಕ್ಕ ಉದ್ಯಮಿಲು ಅಂಚನೆ ಆದಿರಾಜ್ ಜೈನ್ ಒತ್ತುಗುರಿಕಾರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಬಂಟ್ವಾಳ ಅಂಚನೆ ಇನ್ನಿತ ಸಂಪನ್ಮೂಲ ವ್ಯಕ್ತಿಯಾದ ನಮಕ್ ಮಾಹಿತಿ ಕೊರಿರಿಪುನಾರ್ ಶ್ರೀ ರಾಮ್ ಕಿಶೋರ್ ಕೆ ಗುರಿಕಾರ್ ಪಿಂಗಾರ ತೋಟಗಾರಿಕಾ ರೈತ ಉತ್ಪಾದಕರ ಕಂಪನಿ ಬಿಟ್ಲ ಅಂಚನೆ ಶ್ರೀ ರಾಜ ಬಂಟ್ವಾಳ ಗುರಿಕಾರ್ ಬೊಲ್ಪು ರೈತ ಉತ್ಪಾದಕರ ಸಂಸ್ಥೆ ಬಿಸಿ ರೋಡು ಬೊಕ್ಕ ನಮ್ಮ ಲೆಪ್ಪೋಲೆಗೆ ಬತ್ತಿನಂಚಿನ ಬಿನ್ನೆರಾಯಿನ ಶ್ರೀಮತಿ ಮಲ್ಲಿಕಾ ಶೆಟ್ಟಿ ಗುರಿಕಾರ್ ಅಮ್ಟಾಡಿ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಶ್ರೀ ಭುವನೇಶ್ ಪಚ್ಚಿನಡ್ಕ ಶೋಭಾ ಗ್ರೂಪ್ಸ್ ಪಚ್ಚಿನಡ್ಕ ಶ್ರೀ ರಾಮದಾಸ್ ಬಂಟ್ವಾಳ ಉದ್ಯಮಿಲು ಬಿಸಿ ರೋಡು ಶ್ರೀ ಹಂಸ ಬಸ್ತಿಕೋಡಿ ಉದ್ಯಮಿಲು ಆನೆ ದರ್ಬಾರ್ ಇಕ್ಲಿನ ಮೋತ ನಮ್ಮ ಈ ವೇದಿಕೆಯಲ್ಲಿ ಹೆಸರು ನಮ್ಮ ಅಧ್ಯಕ್ಷರಾಯನಂಚಿನ ಸುದರ್ಶನ್ ಜೈನ್ ಸರ್ ಪಕ್ಕ ನಮ್ಮ ಪದಾಧಿಕಾರಿಗಳ ವೇದಿಕೆಗೆ ತಂದು ಬತ್ತದ ಕಾರ್ಯಕ್ರಮ ದುಂಬಾಯ್ತಾ ಅಕ್ಲ ಅನುವು ಮಲ್ತು ಕೊರೋಡು ಪಂಡದು ಏನಕ್ಕೆ ಏನೊಂದಿಲ್ಲ ನಮ್ಮ ತುಳುಕೂಟ ಬಂಟ್ವಾಳದ ಪದಾಧಿಕಾರಿಗಳು ನಮ್ಮ ಈ ವೇದಿಕೆದ ಮಾತೆಲ್ಲ ಬತ್ತದ ವೇದಿಕೆದ ದುಂಬು ಆಸೀನರಾದ ಕಾರ್ಯಕ್ರಮವನ್ನು ನಡಪಾಯರೆ ಅನುಮತಿ ಕೊರಡು ಪಂಡದು ಮಾತ್ರಕ್ಕೆ ಏನೊಂದಿಲ್ಲ ತುಳುಕೂಟ ಬಂಟ್ವಾಳದ ಅಟ್ಟನಡೆ ನಡಪಿನಂಚಿನ ತುಳುವೇರ್ನ ತುಳುನಾಡ ಸಂತ್ಯದ ಇನ್ನಿತ ರಡ್ಡನೆದ ಲೇಸ್ ವಿಚಾರಗೋಷ್ಠಿ ಹಣ್ಣು ಹಂಪಲುಗಳ ಕೃಷಿ ಮತ್ತು ವಿವಿಧ ಹಣ್ಣು ಉತ್ಪನ್ನಗಳ ತಯಾರಿಕಾ ಮಾಹಿತಿ ಈ ಲೇಸಿಡ್ ವೇದಿಕೆಯ ಪಾಲ್ಪಡೆಯಂಚಿನ ಮಾತ ಗಣ್ಯರಿಗೆ ಸ್ವಾಗತ ಮಲ್ಪನಂಚಿನ ಈ ಪೊರ್ತುಡು ಇನ್ನಿತ ನಮ್ಮ ಈ ಲೇಸನ್ನು ಉದೀಪನ ಮಲ್ಪೆರುಲ್ಲೆರು ಶ್ರೀ ಚಂದ್ರಹಾಸ ಶೆಟ್ಟಿ ರಂಗೋಲಿ ಪ್ರಗತಿಪರ ಕೃಷಿಕರ ಬೊಕ್ಕ ಉದ್ಯಮಿಲು ಅಂಚನೆ ಇಂಬೇರು ಆರ್ನ ಒಂಜಿ ಜಾಗೇಡು ಪೂರ ಆರು ಮಲ್ಲಾತ್ ಕೃಷಿನೆಲ್ಲ ಮಲ್ತೊಂದು ಪುನಃ ಮಾಹಿತಿಲ್ಲ ಇಂದ ದುಂಬು ನಮಕ್ ಕೊರ್ತೇರು ಅಂಚಿನ ಮಾಹಿತಿ ಆರು ಅನುಭವಿತ್ತಿನಾರು ಆರೇನು ನಮ್ಮ ತುಳುಕೂಟದ ಮಾತ ಸದಸ್ಯನ ಪ್ರವಾದಿ ಈ ಲೇಸಿಗೆ ಆರೇನು ಮೋಕಿಡು ಎದ್ಕೊಂಡಿಲ್ಲ ಆರೆಗೆ ನಮ್ಮ ಅಧ್ಯಕ್ಷರಾಯನಂಚಿನ ಸುದರ್ಶನ್ ಜೈನ್ ಸರ್ ಆರೆಗೆ ಶಾಲು ಪತ್ಪಾದ ಫಲ ವಸ್ತುಗಳನ್ನು ಆರೇನು ಎದ್ಕು ನೋಡು ಪಂಡದು ಕೇನೊಂದಿಲ್ಲ ವಾ ಒಂಜಿ ಲೇಸ್ ನಡಪುಡಾಂಡಲ ಐತ ಒಂಜಿ ಗುರ್ಕಾರ ಮೇನು ವಯಸ್ಸೊನರೆ ಒಂಜಿ ನಮ್ಮ ಒಂಜಿ ಗಣ್ಯ ವ್ಯಕ್ತಿಲು ಓಡಾಪುಡು ಅಂಚನೆ ನಮ್ಮ ಇನ್ನಿತ ಲೇಸದ ಗುರ್ಕಾರ ಮೇನು ವಯಸ್ಸೊನರೆ ಬತ್ತಿನಂಚಿನ ನಮ್ಮ ಗಣ್ಯ ವ್ಯಕ್ತಿರಾಯರಿಂಚಿನ ಶ್ರೀ ಆದಿರಾಜ್ ಜೈನ್ ಒತ್ತು ಗುರುಕಾರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಬಂಟ್ವಾಳ ಅಂಚನೆ ಅಧ್ಯಕ್ಷರು ಬಂಟ್ವಾಳ ನೇತ್ರಾವತಿ ಸಂಗಮ ಸೀನಿಯರ್ ಚೇಂಬರ್ ಇಂಟರ್ನ್ಯಾಷನಲ್ ಎಂಬೆರನ್ನು ನಮ್ಮ ತುಳುಕೂಟ ಬಂಟ್ವಾಳದ ಪರವಾದ ಮಾತೆಲ್ಲ ಪರವಾದ ಆರೇನು ಮೋಕೆಡ್ ಎಲ್ಕೊಂದಿಲ್ಲ ಸುದರ್ಶನ್ ಜೈನ್ ಸರ್ ಇನ್ನಿತ ನಮ್ಮ ಕಾರ್ಯಕ್ರಮಕ್ಕೆ ನಮ್ಮ ಲೆಪ್ಪೋಲೆಗೆ ಬತ್ತದ ಆಸಿನರಾಯನಂಚಿನ ಶ್ರೀಮತಿ ಮಲ್ಲಿಕಾ ಶೆಟ್ಟಿ ಗುರಿಕಾರ್ ಅಮ್ಟಾಡಿ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಇಂಬೇರೇನು ನಮ್ಮ ತುಳುಕೂಟದ ಪರವಾದ ನಮ್ಮ ಮೋಕೆಡ್ ಎತ್ಕೊಂದಿಲ್ಲ ಇಂಬೇರೆಗೆ ಜಲಜಾಕ್ಷ ಮೇಡಮ್ ಬತ್ತದ ಆರೇನು ಶಾಲು ಪದಪಾದ ಫಲ ವಸ್ತು ಮೋಕೆಡ್ ಎತ್ಕೊಂಡು ಪಂಡದಕ್ಕೆ ಏನೊಂದಿಲ್ಲ
ಅಂಚನೆ ನನೊರೆ ನಮ್ಮ ಬಿನ್ನೆರಾಯನಂಚಿನ ರಾಮದಾಸ್ ಬಂಟ್ವಾಳ್ ಉದ್ಯಮಿಲು ಪ್ರಸ್ತುತ ಕಾರ್ಯಕಾರಿಣಿ ಸದಸ್ಯರು ಬಿಜೆಪಿ ನಾನಾತ ಕೆಲಸ ಮಲ್ತೊಂದುಲ್ಲೇರು ಆರೇನು ನಮ್ಮ ತುಳುಕೂಟ ಬಂಟ್ವಾಳದ ಪರವಾದ ಆರೇನು ಮೋಕೆಡೆ ಎತ್ಕೊಂದಿಲ್ಲ ಎಂಬೇರೇನು ನಮ್ಮ ಪದಾಧಿಕಾರಿನ ಇಂಚಿನ ಶ್ರೀ ಚಂದ್ರಶೇಖರ್ ಗಟ್ಟೆ ಎಂಬೇರೆ ವೇದಿಕೆಗೆ ಬರ್ತದ ಆರೇನು ಶಾಲು ಬದಿಪಾದ ಫಲವಸ್ತುಲನ್ನು ಕೊರ್ದು ಆರೇನು ಎದ್ಕು ನೋಡು ಬಣ್ಣದಕ್ಕೆ ಏನೊಂದಿಲ್ಲ. ಅಂಚನೆ ಈ ನಮ್ಮ ಲೇಸುಡು ಪಾಲು ಪಡೆನ ನನಂಜು ಬಿನ್ನೇರು ಶ್ರೀ ಹಂಸ ಬಸ್ತಿಕೋಡಿ ಉದ್ಯಮಿಲು ಆನಿಯ ದರ್ಬಾರ್ ಗ್ರೂಪ್ ಆಫ್ ಕಂಪನಿ ಅಂಚನೆ ರಾಯಿ ಸಿದ್ದಗಟ್ಟೆ ಲಯನ್ಸ್ ಕ್ಲಬ್ದ ಖಜಾಂಜಿಯಾದಲ ಆರು ಮನಾದ ಕೆಲಸ ಮಲ್ತಿನಾರು ಆರೇನು ನಮ್ಮ ಪದಾಧಿಕಾರಿ ಅಂಚಿನ ಶ್ರೀ ಶೇಷಪ್ಪ ಮಾಸ್ತರ್ ಆರು ವೇದಿಕೆ ಬರ್ತದ ಆರಿಗೆ ಶಾಲು ಬದಿಪಾದ ಫಲವಸ್ತುಲೇನು ಬಚ್ಚಿರೆ ಬಜ್ಜಾಯಿನ ಮನಾದ ಗಿಡದ ಇದು ಎದ್ಕು ನೋಡು ಬಂಡದಾರಕ್ಕೆ ಏನೊಂದಿಲ್ಲ. ಇನ್ನಿತ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದುಲು ಆಯನಂಚಿನ ವಿಚಾರಗೋಷ್ಠಿಡು ನಮಕ್ ಮಾಹಿತಿಯನ್ನು ತೆರಿಪಾದ ಕೊರಿಯರ ಬತ್ತಿನಂಚಿನ ಶ್ರೀ ರಾಮ್ ಕಿಶೋರ್ ಕೆ ಗುರಿಕಾರ್ ಪಿಂಗಾರ ತೋಟಗಾರಿಕಾ ರೈತ ಉತ್ಪಾದಕರ ಕಂಪನಿ ವಿಟ್ಲ ಎಂಬರೇನು ನಮ್ಮ ಒತ್ತು ಗುರುಕಾರ ಆಯನಂಚಿನ ಶ್ರೀ ಸೀತಾರಾಮ್ ಶೆಟ್ಟಿ ಎಂಬರ ವೇದಿಕೆ ಬತ್ತದು ಆರಕ್ಕೆ ಶಾಲು ಪದಪಾದ ಆರೇನು ಎತ್ಕು ನೋಡು ಮಾಡೋದಕ್ಕೆ ಏನೊಂದಿಲ್ಲ. ನನೂರಿ ಇನ್ನಿತ ಸಂಪನ್ಮೂಲ ವ್ಯಕ್ತಿ ಆಯನಂಚಿನ ನಮ್ಮ ಆತ್ಮೀಯರಾಯನ ಶ್ರೀ ರಾಜ ಬಂಟ್ವಾಳ ಗುರಿಕಾರರು ಬೊಲ್ಪು ರೈತ ಉತ್ಪಾದಕರ ಸಂಸ್ಥೆ ಬಿಸಿ ರೋಡು ಕೃಷಿ ಇಲಾಖೆ ಹಿಡಿದು ಅನುಷ್ಠಾನ ಆಯನಂಚಿನ ಕೂಟ ಇಂದಿನ ನಡಪ ಉಂಪಿನಾರು ಎಂಬೇರೇನು ನಮ್ಮ ತುಳುಕೂಟ ಬಂಟ್ವಾಳದ ಪದಾಧಿಕಾರಿ ಅಂಚಿನ ಶ್ರೀ ಮಧುಸೂದನ್ ಶೆಣೈ ಸರ್ ವೇದಿಕೆಗೆ ಬರ್ತದ ಆರೇನು ಎದ್ಕು ನೋಡ್ಕೊಳ್ಳೋದಕ್ಕೆ ಏನೊಂದಿಲ್ಲ. ಮುಲ್ಪ ನಡಪನ ಮೂಜಿ ದಿನದ ತುಳುವೆರ್ನ ಸಂತದ ಈ ನಮ್ಮ ತುಳುಕೂಟದ ಗುರಿಕಾರನ ವಯಸ್ಸಾನಂಚಿನ ನಮ್ಮ ಸುದರ್ಶನ್ ಜೈನ್ ಸರ್ನಲ್ಲ ಈ ನಮ್ಮ ಲೇಸಿಗೆ ಮೋಕೆಡೆ ಎತ್ಕೊಂಡಿಲ್ಲ ಎಂಬೇರಿಗೆ ನಮ್ಮ ಸತೀಶ್ ಕುಮಾರ್ ಬಂಟ್ವಾಳ್ ಎಂಬೇರೆ ಬತ್ತದು ಅರೇನ ಎತ್ಕೊಂಡು ಬಂದಕ್ಕೆ ಏನೋದಿಲ್ಲ. ಅಂಚನೆ ಇನ್ನಿತ ಲೇಸಿಗೆ ನಮ್ಮ ಲೆಪ್ಪೋಲಿಗೆ ಬತ್ತಿನಂಚಿನ ಮಾತ ಬಿನ್ನಿರಲ್ಲ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಅಂಚನೆ ನಮ್ಮ ತುಳುಕೂಟದ ಪದಾಧಿಕಾರನ ಅಕ್ಲಿಲ್ಲ ಈ ಕಾರ್ಯಕ್ರಮ ಎತ್ಕೊಂಡು ಕಾರ್ಯಕ್ರಮದ ದುಂಬಗ್ ಮಾತ ಕಾರ್ಯಕ್ರಮನಲ್ಲ ನಮ್ಮ ಒಂಜಿ ಉದಿಪನ ಮಲ್ಪೆನ ಒಂಜಿ ನಮ್ಮ ಈ ನೆಟ್ಟಿಡ್ ಇನ್ನಿತ ಒಂಜಿ ವಿಶೇಷವಾದ ನಮ್ಮ ಉದಿಪನ ಮಲ್ಪೆನ ನಮ್ಮ ಒಂಜಿ ಅಟ್ಟಣೆ ಮಲ್ತದ ಪೆಲತ ದೈ ಉಂಡು ಐಕ್ ನೀರು ಮೈಪ್ ನಡೆದು ಈ ಒಂಜಿ ಕಾರ್ಯಕ್ರಮ ವಿನೂತನವಾದ ನಮ್ಮೊಂಜಿ ಉದಿಪನ ಮಲ್ಪೋಡು ಪಂಪನ ಒಂಜಿ ಯೋಚನೆ ಮಾತ ಗಣ್ಯರು ಐಕ್ ಸಾಕಾರ ಕೊರಡು ಚಂದ್ರ ಹಾಸ್ ಶೆಟ್ಟಿ ರಂಗೋಲಿ ಎಂಬೇರು ಐನ್ ಮುತಾಲಿಕೆ ದಿತ್ತೊಂದು ಮಾತ ಗಣ್ಯನ ಹಿಂದೇಟು ಮಲ್ಪೆರುಂಡು ಬೊಕ್ಕ ನಮ್ಮ ಇಂದುವೆ ರಂಗೋಲಿ ಐ ಆವರಣ ಐನ್ ದೈನ ನಡ್ತದ ನಮ್ಮ ಈ ತುಳುಕೂಟದ ತುಳು ಸಂತೇನು ನಮ್ಮ ಒಂಜಿ ನೆಂಪುಗಾದು ಐನ ನೆಡ್ತದೆ ಏರುಂಡು
ನಮ್ಮ ಜೀವನುಡು ಎಡ್ಡೆ ಕೆಲಸನ ಮಲ್ತನಾಂಡ ದೇವರ ನಮಕ್ ಫಲ ಕೊರ್ಪೆರಿಗೆ ಅಂಚನೆ ನಮ್ಮ ಆರೋಗ್ಯನ ಎಡ್ಡೆಡು ದೇವಡುನಾದ ಅಂಚಿನ ಫಲವಸ್ತುಲೆ ನಮ್ಮ ತಿಂದಂಡ ನಮ್ಮ ಆರೋಗ್ಯಲ ಜೀವನಲ ಎಡ್ಡೆ ಆಪುಂಡು ಇಂಚಿನ ಮಾಹಿತಿ ನಮಗ್ ಮಾತೆಲ್ಲ ತೆರಿದ ಅಂಡ ನಮ್ಮ ಪರಂದಂದು ಆಯ್ಬೊಕ್ಕ ಪರಂದನ ಮಾತ್ರ ತಿನ್ಪುನೆಟ್ಟು ಮಾತ್ರ ನಮಕ್ ವಿಶೇಷತೆ ಅಂಡ ಕೆಲವೇನು ನಮ್ಮ ಒಣ ಸಾಯ್ಬೊಕ್ಕ ತಿನ್ಪ ಕೆಲವೇನು ಒಣ ಸಾಯ ದುಂಬು ತಿನ್ಪ ಆಂಡ ಒಣಸೆ ಇಜ್ಜಂದ ನಕ್ಲೆಗ್ ಪೆಲಕಾಯಿ ಪೂರ ಅವೇ ನಮಕ್ ಬಂಜಿ ದಿಂಜಾವನು ಅಂಚಾದ ಕನ್ನಡೋಡು ಪನ್ಪುನಕ್ ಹಸಿದವರಿಗೆ ಹಲಸು ಬೊಕ್ಕ ಮನಸ್ಸಿದ್ದವರಿಗೆ ಮಾವು ಒಂದು ಏರಿಗ ಪೂರ ಬೋಡು ಐತ ವಿಶೇಷತೆನ ನಮ್ಮ ತೆರಿಪಾಯರೆ ಒಂಜಿ ವಿನೂತನ ಒಂಜಿ ವೇದಿಕೆಯನ್ನು ನಮ್ಮ ಮುಲ್ಪ ಅಟನೆ ಮಲ್ತದ ಆಂಡ ಕೋಡೆಲ ಪಂಡ್ತಿ ಲೆಕ್ಕನೆ ಮಾತ ನಮ್ಮ ಕೃಷಿಕರು ಮಾತ ಕೃಷಿ ಕೆಲಸಡು ಬ್ಯುಸಿಯಾಗಿ ನಡೆದವರ ನಮ್ಮ ಒಂಚು ಸಂಖ್ಯೆ ಕಮ್ಮಿ ಉಂಡು ಆಂಡ ನಮ್ಮ V4 ನ್ಯೂಸ್ ಲೈವ್ ಆವೊಂದುಂಡು ಕೋಡೆ 2,500 ಜನ ಲೈವ್ ತೂತೇರು ಇನಿಲ ಐತ ಲಿಂಕ್ ಕೊರ್ತಾ ಮಾತಾಡ ತೂವೊಂದುಲ್ಲೇರು ನಿಕ್ಲೆನ ಮಾಹಿತಿ ನಮಕ್ ಕೃಷಿಕರಿಗೆ ಅವು ಎತ್ತೋಡು ಪಂಪುನ ಒಂಜಿ ಈ ಒಂಜಿ ಅಟೆಂಡ್ ನಮ್ಮ ಮಲ್ತನಂಚಿನ ಕಾರ್ಯಕ್ರಮಗೂ ಇನಿ ಉದಿಪನ ಮಲ್ತನ ನಮ್ಮ ಆತ್ಮೀಯ ರಾಯನಂಚಿನ ಚಂದ್ರಹಾಸ್ ಶೆಟ್ಟಿ ರಂಗೋಲಿ ಪ್ರಗತಿಪರ ಕೃಷಿಕರು ಆರು ಒಂಜಿ ಉದಿಪನದ ಪಾತ್ರ ನಮಕ್ ಪುರ್ಲಾಯ್ತು ಕೊರಡು ಅರಡ ಕೇನೊಂದುಲ್ಲ. ತುಳುವೆರಣ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯ್ದ ಒಟ್ಟು ಬಾರಿ ಪೊರ್ಲುದ ಒಂಜಿ ಶೀರ್ಷಿಕೆ ಕುಕ್ಕು ಪೆಲಕಾಯಿ ಪನ್ನಗ ನಮ್ಮ ಮಾತ ಸಮಕಾಲೀನ ವಯಸ್ಕರಿಗೆ ಒಂಜಿ ಮೈ ಇರ್ಮೆನ ಅಪ್ಪುನಂಚಿನ ಒಂಜಿ ವಿಷಯ ಕುಕ್ಕು ಪೆಲಕಾಯ್ದ ಆಪಿನ ಸಮಯ ಏಪ ಬರ್ಪವನು ಪನ್ನದ ಕಾತೊಂದುತ್ತಿನ ಸಮಯ ಆಣಿದ ದಿನೊಟ್ಟು ಇತ್ತಂಡು ಈ ಒಂಜಿ ಪೊರ್ಲುದ ಮೂಜಿ ದಿನತ್ತ ಕಾರ್ಯಕ್ರಮ ನಮ್ಮ ಭಾಗದ ರೈತರಿಗೆ ಅಗತ್ಯವಾಯಿನಂಚಿನ ಕಾರ್ಯಕ್ರಮನು ತುಳುಕೂಟ ಬಂಟ್ವಾಳ ಅಟ್ಟನೆ ಮಲ್ತದಂಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ಅಟ್ಟನೆ ಮಲ್ಪೊಡಂದ ನೆತ್ತ ಪಿರವಡ್ದು ಏತ್ ಕಷ್ಟ ಪಂಡದ ಇಂಚಿನ ಕಾರ್ಯಕ್ರಮಗಳಲ್ಲಿ ಮಾತ ಮಲ್ತದಿನ ನಂಗೆ ಮಾತೆರೆಗೆಲ್ಲ ಗೊತ್ತುಂಡು ಈತ ಪೊರ್ಲದ ಒಂಜಿ ಕಾರ್ಯಕ್ರಮ ಪಾಡ್ದು ನಮ್ಮ ರೈತರಿಗೆ ಸಹಕಾರ ಆಪಿನಂಚಿನ ಒಂಜಿ ಮಲ್ಲ ಕೆಲಸನು ತುಳುಕೂಟದ ಸಂಘಟಕರು ಮಲ್ತದೇರು ಈ ತುಳುಕೂಟದ ಬಂಟ್ವಾಳದ ಅಧ್ಯಕ್ಷರು ಬೊಕ್ಕ ಮಾತ ಪದಾಧಿಕಾರಿ ನಕಲೆಗೆ ಸಂಘಟನೆ ನಕಲೆಗೆ ಯಾನು ಪ್ರೀತಿಪೂರ್ವಕವಾಯಿನಂಚಿನ ಕೃತಜ್ಞತೆ ಒಟ್ಟಿಗೆ ಅಭಿನಂದನೆಯನ್ನು ಯಾನು ಸಲ್ಲಿಸಾವೆ ನಮ್ಮ ಮಾತ ಎಲ್ಲಿಪ್ಪುನಗ ಕುಕ್ಕು ಪೆಲಕಾಯ್ದ ಒಟ್ಟಿಗೇನೆ ಬದುಕನ್ನು ಕಟ್ಟೊಂದಿನಕುಲು ಇನಿ ತೂಪಿನಂಚಿನ ಬೇತೆ ಬೇತೆ ಹೊಸ ಹೊಸತ್ ಪರಂದುಲೇನು ವಿದೇಶಡು ಬುಳೆಪಿನಂಚಿನ ಪರಂದುಲೇನು ನಮ್ಮ ತೂತಿನ ಇಜ್ಜಿ ನಮ್ಮ ಎಲ್ಲೆ ಪ್ರಾಯಲೆಡು ಕುಕ್ಕು ಏಪ ಪರಂದುನು ಪೆಲಕಾಯಿ ಏಪ ಪರಂದುನು ಪಂಡದ ಕಾತೊಂತಿನಕುಲು ನಮ್ಮ ಒಂಜಿ ಕುಕ್ಕುದ ಮರಕ್ಕೆ ಒಂಜಿ ಚನಿಲು ಬರೊಂದುಂದಾಂಡ ಆ ಚನಿಲು ಪರಂದು ಕುಕ್ಕುದ ಮಿತ್ತು ಬತ್ತದ ಏಪ ಕುಲ್ಲುಂಡು ಏಪ ಕುಕ್ಕುನು ಪೆರೆಪುನು ಪನ್ಪಿನ ಪೊರ್ತುನು ಕಾತೊಂದಿತ್ತದು ಆ ಚನಿಲ್ದ ದುನ್ನೊಗ್ಗು ಬೂರ್ದಿನ ಕುಕ್ಕುನು ಪೆಜಿದು ತಿಂತಿನಕುಲು ನಮ್ಮ ಒಂಜಿ ಪೆಲಕಾಯಿದ ಮರಟ್ಟು ಒಂಜಿ ಚನಿಲು ಕೂಂತುಂದಾಂಡ ಕಕ್ಕೆ ಕೂಂತುಂದಾಂಡ ಆ ಪೆಲಕಾಯಿ ಪರಂದದನಿಂದ ತೆರೆಯೊಂದು ಆ ಪೆಲಕಾಯಿನ ದೆತ್ತದು ಆಂದದಿನೊಟ್ಟು ಪಟದು ತಿಂತಿನಕುಲು ನಮ್ಮ
ಗುಡ್ಡೆಡೆತ್ತಿನ ಮುಲ್ಲ ಪರಂದು ಕೇಪುಲ ಪರಂದು ಬೆಲ್ಲ ಪರಂದು ದಂಚಿನ ಬೇತೆ ಬೇತೆ ರೀತಿದ ಪರಂದುಲೇ ನಂಗೆ ಆಣಿದ ದಿನಕ್ಕೂ ಇನಿತ್ತ ಆ್ಯಪ್ಪಲ್ ದ್ರಾಕ್ಷೆ ಆದತ್ತಂಡು ಕನ್ನಗ ತುಯ್ಯರೆತ್ತಿಕೊಂತುದಿಜಿ ಇನಿತ್ತ ಆ್ಯಪ್ಪಲ್ ದಂಚಿನ ದ್ರಾಕ್ಷಿ ದಂಚಿನ ಪರಂದುಲು ಪ್ರತಿ ದಿನಲ ಆಣಿದ ದಿನಕ್ಕೂ ದಿನಕ್ಕೊಂಜಿ ಕಾಡದ ಪರಂದುಲೇನು ನಾಡ್ದು ಪೆಜ್ದು ತಿಂತಿನಕಲು ನಮ ಇನಿತ್ತ ಜೋಕುಲೆಗ್ ಅವು ಮಾತ ಪಣ್ಣುಂಡ ಅವೊಂಜಿ ಆತ ವಿಶೇಷವಾದ ತೋಜುಜಿ ಪೆಲಕಾಯಿನ ತಿನ್ಪುನ ಜನಕುಲು ಇಂಥ ದಿನೊಟ್ಟು ಹೊಸ ಜೋಕುಲು ಖಂಡಿತ ಅತ್ತು ನಂಗೆ ನನಲ ಆ ಆಸೆ ಪೆಲಕಾಯಿ ಓಲಾಣ್ಲ ತಿಕ್ಕಂದಾಂಡ ಐನ ನಾಡ್ದು ಕನತದ ತಿನ್ಪುನ ಬಯಕೆ ಆಣಿದ ದಿನೊಟ್ಟು ಭಾರಿ ಕಷ್ಟದ ದಿನಕುಲು ಒಂಜಿ ಪೊರ್ತುದ ವನಸು ಮಲ್ತದ ಬದುಕದಿತ್ತಿನ ಏತೋ ಇಲ್ಲುಲುತ್ತ ಆ ಪೊರ್ತುಡು ಪೆಲಕಾಯಿನೇ ಕಟ್ಟು ಮಲ್ತದು ಐತ ಕೂಂಜಿನ ಬೇತೆ ರೀತಿ ಉಪಯೋಗ ಮಲ್ತದು ರಚ್ಚೆನು ನನಂಜಿ ರೂಪಡು ಉಪಯೋಗ ಮಲ್ತದು ಪೆಲತ್ತರಿನ ಬೇಯ್ಪಾದ ಬೊಕ್ಕೊಂಜಿ ರೂತರು ಉಪಯೋಗ ಮಲ್ತದು ಪೆಲಕಾಯ್ದ ಪಚ್ಚಿರಿನ ಬಂಜಿದ ಬಡಗು ಅದೇ ತಿಂತಿನ ದಿನಕ್ಕೂಲು ಇತ್ತುಂಡು ಆತ ಪೊರ್ಲುದ ದಿನಕ್ಕೂಲು ಅವು ಕಷ್ಟ ಇತ್ತುಂಡಲ ಆ ಕುಕ್ಕು ಪೆಲಕಾಯಿಲು ನಮ್ಮ ಜೀವನದ ಬದುಕದ ಸಾದಿಗೆ ಒಂಜಿ ಆಸರೆ ಆದಿ ಇತ್ತುಂಡು ಎಂಕಲ್ನ ಇಲ್ಲ ಬರಿಟ್ಟು ಒಂಜಿ ತುಳುವ ಪೆಲಕಾಯಿದ ಮರ ಭಾರಿ ಎತ್ತರದ ಮರ ನೂದಿರ್ನೂದು ಪೆಲಕಾಯಿಲು ಹಾಪಿನಿ ಭಾರಿ ಚೀಪೆದ ಎಲ್ಲ ಪಚ್ಚಿರ್ದ ಪೆಲಕಾಯಿ ಆ ಮರಕ್ಕೆ ಮಿತಾರ್ದು ಎಂಕುಲು ಜೋಕುಲು ಆ ಒಂಜಿ ಇಡೀ ಪೆಲಕಾಯಿನ ಮರಟೇ ಕುಲ್ದು ತಿಂದದು ಜೈದಿನ ನೆನಪಾಪುಂಡು ಕುಕ್ಕುದ ಮರಟ ತಿನ್ನ ಕುಕ್ಕುಲು ಮರಿಯಲ ಶುರುವಾಪುನೇಡು ದುಂಬುದ ಒಂಜಿ ಗಾಳಿ ಬರ್ಸೋಗು ರಾತ್ರಿದ ಪೊರ್ತುಡು ಬೂರುಣಿ ಆಣಿದ ಪೊರ್ತುಡು ನಂಗೆ ಒವೇ ರೀತಿದ ಪೋಡಿಗೆ ಎತ್ತಿಜಿ 4 ಗಂಟೆದ ರಾತ್ರಿದ ಪೊರ್ತುಡು ಪುಡಾಯಿ ಪತ್ತೊಂದು ಕಟಕುರುವೆ ಪತ್ತೊಂದು ಆ ಮರತ ಮುದಲ್ಗೆ ಲೈಟ್ ಇಜ್ಜಂದಿನ ಪೊರ್ತುಡು ಅಂದಾಜಿಡು ಕಾರನ್ನು ಪಾಡೊಂದು ಪೋದು ಆ ಕುಕ್ಕುನು ನಾಡೊಂದು ಪೆಜಿದು ತಿಂತಿನ ನೆನಪಾಪುಂಡು ಆಣಿದ ದಿನತ್ತು ಏತೋ ಉಚ್ಚುಲುತ್ತ ತೇರಂಟೆಲುತ್ತ ಬೇತೆ ಬೇತೆ ರೀತಿದ ಜೀವಿಲು ಆ ಜಾಗಿಲಿಡುತ್ತ ಆಂಡಲ ಆಣಿದ ದಿನೊಟ್ಟು ಆ ಕುಕ್ಕು ಬುರುಣ ದಿನೊಟ್ಟು ಆ ಒವ್ವೇ ಪ್ರಾಣಿ ಜೀವಿಲನ ಪೋಡಿಗೆ ನಂಕಿತ್ತಿಜಿ 4 ಗಂಟೆ ರಾತ್ರಿಗೆ ಲಕೊಂದು ಹೋದು ಆ ಕುಕ್ಕುನು ಪೆಜ್ಜೊಂತಿನ ದಿನಕ್ಕುಲ ನೆನಪಾಪುಂಡು ಏತು ಖುಷಿತ ದಿನಕ್ಕುಲು ಇನಿ ಅವು ಬೋಡುಂದಾನಗ ಅಂಚಿನ ವ್ಯವಸ್ಥೆ ಇಜ್ಜಂದೆ ಪೋತುಂಡು ಪೆಲಕಾಯಿಡು ಎಂಕು ಗುತ್ತುತ್ತಿನ ಮಟ್ಟಿಗೆ ಎಂಕಲ್ನ ಇಲ್ಲ ಸುತ್ತಮುತ್ತ ಸುಮಾರು 10-30 ಮರಕ್ಕುಲು ಒಂಜೊಂಜಿ ಮರತ ಪೆಲಕಾಯಿಗೆ ಒಂಜೊಂಜಿ ರುಚಿ ಐಕ್ ಒಂಜೊಂಜಿ ಪುದರಳು ಕುಕ್ಕುಲಂಚೆನೆ ಇನಿ ಕಸಿ ಕಟ್ಟದ ಬೇತೆ ಬೇತೆ ರೀತಿಯ ಕುಕ್ಕುದ ಮರಕ್ಕುಲೆಣ್ಣು ತೂತ ಕುಕ್ಕುಲೆಣ್ಣು ತಿನ್ಪ ಆಂಡ ದಿನೊಟ್ಟು ತಿಕ್ಕೊಂತೀನಿ ನಂಗೆ ಕಾಟು ಕುಕ್ಕು ಆಂಡಲ ಆಂಡ ದಿನ ಕುತ್ತಿನ ಕುಕ್ಕುಲೆನ ರುಚಿಕುಲು ಒಂಜೊಂಜಿ ಕಾಟು ಕುಕ್ಕುಗಳ ಒಂಜೊಂಜಿ ರೀತಿದ ರುಚಿ ಇನಿಗಲ ಆ ರುಚಿಕುಲು ಆ ಮನಸ್ಸುಡು ನೆನಪುಗು ಬರಂದುಪ್ಪುಡು ಈ ಮರಟ್ಟು ಈ ರೀತಿದ ಕುಕ್ಕು ಆ ಮರಟ್ಟು ಆ ರೀತಿದ ಕುಕ್ಕು ಪನ್ಪಿನ ಜೋಕುಲು ಪುನಗ ಕಾಂಡೆರ್ದ ಬಯ್ಯ ಮುಟ್ಟ ವನಸ್ಸು ಮಲ್ಪಂದಿನ ದಿನೊಕ್ಕುಲುಪ್ಪು ಆಂಡ ಕುಕ್ಕು ಪೆಲಕಾಯಿ ಆಪಿನ ದಿನೊಕ್ಕುಲಡು ಕುಕ್ಕು ಪೆಲಕಾಯಿ ತಿನಂದಿನ ದಿನೊಪ್ಪಂದು ಕುಕ್ಕು ತಿಂದುದೇ ಬಂಜಿನ ದಿಂಜಾವಂತಿನ ದಿನೊಕ್ಕುಲಿತ್ತುಂಡು ಪೆಲಕಾಯಿನ ತಿಂದುದೇ ದಿನಕ್ಕೂ ಕರಿಪುನಂಚಿನ ದಿನೊಕ್ಕುಲುತ್ತುಂಡು ಇನಿತ ನಮ್ಮ ಹೊಸ ಜೋಕುಲೆಗೆ ಒಂದು ಒವ್ವುಲ ಬುಡ್ಚಿ ಹೊಸತ್ತಾಯಿನಂಚಿನ ವಿದೇಶಿ ಪರಂದುಲು ಹೊಸತ್ತಾಯಿನಂಚಿನ ತಿಂಡಿ ತಿನಸುಲು ಮಾತ್ರ ಆಕಲ್ನ ಮನಸ್ಸಿಗೆ ತೋಜೊಂದು ಬರ್ಪುಂಡು ಒಂಜಿ ಪೆಲಕಾಯಿನ ಪತ್ತೊಂದು ಒಂಜಿ 200 ಮಿತ್ತು ಬೇತೆ ಬೇತೆ ರೀತಿಯ ತಿಂಡಿ ತಿನಸುಲು ಮಲ್ಪುನಂಚಿನ ವ್ಯವಸ್ಥೆ ಇನಿತ್ತ ದಿನೊಟ್ಟುಂಡು ನಮ್ಮ ಕುಂದಾಪುರದ ಶಾಸಕರು ಕೋಡ್ಗಿ ಒಂಜಿ
ಫ್ಯಾಕ್ಟ್ರಿ ಮಲ್ತದೇರು. ಆ ಫ್ಯಾಕ್ಟ್ರಿಗೆ ಯಾನವರ ಪೋದುತ್ತೆ ಅರಣ್ಣ ಫ್ಯಾಕ್ಟ್ರಿಡ್ ಗುಜ್ಜೆಡ್ದು ಪೆಲಕಾಯಿ ಮುಟ್ಟ ಐನು ಬೇತೆ ಬೇತೆ ರೀತಿಯ ಸಂಸ್ಕರಣೆ ಮಲ್ತದು. ಸುಮಾರು 200 ಮಿತ್ತದ ತಿಂಡಿ ತಿನಸುಲೇನು ಮಲ್ಪುನಂಚಿನ ವ್ಯವಸ್ಥೆ ಅವಳು ಆವೊಂದುಂಡು. ಇನ್ನು ಪೆಲಕಾಯಿಗೆ ಇತ್ತದ ಜೋಕುಲು ತಿನ್ಪುಜೇರ್ನಾಂಡಲ ದುಂಬುದ ನಮ್ಮ ಪ್ರಾಯದ ಜನಕುಲು ನನಲಾತ್ ಐತ ಪಿರವಡ್ದು ತಿನ್ಪಿನೇನು ಕಡಿಮೆ ಮಲ್ತದಿಜೇರು. ದೂರದ ಬ್ಯಾಂಕಾಕ್ ಪನ್ಪಿನ ಥೈಲ್ಯಾಂಡ್ ಪನ್ಪಿನ ಒಂಜಿ ರಾಜ್ಯಡು ಪೆಲಕಾಯಿಯೇ ಅಕಲ್ನ ಇಡೀ ಬದುಕದ ಜೀವನಾಡಿದ ಲೆಕ್ಕ ಉಂಡು. ಬೇತೆ ಬೇತೆ ಫ್ರೂಟ್ಸುಲ್ಲ ಅವಳು ಉಂಡು. ಅಂಡ ಪೆಲಕಾಯಿನ ಹಾಕಲು ವಾ ರೀತಿಯ ಬುಲೆಪೆರ ಪನ್ಪಂಡ ನಮ್ಮ ಈ ಊರುಡು ತಾರೆ ಕಂಗನ ವಾ ರೀತಿನ ಬುಲೆಪವನ ಅವೇ ರೀತಿಯ ಬುಲೆಪಾದು ಆ ಪೆಲಕಾಯಿನ ಗುಜ್ಜೆದ ರೂಪೋಡು ಕಜಿಪುಗು ತರಕಾರಿದ ರೂಪೋಡು ಐತೊಟ್ಟಿಗೆ ಪರಂದದ ಹಾರದ ರೂಪೋಡು ಬೇತೆ ಬೇತೆ ರೀತಿಯ ಮಲ್ತದ ತಿನ್ಪುನನ್ನು ಯಾನ್ ತೂತೆ. ಕರಿಣ ವರ್ಷ ಎಂಕ್ ಒಂಜಿ 10 ಕ್ವಿಂಟಾಲ್ ಗುಜ್ಜೆದ ಅವಶ್ಯಕತೆ ಇತ್ತು. ಅವು ಅಕ್ಟೋಬರ್ದ ತಿಂಗಳು ಡಾಕ್ಟರ್ ಮೋಹನ್ ಆಳ್ವೇರ್ನ ಪೊಪ್ಪ ತೀರ್ಥ ಪೊಪ್ಪನ ಸಂದರ್ಭ ಮೋಹನ್ ಆಳ್ವೇರ್ ಪಂಡರು ಗುಜ್ಜೆದ ಒಂಜಿ ಕಜಿಪು ಬೋರ್ಡು ಬಂಡದು. ಆ ಸಂದರ್ಭ ನಮ್ಮ ಊರುಡು ಗುಜ್ಜೆ ತಿಕ್ಕಿಜಿ ದೂರದ ತಮಿಳ್ನಾಡು 120 ರೂಪಾಯಿ ಕೊಡ್ದು 1 ಕಿಲೋ ಪಂಡ 10 ಕ್ವಿಂಟಾಲ್ಗೆ 1,20,000 ರೂಪಾಯಿ ಕೊಡ್ದು ಆ ಗುಜ್ಜೆನ ತರ್ಪವನ ಪರಿಸ್ಥಿತಿ ಬತ್ತಂಡು. ಇನಿ ಕೋಡ್ಗೇರ್ನ ಫ್ಯಾಕ್ಟ್ರಿಗೆ ಪೋಡ್ದಂಡ 200 300 ರೂಪಾಯಿ ಗುಜ್ಜೆದ ರೇಟ್ ಉಂಡು. ಈ ಸೀಸನ್ ಹತ್ತು ಪಣ್ಯಾನ್ ಬೇತ ಸೀಸನ್ ಆರು ಗುಜ್ಜೆನು ಎಲ್ಲಿಯ ಗುಜ್ಜೆನು ಲತ್ತು ಗುಜ್ಜೆನು ತರ್ಪಾದು ಐತ ಪಿರೋದ ಚೋಲಿನ ತೆತ್ತದು ಕೂಂಜಿನ ತೆತ್ತದು ಐನು ಪ್ಲಾಸ್ಟಿಕ್ ತೊಟ್ಟೆಡು ಹೇರ್ ಟೈಟ್ ಮಲ್ತು ಪಾಡ್ದು ಫ್ರೀಜರ್ಡ್ ದಿಪ್ಪೇರು ವಾ ಪೊರ್ತುಡು ಬೋಂಡ್ಲಲ್ಲ ಆ ಗುಜ್ಜೆ ಕಜಿಪುಗು ಬೋಡ್ತಿರಕ ನಂಗೆ ತಿಕ್ಕೊಂಡು ಆರು 300 ರೂಪಾಯಿದಲಕ ಕಿಲೋಕು ಮಾರೊಂದುಲ್ಲೇರು. ಪೆಲಕಾಯ್ದ ಪಲ್ಪುನು ದೆತ್ತದೀದು ಪ್ರತಿ ವರ್ಷ ಇಡೀ ಒವೇ ಪೊರ್ತುಡು ನಿಖಿಲೆಗೆ ಮುಲ್ಕ ಮಲ್ಪುನ ಪರಿಸ್ಥಿತಿ ಬತ್ತಂಡ, ಪೆಲಕಾಯ್ದ ಗಟ್ಟಿ ಮಲ್ಪುನ ಪರಿಸ್ಥಿತಿ ಬತ್ತಂಡ, ಪೆಲಕಾಯ್ದ ಅಡ್ಡೆ ಮಲ್ಪುನ ಪರಿಸ್ಥಿತಿ ಬತ್ತಂಡ ನಿಖಿಲೆಗೆ ಏಪ ಬೋಂಡಲ ಅರ್ನ ಫ್ಯಾಕ್ಟ್ರಿಡ್ ಪೆಲಕಾಯ್ದ ಪಲ್ಪು ತಿಕ್ಕೊಂದುಂಡು. ಅಂಚಿನ ವ್ಯವಸ್ಥೆ ಇಂಥ ದಿನೊಟ್ಟು ಆವೊಂದುಂಡು. ನಂಕಲ ಇಂಥ ದಿನೊಟ್ಟು ಬೋಡ್ತಿನಾಥ ಪೆಲಕಾಯಿ ಹಾಪಿನ ಸಂದರ್ಭಡು ಆ ಪೆಲಕಾಯಿನ ಕಡೆದು ಪೇಸ್ಟ್ ಮಲ್ತದು ಅತ್ತಂದನ ಪೆಲಕಾಯ್ದ ಐತ ಪಚ್ಚಿಲನ್ನು ದೆತ್ತದು ಏರ್ ಟೈಟ್ ಆಪಿನಂಚಿನ ತೊಟ್ಟೆಡು ಪಾಡ್ದು ಫ್ರೀಜರ್ಡ್ ದಿಯರ್ನಂಡ ನಿಖಲೆಗೆ ಒವ್ವೇ ಸಂದರ್ಭಡು ಐನು ದೆತ್ತದು ನಿಖಲೆಗೆ ಒವ್ವೇ ರೀತಿದ ಅವು ಪಾಯಸೋಗಾದುಪ್ಪು ಗಟ್ಟಿಗಾದುಪ್ಪು ಪೆಲಕಾಯ್ದ ಅಡ್ಡೆಲೆಗಾದುಪ್ಪು ಅತ್ತನ ಮುಲ್ಕ ಮಲ್ಪರೆ ಆದುಪ್ಪು ಉಪಯೋಗ ಮಲ್ಪನಂಚಿನ ವ್ಯವಸ್ಥೆಯನ್ನು ನಮ್ಮ ಇಲ್ಲಡೆ ನಮ್ಮ ಮಲ್ಪರೆ ಸಾಧ್ಯತೆ ಉಂಡು. ದುಂಬದ ದಿನೊಟ್ಟು ವಿದೇಶಿ ಪರಂದುಲು ನಮ್ಮಲ್ಪ ಬುಲೆ ಒಂದು ಇತ್ತಿಜೇರು ಇನಿ ಪ್ರತಿ ಒಂಜಿ ಊರುಡ್ಲ ಆ ವಿದೇಶಿ ಪರಂದುಲೆನ್ನು ಪೂರ ಬುಳೆಪುನಂಚಿನ ವ್ಯವಸ್ಥೆ ಆಪುಂಡು. ಈ ಊರ್ದ ಮಣ್ಣಿಗೆ ಈ ಊರ್ದ ಗಾಳಿಗೆ ಈ ಊರ್ದ ನೀರಿಗೆ ಸರಿಯಾದ ಬುಳೆಪುನಂಚಿನ ಏತೋ ವಿದೇಶಿ ಪರಂದುಲು ಇನಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ನಮ್ಮ ರಾಜ್ಯ ನಮ್ಮ ರಾಷ್ಟ್ರಗಳು ಬುಳೆಪಾಯರ ಸಾಧ್ಯತೆ ಉಂಡು. ಕರ್ಣ 4 ವರ್ಷದ್ದು ದುಂಬು ಯಾನ್ಲ ಒಂಜಿ 15 ಎಕರೆ ಜಾಗಡು ಕೃಷಿ ಮಲ್ಪೊಡು ಪಂಡದ ತೀರ್ಮಾನ ಮಲ್ತೆ ಕೊರೋನಾ ಬರ್ಪಿನ ಸಂದರ್ಭಡು ದಾದ ಮಲ್ಪುನಿಂದ ಆಲೋಚನೆ ಮಲ್ಪುನಾಗ ಯೂಟ್ಯೂಬ್ಡು ಪೋದುತುನಾಗ ಎಂಕ್ ತೋಜಿದು ಬತ್ತೀನಿ ಡ್ರ್ಯಾಗನ್ ಫ್ರೂಟ್ ಪನ್ಪಿನ ಒಂಜಿ ಪರಂದು ಡ್ರ್ಯಾಗನ್ ಫ್ರೂಟ್ ಮಲ್ತೊಂತಿನ ಒಂಜಿ ವ್ಯಕ್ತಿನ ಕೈತಡೆ ಯಾನ್ ಪೋಯೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು ನೇನು ಬುಲೆಪಾವಲಿ ಅಂದಾರಡೆ ಕೇನ್ನಾಗ ಬುಲೆಪಾವಲಿಂದ ಆರು ಪಂಡೇರು ಅರಣ ಕೈದು ದೈ ಕನತದು 4,000 ದೈನಿ ಯಾನ್ ನಡಿಯೆ 4,000 ದೈ ಒಂಜೇ ವರ್ಷೋಡು ಫಲ ಕೊರ್ರೆ ಸುರುವಾಂಡು 5 ಬೊಕ್ಕ ಕೂಡ 4,000 ದೈ ಕನತದು ಕೂಡ ನಡಿಯೆ 2 ಎಕರೆ ಜಾಗಡು ಇನಿ ಎತ್ತೆ ಎನ್ನ ಡ್ರ್ಯಾಗನ್ ಫ್ರೂಟು ಬುಳೆ ಆವೊಂದುಂಡು. ಸುರುತ್ತ ವರ್ಷನೇ 5.5 ಲಕ್ಷ ರೂಪಾಯಿದ ಡ್ರ್ಯಾಗನ್ ಫ್ರೂಟನ್ನು ಯಾನು ಮಾರ್ದುತ್ತೆ ಅಪಗ ಮಾತ್ರ ಐಕ್ ರೇಟ್ ಕಿಲೋಕು 200 ರೂಪಾಯಿ ದಿಕ್ಕೊಂದುತ್ತುನು. ಕರಿಣ ವರ್ಷ 12 ಲಕ್ಷ ರೂಪಾಯಿದ ಡ್ರ್ಯಾಗನ್ ಫ್ರೂಟ್ಸ್ ಮಾರಿಯೇ 150 ರೂಪಾಯಿ ತಿಕ್ಕೊಂದುತ್ತುನು. ಈ ವರ್ಷ ಇತ್ತೊರ್ತು 3 ಲಕ್ಷ ರೂಪಾಯಿದ ಡ್ರ್ಯಾಗನ್ ಫ್ರೂಟ್ಸ್ ಮಾರ್ದೆ ನನಲಾತ ಸಮಯ ಉಂಡು ಒಂಜಿ 15 ಲಕ್ಷ ರೂಪಾಯಿದ ಡ್ರ್ಯಾಗನ್ ಫ್ರೂಟ್ಸ್ ಆವು ಪನ್ಪಿನ ನಂಬಿಕೆ ಎಂಕುಂಡು. ಡ್ರ್ಯಾಗನ್ ಫ್ರೂಟ್ಸ್ ಪನ್ಪಿನ ಒಂಜಿ ಫ್ರೂಟ್ಸ್ಗೂ ಮಾರ್ಕೆಟ್ಡ್ ಕೆಲವು ಸಂದರ್ಭಡು 300-350 ರೂಪಾಯಿ ಬೆಲೆ ಐಕು ಉಪ್ಪುಂಡು.
ಅಂಡ ಖಂಡಿತವಾದಲ ಐಕ್ 300 ರೂಪಾಯಿ 306 ರೂಪಾಯಿ ಕೊರ್ಪಿನಂಚಿನ ಫ್ರೂಟ್ಸ್ ಅವು 10 ಹೆಚ್ಚ ಪಂಡ ಐಕ್ ಒಂಜಿ 100 ರೂಪಾಯಿ ಅತನ 150 ರೂಪಾಯಿ ಮಾತ್ರ ಬೆಲೆ ಅಂದು ಎನ್ನೊಂಜಿ ನಂಬಿಕೆ ದಾಯ ಪಂಡ ಆತ ಸುಲಾಬೋಡು ಆಪಿನ ಒಂಜಿ ಫ್ರೂಟ್ಸ್ ನುತ್ತುಂಡ ಅವು ಡ್ರ್ಯಾಗನ್ ಫ್ರೂಟ್ಸ್ ನಡೆದು ಒಂಜೇ ವರ್ಷೋಡು ಫ್ರೂಟ್ಸ್ ಬರಿಯಾರೆ ಶುರು ಆಪುಂಡು ಐಕ್ ಒವ್ವೇ ಒಂಜಿ ರೀತಿದ ಸೀಕು ಸಂಕಡಲು ಇಚ್ಚಿ ಒಂಜಿ ರಡ್ಡ್ ಟೈಪ್ದ ಸೀಕುಂಡು ದಾದ ಅವು ಸೀಕಂದು ಯಾನ್ ಪನ್ ಪೂಜಾಯಿನು ಮರಿಯಾಲುಡು ಬರ್ಸ ಹೆಚ್ಚಂದು ಆದುಪ್ಪುನ ಸಂದರ್ಭ ನಿರಂತರವಾದ ತಿಂಗಳು ಕಟ್ಲೆ ಬರ್ಸ ಬತ್ತಂದ ಅಂಡ ಆ ದೈಕ್ ಒಂಜಿ ಕೊಳೆ ರೋಗದ ಲೆಕ್ಕ ಒಂಜಿ ದೈ ಹಾಳಾಪಿನಂಚಿನ ಕೆಲವು ಭಾಗ ಹಾಳಾಪಿನಂಚಿನ ವ್ಯವಸ್ಥೆ ಸುರುತ ವರ್ಷೋಡು ಯಾನೈಕ್ ಮರ್ದು ಬಿಡ್ತೆ ಆಂಡ 2ನೇ ವರ್ಷ 3ನೇ ವರ್ಷ 4ನೇ ವರ್ಷ ಮರ್ದು ಬಿಡ್ರೇನೆ ಪೋಯ್ಜಿ ಒಂಜಿ ಭಾಗಶವಾದ ಚೂರು ಕೆಲವು ಕೊಟ್ಟು ಒಂಚೂರು ಐಟು ಕಲೆ ಬುರುಂಡತ್ತಂದೆ ಐಟದ ಆಲ ತೊಂದರೆ ಆತಿಚ್ಚಿ ಅಂಚನೆ ಅರೆಗೊಲದ ಟೈಮಿಡು ಮಲ್ಲ ದೊಂಬುಗು ಆ ದೈತ ಮಿತ್ತು ಒಂಜಿ ಲೇಯರ್ ಮಂಜಲ್ ಕಲ್ಲರ್ ಬರ್ಪುಣು ಅವಲ ಅಂಚನೆ ಐಕ್ ಲೇಯರ್ ಆದ ಒಂಜಿ ಜೇಡಿ ಮಣ್ಣದ ಪೌಡ್ರನ್ನು ಸ್ಪ್ರೇ ಮಲ್ತಂದಾಂಡ ಅವಲ ಕಡಿಮೆ ಆಪುನು ತೆರ್ಪಾಯರು ಸುರುತ ವರ್ಷ ಮಾತ್ರ ಬುಡಿಯೇ ಇತ್ತೆ 3 ವರ್ಷ ಬುಡ್ತಿಜಿ ಅರೆಗಲಡು ಮಂಜಾಲ ಆಂಡ್ ಇತ್ತೆ ಕೂಡ ಅಂಚೆನೆ ರಿಪೀಟ್ ಪಚ್ಚಾಯದು ಉಂಡು ನನ್ನ ಕಾಡು ಪ್ರಾಣಿಲಿನ ಉಪದ್ರ ಬೇತೆ ಒವ್ವೇ ಒಂಜಿ ಪರಂದಿಲೆಗಾವಡು ಆತ ನನ್ನ ಪಜಿರ್ಲೆಗಾವಡು ಕಾಡು ಪ್ರಾಣಿಲ ಆವಲಿ ಉಂಡು ಮಂಗೆ ರಾಶಿ ಮಂಗೆ ಎನ್ನ ಜಾಗದ ಸುತ್ತಮುತ್ತ ಉಂಡು ಕೈತಡೆ ಬರ್ಪುಜಿ ಐಟು ಮುಳ್ಳು ಉಂಡು ನವಿಲ್ನ ರಾಶಿಯೇ ಎಂಕಲ್ನ ಜಾಗಡುಂಡು ಕೈತಡೆ ಬರ್ಪುಜಿ ಪಂಜಿಲ್ನ ರಾಶಿ ಉಂಡು ಪಂಜಿ ಕೈತಡೆ ಮುಟ್ಟುಜಿ ಬತ್ತದು ಅಂಚನೆ ಬೇತೆ ರೀತಿದ ಒವ್ವೇ ಬಾವಲಿ ಆವಡು ಪಕ್ಕಿಲು ಆವಡು 50 ಮುಟ್ಟುಜಿ ಐಟು ಮುಳ್ಳುಂಡು ಈ ರೀತಿದ ಒವ್ವೇ ಪ್ರಾಣಿ ಪಕ್ಷಿಲಿನ ತೊಂದರೆದಾಂತಿನ ಕಡಿಮೆ ಸೀಕತ್ತಿನಂಚಿನ ಒಂಜಿ ಫ್ರೂಟ್ಸ್ ತಿಂದಾಂಡ ಅವು ಡ್ರ್ಯಾಗನ್ ಫ್ರೂಟ್ಸ್ ಬಂಡದ್ದು ಎನ್ನ ಒಂಜಿ ನಂಬಿಕೆ ಅಂಚದು ಯಾನ್ ನಿಕ್ಲಡ ಮಾತ್ರ ಒಂಜಿ ವಿನಂತಿ ಮಲ್ಪುವೆ ನಿಕಲು ಡ್ರ್ಯಾಗನ್ ಫ್ರೂಟ್ಸ್ದ ತೋಟ ಮಲ್ಪೋಡು ಪಂಡದು ಯಾನ್ ನಿಕ್ಲಡ ಒತ್ತಾಯ ಮಲ್ಪುಜಿ ಇಂಥ ದಿನೊಟ್ಟು ಕರಿನ 4 ದಿನೊಟ್ಟು ತುಂಬು ಯಾನ್ ಡ್ರ್ಯಾಗನ್ ಫ್ರೂಟ್ಸನ್ನು 120 ರೂಪಾಯಿ ಮಾರಿಯೇ ನಮ್ಮ ಊರುಡು ಆಯ್ನ ಡ್ರ್ಯಾಗನ್ ಫ್ರೂಟ್ಸ್ ದಾತ್ರ ರೇಟ್ ಕಡಿಮೆ ಆತಿನತ್ತು ನಮ್ಮ ಸುತ್ತಮುತ್ತದ ಜಿಲ್ಲೆಡು ಆಪಿನ ಡ್ರ್ಯಾಗನ್ ಫ್ರೂಟ್ಸು ನಮ್ಮ ಮಾರ್ಕೆಟ್ಗೆ ಬತ್ತದು ಒಂಥ ರೇಟ್ ಕಡಿಮೆ ಆತಿನಂದು ಆಂಡ 75 ರೂಪಾಯಿ ರೇಟ್ ಆಂಡಲ್ಲ 50 ರೂಪಾಯಿ ರೇಟಲ್ಲ ಐಟ್ ನಂಗೆ ಲಾಸ್ ಇಜ್ಜಿ ದಾಯನ್ ಬಂಡ ಐಟ್ ತಿನ್ನಾತ ಕಡಿಮೆದ ಕೆಲಸ ಬೇತೆ ಒವ್ವೇ ಒಂಜಿ ಬುಲೆಟ್ ಆತನ ಫ್ರೂಟ್ಸ್ದ ಬುಲೆಟ್ ಖಂಡಿತವಾದ ಇಜ್ಜಿ ಬಂಡದು ಎನ್ನೊಂಜಿ ನಂಬಿಕೆ ಮಾರ್ಚ್ ಏಪ್ರಿಲ್ ಮೇಟ್ 3 ತಿಂಗಳು ಒಂತೆ ನೀರು ಬಿಡ್ರೆ ತಿಕ್ಕೊಂಡು ಅವಳ ಡ್ರಿಪ್ ಸಿಸ್ಟಮ್ಡು ಖಾಲಿ 10 ನಿಮಿಷ ಡ್ರಿಪ್ ಸಿಸ್ಟಮ್ಡು 10 ನಿಮಿಷ ನೀರು ಬುಂಡ ಯಾರು ವಾರಗು 2 ಸರ್ತಿ ಈತ ಕಡಿಮೆ ನೀರು ದೇತೋ ನೋವಾಣ್ಲ ಫ್ರೂಟ್ಸ್ ಆವಾಡು ತರಕಾರಿ ಆವಾಡು ಉಂಡ ವಾರಡು 2 ಸರ್ತಿ 10 ನಿಮಿಷ ಡ್ರಿಪ್ಸ್ಡು ಬೊಟ್ಟ ಒಂಜಿ ನಿಮಿಷಗೂ ಅಜಿಪ ಬೊಟ್ಟ 10 ನಿಮಿಷಗೂ ಆಜಿನುದು ಬೊಟ್ಟ ನೀರು ತಿಂದಾಂಡ ಆ ಡ್ರೈವ್ ಅವು ಕಳ್ಳಿ ಬನ್ಪಿನ ಒಂಜಿ ಜಾತಿದ ದಯ್ಯ ಐನರ ಹತ್ರ ನೀರ್ದ ಅವಶ್ಯಕತೆ ಭಾರಿ ಕಡಿಮೆ ವರ್ಷಗೂ ವರ ಗೊಬ್ಬರ ಪಾಡಂದಾಂಡಾಂಡು ಬೊಕ್ಕ ಕೊಯ್ಯರ್ ಲಂಚೆನೆ ಮರ್ದ ಬುಡಿಯರ ಇತ್ತುಂಡ ಮರ್ದ ಬುಡಿಯರ್ ಲಂಚೆನೆ ಏರು ಇಲ್ಲದ ಯಜಮಾನಿ ಉಲ್ಲೇನ ಆಯನೇ ಕೊಯ್ಯೊಲಿ ಆಯನೇ ಮರ್ದ ಬುಡಲಿ ಆಯನೇ ಐತ ಬೇಲೆ ಮಲ್ಪೊಲಿ ನಾನೊರಿಯನು ಅವಲಂಬನೆ ಮಲ್ತದ ಉಪ್ಪೊಡುವಂಥ ಅವಶ್ಯಕತೆನೇ ಇಜ್ಜಿ ಎಂಕ್ ಕರಿಣ 4 ದಿನೋಡು ದುಂಬು 1 ಟನ್ 15 ಕ್ವಿಂಟಲ್ ಡ್ರ್ಯಾಗನ್ ಫ್ರೂಟ್ಸ್ ತಿಕ್ಕೊಂಡು ಒಂಜಿ ಬೇಲೆದಾಯ ಏನೊಟ್ಟಿಗೆ ಇತ್ತಿಗೆ ಯಾನೇ ಕೊಯ್ದು ಪಾಡ್ನೇನು ಕಲ್ಲಾಪುದ ಒಂಜಿ ಜನ ಬತ್ತದು ತೂಕ ಮಲ್ತದು 11 ಪೋತುಂಡು ಅವೇ ಇನಿ ಕಂಗುಂದುಂಡು ವಾಣಿಜ್ಯ ಬೆಲೆ ನಮ್ಮ ಕಂಗದ ಬಗ್ಗೆ ಇನಿತ ದಿನೊಟ್ಟು ಎಡ್ಡೆ ಉಂಡು ದುಂಬದ ದಿನೊಟ್ಟು ಎಂಚನ ದಾದನ ಪಂಡದ ನಂಗೆ ಪಣಿಯರ ಸಾಧ್ಯತೆ ಇಜ್ಜಿ ಕರಿಣ ಕೊರೋನಾ ಸಂದರ್ಭದ್ದು ಇತೋರ್ತು ಮುಟ್ಟ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಂಜೆಟ್ಟೆ ದಾಲ 1 ಕೋಟಿರ್ದು ಮಿತ್ತು ಕಂಗದ ದೈನ ನಡ್ತೇರು ಐಡ್ದು ಬೊಕ್ಕ ನಮ್ಮ ಸುತ್ತಮುತ್ತದ ಚಿಕ್ಕಮಗಳೂರು ಜಿಲ್ಲೆ ಉಡುಪಿ ಜಿಲ್ಲೆ ಅಂಚನೆ ಶಿವಮೊಗ್ಗ ಜಿಲ್ಲೆ ಯಥೇಚ್ಛವಾದ ಈ ಅಡಿಕೆ ಕೃಷಿ ಆಪಿನಂಚಿನ ಜಾಗರಿಲ್ಲ 5 ಹೆಚ್ಚು ಸಂಖ್ಯೆಡು ಬಜ್ಜೆದ ದೈನ ನಡ್ತೇರು ಇನ್ನು ಮಾತ್ರ ಹತ್ತು ಬಯಲು ಸೀಮೆದ ಪ್ರದೇಶಗಳು ನಿಕಲು ಮುಲ್ಪರ್ದು ಬೆಂಗಳೂರು ಮುಟ್ಟ ಕಾರ್ಡು ಬಸ್ ಇಟ್ಟು ಪೋನ ತೂಲೆ ಸುತ್ತಮುತ್ತದ ಮಾತ ಜಾಗಡ್ಲ ಬಜ್ಜೆದ ದೈನ ನಡ್ತೇರು ಬಜ್ಜೈ ಉಪಯೋಗ ಆಪಿನಿ ತಿನಿಯರೆ ಮಾತ್ರ ಅವಲ ನಮ್ಮ ಊರುಡು ಭಾರಿ ಕಡಿಮೆ ಉತ್ತರ ಭಾರತದ ಕೆಲವು ರಾಜ್ಯಲೆಡು
ಗುಟುಕದ ರೂಪಡು ಬಜ್ಜೆಯಿನ ತಿನ್ಪುನಂಚಿನ ವ್ಯವಸ್ಥೆ. ಒಂಜಿ ವೇಳೆ ಈ ಬಜ್ಜೆಯಿನ ತಿನ್ಪುನ ವ್ಯವಸ್ಥೆ ಕಡಿಮೆ ಆದು ಪೋಣಂದ ಈ ಬಜ್ಜೆಯಿ ಒಯ್ಕಲ ಉಪಯೋಗ ಆವಂದಿನಂಚಿನ ವಸ್ತು ಆದು ಪೋಣು. ಆಲೋಚನೆ ಮಲ್ಪುಗ 1 ಕೋಟಿ ದೈ ದಕ್ಷಿಣ ಕನ್ನಡ ಜಿಲ್ಲೆಡು, ಬೊಕ್ಕೊಂಜಿ 2-3 ಕೋಟಿ ಸುತ್ತಮುತ್ತದ ಜಿಲ್ಲೆಡು, ಬೊಕ್ಕೊಂಜಿ ಕೋಟಿ ಬೇತೆ ಊರ್ದ ರಾಜ್ಯಲೆಡು ಆಂಧ್ರ ಪ್ರದೇಶ ತಮಿಳುನಾಡು ಪ್ರದೇಶಗಳು ಬುಲೆಪಾ ಒಂದು ಪೋಂಡ ಬಜ್ಜಿ ಆಪಿನ ಸಂದರ್ಭ ನನ್ನ ಮುಟ್ಟ ಬರುಂದುಂಡು. ಈತ ಮಲ್ಲ ಮಟ್ಟದ ಬಜ್ಜೇಯಿ ಆನಂದಾಂಡ ದುಂಬುದ ದಿನೊಟ್ಟು ನೇನು ದಾದ ಮಲ್ಪರೆ ಸಾಧ್ಯತೆ ಉಂಡು. ಬಜ್ಜೇಯ್ದ ಒಂಜಿ ಕೆಲಸ ಕಾರ್ಯ ಪಂಡ ಉರುವೆ ಪಿಂಗಾರೊಡ್ದು ಉರುವೆ ಆದ ಬಜ್ಜೆ ಆದ ಕೊಟ್ಟೆಯ ಮಲ್ಪನೆ ಮುಟ್ಟದ ಆ ಒಂಜಿ ಕೆಲಸ ಕಾರ್ಯಗಳು ಏತು ಕಷ್ಟ ಉಂಡು ಇಂಥ ದಿನೊಟ್ಟು ಪನ್ಪಿನ ನಮ್ಮ ಬಜ್ಜೆದ ತೋಟತ್ತಿನಗಳು ತೂದು ತೆರೆಯೋದು ಬಲ್ಲ ಆದಿರಾಜರು ಇತ್ತ ಪಂಡೇರು ಕಾಂಡೆ ಬನ್ನಗ 4 ಡ್ರಮ್ಮು ಮರ್ದನ ಕಲತ್ ದೀದು ಬೇಲೆ ದಕ್ಕಲ ಪಂಡದು ಯಾನು ಈ ಕೆಲಸ ಇದು ಈ ಕಾರ್ಯಕ್ರಮ ಬತ್ತೆ ಬಂಡದು ಬಜ್ಜೆ ಈ ಬುಡುಪುಣಕಲು ಊರಿಗೂ ಒರಿಪುನಿ ಇಡೀ ಊರ್ದಕಲು ಆಯನ ನಂಬುದು ಪುನಿ ಮರ್ಯಾಲದ ದಿನೊಟ್ಟೆ ಮರ್ದು ಬುಡ್ರೆ ಬರ್ಪುಣಿ ಆ ಮರ್ಯಾಲದ ದಿನೊಟ್ಟು ಏಪ ಒಂದಿನ ಬೊಲ್ಕಿರು ಕಾಯುಡ ಆನೆಯೇ ಮರ್ದು ಬುಡಿಯರಾಪಿನಿ ಆಂಡ ದಿನೊಟ್ಟು ಆಯನ್ ನಮ್ಮ ಕೈಕಾರು ಪತ್ತದು ಕನತದು ಮರ್ದನ ಕಲಪನ ಪೊಡ್ತುಡು ಬರ್ಸ ಬತ್ತಂಡ ಅಡಿಗೆ ಬೇಲೆ ಉಂತುಂಡು ಅಂಚನೆ ಕೊಟ್ಟಾಯಿನ ನುಂಗೆರ ಪಾಡ್ದುಪ್ಪನಾಗ ಬರ್ಸ ಬತ್ತುಂಡ ಆಯ್ತ ಪಿರವ್ರದು ಬೇತೆ ಬೇತೆ ಕೆಲಸ ಕಾರ್ಯೋಡು ಆಪಿನ ಕಷ್ಟ ಕಾರ್ಯ ಎಂಜಿನಂದುಂಡು ನಂಗೆ ಮಾತ್ರ ಗೊತ್ತುಂಡು ಅಂಚಾದು ನಾನು ನನ್ನ ದುಂಬುದ ನಿಕ್ಲಡ ಮಾತ್ರ ವಿನಂತಿ ಮನ್ಪೆ ಬಜ್ಜೈನೇ ನಮ್ಮೊಂದು ಪೋಪುಣ್ಯತ್ತು ಆಯ್ತ ಒಟ್ಟಿಗೆ ಈ ಉಪಬೆಳೆಕಲು ನಿಕ್ಲೆ ಸಾಧ್ಯತೆ ಆಪಿನಂಚಿನ ಇತ್ತೆ ರಂಬುಟನಂತನ ಅಂಚಿನ ಒಂಜಿ ಫ್ರೂಟ್ಸ್ ಉಂಡು ಆಯ್ತ ಒಟ್ಟಿಗೆ ತಾರದ ತೋಟದ ನೊಟ್ಟು ಕಂಗದ ನೊಟ್ಟು ನಡುಪುನಂಚಿನ ಮ್ಯಾಂಗೋಸ್ಟಿನ್ ಪನ್ಪಿನ ಒಂಜಿ ಫ್ರೂಟ್ಸ್ ಉಂಡು ಮಾತೆಕ್ಕಲ 300 ರೂಪಾಯಿದ ಮಿತ್ತದ ರೇಟುಲುಂಡು ಐಕ್ ಮಾತ ಸೀಕುಲು ಉಂಡು ಆಂಡಲ ಅಂಚಿನ ಬುಲೆಣ್ಣ ನಮ್ಮ ಇಡೆ ಬುಲೆಯಾದು ನಡೆದು ದುಂಬದ ದಿನೊಟ್ಟು ನಮ್ಮ ಒಂತೆ ಆಯ್ತ ಪ್ರಯೋಜನ ಪಡೆಯೋಡು ಪನ್ಪಿನ ವಿನಂತಿನ ಮಲ್ತೊಂದು ಇನ್ನಿತ್ತ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಹೆಚ್ಚಿನ ಸಂಖ್ಯೆಯ ಜನಕರು ನನಲತ ಬಂದು ಖಂಡಿತ ಸೇರುವೆರು ಇನಿ ಬಯ್ಯ ಮುಟ್ಟ ಉಂಡು ಎಲ್ಲ ದಿನೊಟ್ಟು ನಿರಂತರವಾದ ಇಡೀ ದಿನ ಉಂಡು ಈ ಕಾರ್ಯಕ್ರಮದ ಸಂಘಟನೆ ನೆತ್ತಪಿರೋದು ಭಾರಿ ಕಷ್ಟ ಬತ್ತದೇರು ಇನಿ ಲೈವ್ದ ರೂಪಡು ಈ ಕಾರ್ಯಕ್ರಮ ಪ್ರತಿಯೊಂದು ಇಲ್ಲಿಲ್ಗ ಮುಟ್ಟೊಂದುಂಡು ಈ ಕಾರ್ಯಕ್ರಮಡು ಆಪಿನ ಕಾರ್ಯಕ್ರಮ ತೂದು ಐತ ಪ್ರಯೋಜನನು ಪ್ರತಿ ಇಲ್ಲದ ರೈತರನಕಲ್ನ ಪಡೆಯೋಡು ನಮ್ಮ ಬೈದಿನಕಲ್ಲ ಸೇರೋದು ನನಲಾತ ಜನಕ್ಕೂ ನೆತ್ತ ವಿಷಯನು ತೆರಿಪಾವಡು ಪನ್ಪಿನ ಪಾತ್ರನು ಪನೊಂದು ನನರ ತುಳುಕೂಟ ಬಂಟ್ವಾಳದ ಈ ಕಾರ್ಯಕ್ರಮ ಮಲ್ತಿನ ನಿಖಿಲೆ ಕೃತಜ್ಞತೆ ಸಲ್ಲಿಸ ಒಂದು ಈ ಒಂಜಿ ಕಾರ್ಯಕ್ರಮ ಬತ್ತದು ಎಂಕ್ ಭಾಗವಹಿಸರ ಅವಕಾಶ ಮಲ್ತು ಕೊಡ್ತೀನ ಪೂರ ಸಂಘಟಕರಿಗೆಲ್ಲ ಕೃತಜ್ಞತೆ ಸಲ್ಲಿಸ ಒಂದು ಎನ್ನ ಈ 2 ಪಾತ್ರ ಮುಗಿಪುವೆ. ನಮಸ್ಕಾರ. ಉದ್ಯಮಿಯಾದ ಪ್ರಗತಿಪರ ಕೃಷಿಕೆಯಾದ ಬಾರಿಯಾತ ಮಾಹಿತಿಯನ್ನು ಕೊರಿಯರು ಪೊಕ್ಕೊಂಜಿ ಇಂಚಿನ ಈರ್ನ ಮಾಹಿತಿ ನನ್ನ ಈರೆಲ್ಲ ಒಂಜಿ ಸಂಪನ್ಮೂಲ ವ್ಯಕ್ತಿ ಅದಲ್ಲ ಲೆಪ್ಪೊಲಿ ಪಣಪುನಲ್ಲ ಈ ಒಂಜಿ ವೇದಿಕೆ ಇನ್ನು ಪ್ರೂವ್ ಮಲ್ತು ಕೊರಿಯರು ಸರ್ ಈರ್ನ ಉದ್ಯಮಡು ಏತು ನಮ್ಮ ಜೀವನಗೂ ಮಲ್ತನಲ್ಲ ಯಾವೊಂದು ಆಂಡಲ ನಿರಂತರ ಭೂಮಿ ಅಪ್ಪೇನ ಸೇವೆ ಮಲ್ಪೋಡು ಪಣಪನೇನು ಈರು ಐನು ಪ್ರೂವ್ ಮಲ್ತು ಕೊಡ್ತಾರೆ ಅಂಚನೆ ಮಾಹಿತಿ ಇಲ್ಲ ಮಾತ್ರ ತಿರಿಪಾತ್ ಕೊಡ್ತೇವೆ. ಇನ್ನಿತ ನಮ್ಮ ಉದಿಪನ ಮಲ್ತನ ಅಂಚಿನ ಚಂದ್ರಹಾಸ ಶೆಟ್ಟಿ ರಂಗೋಲಿ ಎಂಬೇರು ಮಾಜಿ ಗುರ್ಕಾರ್ ಬಂಟರ ಸಂಘ ಬಂಟ್ವಾಳ ಘಟಕದ ಅಂಚನೆ ಪಟ್ಲ ಫೌಂಡೇಶನ್ ಇರು ಐನ ತೊಡಗಿಸ ಹೊಂದುಲ್ಲರು ಅಂಚನೆ ಮಾತ ಸಾಂಸ್ಕೃತಿಕ ಸಾಹಿತ್ಯಿಕ ಬೊಕ್ಕನ ಮಿಂಚಿನ ಧಾರ್ಮಿಕ ಮಾತ ಕಾರ್ಯಕ್ರಮ ಇರು ಬೆರಿಸಾದುಲ್ತನೆ ಇರ್ನ ಮಾಹಿತಿ ಕೊರ್ನೆಕಿರೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಇನ್ನಿತ ನಮ್ಮ ಈ ತುಳುವೆರ್ನ ತುಳುನಾಡ ಸಂತೆಡ್ ಕುಕ್ಕು ಪೆಲ್ಲ ಕಾಯ್ದ ಒಟ್ಟು ಕಾರ್ಯಕ್ರಮ ಪಂಡದು ಆಂಡಲ ಇನ್ನಿತ ವಿಚಾರಗೋಷ್ಠಿ ಬಜಿ ಕುಕ್ಕು ಪೆಲ್ಲ ಕಾಯ್ದ ಮಾತ್ರ ವಿವಿಧ ಹಣ್ಣು ಉತ್ಪನ್ನಗಳು ಒಂದು ಪಂಡ ನಮ್ಮ ಒಂಜಿ ಭೂಮಿಡು ಒಂಜಿ ಕೃಷಿ ಮಲ್ಪನಾಗ ಕೆಲವು ತೋಟಗಾರಿಕಾ ವಿಷಯಗಳು ಐತೊಟ್ಟುಗೂ ಕೆಲವು ಫಲವಸ್ತುಲೇನು ಒಯ್ನು ಮಿಶ್ರ ತಳಿಯಾದ ಮಿಶ್ರ ಬೇಸಾಯ ಮಲ್ಪೋಲಿ ಬೊಕ್ಕ ನಮ್ಮ ಮಾತಲ್ಲ ತಿನ್ಪುನ ವಿಷಯ ಅಂದ್ ಆಂಡ ಹೆಚ್ಚ ತಿಂದ ವಿಷಲ ಹಾಪುಂಡು ಆಂಡ ವಾ ತರಕಾರಿ ವಾ ಪರ್ಂದುಲೇನು ನಮ್ಮ ಎಂಚ ಬಳಕೆ ಮಲ್ತಂಡ ಐನ್ ಬಳಕೆ ಮಲ್ಪೆರ ಆವಂದಿನೇನು ತಿಂದಂಡ ಐನ್ ಎಂಚ ಮಲ್ಪುಂಡು ಅವು ಎಂಚ ವಿಷ ಹಾಪುಂಡು ಬೊಕ್ಕ ಎಂಚ ಐನು ನಮ್ಮ ಮಲ್ಪೋಳಿ ಇಂದಿತ ಬಗ್ಗೆ ಪೂರ ಮಾಹಿತಿ ಕೊರಿಯರೆ ಇನಿ ನಮ್ಮ ಸಂಪನ್ಮೂಲ ವ್ಯಕ್ತಿನೇ ನಮ್ಮ ಇಡೆಗೆ ಲೆಪ್ಪಾದ ಅಕ್ಲಿಡ ಮಾಹಿತಿ ದೇತುನೇರುಲ್ಲ ಅಂಚನೆ ನಮ್ಮ ಇನಿತ ಮುಖ್ಯ ಸಂಪನ್ಮೂಲ ವ್ಯಕ್ತಿ ಐನಾರು
ಪಿಂಗಾರ ತೋಟಗಾರಿಕಾ ರೈತ ಉತ್ಪಾದಕರ ಕಂಪನಿ ವಿಟ್ಲ ಶ್ರೀ ರಾಮಕಿಶೋರ್ ಸರ್ ಈರು ನಮಕ್ ಇನಿತ ಒಂಜಿ ಪೊರ್ಲ ಪಲಿಕೆದ ಈ ಲೇಸಿಡ್ ನಮಕ್ ಮಾಹಿತಿ ಕೊರೋಡು ಇಂದು ನಮ್ಮ ಮಾತಾ ಕೃಷಿಕರಿಗೆ ಐತ ಅನುಭವ ತಿಕ್ಕೋಡು ಪಂಡದು ಈರ್ನ ಅನುಭವದ ಪಾತೆ ನೊಟ್ಟುಗು ಈರು ಕೃಷಿಕರನ್ನು ಒಟ್ಟು ಮಲ್ತದು ಅಕ್ಲೆಗಳ ಬೇಲೆಲ್ಲ ಕೊರ್ಪಾವನಂಚಿನ ವಿಷಯ ಎಲ್ಲ ಈರ್ನ ಒಂಜಿ ಕಂಪನಿ ಉಂಡು ಪಂಪಿನ ಪಾತ್ರ ತೆರೆಯೊಂದ ಐಲ್ಲ ಕೃಷಿಕರಿಗೆ ಒಂಜಿ ಮಾಹಿತಿ ಕೊರದು ನಮ್ಮನ್ನ ನನಾತ್ ಅನುಭವ ಪಡೆಪಲಕ್ಕೆ ಮಲ್ಪೋಡು ಪಂಡದು ಎರಡ ಮಾಹಿತಿಗಾದ ಏರ್ನ ಒಂದು ಪಾತ್ರ ಕೇಳೋದು. ಮಂತೆರಿಲ್ಲ ಸೊಲ್ಮೇಲು ತುಳುವೇರ್ನ ತುಳುನಾಡ ಸಂತೆ ನೆನ ನಡಪಾಂಡಪ್ಪನ ತುಳುಕೂಟ ಬಂಟ್ವಾಳ ಇನ್ನಿತ್ತ ಕಾರ್ಯಕ್ರಮದ ಅಧ್ಯಕ್ಷರಾಯನ ಚಂದ್ರಹಾಸ ಶೆಟ್ಟಿ ರಂಗೋಲಿ ಆದಿರೈ ಜೈನ್ ರಾಜಾ ಬಂಟ್ವಾಳ್ ಮಲ್ಲಿಕಾ ಶೆಟ್ಟಿ ಭುವನೇಶ್ ಪಚ್ಚಿನಡ್ಕ ರಾಮದಾಸ್ ಬಂಟ್ವಾಳ್ ಹಂಸಾ ಬಸ್ತಿಕೋಡಿ ಮಾಂತೆರಿಲ ಸೊಲ್ಮೆಲೆಯನ್ನು ತೆರಿಪೌಂಡು ಎನ್ನರಡ್ಡ ಪಾತೆರನ್ನು ಈ ಸಭೆತ್ತ ಮಂದೆ ದೀಪೆ ಇತ್ತೆ ಪಂಡ್ಲೆಕ್ಕನೆ ಪಿಂಗಾರ ಒಂಜಿ ಸಂಸ್ಥೆ ಇಂದು 1250 ರೈತರನ್ನ ಒಂಜಿ ಸಂಸ್ಥೆ 1250 ಜನ ರೈತರು 1,000 ರೂಪಾಯಿ ಬಂಡವಾಳ ಪಾಡ್ದು ಈ ಸಂಸ್ಥೆ ಶುರುವಾತನೇ 2014 ಐತ ಅಧ್ಯಕ್ಷ ಅದು ಯಾನ ಅಪಗಡದಿಂಚಿ ಬೇಲೆ ಮಂತನುಳ್ಳೆ 2018 ಗಾನಗನೆ ಎಂಕ್ಲು ಪೆಲಕ್ಕಾಯ್ದ ಮೌಲ್ಯವರ್ಧನೆ ಮನ್ಪುನ ಬೇಲೆ ಶುರು ಮಾಡ್ತದ ವಿಟ್ಲಡುಪ್ಪನ ಪಿಂಗಾರ ಪನ್ಪುನ ಸಂಸ್ಥೆದ ಬಾಡಿಗೆ ಜಾಗ ಹಿಡಿದು ಶುರು ಮಾಡ್ತದ ಇತ್ತೆ ಸ್ವಂತ ಜಾಗ ಎತ್ಕೊಂಡು ಆ ಸ್ವಂತ ಜಾಗ ಎಡ್ಡೆ ಬಿಲ್ಡಿಂಗ್ ಪಾಡ್ದು ಬೋಡಾಯಿನ ಮಿಷಿನರಿ ಪೂರ ಪಾಡ್ದು ಎಂಕ್ಲೈಟ್ ಪೆಲಕ್ಕಾಯ್ದ ಮೌಲ್ಯವರ್ಧನೆ ಬಾಳೆಕಾಯ್ದ ಮೌಲ್ಯವರ್ಧನೆ ಮಂತನುಳ್ಳ ಪೆಲಕ್ಕಾಯ್ದ ಮೌಲ್ಯವರ್ಧನೆ ಮುಖ್ಯವಾದ ಹಪ್ಪಳ ಚಿಪ್ಸು ಹಲ್ವಾ ಬುಕ್ಕ ಮಾಂಬಳದ ಲೆಕ್ಕನ ಬಾರು ಅಂಚನೆ ಪಲ್ಪು ಬುಕ್ಕ ಉಪ್ಪು ಸೊಳೆ ಉಂಡ್ಲಕಾಳು ಇಂಚ ಬುಕ್ಕ ಪೌಡರ್ ಒಂಜಿ 10-15 ಐಟಮ್ಸು ಎಂಕ್ಲು ಮಂತನುಳ್ಳ ನೆಟ್ ಮುಖ್ಯವಾದ ಎಂಕ್ಲು ರೈತರಿಗೆ 5 ರೂಪಾಯಿದ ಲೆಕ್ಕ ಪೆಲಕ್ಕಾಯಿ ಕೆಜಿಗೆ 5 ರೂಪಾಯಿ ಲೆಕ್ಕ ಎಂಕ ಪರ್ಚೇಸ್ ಮನ್ಪುವ ಅಂಚ ಏರು ರೈತರೆಲ್ಲ ಎಂಕ್ಲಿಗೆ ಸಪ್ಲೈ ಮನ್ಪೊಳಿ ಆಂಡ ಫೋನ್ ಮಂತದ್ದು ಕೊಂಡ್ರೋಡು ಅವೇ ಒಂಜಿ ಸಮಸ್ಯೆ ಒಪ್ಪನೆ ನಾನೇ ಪಂಡ ಪೆಲಕ್ಕಾಯಿ ಆಪನೆ ಮಾಂತೇರ್ನ ಮರಟ್ಲ ಹೊರನೆ ಎಂಕ್ಲಿಗೆ ನಿಜವಾದ ಅಂಡ ಮಾರ್ಚ್ ಏಪ್ರಿಲ್ಡ್ ಪೆಲಕ್ಕಾಯಿ ಬತ್ತಂಡ ಬಾರಿ ಅಡ್ಡೆ ಮಾರ್ಚ್ ಏಪ್ರಿಲ್ಡ್ ಪೆಲಕ್ಕಾಯಿ ಇಜ್ಜಂದೆ ಮೇ ಕನನೆ ಪೆಲಕ್ಕಾಯಿ ಬರ್ಪುನೆ ಅವು ಮರಿಯಾಳ್ಡೆ ತಿಕ್ಕುನೆ ಐಂದಾದ ಮನ್ಪುನೆ ಅಂತ ಪನ್ಪುನಪ್ಪುನು ಎಂಕ್ಲಂಚಾದ ಬುಳೇನ ಪೆಲಕ್ಕಾಯಿ ಪರಂದ ಪೆಲಕ್ಕಾಯಿ ಅತ್ತು ಬುಳೇನ ಪೆಲಕ್ಕಾಯಿ ಅವು ತುಳುವೆ ಅವಡು ಬರಿಕೆ ಅವಡು ತೊಂದರೆ ಇಜ್ಜಿ ಓವೆ ಅವಡು ಎಂಕ್ಲೈನ 5 ರೂಪಾಯಿದ ಲೆಕ್ಕ ಪರ್ಚೇಸ್ ಮನ್ಪು ಎಂಕ್ಲಿಗೆ ಫೋನ್ ಮಾಡ್ತದೆ ಕೊಂಡ್ರೋಡು ಇನ್ನು ಕೊಂಡ್ರತ್ತಂಡ ಆವತ್ತಂದು ಕೇಳುಂಡೆ ಕೊಂಡ್ರೋಡು ಅವು ಅತ್ತಂದು ಇತ್ತಂಡ ಒಂಜಿ ಎಡ್ಡೆ ಒಂಜಿ ಉದ್ಯಮ ಮನ್ಪೊಳಿ ದಾಯ ಪಂಡ ಎಂಕ್ಲು ಪೆಲಕ್ಕಾಯಿನ 3-5 ಸೊಳೆದೆತ್ತದು ಸೊಳೆ ಕ್ಲೀನ್ ಮಾಡ್ತದ್ದು ಕೊಂಡತ್ತದು ಕೊರ್ಪುಂಡ ಕಿಲೋಕ್ಕು 50 ರೂಪಾಯಿ ಕೊರ್ಪ ಅವು ಒಂಜಿ ಮಧ್ಯಾಹ್ನದೊಳಗೆ ಬತ್ತೆತ್ತನಲ್ಲ ಯಾರುಂಡು ಅಂಚ ಅದು ಬೊಳ್ಪುಗೆ ಬೇಕಾ ಲಕ್ಕದು ಪೆಲಕ್ಕಾಯಿ ಕೊಯ್ದು ಮೂರ್ದು ಬುಡ್ಪಾದು ಕ್ಲೀನ್ ಮಾಡ್ತದ್ದು ಕೊಂಡ್ರೋಡು ಇಂಚನೆ ಇತ್ತೆ ಈ 7-8 ಜನ ಇಂದಿನ ಉದ್ಯಮವಾದ ಮಣ್ತುಳ್ಳೆರು ದಿನಕ್ಕೂ 100-150 ಕಿಲೋ ಕೊಂಡತುಳ್ಳೆರು ಅಕ್ಲಿಗೆ ಪೂರ ಎಂಕ್ಲು 50 ರೂಪಾಯಿ ಲೆಕ್ಕ ಪೆಲಕ್ಕಾಯಿ ಕೊರ್ಪ ಇಂದು ದಾಯ ಎಡ್ಡೆ ಪಂಡ ಅಕ್ಲಕ್ಲು ಮಣ್ಣು ಪೆರೆ ಸುಲಭ ಆಪುಂಡು ಅಕ್ಲನ ತೋಟದ ತಿನ್ನೇನು ತುಂಬ ಉಪಯೋಗಿಸೋಳಿ ಇಜ್ಜಂದಿತ್ತಿನ ಮುಟ್ಟದ ತೋಟಕ್ಕೆ ಹೋದ್ ಕೊಂಡತ್ತದು ಮಾನ್ಪೊಳಿ ಎಂಕ್ಲಿಗೆ ಹಿಡಿದು ಲಾಭದಾರನೆ ಪಂಡ ಲೇಬರ್ ಕಮ್ಮಿ ಯಾರುಂಡು ಅಲ್ಪ ಬುಡ್ಪಾವನವೇ ಬೇಲೆ ಮಲ್ಲ ಮಣ್ಣು ತೊಂಡುಕೊಳ್ಳುಂಡ ಆ ಬುಡ್ಪಾವನ ಬೇಲೆನೇ ಮುಗಿಪುಜ್ಜಿ ಬುಕ್ಕ ಒರಿನ ಬೇಲೆ ಮಣ್ಣು ಪೆರನೆ ಆಪುಜ್ಜಿ ಐಕ್ಯ ಪಡೋದು ಎಂಕ್ಲಿತ್ತೆ ಐಕ್ಯ ಹೆಚ್ಚು ಎನ್ಕರೇಜ್ ಮಾಡ್ತಾನಲ್ಲ ಅಂಚಾದ ಈ ಇಂಚಿರದಿಲ್ಲ ಕೊಂಡತ್ತದು ಕೊರೊಳಿ ಒಂತೆ ದೂರ ಆಪುಂಡು ಇಜ್ಜೆನತ್ತು ಆಂಡ ಆಚಾರ ವಾಹನದ ವ್ಯವಸ್ಥೆ ಇತ್ತಂಡ ಐನ ದಿನಲ ಕೊಂಡತ್ತು ಕೊರ್ಪುನ ವ್ಯವಸ್ಥೆ ಮಣ್ಪೊಳಿ ಅಂಚೆ ಮಣ್ತನಕ್ಲಿಗೆ ಎಡ್ಡೆ ಕಾಸು ತಿಕ್ಕೊಂಡುಂಡು
ಆ ಬೇಲೆ ಮಣ್ಪೊಳಿ ಎಂಕ್ಲೆಡ್ ಮಣ್ಪನ ಮಾಂತ ಉತ್ಪನ್ನಗಳು ಭಾರಿ ಕ್ಲೀನಾದ ಮಣ್ಪನ ವ್ಯವಸ್ಥೆ ಉಂಡಲ್ಪ ಮೆಷಿನ್ಡೆ ಮಣ್ಪುನೆ ಅಂಚಾದ ಐಕ್ ವಾ ಪ್ರಿಸರ್ವೇಟಿವ್ಲ ಪಾಡಂದೆ ಅವು ಎಂಚ ಒಂಜಿ ವರ್ಷದಿಂದಲ ಹಾಳಾವನ್ ಲೆಕ್ಕ ಎಂಕ್ಲು ಐನ ತಯಾರು ಮಾಡ್ತಾನುಳ್ಳ ಮುಖ್ಯವಾದ ಐಕ್ ಬೋರ್ಡ್ ಐನ ಡ್ರೈಯರ್ಲ ಉಂಡು ಅಂಚಾದ ಇತ್ತೆದ ಮರಿಯಾಲದ ಇತ್ತೆದ ಸಮಯಡ್ಲ ಎಂಕ್ಲಡ್ ಅಲ್ಪ ಹಪ್ಪಳ ಮಣ್ಪೆರ ಹಾಪುಂಡು ಎಂಕ್ಲ ಹಪ್ಪಳ ಮಣ್ತನ್ನುಳ್ಳ ಒಂಜಿ 20 ಟನ್ನದ ಅಂದಾಜಿ ಎಂಕ್ಲು ಉಪ್ಪು ಸೊಳೆ ಪಾಡುವ ಅಂಚಾದ ಉಪ್ಪು ಸೊಳೆಲ್ಲ ಎಂಕ್ಲೆ ಕಂಡಾವಟ್ಟೆ ಮಣ್ಪೆರೆ ಉಂಡು ಐಕ್ ಮಾರ್ಕೆಟ್ ಮಣ್ತನ್ನುಳ್ಳ ಮುಖ್ಯವಾದ ಬೆಂಗಳೂರು ಸೈಡ್ದ ಮಂಗಳೂರು ಸ್ಟೋರ್ಸ್ಡ್ ಇಂದ ಎಡ್ಡೆ ಸೇಲ್ ಹಾಪುಂಡು ಅಂಚನೆ ಊರದ ಮಾಂತ ತರಕಾರಿ ಅಂಗಡಿಗೆ ಇಡೆಗೆ ಮಾಂತ ಸಪ್ಲೈ ಕೊರೋನುಳ್ಳ ಈ ಉಪ್ಪು ಸೊಳೆಡ್ದು ಎಂಕ್ಲು ಈ ಸೀಸನ್ ಮುಗಿನ ಬುಕ್ಕ ಉಂಡ್ಲ ಕಾಳು ಮಣ್ಪುನ ಬೇಲೆಲ್ಲ ಮಣ್ತಣ್ಣು ಅಂಚಾದ ಎಂಕ್ಲನ ವ್ಯವಸ್ಥೆ ಎಡ್ಡೆ ಉಪ್ಪಿನ ಕಾರಣ ದೀರ್ಘ ಇಟ್ಟು ದಿಯರಾಪುಂಡು ಹಾಳಾಪುಜ್ಜಿ ಒಂಜಿ ಸಂಖ್ಯೆ ಪಣ್ಪುನೆಂಡ ಇದು ಕರಿ ವರ್ಷ ಎಂಕ್ಲೊಂಜಿ 16 ಲಕ್ಷ ರೂಪಾಯಿದ ಪೆಲಕ್ಕಾಯಿ ಅತಿ ಜನ ಸೊಳ್ಳೆ ಪಂಡದ ದೆತ್ತೊಂಡು ಒಂದು 25 ಲಕ್ಷ ರೂಪಾಯಿದ ಮೌಲ್ಯವರ್ಧಿತ ಉತ್ಪನ್ನಗಳನ್ನು ಮಾರಾಟ ಮಾಡ್ತದ ಪಂಡ ಎಂಕ್ಲನ ಒಂಜಿ ಸಮಸ್ಯೆ ಆಯ್ತು ಪಂಡದ ಎಂಕ್ಲನ ಮಾತ್ರ ಆಯ್ತು ಓವೇ ಪೆಲಕ್ಕಾಯ್ದ ಸಂಸ್ಕರಣ ಇಂಚ ಘಟಕ ಪಾಂಡ ಐಟು ಮಲ್ಲ ಸಮಸ್ಯೆ ಆಯ್ತು ಪಂಡ ಪೆಲಕ್ಕಾಯಿ ತಿಕ್ಕುನೆ 3-4 ತಿಂಗಳು ಐನು ಮೌಲ್ಯವರ್ಧನೆ ಮಣ್ಪೆರಾಪನ ತಿಂಗಳು ಒಂಜಿ ಆಜಿ 7 ಒರಿನ ಸಮಯಡ್ ಬೇಲೆಲ್ಲ ಇಜ್ಜಿ ಮಾರಾಟ ಮಣ್ಪೆರಲ ಸಾಧ್ಯ ಇಜ್ಜಿ ಒರಿನ ಸಮಯಡ್ ಡೀಲರ್ನಕ್ಲೆಲ್ಲ ಆಯರ ಸಾಧ್ಯ ಇಜ್ಜಿ ಇಂಚಿಪ್ಪನ ಕೆಲವು ಸಮಸ್ಯೆಲು ಉಂಡು ಆ ಸಮಸ್ಯೆలను ಎಂಕ್ಲ ತೀರ್ನಾತ್ ಬಗೆಹರಿಸಾರ ತಗೊಂಡುಳ್ಳ ಈ ನಿಟ್ಟಿಡು ಎಂಕ್ಲನ ಕಂಪೆನಿ ಎಡ್ಡೆ ಬೆಲೆ ಮಣ್ತೊಂಡುಳ್ಳು ಇಂದೇ ಸಮಯಡ್ ಯಾನ ಪಿಂಗಾರ ಮಣ್ಪುನ ಒರಿನ ವ್ಯವಸ್ಥೆಯಲ್ಲೆಲ್ಲ ಸೂಕ್ಷ್ಮವಾದ ಪಂಡದ ಎನ್ನ ಪಾತ್ರ ಉಂತವೆ ಪಿಂಗಾರಡು ಈ ಬಜ್ಜೈ ತೋಟಡು ಸ್ಪ್ರೇ ಮಣ್ಪುನ ಉಪ್ಪಡು ಕೊಯ್ಲು ಮಣ್ಪುನ ಉಪ್ಪಡು ಈ ರಡ್ಡು ಬೇಲೆಲ್ಲ ಕಾಂಟ್ರಾಕ್ಟ್ ಬೇಸಿಸ್ ಮಣ್ತೊಂಡು ದಾಯ ಬಂಡ ಇತ್ತೆ ಪಂಡ್ಲೆಕ್ಕನೆ ಮರ್ದು ಬುಡ್ಪುನ ಮಣ್ಪುನ ಭಾಳ ಒಂಜಿ ಕ್ಲಿಷ್ಟವಾಯಿನ ಕೆಲಸ ಜನ ತಿಕ್ಕುಜ್ಜಿ ಮರ ಬರ್ತದೆ ಆವಡತಿ ಜಾರುಂಡು ಜಾರದ ಬೂರ್ನ ಉಂಡು ಸೊಂಟಪೊಳಿನ ಉಂಡು ಇಂಚ ಮಾತು ಒಪ್ಪುನಾಗ ಪಿಂಗಾರ ಸಂಸ್ಥೆ ಐಕ್ ಕಾರ್ಬನ್ ಫೈಬರ್ ದೋಟಿನ ಉಪಯೋಗಿಸೋದು ಪಂಡ ಅವು ಏರಿಯಲ್ದ ಲೆಕ್ಕ ರೇಡಿಯೋದ ಏರಿಯಲ್ ಲೆಕ್ಕ ಉದ್ದ ಮಣ್ತದು 7-8 ಫೀಟ್ ಉದ್ದದ ದೋಟಿ ಉಪ್ಪುಂಡು ಐನು 70-80 ಫೀಟ್ ಉದ್ದ ಮಣ್ಪೆರ ಹಾಪುಂಡು ಅಂಚ ಉದ್ದ ಮಣ್ತದು ನೆಲಟ್ಟೆ ಉಂತದು ಎಂಕ್ಲು ಬುಡ್ಪುನ ವ್ಯವಸ್ಥೆ ಮಣ್ತದ ಎಂಕ್ಲೆಡ್ ಅಂಚ ಬುಡ್ರೆ ಬೋಡಾದೆ ಒರ್ಂಬ ಟೀಮ್ ಇತ್ತೆ ಬೇಲೆ ಮಣ್ತೊಂಡು ಒಂಜೊಂಜಿ ಟೀಮಿಡು ಒರ್ಂಬ ಜನ ಒಳ್ಳೆರು ಅಂಚ ಫೋನ್ ಮಣ್ತದು ದುಂಬೆ ಬುಕ್ ಮಣ್ತಂಡ ಅಕ್ಲಕ್ಲನ ತೋಟಗೆ ಎಂಕ್ಲು ಜನ ಕಡಪಡುವ ಆ ಅಕ್ಲು ಸ್ಪ್ರೇ ಮಣ್ಪುನವು ಇಜ್ಜಿಂಡ ಕೊಯ್ಲು ಮಣ್ಪುನವು ಬೇಲೆ ಮಣ್ಪುವೇರು ಸ್ಪ್ರೇ ಮಣ್ಪುನಾಗ ಮರಕ್ಕೆ 10 ರೂಪಾಯಿ ಲೆಕ್ಕಲ್ಲ ಕೊಯ್ಲು ಮಣ್ಪುನಾಗ ಕಿಲೆಕ್ 13 ರೂಪಾಯಿ ಲೆಕ್ಕ ಎಂಕ್ಲ ರೇಟ್ ಪಾಡ್ದು ಮಣ್ಪುವ ಇನ್ನು ದಾಯಿ ಈತ್ ಸಂಕೀರ್ಣವಾದ ಲೆಕ್ಕ ಪಂಡೆ ಅಂದ ಪಂಡ ಹೆಚ್ಚಾದ ಉಪ್ಪುನೆ ದಿನತ್ತ ಲೆಕ್ಕ ಇಜ್ಜಿಂಡ ಬ್ಯಾರಲ್ ಲೆಕ್ಕ ಉಪ್ಪುನೆ ಈ ಎಲ್ಲಿಯ ರೈತರಿಗೂ ಈ ಪಿಂಗಾರ ಪಣ್ಪುನ ಸಂಸ್ಥೆ ಸಹಾಯ ಮಣ್ಪುಡೊಂದು ಉಪ್ಪುನೆ ಇಂದು ರೈತರಿಗೆ ಸಹಾಯಕಾರ ಆವಡಂಡ ಆ ಎಲ್ಲೆಲ್ಲಿಯ ಬುಳೆಗಾರರಿಗೆ ಎಂಕ್ಲು ರೀಚ್ ಆವಡು ಆ ಇಕ್ಕಬೋಡದೆ ಈ ಸಂಖ್ಯೆನ ಪಣ್ಣೆ ಪಂಡ ಆಯಡ ನೂದೇ ದಯ್ಯಿಪ್ಪುನೆ ಅಂದ ದೂದೇ ಮರಕ್ಕೆ ಬುಡುಪುನೆ ಅಂದ ನೂದೇ ಮರಕ್ಕೆ ರೇಟ್ ಕೊರಣ ಅಂಡು ಎಂಕ್ಲ ಐಕ್ ನೂದು ಮರತ್ತ ಬೂಡುದು ದುಂಬದ ತೋಟಗೂ ಎಂಕ್ಲು ಪೋಪ ಅಂಚದ ಆ ಸಮಸ್ಯೆ ಅಕ್ಲೆಗೆ ಇಜ್ಜಿ ಒಂಜಿ ದಿನಟ್ಟು ಈ ಒರ್ಮ ಜನ ಬತ್ತು ದಾಯ್ದ ಮಣ್ಪುನೆ ಅಂತ ಕೇಳೋಡ ಇನ್ನೂ ಇಜ್ಜಿ ನಿಕ್ಲಿನ ಮರ ಏತುಂಡು ಆತಕ್ಕೆ ಎಂಕ್ಲು ಬುಡುದು ದುಂಬ ಪೋಪ ಅಂಚಾದ ಆ ವ್ಯವಸ್ಥೆಯನ್ನು ಪ್ರಯೋಜನ ಪಡೆಯೋಣಳಿ ಅಂಚನೆ ಎಂಕ್ಲು ಬಜ್ಜೆ ಖರೀದಿಲ್ಲ ಮಣ್ಪುವ ಬಜ್ಜೆ ಖರೀದಿ ಮಣ್ಪುನೆಲ್ಲ ಅಂಚನೆ ಮೆಂಬರ್ ಆಯ್ನಕ್ಲೆಗೆ ಪರ ಬಜ್ಜೆಗೆ 3 ರೂಪಾಯಿ ಇನ್ಸೆಂಟಿವ್ ಆದ್ಲ ಹೊಸ ಬಜ್ಜೆಗೆ 5 ರೂಪಾಯಿ ಇನ್ಸೆಂಟಿವ್ ಆದ್ಲ ಕೊರನುಳ್ಳ ಪಂಡ ಎಂಕ್ಲ ಕ್ಯಾಂಪ್ಕೋದರ ಲೆಕ್ಕದನೇ ರೇಟ್ ಪಾಡ್ದು ಪರ್ಚೇಸ್ ಮಣ್ಪುವ ಇಲ್ಲ ಬಾಕಿಲಿಡ್ದು ಬತ್ತದು ಪರ್ಚೇಸ್ ಮಣ್ಪುವ ಅಕ್ಲನ ಬ್ಯಾಂಕ್ ಅಕೌಂಟ್ಗೆ ಪೈಸೆ ಟ್ರಾನ್ಸ್ಫರ್ ಹಾಪುಂಡು ಇಂಚ ಪೂರ ಆಧುನಿಕ ವ್ಯವಸ್ಥೆನ ಎಂಕ್ಲು ಮಣ್ತನ್ನುಳ್ಳ ಬಜ್ಜೆ ಇತ್ತನ ಕೊರಳಿ ಬಜ್ಜೆ ಕಳೇರಿತ್ತನಲ್ಲ ಅಂಚನೆ ಎಂಕ್ಲು ಮಿಷಿನ್ ಪಾಡ್ದ ಇಡೀ ಬಜ್ಜೆಯನ್ನು ಅಡೆ ಕೊಂಡ್ರೋಡು ಕೊಂಡತ್ತನ್ನ ಎಂಕ್ಲು 10 ರೂಪಾಯಿ ಕಳೆದು ಅಜತ್ತದು ಕೊರಪ ಅಂಚಾದ ಈ ವ್ಯವಸ್ಥೆನ ನಿಕ್ಲು ಪ್ರಯೋಜನ ಪಡೆಯೋಣಳಿ ಆಂಡ ಇಡೀ ಬಜ್ಜೆಯನ್ನು ಅಡೆಗೆ ಕೊಂಡ್ರೋಡು ಮಿಷಿನನ್ನು ಇಲ್ಲ ಅಡೆ ಕೊಂಡ್ರೋನ ಪ್ರಶ್ನೆ ಇಜ್ಜಿ ಬಜ್ಜೆಯನ್ನು ಕೊಂಡತ್ತಂಡ ಎಂಕ್ಲು ಅಲ್ಪನೆ ಕಳೆದು ಅಜತ್ತದು ಕ್ಲೀನ್ ಮಾಡ್ತದು ಪ್ಯಾಕ್ ಮಾಡ್ತದು ಕೊರಪ ಇಜ್ಜಿನ ಐನ ಎಂಕ್ಲೆಗೆಲ್ಲ ಮಾರೋಳಿ ಈತ್ ವ್ಯವಸ್ಥೆ ಉಂಡು ಅಂಚಾದ
ಪಿಂಗಾರ ಒಂಜಿ ಎಡ್ಡೆ ಬೇಲೆ ಮಂತುಂಡು ಮಾತೆಲ್ಲ ಪೊಗರುಂಡ್ಲೇರು ಐಕ್ ನಿಕ್ಲಿನೆಲ್ಲ ಸಹಕಾರ ಬೋರ್ಡ್ ಒಂದು ಏನು ಕೆಣ್ಣುಂಡು ಎನ್ನರೆಡ್ಡು ಪಾತೆರ ಮುಂದೆ ನಮಸ್ಕಾರ. ಹಲೋ ಶ್ರೀ ರಾಮಕೃಷ್ಣ ಕೆ ಗುರಿಕಾರ್ ಪಿಂಗಾರ ತೋಟಗಾರಿಕಾ ರೈತ ಉತ್ಪಾದಕ ಕಂಪನಿ ಇಂದಿತ್ತ ಗುರಿಕಾರ್ಮೆನ್ ವಯಸ್ಸೊಂದು ಇತ್ತೆ ಪಂಡಿಲೆಕ್ಕನೆ ಕೃಷಿಕರಿಗೆ ದೇವೇರು ಬರೆಪಿನಾಯಿ ಬರೆತೆ ಎನ್ನ ಅವಸ್ಥೆ ದಾದನ ಪಣ್ಪುನಕ್ಲೆಗೆ ಕೆಲಸ ಇಜ್ಜಿ ಪಣ್ಪುನಕ್ಲೆಗೆ ಕೆಲಸ ಮಲ್ಪೋಲಿ ಪಣ್ಪುನ ಮನಸ್ಸಿತ್ತು ನಕ್ಲೆಗೆ ಇಂಚಿನ ಒಂಜಿ ಉಟ್ಟಾದ ಕೆಲಸ ಮಲ್ಪುನ ಒಂಜಿ ಅವಕಾಶ ಉಂಡು ಪಣ್ಪುನ ನಮಕ್ ಮಾತ ತೆರಿಪಾದ ಕೊರಿಯೇರಿ ಅಂಚನೆ ಏರಿಗೆ ಪೂರ ಐತ ಅವಕಾಶನಲು ಪಡೆಯವನಲ್ಲಿ ಪಣ್ಪನೆಲ್ಲ ಆರು ಮಾಹಿತಿ ಕೊಡ್ತೀರಿ ಅಂಚಿನಕ್ಲಿಗೆ ಅವಕಾಶ ಇತ್ತನ ಆರ್ನ ಮೊಬೈಲ್ ನಂಬರ್ಲ ನಮ್ಮ ಬೊಕ್ಕ ಪಟ್ಟೋಣ್ವ ಐನ್ಲ ಕೇನೊಂದು ಮಾತ ನಮ್ಮ ಕೃಷಿಕರಿಗೆ ಸಹಾಯ ಆಪನಂಚಿನ ಕೆಲಸನ ಮಲ್ತೊಂದು ಪೋಪುನ ಬೇಲೆನು ಇನಿ ತುಳುಕೂಟ ಈ ಒಂಜಿ ಲೇಸಡು ಮಲ್ತದ ಕೊಡ್ತೀರಿ ಪಣ್ಪನೇನು ಬಾರಿ ಒಂಜಿ ಸಂತೋಷಡು ಪಣ್ಣೇರಾಪಂಡು ನಮ್ಮ ಇನಿ ಈದು ಮುಟ್ಟ ವಿಚಾರ ಮಂಡನೆ ಮಲ್ತನ ಶ್ರೀ ರಾಮಕೃಷ್ಣ ಕೆ ಇಂಬೆರೆಗೆ ಸೊಲ್ಮೆ ಸಂದಾಯತ ಮಲ್ತೊಂದು ನನ್ನೂರಿ ನಮ್ಮ ಸಂಪನ್ಮೂಲ ವ್ಯಕ್ತಿಯಾದುಲ್ಲೇರು ಶ್ರೀ ರಾಜ ಬಂಟ್ವಾಳು ಏನ್ ಎಕಡೆ ಪಂಡ್ಲಕ್ಕ ದೇವೇರು ಬರೆಪೇರು ಇಂಬೇರ್ಲ ಉದಯವಾಣಿ ಬರೆತೊಂದಿತ್ತೇರು ಆಂಡ ಆ ರೀತಿ ಪಾತೆರಡು ಐನ್ ಎಂಚ ಪಣ್ಪೇರು ಆರ್ನ ಅನುಭವನ ಎಂಚ ತೆರಿಪಾವನ ಪಣ್ಣೇರು ನಮ್ಮ ಕೆಬಿಯಾದುಲ್ಲ ಆರು ತೋಟಗಾರಿಕಾ ಒಂಜಿ ಆರ್ನನ ಒಂಜಿ ಬೊಲ್ಪು ರೈತ ಉತ್ಪಾದಕರ ಸಂಸ್ಥೆಯನ್ನು ಮಲ್ತೊಂದು ಐಕ್ ಕೃಷಿ ಇಲಾಖೆ ಅನುಷ್ಠಾನದ ಕೂಟ ಪಂಡದ ಇನ್ನು ಮಲ್ತದಿರು ಬೊಕ್ಕ ತೆಂಗು ಬೆಳೆಗಾರ ಇಂದಿಟ್ಲ ಆರು ಬಾರಿ ಆತ ಕೆಲಸ ಮಲ್ತೇರಿ ಆರ್ನ ಒಂಜಿ ವಿಚಾರ ಮಂಡನೆ ಮಲ್ತದ ಐತ ಒಂಜಿ ಅನುಭವನ ನಮಕ್ ತೆರಿಪಾದು ಕೊಡ್ಕೊಂಡು ಅರಡ ಬಿನ್ನದ ಮಲ್ತೊಂದುಲ್ಲ. ಯಾ ದೇವಿ ಸರ್ವಭೂತೇಷು ಮಾತ್ರರೂಪೇಣ ಸಂಸ್ಥಿತ ನಮಸ್ತಸ್ಯೈ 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 ನಮೋ ನಮಃ. ರಡ್ಡು ಸಾರತ್ತ 22ನೇ ಇಸವಿ ಫೆಬ್ರವರಿ 2 ತಾರೀಕು ದಾನಿ ಬೊಲ್ಪು ರೈತ ಉತ್ಪಾದಕರ ಕಂಪನಿ ಕೃಷಿ ಇಲಾಖೆದ ಆಡಿಟ್ ನೋಂದಣಿ ಮುಲ್ಪ ನಮ್ಮ ದೇವಪ್ಪಕ್ಕುಲು ಅಲ್ರುಲ್ಲೇರು ಅಂಚನೆ ಸೀತಾರಾಮ್ ಶೆಟ್ರುಲ್ಲೇರು ಮೆಲ್ಲ ಅಡೆಗೆ ತರ ಇಂಚ ಪಡ್ದು ಮೆಲ್ಲ ಮುಗುರು ತೇಲಿಕೆ ತೇಲ್ತೇರು ಅಕಲ್ನ ನೇತೃತ್ವಡು ರಂಗೋಲಿದ ಸದಾನಂದ ಶೆಟ್ಟರ್ನ ಕಾರ್ಯ ಅಂತೇಳಿ ನನಾತು ಜನ ಸದಸ್ಯರನ್ನ ಒಟ್ಟಿಗೂ ಸುಮಾರು 1,000 ಸದಸ್ಯರನ್ನು ಸೇರ್ಪಡೆ ಮಲ್ಪನ ಮೂಲಕ ಬೊಲ್ಪು ಫಾರ್ಮರ್ಸ್ ಪ್ರೊಡ್ಯೂಸರ್ಸ್ ಕಂಪನಿ ಬೊಲ್ಪು FPO ಒಂದು ಪೇರು ಅವು ಆರಂಭ ಆಡು ಇನೋವಾ ಸಂಸ್ಥೆ ಎಂದಕ್ಕೆ ಮಾರ್ಗದರ್ಶಿ ಸಂಸ್ಥೆ ಆದಿತ್ತು ಕೃಷಿ ಇಲಾಖೆ ಎಂಕ್ಲ ಮಾತ್ರ ಸಂಸ್ಥೆ ಅದು ಎಂಕ್ಲೆಗೆ ಕೊರೋಡ ಏನಾತು ಬಂಜಿಗೆ ಏತು ಕೊರೋಡ ಆತು ಸಹಾಯಧನ ಅವೇನು ಕೊರದು ಎಂಕ್ಲೇನು ಪ್ರಾರಂಭ ಮಲ್ಪೆರೆ ಶುರು ಮಲ್ಪೆರೆ ಮೂಲತಃ ಕಾರಣ ಆತೇರು ಏನು ಈ ಸಂಪನ್ಮೂಲ ವ್ಯಕ್ತಿ ಆದ ಕೇವಲ ಈತ ಸೀಮಿತೋಡಿ ಏನು ಪಾತಿರುವೆ ಬೊಲ್ಪು FPO ಇನಿ ಕರಿನ ಮೂಜಿ ವರ್ಷೋಡು ಬಂಟ್ವಾಳ ಬೆಳ್ತಂಗಡಿ ಬೊಕ್ಕ ಪುತ್ತೂರು ತಾಲೂಕುಡು ವ್ಯವಹಾರನು ಆರಂಭ ಮಲ್ತದೆ ಒಟ್ಟು 14,000 ಟರ್ಪಲ್ನ ಅಕ್ಲೆಗೆ ರೈತರಿಗೆ ಕೊಡ್ತು ಅವು ಕೃಷಿ ಇಲಾಖೆದ ಸಹಾಯಧನದ ಮೂಲಕ ಬಹುಶಃ ನಮ್ಮ ದೇವಪ್ಪುಗಳರು ಏನು ಕೊಡೋರು ಪುದರದಾಯ ಬಂದ್ಕೊಂಡು 640 ಸೊಸೈಟಿಯ ಮೂಲಕ ಎಂಗ್ಳು ಸರಿ ಸುಮಾರು ಒಂದು 200 ಹೆಚ್ಚಿಗೆ ಅವು FID ಇತ್ತಿನ ರೈತರಿಗೆ ಮಾತ್ರ ಆಯ್ತಾ ಅವಕಾಶ ತಿಕ್ಕೊಂಡು ಆತೇನು ಎಂಕ್ಲು 6ನ ಒರಿಯನೊಂದು ವಿಷಯದ 6 ಮುಲ್ಪ ಉಪ್ಪುನಕ್ಕೆ ಮನ್ಪುಣ್ಯಾನ ಆಡೆಗ್ಲ ಎಂಕ್ಲು ಕೊಡ್ತಾ ಈ ಮೂಜಿ ತಾಲೂಕುಲೇಡು ಎಂಕ್ಲು ಆ ಟರ್ಪಲ್ನ ಕೊಡ್ತಾ ಕೈ ಬೇವದ ಪುಂಡಿನ ಕೊಡ್ತಾ ಒಂಜಿ ಜನಕ್ಕೆ ಒರಿಯಾಗ
ತೆಪ್ಪು ಪೊಡಿ ಮಲ್ಪ ತಾರಾಯ್ದ ತೆಪ್ಪು ಪೊಡಿ ಮಲ್ಪನ ಯಂತ್ರನು ಸಹಾಯಧನದ ಮೂಲಕ ದೆಪ್ಪದು ಕೊಡ್ತಾ 10 ಜನ ರೈತರಿಗೆ ತಾರೆಗೆ ಬಡ್ತು ನಂಚಿನ ಯಂತ್ರನು ಸಹಾಯಧನದ ಮೂಲಕ ದೆಪ್ಪದು ಕೊಡ್ತಾ ಒಂಜಿ ವಿಜಯ ರೈಕ್ಲುದು ಇತ ಬತ್ತರಜೆ ಗೊತ್ತು ಜಂಕ್ ಇಜಿ ವಿಜಯ ರೈಕ್ಲು ಅರೆಗ್ಲ ದಯವಿಡ ನಮ್ಮ ಬೊಲ್ಪು ಸಂಸ್ಥೆದ ನಿರ್ದೇಶಕರಾದುಲ್ಲೇರು ಅರೆಗ್ಲ ಕೊಡ್ತುಂಡು ಕೃಷಿ ಇಲಾಖೆದ ಎಂಚಿನ ಪೂರ ಸಹಾಯಧನದ ಮೂಲಕ ರೈತರಿಗೆ ತಿಕ್ಕುನ ಉಂಡ ಅವೇನು ತೆರೀದು ರೈತರಿಗೆ ಅನೇಕ ಸಲ ಸಮಸ್ಯೆ ಹೆಂಚಿನ ಆಗ್ಬಿಟ್ಟು ಐಕಿ ಏತು ಒಂದು ದಾಖಲೆಯನ್ನು ಕೊರ್ಪು ಏರು ಕೊರ್ಪು ನಿಂಚ ಅಕ್ಲೊಂದು ಎಲ್ಲಿಯ ಪಾತಿರುವರೆ ಅಂಡ ಅಕ್ಲಿಗೆ ಎಂಕುಲು ದಾದ ಮಲ್ಪ ಪಂಡ ನಿಕ್ಲು ದಾದೆಲ್ಲ ಕೊರಚು ನಿಕ್ಲೊಂದು ಆಧಾರ್ ಕೊರ್ಲೆ ನಿಕ್ಲು ಕೃಷಿ ಇಲಾಖೆಗೆ ಬರೋಣ ಅಲ್ಪಕ್ಕೇನು ನಿಕ್ಲಿಗೆ ಆಧಾರ್ ಕೊರ್ಲೆ ಅರ್ಜಿ ಕೊರ್ಲೆ ಆಧಾರ್ ಕೊರ್ಲೆ ಒಂದು 20 ರೂಪಾಯಿದ ಸ್ಟ್ಯಾಂಪ್ ಪೇಪರ್ ಆಯ್ತು ದಸ್ಕತ್ ಮಲ್ತು ಕೊರ್ಲೆ ರಡ್ಡು ಪೊಟ ಕೊರ್ಲೆ ನಿಕ್ಲನ ಪಾನ್ ಕಾರ್ಡ್ ಇತ್ತಿನ ಪಾನ್ ಕಾರ್ಡ್ ಕೊರ್ಲೆ RTC ಇತ್ತಿನ RTC ಕೊರ್ಲೆ ಇದಕ್ಕೇನಾಗ ರೈತರಿಗೆ ಈ ಸಮಸ್ಯೆ ಎದುರಾಪ ನೆನಪುರ ಏರು ತುಂಬೊಂದು ಬರ್ಪುಣ ಮಾರ್ರೆ ಮುಳ್ಳು ತಿಕ್ಕುಲ್ಲ ಅಜ್ಜಿ ಮಕ್ಕೊಂದು ಐಕೊಂದು ಹೆಚ್ಚು ಕಡಿಮೆ ಖರ್ಚು ಮಲ್ಪನಾಗ 150 ರೂಪಾಯಿ ಖರ್ಚಿಲಾಪ ನಮ್ಮ ಬೊಲ್ಪು ರೈತ ಉತ್ಪಾದಕರ ಕಂಪನಿ ಎಂಗ್ಳು ಕೇವಲ ಆಧಾರ್ನ ಒಂಜಿ ದೆತೊಂದು ಆಧಾರ್ ಕಡೆ ಕೈಟಿಜಿನ ಆಯ್ತು ನಂಬರ್ ಒಂದು ಎತ್ತೊಂದು ಅವೇ ನಿಂಗೆ ಆನ್ಲೈನ್ ಒಂದು ಅಪ್ಲೋಡ್ ಮಾಡ್ತದೆ ಕಂಪ್ಯೂಟರ್ ಅಪ್ಲೋಡ್ ಮಾಡ್ತದೆ ಈ ಪೂರ ಸವಲತ್ತು ರೈತರಿಗೆ ತಿಕ್ಕು ಲೆಕ್ಕ ಮಲ್ಪ ಒವ್ವೇ ದಾಖಲೆ ಇಂಕ್ಲುಕೇನುಜ ದಾಯಕೇನುಜ ಅಂದ್ಮಂಡ ಒಂದು ಪೂರ ನಿಕಲ್ಡ ಅಂದೆಟ್ಟು ದುಂಬೆ ಒಪ್ಪುಂಡು ಕಂಪ್ಯೂಟರ್ ಆನ್ಲೈನ್ ಪಾಡ್ದನ ತನ್ನಷ್ಟೇ ತಿಕ್ಕೊಂಡು ಇದು ಪೂರ ಸಂಕೀರ್ಣ ಅವಳೊಂದಿಜ್ಜಿ ಅವು ತಿಕ್ಕೊಂಡು ಕರಿನ ಸರ್ತಿ ಎಂಕ್ಲೊಂಜಿ ಸುಮಾರು 30,000 ಬೊಲ್ದು ಪೈಪನ್ನು ಕೊಡ್ತಾ ಮಾರುಕಟ್ಟೆಡೆ ಅವೇ ಬೊಲ್ದು ಪೈಪಿಗೂ 350 ರೂಪಾಯಿ ದಂಡ ಮುಲ್ಪ 280 ರೂಪಾಯಿ ಕೃಷಿ ಇಲಾಖೆದ ಸಹಾಯಧನದ ಮೂಲಕ ಅವು ತಿಕ್ಕೊಂಡು ಅವೇನು ಎಂಕ್ಲನ ಬೊಲ್ಪು ಸಂಸ್ಥೆಯ ಮೂಲಕ ಕೃಷಿ ಇಲಾಖೆದ ಸಹಯೋಗಗಳು ಅವೇನು ಕೊರ್ಪದ ನನ್ನ ಬಂಚ್ ಕಟ್ಟರ್ ಮಾಡೋದು ಒಂದು ಮೆಷಿನ್ ಉಂಟು ಬಂಡ ಬಜ್ಜೈ ದೆತ್ತದ ಪಾಡು ಗೊಂಚಿಲು ದೇವತ್ತು ಪಾಡಬೇಕಾ ಗೊಂಚಿಲ್ದ ಬಜ್ಜೆನ ತಾಲ್ಪರೆ ನಮ್ಮ ನೆಲಕ್ಕೆ ಹಾಕದ ಮರತ ತುಂಡುಗ ಹಾಕದ ದೆಪ್ಪುಡಿತನು ಅವೆಲ್ಲ ಒಂಜಿ ದೆಪ್ಪುನ ಅಂಚಿನ ಒಂಜಿ ಬಂಚ್ ಕಟ್ಟರ್ ಬಂದ್ಬಿಟ್ಟು ಒಂಜಿ ಮೆಷಿನ್ ಉಂಡು ಅವೆಲ್ಲ ನಮ್ಮ ರೈತರಿಗೆ 50% ಸಬ್ಸಿಡಿದ ಮೂಲಕ ಕೃಷಿ ಇಲಾಖೆದ ಸಹಾಯಧನಟ್ಟು ಅವೇನೆಂಕ್ಲು ಕೊರ್ಪದ ಅವು ಸುಮಾರು ಎಂಕ್ಲು ಒಂಜಿ ಹೆಚ್ಚು ಕಡಿಮೆ ಒಂಜಿ 40 ಜನಕ್ಕೆ ಕೊಡ್ತಾ ಇಂದೇನು ಯಾನು ಸೂಚ್ಯವಾದ ನಿಕ್ಲೆ ಪಂಡದು ನನ್ನ ಏರನ್ಲ ರೈತರಿಗೆ ಯಾನೆ ಕಡೆ ಒಂದು ಇಂಚಿನ ಪಾತ್ರ ಬಂದ ಮಗ ಸುಭಾಷ್ ಚಂದ್ರ ಜೈನ್ ಪಂಡೇರು ರಾಜನ್ನ ರಡ್ಡು ತಿನ್ನೋಡ್ದು ಪಿರವು ಯಾನು ಇಂಕ ಅರ್ಜೆಂಟ್ ತರ್ಪಲ್ ಬೋಡಿತ್ತು ಅಂದ ಎಂಡ ಎತ್ತಿನತಿ ಎಂಕು ಗೊತ್ತೇ ಅಜ್ಜಿ ಈ ಪಾತೆರ ಪಂಡೇರು ಐಕು ಬೋಡತ್ರ ಆ ಪಾತೆರನು ತುಂಬ ನಿಕಲ್ಡ ಮೂಲಪ ಪನಂದು ಪುಣ್ಯಾನು ರೈತರಿಗೆ ಇಂಚಿನ ಸವಲತ್ತಿನ ಕೊರಪಿನ ಮೂಲಕ ಎಂಕಲ್ನ ಸಂಸ್ಥೆ ಇನಿ ಸುಮಾರು ಕರಿನ ವರ್ಷ ಎಂಕಲು 40 ಲಕ್ಷ ರೂಪಾಯಿದ ವ್ಯವಹಾರ ಮಲ್ದ ಈ ಸರ್ತಿ ಎಂಕಲ್ನ ನಿರ್ದೇಶಕರು ಈ ಸರ್ತಿ 1 ಕೋಟಿ ಅಲ್ಲ ನಮ್ಮ ವ್ಯವಹಾರ ಅವಳು ಬಂದ್ರೆ ನಮ್ಮ 2 ಜನ ನಿರ್ದೇಶಕರಲ್ಲ ಸ್ವಲ್ಪ ಉಪನಕಲು ಪನೊಂದುಲ್ಲೇರು ಬಹುಶಃ ಅಕ್ಕಲ್ನ ಮಾತರ್ನ ಸಹಕಾರಡು ಎಂಕುಲು ಅಂಚಿನ ಗುರಿನ ಮುಟ್ಟುವ ಮಾಡದ ನಿಕ್ಕಲ್ನ ಎದುರು ಧೈರ್ಯೋಡಿ ಅನು ಪನೊಂದುಲ್ಲೆ ಬಂದುಲೆ ನನ್ನ ಹಲಸು ಈ ವಿಷಯ ನೆನ್ಬಿಟ್ಟು ಅಂದ ಸುಭಾಷೇಂದ್ರ ಆತಿ ಪೆರ್ನೆದಾರಲ್ಲ ಅಲ್ಪ ಅಂತ ಎಂಗ್ಳು ಮಲ್ತ ಐಕ ಅರ್ತೆಲ್ ತಂದುತ್ತೀರ ಆತೆ ಬುಕ್ಕದಲ್ಲ ನನ್ನ ಹಲಸು ಬೊಕ್ಕ ಮಾವು ನಮ್ಮ ಕಾರ್ಯಕ್ರಮ ನಿರ್ವಾಹಕರೇ ಆ ಕಡೆ ಪಣ್ಣವನು ಮನಸ್ಸಿದ್ದರೆ ಮಾವು ಹಸಿಯುದ್ದವನಿಗೆ ಹಲಸು ವಕೀಲರೇನು ಕಾರ್ಯಕ್ರಮ ನಿರ್ವಹಣೆ ಮೂಲಕ ಪಣೊಂದಿತ್ತೇರು ಖಂಡಿತವಾದ ಯಾನು ಎಲ್ಲಿ ಪುನಗ ಯಾನೊಂದು ಎಂತೂತನ ಒಂದೇ ಶಬ್ದೋಡು ಪಣದು ಬಿಡ್ಪೆ ಕಂಡದತ್ತದ ಮಿತ್ತು ಬತ್ನಾಗ ಪೆಲಕ್ಕಾಯಿನ ಕೊಯ್ದು ಬಂಜೋರ ತಿನ್ನೊಂದು ಕೂಡ ತವ ಕಂಡಗು ಇರುದೇರ ಜತನೆಂಕ ನೆನಪುಂಡು ಒಂದು ಹಲಸು ಹಸಿದವನಿಗೆ ಅವು ಆ ಕಾಲ ಇನಿ ರಾಮ್ ಕಿಶೋರ್ ಪಂಡೇರು ಅವನು ಏತು ಪೊರ್ಲುಡು ಪಂಡೇರು ಅವೇ ಆಶ್ಚರ್ಯ ಆಗ್ಬಿಡು
ಐತ ಮೌಲ್ಯವರ್ಧನೆ ಮಲ್ತದ ಇವಾಗ ಇನಿ ಐತ ಬೇಡಿಕೆ ಏತು ಉಂಡು ಮಾಡೋದು ಬಹುಶಃ ಏತು ಹಾಕ್ಲಿಕ್ಕೆ ಸಪ್ಲೈ ಮಲ್ಪರ ಸಾಧ್ಯತೆ ಹೆಂಗೆ ಗೊತ್ತುಜಿ ಯಾನಕ್ಲನ ಸಂಸ್ಥೆಗೆ ಯಾನು ಅಪಗ ಪೋಂದುಪ್ಪೆ ಯಾನ ತೂತೆ ನಮ್ಮ ಜನಕಡೆ ಒಂದು ಮಲ್ಲ ದೌರ್ಬಲ್ಯ ಎಂಚಿನ ಅಂತ ಬಣದಂಡ ನಮ್ಮ ತುಯ್ಯರ ಪೂಜ ಆಯ್ತ ಬಗ್ಗೆ 1000 ಬಾತಿರುವ ನಮ್ಮ ಒಂದು ತೆರಿಯಂಡ್ರ ಪೂಜ ಆಯ್ತ ಬಗ್ಗೆ ಇತರಾದ ಬಾತಿರುವ ಬಹುಶಃ ರಾಮ್ ಕಿಶೋರು ಆ ಒಂದು ಸಂಸ್ಥೆಯನ್ನು ಆರಂಭ ತೋಟಗಾರಿಕೆ ಇಲಾಖೆಯ ಮೂಲಕ ಹಾರ್ಟಿಕಲ್ಚರ್ ಡಿಪಾರ್ಟ್ಮೆಂಟಿನ ಮೂಲಕ ಎಂಕ್ಲು ಕೃಷಿ ಇಲಾಖೆಯ ಮೂಲಕ ಆರು ತೋಟಗಾರಿಕೆ ಇಲಾಖೆಯ ಮೂಲಕ ಆ ಪೊರ್ತುಡು ಕುರಿಯೊಂದಿತ್ತಿಂಡು ಪೆಲಕಾಯಿ ಇನಿ ಏರಾಂಡಲ ಅಕ್ಕಲ್ಡ ಪೆಲಕಾಯಿ ಉಂಡು ಬಣದಂಡ ಬಹುಶಃ ಅಕ್ಕಲ್ ನಡೆ ಕೊನಪುನಂಚಿನ ಸಾಗಾಟ ಮಲ್ಪುನಂಚಿನ ವ್ಯವಸ್ಥೆ ಎಲ್ಲ ನಿಕ್ಲು ಅಕ್ಲಿಗೆ ಒಂಜಿ ದೂರ ಸಂಪರ್ಕದ ಮೂಲಕ ಪಂಡರನ ಆಪುಂಡು ಪೆಲಕಾಯಿದ ವಿಷಯಡು ಎಂಕ್ಲು ಒಂಜಿ ಮುರಣಂಜಿ ಕಾನ್ಫರೆನ್ಸ್ಗೆ ಬೋದಿತ್ತೆ ಅಲ್ಪ ಯಾಕೆ ಪುದರ್ ಮಾತ್ರ ನೆನಪರ್ಬುಜಿ ಅಲ್ಪ ಒಂಜಿ ವಿಷಯ ಎಂಜನ್ ಮಾಡಿ ಅರ್ಥ ಒಂಜಿ ಎಲ್ಲಿ ನಾನು ಟಚ್ ಮಲ್ತೇರಿ ಆಯ್ತಾ ಪೊಡಿ ಮಲ್ತದೆ ನಂಗೆ ಗೊತ್ತುಪ್ಪಡು ನಿಕ್ಲೆ ಮಾತೆರಲ್ಲ ಗೊತ್ತುಪ್ಪಡು ಏರೆಗೆ ಪೂರ ಇನಿ ಅರ್ಬುದ ರೋಗ ಡಯಾಬಿಟೀಸ್ ಅತನ ಸಕ್ಕರೆ ಕಾಯಿಲೆ ಉಂಡ ಅಕ್ಲೆಗೆ ಪೂರ ಕಾಯಿ ಪೆಲಕಾಯಿದ ಪೊಡಿ ಮಲ್ತು ಕೊರಂದಂಡ ಅವು ನಂಬರ್ 1 ಆಯುರ್ವೇದಿಕ ಔಷಧ ಅಂತ ಪನ್ಯಾರೆ ಎಂಕ್ ಮುರಾನಿ ಅವು ಇಂಕ ಅಂದೆಟ್ಟು ಗೊತ್ತಾಯ್ತು ಆಶ್ಚರ್ಯ ಮಾಡದು ಯಾನು ಮೆಡಿಕಲ್ ಬೋದು ಕೆನ್ನಗ ಅವಲ ಉಂಡು ನಮ್ಮಡ ಉಂಡ ಹಾಂ ತುಲೆ ಅಣ್ಣ ನಂಗೆ ಚೆನ್ನಾಗಿ ಗೊತ್ತುಂಡು ಅದು ಎಂಕಿಯೇಪ ಗೊತ್ತಾಯ್ತು ಮಂಡ ಮುರಾನಿ ಕಾನ್ಫರೆನ್ಸ್ಗೆ ಹೋಯ್ ಬೊಕ್ಕ ನಮ್ಮಡ ಎತ್ತು ನಮ್ಗೆ ಅದು ಗೊತ್ತು ಮನೆಯರ ಎಂಕಲ ಗೊತ್ತಾಯ್ತು ಇಂಚಿಪ ಇಂಚಿನ ಕಾರ್ಯಕ್ರಮ ನಮ್ಮ ತುಳುಕೂಟದಕ್ಲು ಪಾಡೊಂದಿರತ್ತೆ ಎಕಡವ್ರಿಗೆ ಬಂಡೇರೆಂಡ ಜನದಾವಲ ಜಿರಾಜರೆ ಕೋಡೆ ಉದ್ಘಾಟನೆ ಪುಲ್ಲ ಜನದಾವಲ ಬತ್ತೀಜೀರು ಪ್ರಚಾರ ಮಲ್ತನ ಕಮ್ಮಿ ಆಂಡ ಅಂದು ಒಂದು ವಿಷಯನು ವ್ಯತ್ಯಾಸ ಮಲ್ತ ಬಂದ್ಪುಣ್ಯನಾತೆ ಜನ ಅಂತೆ ಕಮ್ಮಿ ಆಂಡ ಅಂದು ಬಹುಶಃ ಹಿಡಿದು ಒಕ್ಕ ವಕೀಲರು ಬಂಡೇರು 2000 ಚಿಲ್ಲರೆ ಜನ ಏನು ದೃಶ್ಯ ಮಾಧ್ಯಮದ ಮೂಲಕ ತೂತೇರೆಂದು ಬಂಡಾರ ಅದೇ ಆತ ಜನಕ್ಕೆ ದೃಶ್ಯ ಮಾಧ್ಯಮದ ಮೂಲಕ ಮುಟ್ಟುನು ಬಣದಿತ್ತು ನಂದಾಂಡ ಜನಕಲು ಬತ್ತಿನ ಕಮ್ಮಿ ಬಣದಿತ್ತು ನಂದಾಂಡ ಅಕ್ಕಲ್ ನಾವು ಉಪಸ್ಥಿತಿಯೇ ಮಲ್ಲ ವಿಷಯ ಅತ್ತು ಸಾಮಾನ್ಯವಾದ ನಮ್ಮ ಭಾಷೆ ಕಾನ್ಫರೆನ್ಸ್ ಅಂದ್ ಮಂಡಂಡ ಆ ಜನ ಬತ್ತೀಜಿರು ಎಡ್ಡೆ ಅಂತ ನಕಲು ನಾಲೇ ಇತ್ತಂಡೆ ಅವಿಗೆ ಹಾಲು ಮಲ್ಪ ನಾವು ಒಂಜಿತ್ತುಂಡಲ್ಲ ಅವು ಹಾಳೆ ಅಂಚೆ ಹಿಡಿದು ಅದು ಯಾನು ಸಂಘಟಕ್ಕೆ ಹಿಡಿದು ಮನ್ನಿಂಜ ಮಂಡ ಅವೇನು ಅಂಚೆ ಯೋಚನೆ ಮಲ್ಪೊಡ್ಚಿ ಇಂಚೆ ಯೋಚನೆ ಮಲ್ಪ ಇನ್ನು ಬದಲಾತನ ಕಾಳ ಪರಮಾತ್ಮೆ ಕೃಷ್ಣ ಪರಮಾತ್ಮೆ ಭಗವದ್ಗೀತೆ ಬಂದ ಬದಲಾವಣೆ ಪರಿವರ್ತನೆ ಜಗದ ನಿಯಮ ಅಂದು ಪರಿವರ್ತನೆ ಜಗದ ನಿಯಮ ಇನಿ ಪರಿವರ್ತನೆ ಆಡು ನಮ್ಮ ಇಂಚ ಜನವತ್ತಿ ಜರ್ಮನ್ಪುಣತ್ತು ಐತ ಮೂಲಕ ದೃಶ್ಯ ಮಾಧ್ಯಮದ ಮೂಲಕ ನಮ್ಮ ಎಂಚಿನ ಜನಕ್ಕೆ ಕೊರ್ರೆ ಪ್ರಯತ್ನ ಮಲ್ಪನ ಅವು ನಮ್ಮ ಪರಿವರ್ತನೆ ಆಡು ನಮ್ಮ ಪನ್ನಕ ದಿಂಜಪಾತವರು ಜನ ಬತ್ತೀಜರು ಜನ ಬರ್ಪುನ ಅಗತ್ಯ ಹೆಚ್ಚು ಸ್ವಾಮಿ ಇನಿ ಏತು ನಮ್ಮಡ ಈ ಮೊಬೈಲ್ ಅಲ್ವ ಪೆರ್ನೆದಾರು ಮೊಬೈಲ್ ಒಂದುಲ್ಲೇರು ದಾಯದು ಒಂದುಲ್ಲೇರು ಮಂಡ ವಿಷಯಕ್ಕೆ ಬಿಡತ್ರ ಸುಭಾಷ್ ಚಂದ್ರರು ಪಿದಾಂತೋಡಿ ಎಕಾಡೆ ಮೊಬೈಲ್ ತೊಗೊಂಡಿರ್ತಾರೆ ಇತ್ತ ಒಂದಿದ್ದು ರಾಜರಂತೆ ಜೋರು ಬಾತಿರಂದ್ರು ದಾನೆ ಹಣದು ಉಳಾವತ್ತೇರು ಎಕಡೆ ಓವಲ್ ಕುಳಂದಾರು ಮಾರ ಮೊಬೈಲ್ ತೊಗೊಂತೀರು ಈ ಮೊಬೈಲ್ ನಮ್ಮ ದಾಯನ್ನೇನು ಪೂರ ಮಲ್ಪರಬಲ್ಲಿ ಆ ಪೂಜೆ ನಂಗೆ ಜನಕ್ಕೆ ಮುಟ್ಟಿರ ಸತ್ಯವನ್ಪೆ ಇಂದು ಯಾನು ಸುಭಾಷ್ ಚಂದ್ರ ಜೈನರು ಹಿಡಿದು ಯಾನೊಂದು ಒಂಜಿ ಪ್ರೇರಣೆ ಪಡೆನಾಯಿ ಯಾನು ಸೊಸೈಟಿ ಮಲ್ಪನಾಗ ಎಂಕ್ ದಾಲ ಗೊತ್ತಿಜಾಂಡು ಅಪಕಾರ ಎಂಕ್ ಮಾರ್ಗದರ್ಶನ ಮಲ್ತಿರು ಇಂಚ ಮಲ್ತಾನೆ ಇಂಚ ಆಪಣು ಯಾನು ಕೇಳಿ ಅತ್ತಿ ಒಂದು ಸಭೆ ಕಾನಗ ಜನಕ್ಕಳು ಈತೆಕ್ಕೆ ಮುಟ್ಟ್ಯಾರ ಆಪಣು ಮಾರ್ರೆ ಜನ ಒಂದು 10 ಜನ ಮಲ್ಪನು ಬರ್ಪುಣ ಆಯ್ಕಾರ ಅಂಚೆದಲ್ಲ ಇಜ್ಜಿರಾಜೆ ಹೊರ ಈರು ಫೋನ್ ಮಲ್ಪಲೆ ಬೊಕ್ಕ ಈರ್ನ ಕಾರ್ಯದರ್ಶಿ ಫೋನ್ ಮಲ್ಪಾಡು ಬೊಕ್ಕ ಈರ್ನ ಕಾಲ್ಪ ಕ್ಲರ್ಕ್ ಇಜ್ಜಿರ 6 ಫೋನ್ ಮಲ್ಪಾಡು ಬೊಕ್ಕ ನಾನು ಹೊರ ಈರು ಮಲ್ಪಲೆ ಆಕೆಯರಿಗೆ ಹೊರ ಅನಗ ಈ ಸತ್ಯನು ಏನು ತೆರಿಬೊಕ್ಕ ಎನ್ನ ಎಂಕ್ಲೇನ ಎನ್ನತ್ತು ಎಂಕ್ಲೇನ ಸಂಸ್ಥೆಡು ನೂದೆಕ್ಕು ನೂದು ಮಾತಾ ಸದಸ್ಯರ ಬತ್ತದು ಅಟೆಂಡ್ ಆಪೇರು ಇಂದು ಎಂಕ್ಲನ ಸುಭಾಷ್ ಚಂದ್ರ ಜಯರ್ ಹಿಂಗೆ ಪಂದು ಬರ್ತಾನೆ ಒಂಜಿ ಗುಟ್ಟು
ಬಹುಶಃ ಯಾನು ಈ ಎಕ್ಕಡ ಪಣ್ಣ ಪಾತ್ರ ಯಾನು ಈ ವಿಷಯ ಮಾತ್ರ ಪಂಡದು ನಾನೊಂಜಿ ಪೆಲಕಾಯ್ದ ವಿಷಯಂలో పంಡ ಪೆಲಕಾಯ್ದ ವಿಷಯ ನಾನೊಂಜಿ ಯಾನು ಇಂಚಿಪ ಒಂಜಿ ತೆರಿನ ಒಂಜಿ ವಿಷಯ ಎಂಜಿ ಅಂದ್ಮಂಡ ನಿಕ್ಲು ಮಾತೆರ್ಲ ಪ್ಲಾಸ್ಟಿಕ್ ನಿಕ್ಲೆ ಮಾತೆರ್ಲ ಗೊತ್ತು ನಾವು ಮಣ್ಣಾಪುಜಿ 1000 ವರ್ಷ ಬೋಡು ಅನ್ಪೇರು ಅಂಡ್ ಆಶ್ಚರ್ಯ ಬಂಡ ಪ್ರಕೃತಿ ದತ್ತವಾಯಿನ ಪ್ಲಾಸ್ಟಿಕ್ ಓ ಬನ್ಲೆ ಪೆಲಕಾಯ್ದ ಪೆಲತ್ತರಿಗೆ ಕವರ್ ಆಪ್ ನೋಡುತ್ತಲೆ ಅವು ಪ್ರಕೃತಿ ದತ್ತವಾಯಿನ ಪ್ಲಾಸ್ಟಿಕ್ಕು ಸೂಕು ಭತ್ತನಕ್ಕೆ ಎಂಜಿನಾಪುಂಡು ಪೊತ್ತುಂಡು ಜುರು ಬಂದು ನೀರು ಬಂದೆ ಅವೇ ನಿಕ್ಲು ಪೆಲಕಾಯ್ದ ಇತ್ತೆನ ಬಂಡು ಒಕ್ಕೊಂತ ಮಲ್ಪಡಿ ಯಾನು ಉಪ್ಪುನಾಗನೆ ಆ ಮಾಯನವ್ರು ಒಂಜಿ ಕೋಲ್ಡ್ ಇಂಚ ದೆಪ್ಪುಲೆ ಒಂಜಿ ಸೂಕು ಪತ್ತಲೆ ಅವುಲ ಸೇಮ್ ಅಂಚೆನೆ ಸೂಕು ಪತ್ತನಂದ ಜುರು ಪೋತುದು ತೀರ್ತು ಬರು ಒಂದು ನ್ಯಾಚುರಲ್ ಪ್ಲಾಸ್ಟಿಕ್ ಐದಕ್ಕೆ ಇತ್ತ ಪಂಡೇರು ನಮ್ಮ ರಾಮ್ ಕಿಶೋರ್ ಅವು ನಂಗೆ ಏತ್ ಔಷಧೀಯ ಅಂಶ ಉಂಡು ಅನೇಕರಿಗೆ ಇನ್ನು ಮಾತ್ರೆಗಳ ಈತದ್ದು ಮಾತ್ರೆ ಏತನು ಯಾರು ಒಯ್ಟು ಮೆಡಿಕಲ್ಡ್ ಬೋದು ಆಯ್ತಾ ಬದಲು ನಿಕ್ಲು ಒಂಜಿ ಆ ಪೆಲಕಾಯಿನ ತಿಂದಾರಂಡ ಪೆಲಕಾಯಿನ ಕಾಯಿ ಪೆಲಕಾಯಿನ ಕಜಿಪು ಮಾಲ್ತು ತಿಂದಾರಂಡ ಬಹುಶಃ ನೆಕ್ ಎಡ್ಡೆ ಮರ್ದು ಎಂದು ಪನ್ಪನ ಮೂಲಕ ನಾನು ಒಂಜಿ ಎಲ್ಲೇ ವಿಷಯ ಪಣದಿ ಯಾನು ಮುಗಿಪುವೆ ಕುಕ್ಕು ಎಕಡೆ ಬೇರು ಒಣ್ಣೆಯರು ನಮ್ಮ ಚಂದ್ರಾಶೇಟ್ರ ರಂಗೋಲಿ ಯಾರು ಪಣ್ಣಗನ್ ಪಂಡೇರು ಎಂಕ್ಲು ಎಲ್ಲಿ ಪುನಗ ಎಂಚ ಕುಕ್ಕುನು ತಿಂತ ಪೆಲಕಾಯಿಗೆ ಕಕ್ಕೆ ಕುಲುನು ಎಂಚ ಚನೆಲಿ ಕುಲುನು ಎಂಚ ಬಾಕಿದ ಪೂರ ವಿಷಯ ಎಲ್ಲ ಪಂಡೇರು ನಿಜವಾದ್ಲ ಕುಕ್ಕು ನೈಸರ್ಗಿಕವಾದ ನಂಗೆ ತಿಕ್ಕೊಂದಿತ್ತು ಇನಿ ನಮ್ಮ ಅವೇನು ಮಾರ್ಕೆಟ್ ರಾಸಿ ಪಾಡ್ದು ಮಾರನು ಒಂಜಿ ಪರಿಸ್ಥಿತಿಗೆ ನಮ್ಮ ಬತ್ತುದ ದಾಯಗದ ಮಂಡ ಆ ಇತ್ತಿನ ಮರಕ್ಲೇನು ಪೂರ ನಮ್ಮ ಇಲ್ಲು ಕಟ್ರೆನ ತೋಟ ಮಲ್ಪೆರ್ನ ಕಡೆ ಐಕ್ಲೊಂಜಿ ಒಂದು ಆತು ಪಂಡೇರು ಎಂಜ ಮಂಡ ಏತೇತು ಇನಿ ಐತ ಅಡಿಕೆದ ತೋಟ ವಿಸ್ತಾರ ಆಪುಣು ಬಂಡದು 1 ಕೋಟಿ ಬಂಡೇರು ಬಹುಶಃ ಯಾನು ಮುಲ್ಪ ನಮ್ಮ ಬೈಂಕೇಶ್ವರ ದೇವಸ್ಥಾನದಲ್ಪ ಒಂಜಿ ನರ್ಸರಿ ಉಂಡು ಬೈಂಕೇಶ್ವರ ದೇವಸ್ಥಾನದ ಕೈತಲು ಒಂಜಿ ನರ್ಸರಿ ಅಲ್ಪ 10 ಎಕರೆ ಜಾಗಡ್ಲ ಉಪ್ಪುನಿ ಪೂರ ಅಡಿಕೆದ ನರ್ಸರಿ ಅಡಿಕೆದ ದೈ ಅಲ್ಪ ಕರಿನ ವರ್ಷ 27 ಲಕ್ಷ ದೈ ಪಾಡ್ದಿರು ಅವು 27 ಲಕ್ಷ ದೈ ಪಾಡ್ದಿರು ಅವು ಒಂಜಿ ಮರಿಯಲ ಕರಿ ಹೊಡೆದಾಂಡ ಅವು ಪೂರ ಮುಗಿದು ಅಡ್ಡಿಯಾರ್ದ ನರ್ಸರಿ ಹಿಡಿದು ಬೊಕ್ಕ ಪುದರೆಂಗೆ ಮರತ್ರ ನೋಡು ಆರು ಬತ್ಬೊಕ್ಕ ಅಡ್ಡಿಯಾರ್ದ ನರ್ಸರಿಡು ದೆತ್ತೊಂದು ಪೋಯ್ರು ಯಾರು ಎಂಕ್ ದಾಯ ಸಂಪರ್ಕ ಬಂಡ ಯಾನು ಪಜ್ಜಿ ಬಜ್ಜೈ ಒಂಜಿ ಬಜ್ಜೆಗೆ 15 ರೂಪಾಯಿದ ಲೆಕ್ಕ ಎನಕ ಹಿಡಿದು ಆರು ಬಿತ್ತದ ಬಜ್ಜೆಯನ್ನು ಕೊಡುತ್ತೇರು ಎಂಡ ವಿಟ್ಲ ಅಡಿಕೆ ಪನ್ಪು ಒಂಜಿ ಅಡಿಕೆ ಉಂಡು ಐತ ಒಂಜಿ ಬಜ್ಜೆಯನ್ನು 15 ರೂಪಾಯಿದ ಲೆಕ್ಕ ಕೊಡ್ತೀರು ಅಂಚ 6 ಗಂಟೆ ಕೇಂದ್ರ ಇಂಚಿನ ಎಡ್ಡೆ ಬಜ್ಜೆದೆ ಓಲನ್ಲ ಇತ್ತಿಂದ ಪಂಡ್ಲಿಂದ ಅಂಚಾನು ಈ ಬೈಂಕೇಶ್ವರ ದೇವಸ್ಥಾನದ ಬಲ್ಬ ಇತ್ತಿನ ಅಂದೆಲ್ಲ ಪಣದಿತ್ತೆ ಅಲ್ಲಿ ಪಡೆದು ಸದಾನಂದ ಶೆಟ್ರೆ ಅದು ನಿಕ್ಲು 6 ಮೊನ್ನೆ ತೋಡ್ಚಿ ಎನ್ನ ಮೊನ್ನೆ ತುಲೆ ದಯಮಂಡ ಏನಾರೇನು 6 ಅಲಚನೆ ಆಲ್ತು ಅಂದ್ರೆ ಅಂದಿಂದ ಅರೆ ಗೊತ್ತುಂಡು ದಯಮಂಡ 6 ಎಂಡ ಸರ್ತಿ ಸುಮಾರು ಸರ್ತಿ ಬತ್ತು ತಾರೆದಾಯಿ ಕೇಂದೇರು ಬಂಕಾರೆ ಕೊರ್ರೆ ಆತೀಚಿ ಅಂಚೆನೆ ಐದೊಕ್ಕ ಅಡ್ಡಿ ಅರ್ಧಲ್ಲಿ ಪಡೆದು ಅಕ್ಲು ದೈಕೊನೇರು ಅಂಚೆನೆ ಬೆಂಜನ ಪದೋಡು ನಾನೊಂದು ಬಾರಿ ಮಲ್ಲ ನರ್ಸರಿ ಉಂಡು ಅವು ಅಕ್ಲಕ್ಲ ಅಡ್ಡಿ ಅರ್ಧಗ್ಲ ಅಡಿಗ್ಲ ಲಿಂಕ್ ಇತ್ತನ ಅಲ್ಪಡ್ಲ ಕರಿನ ವರ್ಷ ಒಂಜೇ ಒಂಜಿ ದೈಜನ್ನೆ ವೇಸ್ಟ್ ಬೊಕ್ಕ ತಿರಸ್ಕೃತ ಈ ದೈಕನ್ಲ ಕೊನದು ನಡ್ತೀರ ಆಡೆ ಮುಟ್ಟ ಅವು ಸ್ಪ್ರೆಡ್ ಆತನು ಆಂಡ ನಂಕಿನಿ ಪೆಲಕೈದ ದೈತಿ ಕೊಡೋದ ನಮ್ಮ ಪೋಡು ಬೆಳ್ತಂಗಡಿಗೆ ನಂಗೆ ಮೂಲ್ಪೋಯಿನ ಬಹುಶಃ ಈ ಸರ್ತಿ ನಮ್ಮ ಅಂದಟ್ಟು ಉಂಡ ಇದ್ದೆ ಗೊತ್ತು ಸುಭಾಷ್ ಚಂದ್ರ ಉಂಡ ನಮ್ಮಡ ಆ ಯೋಚನೆ ನೆಜ್ಜಿ ಚಿಂತನೆ ಹೆಜ್ಜಿ ಕುಕ್ಕುದೇಕ್ಲ ಅಂಚನೆ ನಮ್ಮಡ ಎಡ್ಡೆ ಕುಕ್ಕುದಾಯ್ತ ವಿಷಯ ಇಲ್ಲ ಅಂಡ್ ನಮ್ಮಡ ಆ ಚಿಂತನೆ ಹೆಜ್ಜಿ ವಿಷಯನ ಅಡೆಗೆ ಇಲ್ಲೇ ಮಲ್ತದು ದೇವಪಣ್ಣ ಯಾನು ವಿಚಾರ ಈತು ಪನ್ಪೆ ನಂಗೆ ಬೊಡಪುನಾಥ ಸಂಪನ್ಮೂಲ ವ್ಯಕ್ತಿ ನಕ್ಕಲಲ್ಲೇರು ಬೊಡಪುನಾಥ ಅಕ್ಲನ ಮನಸ್ಸು ಉಪ್ಪನ ವಿಚಾರನ ಪನ್ಪು ನಕ್ಕಲಲ್ಲೇರು ಅಂಡ ಏರು ಸ್ವೀಕಾರ ಮಲ್ಪಡಾಯನ ಅಕ್ಕಲು ನಮ್ಮಡ ಕಡಿಮೆ ಆಯ್ತಿರು ದಯಮಂಡ ನಮ್ಮ ಆಧುನಿಕವಾದ ಅಕ್ಲೆ ಮುಟ್ಟುನ ಕೆಲಸವನ್ನು ಮಲ್ತಿಜ ಆಧುನಿಕವಾದ ಮುಟ್ಟುನ ಕೆಲಸವನ್ನು ಮಲ್ತಂಡ ಎಕಡೆ ಅಲ್ಪ ಕುಲೊಂದು ರಾಮದಾಸಿರೆಂಡ ಕೇಂಡೇರು
ನೀನು ಈ ಜನ ಕಡಿಮೆ ಆಯ್ತು ಮಾಡಿ ನೀನು ಎಂಚ ಮುಟ್ಟು ಪ್ರಚಾರ ಎಂಚಿನ ಮಲ್ಪೊಂದು ಅವಾಗ ಎಂಕ್ಲು ಒಂಜೊಂದು ವಿಷಯವನ್ನು ಪಾತೆರೊಂದಿತ್ತ ನಮ್ಮ ಆ ರೀತಿಯ ಮುಟ್ಟವನೊಂದು ಕೆಲಸವನ್ನು ಮಲ್ತೊಂದ ಖಂಡಿತವಾದ ಇನಿತ ಸಂಘಟಕರನ ಶ್ರಮ ಸಾಧನೆ ಖಂಡಿತ ಯಶಸ್ವಿ ಆಪಣೊಂದು ಪನೊಂದು ವೇದಿಕುಡುಪುನ ಮಲ್ಲಿಕಾ ಶೆಟ್ರು ಅಂಚನೆ ಹಂಸಾ ಬಸ್ತಿ ಕೋಡಿ ಆದಿರಾಜ ಜೈನರು ಮೇಕ್ಲೇನು ಪೂರ ಈ ಪೊರ್ತುಡು ಅಕ್ಲೆ ಪೂರ ಎನ್ನ ಕೃತಜ್ಞತೆಯನ್ನು ಸಲ್ಲಿಸಾದು ಅಂಚನೆ ಎಂಕಲ್ನ ಗುರಿಕಾರ್ ಭೂ ಅಭಿವೃದ್ಧಿ ಬ್ಯಾಂಕ್ದ ನಿಕಟಪೂರ್ವ ಅಧ್ಯಕ್ಷರು ಎನ್ನ ಭಾರಿ ಆತ್ಮೀಯರು ಎಂಕ್ಲು ಏಪಲ ಬಿ ಸಿ ರೋಡು ಒಟ್ಟಿಗೆ ಹೋದು ಕುಲೋನು ತಿಂದಂಡೆ ಎಂಕ್ಲು ಪುರ್ಸೊತ್ತು ಪುನಃ ಹೋದು ಸುದರ್ಶನ್ ಜನರೇನ ಕೈತಲ್ಲ ಕುಲೋ ಒಂದು ಪಟ್ಟಂಗ ಪಾತೆರ್ನು ಆರು ನಮ್ಮ ಮಾತೆರ್ನ ಆತ್ಮೀಯರು ಕಷ್ಟದ ಪೊರ್ತುಡು ಆರು ಕೈ ನೀಡಿದು ಸಹಕಾರ ಕೊರ್ಪುನಾರು ನಾನು ಈತನ ಮಾತ್ರ ಅನ್ಪೆ ಅರೆ ಪಕ್ಕದಲ್ಲಿ ತಿಂಜ ಉದ್ದದ್ದು ಪುಗರು ಜರ ಅವು ಅಂಚ ಅಲ್ಲಂಗೆ ಕಷ್ಟದ ಪೊರ್ತುಡು ಸುಧಾರಣ ಸಂಡೆ ಇಂಕ್ಲೆ ಇಂಚೆಂಜು ಸಮಸ್ಯೆ ಅನ್ನೋದು ಪಣದಂಡ ಕೈತಲು ಬರ್ತು ನಂಗೆ ಸಹಕಾರ ಕೊರ್ಪುನಾರು ಆರು ಅಂಚನೆ ಎಂಕಲ್ನ ಬಂಟರ ಸಂಘದ ಅಧ್ಯಕ್ಷರು ಚಂದ್ರಹಾಸ್ ಶೆಟ್ರು ಮೆಕ್ಲಿನ ಪೂರ ಪಿರಪ್ಪ ಯಾನ ನೆನವರಿಗೆ ಮಲ್ತೊಂದು ಎನ್ನ ಪಾತ್ರೆಯನ್ನು ಮುಲ್ಪೆ ರಾಮ್ ಕಿಶೋರ್ರೆ ಮಾತೆರಗ್ಲ ಧನ್ಯವಾದಗಳು ಏತು ಜೋರು ಬರ್ಸ ಬತ್ತಂಡಲ್ಲ ಈರ್ನ ಧ್ವನಿದ ಮಲ್ಲ ಈರ್ನ ಧ್ವನಿ ಪಂಡದ ಈರ್ ಸಾಬೀತು ಮಲ್ತದ ಈರ್ನ ಮಾಹಿತಿಯನ್ನು ತೆರಿಪಾದ ಕೊರಿಯಾರು ಸೋಲ್ಮೆ ಸಂದಾಯ್ತ ಮಲ್ತೊಂದು ನಮ್ಮ ವೇದಿಕೆಡ್ ಏತು ಮಲ್ಲ ಗಣ್ಯರು ಬತ್ತಂಡಲ್ಲ ಅಕ್ಲೇನು ಎಂಚ ನಮ್ಮ ಮಾನಾದಿಗೆ ಮಲ್ಪನಂದ ನಮಕೊಂಜಿ ಪ್ರಶ್ನೆ ಇಪ್ಪುಂಡು ಅಂಡ ದಾಲಾಯ್ಜಿ ಅಕ್ಲೆ ಕೊರ್ಪನಾಗ ನಮ್ಮ ಏನಿತ ಕುಕ್ಕು ಪೆಲಕಾಯ್ದಿಂದ ಅಕ್ಲೆಗೆ ಕುಕ್ಕುಲ ಒಂಜಿ ಪೆಲಕಾಯಲ ಕೊಡ್ತಾ ಅಂಡ ಮಾತ ಸನ್ಮಾನ ಇತ್ತನಲ್ಲ ಕೈಕೊಂಜಿ ಬುಕ್ಕು ಒಂಜಿ ಚುಕ್ಕು ಒಂಜಿ ಕುಕ್ಕು ಈತಿತ್ತನ ಅಕ್ಲೆಗೆ ಸಮಾಧಾನ ಅಂಚಿನ ಸನ್ಮಾನ ಮಲ್ತನ ನಮ್ಮ ಈ ಕಾರ್ಯಕ್ರಮದ ಈ ಲೇಸಡ್ ಅಂಚಿ ನಮ್ಮ ಕುಕ್ಕು ಪೆಲಕಾಯ್ದ ವಿಷಯವನ್ನು ನಮ್ಮ ಒಂದು ಈ ಲೇಸದ ಒಂಜಿ ಮಾಹಿತಿನ ಇನಿ ದೀದಿತ್ತ ಐಟ್ ಬಾರಿ ಪೊರ್ಲಾದ ಸಂಪನ್ಮೂಲ ವ್ಯಕ್ತಿ ಲೈನ್ ನಮಕ್ ವಿಷಯ ಪಟ್ಟೊಂದಿರು ಅಂಚನೆ ನಮ್ಮ ಇನಿತ ಲೇಸಡ್ ಕೋಡೆದ ಲೇಸಡ್ ಅಂಚನೆ ಉದ್ದೀಪನದ ಲೇಸಡ್ ಒಂಜಿ ಬಿನ್ನೆ ದೀತೇರು ಮಹಿಳಾ ಮೀಸಲಾತಿ ನಮ್ಮ ಇಲ್ಲ ಕೊರ್ತ ಇನ್ನಿಲ್ಲ ನಮ್ಮ ಒಂಜಿ ವೇದಿಕೆಗೆ ಒಂಜಿ ದಿನ ಕೊರ್ತನಾರು ನಮ್ಮ ಮಲ್ಲಿಕಾ ಶೆಟ್ಟಿ ಬಿನ್ನೆದಿ ಆರೇನ ಬಾರಿ ಆತ್ ನಮ್ಮ ಮೋಕೆಡ್ ಎದ್ಕೊಂಡ ಆರೇನ ಒಂಜಿ ಪಾತೆರಗಾದ ನಮ್ಮ ಆರೇನ ಒಂಜಿ ಈ ಲೇಸು ಒಂಜಿ ಆರೇನ ಎತ್ಕೊಂಡ ಮಾತೆರೆಗ್ಲ ದುಂಬತ್ತು ಎನ್ನ ನಮಸ್ಕಾರ ಮಂತೊಂದು ಇನಿ ನಮ್ಮ ತುಳುಕೂಟ ಬಂಟ್ವಾಳ ತುಳು ಎನ್ನ ತುಳುನಾಡ ಸಂತೆ ನೆತ್ತ ವೇದಿಕೆಡಿತೆನ್ನ ಇತ್ತಿನಂಚಿನ ಮಾತಾ ಗುರ್ಕಾರ್ನಕಲೆ ವೇದಿಕೆದ ದುಂಬುಡಿತ್ತನ ಎನ್ನ ಸಹೋದರ ಸಹೋದರಿಯರೇ ಇನಿ ಎಂಚಿನ ಪಾತೆರವ್ರನ್ನ ಹೆಂಕಲ ಗೊತ್ತಿಜಿ ಅಂಡ ಮಾತೆರ್ಲ ಪಾತೇರಿಯರು ಎಡ್ಡೆ ಅನುಭವವನ್ನು ಅಕ್ಕಲಕ್ಕಲ ಸ್ವಂತ ಅನುಭವವನ್ನು ಪೂರ ಪಾತೇರಿಯರು ದಯಪಂಡ ಮಾತೆರ್ಲ ಕೃಷಿ ಮಂತೊಂದು ಕೃಷಿಟೇ ಬೊಳೆ ಒಂದು ಕೃಷಿನೇ ಆಧಾರವಾದೀತ ನಂಚಿತನಕಲು ಸುಮಾರು ಜನ ಎಡ್ಡೆ ಮದಿಪುನು ಪೂರ ಕೊರಿಯರು ಎಡ್ಡೆ ಪಾತೆರ ಕೊರಿಯರು ಯಾನೊಂಜಿ ಪಾತೆರ ಪನ್ಪೆ ದಾದ ಬಂಡ ಇನಿ ಕುಕ್ಕು ಪೆಲಕಾಯ್ದ ಸಂತೆಂದ ಏನೇದಾದ್ರ ಎಂಕುಲು ಏರ್ನನ ಇಲ್ಲದ ಸುದ್ದಿ ಪಾತೆ ಅನ್ನೋದು ಎಂಕುಲು ಇಲ್ಲದಾನೇ ಸುದ್ದಿ ಪಾತೇರ್ಗ ದಾದ ಬಂಡ ಎಂಕುಲ್ಲ ಎಲ್ಲಿ ಒಪ್ಪುನಾಗ ಕೂಡು ಕುಟುಂಬಡು ಮೆಗ್ಗಿ ಪಲೆಯಲ್ಲು ಅಕ್ಕಲ ಬಡೆದಿಯಲ್ಲು ಅಕ್ಕಲ ಜೋಕುಲು ಒಂಜಿ 10-30 ಜನ 35 ಜನ ಇತ್ತು ನಂಚಿನ ಕುಟುಂಬ ಎಂಕುಲು ಒಂಜಿ ಅಜ್ಜಿ ಇತ್ತೇರು ಆರು ಎಂಕುಲು ಶಾಲೆಡ್ದು ಬನ್ನಾಗ ಪೆಲಕಾಯಿ ಮೂರ್ದು ಪೊಂಜನಾಕ್ಲೆಡ ಮರ್ಮಲೆಡ ಪೆಲಕಾಯಿ ಮೂರ್ದು ಜತ್ತದು ತೋಪುಡು ಬಾಡ್ದಿಪ್ಪೇರು ಬತ್ತಿ ಬೇಟಿಗೆ ಜೋಕುಲೆ ಬತ್ತಾರ ಅಲ್ಲ ಪೆಲಕಾಯಿ ಉಂಡು ಪೂರ ತಿನ್ಲೆ ಅನ್ಪೇರು ಎಂಕಲೆ ಮೇರೆ ದಾಯ್ ಪೆಲಕಾಯಿ ತಿನ್ಯಾರ ಅನ್ಪೇರು ಎಂಕಲೆ ಬಡ ಆಪುಂಡ್ರ ಗಂಜಿ ಕೊರ್ತವೇರ್ನ ಆತು ಉಂದ ಆಪುಣು ಅಣ್ಣ ಇಂಜ ಜನ ಇತ್ತನಲ್ಲ ಬಡವುಗು ಬಂಗ ಇತ್ತನಂದತ್ತು ಗಂಜು ನೆರೆ ಬಂಗ ಇತ್ತನಂದತ್ತು ಅಂಡ ಆ ಪೊರ್ತುಡು ತಿಕ್ಕೊಂದಿತ್ತನ ಫ್ರೂಟ್ಸ್ ಪಂಡ ಒಂಜಿ ಹಣ್ಣು ಹಂಪಲು ಪಂಡ ಅವು ಪೆಲಕಾಯಿ ಕಾಟು ಕುಕ್ಕು ಕಷಿತ ಕುಕ್ಕುದಾಲ ಒಂಜಿ 2 ಮರ ಟಾಪೇದಂಡ ಅನ್ನ ಅವು ಗೊತ್ತು ಅಂಡ ಉಪ್ಪೇದನು ತೆಲುಪುಡು ಕೆಲವು ಮಲ್ಲ ಮಲ್ಲ ಇಲ್ಲಾಲು ಉಪ್ಪೇದನು ಅಂಡ ಬೆಲಕಾಯಿನ ಜತ್ತದಿಂಡ ಎಂಕಲು 10-13 ಜನ ಜೋಕುಲಿತ್ತ ಒಂಜಿ ತೋಪು ಬೆಲಕಾಯಿ ಬಯ್ಯನಾಗ ಮುಗಿ ಒಂದಿತ್ತನು ಅಂಚೆನೆ ಐನ ಪೆಲತಾರನ ಜತ್ತದು ಮನದಿಂದ ಕಜಿ ಪುದಿಂಜೆ ಜನ ಇತ್ತನ ಇಲ್ಲ ಐನ ಜತ್ತದು ಪೊರ್ಲು ಮಂತು ನೀರು ಬಾಡ್ದಿತ್ತು ಪೋಡು ಜೋಗುಲು ಆ ನಮ್ಮನೆದು ಒಂಜಿ ಶಿಷ್ಟಾಚಾರ ಪುರ ಇತ್ತು ಚಂದ್ರಸನ್ನೆ ಪನ್ಲೆ ಕನೆ ದುಂಬು ಕುಕ್ಕು
ಪಂಡ 4 ಗಂಟೆನಾಗ ಜೋಕುಲು ಲಕ್ಕದು ಪೋದು ಮರ ತಲ್ಪದು ಕುಕ್ಕು ಪೇಜೊಂದು ಬರೋಡೆ ಅವು ಒಂಜಿ ಗಂಟೆ ಆವಾಡು ಅರ್ಧ ಗಂಟೆ ಆವಾಡು ಏತೆ ಆವಾಡು ಕುಕ್ಕುನು ಪೇಜೊಂದು ಬತ್ತದು ನಮ್ಮ ಇಲ್ಲಲ್ಲದಿದ್ದು ನಮ್ಮ ಮುಂದೆಕ್ಕದು ಚಾ ಬರ್ದು ಶಾಲೆ ಬೋಡು ಆ ಕುಕ್ಕುನು ಇಲ್ಲಲ್ದ ಪೊಂಜನಕುಲು ಜಿಂಜೆ ಅದು ಒಂತೆ ತಂಡ ಕಜ್ಪು ಮಂತೇರು ಜಿಂಜೆ ತಂಡ ಐನು ಕಡೆದು ದೊಂಬುಡು ಮಾಂದ್ರ ಮೈತದು ನುಂಗ ಅದು ಕಜಪುಗೊಂದು ದೆತ್ತದಿ ಒಂದಿತ್ತನ ಕಾಲೆಲ್ಲ ಇತ್ತನು ಆತ ಪೂರ ಬಂಗಂದತ್ತು ಅಂಡ್ ಆ ರೀತಿದ ಒಂಜಿ ಸಂಪ್ರದಾಯ ಪೂರ ಒಂಜಿ ಇಲ್ಲಲ್ಲಿ ಇತ್ತುಂಡು ಅಂಡ ಇನ್ನಿತ ಕಾಲಡು ಅವು ತುಯ್ಯರೆ ಭಾರಿ ಮರಚಿಕೆ ಅದು ಉಂಡು ಪಂಡ ಕೂಡು ಕುಟುಂಬ ಇಜ್ಜಿ ಸಂಬಂಧ ಪನ್ಪುನವು ದಾಲ ಒಂಜಿ ನೂದು ಇಲ್ಲಿತ್ತುಂಡ ಒಂಜಿ ಇರುವ ಇಲ್ಲ ಉಪ್ಪು ಸಂಬಂಧಲು ಒಂಜಿ ಒಟ್ಟಿಗೆ ಕುಲ್ದು ಉನ್ಪುನಾದುಪ್ಪು ಒಂಜಿ ಇಲ್ಲಲ್ದ ಸುದ್ದಿ ಪಾತೆರ್ನಾದುಪ್ಪು ಕುಲೊಂದು ನಮ್ಮ ಇಲ್ಲಲ್ದ ಅವು ಪೂರ ಇಜ್ಜೆ ಇಜ್ಜಿ ಅಂಡ ಐಕ ಪೂರ ಅಂಚ ಪೂರ ಇತ್ತುನಂದ ಕೂಟು ಕುಟುಂಬ ಆತನ ಒಟ್ಟಿಗೆ ಕುಲ್ದು ಸುಖ ದುಃಖ ಪಾತೆರ್ದು ಇತ್ತಂದ ಆ ಇಲ್ಲಲು ಸಂತೋಷ ಲಪ್ಪುಂಡು ಆ ಇಲ್ಲಲು ನೀತಿ ರೀತಿ ಮರ್ಯಾದೆಯಿಂದ ಪನ್ಪು ನಾವು ಪೂರಲ ಉಪ್ಪುಂಡು ಅಂಡ ಇನಿ ಒಂಜಿ ರಡ್ಡು ಜೋಕುಲು ತರೆಟದಿದ್ದು ಬಲಪಾಯ ಅವು ಬಕ್ಕ ನಂಗೆ ಎದುರು ಅಂತ ಅಂಚಿನ ಪೂರ ಕಾಲಘಟ್ಟೊಂದು ನಮ್ಮ ಉಲ್ಲ ಅಂಚ ಆಯರ ಬಲ್ಲಿ ಎಡೆಡ್ಡೆ ಒಂಜಿ ಸಂಘ ಸಂಸ್ಥೆಲೆಡು ಇಂದಕ್ಕೆ ಪೂರ ಸರಿಯಾದ ರೀತಿದ ಒಂಜಿ ಸಂಸ್ಕಾರನ ಕಲ್ಪವನಂಚಿತನ ಒಂಜಿ ನೀತಿ ಪಾಠಲು ಪೂರ ಬೋಡ ಹಾಪುಂಡು ಅಂಡ ಇತ್ತೆದ ಕೆಲವು ಅಪ್ಪೆಮ್ಮಗೆ ಜೋಕುಲಿಗೆ ಒಂಚತೆ ಬುದ್ಧಿ ಕಲ್ಪಾಗ ಅಂದ ಉಂಡು ದಯಪಂಡ ಜೋಕುಲು ಸಾತ್ತೊಂದುಲ್ಲ ಜೋಕುಲು ಕೈಕೆ ತಿಕ್ಕೊಂದುಜ್ಜ ಅಂಚಾದ ಒಂತೆ ಅಪ್ಪೆಲ್ಲೆಗೆ ಒಂಚೂರು ಬುದ್ಧಿ ಬೈದನಂದು ಯಾನೇನ್ವೆ ದಯಪಂಡ ಕೆಲವು ತಿಕ್ಕಡು ಜೋಕುಲು ಅಪ್ಪೆಲ್ಲೆದ್ದು ಮಿತ್ತಾದು ಬೋತೇರು ಪಂಡ ನಮ್ಮನೆ ಕಲ್ಪಾದನ ಅವು ಅಕ್ಕುಲು ಕಲ್ತದ ನೆತ್ತು ನಮ್ಮನೆ ಕಲ್ಪಾದನ ನಮ್ಮ ಒಂಜಿ ಉಪ್ಪಾಡು ರಡ್ಡು ಉಪ್ಪಾಡು ಜೋಕುಲಡ ಪ್ರೀತಿ ಬೋಡು ಅವು ಏತು ಬೋಡು ಮಂಡ ಅವು ಆತೇಟೆ ಪೋಡು ಮನಸ್ಸದ ಪಿದೈ ಬರಿಯರ ಬಲ್ಲಿ ಅಂಚಾದು ಪುನಕ ಜೋಕುಲು ಸರಿ ಸಾದಿಡು ಪೋಪ ಬೊಕ್ಕೊಂಜಿ ವಿಷಯ ಬಂಡ ದುಂಬುದ ಒಂಜಿ ಕಾಲೊಡು ನಮ್ಮ ಗುಡ್ಡೆಡನಾದುಪ್ಪು ನಮ್ಮ ಇಲ್ಲಲೇ ತರಕಾರಿ ಮಂತದ್ದು ತಿನ್ನೊಂದಿತ್ತ ಇತ್ತೆದ ಕಾಲೊಡು ನಮ್ಮ ಪೇಂಟೆ ಪೋಯ ಆ ತರಕಾರಿಗೆ ರೇಟ್ ಹೆಚ್ಚಾತು ನಾಂಡೆಲ್ಲ ಬುಡ್ದುವರ್ ಪೂಜ ನಮ್ಮ ದೇತೊಂದು ವರ್ಪ ನಂಗೆ ಕಚ್ಪುಗ ಅವಡು ಅಂಚಾದು ದುಂಬುದಾಕಲು ಪುರ ಇಲ್ಲಲೇ ಮಂತು ತಿಂದದ್ದು 75 ವರ್ಷ 80 ವರ್ಷ ಪುರ ಬದುಕುತ್ತೀರು ದಯಪಂಡ ಇಲ್ಲದ ಸೊತ್ತುಲೇನೆ ತಿಂದದ್ದು ಪಿದೈದ ಸೊತ್ತು ತಿನ್ನಂದೆ ಇಲ್ಲದ ಸೊತ್ತುನೇ ತಿಂದದ್ದು ಎಡ್ಡೆ ಆರೋಗ್ಯನ ಕಾಪಾಡ್ದು ಎಡ್ಡೆ ಆರೋಗ್ಯ ಎಡುಲ್ಲೇರು ಇನಿ ನಮ್ಮ ಒಂಜಿ ಕೃಷಿ ಮಂತ ಅಂಡಲ್ಲ ಬಂಗೊಂಡು ಒಂಜಿ ಕಂಗಾಡು ತಾರಾಡು ಹೂವೇ ಒಂಜಿ ಫ್ರೂಟ್ಸ್ ಮನ್ಪಾಡು ಅದಲ್ಲ ಅಂಚಿನ ಫ್ರೂಟ್ಸುಲೇ ಕಾದುಪ್ಪ ಅಂದ್ರೆ ಕೆಲವು ಫ್ರೂಟ್ಸುಲು ಪುರ ಮಂತಂದಂಡ ಮಂಗೇರ್ಲೇನ ಕಾಟೋಡು ನಂಗೆ ಭಾರಿ ಬಂಗೊಂಡು ನಮ್ಮ ಬಯಲು ಪೋಯಂಡ ಒಂಜಿ ತಾರೆಲಪ್ಪ ಅಂದು ಒಂಜಿ ತೆಂಡೆಲ್ಲಪ್ಪ ಅಂದು ನಮ್ಮ ತಾರಾಯಿ ಬೊಂಡ ದಾಲ ಎಣ್ಣೆದೆ ಬೇರೆ ತಾರಾಯಿ ಬೋಡುಂದಂಡ ನಮ್ಮ ಇಲ್ಲ ಬಾಕಿಲ್ಲಿತ್ತು ನಮ್ಮ ಮಂಗೇರ್ಲೇನು ದೇರ್ದೆ ಕಾಪೋಡತ್ತಂದೆ ಬಯಲಿತ್ತು ನಂಗೆ ತಿಕ್ಕಂದ ನಂಚಿತನ ಪರಿಸ್ಥಿತಿ ಇಲ್ಲ ನನ್ನ ಮೌಲ್ಲ ದುಂಬು ಮಂಗೇರ್ಲಿಜ್ಜಂಡ ಅಂದು ದುಂಬು ಇತ್ತ ಕಾಡಿತ್ತುಂಡು ಕಾಡಿಡು ಬೊಡೈನಾತು ಪಲ ಅಕ್ಲಿ ಬೊಡಪನ ತಿನೇರೆ ಪುರ ಇತ್ತನು ಇತ್ತೆ ಇಜ್ಜಿ ಅಂಚಾದು ನಾಡುಗೌಲ ಬೈದ ಇನಿ ಕೃಷಿಂದು ಬಂದಾಗ ಯಾನೊಂಜಿ ಸೊಸೈಟಿದ ಅಧ್ಯಕ್ಷರಾದು ಯಾನ ಐತ ಬಗೆ ಎಲ್ಲ ಒಂಜಿ ರಡ್ಡ ಪಾತೇರ ದಯಪಂಡ ಕೃಷಿಂದು ಮಂಡ ಮನ್ಪೇರೆ ಬಂಗೊಂಡು ಕೂಲಿ ಲೆಕ್ಕದ ಸಂಬಳ ಹೆಚ್ಚಾತಂಡು ಬೋಡಾಯಿನ ಫಲವಸ್ತುಲೆಗ್ ಕೆಲವು ದೇಕ್ ಪೂರ ಬೆಲೆಲ್ಲ ಕಮ್ಮಿ ಉಂಡು ಬೆಲೆ ಹೆಚ್ಚಾನಂದಂಡ ಕೂಲಿದ ಎಲ್ಲ ಮಜೂರಿ ಹೆಚ್ಚ ಮನ್ಪೋಯ್ ಅವಳು ಬೆಲೆ ಕಮ್ಮಿ ಆನಗ ಕುಗ್ಲಿದಾಗ ಬೆಲೆ ಕಮ್ಮಿ ಆಪುಜಿ ರೇಟ್ ಹೆಚ್ಚಾನೇ ಉಪ್ಪುಂಡು ಯಾನೊಂಜಿ ಸೊಸೈಟಿದ ಅಧ್ಯಕ್ಷರಾದ ಪನ್ಪೆ ನಂಗೆ 0% 3 ಲಕ್ಷ ರೂಪಾಯಿ ಮುಟ್ಟ ನಮ್ಮ ಕೃಷಿಗೆ ಸಾಲ ಕೊರ್ಪ 25 ಸೆನ್ಸ್ 20 ಸೆನ್ಸ್ ಇತ್ತಂಡಲ್ಲ ಅಪ್ಪನ ಕನ್ವರ್ಷನ್ ಬುಡ್ದು 20 ಸೆನ್ಸ್ ಜಾಗ್ರತೆ ಹೆಚ್ಚೈತಂದನ್ನ ನಮ್ಮ 0% ಒಂತೆ ಪನವನು ಕೊರ್ಪ ಅಂಚೆನೆ 10 ಲಕ್ಷ ಮುಟ್ಟ 3% ಇಡ್ಲ ಕೊರ್ಪ ಐನು ಪೂರ ನಮ್ಮ ರೈತರಿಗೆ ತೆರ್ಪದು ಐನು ಕೆಲವು ಜನ ಬರ್ಪುನೇ ಇಜ್ಜಿರು ಅಕ್ಲಿಗೆ ಐತ ಬಗ್ಗೆ ಬೊಡ್ಚಿಲ್ಲ ಕೆಲವು ಜನ ದೇತವನೇರು ಕೆಲವು ಜನ ದೇತವನೇ ಅಂಡ ಕಡ್ಡಾಯವಾದ ಏನು ರೈತರು ಉಪಯೋಗ ಮಂತು ನೋಡು ಪನ್ಪುನ ಪಾತೆರೊಂದು ಎಂಕಿನ ಪಾತೆರ ಅವಕಾಶ ಕೊರನಂಚಿತನ ಈ ಒಂಜಿ ತುಳುಕೂಟಾಗ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ಎನ್ನ ಪಾತೆರನ್ನು ಮುಗಿಪೆ ಜೈ ಹಿಂದ್ ಜೈ ಕರ್ನಾಟಕ ಇನ್ನಿತ ವಿಚಾರಗೋಷ್ಠಿಯ ಬಗ್ಗೆ ದಾದ ಪಾತೆರನ್ನು ಪಂಡದ ನಾಂಡಲ ಕುಕ್ಕುದ ಪೆಲಕಾಯ್ದ ವಿಚಾರ ಬಂದಾಗ ಮಾತಿರ್ಲೈಟ್ ಪಾತೆರರೆ ದುಂಬಾದ ಬರ್ಪಿರ ಬಂಡ ಅನುಭವದ ಪಾತೆರ ಐನು ನಮ್ಮ ಈ ಲೇಸಿಡ್ ಪಟ್ಟೊಂದನಾರು ಮಲ್ಲಿಕಾ ಶೆಟ್ಟಿ ಮೇರೆಗೆ ನಮ್ಮ ತುಳುಕೂಟದ ಪರವಾದ ಸೊನ್ಬೆ ಸಂದೇತ ಮಲ್ತೊಂದುಲ್ಲ ನಮ್ಮ ಇನ್ನಿತ ವಿಚಾರಗೋಷ್ಠಿದ ಮಾಮಲ್ಲ ಬಿನ್ನೇರು
ಶ್ರೀ ಭುವನೇಶ್ ಪಚ್ಚಿನಡ್ಕ ನಮ್ಮ ಈ ಲೇಸುಗ ಒಟ್ಟಾತೇರಿ ಶುಭ ಗ್ರೂಪ್ಸ್ ಪಚ್ಚಿನಡ್ಕ ಅಂಚನೆ ಆರು ಅನ್ನಪೂರ್ಣೇಶ್ವರ ಕ್ಷೇತ್ರ ಬ್ರಹ್ಮಕಲಶ ಸಮಿತಿ ಅಧ್ಯಕ್ಷರಾದ ಬಾರಿಯಾತ್ ಒಂಜಿ ಕಾರ್ಯಕ್ರಮ ಮಲ್ತದ ಬ್ರಹ್ಮಕಲಶನು ಸಕ್ಸಸ್ ಮಲ್ತೇರಿ ಆರಿಗೆ ನಮ್ಮ ತುಳುಕೂಟ ಬಂಟ್ವಾಳದ ಪರವಾದ ಮೋಕೆಡ್ ಈ ಲೇಸುಗಾರನ ಎದ್ಕೊಂದಿಲ್ಲ ಆರೇನು ನಾರಾಯಣ ಸಿ ಪೆರ್ನೆ ನಮ್ಮ ಸಾಂಸ್ಕೃತಿಕ ಸಂಚಾಲಕರು ವೇದಿಕೆಗೆ ಬತ್ತದ ಆರೇನು ಎದ್ಕು ನೋಡು ಬಂದಲ್ಲ. ಏನಿತ ನಮ್ಮ ಭಿನ್ನೆ ಅದು ಸಮಯಗೂ ಸರಿಯಾದ ಬೈದು ನಮ್ಮ ಕಾರ್ಯಕ್ರಮ ಇತ್ತನಾರ ರಾಮದಾಸ್ ಬಂಟ್ವಾಳ್ ಪ್ರಸ್ತುತ ರಾಜಕಾರಣಿ ಸದಸ್ಯರಾದ ಆರನ ಕೆಲಸ ಮತ್ತು ಉದ್ಯಮಿ ಆರು ನಮ್ಮ ಇನ್ನಿತ ಲೇಸದ ಒಂದು ವೇದಿಕೆಯನ್ನು ಪಟ್ಟಣ ಬಂದು ಕೇಳೋದಲ್ಲಾರ ಆತ್ಮೀಯ ಬಂಧುಲೆ, ತುಳುಕೂಟ ಬಂಟ್ವಾಳದ ಟನೆಡೆ ತುಳುವೇರ್ನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯ್ದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗವನ್ಪನಂಚಿನ ಮಲ್ಲ ಮಟ್ಟದ ಕಾರ್ಯಕ್ರಮ ಮೂಜಿ ದಿನೊಟ್ಟು ಈ ಸ್ಪರ್ಶ ಕಲಾಮಂದಿರಡು ನಡತೊಂದುಂಡು. ಈ 2ನೇ ದಿನದ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದ ಅವೇ ರೀತಿ ಮಾಹಿತಿ ಗೋಷ್ಠಿದ ವೇದಿಕೆ ಡುಪ್ಪುನಂಚಿನ ಗುರುಕಾರ್ಮವ್ಯಸನ್ನಂಚಿನ ಚಂದ್ರಾಜ್ ಶೆಟ್ರೆ, ಅವೇ ರೀತಿ ಆದಿರಾಜ್ ಜೈನ್ರು, ಸಂಪನ್ಮೂಲ ವ್ಯಕ್ತಿ ಆಯ್ನಂಚಿನ ರಾಮ್ ಕಿಶೋರ್, ಅವೇ ರೀತಿ ರಾಜಾ ಬಂಟ್ವಾಳ್ರು, ಮಲ್ಲಿಕಕ್ಕ, ಇತ್ತದಾನೆ ಬತ್ತಿನಂಚಿನ ಭುವನೇಶ್ ಶೆಟ್ರು, ಅವೇ ರೀತಿ ಹಂಸ ಬಸ್ಸಿಕೋಡಿ, ವೇದಿಕೆದ ಮುಂಭಾಗುಡುಪ್ಪುನಂಚಿನ ಮಾತಾ ಪ್ರೀತಿದ ಪೆರ್ಮೆದ ಗಣ್ಯ ಬಂಧುಲೆ, ಬಾರಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಗೂ ಪ್ರತ್ಯಕ್ಷವಾದ ಸಾವಿರ ಸಂಖ್ಯೆಯ ಜನ ಸೇರೊಡಿತ್ತನು. ಪ್ರತ್ಯಕ್ಷವಾದ ಇಜ್ಜಿನಲ್ಲ ಇನ್ನಿತ ಆಧುನಿಕ ಕಾಲಡು ದೃಶ್ಯ ಮಾಧ್ಯಮದ ಮೂಲಕ ಇತ ಪಂಡೇರು ಸುಮಾರು ಒಂಜಿ 4,500 ಜನ ಅಂದೇನು 2,500 ಜನ ಅಂದೇನು ವೀಕ್ಷಣೆ ಮಲ್ತೊಂದುಲ್ಲೇರಿ ನೋಡಿ. ಇನ್ನಿತ ದಿನಮಾನಲು ದಾದಮಂಡ ಮಾತೆರ್ಲ ಕಂಡಬಟ್ಟೆ ಬ್ಯುಸಿ ಉಪ್ಪುನಂಚಿನ ದಿನಕುಲು ಏರೆಗಲ ಆ ಕಾರ್ಯಕ್ರಮಕ್ಕೆ ಪೋಡು ಒಯ್ಟು ನಮ್ಮ ಕೈಟ್ ಲಾಭ ತಿಕ್ಕುಣು ನಮ್ಮ ಜೀವನ ಸುಧಾರಣೆ ಆಪನಂಚಿನ ಕಾರ್ಯಕ್ರಮಲು ಓಪನ್ಪನಂಚಿನ ಒಂಜಿ ಡಿಸ್ಕ್ರೇಷನ್ ಬಂಡ ತಾರತಮ್ಯ ನಮಗೆ ಗೊತ್ತಾಪುಜಿ ಅಂಚಾದು ಕೇವಲ ಮನರಂಜನೆ ಉದ್ದೇಶದ ಒಂದು ನಡಪನಂಜನ ಕಾರ್ಯಕ್ರಮ ಮಾತ್ರ ಇನ್ನು ಜನ ಸೇರುವರು. ಇನ್ನಿಂತ ಕಾಂಡೆ ಪನ್ನಗ ಪಂಡೇರು ಕೋಡೆ ಕಾಂಡೆಲ್ಲ ಪ್ರತ್ಯಕ್ಷವಾದ ಮೂಲು ಸಭಾಂಗಣ ಜನ ಕಮ್ಮಿ ಇತ್ತೇರು. ಆಂಡ ಮಧ್ಯಾಹ್ನ ಬೊಕ್ಕದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು ಐಕ್ ಮಸ್ತ್ ಜನ ಸೇರ್ದಿತ್ತೇರು. ಬಣ್ಣದ ಇಂಚಿನ ಕಾರ್ಯಕ್ರಮಡು ಭಾಗವಹಿಸಿದ ಯಾನಿತ್ತೆ ಬತ್ತದ ಹೆಂಗೆ ಮಸ್ತ್ ವಿಚಾರಲು ತಿಕ್ಕೆ ಯಾನೋರಿ ಉದ್ಯಮಿ ಬೇತೆ ಬೇತೆ ಉದ್ಯಮಲೇನು ಮಲ್ತೊಂದು ಪುನಾಯಿ ಅವೇ ರೀತಿ ಕೃಷಿಟು ಆ ರೀತಿ ಉದ್ಯಮದ ಸಾಧ್ಯತೆಲು ಇಲ್ಲ. ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಂ ಪಂತೇರು ದುಂಬದಾಕಲು ಕುಕ್ಕು ಪೆಲಕಾಯ್ಡು ಆ ರೀತಿದ ಉದ್ಯಮದ ಸಾಧನೆಲು ಉಲ್ಲ ಅಂತ ಪನ್ನಾಗ ಇಂಕ ರಾಮ್ ಕಿಶೋರ್ ಪನ್ನಾಗ ಸುರು ಕೊಂಚೂರು ಅಂದಾಜಾಂಡ ಐಡ್ದು ಬೊಕ್ಕ ಒರಿ ಪತ್ರಕರ್ತೆ ಆದಿತ್ಯನಂಚಿನ ರಾಜ ಬಂಟ್ವಾಳ್ರು ಇನ್ನೊರಿ ಕೃಷಿಕೆ ಅದು ಕೃಷಿ ಉದ್ಯಮೆಯಾದ ಬದಲಾತೇರು ಆ ರೀತಿದ ಸಾಧ್ಯತೆಯನ್ನು ಇನ್ನು ಜನಕ್ಲಿಗೆ ದೆತ್ತದು ತೋಜ್ಪಾವುಂಡು ಬಂಡ ಕೃಷಿ ಮಲ್ತಿನಾಯಿ ಏರ್ಲ ಸೋತದು ಜೇನ್ ಪನ್ಪೇರು ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಂ ದುಂಬದ ಕಾಲಡು ಮರಿಯಲಡು ಒಣಸಿಗೆ ನಮಗೆ ಬಂಗೈತಿನಂಚಿನ ಸಂದರ್ಭಡು ದೇವೇರೆ ಪ್ರಕೃತಿದ ಮೂಲಕ ಕುಕ್ಕುಬೇಲಕಾಯಿನ ಕೊಡ್ತೇರಿಗೆ ದಯವಿಟ್ಟು ದಂಡ ದುಂಬು ಒಣಸಿಗೆ ಆ ರೀತಿ ಕೊಂದಿತ್ತೀನಿ ಬಾರಿ ಕಮ್ಮಿ ದಿನೊಟ್ಟು ಒಂಜಿ ಬುಡ್ತು ಒಣಸ್ ಮಲ್ತಿನಲ್ಲ ಬಾರಿ ಕಷ್ಟ ಇನಿ ಚಂದ್ರಾಜ್ ಶೆಟ್ರು ಪಂಡೇರು ಪನ್ನಾಗ ನಮ್ಮ ಬಾಲ್ಯದ ಕಾಲದ ದಿನಕ್ಲಿ ನೆನಪು ಮಲ್ತಿನ ನಮಗೆ ಮಾತಾಡಲ್ಲ ಗೊತ್ತುಂಡು ಪೊಸತ್ ಒಂಜಿ 2000 ಬೊಕ್ಕ ಬದಿ ಪುಟ್ಟಿನಂತಿನ ಜೋಕ್ಲೆಗ ಆ ದುರ್ಭಿಕ್ಷ ಇಜ್ಜಿ 1960 ಬೊಕ್ಕ 65 ಬೊಕ್ಕ ಪುಟ್ಟಿನಂಚ ಆ ಸಂದರ್ಭ ಪುಟ್ಟಿನಂಚಿನಾಗ್ಲಿಗೆ ಬಡತನ ಬಂಡ ಇಂಜಿನ ಅಂದ್ ಗೊತ್ತುಂಡು ಬಾರಿ ಮಲ್ಲ ಭೂಮಿ ತಿನ್ನಾಳ ಅಪಗ ಬಡತನ ಇತ್ತಡು ಭೂಮಿ ಜನ್ನಾಗ್ಲಿಗೆ ಎಂಚೆಲ್ಲ ಒಣಸಿಗೆ ಗತಿ ಜಾಣ ಆಂಡ ಭೂಮಿ ಇತ್ತಿನ ಸಂದರ್ಭ ಮರಿಯಲೋಡು
ಕಷ್ಟದ ದಿನಕುಲು ಒಣಸಿಗೆ ಗತಿಜಿಂದಿ ಅನ್ ಪನ್ಪುಜಿ ಆಂಡ ಕಷ್ಟದ ದಿನಕುಲು ಆ ಸಂದರ್ಭಡು ದೇವೇರು ನಮಕ್ ಪ್ರಾಕೃತಿಕವಾದ ಕುಕ್ಕು ಬೆಲಕಾಯಿನ ಕೊರ್ದಿತ್ತೇರು ದಯವಿಟ್ಟು ನಿನ್ನ ಬಡವನು ನೀಗಿಸಾವು ಪನ್ಪುನಂಚಿನ ದೃಷ್ಟಿ ಅಂಚಾದು ಇನಿ ಪೆಲಕಾಯಿ ಪನ್ಪುನಂಚಿನ ಒಂದು ಇಂಡಸ್ಟ್ರಿ ಅದು ಬದಲಾತನ ನಮಗೆ ಮಾತೆರೆಗಳ ಗೊತ್ತು ಪೇರೆ ಇಂಡಸ್ಟ್ರಿ ಅದು ಬದಲಾತನ ಇನಿ ಪೆಲಕಾಯಿಗೆ ಮಸ್ತ್ ಡಿಮ್ಯಾಂಡ್ ಉಂಡು ಸೀಸನಲ್ ಆಡ್ದಾಳೆ ಇನಿ ರಾಮಕಿಶೋರ್ ರೆಡ್ಡ ಪನ್ನಗ ಐಟಿ ಎತ್ತಿನ ಅಂಜಿನ ಪ್ರಾಕ್ಟಿಕಲ್ ಪ್ರಾಬ್ಲಮ್ ಸಮಸ್ಯೆಲೇನು ಪೂರ ಪಂಡೆರೆಂಡ ಪೆಲಕಾಯಿ ತಿಕ್ಕುನಿ ನಮಕ್ ಮಾರ್ಚ್ ಏಪ್ರಿಲ್ ತಿಕ್ಕೊಂಡು ಮೇ ಮುಟ್ಟ ತಿಕ್ಕೊಂಡು ಒಂಜಿ ಅಕ್ಟೋಬರ್ ನವೆಂಬರ್ ಮುಟ್ಟ ಪೆಲಕಾಯ್ದ ಕೆಲಸಲೇನು ನಮಕ್ ಮೌಲ್ಯವರ್ಧನೆ ಮಲ್ಪನೇನು ವ್ಯಾಲ್ಯೂ ಆ್ಯಡ್ ಮಲ್ಪನೇನು ಮಲ್ಪೆರೆ ಹಾಕೊಂಡು ಆಂಡ ಒರಿನಂಚಿನ ಆಜಿ ತಿಂಗೋಲು ಅವು ಐಡಲ್ ಆದಪ್ಪು ನಮ್ಮ ಫ್ಯಾಕ್ಟ್ರಿ ಐಕ್ ದಾದ ಮಲ್ಪೊಲಿ ಆ ರೀತಿದ ಚಿಂತನೆಲೇನು ಆ ರೀತಿನ ಅಡ್ವಾನ್ಸ್ಡ್ ಆಲೋಚನೆಲೇನು ಮಲ್ತದೆ ಈ ಪೆಲಕಾಯ್ದ ಇಂಡಸ್ಟ್ರಿ ಆತಂದಾಂಡ ಕುಕ್ಕದ ಈ ಒಂದು ಇಂಡಸ್ಟ್ರಿ ಮಲ್ಪನೇನು ನಾವು ಮಲ್ತಂದಾಂಡ ಜನಕ್ಲೆಗ್ ಉದ್ಯೋಗಲ ತಿಕ್ಕೊಂಡು ಇನಿ ಹೊಸ ಜವಣೆ ರೀತಿ ರಾಜಣ್ಣೆ ಪನ್ನಗ ಪಂಡೇರು ಒತ್ತಿ ಪೊಣ್ಣು ಮಗಲು ಬಿಕಾಮ್ ಆಯ್ನಲ್ಲ ಅತಂದಾಂಡ ಒಂಜಿ PUC ಕಲ್ತಿನ ಪೊಣ್ಣು ಮಗಲು ಮತ್ತದ ಕೆಲಸಕ್ಕೆ ಹೆಣ್ಣದಾಂಡ ಅಲ್ಲಿಗೆ ಹೆಂಚಿನ ಕೆಲಸ ಕೊರ್ರೆ ಅಪ್ಪ ನಮಕ್ ಇತ್ತದ ಸಮಕಾಲೀನ ವ್ಯವಸ್ಥೆಲೇಡು ಒವ್ವೇ ಒಂಜಿ ಬಿಕಾಮ್ ಆಯ್ನ ಆತನ PUC ಆಯ್ನ ಪೊಣ್ಣಾಗ ದಾಲ ಟೆಕ್ನಿಕಲ್ ನಾಲೆಜ್ ಉಪ್ಪುಜಿ ನಮಗೆ ಗೊತ್ತುಂಟು ಎಂಕೊಲ್ಲ ಯಾನೆಲ್ಲ ಬಿಕಾಮ್ ಆದ ಯಾನು ಖಾಲಿ ಬ್ಲ್ಯಾಂಕ್ ಎದುರುಡು ಒವ್ವೇ ರೀತಿಯ ಕೆಲಸ ಬೇರೆ ಆಪಿಜಿ ಬಿಕಾಮ್ ಆದ ಅಕೌಂಟೆಂಟ್ ಆವಡ್ದಾಂಡ್ಲ ಎಕ್ಸ್ಟ್ರಾ ಎಂಚಿನಾಂಡ್ಲ ಟ್ರೈನಿಂಗ್ ದೇತೋ ನೋಡಾಪುಂಡು ಇದನ್ನ ಸಾಧ್ಯ ಜಾಗ ಇತ್ಯದ ಕಂಟೆಂಪರರಿ ಎಜುಕೇಷನ್ ಸಿಸ್ಟಮ್ ಅಂಚೋಂಡು ഒരു എഞ്ചിനീയർ ആണെന്നാണല്ല സിവിൽ എഞ്ചിനീയർ ആദപ്പി ಸಿವಿಲ್ ಇಂಜಿನಿಯರ್ ಆದಂದಾಂಡ ನೇರಾಗಿ ಸೈಟ್ಗೆ ಕಡಪುಂದಾಂಡ ಆಗ ದಾಲ ಗೊತ್ತುಪ್ಪುಜಿ ದಾಂಡ ಅಂಚಿನ ಶಿಕ್ಷಣ ವ್ಯವಸ್ಥೆ ಉಂಡು ಇನಿ ಆಯ ಸೈಟ್ ಇಡ್ಬೋದು ಪ್ರಾಕ್ಟಿಕಲ್ ನಾಲೆಜ್ ತಂದು ಬಿಲ್ಡಿಂಗ್ ಎಂಚ ಕಟ್ಟುನಿ ಆಯ್ತಾ ಫೌಂಡೇಶನ್ ಎಂಚ ಪಾಡ್ನಿ ಆಗ ಏತು ಸರಳು ಬೋಡು ಅವು ಏತು ಗುಂಡಿ ಆವಡು ಬಂದಾಂಡ ಆಗ ಅಲ್ಪನೆ ಕಲ್ಪವನ್ನ ತಂದೆ ಇಂದೇಟು ಕಲ್ಪನ ಆಯ್ತು ಡೆಮೋಗ್ರಫಿ ಬೇತನೆ ಉಪ್ಪುಂಡು ಅಲ್ಪ ಅಂಚದ ಆ ರೀತಿದ ಶಿಕ್ಷಣ ವ್ಯವಸ್ಥೆ ಎತ್ತಿನ ಅಲ್ಪ ಇನ್ನು ಜೋಕುಲ ಎಂಜಿನ ಅಲ್ಪ ಇರೋಂಡ 5,000 ಸಂಬಳಗು 80,000 ಸಂಬಳಗು 10,000 ಸಂಬಳಗು ಇನ್ನು ಬೆನ್ಪುನ ಅಂಚಿನ ವ್ಯವಸ್ಥೆ ಉಂಡು ಆರು ಪಂಡೇರು ಹೊರ್ತಿ ಪೊಣ್ಣು ಮಗಲ್ ಬತ್ತಿನ ಅಲ್ಲಿ ಪಂಡಲ್ಲಿ ಹೆಂಗೆ ಒಂದು 3,000 ರೂಪಾಯಿ ತಿಕ್ಕಂಡೆ ಅವು ಎನ್ನ ಪೋಪನ ಬರ್ಪನ ಖರ್ಚಿಗೆ ದುಡ್ಡು ಕೊರ್ಲೇನು ಈಗ 6 ಪಂಡೇರು ಇಂದ ನಿಕ್ಕೊಂಜಿ ಬೇತೆ ಇಂಚಿನ ಕೆಲಸ ಉಂಡು ಈ ಮಲ್ತಂದಾಂಡ ದಿನಕ್ಕೆ 1,000 ರೂಪಾಯಿ ನಿಕ್ಕೆ ಕೊರ್ಪೆ ಅಂದು 1,000 ರೂಪಾಯಿ ನಿಕ್ಕೆ ಇನ್ಕಮ್ ಆಪುಂಡು ಆಂಡ ಕೆಲ್ಸಡ್ ಕಾಯಕದಲ್ಲಿ ಕೆಸರಿಲ್ಲ ಕಾಯಕ ಎಲ್ಲಿಯ ಕೆಲಸ ಆತನ ಮಲ್ಲ ಕೆಲಸ ಅಂತ ಪಂಡದ ಇಜ್ಜಿ ఆయన మల్పొడి ఇవ్వండి పండుగ ఇని అల్డ ఎన్మ జనం లేరు ఎన్మ జనాలు ಬೇತೆ ಬೇತೆ ಆ ಉದ್ಯಮಗ ಜನಕ್ಲೇನು ಕೊರ್ಪುನಂಚಿನ ಪುಂಜೋಲು ಕೊರ್ಪುನಂಚಿನ ಕೆಲಸ ಮಲ್ತೊಂದು ದಿನಕ್ಕೂ 4,000 ರೂಪಾಯಿ ಅಲ್ಲಿ ಉತ್ಪತ್ತಿ ಮಲ್ಪೋಲ್ ಇಂಚಿನ ಜನಜೀವನನ ಉದ್ಧಾರ ಮಲ್ಪುನಂಚಿನ ನಮ್ಮ ಯೋಚನೆ ಉಂಡು ನಮ್ಮ ಕೇಂದ್ರ ಸರ್ಕಾರದ ಯೋಚನೆ ಎಂಚಿನ ಬಂಡ 5 ಟ್ರಿಲಿಯನ್ ಇಕಾನಮಿ ನಮ್ಮ ಆವುಡು ಬಂಡದು ಮುರಾನಿ ಭಾರತ ದೇಶದ ಆರ್ಥಿಕ ಶಕ್ತಿ 4ನೇ ಸ್ಥಾನಕ್ಕೆ ಹೋಯ್ತು ನಾನೊಂಜಿ 2035 2047 ಇಸ್ವಿಗಾನಾಗ ನಮ್ಮ 3ನೇ ಸ್ಥಾನ ವಿಶ್ವದ 3ನೇ ಸ್ಥಾನಕ್ಕೂ ನಮ್ಮ ಇಕಾನಮಿ ಬರೋಡು ಈಗ ಬರೋಡು ನಾಡು ಎಂಜಿನ ಆವಡು ಮಲ್ಲ ಮಲ್ಲ ಬ್ಯಾಂಕ್ ಆಡಂದಾಂಡ ಆಪುಜಿ ಮಲ್ಲ ಮಲ್ಲ ಇಂಡಸ್ಟ್ರಿ ಆಡಂದಾಂಡ ಆಪುಜಿ ಅತನ ಮಲ್ಲ ಕಂಪೆನಿ ಆಡಂದಾಂಡ ಸಾಧ್ಯ ಇಜ್ಜಿ ಮಲ್ಲ ಕಲ್ತಿನಾಗ್ಲಿಗೆ ಇನಿ ತಿಕ್ಕುನ ಪರ್ಸೆಂಟೇಜ್ ಆಫ್ ಜಾಬ್ ಏತನ್ಕಂಡಾಗ ಓನ್ಲಿ ನಮ್ಮ ಕೇವಲ 10% ಮಾತ್ರ ಜಾಬ್ ತಿಕ್ಕೊಂಡು IIT ಕೆಲಸ ಮಾಡ್ತಿನಾಗ್ಲಿಗೆ IAS ಆಯ್ನಾಗ್ಲಿಗೆ ಮಲ್ಲ ಇಂಜಿನಿಯರಿಂಗ್ ಕಾಲೇಜ್ ಕಲ್ತಿನಾಗ್ಲಿಗೆ ಡಾಕ್ಟರ್ನಾಗ್ಲಿಗೆ ಇನಿ ಉದ್ಯೋಗಾವಕಾಶ ಏತುಂಡು ಮಾಡಿದಾಂಡ ಕೇವಲ 10%. ನೋಡ 147 ಕೋಟಿ ಜನ ಒಲ್ಲೇರಿ ಇನಿ ಐಟ್ ಸುಮಾರು ಒಂಜಿ 80 ಕೋಟಿ ಜನ ಇನಿ ಉದ್ಯೋಗಸ್ಥರು ಬಂಡ ವಯಸ್ಕರಿರ್ಲೇರು ಆಗ್ಲಿಗೆ ಉದ್ಯೋಗದ ವ್ಯವಸ್ಥೆ ಆವಡು ಎಂಚ ಆವಡು 10% ಉದ್ಯೋಗ ಆಂಡು ಸುಮಾರು 80 ಕೋಟಿ ಜನಕ್ಕೆ ಮಾತ್ರ ಉದ್ಯೋಗ ಆಂಡು ಆಂಡ ಇಂಚಿನ ಇಂಡಸ್ಟ್ರಿ ಏನು ಮಲ್ಪನೆ ಹಿಡ್ದವರ ಇಂಚಿನ ವ್ಯವಸ್ಥೆಯಲ್ಲಿ ಏನು ಮಲ್ಪನೆ ಹಿಡ್ದವರ ಒರಿ ಸಾಮಾನ್ಯ ಒರಿ ವ್ಯಕ್ತಿ ಒಂಜಿ ತಿಂಗಳಿಗೆ ಒಂಜಿ 30,000 ಬೆನ್ಪೆಂದಾಂಡ ನೆಟ್ಟು 35,000 40,000 ಬೆನಿಯರ ಆಪುನ ಅಂಚಿನ ಒಂಜಿ ವ್ಯವಸ್ಥೆಲೂ ಇಲ್ಲ ಇನ್ನು ಈ ರೀತಿದ ವ್ಯವಸ್ಥೆಯಲ್ಲಿ ನಮ್ಮ ಮಲ್ತ ನೋಡಿ ಇನ್ನಿತೆ ರಂಬುಟಾನ್ದ ಡ್ರ್ಯಾಗನ್ ಫ್ರೂಟ್ದ ಬಂಡೇರು ಹಿಂಗೆ ಪನ್ನಾಗ ಆಶ್ಚರ್ಯ ಅಂಡ್ ಚಂದ್ರಣ್ಣೆ ಡ್ರ್ಯಾಗನ್ ಫ್ರೂಟ್ದ ಬಂಡೇರು ಅಲ್ಪ ಕುರಿಯಾಳೋಡು ಪೋನಾಗ ಎಂಗುಲು ಪೂರ ತೂಪ ಅರ್ನೇನು ಅರ್ನ ಪ್ಲಾಟ್ ಉಂಡಲ್ಪ ಪೋನಾಗ ಓಪನ್ ತೋಜುನು ಮಾತೆರೆಗ್ಲ ಭಾರಿ ಪೊರ್ಲದೊಂಜಿ ವ್ಯವಸ್ಥೆ ಎಂಗ್ಲು ಪೋನಾಗ ಅವನ್ ತೂದು ಎಂಗ್ಲಿಗೆ ಬಂಜಿ ತಿಂಜುನು ಖುಷಿ ಆಪುಂಡು ಒರಿ ಉದ್ಯಮಿ ಒರಿ ಹೋಟೆಲ್ ಉದ್ಯಮಿ ಒರಿ ಬೀಡಿದ ಉದ್ಯಮ ಮಲ್ತಿನಾರು ಇನ್ನು ಕೃಷಿ ಟೆಂಚ ವ್ಯವಸ್ಥಿತವಾದ ಯಶಸ್ವಿ ಆತೇರು ಆ ಅಂದೇನು ಜಾಗೇನು ತೂನಾಗ ಎಂಗ್ಲೆ ಖುಷಿ ಆಪುಂಡು ಯಾನೊಂದು ಸರ್ತಿ ಪೋತೆ ಯಾರು ಇಜ್ಜಾಂಡಪ್ಪಾಗ ಆಯ್ತಲ್ಲ ಪೋದ ಇನ್ನು ಪೂರ ತೂದು ಬತ್ತ ಇಂಚೇನೆ ಎಂಗ್ಲೊಂಜಿ 2-3 ಜನ ಜವಣೇರು ಅರ್ನ ಗುರ್ತದಾಕಲು ತೂದಾನಾಗ ಎಂಗ್ಲಿಗೆ ಬಂಜಿ ತಿಂಜುಂಡು ಎಂಚಿನ ಖುಷಿತ ವಿಷಯ ಇನ್ನೊಂಜಿ ಗ್ರಾಮಾಂತರ ಪ್ರದೇಶಡು ಬಂಟ್ವಾಳ ತಾಲೂಕು ಕೇಂದ್ರ ಹಿಡಿದು ಒಂಜಿ 4 ಕಿಲೋಮೀಟರ್ ಉಲಾಯಿಪುಣಿ ಅರ್ನ ಜಾಗೆ ಅವು ಜಾಗೆ ಅಂಚಿನ ವ್ಯವಸ್ಥೆಯನ್ನು ಮಲ್ಪೇರೆ ನಮ್ಮ ದಾಯ ಮನಸ್ಸು ಮಲ್ಪುಜ ನಮ್ಮ ಇನ್ನಿ ಕೆಲಸ ಇಜ್ಜಿ ಅನ್ಎಂಪ್ಲಾಯ್ಮೆಂಟ್ ಪಂಡದು ನಮ್ಮ ಜೋಕುಲೇನು ಎಂಚಿನ ಮಲ್ಪ ನಮ್ಮ ಜೋಕುಲು ಒಂಜ ಎಂಜಿನಿಯರ್ ಆವಡು ಒಂದೇ ದುಡ್ಡಿತ್ತಿನ ಒಂದೇ ಕಲ್ಪೇರೆ ಹುಷಾರಿತ್ತಿನ ಡಾಕ್ಟರ್ ಆವಡು
ಐದು ಮಲ್ಲ ಅಂದೇಟಾಂಡ ಒಳ್ಳ IIT NIT ಕಲ್ತದು ವೈಟ್ ಕಾಲರ್ ಜಾಬ್ಗೆ ಪೋಡು. ಇನಿ ಎಂಜಿನಿಯರ್ ಆಯ್ನ BE ಆಯ್ನಾಗೆ ಸಂಬಳ ಎತ್ತನಿಗೆ ಮಾತಾಡಲು ಗೊತ್ತಪ್ಪ ಏನು ಪಂಡ್ರಬೂಬು ಜನ ಹೊಸತ್ ಎಂಜಿನಿಯರ್ ಆಯ್ನ ಇನಿ 16,000 ಸಂಬಳಕ್ಕೆ ಬೆನ್ಪು ನಂಜಿನ ಪರಿಸ್ಥಿತಿ ಉಂಟು. ಐದು ಜಾಸ್ತಿ ಸಂಬಳ ಕೊರಪಿಜರಾಗಲು ಅವೇ ಒಂದೇ ಎಕ್ಸ್ಪೀರಿಯನ್ಸ್ ಒಂದು ಸ್ವಂತ ಉದ್ಯಮ ಮಲ್ತಂಡ 1,20,20,000 ಬೆನಿಯರ್ ಹಾಪುಂಡ ಇಂಚಿನ ವ್ಯವಸ್ಥೆಯಲ್ಲಿ ನಮ್ಮ ತಯಾರು ಮಲ್ಪಡು ಉದ್ಯೋಗದಾತರೇನೆ ತಯಾರು ಮಲ್ಪಡು ಹೊರತು ಉದ್ಯೋಗಿನಕ್ಲೇನು ತಯಾರು ಮಲ್ಪು ನಂಜಿನ ಕೆಲಸ ಮಲ್ಪರೆ ಐಕ್ಬೋಡದು ಇಂಚಿನ ಪೂರ ವ್ಯವಸ್ಥೆಯಲ್ಲಿ ಅವೊಂದುಂಡು. ಇನಿ ಪೆಲಕಾಯ್ದ ಉದ್ಯಮಡ್ಲ ನಾವು ಮಲ್ತಂದಾಂಡ ಮಸ್ತ್ ಜನ ಉದ್ಯೋಗನ ಸೃಜನೆ ಮಲ್ಪೆರೆ ಹಾಪುಂಡು. ವಿ ಕ್ಯಾನ್ ಕ್ರಿಯೇಟ್ ದಿ ಎಂಪ್ಲಾಯ್ಮೆಂಟ್. ಆ ರೀತಿಯ ವ್ಯವಸ್ಥೆಗೆ ಬೋಡದು ಇಂಚಿನ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ನಿಂಗೆ ಮಾತಾಡಗಳ ಖುಷಿ ಆಂಡೆ ನನ್ನ ದುಂಬದ ದಿನಕ್ಲೇಡು ವಾ ರೀತಿದ ನಮ್ಮ ಜನಕ್ಲಿಗೆ ಬತ್ತಿನಕ್ಲಿಗೆ ಎಂಗುಲ್ಲ ಪಂತುಲ ಇಂಚಿನ ಮಲ್ಪೊಲಿ ನಮ್ಮ ಒಂಜಿ ರೈತ ಉತ್ಪಾದಕ ಸಂಸ್ಥೆ ಮಲ್ತಂಡ ಅವು ಎಂಚ ಒಂತೆ ಕಷ್ಟ ಬತ್ತಂಡ ವಾ ರೀತಿಡ ಏನು ಬುಳೆಪಾಯ ರಾಪುಂಡು ಪನ್ಪನೇಕ್ ರಾಜಣ್ಣೆ ಒಂಜಿ ನಿದರ್ಶನ ಎಂಗ್ಲಾರೇನು ಪತ್ರಕರ್ತೆಯನ್ನು ಮಾತ್ರ ತಗೊಂಡಿತ್ತು ಅಂಡ ಕೃಷಿತ ಬಗ್ಗೆ ಗೊತ್ತಿತ್ತು ನರನ ವ್ಯವಸ್ಥೆಯಲ್ಲಿ ಗೊತ್ತಿತ್ತನ್ರಿ ಅಣ್ಣ ಇನ್ನು ಯಾರನ್ನ ಬಾಯ್ದು ಬಂದಾಗ ಎಂಗ್ಲಿ ಭಾರಿ ಖುಷಿ ಅಂಡ್ 2 ವರ್ಷೋಡು ಸುಮಾರು ಒಂಜಿ ಮೂಜಿ ತಾಲೂಕದಾಗ್ಲಿಗೆ 14,000 ಟರ್ಪಲ್ ಮಾರನಿ ಮಾಡಿದಂಡ ಎಲ್ಲಿಯ ಮಾರ್ಕೆಟಿಂಗ್ ಹತ್ತವು ನೆನಪದಿಲ್ಲ ಎಲ್ಲಿಯ ಮಾರ್ಕೆಟಿಂಗ್ ಹತ್ತು ನಮ್ಮ ಕಣ್ಣದ ದುಂಬು ಕನಲಿ ಮಾರ್ಕೆಟಿಂಗ್ ಏತ್ ಸ್ಕಿಲ್ ಬೋರ್ಡ್ ಮಾಡಿದಂಡ 14,000 ಟರ್ಪಲ್ ಮಾರೋಡಿಂದಾಂಡ ಅವು ಭಗೀರಥ ಪ್ರಯತ್ನ ಅಂಚಿನ ಕೆಲಸನು ರೈತ ಉತ್ಪಾದಕ ಸಂಸ್ಥೆದ ಮೂಲಕ ಜಾಸ್ತಿ ಶ್ರಮ ಇಜ್ಜಂದೆ ಮಲ್ತಿನಂಚಿನ ಕೆಲಸ ತೂನಾಗ ನಮಕ್ಲ ಖುಷಿ ಆಗ್ಬಿಡು. ಇನ್ನಿತ ಕಾರ್ಯಕ್ರಮ ಪೆಲಕಾಯಿದೊಟ್ಟಿಗೆ ಸಾಂಸ್ಕೃತಿಕ ಲಾವಣೆ ನೂದೇಕು ನೂದು ನಮ್ಮ ಜೀವನನ ಆರ್ಥಿಕವಾದ ಒಂಜಿ ಕಮರ್ಷಿಯಲ್ ಪನ್ಪೇರು ವ್ಯಾವಹಾರಿಕವಾದ ನಮ್ಮ ಇಂಪ್ರೂವ್ ಮಲ್ಪನೊಟ್ಟಿ ಒಟ್ಟಿಗೆ ಈ ದೇಶಿ ಮಣ್ಣದ ದೇಶೀಯ ಸ್ಪರ್ಶನ ಕೊರೊಂದಾಂಡ ಜನಕ್ಲೆಗ್ಲ ಅವು ಆಪ್ತ ಆಪುಂಡು ಜನಕ್ಲೆಗ್ಲ ಆಪ್ತ ಆಪುಂಡು ಏರೇರು ನಮ್ಮ ಕಸ್ಟಮರ್ಸ್ ಏರಾಕ್ಲಿಗೆ ದೇಶಿ ಸ್ಪರ್ಶ ಮಿನಿ ತಿಕ್ಕಂದಾಂಡ ಅವು ಆಪ್ತ ಆಪುಂಡು ಅಂಚಾದ ಇಂಚಿನ ಕಾರ್ಯಕ್ರಮ ನನಾತ್ ಆವಡ್ ಪಂಡಿತ ಪನೊಂದು ಸಂಘಟಕರನ ಶ್ರಮ ಎಂಗ್ಲೇ ಗೊತ್ತು ಎಂಗ್ಲು ಪಂಡ ಕೆಲವು ಕಾರ್ಯಕ್ರಮ ಮಲ್ತದ ಆಯ್ತಾ ಪೆಟ್ಟು ತಿಂದದು ಆಯ್ತಾ ಅನುಭವ ಆಯ್ತಾ ಸಕ್ಸಸ್ ಪೂರ ಗೊತ್ತಿತ್ತಿನಕಲು ಈತ ಪೂರ ಕೆಲಸ ಮಲ್ತದು ಆ ಸಕ್ಸಸ್ ಆನಾಗ ಆಯ್ತಾ ಒಂಜಿ ಸಂತೋಷನೇ ಬೇತೆವು ಅವು ಯಶಸ್ಸು ನಮ್ಮ ಕಾರ್ಯಕ್ರಮ ಮುಗಿದಾದ ಮೂಜಿನೇ ದಿನ ತಾನಿ ನಮಕುಲ್ದ ಆಲೋಚನೆ ಮಲ್ಪನಾಗ ಆಯ್ಕೆ ತಿಕ್ಕೊಂಡಂಜಿನ ಯಶಸ್ಸುದ ಆನಂದ ಉಂಡತ್ತೆ ಅವು ಬ್ರಹ್ಮಾನಂದ ಅಂದ್ ಪೇರು ಪರಮಾನಂದ ಅಂಚಾದ ಮಾತೆಲ್ಲ ಒಟ್ಟು ಸೇರಲಿ ಈ ಕಾರ್ಯಕ್ರಮ ಆಗಲಿ ಕೈ ಜೋಡಿಸಾಲಿ ಈ ಕಾರ್ಯಕ್ರಮ ಮಲ್ತಿನೇತ ಉದ್ದೇಶ ಮೂಲತವಾದ ಯಶಸ್ವಿ ಆವಡು ಆ ಉದ್ದೇಶ ಯಶಸ್ವಿ ಆವಡುಂದಾಂಡ ಸಾವಿರಾರು ಜನಕ್ಲಿಗೆ ವ್ಯಾಪಕವಾದ ಈ ಕಾರ್ಯಕ್ರಮ ಮುಟ್ಟೋಡು ಆ ದೃಷ್ಟಿಡು ನಮ್ಮ ಪಾತೆರ್ನೇನು ಪನ್ಲಿ ನಮ್ಮ ಇಲ್ಲಡೆ ಪೋನಾಗ ಇನ್ಯಾನೊಂಜಿ ಪೆಲಕಾಯ್ದ ಒಂಜಿ ಇಂಚಿನ ಕಾರ್ಯಕ್ರಮ ಓದಿತ್ತೆ ಈ ರೀತಿ ಇತ್ತು ಭಾರಿ ಎಡ್ಡೆ ಅಂಡ್ ಪೂರ ಪೆಲಕಾಯ್ದ ಬಗ್ಗೆ ಬೇರೆ ಬೇತೆ ವಿಧಾನಲೇನು ಪೂರ ಪಂಡೇರಲ್ಪ ಇಂಚಿನ ಮಾಹಿತಿಲೇನು ಹಂಚುನೇನು ಕೊರಿ ಪನ್ಪುನೇನು ನಮ್ಮ ವಿಸ್ಪರಿಂಗ್ ಕ್ಯಾಂಪೇನ್ ಪನ್ಪೇರು 1-to-1 ಮೌತ್ ಥ್ರೂ ಮೌತ್ ಕ್ಯಾಂಪೇನ್ ಮಾಡಿದ ಆ ರೀತಿದ ನೇನು ಮಲ್ತಿಂದಾಂಡ ಸಂಘಟಕರನ ಶ್ರಮಲ ವ್ಯರ್ಥ ಆಪುಜಿ ಸಾರ್ಥಕ ಆಪುಂಡು ಅಂಚಾದ ನಿಕ್ಲು ಮಾತೆರ್ಲ ನಾವು ಮಾತೆರ್ಲಾಗ್ಲಿಗೆ ಕೈ ಜೋಡಿಸಾಗ ಅಂತ ಪನೊಂದು ಪಾತೆರೆ ಅವಕಾಶ ಕೊರ ನಿಕ್ಲಿ ಮಾತೆರೆಗಳ ಒಂದು ದಿವಸ ಎನ್ನ ಪಾತೆರನ್ನು ಮುಗಿಪೆ. ಜೈ ಹಿಂದ್. ಒಂಜಿ ಉದ್ಯಮಿಯಾದ ನನ್ನೊಂಜಿ ಕೃಷಿ ಉದ್ಯಮಿನೆಲ್ಲ ಪ್ರೋತ್ಸಾಹಿಸೋದು ಆರ್ನ ಬೆರಿಬೊಟ್ಟು ನಂಚಿನ ಕೆಲಸನು ಪಾತಿರನು ಈ ಒಂಜಿ ಲೇಸುಡು ಪಂಡರ್ ಇಂಚಿನ ಲೇಸು ಮಲ್ತನೆಕ್ಲ ಒಂಜಿ ಸಾರ್ಥಕತೆಯನ್ನು ಈರ್ನ ಪಾತ್ರ ನಮ್ಮ ತೆರೆಯೊಂದ ಧನ್ಯವಾದ. ಅಂಚನೆ ನಮ್ಮ ನನ್ನೊಂಜಿ ಬಿನ್ನೇರಾಯಿನ ಹಂಸ ಬಸ್ತಿ ಕೋಡಿ ಅಲ್ಪನೆ ಕುಲ್ಲೊಂದು ಎಕಡ್ಲ ಪಂಡೇರ್ ಆರು ಅನಾರೋಗ್ಯದ ನಿಮಿತ್ತ ಪಾತೆರು ಜೇರಿಂದು ಅಂಡ್ ಆರು ಈತು ಪೊರ್ತು ಕೊಲ್ಲುಂಡಲ್ಲ ಆರ್ನ ಹೋಟೆಲ್ ಉದ್ಯಮ ಆರು ಐತ ಆಲೋಚನೆ ಇತ್ತುಂಡಲ್ಲ ಆರಿಗೆ ಒಂಜಿ ಖುಷಿ ಇತ್ತ ಮುಲ್ಪ ತೋಜೊಂದುಂಡು ಯಾನ ಹೋಟೆಲ್ ಉದ್ಯಮ ಅಂಡ ಕೃಷಿ ಉದ್ಯಮಡಲ್ಲ ಈತೊಂಜಿ ಅವಕಾಶ ಉಂಡ ದಾದನ ಮಲ್ಪುಂಡ ಆರ್ನ ಆಲೋಚನೆ ಎಲ್ಲ ತೋಜೊಂದುಂಡು ಅಂಚನೆ ಆರ್ನ ಮೌನದ ಪಾತಿರ ನಮಕ್ಕೆ ತೆರಿಪಾದ ಪಂಡೇರು ಆರೆಗೆಲ್ಲ ಸೊಲ್ಮೆ ಸಂದಾಯದ ಮಲ್ತೊಂದು ಇನ್ನಿತ ನಮ್ಮ ಐತೆ ಭತ್ತದ ಸೇರೊಂದನ ಬಿನ್ನೇರು ಭುವನೇಶ್ ಪಚ್ಚಿನಡ್ಕ ಇತ್ತೆ ಪಂಡಿಲಕ್ಕನೆ ನಮ್ಮ ಅನ್ನಪೂರ್ಣೇಶ್ವರ ಕ್ಷೇತ್ರದ ಬ್ರಹ್ಮ ಕಲಶನ ಬಾರಿಯಾತು ಪೊರ್ಲುಡು ಮಲ್ತದು ಅಂಚನೆ ರಕ್ತೇಶ್ವರ ದೇವಸ್ಥಾನದಲ್ಲ ಕಾರ್ಯಕ್ರಮಡ್ಲ ಇತ್ತದು ಆರ್ನ ಪೊಪ್ಪನ ಕಾಲುಡ್ಲ ನಮ್ಮ ತೂತ ಆರ್ನ ಕೆಲಸ ಮಾತ ಸೇರೊಂದು ಧಾರ್ಮಿಕ ಶೈಕ್ಷಣಿಕ ಸಾಂಸ್ಕೃತಿಕ ಸಾಹಿತ್ಯಿಕ ಮಾತ ಕಾರ್ಯಕ್ರಮಗಳ ಆರು ಸಹಾಯ ಸಹಕಾರ ಕೊರೊಂದುಲ್ಲೇರಿ ಆರೇನೊಂಜಿ ಪಾತಿರದ ವೇದಿಕೆಗೆ ಆರೇನೊಂಜಿ ಅಲ್ಲೇ ತೊಂದಲ್ಲ ಸರ್. ತುಳುಕೋಟ ಬಂಟ್ವಾಳ ನೆತ್ತ ಆಶ್ರಯ ನಡಪುನಂಚಿನ ತುಳುನಾಡ ಸಂತೆ ಭಾರಿ ರಾಮದಾಸರ ಪಲ್ಲಕ್ಕನೆ ಎಡ್ಡೆ ಕಾರ್ಯಕ್ರಮ ಅಂಚನೆ ವೇದಿಕೆ ಇಡ್ತಿನ ಮಾತ ಗಣ್ಯರೇ ಅಂಚನೆ ಎದುಡಿತಿನ ಮಾತ ಕೃಷಿ ಬಾಂಧವರೇ
ಭಾರಿ ಖುಷಿಯಿಂದ ಅದ ಬಂಡ ನಮ್ಮ ಪೆಲಕಾಯಿಗಳು ಒಂದು ವೇದಿಕೆ ದಿಕ್ಕಿಡತ್ತ ಅಂದಂಗೆ ಭಾರಿ ಖುಷಿಯಿಂದ ಓಲ ಆಯ್ತಿನ ಪೆಲಕಾಯಿ ನಮ್ಮ ವೇದಿಕೆ ಬತ್ತು ಕೂಲ್ತನತ್ತ ಅಂತ ಭಾರಿ ಖುಷಿ ಆತನು ದಯಬಂಡ ಎಂಗುಲು ತುಂಬ ಎಲ್ಲಿ ಜೋಕ್ಲಾಡಿಗೆದ ಪೆಲಕಾಯಿ ಬಂಡ ನಂಗೆ ಇಷ್ಟನೇ ದಯಬಂಡ ಚಂದ್ರಾಸನ ಇಲ್ಲಾಡ ತುಳುವೆ ಬೆಲಕಾಯಿ ಇತ್ತು ಒಂದು ಮರ ಅಲ್ತ ಅಗ್ಲಕ ಹೆಚ್ಚಿನ ದಿನೋಟವಿನ ಮರಾಠಿ ಬದುಕು ಕಿಲ್ತು ತಿಂತಿರ ದಿನಲ್ಲ ಉಂಡಾರ್ನ ಅದು ಬನ್ನೊಂತಿರ ಮರಾಠಿ ಬದುಕು ತಿಂತ ಅಂತ ಅಂಚನೆ ಎಂಗುಲ್ಲ ಅಡ ಇಲ್ಲಾಡ್ಬೋದು ಅವೈ ಮರಾಠಿ ತಿಂತನ ದಿನಲ್ಲ ಉಂಡು ಬಣ್ಣ ಎಂಗ್ಲ ಇಲ್ಲಾಡ್ಲ ಒಂಜಿ ನೆಕ್ಕರೆ ಉಕ್ಕುದ ದೈ ಉಂಡು ಇತ್ತೆಲ್ಲ ಅವಿನ ಕಡ್ಪೇರೆ ಬುರ್ತಿ ದಯಬಂಡ ಒಂಜಿ ಇತ್ತೆ ತೋತಪುರಿ ಅವಡು ಆನ ನೆಕ್ಕರೆ ಉಕ್ಕು ಇತ್ತೆಲ್ಲ ಡಿಮ್ಯಾಂಡ್ ಉಂಡು ಎಂಗೆ ಮುರಾನಿ ದಯಬಂಡ ನೀಡು ಬಾಡ್ರೆ ಕುಕ್ಕು ಹೈಯೆಸ್ಟ್ ಬೋರ್ಡ್ನು ನಮ್ಮ ನೆಕ್ಕರೆ ಉಕ್ಕು ಅಂಚ ಅವೆಲ್ಲ ಇನಿ ಮುಟ್ಟ ಮೆಂಗ್ಲು ಇಲ್ಲದಿದ್ರು ಬರ್ತಾರೆ ಮಲ್ಲದ ಈ ಇತ್ತೆಲ್ಲ ಉಂಡು ಸುಮಾರು ಕುಕ್ಕಾವು ಅಂಚನೆ ಇಂಚಿನ ನಮಗರ ಕಾರ್ಯಕ್ರಮ ಮಲ್ತಂಡ ಐಕ್ಲು ಒಂಜಿ ವೇದಿಕೆ ತಿಕ್ಕು ಲೆಕ್ಕ ಒಂಜಿ ಮಲ್ತಿನ ತುಳುವೆರ ಕೂಟ ಲೆಕ್ಕ ಅಭಿನಂದನೆ ಮಲ್ತೊಂದುಲ್ಲೆ ದಯಪಂಡ ನಮ್ಮ ದುಂಬು ಬೇತೆ ಬೇತೆ ಇತ್ತೆ ಚಂದ್ರಸನೆ ಡ್ರ್ಯಾಗನ್ ಫ್ರೂಟ್ಸ್ದ ಮಲ್ತೀರಿ ನಾನು ಒಂತ ಸಮಯ ಪೋಂಡ ಆರ್ನ ಇಲ್ಲಾಡಿ ಪೆಲಕಾಯ್ದ ಸಂತೆ ಮಲ್ಪಲ್ ದಯಪಂಡ ಸಾಧಾರಣ ಒಂಜಿ 500 ಆಜು ದೈ ಯಾರು ನರ್ತೀರಿ ಬೇತೆ ಬೇತೆ ತಳಿತ್ತ ಆ ಭಾರಿ ಶೋಕ ದೈತೇನೆ ದೈ ನಿಖಿಲ್ ತೂದುಪ್ಪಾರು ಭಾರಿ ಶೋಕ ಆದ ದೈ ನಾನು ಒಂಜಿ ವರ್ಷ ಅನ್ನಗ ಎಲ್ಲ ಕೊಡು 1-2 ವರ್ಷ ಅನ್ನಗ ಭಾರಿ ಪೆಲಕಾಯಿ ಅವಲೆ ಹಾಪುಳು ಯಾರು ನಾವೇ ಚಂದ್ರಸನ ಪನ್ಪಿ ನನ್ನ ನಮ್ಮ ಅವ್ಲು ಒಂಜಿ ಪೆಲಕಾಯ್ದ ಸಂತೆ ಮಲ್ಪಕ ನಮ್ಮ ಇಲ್ಲದೆ ದಯಪಂಡಾರನ ತೋಟಗುಲ ಚಂದ್ರ ತೋಟ ಅಂದಿತ್ತೇರಿ ಅವಲಿ ಒಂಜಿ ನಮ್ಮಲ್ಲ ತುಳುವೆರ ಮುಲ್ತ ತುಳುಗುಟ್ಟ ಸೇರಿದ ಒಂಜಿ ಮಲ್ಲ ರೀತಿಯ ಕಾರ್ಯಕ್ರಮ ನಮಗೆ ಅವಲಿ ಮಲ್ಪೊಲಿ ದಯಪಂಡ ಇತ್ತೆ ಡ್ರ್ಯಾಗನ್ ಫ್ರೂಟ್ ಅಂಡು ಬೊಕ್ಕ ರಮ್ಟಾನ್ ಅಂಡು ಇತ್ತೆ ನಾನು ಬುಕ್ಕೊಂದು ಸೀಸನ್ ಬೈತೇನೆ ಕೋಡಂಜಿ ನೆಟ್ಟುತ್ತೀಯ ನೇರೋಲ್ದಲ್ಲ ಒಂಜಿ ವಿಶೇಷವಾದ ಒಂಜಿ ಚುಕ್ಕಿದಲ್ಲ ಮಲ್ತು ಕೋಡಂಜಿ ಪ್ಯಾಕೆಟ್ ಮಲ್ತು ಬೈದು ನಾನು ಅವೆಲ್ಲ ನಮ್ಮ ಇಂಗುಲದ ಎಲ್ಲ ಒಂಜಿ ಒಂತೆ ರಮ್ಟಾನ್ ದೈ ನನ್ನ ಆತ ಎಕ್ಲೆ ರಮ್ಟಾನ್ ದೈ ಇಲ್ಲ ಬೊಕ್ಕ ಈಗ ಡ್ರ್ಯಾಗನ್ ದೈ ಕಂತೀತ ಚಂದ್ರಸನೆ ಕೊರ್ಪೆ ಬಂತೇರಿ ಎಂಕ್ ನಾನು ಪುರ್ಸೊತ್ತಿ ಜನವರಿದ್ದೆ ಆತ ಒಂಜಿ 200 ದೈ ಕಂತೀತ ಆಯ್ತಾ ವ್ಯವಸ್ಥೆಗೆ ಮಲ್ಪನ ಆತ ಜಾಗ್ಲ ಉಂಡು ದೇವರ ದಟ್ಟು ಮಲ್ಪರ ಉಂಡು ಇಲ್ಲ ಅಂಚಿನ ಬೇತೆ ಬೇತೆ ದೈ ಮಲ್ತಂದ್ರೆ ಮಾತ ವ್ಯವಸ್ಥೆಗೆ ಎಡ್ಡವನು ದಯಬಂಡ ಇತ್ತು ಮಾರ್ರೆ ಪೂರ ಬಂಗಾಜಿ ದಯಬಂಡ ನಿಖಿಲ್ ತೂಪಾರು ನಮ್ಮ ಓಲ್ ಈ ರಮ್ಟಾನ್ ಅವಾರ್ಡ್ ಡ್ರ್ಯಾಗನ್ ಅವಾರ್ಡ್ ಈ ನಮ್ಮ ಕುಡ್ಲಾರ್ದು ಅಡೆ ಮುಟ್ಟಾರೆ ಸಂತೆಡು ಓಲ್ಲ ಉಂಟು ರೋಡ್ ಸೈಡ್ ಎಷ್ಟು ಮಾರೊಂದುಲ್ಲ ನಂಗೆ ಮಾರದಲ್ಲ ಬಂಗಾಜಿ ನಮ್ಮ ಇರ್ತಕ್ಕ 200 ರೂಪಾಯಿ ಇದೊಂದೇರು ಯಾನೂರ ಕೇಂದ್ರೆ ಏತೆಗೆ ನಿಕ್ಲ ರೇಟ್ ನಿಕ್ಕ ಎಂಕ್ಲ 400 ರೂಪಾಯಿ ಎಂಕ್ಲು ತೆತ್ತೊಂದು ಎತ್ಕೊಂಡ್ರಿ ತೆತ್ತೊಂದು 300 ರೂಪಾಯಿ 200 ರೂಪಾಯಿ 300 ರೂಪಾಯಿ ಅಂಚ ಅಕ್ಲಲ್ಲಿ ಒಂಜಿ ಬೇರೆ ಒಂದಪ್ಪುಣು ಅಂಚನ ಎಡ್ಡೆ ಕಾರ್ಯಕ್ರಮ ನಮ್ಮ ತುಳು ಸಂತೆದ ತುಳುವರೆ ಕೂಟದ ನನಾತು ವರ್ಷ ಅಂದು ಎಡ್ಡೆ ರೀತಿ ಆವೊಂದು ಪಡಂದಿಗೆನ್ನ ಪನೊಂದು ಶುಭ ಸಂಸ್ಥೆದ ಬರೋದು ಶುಭ ಆರೈಕೆ ಮಲ್ತೊಂದುಲ್ಲೆ ಸೊಲ್ಮೇಲಿರೆಗೆ ಚಂದ್ರಹಾಸಣ್ಣನ ಉದಾಹರಣೆ ಕೋರೊಂದು ಇರು ಮಂದಹಾಸಡು ಪಾತಿರಿಯರು ಬಾರಿ ಪೊರ್ಲಾಂಡು ಸರ್ ಧನ್ಯವಾದ ಕೋರೊಂದು ಇರೆಗೆ ನನೈತೆ ಇನ್ನಿತ್ತ ನಮ್ಮ ಉದಿಪನ ಕಾರ್ಯಕ್ರಮ ಒಂದು ವಿನೂತನ ನಮ್ಮ ಉದಿಪನ ಮಲ್ತ ಪೆಲತ ದೈಗ್ ನೀರು ಪಾಡ್ದು ಐನು ನಮ್ಮ ಉದಿಪನ ಮಲ್ತನ ಒಂಜಿ ಕಾರ್ಯಕ್ರಮ ಐನಿತ್ತೆ ನಮ್ಮ ಈ ತುಳುನಾಡ ಸಂತೆದ ಒಂಜಿ ನೆಂಪುಗಾದು ನಮ್ಮ ಈ ಆವರಣ ನಡುಪುನ ಒಂಜಿ ಕಾರ್ಯಕ್ರಮ ಉಂಡು ಐನಿತ್ಯ ಹಸ್ತಾಂತರ ಮಲ್ಪನ ವಿಷಯ ಎಂಚಿನ ಪಂಡದು ನಮ್ಮ ಏನಿತ್ತ ನಮ್ಮ ಪಣತ ಗುರಿಕಾರ ಐನಂಚಿನ ಸುಭಾಷ್ ಚಂದ್ರ ಜೈನ್ ಐನ ತಿರುಪಾದ ಕೊರಪೇರು ವೇದಿಕೆ ಪರಂಚನ ಮಾತಾ ಬಿನ್ನರೆ ಸೇರಿದಿನ ಮಾತಾ ತುಳುನಾಡ ಬಂದುಲೆ ಇನ್ನಿತ್ತ ಒಂಜಿ ಕಾರ್ಯಕ್ರಮ ನಮ್ಮ ವಿಶೇಷವಾದ ನಮ್ಮನ ಕಾರ್ಯಕ್ರಮ ಇನಿ ಹಣ್ಣು ಹಂಪಲುಗಳ ಕೃಷಿ ಬೊಕ್ಕ ವಿವಿಧ ಹಣ್ಣುಗಳ ಉತ್ಪನ್ನಗಳ ತಯಾರಿಕೆ ಬೊಕ್ಕ ಮಾಹಿತಿ ಬಂದು ಬಹುಶಃ ಈ ಕಾರ್ಯಕ್ರಮ ನಮ್ಮ ಹೆಚ್ಚು ಉದ್ಘಾಟನೆ ಮಲ್ಪನ ನಿಟ್ಟಡು ಕೂಡ ಯೋಚನೆ ಮಲ್ಪನಾಗ ಒಂಜಿ ಪೆಲತ್ತ ಗಿಡಕ್ಕೆ ನೀರು ಮೈಪೇತ ಮೂಲಕ ಆ ಒಂಜಿ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ಪಗ ಬಂದ ಯೋಚನೆ ಮಲ್ದ ಪ್ರಕಾರ ಇನ್ನು ನಮ್ಮನ ರೀ ಬಾರಿ ಮಲ್ಲ ಕೃಷಿಗೆ ಚಂದ್ರ ಶೆಟ್ಟಿ ರಂಗೋಲಿ ಮೇರು ಈ ಒಂಜಿ ಕೂಟನು ಉದೀಪನ ಮಲ್ತೇರು ಆ ಒಂಜಿ ಪೆಲತ್ತದ ಏನು ಐಕ್ ಚೊಂಬುಡು ನೀರು ಮೈತು ಉದೀಪನ ಮಲ್ತನ ಆ ಒಂಜಿ ಗಿಡ ಅವು ಇಂಚನೆ ಬಲ್ಲಿ ಆ ಒಂಜಿ ಗಿಡ ನಮ್ಮನ್ನ ಈ ವರ್ಷದ ಈ ಒಂಜಿ ತುಳುಕೂಟದ ತುಳುವೆರ್ನ ತುಳುನಾಡ ಸಂತೆದ ನೆನಪುಗ ಹತ್ರ ಒಂದೇ ಜಾಗಡ ನಡೆದು ಅವೇನು ನಮ್ಮ ನಿತ್ಯ ನಿರಂತರವಾದ ತೂಪುನಂಚಿನ ವ್ಯವಸ್ಥೆ ಅವಡು ಪನ್ನ ದೃಷ್ಟಿಡು ಬಹುಶಃ ಬಂದುಲೆ ಒಂದು ಸ್ಪರ್ಶ ಕಲಾಮಂದಿರ ನೆತ್ತ ಜಾಗದ ಹರೀಶ್ ಬಕ್ಕ ಗಿರೀಶ್ ಬಕ್ಕ ನಮ್ಮ ಮೋಹನ್ ಮಕ್ಕಳು ನೆತ್ತ ಮಾಲೀಕರಾದಿತ್ತದೆ ಒಂದು ಜಾಗ ಕನ್ನಡ 1 ವರ್ಷ ಪೆರವಡು ಬಹುಶಃ ಇನ್ನೂ ಒಂದು ಆಸಕ್ತಿದ ಕ್ಷೇತ್ರವೆಂಚಿನ ಕಲೆ ಬಕ್ಕ ಸಂಸ್ಕೃತಿ ಈಗ ದಟ್ಟು ಯಾನ ವ್ಯವಹಾರ ಮಲ್ತದಿತ್ತನ ಈ ಒಂಜಿ ಜಾಗಡು 10 ವರ್ಷ ಪೆರವಡು ನಮ್ಮ ಮೋಹನರು ಬಾಂಬೆದ ಉದ್ಯಮದ ಬುಡ್ದು ಬತ್ತದು ಎಂಕು ಈ ಒಂಜಿ ಆಲೋಚನೆ ಇತ್ತು ಒಂಜಿ ಮಲ್ಲ ಜಾಗ ತಿಕ್ಕಂಡ ಒಂದೇ ರೀತಿಯ ಒಂಜಿ ಕಲಾಮಂದಿರ ಮಲ್ತದು ಕಲೆ ಸಂಸ್ಕೃತಿಗೆ ಬೇತೆ ಬೇತೆ ಕಾರ್ಯಕ್ರಮಗೂ ಒಂಜಿ ಯೋಜನೆ ಮಲ್ಪಲಿ ಪನ್ನ ಸಂದರ್ಭಡು
ಮೋಹನ್ರು ಬಹುಶಃ 6-4 ಉದ್ಯೋಗಗಳು ಬಿಡ್ದು ಈ ಊರಿಗೆ ಬತ್ತನ ಪೊರ್ತುಡು ಅರಡ ಒಂಜಿ ಅಚಾನಕ್ ಆದ ಭೇಟಿಯಾದ ಈ ಒಂಜಿ ಏನ ಯೋಚನೆ ಉಂಡು 2006ನೇ ಇಸ್ವಿಡು 2007ನೇ ಇಸ್ವಿಡು ಒಂದುವೇ ಜಾಗಡು ಧರ್ಮಸ್ಥಳದ ಬಹಮಲ್ಲ ಒಂಜಿ ಕೃಷಿ ಮೇಳ ನಡತರು ಅವಾಗ ಮುಲ್ಪ ಒಂಜಿ ಜಾನುವಾರು ಜಾತ್ರೆ ಮುಲ್ಪನ ಆಯ್ತರು ಎನ್ನ ನೆನಪುಡಿತು ಜಾಗ ಏನ ಮಂದು ಗೊತ್ತುಜಿ ಮುಲ್ಪ ಒಂಜಿ ಎನ್ನ ಯೋಜನೆ ಕೆಲಸ ಮಲ್ತಂದ ಖಂಡಿತ ಅವು ಪನ್ನ ದೃಷ್ಟಿ ಯೋಚನೆ ಮಲ್ತಂದು ಇಪ್ಪನಾಗ ಆ ಸಂದರ್ಭಡು ಒಂದೇ ವರ್ಷ ಬಕ ಮೋಹನ್ ತಿಕ್ಕಿನ ಬಗ ಅರಡ ಪರಿಚಯ ಅದು ಈ ಒಂಜಿ ಜಾಗನ ಕೊರಪರ ಬಾಡಿಗೆಗೆ ಆತನ ಲೀಸು ಕೊರಪನ ಕೇನ ದೃಷ್ಟಿ ಆ ಕೊರದು ಎಂಕ ನಿತ್ಯ ನಿರಂತರವಾದ ಈ ಒಂಜಿ ಭಾಗಡು ಎಂಕ ಸಹಕಾರ ಕೊರೊಂದುಲ್ಲೇರು ಶ್ರೀಯುತ ಮೋಹನ್ ಆರು ನಮ್ಮನ ಈ ಒಂಜಿ ಇನ್ನಿತ ಕಾರ್ಯಕ್ರಮ ನಮ್ಮ ಓವ್ಯ ಕಾರ್ಯಕ್ರಮ ಎಂಕ ಸಂಪೂರ್ಣವಾದ ಸಹಕಾರ ಹೊಂದುಲ್ಲೇರು ಈ ಒಂಜಿ ಆ ಚಂದ್ರದಾಸರು ಇನ್ನು ನೀರು ಮೈತದ ಉದೀಪನ ಮಲ್ತನ ಅಂಚಿನ ಒಂಜಿ ಆ ಒಂಜಿ ಪೆಲಕ್ಕೆದ ಗಿಡನ ಒಂದೇ ಪರಿಸರ ನಡೆದು ನನ್ನ ಮಿತ್ತಗೆ ಬುಲೆಪದು ಐತ ಫಲ ನಮ್ಮ ಮಾತ ತಿನ್ಪುನಂಚ ಬಹುಶಃ ಅವು ಬೇಗ ಫಲ ಕೊರ್ಪಂಚಿನ ಒಂಜಿ ಫಲಕ್ಕೆದ ಗಿಡ ಪಂಡಲ್ಪ ಪಂಡೇರು ಅಂಚೆ ಅದು ಇತ್ತ ಚಂದ್ರದಾಸರು ಆ ಒಂಜಿ ಗಿಡನ ಮೋಹನ್ರಿಗೆ ದೈದು ಮೋಹನ್ ವೇದಿಕೆ ಬರಡು ಅವೇನು ಹಸ್ತಾಂತರ ಮಲ್ಪನ ಮೂಲಕ ಅವೇನು ನಡ್ಪ ಬೊಕ್ಕ ಎಲ್ಲ ಥರ ಎಲ್ಲ ನಡ್ಪುನಂಚ ಕಾರ್ಯಕ್ರಮ ಎಂಗಳು ದಿವೊಂದಿಲ್ಲ ದೈದಿದು ಮೋಹನ್ರು ಮರ್ಕಮ್ಮೆ ಮೇರೆ ವೇದಿಕೆ ಬತ್ತು ಚಂದ್ರದಾಸರನ್ನ ಕೈ ಹಿಡಿದು ಆ ಗಿಡನು ಸ್ವೀಕಾರ ಮಲ್ಪಡ ಪಂಪನ ಭಿನ್ನ ಮಲ್ತಂದ್ರೆ ದಯದಿದ್ದು ಬಲೆ ಮೋಹನ್ರಿ ಖಂಡಿತವಾದ ಇತ್ತೆ ದೈ ನೆಡ್ತಂಡ ನೆಕ್ಸ್ಟ್ ಐಟ್ ಆಯ್ತು ಆಯ್ನ ಪೆಲಕಾಯ್ದ ಒಂದು ಸಂತೆ ಸೇರ್ಸಾಂಗಿಲ್ಲ ನಮ್ಮ ಕೂಟದ ಗುರಿಕಾರರು ಚಂದ್ರಶೇಖರನ ಒಂದು ಆಸಪ ನೀರು ಮೈತಿರು ಅವನ ನಡ್ರ ಮೋಹನ್ರಿಗೆ ಕೊರಡು ಬಂದು ನಮ್ಮ ಕೂಟದ ಗುರುಕಾರ ಅಂಚಿನ ಸುದರ್ಶನ ನಡ ವಿನಂತಿ ಮಲ್ತಂದುಲೆ ಅಂಚನೆ ನಮ್ಮ ಈ ತುಳುವೇರಿನ ತುಳುನಾಡ ಸಂತೆದ ತುಳುಕೂಟದ ಗುರಿಕಾರನ ವಹಿಸೊಂದಿನ ಚಿಗುರು ಮೀಸದ ಮುಗುರು ತೆಲಿಕೆದ ನಮ್ಮ ಸುದರ್ಶನ್ ಜೈನರು ಅರಂಜಿ ಪಾತೇರ ತುಳುಕೂಟ ಬಂಟ್ವಾಳ ನೆತ್ತ ಅಟ್ಟನೆಡು ಕೋಡೆ ಇನಿ ಎಲ್ಲೆ ಮೂಜಿ ದಿನೊತ್ತ ತುಳುನಾಡ ಸಂತೆ ಪನ್ಪನ ಕಾರ್ಯಕ್ರಮವನ್ನು ಎಂಕ್ನ ತುಳುಕೂಟದ ಮಾತ ಗೌರವಾನ್ವಿತ ಪದಾಧಿಕಾರಿ ಸದಸ್ಯರು ಸೇರಿದ ಆಚರಣೆ ಮಲ್ತೊಂದಿಲ್ಲ ಬಹುಶಃ ಒಂಜಿ ಮರಿಯಲದ ದಿನೊಟ್ಟು ಒಂಜಿ ಎಡ್ಡೆ ಉದ್ದೇಶಡು ಸಾಂಸ್ಕೃತಿಕ ರಂಗಿಪ್ಪು ಇನಿ ಸಾಹಿತ್ಯಗೂ ಸಂಬಂಧಪಟ್ಟದನಿಪ್ಪು ಅಂಚನೆ ಸಂತೆದ ವ್ಯವಸ್ಥೆ ಇಪ್ಪು ನಿನ್ನ ಮಾತ ತಾಲೂಕುದ ಜನ ಬರಡು ತೂವಡು ಇನ್ನು ಮಸ್ತ್ ಅನುಭವಲೇನು ಸ್ಟೇಜ್ ಇತ್ತನಕ ವೇದಿಕೆ ಇತ್ತನಕಲು ಕೊರಿಯರು ಇಂದು ಜನಕ್ಕಲೆಗೆ ಮುಟ್ಟದು ಒಂಜಾತ ಪ್ರಯೋಜನ ಒಂದು ಬಹುಶಃ ಎಂಕಲು ವೇದಿಕೆ ಇತ್ತಲ್ಲ ಮಸ್ತ್ ಇನಿ ಚಂದ್ರಾಸರ ಮುಖಾಂತರ ರಾಜ ಬಂಟ್ವಾಳಾದಿಪ್ಪು ಅತನ್ನ ನಮ್ಮನ ಪಿಂಗಾರ ಗ್ರೂಪ್ ಶರ್ಮರಾದಿಪ್ಪು ಅಕಲ ಮುಖಾಂತರ ನಂಗೆ ಗೊತ್ತಿದ್ದದ ವಿಷಯ ಎಲ್ಲ ಇನ್ನು ತುರಿಂಡು ಇನ್ನು ದಿನ ಪೋಯ್ಲಕೊನೆ ಆಧುನಿಕ ಜಗತ್ತಿದ ವ್ಯವಸ್ಥೆ ಬದಲಾಯಿಕೊನೆ ಕೃಷಿಟ್ಲ ಪೊಸತ್ತು ಬರೋದುಂಡು ಒಂದೇ ವರ್ಷಕ್ಕೆ ದುಂಪೊಂಡ ಇನಿ ಚಂದ್ರಾಸೇರಿ ನಡ್ತನ ಡ್ರ್ಯಾಗನ್ ಫ್ರೂಟ್ ತೂವರದಿಕ್ಕ ಅಂದೆ ಮ್ಯಾಂಗೋಸ್ಟೀನ್ ಆದಿಪ್ಪು ಇನಿ ರಂಬುಟನ್ನ ಆದಿಪ್ಪು ಅಂಚಿತ್ತನ ಮಸ್ತ್ ಹೊಸ ಫಲ ಕ್ಲೀನ್ ಬರೋದಿಲ್ಲ ಬಹುಶಃ ದುಂಬುದ ಕಾಲೋಡದಿಂಚಿ ಇತ್ತನ ಬಣ್ಣ ಇನಿ ಪೆಲಕ್ಕೈ ಕುಕ್ಕು ನಮ್ಮ ಊರುಡು ಕುಕ್ಕುಡ್ಲ ಮಸ್ತ್ ಜಾತಿಲುಲ್ಲ ಬೇತೆ ಕಾಟು ಕುಕ್ಕು ಆದಿಪ್ಪು ಎಡ್ಡೆಡ್ಡೆ ಕಷಿತ ಕುಕ್ಕು ಇನ್ನು ಪೆಲಕ್ಕ ಇಡ್ಲ ತುಳುವೆ ಬರ್ಕೆ ಎಲ್ಲಿಯ ಮುಂಡೆ ಗುಜ್ಜೆವಂತನ ಮಸ್ತ್ ಇನ್ನು ಪೆಲಕ್ಕ ಇಡ್ಲ ಉಂಡು ಅಣ್ಣ ನೀನು ಬೇತೆ ರುಚಿಟ್ಟು ಓಲ ಪೆಲಕ್ಕ ಇಟ್ಟು ಸುತ್ತು ದಕ್ಕರ ಇಜ್ಜ ಲೆಕ್ಕ ಇನ್ನು ಏತು ವಿಚಾರ ಬಂಡೆರ ಐತೆ ಪ್ರಯೋಜನವನ್ನು ದೆತ್ತೊಂದು ಐನು ಅನುಭವಿಸಂಡ ಮಾತ್ರ ಬಹುಶಃ ಕುಕ್ಕುಡ್ಲ ಅಂಚೆನೆ ಇನ್ನು ಮಸ್ತ್ ಕುಕ್ಕುದೇರೆ ಅತ್ತನ್ನ ಪೆಲತ್ತ ಇರೆಡ್ದ ಪತ್ತನ ಮರ ಮುಟ್ಟ ಮಾತ ಬೇತೆ ರೀತಿ ನಂಗೆ ಪ್ರಯೋಜನ ಹಾಪುಂಡು ಅಲಫಲ ವಸ್ತು ಒಂಜಿ ಸೀಸನ್ ಡಿಪ್ಪುಂಡು ಇನ್ನು ಮ್ಯಾನೇಜ್ ಅಂದ ಪಿಲಕ್ಕಾಯ್ಪು ಬೇತೆ ಸೀಸನ್ ಡಾಪನ ಪೆಲಕ್ಕಾಯಿ ಇನ್ನು ಕುಕ್ಕು ಮಾರ್ಕೆಟ್ ಇಡು ತಿಕ್ಕೊಂಡು ನೆತ್ತ ವಿಚಾರ ತೆರೆಯಡು ಬನ್ಪನ ಉದ್ದೇಶಡು ಇನ್ನು ಈ ರೀತಿ ತಂದು ಮಲ್ತದ್ದು ಕೇವಲ ವಿಚಾರಗೋಷ್ಠಿ ಉದ್ಘಾಟನೆ ಸಮಾರೋಪ ಕಾರ್ಯಕ್ರಮ ಮಾತ್ರ ಕೃಷಿಕರಿಗೆ ಬೋಡಿತನ ಫಲವಸ್ತದ ಮಾಹಿತಿ ಇನ್ನು ನೇರಳದ ಪರಂದು ಹಲ್ಲಿಡು ತಿಕ್ಕುಜಿ ಇನ್ನು ನೆಲ್ಲಿ ದುಂಬು ಗುಡ್ಡೆಡಿತನು ಬಹುಶಃ ಅವಲ ತಿಕ್ಕೊಂದಿಜ್ಜಿ ಇನ್ನು ಪುನರ್ಪುಳಿ ಆದಿಪ್ಪು ಇನ್ನು ಪೆಜಕಾಯಿ ಆದಿಪ್ಪು ಇಂಚಿತ್ರ ಮಸ್ತ್ ಫಲವಸ್ತುಲು ಹಳ್ಳಿದ ಜನಕ್ಕಲು ಇನ್ನು ಪೇಟದಾಗಲೇ ಗೊತ್ತಿಜ್ಜಿ ಐನಡ್ದಾದ್ರೆ ಈ ಮುಖಾಂತರ ಜನಕ್ಕಲಿಗೆ ಮುಟ್ಟಡು ಪನ್ಪನ ಉದ್ದೇಶೋಡು ಇನ್ನು ಕಾರ್ಯಕ್ರಮನ ಪಾಡ್ದ ಐತೊಟ್ಟಿಗೆ ಸಾಂಸ್ಕೃತಿಕ ರಂಗ್ ಕೊಡೆ ಬಯ್ಯದ ಕಾರ್ಯಕ್ರಮ ಆದಿಪ್ಪು ಇನ್ನು ಸಾಹಿತ್ಯ ಆದಿಪ್ಪು ಬಯ್ಯಡು ಎಡ್ಡೆ ತಂಡದ ಡ್ಯಾನ್ಸ್ ಎಲ್ಲ ಯಕ್ಷಗಾನ ನಾಟಕ ಇಂಚಿತ್ರ ಕಾರ್ಯಕ್ರಮ ಮುಖಾಂತರ ಜನಕ್ಕಲು ಉಚಿತವಾದ ತೂದು ಖುಷಿಪಡು
ಮೂಜಿ ದಿನದ ಕಾರ್ಯಕ್ರಮ ಸುಮಾರು 30 ದಿನದಿಂದ ನಮ್ಮನ ತುಳುಕೂಟದ HK ಆದಿಪ್ಪು ಸುಭಾಷ್ ಚಂದ್ರ ಮಾತ ಗೌರವಾನ್ವಿತ ಪದಾಧಿಕಾರಿ ಸೇರಿದ ಈ ಒಂಜಿ ಕೂಟದ ವ್ಯವಸ್ಥೆ ಮಲ್ಪನಿಗೆ ಬಹುಶಃ ಈ ಬುಲ್ಪದ ಕಾರ್ಯಕ್ರಮಡು ಮಾತ ವೇದಿ ನಮ್ಮನ ಆಹ್ವಾನ ಪತ್ರಿಕೆ ಏತುಪುದರಣ ಮಾತ ಗಣ್ಯರು ವೇದಿಕೆ ಬರ್ತದೆ ಈ ಕಾರ್ಯಕ್ರಮ ಭುವನೇಶ್ವರ ಮಲ್ಲಿಕಕ್ಕ ಆದಿಪ್ಪು ಹಂಸೇರು ಅಂಚನೆ ರಾಮದಾಸೇರು ಆದಿರಾಜರನಿತ್ತ ಅಧ್ಯಕ್ಷತೆ ತಂದು ಇನಿ ಚಂದ್ರಾಸೇರೆ ದುಂಬು ಪರಂಗಿಪೇಟೆ ಪೋನಗ ಪೇಟೆ ಹಿಡಿತಿರು ಚಂದ್ರ ಲೋಕೊಡಿತ್ತೇರು ಬಹುಶಃ ಅವು ಕಮರ್ಷಿಯಲ್ ಜಾಗ ಇಟ್ಟು ಅಂತ ನೆಮ್ಮದಿಕ್ಕೆ ಐಕ ತೋಟಕ್ಕೆ ಹೋಯರು ಚಂದ್ರ ತೋಟ ಮಲ್ಪನ ಬುಕ್ಕ ನೆಮ್ಮದಿರ ವಾತಾವರಣ ಇನ್ನು ಉಲ್ಲೇರು ಬಹುಶಃ ಕೃಷಿಟ್ಟಿತ್ತನ ಖುಷಿ ಆಯ್ತು ಒಂಜಿ ಫಲ ಬಂದಾಗ ಆಯ್ನ ಬುಲೆಪದ ಅನಾಗ ಬೇತಿ ಒಯ್ಟ್ಲ ತಿಕ್ಕಂದು ಆಯ್ನಡ್ದ ಹತ್ರ ನೆತ್ತ ಜನಕ್ಕಳಿಗೆ ಇಲ್ಲಿ ಮುಟ್ಟಡ ಪನ್ಪ ಉದ್ದೇಶ ಈ ಕಾರ್ಯಕ್ರಮ ಲೈವ್ ಕೊರ್ಪನ ಮುಖಾಂತರ ಒಂಜಿ ಆತು ವಿಷಯಗಳು ಮೂಜಿ ದಿನೊಟ್ಟು ನಮ್ಮ ತೆರೆಯೋನ ಮುಖಾಂತರ ಸಾಂಸ್ಕೃತಿಕ ನನದ ಒಂಜರ ದಿನದ ಕಾರ್ಯಕ್ರಮ ಆತ ಬಲೆ ಭಾಗವಹಿಸಾಲೆ ಸಾಕಾರ ಕೋರ್ಲೆ ಕಾರ್ಯಕ್ರಮ ಪೊರ್ಲು ಮಲ್ಪಲೆ ಇನ್ನು ತುಳುಕೂಟದ ಪದಾಧಿಕಾರಿಗಳು ನನಾತ್ ತುಳು ಕೂಟನ ಬುಳಿಪವನ ಮಿತ್ತು ದುಂಬು ದಿನೊಟ್ಟು ಹೆಚ್ಚ ಸದಸ್ಯತ್ವವನ್ನು ಮಲ್ಪನ ಮುಖಾಂತರ ಬೇತೆ ಬೇತೆ ರೀತಿಯಿಂದ ಜನಕ್ಕಲೆ ಮುಟ್ಟಿನ ಕಾರ್ಯಕ್ರಮ ಪಾಡೋನ ಮುಖಾಂತರ ತಾಲೂಕುಡು ಈ ರೀತಿಯ ಕಾರ್ಯಕ್ರಮ ಪುರ್ಲಾದ ನಡಪರ ನಿಖಲ ಸಾಕಾರಕ್ಕೆ ಏನೊಂದು ವೇದಿಕೆ ಇಡ್ತಿನ ಗಣ್ಯರಿಗೆ ನಿಖಲೆ ಮಾತ್ರ ವಂದನೆ ಮಲ್ತೊಂದು ಕಾರ್ಯಕ್ರಮ ಯಶಸ್ಸಿಗೆ ನನ್ನ ಸಾಕಾರ ಕೊರಲೆ ಬಂದೇನು ರಡ್ಡು ಪಾತಿರುವಂತವೇ ಜೈ ತುಳುನಾಡು ಸೊಲ್ಮೇಲೆ ಸರ್ ಇನ್ನಿತ ನಮ್ಮ ಈ ಲೇಸುದ ಗುರಿಕಾರತನ ವಹಿಸಿದನಾರು ಶ್ರೀ ಆದಿರಾಜ್ ಜೈನ್ ಗುರಿಕಾರರು ಒತ್ತು ಗುರಿಕಾರರು ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಬಂಟ್ವಾಳ ಅಂಚನೆ ಅಧ್ಯಕ್ಷರು ನೇತ್ರಾವತಿ ಬಂಟ್ವಾಳ ಸೀನಿಯರ್ ಚೇಂಬರ್ಸ್ ಇಂಟರ್ನ್ಯಾಷನಲ್ ಕರಿನ ಸರ್ತಿ ಮುಲ್ಪಲ ಒಂಜಿ ಹಲಸು ಮೇಳ ಆಯ್ನ ಒಂಜಿ ಜವಾಬ್ದಾರಿನ ನೇತ್ರಾವತಿ ಬಂಟ್ವಾಳ ಸಂಘ ನಮ್ಮ ಮುಲ್ಪ ಮಲ್ತಿತ್ತ ಆರನೇ ಈ ಲೇಸುಗಳ ನಮ್ಮ ಇನ್ನಿತ ಗುರಿಕಾರ ಉಲ್ಲೇರು ಆರೊಂಜಿ ಗುರಿಕಾರನ ಲೇಟ್ ಒಂಜಿ ಪಾತೆರ ನೋಡು ಬಂದದ ಅರನ್ನ ಎದ್ಕೊಡು ಆತ್ಮೀಯ ಮಾತ ತುಳುವಪ್ಪೆ ಬಂದುಲೆ ತುಳುವೇರ್ನ ತುಳುನಾಡು ಸಂತೆ ಪನಿಪಿನಂಜಿ ಬಾರಿ ಪೊರ್ಲಗಂಡದ ಈ ಒಂಜಿ ಲೇಸನ ತುಳುಕೂಟ ಬಂಟ್ವಾಳ ಮೊಕಲ್ನ ಮುತ್ತಾಲಿ ಕೆಡಿನಿ ಈ ಚಾವಡಿಡು ಮೂಜಿ ದಿನತ್ತ ಲೇಸಾದ ನಮ್ಮ ಆಚರಣೆ ಮಲ್ತೊಂದುಲ್ಲ ಮೊಕ್ಕಲೊಂದು ಪನ್ಪಿಲೆ ಗೆಜ್ಜಿ ನಮ್ಮ ಅಂದೆ ನಮ್ಮ ಪನ್ನಡ ಬಂಡು ಪಂಡ ಯಾನ್ಲ ಆಯ್ತಾ ಉಲ್ಲೈಡೆ ಉಲ್ಲೆ ಇನಿ ನಮ್ಮ ತೂಪ ಗುರ್ಕಾರ್ ಸುದರ್ಶನ್ ಜೈನ್ರು ಓವೇ ಒಂಜಿ ಲೇಸ್ ಮಲ್ತನಲ್ಲ ಐಟ್ ಒಂಜಿ ವಿಶೇಷತೆ ದಾಯಿ ವಿಶೇಷತೆ ಅಪ್ಪನು ಪನ್ನಾಗ ಒಂಜಿ ಲೇಸ್ ಆವಡು ಪಣದಾರ ಲೇಸ್ ಮಲ್ಪಯರು ಆ ಲೇಸ್ ಎಂಚ ಆವಡು ಪನ್ಪುನ ಒಂಜಿ ಯೋಚನೆ ಆರ್ನ ಒಂಜಿ ಓವೇ ಒಂಜಿ ಕಾರ್ಯಕ್ರಮದ ಪಿರವಡು ಉಂಡು ಪನ್ಪಿನಕ್ಕೆ ನಮ್ಮ ಇತ್ತೆ ತುಯ್ಯ ಸುಮಾರು ಕಾರ್ಯಕ್ರಮಲು ಮುಲ್ಪ ಆಂಡ ಆ ಒಂಜಿ ಪೇರು ಬರ್ಪುನಂಚಿನ ಒಂಜಿ ಪೆಲತ್ತ ದೈನೆ ಈ ಒಂಜಿ ಕಟ್ಟಡದ ಅಥವಾ ಈ ಜಾಗದ ಮಾಲಕೆರೆಗೆ ಹಸ್ತಾಂತರ ಮಲ್ಪದ ಆಯ್ತ ಮುಖೇನ ಆರಿನ ಗೌರವಿಸಾದು ದುಮ್ಮದ ದಿನಕ್ಕುಲೆಡು ಈ ಒಂಜಿ ಲೇಸು ಮುಲ್ಪ ಆತನಿಗೆ ಪನ್ಪುನಂಜಿ ಪುದರ್ ಶಾಶ್ವತವಾದ ಒರಿಯೋಡು ಈ ಪೆಲತ್ತದ ಈ ಎಂಚ ಬೆಳವಣಿಗೆ ಆ ಒಂದು ದಿನ ಪೋಪುಣ ಈ ತುಳು ಕೂಟ ಇನ್ನು ತುಳುನಾಡು ಸಂತೆಯಿನ ಆದಿಪ್ಪು ಆಂಡ ನಮ್ಮ ತುಳುನಾಡದ ಪೆರ್ಮೆದ ಈ ಬಂಟ್ವಾಳ ತಾಲೂಕದ ತುಳು ಕೂಟಲ ಆ ಪೆಲತದ ಈ ಬೆಳಗೊಂದು ಬೊಳೆ ಒಂದು ಪೋಯ್ಲಕನೇ ನಮ್ಮ ತುಳುಕೂಟಲ ಈ ಒಂಜಿ ಟೀಮು ತಂಡ ಇಂಜಿನೊಂದು ಸಂಘಟನೆ ಅವಳ ಬೊಳೆ ಒಂದೇ ಪೋಡು ಪನ್ಪುನ ಆ ಒಂಜಿ ಮಲ್ಲ ಯೋಚನೆ ಉಂಡತೆ ಇಂದು ಸುದರ್ಶನ್ ಜೈನರ ಯೋಚನೆ ನಮ್ಮ ನೆನ್ನ ಏತ್ ಗೌರವಿಸೋಡು ಪಂಡ ಇನಿ ತುಳುವೇರು ಎಂಚ ಎಂಗ್ಲ ಇನಿ ಚಾವಡಿನ ನಮ್ಮ ತೂಕ ಯಾನೆ ಮುರಾಣಿದ ಒಕ್ಕಲದ ಪೊಸೋದಿಜ್ಜಂದೆ ಆಮಂತ್ರಣ ಪತ್ರಿಕೆ ತೂತನ್ನೇ ಇಚ್ಚಿ ಕಡೆ ಕಾಣಾಗ ಎಂಗಲ್ನ ಕುಕ್ಕಾಜ ಫೋನ್ ಮಾಡ್ತಾರೆ ಸರ್ ಇರು ಓಲ್ಲರು ಯಾನು ಇಲ್ಲಡುಲ್ಲೆ ಅದು 10 ಗಂಟೆಗೆ ನಮ್ಮ ಕಾರ್ಯಕ್ರಮ ಪಂಡ ಜವಾಬ್ದಾರಿ ಯಾರೇ ಕೊಡ್ತಾರೆ ಏನು ಈ ಮಾತರಿಗೆ ಫೋನ್ ಮಾಡ್ತದ್ದು ಪೊರ್ತು ಬರ್ಪ ಆ ಪಕ್ಕನ ನೆನಪಾಂಡು ಅಪ್ಪಗ ಪಕ್ಕ ಬರ್ತದೆ ಯಾನು ಆಮಂತ್ರಣ ಪತ್ತಿ ಹೊರತುಯ್ಯೆ ದಯವಿಟ್ಟು ಸಮಯಾನ್ಲರ ತೂಡ್ರುಗಂದ ಅಪ್ಪಗ ತೂಪೆ ಕಾರ್ಯಕ್ರಮದ ಬಿನ್ನೇರ್ನ ಪಟ್ಟಿ ಭಾರಿ ಮಲ್ಲ ಪಂಡ ದಿಂಜ ಮಲ್ಲಲ ತೇಲಿಲ್ಲತ್ತು ಒರಂಬ ಜನತ ಪಟ್ಟಿ ಐಟ್ಲ ಒಂಜಿ ಆಲೋಚನೆ ಎಂಗಲ್ನ HK ಉಳ್ಳೇರು ಸುಭಾಸಣ್ಣ ಉಳ್ಳೇರು ಎಂಗಲ್ನ ದೇವಪ್ಪ ಕುಲಾಲ್ ಉಳ್ಳೇರು ಇಂಚಿದ್ರ ಒಂಜಿ ತಂಡ ಅಕಲ್ನ ಆಲೋಚನೆ ಏನು ಚೆಪ್ಪಂಡ ಇನ್ನು ಪ್ರಕೃತಿದ ಒಂಜಿ ಮಾತೇನು ಪೂಜಿಸಾವನಂಚಿನ ಕಾರ್ಯಕ್ರಮ ಏನೆಂದು ತುಳು ಕೂಟದ ನಮ್ಮನೆ ಇನ್ನು ಕೃಷಿಕರನ್ನ ಬಂದು ಒಟ್ಟು ಮಲ್ಪನ ಪಂಡ ಪ್ರಕೃತಿ ಮಾತೇನು ಪೂಜಿಸಾವನಂಚಿನ ಇನ್ನು ಇಂದು ಲೇಸ್ ಈ ಲೇಸು ಎಂಜಾಯ್ ಪೋಡು ಪಂಪನಕಲ್ನ ಯೋಚನೆ ತೊಲೆ ನವಗ್ರಹರ್ ಲೆಕ್ಕ ಒರಂಬ ಜನ ಒಟ್ಟು ಮಲ್ತೇರು ಈ ನವಗ್ರಹರು ಏ ಪಾಂಡ್ಲ ಅಕ್ಲನೊಲ್ಲ ಈ ತಾಂಟೊಂಡೆರ್ಲ
ಮೊಕಲೇನು ಸಮಾಧಾನ ಮಲ್ಪೆರವರಿ ಬೋರ್ಡ್ಗೆ ಅವು ಏರ್ಪಂಡ ಚಂದ್ರೆ ನಿಗಲು ಏಪ್ರಿಲ್ ಮೇ ಎಂಚಿನ ಒಂಜಿ 42 ಡಿಗ್ರಿ ಸೆಲ್ಸಿಯಸ್ ಇಪ್ಪನ ಸೆಕೆಗಾಲಡು ಸಮೇತ ಪುಣ್ಯಮಿದ ದಿನತ್ತಾನಿ ಕತ್ತಲೆ ತುಲಿ ಚಂದ್ರೆಯ ಉದಯ ಒಂದು ಬತ್ತಲೆ ಕಣೆ ಈ ಸೆಕೆ ಪೂರ ಮಾಯಾದ ತಂಪಾಪುಣ್ ಇಂದು ಚಂದ್ರನ ವಿಶೇಷ ಎಂಚೆ ಯೋಚನೆ ಮಲ್ತಿರು ಬಂಡೆಂಗಲ ತುಳುಕೂಟ ತಂಡದಾಗಲು ಒರುಂಬ ಜನ ನವಗ್ರಹರನ್ನು ಒಟ್ಟು ಮಲ್ಪುನಾಗ ಐಟು ಚಂದ್ರಲೇಖ ತಂಪು ಕೊರಡು ಐಕೆ ಚಂದ್ರಗ ವಿಶೇಷ ಒಂಜಿ ಪುದರುಂಡು ನಮಗೆ ಗೊತ್ತಿಜ್ಜಿ ಆಗ ಮಾತೃ ಹೃದಯ ಇಂದು ಪನ್ಪೇನು ದಾಯ ಮಾತೃ ಹೃದಯ ಪನ್ಪೇರು ಚಂದ್ರಗ ಬಂಡ ಎಂಚಿನ ಬೆಚ್ಚನವರ ಅರಪ್ಪವನ ಸಾಮರ್ಥ್ಯ ಇಪ್ಪುನ ಶಕ್ತಿ ಇಪ್ಪುನ ಒಂಜಿ ಮಾತೆಗೆ ಮಾತ್ರ ಅಂದ್ ಜೋಕಲ್ನ ಅಪ್ಪೆಗೆ ಮಾತ್ರ ಅಂದ್ ಐಕೋಸ್ಕರ ಅಂಚಿನ ಮಾತೃ ಹೃದಯ ಐನ ಈ ಹಿಂದೂ ದೇಶ ಏರಣಿನೇ ಒಂಜಿ ಸ್ತ್ರೀ ಏರಣ ಗೌರವಿಸಲ್ ಪಡ್ಬಂಡ ಅಂಚಿನ ಮಾತೆ ಎಂಗಲ ಮಲ್ಲಿಕಕ್ಕನ್ನು ನಡುಟು ಕೂಡ ಕುಲ್ಲಾತೇರು ಇಂದು ಈ ತುಳುಕೂಟದ ವಿಶೇಷವಾದ ಯೋಚನೆ ಅಂಚಾದ ಎಂಗಲ ಚಾವಡಿಗೆ ಒಂಜಿ ವಿಶೇಷ ಮಲ್ಲಿಕಕ್ಕ ಈರು ಎಂಗಲ್ನ ಇನ್ನಿತ್ತ ಈ ತುಳುಕೂಟದ ಚಾವಡಿಗೆ ಒಂಜಿ ಈರು ವಿಶೇಷವಾದ ಕಳೆ ಕೊಣತು ಕೊಡ್ತಾರೆ ಅಂಚಿನ ಯೋಚನೆ ದಾಯ ಬರ್ಪುಂಡು ಬಂಡ ಅವು ತುಳುವೆರೆಗೂ ಮಾತ್ರ ಬರ್ಪುಂಡು ದಾಯ ಬಂಡ ತುಳುವೆರ ಮನಸ್ಸು ಎಂಚಾನ್ ತುಲೆ ತುಳುವೆ ಮುಜೆ ಅಕ್ಷರ ತುಳುವೇರು ಬಂಡ ಬಹುವಚನಡು ಪನ್ಪನಮ್ಮ ತುಳುವೇರು ನಾತೆ ಬಂಡ ಆಗ ಪುದರ್ ತುಳುವೇನು ತುಳುವೆ ಬೇತ ವೈಕು ಪನ್ಪುನು ಒಂಜಿ ಪೆಲಕ್ಕಾಯಿಗೆ ಮಾತ್ರ ತುಳುವೆ ಪನ್ಪುನು ಪೆಲಕ್ಕಾಯಿಗೆ ದಾಯ ತುಳುವೆಂದು ಪುದರ್ ಆ ಪೆಲಕ್ಕಾಯಿಗೆ ತುಳುವೆ ಪೆಲಕ್ಕಾಯಿ ಎಂಚ ಪಂಡ ಐನ ನಮ್ಮ ಮೂರೋಡು ಬಿಚ್ಚ ಹೊಡಂಡ ಐಗೆ ಒವ್ವೇ ಒಂಜಿ ಅಸ್ತ್ರ ಬೊಡ್ಚಿ ಐಗೆ ಕತ್ತಿ ಬೊಡ್ಚಿ ಐಗೆ ಮೊಟತ್ತಿ ಬೊಡ್ಚಿ ಖಾಲಿ ಪರ್ನೆಂದು ಗೊತ್ತಾಂಡ ಒಂಜಿ ಚೂರು ಕೈಟಿಂಜ ಮಲ್ತಂಡ ತುಳುವೆ ಪೆಲಕಾಯಿ ಬಾರಿ ಶೋಕ ಬಿಚ್ಚಾದು ಐನ ತಿನ್ನಗಲ ಬಂಗಜ್ಜಿ ಕೂಲಿ ಜನನ ಪರಬ್ಬೆರೆಗೆ ತುಳುವೆ ಪೆಲಕಾಯಿ ಬಾರಿ ಪ್ರೀತಿ ದುಂಬು ದಯಪನ್ನಾಗ ಅವು ಮುಳುಕು ನಿಂಗುನಾಗ ಆಯ್ತ ಪೆಲ ತರಿದೆಪ್ಪುಣ್ಣ ಮಾತಿ ಅವ ಬಾಯಿಗೆ ಬಣ್ಣ ಪೆಲ ತರಿ ಬರ್ಪುಂಡು ಬಟ್ ಅಂಚಿನ ಒಂಜಿ ಪ್ರೀತಿದ ಅಂಚಿನ ಒಂಜಿ ಮೆತ್ತನೆ ಸ್ವಭಾವದ ಆ ಪೆಲಕಾಯಿಗೆ ತುಳುವೆ ಪಣದ ಪುದರ್ದೀನ ದಾಯಪನ್ನಾಗ ಇನ್ನು ಪ್ರೀತಿಗೆ ನನೊಂಜಿ ಪುದರಿತ್ತಂಡ ತುಳುವೇರು ಇನ್ನು ಭಾವೈಕ್ಯತೆಗೆ ನನೊಂಜಿ ಪುದರಿತ್ತಂಡ ತುಳುವೇರು ಇನ್ನು ಒಗ್ಗಟ್ಟಿಗೆ ನನೊಂಜಿ ಪುದರಿತ್ತಂಡ ತುಳುವೇರು ಇನ್ನು ಧರ್ಮದ ಮಿತ್ತು ದೈವದ ಮಿತ್ತು ನಂಬಿಕೆ ಇತ್ತಿನ ನನಂಜಿ ಪುದರಿತ್ತಂಡ ಅವು ಇನ್ನು ತುಳುವೇರಿಗೆ ಅವು ತುಳು ನಾಡಿಗೆ ಇಪ್ಪುನೆವು ಅಂಚಾದಿಪ್ಪುನಾಗ ಆ ಅಂಚಿತ್ತಿನ ಒಂಜಿ ಸ್ವಭಾವದ ವಸ್ತುಗೂ ಆ ಪೆಲಕಾಯಿಗಳ ತುಳುವೆ ಪಣದು ಪುದರ್ದಿಯೇರು ಅಂಚಿತ್ತಿನ ತುಳುವೆರ ಕೂಟ ಈ ನಮ್ಮ ಚಾವಡ್ಡು ಬಾರಿ ಪೊರ್ಲುಡೆ ಪಂಡ ಬಾರಿ ಪೊರ್ಲು ಪಂಡ ಅಯ್ಯ ಪಣದೇ ಪ್ರಯೋಜನ ಇನ್ನು ಈತ ಜನ ಕಮ್ಮಿ ದಾಯಂದು ಪನ್ಪುನಕ್ಕೆ ಕಾರಣಲ್ಲ ನಮ್ಮ ಆನ್ಲೈನ್ ಕೊಡ್ತಾ ಈನ ಖಂಡಿತ ಈ ತುಳುನಾಡದ ಈ ಸಂತೆಗೆ ಇನ್ನು ಜನ ಬೈದ್ವರೆ ಜಾಸ್ತಿ ತುಂಬ ದಾಯ ಒಂಜಿ ಆಟವು ಜನ ಸೇರಿದ್ದಾನೆ ಇನ್ನು ದಾಯ ಸೇರಿದಿಯರು ಪಂಡ ಜನಕುಲ್ ನೆತ್ತ ಬಿತ್ತ ಆಕರ್ಷಣೆ ಕಮ್ಮಿ ಪಣದ ಏರ್ಲ ತೆರೆಯೊಂಡ್ರ ಬಲ್ಲಿ ನಮ್ಮ ಕೂಟದ ಮಿತ್ತೆ ಪ್ರೀತಿ ಕಮ್ಮಿ ಪಣದ ಏರ್ಲ ತೆರೆಯೊಂಡ್ರ ಬಲ್ಲಿ ದಾಯ ಪಂಡ ಆನ್ಲೈನ್ ನೀನು ಸುಭಾಷಣೆ ಲೆಕ್ಕ ಕೊರಿ 2,000 ಚಿಲ್ಲರೆ ಜನ ತೂವೊಂದಿಲ್ಲ ಅಂಚ ನಮ್ಮನ ಕೂಟದ ಮಿತ್ತ ಪ್ರೀತಿ ಉಂಡತ್ತೆ ನಮ್ಮ ಕೂಟದ ಮಿತ್ತ ಭಕ್ತಿ ಪ್ರೀತಿ ಉಂಡು ಗೌರವ ಉಂಡು ಆಕರ್ಷಣೆ ಉಂಡು ಅಂಚಾದ ಪುನಗ ಇನ್ನಿತ ಈ ಕೂಟ ಭಾರಿ ಪೊರ್ಲು ನಡ್ತೊಂದುಂಡು 40 ವರ್ಷ ನಡ್ತೊಂದೇ ಇಪ್ಪಡು ಸುಭಾಷಣ್ಣ ಎಂಗಳು ಸದಾ ಒಟ್ಟಿಗೆ ಇಪ್ಪುಗ ಕರಿ ವರ್ಷ ನಮ್ಮ ಕನ್ನಡೋಡು ಮಲ್ತ ಅದೇ ಕುಕ್ಕಾಜಿ ಒಲ್ಲೆರು ಮಾತಾಡೊಲ್ಲೆರು ಪೆರಾಜಿಯರು HK ಮಾತ ನಮ್ಮ ತಂಡ ಬದಲಾತೀಶ್ ಜನಕ್ಕುಲ್ ನಮನೆ ಪುದರ್ಡು ಅಂತ ಬದಲಾಣ ಕರಿ ವರ್ಷ ಬಂಟವಾಳದ ಬೃಹತ್ ಆಹಾರ ಮೇಳ ಬಂದು ಮಲ್ತ ನಮ್ಮ ಪೊರ್ಲಾತನು ಭಾರಿ ಜನ ಮೆಚ್ಚಿಯರು ಆನ್ಲ ವಿಷಯ ಜನ ಕಮ್ಮಿ ಬಂದಿರು ಜನ ಕಮ್ಮಿ ಆತಿಜೆ ಜಿಲ್ಲಾ ಮಟ್ಟೋಡು ಆ ಪುಗರ್ತೆ ಬೋತು ಇನ್ನಿಲ್ಲ ಪುದರ್ ಬದಲಾಣೆ ಇಂದು ಬಾರಿ ಪೊರ್ಲು ಬಾರಿ ಖುಷಿ ಎಂಗಳು ಬೆಂಬಲ ಕೊರ್ಪದ ಬಂಡ ಪುದರ್ಲ ಬಾರಿ ಖುಷಿ ಕನ್ನಡ ಹೊಡಿತಿನ ಪುದರ್ ತುಳುಕು ಬರ್ತನೆ ತುಳುಕೂಟ ಪೆಲಕೈದ ಕೂಟ ಬಲ್ಲ ತುಳುಕೂಟನೆ ಕೃಷಿಕರನ ಅಂಚ ಜನಕುಲು ಸುಭಾಷಣ್ಣೆ ಇಂದೇ ರವೀಂದ್ರ ಕುಕ್ಕಾಜಿ ಎಂಕುಲೆ ಕರಿ ವರ್ಷ ಚಾವಡ್ಲ ನಮ್ಮ ಚಂದ್ರಾಸಣ್ಣನೆ ಎಂಕ್ಲೆಗೆ ಬಾರಿ ಪೊರ್ಲದ ಪಾತ್ರ ಬಂತೇರು ಕರಿ ವರ್ಷಲ ಚಾವಡಿ ಸುದರ್ಶನನೇ ಇತ್ತೇರು ಇಂಚ ಮಾತ ನಮ್ಮನೆ ಅಂಚ ಪುನಗ ನಮ್ಮಲ್ಲ ಈ ಭೇದ ಇಜ್ಜಿ ನಮ್ಮ ಈ ಸದಾಕಾಲ ರವೀಂದ್ರನ ಮಾತೆ ನಮ್ಮ ಸೇರ್ದು ಪುದರ್ದ ವ್ಯತ್ಯಾಸದ ಬಗ್ಗೆ ಚಿಂತೆ ಬೊಡ್ಚಿ ಜನಕ್ಕೂ ವ್ಯತ್ಯಾಸ ಆತಿಯ ನಮ್ಮನೆ ಪ್ರತಿ ವರ್ಷ ಪೊರ್ಲಾದಿ ಕಾರ್ಯಕ್ರಮ ಮಲ್ಪುಗ ಸದಾ ನಮ್ಮನ ಬೆಂಬಲ ನಮ್ಮೊಟ್ಟಿಗೆ ಉಂಡು ಪಂಪಿನ ಪಾತ್ರದೊಟ್ಟಿಗೆ ಅವಕಾಶ ಕೊರ ಮಾತ್ರೆಗಳನ್ನ ಸೊಲ್ಮೆ ಸಂದಾಯ್ತು ಮಲ್ತೊಂದು 2 ಪಾತ್ರೆ ಮುಗಿಪೆ ಜೈ ತುಳುನಾಡು ಸೊಲ್ಮೆಲಿರೆಗೆ ಕರಿನ ವರ್ಷದ ಬೃಹತ್ ಆಹಾರ ಮೇಳದ ಮನಸ್ಸು ಇತ್ತೆಲ್ಲ ಉಂಡು ಪಂಪಿನ ನಮ್ಮ ಈ ಲೇಸುಡ ತಿರುಪಾದ ಕೊರಿಯಾರು ಇತ್ತೆ ನಮ್ಮ ಈ ಲೇಸದ ಮುಗಿತಲ್ಲದ ಚುಕ್ಕಿದಿಯರೆ ನಮ್ಮ ತುಳುಕೂಟದ ಪಣವದ ಗುರುಕಾರ ನೆಂಚಿನ ಸುಭಾಷ್ ಚಂದ್ರ ಜೈನ್ ಸರ್ ಗಾರಿಗೊಂಜಿ ವೇದಿಕೆ ಬರುದಿಲ್ಲ ಹಲೋ ಇನ್ನಿತ ವಿಚಾರಗೋಷ್ಠಿದ
ಒಂಜಿ ಕಾರ್ಯಕ್ರಮದ ಒಂಜಿ ಮರ್ಗಿಲಗೆ ಇತ ನಮ್ಮ ಬರೋದಿಲ್ಲ ಸೊಲ್ಮೆ ಸಂದಾಯದ ಹೊರತು ಈ ಒಂಜಿ ಮೂಜಿ ಅಂತ ನಡಪಂಚ ಈ ಒಂಜಿ ತುಳುನಾಡ ಸಂತೆ ಕಾರ್ಯಕ್ರಮದ ವಿಚಾರಗೋಷ್ಠಿದ ಸೊಲ್ಮೆ ಸಂದಾಯದ ಹೊರತು ಬಹುಶಃ ಇನ್ನಿತ ಕಾರ್ಯಕ್ರಮ ಹಣ್ಣು ಹಂಪಗಳ ಕೃಷಿ ಬೊಕ್ಕ ವಿವಿಧ ಹಣ್ಣು ಉತ್ಪನ್ನಗಳ ತಯಾರಿಕೆ ಇದರ ಬಗ್ಗೆ ಮಾಹಿತಿ ಕಾರ್ಯಕ್ರಮ ಅಂತ ಹೊಂದಿತ್ತ ಅಂಚ ಈ ಕಾರ್ಯಕ್ರಮನು ನಮ್ಮನಾರೆ ಉದೀಪನ ಮಲ್ಪಡು ಈ ಒಂಜಿ ಲೇಸ್ಗೆ ಪೊರ್ಲು ತೊಂಜಾವಡು ಕೃಷಿದ ಬಗ್ಗೆ ಅಪಾರ ಒಂಜಿ ಮಾಹಿತಿ ಇತ್ತದು ಒಂಜಿ ಕೃಷಿ ಚಟುವಟಿಕೆ ಮಲ್ತದ ಪಂಚಿನ ನಮ್ಮನಾರೆ ನಮ್ಮನ ಮಾತೆಪ್ಪು ಅವು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇಪ್ಪು ಅತಂಡ ಬೇತೆ ಬೇತೆ ಈ ನಮ್ಮ ಬಂಟ್ವಾಳ ತಾಲೂಕು ಒವ್ವೇ ಕಾರ್ಯಕ್ರಮ ಇತ್ತಂಡ ಇಟ್ಟು ಚಂದ್ರದಾಸ್ ಶೆಟ್ಟಿ ಬೇರನ ಮುತ್ತಲಕ್ಕೆ ಖಂಡಿತವಾದ ಉಂಡು ಆರು ಈ ಒಂಜಿ ಕಾರ್ಯಕ್ರಮ ನಮ್ಮರೊಟ್ಟಿಗೆ ಬರ್ತದೆ ಕಾಂಡೆ ಆಯ್ನತ್ತು ಭಾರಿ ಬೇಗ ಬರ್ತದೆ ನಮ್ಮರೊಟ್ಟಿಗೆ ಸೇರೊಂದು ಈ ಕಾರ್ಯಕ್ರಮ ಉದೀಪನ ಮಲ್ತೇವೆ ಆರೆಗೆ ಈ ಸಂದರ್ಭ ಸೋಲೈತು ಸೊಲ್ಮೆನೆ ಸಂದಾಯ್ತ ಮಲ್ತದಲ್ಲ ಬಂದರೆ ಇನ್ನಿತ್ತ ಈ ಕೂಟದ ಗುರ್ಕಾರ್ಮಿನ ವಯಸ್ಸನ್ಯಾರು ಶ್ರೀಯುತ ಆದಿರಾಜ್ ಜೈನ್ರು ಬಹುಶಃ ಮೇನ ಬಗ್ಗೆ ಒಂಜೇ ಪಾತ್ರ ಪರೋಡಾಪಡು ದಯಪಂಡ ಈ ಗುರ್ಕಾರ್ಮಿನ ಅರೆಗೆ ನೀವು ಕೊಡ್ತಲ್ಲ ಆ ಒಂಜಿ ಉದ್ದೇಶ ಇದೇ ಕೊಡ್ತೀನಿ ಕರಿನ ವರ್ಷ ಈ ಒಂಜಿ ಕಲ್ಪನೆ ಯೋಚನೆ ಮಲ್ತನಾರು ಶ್ರೀಯುತ ಆದಿರಾಜ್ ಜೈನ್ರು ಎಂಗಳು ಮಾತ್ರ ಸೇರೋದು ಎಕಡೆ ಪಲ್ಲಕ್ಕನೆ ರವೀಂದ್ರ ಕುಕ್ಕಜ್ ಎಂಗಳು ಮಾತ್ರ ಸೇರೋದು ಪೋಯಿನ ವರ್ಷ ಈ ಒಂಜಿ ಪೆಲಕಾಯದ ಮೇಳ ಹಣ್ಣು ಹಂಪಗಳ ಮೇಳ ಪಂಪ ಒಂಜಿ ಕಾರ್ಯಕ್ರಮ ಬೃಹತ್ ಆಹಾರ ಮೇಳ ಪಂಪ ಒಂಜಿ ಕಾರ್ಯಕ್ರಮ ಮುಂದೆ ಜಾಗಡು ಜುಲೈ ತಿಂಗಳು ಎಂಗಳು ಮಲ್ತಿದ್ದ ಬಹುಶಃ ಐಕ್ ಒಂಜಿ ಆರಂಭ ಅವರ ಒಂಜಿ ಪ್ರೇರಣೆ ಪಂಪನ ಆದಿರಾಜ್ ಜೈನ್ರು ಬಹುಶಃ ಈ ವಿಷಯ ಎಂಗಳು ಮಲ್ಪನ ಈ ಕಾರ್ಯಕ್ರಮ ಆಡ ಸುರುಕಾದ ಕೇಂಡ ಆದಿರಾಜ ಕೇಂಡ ನೇತ್ರವತಿ ಜಿನೋ ಚೇಂಬರ್ದ ಪರವಾದ ಈ ಕಾರ್ಯಕ್ರಮ ಮಲ್ಪು ಜರಂದಂಡ ಎಂಕುಲು ನಮ್ಮ ಮಾತು ಇಪ್ಪನ ಒಂಜಿ ಕೂಟ ಅವು ಮಾತೆರೆಗೆ ಜಾತಿ ಅತಂಡ ಪಂಥ ಅತಂಡ ಧರ್ಮ ಓಲದ ಅಂತ ಒಂಜಿ ನಮ್ಮ ಕೂಟ ಇತ್ತಂದಂಡ ಅವು ತುಳುಕೂಟ ಬಂಟ್ವಾಳ ನೇತೃತ್ವಗಳು ಈ ಒಂಜಿ ಕಾರ್ಯಕ್ರಮ ಮಲ್ಪ ಪಂಪನ ಒಂಜಿ ದೃಷ್ಟಿಡು ಎಂಗ್ಲು ಕೇಂದ್ರ ಪ್ರಕಾರ ಆರು ಸಂತೋಷ ಒಪ್ಪೊಂದು ಬಹುಶಃ ಆರು ಈ ವರ್ಷ ಬೇತೆ ಬೇತೆ ಒಂಜಿ ಕಾರ್ಯಕ್ರಮ ಬಹುಶಃ ನೀವು ನಮ್ಮನ್ನ ಬಂಟ್ವಾಳ ವ್ಯವಸಾಯ ಸೇವಾ ಸಹಕಾರಿ ಸಂಸ್ಥೆದ ಒಂಜಿ ಉಪಾಧ್ಯಕ್ಷರಾದ ನೇಮಕ ಆಯ್ಬಕ್ಕ ಒಂಜಾತ್ ಬಾರಿ ತುರ್ತದ ಸಂಬಂಧ ಹತ್ರ ಆರು ಮಲ್ಪುಜಿರ ಪನ್ನ ಖಂಡಿತ ಒಂಜಿ ಆ ದೃಷ್ಟಿ ಒಂದು ಎಂಕ್ಲು ಈ ಕಾರ್ಯಕ್ರಮ ಜತ್ತ ಬಾರಿ ಪರ್ಲುಡು ಈ ಒಂಜಿ ಕಾರ್ಯಕ್ರಮ ಅಟ್ಟಣೆ ಮಲ್ದ ಒಂಜಾತ್ತು ಜನ ನನ್ನ ಮಿತ್ತಿಗೆ ಸೇರಿ ಪನ್ಪನ ವಿಶ್ವಾಸ ಎಂಗ್ಲು ದಿವೊಂದು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮದ ಗುರುಕಾಮಿನ ವಯಸ್ಸಿನ ಶ್ರೀಯುತ ಆದಿರಾಜ್ಜಿನ ಮೇರೆಗೆ ಸೋಲೈತು ಸಂದಾಯ ಮಲ್ತಂದುಲೆ ಬಂದಲೆ ಇನ್ನಿತ ಈ ಒಂಜಿ ನಮ್ಮ ಪುದರದ ಲೆಕ್ಕನೆ ತುಳುವೆರ್ನ ಈ ಒಂದು ತುಳು ಚಾವಲ್ಡ್ ವಿಚಾರಗೋಷ್ಠಿ ಕಾರ್ಯಕ್ರಮ ನಡಪಾದ ಕೊರ್ರೆ ಎರಡು ವ್ಯಕ್ತಿಗಳು ನಮ್ಮ ಆಯ್ಕೆ ಮಲ್ತ ಆಗಲಿ ನಮಗೆ ಲೆತ್ತ ಅಂಚ ಸುರುಕಾದ ನಮಗೆ ಮಾಹಿತಿ ಕೊರ್ನ್ಯಾರು ಶ್ರೀಯುತ ರಾಮ್ ಕಿಶೋರ್ ಕೆ ಗುರಿಕಾರ್ ಪಿಂಗಾರ ತೋಟಗಾರಿಕಾ ರೈತ ಉತ್ಪಾದಕರ ಕಂಪನಿ ಬಿಟ್ಲ ಬಹುಶಃ ಒಂಜಾತ್ ವಿಚಾರ ನಮ್ಮ ಎದುರು ದೀದು ಜನಕ್ಕಲಿಗೆ ಆಯ್ತ ಬಗ್ಗೆ ಮಾಹಿತಿ ಕೊರಂಚಿನ ಶ್ರೀಯುತ ರಾಮ್ ಕಿಶೋರ್ ಕೆ ಮೇರೆಗ್ಲ ಸೋಲೈತು ಸೋಲ್ಮೆ ಸಂದಾಯ್ತ ಮಲ್ತಂದಲ್ಲಿ ಬಂದಲೆ ಬೊಕ್ಕರಿ ನಮ್ಮನಾರಿ ರಾಜ ಬಂಟ್ವಾಳ ನಮ್ಮ ಕೂಟದ ಸದಸ್ಯರಲ್ಲ ಅಂದು ನಮ್ಮ ಒವೇ ಚಟುವಟಿಕೆ ಇತ್ತು ನಮ್ಮೊಟ್ಟಿಗೆ ಏಪಲ ಕೈ ಜೋಡಿಸೋದು ನಮ್ಮ ಮಾತು ಅವು ಕನ್ನಡ ಸಾಹಿತ್ಯಪ್ಪು ಅಥವಾ ತುಳು ಕಾರ್ಯಕ್ರಮ ತುಳು ಸಾಹಿತ್ಯಪ್ಪು ಕನ್ನಡ ಆಜೋಸ್ಟಫೆರೋ ಒಂದು ತುಳು ಸಾಹಿತ್ಯ ಕಾರ್ಯಕ್ರಮ ಮಲ್ತದ್ರು ಐಟ್ಲ ತನ ತೊಡಗಸರಿಂಚಿನ ರಾಜ ಬಂಟ್ವಾಳ ಬಹುಶಃ ಈ ಸಹಕಾರಿ ಕ್ಷೇತ್ರ ವೈದ್ಯರು ಅಂಚನೆ ಇನಿ ನಮ್ಮ ಕೃಷಿ ಕ್ಷೇತ್ರಗಳ ತನ್ನ ಕೈ ಚಳಕ ತೋಜ ಒಂದು ಪಂಚಿನ ಶ್ರೀಯುತ ರಾಜ ಬಂಟ್ವಾಳ ಗುರಿಕಾರರು ಬೊಲ್ಪು ರೈತ ಉತ್ಪಾದಕ ಸಂಸ್ಥೆ ಮೀಸಲು ಗುರುಕಾರಲಾದ ಮೇರೆಗ್ಲ ಸೋಲೈತು ಸುಲ್ಮನೆ ಸಂದಾಯ್ತ ಮಲ್ತಂದುಲ್ಲ ಬಂದಲೆ ನೋಂಜಿ ಬಿನ್ನೀರು ಎಕಡೆ ಪಲ್ಲಕ್ಕನೆ ಕೃಷಿಕರಾದ ಬಹುಶಃ ನಮ್ಮ ವ್ಯವಸಾಯ ಬ್ಯಾಂಕ್ದಾಗ ನಮ್ಮ ಈ ಪರಿಸರದ ಬೇತೆ ಬೇತೆ ವ್ಯವಸಾಯ ಬ್ಯಾಂಕ್ದಾಗ ಬೇತೆ ಬೇತೆ ನಮ್ಮನ್ನು ಬತ್ತು ನಮ್ಮಟ್ಟು ಇಲ್ಲಿ ಸಹಕಾರ ಕೊಡೋದು ಇನ್ನಿತ ಈ ಕೂಟೋಡು ಒಂದು ಮಹಿಳಾ ವ್ಯಕ್ತಿಲ ಬೋಡು ಎಕಡೆ ಪಲ್ಲಕ್ಕೆ ನಮ್ಮ ಜಾತಿಜಿ ಲಿಂಗ ಭೇದಜಿ ಧರ್ಮ ಭೇದಜಿ ಅತಂಡ ಪಕ್ಷ ಭೇದಜಿ ಕೊಡಿದ ಕಾರ್ಯಕ್ರಮ ಅಂಚೆ ಪ್ರತಿ ಕಾರ್ಯಕ್ರಮ ವರ್ತಿ ಮಹಿಳಾ ಪ್ರತಿನಿಧಿಯಾದ ನಮ್ಮಟ್ಟು ಉಪ್ಪುಡು ಪಂಪ ದೃಷ್ಟಿಡು ಶ್ರೀಮತಿ ಮಲ್ಲಿಕಾ ಶೆಟ್ರು ಗುರಿಕಾರರು ಅಂಟಡಿ ಸೇವಾ ಸಹಕಾರಿ ಬ್ಯಾಂಕ್ದ ಗುರಿಕಾರರು ಮೇಲ ನಮ್ಮೊಟ್ಟಿಗಿತ್ತು ನಮಗೆ ಈ ಒಂದು ಕೃಷಿತ ಬಗ್ಗೆ ಒಂಜಾತು ಮಾಹಿತಿ ಕೊರಿಯರು ಮೇರೆಗ್ಲ ಸೋಲೈತು ಸೊಲ್ಮೆ ಸಂದಾಯ್ತ ಮಲ್ತಂದೋಲೆ ಬಂದಲೆ ಭುವನೇಶ್ ಪಚ್ಚನಡಕ ಬಹುಶಃ ಉದ್ಯಮಿ ಆದಿತ್ತಲ್ಲ ಆರ್ಲ ಒಂಜಿ ಕೃಷಿಕೆ ಅದು ಈ ಸಮಾಜಡು ಬಹುಶಃ ಆರ್ನ ಪಪ್ಪನ ಪುದರನ್ನು ಇನ್ನಿಕ್ಕಲ ಒರಿಪ ಒಂದು ಬುಲಿಪ ಒಂದು ಪಂಚನ ಭುವನೇಶ್ ಪಚ್ಚನಡಕ ಹೂವೆ ಕಾರ್ಯಕ್ರಮ ಇಪ್ಪು ಅವು ಕಲೆ ಇಪ್ಪು ಸಂಸ್ಕೃತಿ ಇಪ್ಪು ಸಾಹಿತ್ಯ ಇಪ್ಪು ಹೂವೆ ಕಾರ್ಯಕ್ರಮ ಇಪ್ಪು ಐಕ್ ತನ್ನ ತೊಡಗಿಸೋದು ನಮ್ಮೊಟ್ಟಿಗೆ ಬೆರಿ ಸಹಾಯ ದಿಪ್ಪು ನಂಚಿನ ಭುವನೇಶ್ ಪಚ್ಚನಡಕ ಮೇಲ ಒಳ್ಳೆಯರು ಮೇರೆಗ್ಲ ಸೋಲೈತು ಸೊಲ್ಮೆ ಸಂದಾಯ್ತ ಮಲ್ತಂದುಲೆ ರಾಮದಾಸ್ ಬಂಟ್ವಾಳ ಬಹುಶಃ ಆರ್ಲ ಒಂಜಿ ಸಹಕಾರಿ ಎಂಗ್ಳು ಸಹಕಾರಿ ಒಂಜಿ ಬಂಟ್ವಾಳ ವರ್ತಕರ ಸಹಕಾರಿ ಸಂಸ್ಥೆನ ಬಹುಶಃ ಬಂಟ್ವಾಳ ಉದಯ ಮಲ್ಪನಾಗ ಎನ್ನುಟ್ಟಗೂ ಉಪಾಧ್ಯಕ್ಷೆಯಾದ ಬೆಲೆ ಮಲ್ತಾರೆ ರಾಮದಾಸ್ ಬಂಟ್ವಾಳ ಆರ್ಲ ಈ ಒಂದು ವೇದಿಕೆ ಹಿಡಿತ ಒಂಜಿ ಉದ್ಯಮಿ ಅನ್ನಲ್ಲ ಈ ಕೃಷಿದ ಬಗ್ಗೆ ಅಪಾರವಾದ ಅನುಭವ ಆಯ್ತದೆ ಆ ಒಂದು ಕೆಲವೊಂದು ವಿಚಾರನು ಬಹುಶಃ ಮನದಟ್ಟ ಮೂಲಕ ನಮ್ಮ ಎದುರು ನಮ್ಮ ಪ್ರಸ್ತುತ ಮಲ್ತೇರು ಶ್ರೀಯುತ ರಾಮದಾಸ್ ಬಂಟ್ವಾಳ ಅರೆಗಲ ಈ ಸಂದರ್ಭ ಅತ್ಯಂತ ಗೌರವಡು ಸೊಲ್ಮೆ ಸಂದಾಯ್ತ ಮಲ್ತಂದಲೆ ಹಂಸ ಬಸ್ತೆಗೂಡಿ ಬಗ್ಗೆ ಮೇರ ಬಗ್ಗೆ ನಮಗೆ ಮಾತ್ರ ತಿಳಿದುಂಡು ಒವೇ ಕಾರ್ಯಕ್ರಮ ಇಪ್ಪು ನಮಕ್
ಎರಡೇ ರೀತಿಯ ಸಹಕಾರ ಕೊಡೋದು ಇನ್ನಿಲ್ಲ ನಮ್ಮ ಇನಿ ಆರ ಪಾತ್ರೆಜಿನಿಲ್ಲ ನಮ್ಮ ಕೂಟದ ಮಿತ್ತು ಅಭಿಮಾನ ದೀದು ಬಾರಿ ಎರಡೇ ರೀತಿಯ ಶುಭ ಹಾರೈಕೆ ಮಲ್ದಿರು ಉದ್ಯಮಿಲು ಆನಿಯ ದರ್ಬರ್ ಗ್ರೂಪ್ ಆಫ್ ಕಂಪನಿ ಬೀಸರೋಡು ಮೆರೆಗ್ಲ ಅತ್ಯಂತ ಗೌರವಡು ಯಾರು ಸೊಲ್ಮೆ ಸಂದಾಯ್ತ ಮಾಡ್ತಂದಲೆ ಬಂದಲೆ ನನ್ನ ದುಂಬಗು ನಮ್ಮ ಕುಡಜಿ ಗುರಿಕರು ಬೇಬಿ ಕುಂದಾರು ಬೈದ್ಯರು ಆಟೋಟ ಸ್ಪರ್ಧೆನ ಉದೀಪನ ಮಲ್ಪರು ಉಳ್ಳೇರು ಅರೆಡ ಒಂತೆ ಕ್ಷಮೆ ಕಾಣೋದು ನೈಡು ದುಂಬು ಒಂಜಿ ಎಂಕಲ್ನ ಒಂಜಿ ಈ ಒಂಜಿ ವೇದಿಕೆಡು ತುಳುನಾಡದ ನಮ್ಮ ಜಾನಪದ ನಂಚಿನ ಪಾದನ ಬೊಕ್ಕ ಆ ಒಂಜಿ ಕಾರ್ಯಕ್ರಮ ಒಂಜಿ 10-15 ನಿಮಿಷ ನಡಪರುಂಡು ಅವೆಲ್ಲ ನಡಪರ ಮಾತು ಅವಕಾಶ ಕೊರ್ದು ಐದು ಬೊಕ್ಕ ಎಗ್ಗುಲು ಆ ಒಂಜಿ ಕಾರ್ಯಕ್ರಮ ಮಲ್ಪರಲ್ಲ ಅಂಚೆ ಬೈದಿನ ಮಾತ್ರ ಎಗ್ಲ ಈ ಒಂಜಿ ವೇದಿಕೆದ ಮುಂಭಾಗ ಬರಡು ನನ್ನ ಒಂತೆ ಪೊರ್ತುಡು ಸಂಗೀತದ ರಂಗು ಬೊಕ್ಕ ನಮ್ಮ ಪಾರ್ಧನದ ಕಾರ್ಯಕ್ರಮ ಈ ಒಂಜಿ ವೇದಿಕೆಡು ನಡಪರುಂಡು ಬೈದಿನ ಮಾತ್ರ ಎಗ್ಲ ಅತ್ಯಂತ ಗೌರವದ ಸೋಲ್ಮೆ ಸಂದಾಯಿತ ಬಲ್ತದು ಈತ ಕೆಲವೇ ಪೊರ್ತುಡು ಮಿತ್ತ ಚಾವಡಿಡು ಸಂಧಿದ ಸುಗಿಪು ಐತೊಟ್ಟುಗು ಪಾರ್ಧನ ಕಾರ್ಯಕ್ರಮ ನಡಪರುಂಡು ಈ ಕಾರ್ಯಕ್ರಮನು ಶ್ರೀಯುತ ಜಯ ಗಣೇಶ್ ಮೇರೆ ತುಳು ಜಾನಪದ ಕೂಟ ಸಮಿತಿಯ ಸಂಚಾಲಕ ಶ್ರೀಯುತ ಜಯ ಗಣೇಶ್ ಮೇರೆ ನಡಪಾದ ಕೊರಪೇರು ಪಂಪನ ವಿನಮ್ರ ವಿನಂತಿನ ಮಲ್ತಂದುಲ್ಲ. VNR Gold. ಹೊನ್ನೆಯ ಕುಳಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. शंगरीले शंगरीले लीले शंडहे दो नित्रहारी वेले अंतराळं मंद्रलोकं मूगं मंदः सत्तंद्रलोकं लोकम्
ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಣಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ. ಹಲೋ ಈತೆ ತುಳುಕೂಟ ಬಂಟ್ವಾಳ ಅಟ್ಟಣದ ತುಳುವರಿನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯಿದ ಒಟ್ಟಿಗೆ ತುಳು ಸಾಹಿತ್ಯ ಸಂಸ್ಕೃತಿ ರಂಗದ ಒಟ್ಟಿಗೆ ನಮ್ಮ ತುಳು ಪಾಡದನ ಜಾನಪದ ಶೈಲಿದ ನಮ್ಮ ತುರು ಪಿರಾಕದ ಕಾಲೋಡು ನಮ್ಮ ಕಂಡದ ಬರಿಟಾದಿಪ್ಪು ತಂಡ ಸಂಧಿ ಪಾಡ್ದನದ ಶಬ್ದಲೆನಿ ಕೇಳಂದಿತ್ತ ಇತ್ತೆ ಅವು ನಮ್ಮ ಕಿಬಿರ್ದು ದೂರ ಅಪನಂಚಿನ ಈ ಕಾಲಘಟ್ಟಡು ಎಣಿ ಈ ನಮ್ಮ ವೇದಿಕೆಡೆ ತುಳು ಪಾರ್ದನ ಪನ್ಪನಂಚಿನ ನಮ್ಮ ಜಾನಪದ ಕಲಾವಿದರು ನಮ್ಮೊಟ್ಟಿಗೆ ನೋಡ್ಲಿರಿ. ಶಿವಪ್ಪ ನಳಿಕೆ ನಂದರಬೆಟ್ಟು ಕನ್ಯಾನ, ಅಂಚನೆ ಶ್ರೀಮತಿ ಲಕ್ಷ್ಮಿ ನಂದರಬೆಟ್ಟು ಕನ್ಯಾನ, ಅಂಚನೆ ಶ್ರೀ ಲಿಂಗಪ್ಪ ನಂದರಬೆಟ್ಟು ಕನ್ಯಾನ ಮುಕುಲು ಈ ಕಾರ್ಯಕ್ರಮ ಕೊರಿಯರೆ ನಮ್ಮೊಟ್ಟಿಗೆ ಸೇರಿದಿರಿ. ನಿಕ್ಲೆ ಬತ್ತನಂಚಿನ ನಿಕ್ಲೆ ಮಾತೆರ್ಗಳ ಇಂಕಲ್ನ ಸೋಲೈತು ಸೊಲ್ಮೇಲಿನ ಸಂದೊಂದು ಎಣಿತ ಈ ಕಾರ್ಯಕ್ರಮದ ವೇದಿಕೆಡೆ ನಿಕ್ಲೆಗೆ ಪೊರ್ಲುದ ಈ ಜಾನಪದ ಶೈಲಿದ ತುಳು ಪಾಡ್ದನ ಕಾರ್ಯಕ್ರಮ ನಡಪನಿಗೆ ಅನುಮಲ್ತು ಕೊರದಲ್ಲೋ ಕಾರ್ಯಕ್ರಮ ದುಂಬೋಗು. ಓ ಮಲರಡೆ ಬತ್ತು ಬರಿಯ ಮಲ್ಲಕಲ ಅಜಿ ನಡೆ ಬಲ್ಲಕಲೆ ಎಲ್ಲಿ ನಡೆ ಗ್ರಮಿಲ ಓ ಬೆಜ್ಜ ಕಾಡು ಮರೆ ವರ್ಯ ಪುರಲಿಡೆ ಪುರಲಗಿರಿಯೇ ಬಾಳಸುರ ಮಂಟ ಮೇಡ ಓ ಪತ್ತೈನ ನಂದ ದೀಪ ತೊಕ್ಕುಕೊಂಡ ತೊಕ್ಕೈನ ನಂದ ದೀಪ ಒತ್ತುಕೊಂಡು ಹೋಗೋಣ ಓ ಒಂದು ತಾನೆ ಕಟ್ಟೋ ಕಳಿಜಿಗೋ ಉಂಟೇರ ಪಂಚಕೊತ್ತಿ ಬಲ್ಯ ಮಗನ ಲೆಪ್ಪುಡಿರೆ ನನಗ ಓ ಬಲ್ಯ ಬಳಿಮೇಲೆ ಎಲ್ಲ ಎನಕೆಡೆ ತುಯಾರ ಪಂಚಕೊತ್ತಿ ಬಲ್ಯನೇ ಲೆಪ್ಪದೇರೆ ಅವಳು ಓ ಬಲ್ಯ ಬಲಿಮೇಡೆ ಬಲ್ಯ ಬಲಿಮೇಡೆ ಎಲ್ಲ ಎನಕೆಡೆ ನೋಟ ನಿಮಿಷಡು ತುಣಗ ಓ ಅವನ ಮಳ ಕಾರ್ಯೋಳವೋಡ ಮುಜಿದಿನತ್ತ ಮಳ ಕಾರ್ಯೋ ರಮ್ಮೆಲೆ ನಾಟಕ ಓ ಗುರುಬಿಳೆ ಕಾಲ್ಯವೋ ತಾರೇನ ದೂದೋಳವಾಡ
ಕಾಡುಮರ ಮುಳತನದವ್ವ ಬರಿಕೆಡ ಓ ಕುಡಿನ ಅಳ ಮನೆ ಕುಡ್ದೋಣ ಅಳ ನಡ್ಕ ಲೈನುದಲೆ ಮುಗೆರ ನಡೆ ಮುನ್ನದಲ ಓ ಬಂಡಡಿದೆ ಸಾರಾಲೆ ಕುಡ್ದೇರ ಏಲೆ ಇರ್ಲಿಡೆ ಇರುಮ ಪಗಲಿಡೆ ಓ ನ್ಯಾಯ ಮುಗುಪುಜೆ ಕೂಟೋ ಜಗಪ್ಪ ಕುಡಿನ ಸಭೆ ಕೆನೊಂದು ಓ ಅನ್ನೆರ್ದಣೆ ಕೂಟನ ಕಲಕ ಬೈದು ಜರೇನ ಪಣಂದೆ ಊರಿನ ಬರಂದೆ ಊರಿನಂದೋ ಓ ಅನ್ನೆರ ಗೊಂಜೆ ತುಂಡು ಒಲೆ ಕಡೆಯರ ಅನ್ನೆರೆಗೆ ಬಾರಿ ಪಾರಂದೆರೆಗೆ ನನ್ನ ಓ ಒಳೆ ಮನೆ ನನ್ನ ಕೊಂಡದು ಬೊತ್ತೋಂಡೆ ಓಲಿನೇ ಕೈಟೆ ಕೊಡ್ದು ಓದಿಗ ಮಲ್ತಾರೆ ಓ ತಂಗಡಿ ಕರ್ಣ ಗಣಲೆತ್ತೇರ ಒಳೆ ಪೈ ಮಗ ಕಾಂತಗ ಕರ್ಣಗ ಕೆಡಳ ಓ ಇಂಕೊಂಜೆ ಕೂಟನ ಒಲೆಡ್ದೆ ಒಳೆ ಬೈದೇಂಡ ಕಾಲಿಂದ ಲಟ್ಟಿಲೆ ಕಾಲೊಡೆ ಲವಡು ಓ ಎಲಿದ ಬಿಂದಿರಿ ಎಲೋಡೆ ಲವಾಡ ಒಂಜಿಲೆಪ್ಪಗೋ ಎರಡು ಕೊಂಡು ಬರುವಳು ಕರ್ಣಗೆ ಓ ಅಟ್ಟಿಗೆ ತುರು ಮಂತಾಲ ಮುಡಿಕೆ ಮುರ್ನಲೆ ಪಡಲೆ ಕರ್ಣಗೆ ಓ ಮುಡಿದಿರ್ತೆ ಮುವಾಲರಿ ದತ್ತಾಲ ಭವನದ ಕರಕ್ಕೆ ಪಡಲೆ ಕರ್ಣಗೆ ಓ ಅಲಟ್ಟೆ ಅರ್ಕಂಜೆ ದತ್ತಾಲ ಪಿರಿಡೆ ಬೆಯ್ಯರೆ ತಿತಲೆ ಕರ್ಣಗೆ ಓ ಅಡಿಕೆ ನಂದ ಕೊಲ್ಲೆ ಕೊಡ್ತಾಲ ಅಡಿಕೊಂಜೆ ನಂದ ಕೊಲ್ಲೆ ತಿತಲೆ ಕರ್ಣಗೆ ಓ ಮೇಲರ ಬವಾಡೆ ಮುಚ್ಚಾಲ ಕರ್ಣಗೆ ಓ ಕಜಿಪುದ ಸಂದೆ ಗೋ
ಮಂತಾಲ ತಣ ನಟಿ ನಂದನದ ಬಿತ್ತಲಿಗೆ ಪೊತಲೆ ಕರ್ಣಗೆ ಓ ನೂದಿ ಪೌಲ ತಂಡೆ ಮಿತ್ತಾಳ ದರೆಲ್ಲ ದರ ಪ್ರಯ ಮರಿ ಬರ್ಣದ ಪಟ್ಲಯೇ ಓ ಗಜ್ಜಲ ಕಂಚಲೋ ಕಯ್ಯಾಲ ತರಕಾರಿ ಕೊಂಡುದೋ ಪಪ್ಪಲೆ ಕರ್ಣಗೆ ಓ ತನ ಕೈಲಿಗೆ ನಾನು ಕಣತಾಳೆ ಮುಟ್ಟಿ ಕತ್ತಿ ಬಂಡಿ ಬಿಸಲೆ ದಿವೊಂಡಲೆ ಕರ್ಣಗೆ ಓ ಅಡ್ಡ ಮುರಿಯಲೆ ಲಾಜ ಇರಂದೆ ಮಂತಾಲ ಅಡ್ಡ ಮುರಿಯಲೆ ಲಾಜರ ನೀಟ ಮುರಿಯಲೆ ಕೊದ್ದಲುಗ ಓ ಸರಬತ್ತೆ ಅಟ್ಟಿಲೆ ಮಂತಾಳ ಕೊಂಜೆ ಮೇಳರ ಪಸಂಗರಿ ಮಂತಲೆ ಓ ಪಚ್ಚ ಬರಗಂದ ಪಸಂಗರಿ ಮಂತಾಳ ಕೊಂಜೆ ಮೇಳರ ಉಪ್ಪಡೆ ಪಾಡ್ಯಲೆ ಓ ಪುಟ್ಟಿರಾವ ಪಡಿ ಮಪಳದ ಉಪ್ಪಾಡ ಒಲೆಂಡ ಪೊಯರೆ ಅನ್ನೆರೆ ಬರ್ನೆರೆ ಓ ಬೆಂದ್ರ ಜಲಕೊಗೋ ಪೊಲೆಂದ ಬೆಂದ್ರ ಜಲಕೋ ಅಯರೆ ಲನ್ನೆರೆ ಓ ಒಂಜಿರೆ ಸಿರಿಗಿಂಡೆ ನೀರು ಬತ್ತನು ಬರುವೇರ
ಕೈತಲದ್ದೆ ಲಕ್ಕೆರೆ ಲನ್ನೆರ ಓ ಕನ್ನಡಗೆನ ಸರಂಗೋಡಿ ಬತ್ತೇರ ಏರೇನೇ ತೂದೋ ಮಂಕ ಬರ್ಲಿ ಲಯಂದ ಓ ಕೈ ಬಚ್ಚಾಲ ಆಕೇರ ಕೈ ಬಚ್ಚಲ ಆಕೆರ ನೆರೆ ಕರ ಬಚ್ಚಲ ಡೊಂಕೆರೆ ಓ ಬರಣ ಬಂಗ ಪರ್ಪಯರ ಕೊರನ ಸಿಸೆ ಕೊರಿಯರೆ ಲನ್ನೆರೆ ಓ ಬರಣ ಬಂಗ ಪರ್ಪಯಾರ ನಾನ ಮಿತ್ತಿಗೆ ಸಿಸೆ ಕೊರಿಯರನ್ನ ಲನ್ನೆರೆ ಓ ಮಲರಡೆ ಮಲರಾಜುಮತಿ ಅಜೋನ್ನ ಓ ಒಟನ ಕಳಕ್ಕೆ ಹೋದರೆ ಲನ್ನೆರೆ ಓ ಕುಟನ ಕಳಕ್ಕೆ ಪೋತೇರ ಎನ್ನೆರೆ ಪೋಯಿನ ಮಧ್ಯಗೂ ಕರ್ಣಗೆ ಒಂಜಿಂದ ಒಳೆ ಮಣಿ ಕಡೆಯಾನ ಈರನ ಕುದೆ ಸುಡು ಸುಕರೆ ಲಾಂಡೆ ಈರನ ಕಂಜಗಳು ಸುಡು ಸುಕರೆ ಲಾಂಡೆ ಕಲ್ಲ ಒಳೆ ಮುಡಿ ಎಂದು ಗೆರ್ತೆರೆ ಲನ್ನೆರೆ ಓ ಪೊಸಗಿದೆ ಯಾನೆ ಕಟ್ಟವೇನೆ ಮತ್ತೊಂಜೆ ಒಳೆ ಕಡಲೆ ಕರಣಗೆ ಇರೆ ಕರಣಗೆ ಸುಡು ಸುಕರಿ ಲಾಯಲೆಂದೆ ಓ ಅವೊಂಜೆ ಒಲೆ ಬತ್ತನೋ ಬರ್ಗೆರೆ ಲನ್ನೆರೆ ಓ ಕರಣಗೆ ಬೆಳ್ತೋನೋ ಪಪಾಲ
ಈತೆ ನನಂಜಿ ಪಾರ್ಥನದ ಸೂಗಿಪೋಯಾರಂಡು ಕೃಷ್ಣನ ಜನನ ಸಂದರ್ಭೋಚಿತವಾದ ಪಂಪಿನಂಚಿನ ತುಳು ಪಾಡ್ದನನ ಶಿವಪ್ಪನಳಿಕೆ ఒక ಶ್ರೀಮತಿ ಲಕ್ಷ್ಮಿ ಶ್ರೀ ಲಿಂಗಪ್ಪ ಮುಕ್ಲೇರ್ದೆ ನಮ್ಮ ಕೇನಿರಲ್ಲ पोतेरे
ಗುಳಲೆ ಪುನುಳು ಬರಿಣೆ ನಾನಾ ತರಕ ಪತ್ಯರ ತರಕೆ ಮತ್ತೆ ಮುತ್ತ ಕೊರುನಾಗ ಓ ಬಾಲಕೃಷ್ಣೆ ಮೊನೆಗೆ ತೋದು ಕಿಟಕ ತಿಳಿತೇಮ ಕಡಿತೇನಾ ಓ ಬಾಲಕೃಷ್ಣೆ ತರಕೆ ಕೈ ಪಡಿ ಕುರುಪ ಮತ್ತೇನಾ ಬಲಿನೆ ನಾನಾ ದಂಗೆ ದತ್ತೇರ ಓ ಕುಳೆಲೆ ಪುನುಳು ವಿಲಾರತನ ಗೊಂಜ ಬರುವೇರ ಪುನುಳು ಪಂಡೆ ಪೊತನು ಬರಿಯರೆ ಪೋಪೇರ ಗಿಂಡೆ ಪೊತನು ಬರಿಯರೆ ಪೋಣಾಗ ಓ ಬಾಲಕೃಷ್ಣೆ ಕಿದೆ ಬಾಯಿ ಪನ್ನೆಡು ತಾರೆ ಕುಲ್ಲೇನ ಪೋಣಾಗ ಓ ಗುವೆಲೆ ಪುನುಳು ಗುವೆಲ ಕಟ್ನಿಡಿ ತೇರೆ ಕುಳ್ಳದೇನ ಅವಳು ದಾಯೆ ತಾರೆ ಕುಲ್ಯರಿಗೆ ಓ ಬಾಲಕೃಷ್ಣ ಮೂಳು ದಾಯೆ ತೇರೆ ಕುಲ್ಯಾರೆ ಪ್ರಾಯದು ಟೊಟಿಲಿಡುಪುನಾಗ ಹೋಗುಳರ್ಲೆ ಪುಣ್ಲೆ ಪೂತಲೆತ್ತಿರ ಗುರುತ ದೀತೇನೆ ಪೂತಲತ್ತಿರ ಗುರುತ ದೀನೈಕೆ ಹೋಗುಳಲೆ ಪುಣ್ಲೆ ಒರೋ ಕಾಂಡ ಪತ್ತಲೆಪ್ಪಾಯ ಪಜರಿಗೆ ಪೋಣಾಗ ಓ ಬಾಲಕೃಷ್ಣೆ ಅವಳು ನಾನಾ ತಾರ ಕುಲ್ಲೇನ ಗುಡ್ಡೆಗೆ ನಾನೇ ತಪ್ಪುಗೋ ಪೋಣಾಗ ಓ ಬಾಲಕೃಷ್ಣೆ ಪುದಲು ಪುದಲು ದೇರು ಕುಲ್ಲೇನ ಕುಲ್ಯರಿಗೆ ಓ ಬಾಲಕೃಷ್ಣ ಮೂಳು ದಾಯೆ ತೇರೆ ಕುಲ್ಯಾರೆ ಏಲಿ ಪ್ರಾಯುಳು ತೊಟಿಲಿಡಿಪುಣಾಗ ಓ ಗುಳೆಲೆ ಪುಣುಳೆ ಪೂತಲತ್ತಿರ ಗುರುತ ದೀತೇನೆ ಗುರುತ ದೀನೈಕೆ ಓ ಗುಳೆಲೆ ಪುಣುಳೆ ಬರೋ ಕಾಂಡ ಪತ್ತನೆಪ್ಪಾಯ ಕಳೆ ಪಂಡಿರಿ ಕುಳೆ ಕುಚನೇರೆ ಓ ಗುಳೆಲೆ ಪುಣುಳು ಕಳೆ ಪಂಡಿರಿ ಕುಳೆ ಕುಚನೇರ ಗಜ್ಜಿ ಕುಡಿಕೆಲೆ ಮೋಣೆ ಬಾಪೇಲೆ ಓ ಬಾಲಕೃಷ್ಣ ನಳ ಬೆನ್ನಿನ ಕಂಡೇಲೆ ಬಳ ಬಳ ಬೆನ್ನಿನ ಕಂಡೇಲೆ ಓ ಬಾಲಕೃಷ್ಣ ಇಲ್ಲ ಇಲ್ಲಿ ಕೊಣ್ಣ ಮರ್ಲೇರೆ
ತುಳುನಾಡು ತುಳುತ ಶಬ್ದ ಪುಟ್ಟನ ಮೂಲ ರೂಪದ ತುಳು ಸಂಧಿ ಪಾಡ್ದನ ಮೂಲಕ ನಮ್ಮ ತುಳುನಾಡ ಸೃಷ್ಟಿದ ಸತ್ಯ ದೈವಲಿನ ಗಗ್ಗರದ ಎಣ್ಣೆ ಬುಳಿಯದ ತೊನ್ನ ಹೊರತುಗು ಇಂಚಿನ ತುಳು ಪಾಡ್ದಳು ಕಲಿಯುಗೋಡು ಸತ್ಯನ ಜೀವಂತ ಒರಿಪಾದುಂಡು ಇಂಚಿನ ಕಲಿನ ಪ್ರೋತ್ಸಾಹ ಮಲ್ಪಿನವು ನಮ್ಮ ಕರ್ತವ್ಯ. ಇನಿತ ಈ ತುಳುವೇರಿನ ತುಳುನಾಡ ಸಂತೆ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಪಾಲ್ಪಡೆದು ಈತ ಹೊರತು ನಮ್ಮನ ಬಾರಿ ಪೊರ್ಲುಡೆ ತುಳು ಪಾಡ್ದನ ಮುಖಾಂತರ ಒಂಜಿ ಇತಿಹಾಸಲೇನ ಸಾರು ನಂಚಿನ ಕೆಲವೊಂಜಿ ವಿಚಾರಗಳು ನಮಕ್ ತುಳು ಶಬ್ದ ಕಠಿಣ ಆದಿತ್ತಂದಲ್ಲ ನಮಕ್ ಅರ್ಥವಂತ ಭಾರಿ ಐಟು ಕತೆ ಒಂಜಾತ ವಿಚಾರಗಳು ಐಟು ಹುದುಗುದಿಪ್ಪುಂಡು. ತುಳು ಪಾಡ್ದನ ಧರ್ಮದೈವ ಮಲ್ರಾಯಗ ಬಣ್ಣ ಪೊತ್ತುನ ಹೊರ್ತುಗು ಒಂಜಿ ಪನ್ಪುನಂಚಿನ ಒಂಜಿ ಪಾಡ್ದನ ಸುರುಕು ಪಂಡೇರು ಅವೇ ಬಕ್ಕ ಕೃಷ್ಣನ ಜನ್ಮಡ ಹೊರ್ತುಗು ಆ ಪನ್ಪುನಂಚಿನ ತುಳುತ ಐನೊಂಜಿ ಬಾರಿ ಶೋಕುಡು ಸಂಧಿದ ಪಾಡ್ದನ ಮುಖಾಂತರ ಜೋಡಣೆ ಮಂತನಂಚಿನ ಪದನು ನಮ್ಮೊಟ್ಟಿಗೆ ಪಂದಿನಂಚಿನ ಶಿವಪ್ಪನಳಿಕೆ ನಂದರಬಿಟ್ಟು ಅಂಜನೆ ಶ್ರೀಮತಿ ಲಕ್ಷ್ಮಿ ನಂದರಬಿಟ್ಟು ಬೊಕ್ಕ ಶ್ರೀ ಲಿಂಗಪ್ಪ ನಂದರಬಿಟ್ಟು ಮಕ್ಕಳಿಗೆ ಎಂಕಲ್ನ ತುಳುವೇರ್ನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯ್ದೊಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗದೇಶದ ಈ ಒಂಡಿ ಸಭಾ ಕಾರ್ಯಕ್ರಮ ಹೊರ್ಲದ ಕಾರ್ಯಕ್ರಮ ಕೊಡ್ತಾರೆ ನಿಕ್ಲೇನೆ ಎಂಕ್ಲನ ಪ್ರೀತಿಯಲ್ಲಿ ಪೋ ನಿಕ್ಲು ಎತ್ತು ದೂರ ಬತ್ತದ ಕಾರ್ಯಕ್ರಮ ಪೋಲು ಬಂದು ಕೊಡ್ತಾರೆ ನಿಕ್ಲೇನೆ ಅವೇ ರೀತಿ ಪ್ರೀತಿ ಪುರಸ್ಕರಿಸೋ ನಾವು ಸತ್ಕರಿಸೋ ಎಂಕ್ಲಲ್ಲ ಧರ್ಮ ಆ ನಿಟ್ಟಿಡು ನಮ್ಮ ಇನಿತಾಯ ಈ ಕಾರ್ಯಕ್ರಮದ ಮುಖ್ಯ ಗುರುಕರ ನೆಚ್ಚಿನ ಶ್ರೀತ ಸುದರ್ಶನ್ ಜೈನ್ ಸರ್ ಅಂಚನೆ ಶ್ರೀ ಮ್ಯಾಥ್ಯೂ ಪಂಜಿಕಲ್ ಸಾಮಾಜಿಕ ಕಾರ್ಯಕರ್ತೆಯರು ಹ್ಯೂಮನ್ ರೈಟ್ಸ್ ಬೇರು ಬೊಕ್ಕ ಸದಾನಂದ ಶೆಟ್ಟಿ ಕೃಷಿಕರು ಪಂಜಿಕಲ್ ಮೋಹನ್ ಶೆಟ್ಟಿ ಉದ್ಯಮಿಲು ಬೊಕ್ಕ ಸಮಾಜ ಸೇವಕರು ಪಂಜಿಕಲ್ ಮಕ್ಕಳು ವೇದಿಕೆ ಬರ್ತದೆ ಅಕ್ಲೇನ ಶಾಲೆನ ಕೊರದು ಪಾಡದು ಅಕ್ಲೇನ ಗೌರವಿಸೋಡು ಪಂಡದ ನಿಕಲ್ಡ ಅವಿನಮ್ರವಾದ ಎಂಕಲ್ನ ಕಾರ್ಯಕ್ರಮ ಪರವಾದ ಕೇಳೋದಿಲ್ಲ. ಇತ್ತೆ ನಮ್ಮ ಈ ಕಾರ್ಯಕ್ರಮದೊಟ್ಟಿಗೂ ನನ್ನ ದುಂಬುಗು ಕಾರ್ಯಕ್ರಮ ನಡಪೆರಂಡು ಕಾರ್ಯಕ್ರಮದ ದುಂಬುಗೊಲ ತುಳುವೆರ್ನ ಪದಗುಂಚಿಲು ತುಳುಕೂಟದ ಪ್ರಬುದ್ಧ ಸಂಗೀತ ಕಲಾವಿದನ ಮುಖಾಂತರ ಅಂದ್ವೇ ವೇದಿಕೆಯಲ್ಲಿ ಕಾರ್ಯಕ್ರಮ ನಡಪೆರಂಡು ಬಾರಿ ಪೊರ್ಲುದ ಯೋಜೆ ತುಳು ಪಾಡ್ದನ ಕಾರ್ಯಕ್ರಮನ ನಡಪದ ಕೊರ್ನಂಚಿನ ಶ್ರೀತ ಶಿವಪ್ಪ ನಳಿಕೆ ಬೊಕ್ಕ ಶ್ರೀಮತಿ ಲಕ್ಷ್ಮಿ ಶ್ರೀಮತಿ ಲಿಂಗಪ್ಪ ನಿಕ್ಲೆಗೆ ಮಾತಿರಲ್ಲ ಎಂಗಳ ಪ್ರೀತಿಪೂರ್ವಕ ಒಂಜಿ ಸೋಲ್ಮೇಲಿನ ಸಂದಾಯಿತ ಮುಂದೊಂದು ನನ್ನ ದುಂಬುಗ ನನ್ನಾತ ನೀಕಲ್ನ ಇಂಚಿದನ ಒಂಜಿ ಕಾರ್ಯಕ್ರಮಲು ಮೇದವೇತೆ ವೇದಿಕೆಡು ನಡಪನ ಮುಖಾಂತರ ಈ ತುಳುನಾಡದ ಈ ಒಂಜಿ ಮೂಲ ಸ್ವರೂಪನು ನನ್ನಾತ ಒರಿತೊಂದು ಬಲೆ ನಿಕ್ಲಿಗೆ ದೇವರಿ ಎಡ್ಡೆ ಆಯುಧ ಸುಖ ಸಂಪತ್ತನ್ನು ಕೊಡ್ದು ಕರುಣಿಸೋಡು ಪಂಡ ನಿಕಲ್ಡ ಎಂಗ್ಲು ವಿಜ್ಞಾಪನೆ ತಂದು ಅವೇ ರೀತಿ ಮಾತೆಲ್ಲ ಜೋರನ ಕೈ ತಪ್ಪಾಳಿದ ಮುಖಾಂತರ ಆಗ್ಲಿ ಗೌರವವನ್ನು ಕೊರಡು ಪಂಡ ನಿಕ್ಲಿಗೆ ಅನ್ ಕೇಳೋದಿಲ್ಲ. ಧನ್ಯವಾದಗಳು ಸರ್. ಕಾರ್ಯಕ್ರಮದ ಇದನ್ನೇಟ ನಿಕ್ಲಿ ಮಾತ ಸಾಕಾಯ್ಕೊಂಡು ನಿಕ್ಲಿ ಮಾತಿಲ್ಲ ಮಂಜೆ ಪಾತ್ರ ಧನ್ಯವಾದ ಸಮರ್ಪಿಸ ಮುಂದೆ ನನ್ನ ದುಂಬುಗು ತುಳುವೇರ್ನ ಪದಗೊಂಚಿಡು ತುಳುಕೂಟದ ಪ್ರಬುದ್ಧ ಸಂಗೀತ ಕಲಾವಿದರಿಂದ ಕಾರ್ಯಕ್ರಮ ಎಂದೇ ವೇದಿಕೆ ನಡಪೆರಂಡು ಶಾಲಭದ್ರ ಸನ್ಮಾನವಂತ ನಮ್ಮ ಮಾತ ಬಿನ್ನೆರಿಗೆ ನಿಕ್ಲಿಗೆಲ್ಲ ಈ ಕಾರ್ಯಕ್ರಮ ಪರವಾದ ಅನುದಾನದ ಸ್ವಲ್ಪ ಸಲ್ಲಿಸೊಂದು ತುಳುಕೂಟ ಪ್ರಬುದ್ಧ ಸಂಗೀತ ಕಲಾವಿದರು ಮಕ್ಕಳು ನಡೆದ ಮುಖಾಂತರ ಐತೆ ಇಂದೇ ವೇದಿಕೆಡು ಭಕ್ತಿಗೀತೆ ನಡಪೆರಂಡು ಮಾತೆಲ್ಲ ಏನು ಕಾರ್ಯಕ್ರಮ ಪಾಲ್ಪಡದೆ ಕಾರ್ಯಕ್ರಮ ಯಶಸ್ಸು ಮಲ್ತು ಕೊರಡು ಬಂಡ ನಿಕ್ಕೆಲ್ಲ ಕೊಡೋರ ವಿಜ್ಞಾಪನ ಕಾರ್ಯಕ್ರಮ ತುಂಬುಗು ಇತ್ತೆ ನಮಕ್ ಮಲ್ಪ ಪುದರ್ ಕೊರ್ನ ಅಂಚಿನ ಅಜಿತ್ ಕುಮಾರ್ ಜೈನ್ ದೀಪಾ ಪಡಿಯಾರ್ ಉದಯ್ ಕುಮಾರ್ ಜೈನ್ ಅಜಿತ್ ಕುಮಾರ್ ಜೈನ್ ಬೊಕ ಭೋಜಂ ಮೂಲ್ಯರು ಅಜಿತ್ ಕುಮಾರ್ ಜೈನ್ ಚೈಂದ್ರ ಕುಕ್ಕಾಜೆ ಮಧುಸೂದನ್ ಸನೆ ಮುಕ್ಲು ಮಾತ ವರ ವೇದಿಕೆ ಮಿತ್ತಿ ಬರಡು ಬಂಡ ನಿಕಲ ಕೇಳೋದಿಲ್ಲ.
VNR Gold. ಹೊನ್ನೆಯ ಕುಳಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲಿಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. शंगरीले शंगरीले लीले शंडहे दो नित्रहारी वेले अंतराळं मंद्रलोकं मूगं मंदः सत्तंद्रलोकं लोकम् ಭಾಗವಹಿಸಿದ ಮಾತ ಕಲಾವಿದರಿಗೆ ನಮ್ಮ ತುಳುನವೆರ್ನ ತುಳುನಾಡ ಸಂತೆ ಕುಕ್ಕು ಪೆಲಕೈ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗದ ಈ ಕಾರ್ಯಕ್ರಮದ ಪರಾದು ನಿಗಲಿಗೆ ಹೃತ್ಪೂರ್ವಕ ಮಕ್ಕಳಿಗೆ ಸ್ವಾಗತ ಮೈತೊಂದು ಈತೆ ಕಾರ್ಯಕ್ರಮ ತುಂಬಗೋ ಉದ್ಯುಕ್ತವಾದ ಶ್ರೀ ಅಜಿತ್ ಕುಮಾರ್ ಜೈನ್ ಬೆರೆದು ಭಕ್ತಿಗೀತೆ ಎಂಚಿತಿ ಮಗನ ಪಡೆಯಲು ಪಾರ್ವತಿ ಪಂಪಣ ಭಕ್ತಿಗೀತೆಗೆ ಸ್ವರಾಯರು.
ಹಲೋ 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 எஞ்சித்தி மகனு படையழு பார்வதி எஞ்சித்தி மகனு படையழு பார்வதி ಅಂಜಿತಿ ಬಾಲೆಗೆ ದುಂಬುದ ಆರತಿ ಅಂಜಿತಿ ಬಾಲೆಗೆ ದುಂಬುದ ಆರತಿ ಎಂಜಿತಿ ಮಗನು ಪಡೆಯಳು ಪಾರ್ವತಿ ಎಂಜಿತಿ ಮಗನು ಪಡೆಯಳು ಪಾರ್ವತಿ ರಮಾನಿಕಾಯದು ಆನೆದ ಮೋನೆಗೆ ಗುರಿಕೆದ ಬಂಜಿಗೆ ಮರಿತ ಕಟ್ಟಿಗೆ ನರಮಾನಿಕಾಯದು ಆನೆದ ಮೋನೆಗೆ ಗುರಿಕೆದ ಬಂಜಿಗೆ ಮರಿತ ಕಟ್ಟಿಗೆ ಮೆನುಕುನ ಕಿನ್ಯ ಪಿಳಿ ಪಿಳಿ ಕಣ್ಣಿಗೆ ಮೆನುಕುನ ಕಿನ್ಯ ಪಿಳಿ ಪಿಳಿ ಕಣ್ಣಿಗೆ ತಡ್ಪೆದಲೆ ಕಂತಿ ತಟಪಟ ಕೇಬಿಗೆ ಎಂಜಿತಿ ಮಗನು ಪಡೆಯಳು ಪಾರ್ವತಿ ಅಂಜಿತಿ ಬಾಲೆಗೆ ತುಂಬುದ ಆರತಿ ಎಂಜಿತಿ ಮಗನು ಪಡೆಯಳು ಪಾರ್ವತಿ ಏತಿಲ ತಿನ್ಪಿನ ಅಂಗಲ್ಪುದಾಯಗೆ ಅಜಿಯರ ಮಾತ್ರ ಒಂಜೇ ತಾಡೆಗೆ ಏತಿಲ ತಿನ್ಪಿನ ಅಂಗಲ್ಪುದಾಯಗೆ ಅಗಿಯರ ಮಾತ್ರ ಒಂಜೇ ತಾಡೆಗೆ ಪಯಣಗು ಪೋಯರೆ ಪೆರ್ಗುಡೆ ತೇರಿಗೆ ಪಯಣಗು ಪೋಯರೆ ಪೆರ್ಗುಡೆ ತೇರಿಗೆ ಪಲ್ಲು ಅಣಸು ಉಂಡೆ ಪತ್ತೊಂದಿ ಕೈಗೆ ಎಂಜಿತಿ ಮಗನು ಪಡೆಯಳು ಪಾರ್ವತಿ ಅಂಜಿತಿ ಬಾಲೆಗೆ ತುಂಬುದ ಆರತಿ ಎಂಜಿತಿ ಮಗನು ಪಡೆಯಳು ಪಾರ್ವತಿ ಬ್ರಹ್ಮಚಾರಿಗೆ ಎಲ್ಲ ಮದಿಮೆಗೆ ಬುದ್ಧಿಲ ಸಿತಿಲ ಕಾತೊಂದುಲೆರಿಗೆ ಈ ಬ್ರಹ್ಮಚಾರಿಗೆ ಎಲ್ಲ ಮದಿಮೆಗೆ ಬುದ್ಧಿಲ ಸಿತಿಲ ಕಾತೊಂದುಲೆರಿಗೆ ಜನ ಕಟ್ಟೊಂದು ನಾಲಿ ಪುನ ಮರ್ಗೆ ಜನ ಕಟ್ಟೊಂದು ನಾಲಿ ಪುನ ಮರ್ಗೆ ಸುತ್ತಲ ಪೂ
ಕೂತಗನು ಕೊರೆಕೊಂಡುಗೆ ಇಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ ಅಂಚಿತ್ತಿ ಬಾಲೆಗೆ ತುಂಬುದ ಆರತಿ ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ ೋಡಾಂಡವಿದೂರ ಮಲ್ತಿ ಬುಡುಪೆಗೆ ಸುಖಿ ತುಂಡ ವಿಘ್ನನು ತಟ್ಟು ಪಾರಾವೆಗೆ ಓಡಾಂಡವಿದೂರ ಮಲ್ತಿ ಬುಡುಪೆಗೆ ಸುಖಿ ತುಂಡ ವಿಘ್ನನು ತಟ್ಟು ಪಾರಾವೆಗೆ ಶಿವ ಪಾರ್ವತಿಯರೇ ಮೋಕೆದ ಮಗೆಗೆ ಶಿವ ಪಾರ್ವತಿಯರೇ ಮೋಕೆದ ಮಗೆಗೆ ಭಕ್ತರೆ ಗೋಲಿಯೂನ ಬಾಲ ಮನಸ್ಸಿಗೆ ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ ಅಂಚಿತ್ತಿ ಬಾಲೆಗೆ ತುಂಬುದ ಆರತಿ ಅಂಚಿತ್ತಿ ಬಾಲೆಗೆ ತುಂಬುದ ಆರತಿ ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ ಎಂಚಿತ್ತಿ ಮಗನ ಪಡೆಯಲಿ ಪಾರ್ವತಿ ಬಂಚನ ಭಾರಿ ಶೋಕದ ಭಕ್ತಿಗೀತೆಗೆ ಸ್ವರಜಿಂಜಾಯಿನಾರು ಶ್ರೀಯುತ ಅಜಿತ್ ಕುಮಾರ್ ಜೈನ್ ಬೆದಗೆ ಭಾರಿ ಪರ್ಲುದ ಚಪ್ಪಾಳೆ ನಮ್ಮ ಕೊರದು ಕಲಾವಿದರಿಗೆ ಪ್ರೋತ್ಸಾಹ ಪಡು ದುಂಬ ಕಾರ್ಯಕ್ರಮ ಭಾರಿ ಮಲ್ಲ ಒಂಜಿ ಹೊರಡು ಕಾರ್ಯಕ್ರಮ ಹೊಂದಿತ್ತನಿಗೆ ಮಸ್ತ್ ಜನ ಸೇರ್ದಿರಿಗೆ ಹರಿಕತೆ ಸೇರಿ ಹರಿಕತೆ ಸ್ಟಾರ್ಟ್ ಮಾಡ್ತಿರಿಗೆ ಸ್ಟಾರ್ಟ್ ಮಾಡ್ತದನಾಗ ಒಂತೆ ಬರ್ತಾನಾಗ ಮಾತ ಹರಿಕತೆ ಕೇಂದ್ರ ಮಾತೆ ಎಲ್ಲ ಪೋಯರಿಗೆ ಲಕ್ಕದು ಸಭಾ ವೇದಿಕೆ ಎದುರು ಚಾರ್ ಬರ ಖಾಲಿ ಖಾಲಿ ಉಂಡಿಗೆ ಲಾಸ್ಟ್ಗೆ ಹರಿಕತೆ ದಾಸರಿ ಬಾರಿ ಹರಿಕತೆ ಮುಗಿತ ಲಾಸ್ಟ್ಗೆ ಕೇಂಡಿರಿಗೆ ಬಾರಿ ಏನ ಹರಿಕತೆ ಲಾಸ್ಟ್ ಮುಟ್ಟಾನ ಕೇಣಿಯರೇ ಈಯಾನೋರಿ ಕುಳ್ಳುದೇತ ಮಾರೇ ಐಕಾಯಿ ಪಂಡಿಗೆ ಹಾಕುದಂತು ಸ್ವಾಮಿ ಏನ ಹರಿಕತೆ ಕೇಣಿರಿ ಅನ್ನ ಕುಳ್ಳುದಿನ ಇದು ಕುಳ್ಳುದಿನ ಪಜೆ ಎನ್ನವು ಅಂಚ ಕೊನೆರೆ ಅನ್ನ ಕಾತುಕೊಳ್ಳುದನೆ ನಂಜಿ ಎಲ್ಲಿಯಾ ಒಂಜಿ ಜೋಕ್ಸ್ ಒಟ್ಟಿಗೆ ಪಂಡೆ ಬಹುಶಃ ಕಲಾವಿದರಿಗೆ ಎಪ್ಪಲ ಚಪ್ಪಾಳೆ ಮುಖ್ಯ ನಮ್ಮ ಕುರ್ಪಣ ಚಪ್ಪಾಳೆ ಅವು ಅಕ್ಲಿಗೆ ಎಪ್ಪಲ ನಮ್ಮ ದುಂಬುಗಳ ವೇದಿಕೆ ಬೇತೆ ಬೇತೆ ಪದ್ಯ ಪಣಿರೆ ಅವಡ ಅಕ್ಲಿಗೆ ಪ್ರೋತ್ಸಾಹ ಕೊರ್ಕೊಂಡು ಅಕ್ಲಿಗೆ ಕುರ್ಪಣ ಒಂಚಿ ನಾವು ಇನಾಮು ಅಕ್ಲಿಗೆ ಅವತ್ತು ನಂಗೆ ಬಹುಮಾನತ್ತು ಅಕ್ಲಿಗೆ ಚಪ್ಪಾಳೆನೆ ಎಪ್ಪಲ ಶಾಶ್ವತ ಅಕ್ಲ ಆಸ್ತಿ ನೊಂಜಿ ಪಾತ್ರೆ ಪಣ್ಣದು ನನ್ನ ದುಂಬುಗು ನಮ್ಮೊಟ್ಟಿಗೆ ನನಂಜಿ ಅದ್ಭುತ ಕಲಾವಿದೆ ದೀಪ ಪಡಿಯ ಬೇರೆ ಕೊರಗಜ್ಜ ತುಳುನಾಡದ ಕೊರಗಜ್ಜನ ನೆಟ್ಟು ಒಂಜಿ ಭಕ್ತಿಗೀತೆ ನಿಕ್ಕದು ಬಂದು ಪ್ರಸ್ತುತ ಪೇರೊಳ್ಳಿ ತುಳುವನಾಡ
ತುಳುವ ನಾಡದ ಕಾರಣಿಕದ ದೇವ ಕೊರಗಜ್ಜ ದೇವರನ್ನ ಒಂಜಿ ಸುಗಿಪುನು ಬಾರಿ ಪೊರ್ಲುಡು ನಮ್ಮೆದುರು ಪಣಿನಂಚಿನ ದೀಪಾ ಪಡಿಯಾರ್ ಮೇಡಮ್ ಬೆರೆಗೆ ನಮ್ಮ ಈ ಕಾರ್ಯಕ್ರಮ ಪರವಾದ ಹಾರ್ದಿಕವಾದ ಈ ಕಾರ್ಯಕ್ರಮಕ್ಕೆ ನನಾತ್ ಈ ಕಾರ್ಯಕ್ರಮನ ಮಿತ್ತಿಗೆ ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಇದೇ ವೇದಿಕೆಯನ್ನ ನೆಟ್ಟು ಸೊರಟು ಮುರಿದು ಬರಡು ಕಲೆಕ್ ಒವೇ ರೀತಿಯ ಆಕಾರಜ್ಜಿ ಅಥವಾ ಒತ್ತನೆ ಕಲೆಕ್ ಒವೇ ರೀತಿಯ ಬರ್ನಜ್ಜಿ ವೇದಜ್ಜಿ ಬಹುಶಃ ಸರಸ್ವತಿನ ಮಾತೆ ಕಲಾ ಮಾತೆ ಏಪಲ ದೇವರನ ಆಶೀರ್ವಾದ ಏರಿಗೆ ನಟ್ಟದ ಹೊರಗೆ ಬರ್ಕೊಂಡ ಅಕ್ಲಿಗೆ ಒವೇ ರೀತಿದ ಆ ಶಕ್ತಿ ದೇವರ ಪೊರ್ತುಗಾನಗ ಅದ್ಭುತ ಘಂಟದ ಮುಖಾಂತರ ಅಕಲ ಮುಖಾಂತರ ಬರ್ಪೇರಿಗೆ ನಾಲೈದ ಕೊಳಿಟ ಉಂಡಾ ಪೇರಿಗೆ ನಮ್ಮ ಪಾತೆರ ಹಿರಿಯಾಕಲ ಬಣ್ಣಂಚಿನ ಪಾತೆರ ಅವೇ ರೀತಿ ಬಾರಿ ಪೊರ್ಲುದ ಇಂಪಾಯಿನ ಸೊರಟು ನಮ್ಮನ ಖುಷಿವಂತನಿಗೆ ನನ್ನ ನಮ್ಮ ಮಾತೆಲ್ಲ ಚಪ್ಪಾಳದ ಮುಖಾಂತರ ಅವರಿಗೆ ಪ್ರೋತ್ಸಾಹ ಮಲ್ಪಗ ಕಾರ್ಯಕ್ರಮದ ದುಂಬುಗು ನನ್ನೊಂಜಿ ನಮ್ಮ ಉದಯೋನ್ಮುಖ ಕಲಾವಿದರು ಉದಯ್ ಕುಮಾರ್ ಜೈನ್ ಬೇರೆ ತುಳು ಗೀತೆ ಒಂಜಿ ಪಕ್ಕಿಲು ಮೋಜಿ ಒಂಜಿ ಗೂಡು ಪಂಪನ ತುಳುತ ಪದ್ಯಡು ಪಂಡ್ರೆ ನಿಕ್ಲೆದ್ರು ಹಲೋ ಪಕ್ಕಿಲು ಮೋಜಿ ಒಂಜೆ ಗೂಡು ಬದುಕೊಂದೆ ತಗೆ ಐಟು ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಪಕ್ಕಿಲು ಮೋಜಿ ಒಂಜೆ ಗೂಡು ಬದುಕೊಂದೆತ್ತಗೆ ಐಟು ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗಾರದಾಂತಿ ಬಂಗಾರ ತಿನಸು ತಿಕ್ಕೊಂದುಂಡುಗೆ ಗೂಡುಡು ಎತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಪಕ್ಕಿಲು ಮೋಜಿ ಒಂಜೆ ಗೂಡು ಬದುಕೊಂದೆತ್ತಗೆ ಐಟು ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಪೊಣ್ಣು ಪಕ್ಕಿ ಆನನ ಮೆತ್ತದ ಪ್ರೀತಿನ ತೆರೆಯೊಂದು ಆಣ ಪಕ್ಕಿ ಪೊಣ್ಣನ ಲೆತ್ತದು ಉಡುಗೊರೆ ಕೇನುಂಡು ಪೊಣ್ಣು ಪಕ್ಕಿ ಆನನ ಮೆತ್ತದ ಪ್ರೀತಿನ ತೆರೆಯೊಂದು ಆಣ ಪಕ್ಕಿ ಪೊಣ್ಣನ ಲೆತ್ತದು ಉಡುಗೊರೆ ಕೇನುಂಡು ಇಜ್ಜಿ ಬೇತೆ ಎಂಕ ಸೊತ್ತು ಲೋಕನೆ ಪನ್ಪುಂಡು ಇತ್ತೆ ಸೋತೆ ಕುರ್ಪಿನ ವಸ್ತು ಬೆಲೆನೆ ಮೂಲುಂಡು ಪಕ್ಕಿಲು ಮೋಜಿ ಒಂಜೆ ಗೂಡು ಬದುಕೊಂದೆತ್ತಗೆ ಐಟು ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಪಕ್ಕಿಲು ಮೋಜಿ ಒಂಜೆ ಗೂಡು ಬದುಕೊಂದೆತ್ತಗೆ ಐಟು ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಕು ಕೊರುದಾಂಡು ಇರನನೆ ರೂಪ ಇರನನೆ ಕೋಪ ಜನ್ಮಗು ಬತ್ತುಂಡು ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಕು ಕೊರುದಾಂಡು ಇರನನೆ ರೂಪ ಇರನನೆ ಕೋಪ ಜನ್ಮಗು ಬತ್ತುಂಡು ತೆಲಿಪಿನ ಬುಡದಿ ನಲಿಪುನ ಬಾಲೆ ಇಲ್ಲಿಗೆ ಪೊರ್ಲಾಂಡು ಬೆನ್ಪಿನ ಕಂಡನಿ ಯಾವು ಎಸೆಲೆ ಜೊಪ್ಪುಲೆ ಪೊರತಾಂಡು ಪಕ್ಕಿಲು ಮೋಜಿ ಒಂಜೆ ಗೂಡು ಬದುಕೊಂದೆತ್ತಗೆ ಐಟು ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗಾರದಾಂತಿ ಬಂಗಾರ ತಿನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಪಕ್ಕಿಲು ಮೋಜಿ ಒಂಜೆ ಗೂಡು ಬದುಕೊಂದೆತ್ತಗೆ ಐಟು ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ. ಥ್ಯಾಂಕ್ ಯು. ಸೊಲ್ಮೇಲು ಉದಯ್ ಕುಮಾರ್ ಜೈನ್ರೆ ನನ್ನ ದುಂಬಗು ಕೆಮ್ಮಲೇತ ಬ್ರಹ್ಮ ಪದ್ಯಗು ಧ್ವನಿಗೂಡಿಸಿರಲು ಅಜಿತ್ ಕುಮಾರ್ ಜೈನ್, ರವೀಂದ್ರ ಕುಕ್ಕಾಜೆ, ಮಧುಸೂದನ್ ಶೆಣಿ ಮೊಕಲ್ನ ಕಲಾವಿದರಿದ್ದು ರವೀಂದ್ರ ಕುಕ್ಕಾಜೆ ಅಂಜನೆ ಮೊಕಲ್ನ ಮುತ್ತಲ್ಕೆಡು ಕೆಮ್ಮಲೇತ ಬ್ರಹ್ಮ. ಹಲ್ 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 ಹಲ್
ಹಲೋ ಹಲೋ ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಕೊಲ್ಪು ಕೊರುಲ ಕುಲದೈವೋ ಬ್ರಹ್ಮ ಓ ಕುಲದೈವೋ ಬ್ರಹ್ಮ ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಎಂಕ್ಲು ಕತ್ತಲೆ ಕೋಣೆಡೆ ಉಲ್ಲ ಆದಿದೋ ಜಾವುಲ್ಲ ಎಂಕ್ಲು ಕತ್ತಲೆ ಕೋಣೆಡೆ ಉಲ್ಲ ವರಸಾದಿದೋ ಜಾವುಲ್ಲ பொல்லு பாத்திர பண்டுது பெண்டு மூலெடு பாடிடு ದರ್ಶನ ಕೊರುಲಾವೋ ಬ್ರಹ್ಮ ಕೆಮ್ಮಲೆತ ಬ್ರಹ್ಮ ಎಂಗ್ಲೆ ಕುಲದೈವೋ ಬ್ರಹ್ಮ ಅಪ್ಪೆ ಪಂಡಿನ ಪರಕೆ ಸಂದಾದ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಪೊರ್ಲುಡೆ ಸಂದಾದ ತಪ್ಪು ಮಲ್ತಿನ ಬಾಲೆವೆನು ಮಾಪು ಮಲ್ಪೊಡು ಕುಲದೈವ ದರ್ಶನ ಕೊರುಲಾವೋ ಬ್ರಹ್ಮ ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಈ ಪೂಜೆ ಕರಿದು ಜೈದ ಎಂಗ್ಲು ಪೊರ್ತು ತತ್ತದ ಬೈದ ಈ ಪೂಜೆ ಕರಿದು ಜೈದ ಎಂಗ್ಲು ಪೊರ್ತು ತತ್ತದ ಬೈದ ಕೋಟಿ ಜನ್ನಯ ಸತ್ಯಡು ನಡತಿ ಬಾಲೆಲು ಪಂಡಾಂಡ ದರ್ಶನ ಕೊರುಲಾವೋ ಬ್ರಹ್ಮ ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಕೊಲ್ಪು ಕೊರುಲ ಕುಲದೈವೋ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಥ್ಯಾಂಕ್ ಯು ಕೆಮ್ಮಲೆತ ಬ್ರಹ್ಮ ಪದ್ಯಗೂ ಸರಗುಡಿಸ ನೆಂಚಿನ ಮಾತಾ ಕಲಾವಿದರಿಗೆ ಸೋಲ್ಮೆಣಿ ಸಂದಾಯಿತ ಮಂತೊಂದು ನನ್ನ ದುಂಬುಗು ಇತೆ ನನ್ನ ದುಂಬುಗು ಅಜಿತ್ ಕುಮಾರ್ ಜೈ ಬೆರೆಡದೆ ನಾನೊಂಜಿ ಪದ ಪಕ್ಕಿಲ ಬಳಿ ತಂದು ಕೋರಿಲ ಕೆಲಿತ ಪದ್ಯಗೋ ಸರಗೊಡಿಸಾರು ಸರಿ ಕಾರ್ಯಕ್ರಮದ ನಡುಕೋ ಇತ ಈಗ ದುಂಬುಗೋ ರವೀಂದ್ರ ಕುಕ್ಕಾಜಿ ಸರ್ ಕಲಾವಿದರಿದ್ದು ಡೆನ್ನಾನ ಪಂಪಂಚಿನ ಪದ್ಯಗೋ ಸ್ವರ ಸೇಸಾರು ರವೀಂದ್ರ ಕುಕ್ಕಾಜಿ ಬೇರೆ
ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಟ್ಟು ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಟ್ಟು ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊ ನೊಡು ಮಾಯೋಡೆ ಸಿರಿ ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊ ನೊಡು ಮಾಯೋಡೆ ಸಿರಿ ಡೆನ್ನನ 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 ಡೆನ್ನನಾಯೆ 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 ಕಂಬುಲ ನಾಗ ತಂಬಿಲ ಅಂಕ ಆಯನದ ಬೂಡು ಕೋಲ ಕಂಬುಲ ನಾಗ ತಂಬಿಲ ಅಂಕ ಆಯನದ ಬೂಡು ತಾರೆ ಬಾರೆ ಬಲ ತಿಂದಿ ಉರ್ಕರ್ನ ಮದಿಮಾಲು ಸುರ್ಪದ ನಾಡು ತಾರೆ ಬಾರೆ ಬಲ ತಿಂದಿ ಉರ್ಕರ್ನ ಮದಿಮಾಲು ಸುರ್ಪದ ನಾಡು ಡೆನ್ನನ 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 ಡೆನ್ನನಾಯೆ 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 ಪಚ್ಚೆ ಪಜಿರುಡು ಗುಟ್ಟೆ ಸೀಮೆಡು ನಲಿಪು ನಡೆಕದ ನಡಾವರಿ ಪಚ್ಚೆ ಪಜಿರುಡು ಗುಟ್ಟೆ ಸೀಮೆಡು ನಲಿಪು ನಡೆಕದ ನಡಾವರಿ ಪಚ್ಚೆದಿ ಒಂದು ಐಸಿರಿದ ತೆಲಿಪು ತೆಲಿಕೆದ ಸವಾರಿ ಪಚ್ಚೆದಿ ಒಂದು ಐಸಿರಿದ ತೆಲಿಪು ತೆಲಿಕೆದ ಸವಾರಿ ಡೆನ್ನನ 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 ಡೆನ್ನನಾಯೆ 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 ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಟ್ಟು ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಟ್ಟು ಸಿಂಗಾರ ಪಿಂಗಾರ ಮಲ್ತೊಂದು ಜೋಗೊಡು ಓಕೊ ನೊಡು ಮಾಯೋಡೆ ಸಿರಿ ಪಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊ ನೊಡು ಮಾಯೋಡೆ ಸಿರಿ ಡೆನ್ನನ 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 ಡೆನ್ನನಾಯೆ ಡೆನ್ನನ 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 ಡೆನ್ನನಾಯೆ
ಎಂಕಲ ಈ ಕೂಟದ ಸಂಚಾಲಕರಾಂಚಿನ ಶ್ರೀಯುತ ರವೀಂದ್ರ ಕುಕ್ಕಾಜೆ ವಕೀಲೇರು ಬಾರಿ ಪೊರ್ಲುದ ಡೆನ್ನಾನ ಪಂನ ಪದಕ್ಕೆ ಸ್ವರ ಕೊಡ್ತೀರಿ ಮೇರೆಗೆ ಕಾರ್ಯಕ್ರಮ ಪರವಾದ ಸೊಲ್ಮೇಲು ನನ್ನ ದುಂಬುಗೋ ನಮ್ಮ ನನಂಜಿ ಕಲಾವಿದರು ಶ್ರೀ ಅಜಿತ್ ಕುಮಾರ್ ಜೈನ್ ಮೇರು ಪಕ್ಕಿಲ ಪೊಲಿತಂದು ಕೋರಿಲ ಕಿಲೆತ್ತಿನ ಮುಂಬಂಚಿನ ಗ್ರಾಮೀಣ ಅಸಗೊಡದ ಪದ್ಯಗೋ ಸ್ವರಾಯರೊಲ್ಲೇರು ಶ್ರೀಯುತ ಅಜಿತ್ ಕುಮಾರ್ ಜೈನ್. പക്കില പുലിത്തുണ്ട് കോരില കിളിത്തുണ്ട് മൂടയി കെമ്പേരുണ്ട് പക്കില പുലിത്തുണ്ട് കോരില കിളിത്തുണ്ട് മൂടയി കെമ്പേരുണ്ട് ലക്കിലേ ലക്കിലേ എന്തത് തുമ്പുതാരവി പണ്ടുണ്ട് പക്കില പുലിത്തുണ്ട് കോരില കിളിത്തുണ്ട് മൂടയി കെമ്പേരുണ്ട് ലക്കിലേ ലക്കിലേ എന്തത് തുമ്പുതാരവി പണ്ടുണ്ട് തുമ്പുതാരവി പണ്ടുണ്ട് തുമ്പുതാരവി പണ്ടുണ്ട് താമരെ ಮೊಗ್ಗನೆ ಅರಳಾದ ಮೋನೆನು ತೆಲಿಕೆನು ತೋಜಾಂಡೆ ಆಕಾಶ ಭೂಮಿದ ನಡುಟುತ್ತಿ ತೆರೆಗುಂಟು ಮೆಲ್ಲನೆ ಮಾಜಿಂಡೆ ಪಚ್ಚ ಪಜಿರಿದ ಮಿತ್ತು ಪುರಳೊಂದು ಮುತ್ತಲು ಜಾರದು ಬೋರುಂಡು ಪಚ್ಚಿರೆ ಗುದ್ದುದು ತಿಂಪಿನ ಪರಬೆರೆ ತೆಮ್ಮೊದ ಸತ್ತಾಂಡೆ പക്കില പുലിത്തുണ്ട് കോരില കിളിത്തുണ്ട് മൂടയി കെമ്പേരുണ്ട് ലക്കിലേ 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 എന്തത് തുമ്പുതാരവി പണ്ടുണ്ട് തുമ്പുതാരവി പണ്ടുണ്ട് തുമ്പുതാരവി പണ്ടുണ്ട് ಕಡ್ಯನ ತೆರಕೊಂದು ತುದ ನೀರಿ ಕನವರೆ ಪೊಣ್ಣುಳೆ ಸಾಲುಂಡು ಕಡ್ಯಗು ಪೂಪಾಡು ಕೊಡಿಯಾದು ಬರೆತಿನ ರಂಗೋಲೆ ಪೊಲ್ಲುಂಡು ತೊಟ್ಟಿಲ ಪುರುಬಾಲೆ ಲಕ್ಕದು ಅಪ್ಪೆನ ಲೆಪ್ಪುನ ಕೇನುಂಡು ಅಟ್ಟಿಲು ದಟ್ಟನೆ ಬಲ್ತೆರು ಪೊಂಜವು ಮಾಡುಡೆ ಪುಗೆ ಪೋಪುಂಡು പക്കില പുലിത്തുണ്ട് കോരില കിളിത്തുണ്ട് മൂടയി കെമ്പേരുണ്ട് ലക്കിലേ ലക്കിലേ എന്തത് തുമ്പുതാരവി പണ്ടുണ്ട് ലക്കിലേ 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 എന്തത് തുമ്പുതാരവി പണ്ടുണ്ട് ലക്കിലേ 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 എന്തത് തുമ്പുതാരവി പണ്ടുണ്ട്. ಹಲೋ ಬಾರಿ ಪೊರ್ಲುಡು ನಂಗೆ ಮನದ ಸಾಯಿಂచిన ಶ್ರೀ ಅಜಿತ್ ಕುಮಾರ್ ಜನ್ ಮೇರೆಗೆ ವಂದನೆಗಳು. ಇತ್ತೆ ಕುಕ್ಕು ಪೆಲಕಾಯಿದ ಬಗ್ಗೆ ಒಂಜಿ ಸ್ವರಚಿತ ಕವನನನ್ನು ಪಣಿರೊಲ್ಲೆರು ನಮ್ಮ ಕೂಟದ ಕಲಾವಿದರು ಉದಯ್ ಕುಮಾರ್ ಜೈನ್ ಬೆರೆಡು. ಪೆಲಕಾಯಿ
ಬಾರಿ ಬಾರಿ ರುಚಿಲ ಕುಕ್ಕು ಐದ ಎಡ್ಡೆನ್ನ ಚೀಪೇಲ ಪೆಲಕಾಯಿ ಬಾರಿ ಬಾರಿ ರುಚಿಲ ಕುಕ್ಕು ಐದ ಎಡ್ಡೆನ್ನ ಚೀಪೇಲ ಮಾಂದ್ರ ಮೈ ತಂಡ ಸ್ವರ್ಗಗು ಮುಜಿಗೇಣ ಹಪ್ಪಳ ರಸಾಯನ ವಾ ತಿನಿಸ ಮಾಂದ್ರ ಮೈ ತಂಡ ಸ್ವರ್ಗಗು ಮುಜಿಗೇಣ ಹಪ್ಪಳ ರಸಾಯನ ವಾ ತಿನಿಸ ಮರಿಯಲೋಡು ಸಮಯ ಕರಿಯರ ಮರಿಯಲೋಡು ಸಮಯ ಕರಿಯರ ಪಂತಿನ ಪರಂದು ಉಂದುವೇ ಪೆಲಕಾಯಿ ಬಾರಿ ಬಾರಿ ರುಚಿಲ ಕುಕ್ಕು ಐಲ್ದ ಎಡ್ಡೆನ್ನ ಚೀಪೇಲ ಉಪ್ಪಡ ಪಚ್ಚಿರ ಪೆಲಕೈದ ಗಟ್ಟಿ ಪಚ್ಚಿರ ಕಾಯ್ತಿನ ಕುಕ್ಕುದ ಉಪ್ಪಡ ಪೊಡಿ ಉಪ್ಪಡ ಕುಕ್ಕುದ ರಸಾಯನ ಪೊಡಿ ಉಪ್ಪಡ ಕುಕ್ಕುದ ರಸಾಯನ ಕುಕ್ಕುದ ರಸದಿನ ಗಜಿಪು ಬಾಯಿಡು ನೀರು ಬರ್ಪಾವುಂಡು ಪೆಲಕಾಯಿ ಬಾರಿ ಬಾರಿ ರುಚಿಲ ಕುಕ್ಕು ಐದ ಎಡ್ಡೆನ್ನ ಚೀಪೇಲ ಬಾರಿ ಪೊರ್ಲುಡು ಅದ್ಭುತ ಸ್ವರಚಿತ ಕವನ ರೂಪೋಡು ಬಾರಿ ಪೊರ್ಲು ಮಂತ ನಂಗೆ ದಿಯರಿ ಅವರಿಗೆ ಅಭಿನಂದನೆಗಳು. ನನ್ನ ದುಂಬುಗು ನಮ್ಮ ಕಲಾವಿದೆ ಶ್ರೀ ದೀಪಾ ಪಡಿಯಾರ್ ಬೇರೆಡ್ದು ಕನ್ನಡದ ಒಂಜಿ ಭಕ್ತಿಗೀತೆ ನಿಕ್ಲಿ ಎದುರು ಪಣಿರೊಳ್ಳಿ ದೀಪಾ ಪಡಿಯಾರ್. ಜಗದಿಂದ ಜಗವ
ಹಲೋ ಬಾರಿ ಅದ್ಭುತವಾದ ಒಂಜಿ ಸೊರಟು ತನ್ನ ಈ ಒಂಜಿ ಪದ್ಯನ ಪಣ್ಣಂಚಿನ ಶ್ರೀತ ದೀಪ ಪಡ್ಯ ಮೇರೆಗೆ ಜೋರ ಐನ ಒಂಜಿ ಕೈ ತಾಟಿದ ಮುಖಾಂತರ ಉದಯೋನ್ಮುಖ ಕಲಾವಿದರಿಗೆ ನನಾತ ಪ್ರೋತ್ಸಾಹ ಮಕ್ಕಳೇ ಅಂಚನೆ ನನ್ನದು ಮಗು ನಮ್ಮೊಟ್ಟಿಗೆ ನಮ್ಮ ಈ ಕೂಟದ ಸಂಚಾಲಕರಾಗಿನ ಶ್ರೀತ ಮಧುಸೂದನ್ ಶೆಣೈ ಬೇರೆಡ್ದು ಒಂಜಿ ಹಿಂದಿ ಸಾಂಗ್ ಮೇರೆ ರಂಗ್ ಮೇ ರಂಗನೆ ವಾಲಿ ಪನ್ನ ಪದ್ಯ ತೋಡೋ ಹಿಂದಿ ಗೀತೆನೆ ನಿಖನೆ ಎದುರು ಮುದಿಯರು ಶ್ರೀತ ಮಧುಸೂದನ್ ಶೆಣೈ. परियों की रानी वो मेरे प्रेम कहानी मेरे सवालों का जवाब दो ना मेरे रंग में रंगने वाली परी हो या हो परियों की रानी या हो मेरे प्रेम कहानी मेरे सवालों का जवाब दो ना। क्यों ये चांद सितारे तकते हैं यो मुखड़े को तुम्हारे बोलना क्यों ये चांद सितारे तकते हैं यो मुखड़े को तुम्हारे चुके बदन को हवा क्यों महकी रात भी है क्यों बहकी बहकी मेरे सवालों का जवाब दो ना। तुम शर्मा हुई सी लगती हो कुछ घबरा हुई सी हो क्यों हम शर्मा हुई सी
लगती हो कुछ घबरा हुई सी, दिल का हुआ सा आंचल क्यों है, ये मेरे दिल में हलचल क्यों है। मेरे सवालों का जवाब दो ना। दोनों तरफ बेनाम से उलझन, जैसे मिले हो दुल्हा दुल्हन। हा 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 हा, दोनों तरफ बेनाम से उलझन, जैसे मिले हो दुल्हा दुल्हन। दोनों की ऐसी हालत क्यों है, आखिर इतनी मोहब्बत क्यों है। मेरे सवालों का जवाब दो ना। मेरे रंगने वाली परी हो या हो परियों की रानी, या हो मेरे प्रेम कहानी। मेरे सवालों का जवाब दो। हेलो, क्या बात है, बहुत मेरे रंगने वाली इसका गाना बजा के अपने मधुसूदन जी ने अपने बहुत प्यार से अपने सुना रहे हैं। बहुत शुक्रिया आपने के लिए इसको हमसे ಶುಭಾಯ। ಮುಂದಿನ ಕಾರ್ಯಕ್ರಮಕ್ಕೆ ನಮ್ಮ ತುಳುನಾಡ ವೈಭವ ಎಂಬ ಒಂದು ಸ್ವರಚಿತ ಕವನಕ್ಕೆ ನಮ್ಮ ಶ್ರೀಯುತ ಉದಯ ಕುಮಾರ್ ಜೈನ್ ರವರು ಒಂದು ನಿಮ್ಮ ಮುಂದೆ ಯಕ್ಷಗಾನ ಶೈಲಿಯಲ್ಲಿ ಹಾಡಲಿಕ್ಕಿದ್ದಾರೆ. ಕಾರ್ಯಕ್ರಮದ ಕೊನೆ ಅಂಗವಾಗಿ ತುಳುನಾಡ ವೈಭವದ ಒಂದು ಯಕ್ಷಗಾನ ಶೈಲಿ ಹಾಡಿಗೆ ಧ್ವನಿಯಾಗಲಿಕ್ಕಿದ್ದಾರೆ ಶ್ರೀಯುತ ಉದಯ ಕುಮಾರ್ ಜೈನ್ ರವರು. ತುಳುನಾಡದ ವೈಭವದ ನೆಪನೊಡು ತುಳುನಾಡದ ವೈಭವದ ನೆಪನೊಡು ಕುಕ್ಕು ಪೆಲಕಾಯಿದ ತಿನಿಸಿಲೆನ ಕಾರ್ಬಾರ್ ಮರಿಯಾಲೊಡು ಕುಕ್ಕು ಪೆಲಕಾಯಿದ ತಿನಿಸಿಲೆನ ಕಾರ್ಬಾರ್ ಕಂಬಳ ಯಕ್ಷಗಾನ ಭೂತಕೋಲದ ವೈಭವ ಈ ತುಳುನಾಡದ ವೈಭವ ದಾನೆ ಪನೋಡು ತುಳುವ ಜನಾಂಗದ ಸೌಜನ್ಯದ ನಡೆ ತುಳುವ ಜನಾಂಗದ ಸೌಜನ್ಯದ ನಡೆ ಪ್ರತಿಭಾವಂತ ಕಲ್ಪಿ ಜೋಕುಲೆನ ಕಲರವನೇ ಪ್ರತಿಭಾವಂತ ಕಲ್ಪಿ ಜೋಕುಲೆನ
ಕಲರವನೇ ಸಾಹಿತ್ಯ ಸಂಸ್ಕೃತಿದ ಸ್ವರ್ಗ ನಮ್ಮ ತುಳುನಾಡು ಸಾಹಿತ್ಯ ಸಂಸ್ಕೃತಿದ ಸ್ವರ್ಗ ನಮ್ಮ ತುಳುನಾಡು ಚಂದ್ರಲೋಕಗು ಪೋಂಡಲ ಅಲ್ಲ ತುಳುಪಾತೆರ್ನ ಜನಕೊಲು ತಿಕ್ಕುನ ಕಾಲ ಬರು ತುಳುವ ಜನಾಂಗದ ಸೌಜನ್ಯದ ನಡೆ ಪ್ರತಿಭಾವಂತ ಕಲ್ಪಿ ಜೋಕುಲೆನ ಕಲರವ ಈ ತುಳುನಾಡು ವೈಭವನು ದಾನೆಂದು ಪನೊಡು ಆ ಹಲೋ ಹಲೋ ತುಳುಕೂಟ ಬಂಟ್ವಾಳದ ಅಟ್ಟನೆಡೆ ತುಳುಬೆರೆನ ತುಳುನಾಡ ಸಂತೆ ಕುಕ್ಕು ಬೆಲಕಾಯಿ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗಲೇಸಿದಟ್ಟ ನಡೆ ಬಾರಿ ಬರೋದ ಕಾರ್ಯಕ್ರಮವನ್ನು ಕೊರ್ನಂಚಿನ ನಮ್ಮ ತುಳುನಾಡ ಹಬ್ಬದ ಶ್ರೀತ ಅಜಿತ್ ಕುಮಾರ್ ಜೀನ್ ಬೇರೆಗೆ ಈ ಕಾರ್ಯಕ್ರಮದೊಳಗೆ ಸೋಲಿತ ಫುಡೋರ ಕೇನ್ಗ ಬಾರಿ ಶೋಕದ ವಾಯ್ಸಿಡ್ ಮನಸ್ಸಾಯಿರಿ ಕಾರ್ಯಕ್ರಮದ ಕೊನೆಗೆ ಮುಗಿತಲದ ಹೆಸರು ಒಂಜಿ ಮಾತೆರೆಗಳ ಒಂಜಿ ಎಂಕಲ್ನ ಅಟ್ಟಣದ ಗೊತ್ತಿರ್ದೆ ನಿಖಿಲಿಗೆ ಶಾಲು ಪಾಡ್ದ ನಿಖಿಲಿಗೆ ಒಂಜಿ ಸ್ಮರಣಿಕೆ ಕೊಟ್ಟು ಐದೊಟ್ಟಿಗೆ ಪ್ರಶಸ್ತಿ ಪತ್ರನ ಕೊರ್ರೆ ನಮ್ಮ ಅಟ್ಟಣದ ಪಣವದ ಗುರುಕರ ಇಂಚಿನ ಶ್ರೀತ ಸುಭಾಷ್ ಚಂದ್ರ ಜೈನ್ ಅಂಚೆನೆ ಕಾರ್ಯಾಂತರ ಇಂಚಿನ ಶ್ರೀತ ಎಚ್ ಕೆ ನೈನಾಡ್ ಅಂಚೆನೆ ನಮ್ಮ ಈ ಕೂಟದ ಗುರುಕಾರ ಶ್ರೀತ ಸುದರ್ಶನ್ ಜೈನ್ ಅಂಚೆನೆ ಶ್ರೀಮತಿ ಮಲ್ಲಿಕಾ ಮೇಡಮ್ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ಕಮಿಟಿ ನೇತ ಬೇರೆ ವೇದಿಕೆ ಮಿತ್ತು ಬರ್ತದೆ ಅಂಜನೆ ನಮ್ಮ ಬೂಡದ ಅಧ್ಯಕ್ಷರಿಂದ ಶ್ರೀತ ಬೇಬಿ ಕುಂದರ್ ಸರ್ ಕೂಡ ಈ ಕಾರ್ಯಕ್ರಮದ ವೇದಿಕೆ ಬರ್ತದೆ ಅಕ್ಲಿಗೆ ಶಾಲು ಪಾರ್ದ ಸನ್ಮಾನ ಮಲ್ಪಡು ಪಂಡನಿಗಳ ನಾವು ಮಂತವನಲ್ಲ ವೇದಿಕೆ ಮಿತ್ತು ಅಂಜನೆ ಶ್ರೀತ ದೇವಪ್ಪ ಕುಲಾಲ್ ಪಂಜಿಕಲ್ ನಮ್ಮ ಏ ಕೂಟದ ಸಂಚಾಲಕರು ಇರ್ಲ ವೇದಿಕೆ ಮಿತ್ತು ಬರ್ತದೆ ನಮ್ಮ ಕಲಾವಿದರನ್ನು ಪ್ರೋತ್ಸಾಹ ಮಲ್ಪಡು ಪಂಡದ ಕೇಳಂದಲ್ಲ ಬೋರ್ಡದ ಅಧ್ಯಕ್ಷರಾದ ಶ್ರೀಯುತ ಬೇಬಿ ಕುಂದರ್ ಸರ್ ರವೀಂದ್ರ ಕೋಕಾಜಿ ಮೇರೆಗೆ ಶಾಲ್ ಪಾರ್ದು ಸೋಲೇತ ಸನ್ಮಾನವನ್ನು ಜೋರಾಯಿನ ತಾಟಿದ ಮುಖಾಂತರ ಕಲಾವಿದರಿಗೆ ಪ್ರೋತ್ಸಾಹ ಅಂಜನೆ ನನ್ನೋರಿ ಕಲಾವಿದೆ ಶ್ರೀ ಉದಯ್ ಕುಮಾರ್ ಜೈನ್ ಬಹುದ ಅದ್ಭುತ ಮೇರು ಕಲಾವಿದೆ ಪನಲ್ಲಿ ಅದ್ಭುತವಾಯಿನ ಕವನ ಸ್ವರಚಿತ ಕವನ ಮಂತದು ನಮ್ಮನೆ ಬಾರಿ ರಂಜಿಸೈನ ಬೇರೆಗೆ ಧನ್ಯವಾದಗಳು ಧನ್ಯವಾದಗಳು ಮಾತಾ ಕಲಾವಿದರಿಗೆ ನನ್ನ ದುಂಬಗೋ ಕಾರ್ಯಕ್ರಮ ದುಂಬಗೋ
ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರಾಧಿಕಾರ ಗುರುಕಾರ್ಮೆ ಶ್ರೀ ಕೆ ಸೀತಾರಾಮ್ ಶೆಟ್ಟಿ ಒತ್ತಿ ಗುರುಕಾರು ತುಳುಕೂಟ ಬಂಟ್ವಾಳ ಅಂಚ ಮಲ್ಲ ಬಿನ್ನೆರಾದ ಶ್ರೀ ಕರುಣೇಂದ್ರ ಪೂಜಾರಿ ಗುರುಕಾರು ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ನಿಯಮ ಬಂಟ್ವಾಳ ಮಾತ ಬಿನ್ನೆರ್ ನಕಲು ಅಂಜನೆ HK ನಾಯನಡು ತುಳುಕೂಟದ ಕಾರ್ಯಂತೇರ ಅರ್ಲ ವೇದಿಕೆಡು ಮಿತ್ತಚಾವಡು ಮತ್ತು ಸೇರಲು ಬಂದ ಕೇರೊಂದಿಲ್ಲ ಅಂಜನೆ ಸುಕುಮಾರ್ ಬಂಟ್ವಾಳ ಸ್ವಾಗತ ಸಮಿತಿಯ ಸಂಚಾಲಕರನ್ನ ಸುಕುಮಾರ್ ಬಂಟ್ವಾಳ ಕೂಡ ವೇದಿಕೆಡು ಬೋರ್ಡು ಬಂದು ಕೇರೊಂದಿಲ್ಲ ಶಿವಪ್ರಸಾದ್ ವೇದಿಕೆ ದಿವಾಕರ್ ಉಪ ತಹಸೀಲ್ದಾರ್ ನಮ್ಮೊಟ್ಟಿಗಲ್ಲೇರು ಆರ್ಲ ಮಿತ್ತಚಾವಡಿ ಬೋರ್ಡ್ ಬಂದು ಕೇಳೋದಿಲ್ಲ ಶಿವಪ್ರಸಾದ್ ಸರ್ ವೇದಿಕೆ ಬೋರ್ಡ್ ಕೇಳೋದಿಲ್ಲ ಸರ್ ಮಿತ್ತಚಾವಡಿ ಬೋರ್ಡ್ ಕುಕ್ಕು ಪೆಲಕಾಯ್ದ ಸಂಬಂಧಪಟ್ಟ ಗೊಬ್ಬಲ್ನ ಉದಿಪನ ಈ ಒಂದು ಪಂಥದ ಕಲೊಟ್ಟು ಮಿತ್ತ ಚೌಡತಿನ ಮಾತಾ ಬಿನ್ನೆರಡು ಮೋಕೆಡು ಎದುಕೊಂಡ್ರೆ ನಮ್ಮ ಸುಕುಮಾರ್ ಬಂಟ್ವಾಲ್ ತುಳುಕೂಟದ ಸ್ವಾಗತ ಸಮಿತ ಸಂಚಾಲಕನ ಸುಕುಮಾರ್ ಬಂಟ್ವಾಲ್ ಮೇಲು ಚಾವಡಿತ್ತಿನ ಬಿನ್ನೆನ ಮಾತಿರಲ್ಲ ಮೋಕೆಡು ಎದುಕೊಂಡ್ರಲ್ಲ ತುಳುಕೂಟ ಬಂಟ್ವಾಳ ತುಳುವೇರ್ನ ಈ ತುಳುನಾಡ ಸಂತೆ ಒಂದೇತ 2ನೇ ದಿನದ ಈ ಕಾರ್ಯಕ್ರಮದ ಪಂಥದ ಕಲೊಟ್ಟು ಪೆಲಕಾಯಿ ಕುಕ್ಕದ ಸಂಬಂಧಪಟ್ಟ ಈ ಗೊಬ್ಬುದ ಲೇಸದ ಇನಿ ಉದ್ಘಾಟನೆ ಆಯರುಂಡು ನಿಜವಾದ ನಮ್ಮ ಕೆಲವೊಂಜಿ ದುಂಬುದ ಪಿರಾಕದ ಗೊಬ್ಬುಲೇನು ಪೂರ ಮರತು ಬಿಡ್ತಾ ಆ ನೆನಪಿಗೋಸ್ಕರ ಇನಿ ಈ ಕುಕ್ಕು ಸಂಬಂಧಪಟ್ಟಿನ ಗೊಬ್ಬುಳು ಅಂಚನೆ ಮರಿಯಾಳದ ಗೊಬ್ಬುಲೊಂದು ಎಲ್ಲೇ ಬಯ್ಯ ಮುಟ್ಟ ಈ ಕಾರ್ಯಕ್ರಮ ನಡು ನಡಪೆರುಂಡು ಆಯ್ತಾ ಉದ್ಘಾಟನೆ ಇನಿ ಇತ್ತೆ ನಡಪೆರುಂಡು ಈ ಉದ್ಘಾಟನೆದ ವೇದಿಕೆ ಪುನಃ ಬಂಟ್ವಾಳ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರಾಯಿನ ಶ್ರೀ ಬೇಬಿ ಕುಂದರ್ ಮೇರಿನ ಪ್ರೀತಿಪೂರ್ವಕವಾದ ಮಾತೆರ್ಲ ಪರವಾದ ಮೋಕೆಡೆ ಎದ್ಕೊಂಡೊಂದಿಲ್ಲ ಮೇರಿನ ಮಧುಸೂದನ್ ಸೆನೆಯವರು ಶಾಲು ಪಾಡ್ದು ಫಲವಸ್ತು ಕೊಡ್ದು ಎದ್ಕೊಂಡು ಮನೆಯಾನು ಕೇರಳದಲ್ಲ ಮಧುಸೂದನ್ ಸೆನೆ ಶಾಲು ಪಾಡ್ದು ಫಲವಸ್ತು ಕೊಡ್ತಾರನ್ನು ಎದ್ಕೊಂಡು ಮನೆಯಾನು ಕೇರಳದಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದ ಈ ಕಜ್ಜೋಗು ಪಾಲು ಪಡಿತೇರು ನಮ್ಮ ಉಪ ತಹಸೀಲ್ದಾರ್ ಅಂಚನೆ ಪಣೋಲಿ ಬೈಲ್ ಕ್ಷೇತ್ರಾಧಿಕಾರಿ ಆಯ್ನಂಚಿನ ಶ್ರೀ ದಿವಾಕರ್ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ತುಳುಕೂಟದ ಪರವಾದ ರತ್ಪೂರ್ವಕವಾದ ಎದ್ಕೊಂಡೊಂದಿಲ್ಲ ಮೇರೆನೆ ನಮ್ಮ ತುಳುಕೂಟದ ಅಧ್ಯಕ್ಷರಾಯಿನ ಸುದರ್ಶನ್ ಜನರು ಶಾಲು ಪಾಡ್ದು ಫಲಪುಸ್ತಕ ಕೊಡ್ದು ಎದ್ಕೊಂಡು ಮನೆಯಾನು ಮೋಕೆಡೆ ಕೇರೊಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮದ ಗುರ್ಕಾರಾಯನಂಚಿನ ನಮ್ಮೊಟ್ಟಿಗೆ ಸುದರ್ಶನ್ ಜೈನುಲ್ಲೇರು ಮೇರೆಲ್ಲ ಮಿಕ್ಕಲ ಮಾತನ್ನ ಪರವಾದ ಮೋಕೆಡೆ ಎದ್ಕೊಂಡೊಂದಿಲ್ಲ ಅಂಚನೆ ಒತ್ತು ಗುರ್ಕಾರಾಯನಂಚಿನ ಸೀತಾರಾಮ್ ಶೆಟ್ಟಿ ಉಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಮೋಕೆಡೆ ಎದ್ಕೊಂಡೊಂದಿಲ್ಲ ಅಂಚನೆ ತುಳುಕೂಟದ ಕಾರ್ಯಾಂತರಾಯನಂಚಿನ ಶ್ರೀ HK ಉಲ್ಲೇರು HK ನಾಯ್ನಾಡ್ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಗೂ ಎದ್ಕೊಂಡು ಮತ್ತಿನ ಮಾತ ತುಳುಕೂಟದ ನಮ್ಮ ಮಾತಾ ಪದಾಧಿಕಾರಿಗಳು ಅಂಚನೆ ಮಾತೆರೆಲ್ಲ ಪ್ರೀತಿಪೂರ್ವಕವಾದ ಒಂದೇ ಪಾತೆರಡು ಎದ್ಕೊಂಡೊಂದಿಲ್ಲ ಚಾವಡಿದ ಬಿನ್ನೆರಡು ಎತ್ಕೊಂಡಂಚಿನ ಸುಕುಮಾರ್ ಬಂಟ್ವಾಳ ಬೇರೆಲ್ಲ ಮೋಕೆಡೆ ಎತ್ಕೊಂಡೊಂದು ಇತ್ತೆ ಈ ಒಂಜಿ ಕುಕ್ಕು ಪೆಲಕಾಯ್ದ ಸಂಬಂಧಪಟ್ಟಿನ ಗುಂಪಿನ ಉದಿಪನ ಮಲ್ಪೆರುಂಡು ಈ ಉದಿಪನ ಬಿನ್ನರೈನ ನಮ್ಮ ಶ್ರೀ ಬೇಬಿ ಕುಂದರ್ ಗುರ್ಕಾರು ಬಂಟ್ವಾಳ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಬೇರೆ ತಾರಾಯಿ ಕುಟ್ಟುದು ಈ ಒಂದು
ಉದಿಪನ ಮಲ್ಪಡು ಬಂದು ಗೊಬ್ಬರಿನ ಉದಿಪನ ಮಲ್ಪಡು ಬಂದು ಏನೊಂದಿಲ್ಲ ಅಂಚನೆ ದಿವಾಕರ್ ಉಪ ತಹಸೀಲ್ದಾರು ನಮ್ಮೊಟ್ಟಿಗೆ ಆರಲ ನಮ್ಮ ಶ್ರೀಯುತ ಬೇವಿಕೊಂದ 2 ಜನ ತಾರಾಯಿ ಕುಟ್ಟುನ ತುಳು ಸಂಸ್ಕೃತಿದ ಬದ್ಧಕ ಅಷ್ಟಮಿ ಚೌತಪಗ ತಾರಾಯಿ ಕುಟ್ಟುನ ಒಂಜಿ ವಿಶೇಷವಾಯಿನ ಒಂಜಿ ಗೊಬ್ಬೊಂದು ಜೋರಾಯಿನ ಚಪ್ಪಾಲದೊಟ್ಟಿಗೆ ಈ ಒಂಜಿ ಕುಕ್ಕು ಪೆಲಕೈದ ಸ್ಪರ್ಧೆನು ಉದಿಪನ ಮಲ್ದೊಂದುಲ್ಲೇರು ಶ್ರೀಯುತ ಬೇವಿಕೊಂದಾರು ಗುರುಕಾರ ಬಂಟ್ವಾಳ ನಗರಾಭಿವೃದ್ಧಿಕಾರ ಅಂಜನೆ ಶ್ರೀಯುತ ದಿವಾಕರ್ ಉಪ ತಹಸೀಲ್ದಾರರು ಬಂಟ್ವಾಳ ನಮ್ಮೊಟ್ಟಿಗೆ ಈ ಒಂಜಿ ತಾರಾಯಿ ಕುಟ್ಟುದು ತಾರಾಯಿ ಕುಟ್ಟುದು ಈ ಒಂದು ಪೆಲಕಾಯಿ ಕೊಕ್ಕುಗೂ ಸಂಬಂಧಪಟ್ಟ ಗೊಬ್ಬಿನ ಉದಿಪನ ಮಲ್ತಿರು ತಾರ ಎಲ್ಲ ಪುಡದು ಶುದ್ಧ ಒಂದುಂಡು ಬಾರಿ ಗಟ್ಟಿತ್ತು ನಾನು ತಾರ ಎಂಚೂರು ಅಂಜನೆ ಈ ಒಂಜಿ ಕಾರ್ಯಕ್ರಮ ಉದಿಪನ ಆಂಡು ಈ ಒಂಜು ಉದಿಪನ ಮಲ್ತಿನಂಚಿನ ಶ್ರೀಯುತ ಬೇಬಿಕೊಂದರ್ ಗುರುಕಾರು ಬಂಟ್ವಾಳ ನಗರಾಭಿವೃದ್ಧಿ ಪ್ರಾಧಿಕಾರದಾರು ಅರೆಗೆ ಈ ಇತ್ತ ಚಾವಡದ ಶುಭ ನುಡಿಗೆ ಅನು ಮಲ್ತೊಂದಿಲ್ಲ. ಮಾತೆರೆಗಳ ಮಧ್ಯಾಹ್ನದ ನಮಸ್ಕಾರಗಳು. ತುಳುಕೂಟ ಬಂಟ್ವಾಳ ನೆತ್ತ ಆಚರಣದ ಪಂಚಿನ ತುಳುವೆರನ್ನ ತುಳುನಾಡ ಸಂತೆ ಕೊಕ್ಕು ಪೆಲಕಾಯಿ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ ಮೂಜಿ ದಿನತ್ತ ಈ ಒಂಜಿ ಕಾರ್ಯಕ್ರಮದ 2ನೇ ದಿನತ್ತ ಈ ಒಂದು ಕಾರ್ಯಕ್ರಮದ ಉಪಸ್ಥಿತರಲ್ಲಿರೆ ಎನ್ನ ಪ್ರೀತಿದ ಎಂಗೆ ಒಂಜೇ ಕಾಲೇಜಿದ ಕಲ್ತಿನಾಕಲು ಮಾತ ಸಂಘ ಸಂಸ್ಥೆಡ್ಲ ಮುಂದಾಳತ್ವ ವಯಸ್ಸಿನಂಚಿನ ಸುದರ್ಶನ್ ಜೈನ್ರೆ ನಮ್ಮ ಕಂದಾಯ ಅಧಿಕಾరులు ಡೆಪ್ಯೂಟಿ ತಹಸೀಲ್ದಾರ್ ನಂಚಿನ ದಿವಾಕರ್ರೆ ಒವೇ ಒಂಜಿ ಕಾರ್ಯಕ್ರಮನು ಭಾಳ ಅಚ್ಚುಕಟ್ಟಾದ ಆ ಒಂಜಿ ಕಾರ್ಯಕ್ರಮದ ರುವಾರ್ನೇ ವಯಸ್ಸಿನಂಚಿನ ಏನು ಅತ್ಯಂತ ಪ್ರೀತಿದ HK ನೈನಾಡ್ರೆ ಸುಭಾಷ್ ಚಂದ್ರ ಜೈನ್ ನನ್ನ ಪಂಡ್ರಜ್ಜಿ ಈ ಕಟ್ಟಡದ ಮಾಲೀಕರು ಒವೇ ಒಂಜಿ ಕಾರ್ಯಕ್ರಮ ಆಪುಡದಲ್ಲಿ ಅವು ಭಾಳ ಶಿಸ್ತುಬದ್ಧವಾದ ಸಮಯಕ್ಕೆ ಸರಿಯಾದ ಮಲ್ಪನಂಚಿನ ಸುಭಾಷ್ ಚಂದ್ರರೇ ನಾನೋರು ಎಂಕಲ್ನ ಈ ಒಂಜಿ ಕಾರ್ಯಕ್ರಮದ ಸಹ ಸಂಚಾಲಕರನಂಚಿನ ಸುಕುಮಾರ್ ಬಂಟ್ವಾಳ್ರೆ ಸೇರ್ದಿನಂಚಿನ ಮಾತ ತುಳುವ ಬಂಧು ಭಗಿನಿಯರೇ ಭಾಳ ಸಂತೋಷ ಆಪುಂಡು ಅವೇತೋ ವರ್ಷದ ದುಂಬು ನಮ್ಮ ತುಳುವೆರು ಮಾತ್ರ ಪಣೋಂತ ಊರು ಬಿಡ್ದು ಪೋಣದಾಂಡ ಆ ಜಾತಿ ಈ ಜಾತಿ ಆ ಧರ್ಮ ಈ ಭಾಷೆ ಅಂತ ಪಣೋದು ಜಾಣ ನಮ್ಮ ಮಾತೆಲ್ಲ ತುಳುವೆರಾದಿತ್ತ ಅಣ್ಣ ಇತ್ತೆ ಬದಲಾವಣೆ ಅದು ಒಂಜಿ ಜಾತಿಗೆ ಸಂಬಂಧ ಒಂಜಿ ಧರ್ಮ ಸಂಬಂಧ ಅದುಲ್ಲ ಅಂಡ ಈ ಒಂಜಿ ತುಳುನಾಡದ ಅವೇ ಒಂಜಿ ಸದಸ್ಯೆ ಅವೇ ದೇಶಗೋಪಣಲ್ಲ ಪರದೇಶೋಪಾಡು ಅದರ ಬೇತೆ ಬೇತೆ ರಾಜ್ಯೋಪಾಡು ಅಂಡ ನಮ್ಮನ್ನು ಗುರ್ತಿಸೋಂಚಿನ ಒಂಜಿ ವ್ಯಕ್ತಿತ್ವ ತುಳುನಾಡದ ಜನಕಳುಂಡು ನಮ್ಮಡ ಒಂಜಿ ಶಿಸ್ತುಂಡು ನಿಕಲು ಅಧಿಕಾರಿ ವರ್ಗಣಗಳು ತೂಪಾರು ನಿಕಲು ಬೇತೆ ಜಿಲ್ಲೆದ ಅಧಿಕಾರಿ ನಕಲು ಒಂಜಿ ಸರ್ಕಾರಿ ನೌಕರ ನಕಲು ಜಿಲ್ಲೆಗೆ ಬತ್ತಿ ಬೆಟ್ಟಿಗೆ ಗೊತ್ತಾಪುಂಡು ಮೊಕ್ಕಲು ಈ ನಮ್ಮ ಜಿಲ್ಲೆದ ಅಕ್ಕಲು ತಂದು ದಯಪಂಡ ನಮ್ಮ ಜಿಲ್ಲೆದ ಅಧಿಕಾರ ನಕಲ ಒಂಜಿ ಶಿಸ್ತು ಆ ಒಂಜಿ ಡ್ರೆಸ್ ಕೋಡ್ ಬೊಕೊಂಜಿ ಆ ಪಾತ್ರ ನಂಚಿನ ಚಾಕಚಕ್ಯತೆ ಅಕಲ್ಡ ಇಚ್ಚಿ ಅಂಚಾದಿಪ್ಪುಣಗ ಈ ಒಂಜಿ ತುಳುವೆರ್ನ ತುಳುನಾಡ ಸಂತೆ ಇನಿ ಭಾಳ ಖುಷಿಟಿನ ಮೈನಿ ಉಲ್ಲ ದುಂಬು ಸಂತೆ ಬಂಡ ನಮ್ಮ ಜಾನುವಾರಿಗೆ ಸುಬ್ರಹ್ಮಣ್ಯ ಪೋಂತೇರು ವಾರಗಟ್ಲ ಜನ ಸುಬ್ರಹ್ಮಣ್ಯ ಪೋದು ಜಾನುವಾರು ಸಂತೆಡು ಭಾಗವಹಿಸಿದು ಸಾಗೋಲಿ ಶುರುವಾಯಿನ ಸಂದರ್ಭಡು ನಂಕ್ ಬೋಡಾಯನಂಚಿನ ಜಾನುವಾರುಲಿನ ಕೊನಪನಂಚಿನ ಒಂಜಿ ಪದ್ಧತಿ ಇತ್ತು ಇನಿ ಕೃಷಿಯೇ ಭಾಳ ಕಡಿಮೆ ಆತಂಡು
ಇನಿ ತಂತ್ರಜ್ಞಾನ ಬತ್ತದು ಕೃಷಿತ್ತ ಮಹತ್ವ ಪೋತುಂಡು ಅಂಡ ಯಾನ್ ಒಂಜಿ ಪನ್ಪೆ ಕೃಷಿ ಒರಿಂದ ದೇಶ ಒರಿಯುಂಡು ನಮ್ಮ ಒರಿಯುವ ಅಂಡ ಕೃಷಿ ಮಿನಿ ಒಂಜಿ ವೇಳೆ ನಶಿಸಿಪೋಣ ಅಂಡ ದುಮ್ಮದ ದಿನಟ್ಟು ನಂಗೆ ಮಾತ ಆಹಾರ ಪದ್ಧತಿ ಭಾಳ ಕಷ್ಟಾಪಣ ಈ ಒಂಜಿ ಸಂದರ್ಭಡು ನಿಕಡ ಯಾನ್ ಪ್ರಾರ್ಥನೆ ಮಲ್ಪೆ ನಮ್ಮ ಮಾತೆಲ್ಲ ಈ ಒಂಜಿ ಜಿಲ್ಲೆದ ಜನಕ್ಕಳು ಸಹೋದರ ಸಹೋದರತೆ ನಮ್ಮ ಬದುಕೊಡು ನಿಕಲು ತೂಪರ್ ಇತ್ತದ ವರ್ತಮಾನ ಕಾಲ ಬಹಳ ಗಂಭೀರವಾದ ಉಂಡು ಮಾತೆರೆಗಳ ಒತ್ತಡುಳ್ಳ ನಮ ಅಂಡ ಪ್ರತಿ ವರಿಯನ ಮನಸ್ಸಿನಿ ಚಂಚಲವಾದುಂಡು ಇನಿ ಹತೋಟಿಗೆ ಬರ್ಪುಜಿ ನಿಕಲು ಪೇಪರ್ ತೂಪರ್ ಟಿವಿ ತೂಪರ್ ಬೇತೆ ಬೇರೆ ರೀತ ಅನ್ಯಾಚಾರ ಅತ್ಯಾಚಾರ ಲಾಪುಂಡು ಇನ್ನು ಒಂಜಿ 5 ವರ್ಷದ ಪೊಣ್ಣು ಮಗಲ ಮೆತ್ತಿನೇ ಅತ್ಯಾಚಾರ ಆಪುಂಡು 10 ವರ್ಷದ ಪೊಣ್ಣು ಬಾಲ ಮೆತ್ತಿನ ಅತ್ಯಾಚಾರ ಆಪುಂಡು ಇನಿ ಅವಳು ಹತ್ಯೆ ಮೂಳು ಗಲಾಟೆ ಮೂಳು ದೊಂಬಿ ಇನಿ ವ್ಯವಹಾರಡು ಆರ್ಥಿಕವಾದ ಸಂಕಷ್ಟ ಪತ್ರ ಇನಿ ಮೋದು ಆತ್ಮಹತ್ಯೆ ಮಲ್ತೊಣ್ಣಿ ಇನಿ ಕಂಡನಿ ಬಡದಿಗೆ ದಾಡ ಜಿಲ್ಲೆ ಜಗಳ ಅಂಡಲ್ಲ ಬುಡದಿನ ಕಂಡನೆ ಕೆರ್ಪಾವಣಿ ಆತನ ಕಂಡನನ್ನು ಬಡದಿ ಕೆರ್ಪಾವಣಿ ಬೇತೆ ಬೇತೆ ರೀತಿದ ಅಣಾಚಲ್ಲಾವನುಂಡು ಒಂದು ಪೂರ ದಾಯಕ ಬಂದ ಮಾನಸಿಕವಾದ ನಮ್ಮ ಏಪ ಮುಟ್ಟ ನಮ್ಮ ಮನಸ್ಸು ನಮ್ಮ ಹತೋಟಿ ಪೂಜ ಅಪಗ ಇಂಚಿನ ಅವಗಡಲಾಪುಂಡು ಐಕ್ಯಾನ್ ಕೆಲವು ಮಹಿಳೆಯರ ಅಕ್ಪರ್ಲು ಉಳ್ಳರು ನಿಖಲೆಯನ್ನು ವಿನಂತಿ ಮಲ್ಪುವೆ ನಿಖಲೆಗಳ ಪಟ್ಟಣದ ಜೋಕ್ಲ ನಿಖಲ್ನ ಜೋಕ್ಲೆಗಳ IAS ಆವಡು IPS ಆವಡು ಡಾಕ್ಟರ್ ಆವಡು ಇಂಜಿನಿಯರ್ ಮಾಡ್ಕೊಂಡು ಆಸೆ ಉಂಟು ನಿಖಲು ಭಾರಿ ಕಷ್ಟಪತ್ತದು ನಿಖಲು ಜೋಕ್ಲನ್ನು ಶಾಲೆ ಕಡಪುಡರು ನಿಖಲು ಎಂಚ ಕಷ್ಟಪಂಡ ಕೆಲವು ಅಪ್ಪೆರ್ಲು ಹೋಟೆಲ್ಗೆ ಪೋದು ಗ್ಲಾಸ್ ದೆಕ್ಕದು ಇಲ್ಲಡೆ ಪೋದು ಬಾಚನ ದೆಕ್ಕದು ಬೀಡಿ ಕಟ್ಟದು ಅಡಿಕೆ ವ್ಯಾಪಾರ ಮಲ್ತದೆ ಬೇತೆ ಬೇತೆ ಕಷ್ಟದ ಕೆಲಸವನ್ನು ಮಲ್ತದು ಅಕ್ಕಲ್ನ ಕಷ್ಟನು ತನ್ನ ಅಪ್ಪೆರ್ಲ ಅಕ್ಕಲ ಹೃದಯದಿ ಒಂದು ಜೋಕ್ಲೆಗೆ ಗೊತ್ತಾವನ್ನ ರೀತಿಡು ಅಕ್ಕಲು ಜೋಕ್ಲನ್ನು ಸಾಂಕುವೇರು ಯಾನು ಅಪ್ಪೆರ್ಲ ವಿನಂತಿ ಮಲ್ತಣವೆ ನಿಕ್ಕಲು ಕೇವಲ ಜೋಕ್ಲೆನು ಪ್ರೀತಿ ಮಲ್ತಂಡ ಯಾರಂದು ವಿಶೇಷವಾದ ಪೊಣ್ಣು ಜೋಕುಲು ನಿಕ್ಕಲ ಜೋಕ್ಲೆಗೆ ಶಾಲೆದ ಪೋಪಣ ಸಂದರ್ಭಡು ಜೋಕುಲು ಇಲ್ಲಡ್ದು ಶಾಲೆಗೆ ಶಾಲೆ ಹಿಡ್ದು ಇಲ್ಲಡೆ ಬರ್ಪಣ ಸಂದರ್ಭಡು ಆ ಪೊಣ್ಣು ಜೋಕುಲ ಮಿತ್ತ ಹೆಚ್ಚು ಚಲನವಲನದಿ ಓಡ್ ನಿಕ್ಕಲು ಇನ್ನು ಓಡೆ ಮಾತ್ರ ಆತನ ಅಂಡ ಜೋಕುಲು ಶಾಲೆಡೆ ಮಾರ್ಕ್ ಕಮ್ಮಿ ಆದ ಫೈಲ್ ಅಂಡ ಪೋದು ಆತ್ಮಹತ್ಯೆ ಮಲ್ತೊಣ್ಣಿ ಅಪ್ಪೆ ಪ್ರೀತಿ ಒಂಜಿ ಮೊಬೈಲ್ ಕೊಡ್ತಿಪ್ಪೇರು ಮೊಬೈಲ್ ಹೆಚ್ಚ ಗೊಬ್ಬರ ಪಣದು ಆ ಮೊಬೈಲ್ನ ಅಪ್ಪೆ ದೆತ್ತಿದೀಪುಂಡು ಅಂಚಿನ ಸಂದರ್ಭ ಜೋಕುಲು ಬೋದು ಆತ್ಮಹತ್ಯೆ ಮಲ್ತೊಣ್ಣಿ ನೆಕ್ ಪೂರ ಅಪ್ಪೆರ್ಲು ನಿಕ್ಕುಲ್ನ ಸಲಿಗೆ ಜಾಸ್ತಿ ಪೆರಬೆಲ್ಲಿ ನಿಕ್ಕುಲು ಜೋಕುಲಿನ ಚಲನವಲನದ ಬಗ್ಗೆ ಹೆಚ್ಚು ಗಮನ ಕೊರಡು ಜೋಕುಲ್ ಅಂಚೆನೆ ತನ್ನ ಅಪ್ಪ ಅಮ್ಮೆರ್ನಾಕಲು ಭಾರಿ ಕಷ್ಟಪತ್ತದು ಜೋಕುಲಿನ ಶಾಲೆ ಕಾಡ್ಪುಡ್ವೇರು ಒಂಜಿ ಆಶೆದೀದ ಒಂಜಿ ಉದ್ದೇಶದೀದ ಜೋಕುಲಿನ ಶಾಲೆ ಕಾಡ್ಪುಡ್ವೇರು ಎನ್ನ ಜೋಕುಲ್ಲ IAS ಆವಡು IPS ಆವಡು ಡಾಕ್ಟರ್ ಆಡ್ಪಣ ಆಶೆದೀದ ಕಡ್ಪೇರು ಜೋಕುಲ್ಲ ಅಂಚೆನೆ ನಿಕ್ಕುಲ್ಲ ಆ ನಿಕ್ಕಲ್ನ ಅಪ್ಪೆರಲ್ಲೋ ಕೊರ್ನಂಚಿನ ಆ ಸಾಧ್ಯದ ಮಿತ್ತು ಪೋಣಂಡ ಖಂಡಿತವಾದ್ಲ ನಿಕ್ಕಲಿಗೆಲ್ಲ ಎಡ್ಡೆ ದಿನಕ್ಕೂ ಬರೆಯಲು ಸಾಧ್ಯ ಉಂಡು ಇಡೀ ಜಗತ್ತೇ ಭಾರತ ದೇಶ ತೋಜೊಂದು ಭಾರತ ದೇಶ ಏತ್ ಪವಿತ್ರತೆ ಪಂಡ ಇನಿ ಅಮೇರಿಕಡೆ ಮಲ್ಲ ಡಾಕ್ಟರ್ ಏರ್ಪಡಂದ ನಮ್ಮ ಭಾರತ ದೇಶದ ಭೂಮಿಡೆ ಕಲ್ತಿನಂಚಿನ ಇನಿ ಮಲ್ಲ ವಿಜ್ಞಾನಿ ದೇಶಡು ಏರ್ಪಡಂದ ಜಗತ್ತಡೆ ಭಾರತ ದೇಶದ ಭೂಮಿನ ಕಲ್ತಾನೆ ಇನಿ ಮಲ್ಲ ಲಾಯರ್ ಇನಿ ಅಮೇರಿಕಡೆ ಬ್ರಿಟನ್ ಮಲ್ಲ ಲಾಯರ್ ನಕ್ಲು ಏರ್ಪಡಂದ ದ್ವೇ ನಮ್ಮ ಭಾರತ ದೇಶದ ಮಣ್ಣೆಡು ಕಲ್ತಿನಂಚಿನ ವಿದ್ಯಾರ್ಥಿಗಳು ಅಂಚಾದಿಪ್ಪಣಗ ಇನಿ ಇಡೀ ಜಗತ್ತಿಗೆ ಭಾರತ ದೇಶ ಶ್ರೇಷ್ಠವಾದುಂಡು ಅಂಡ ಇನಿ ಭಾರತ ದೇಶದ ಮಿತ್ತು ಜಗತ್ತೇ ಒಂಜಿ ಕಣ್ಣು ಪಾಡದುಂಡು ಇನಿ ಶೇಕಡ 40% ಯುವಕರು 35 ವರ್ಷ ತಿರ್ತದ 40% ಯುವಕರಿಪ್ಪಣ ದೇಶ ಪಂಡ ಭಾರತ ದೇಶ ಇನಿ ಅಮೇರಿಕ ತೋಪುಂಡು ರಷ್ಯಾ ತೋಪುಂಡು ಚೈನಾ ತೋಪುಂಡು ಜಪಾನ್ ತೋಪುಂಡು ಇನಿ ಭಾರತ ದೇಶದ ಯುವಕರೇ ವಾ ರೀತಿ ತನ್ನ ನಡೆನು ಪಾಡಂದು ಪೋಪುಂದರಿಂದು ಒಂಜಿ ವೇಳೆ ಯಾನು ಯುವಕರ ವಿನಂತಿ ಮಲ್ತೇಣವೆ ನಿಕ್ಕಲು ಪಾಡಂದು ಪೋಪುನಂತರ ಹೆಜ್ಜೆ ಒಳ ತಪ್ಪು ದಾರಿ ಪೋಣದಂಡ ನಮ್ಮ ದೇಶಲ ತಪ್ಪು ದಾರಿ ಪೋಪುಂಡು ಅವೇ ನಿಕ್ಕಲು ಪಾಡ್ನಂಚಿನ ಹೆಜ್ಜೆ ಸರಿಯಾಯಿನ ದಾರಿ ಪಾಡದಂಡ ದುಂಬುದ ದಿನಟ್ಟು ಜಗತ್ತಿಗೆ ಭಾರತ ದೇಶ ನಂಬರ್ 1 ಆಯರ್ ಸಾಧ್ಯ ಉಂಡು
ಅವು ಯುವಕರೇ ನಿಕಲ ಕೈಟುಂಡು ನಿಕಲು ಪಾಡಂದ ಪೋಪಣದ ಹೆಚ್ಚರ ಮಿತ್ತು ನಮ್ಮ ದೇಶದ ಭವಿಷ್ಯ ಉಂಡು. ನಮ್ಮ ಸುಂದರ ಭಾರತವನ್ನು ತೋಡಾಪುಣ ದುಂಬದೇನಟ್ಟು ಮಾತಾ ಜಾತಿ ಮಾತಾ ಧರ್ಮ ಮಾತಾ ಭಾಷೆ ಪಣಜಂಜಿ ದೇಶ ಬಂಡ ಭಾರತ ದೇಶ. ಇನಿ ಭಾರತ ದೇಶ ಹೋಲಿಕೆ ಮಲ್ಪಡ ಅನಂತ ದೇಶ ಬಂಡ ಬೇತವಲೊಜ್ಜಿ ಅವು ಭಾರತ ದೇಶ ಮಾತ್ರ ಅವು ನಿಕ್ಕಲ ಗಮಡ ರಿಪೋರ್ಟ್ ಮಾಡ್ಕೊಂಡು ವಿಚಾರಣೆ ಪಣ್ಣೊಂದು ಇಂಚಿನ ಒಂಜಿ ಕಾರ್ಯಕ್ರಮ ಎಂಕಲ ಸುದರ್ಶನ ಜೈಂಡು ಒವೇ ಒಂಜಿ ಕಾರ್ಯಕ್ರಮ ಕೈಪಾಟಿಯರ್ನ ಅವು ಯಶಸ್ವಿ ಹಾಕೊಂಡು ಖಂಡಿತವಾದ ಸುದರ್ಶನ ಜೈಂಡ್ರೆ ಇನಿ ಬಾರಿ ಒಂಜಿ ಹೊಸತನದ ಒಂಜಿ ಕಾರ್ಯಕ್ರಮ ನಿಕ್ಕಲು ಮಲ್ತಾರೆ. ಇಂಚಿನ ಕಾರ್ಯಕ್ರಮ ಕೇವಲ ಬಂಟ್ವಾಳತ್ತು ಕುಡ್ಲತ್ತು ಜಿಲ್ಲಾದ್ಯಂತ ಅವ್ರದ್ದು ದೇವಂಡ ಇತ್ಯದ ಜವಣ್ಯರಿಗೆ ಇತ್ತ ಯುವಕರ ನಕ್ಲೆ ವಿದ್ಯಾರ್ಥಿ ನಕ್ಲೆಗೆ ಈ ಮಾತ ಎಂಚಿನ ಮಾತ ವಸ್ತುಂಡು ಅವು ಏರೆಗಳ ಐತ ಪರಿಚಯ ಇಜ್ಜಿ ಆ ವಸ್ತುನ ಪರಿಚಯ ಮಲ್ಪಂಜಿ ಕೆಲಸ ಮಾಡ್ತಾರೆ. ಐತ ಜೊತೆಗೆ ನಮ್ಮ ತುಳುವೆರ್ನ ಪ್ರತಿಭೆಯನ್ನು ತೋರಿಸೋಣ ಅಂಚಿನ ಕೆಲಸ. ಇನ್ನು ಯಾಕಡೆ ಒಂಜಿ ಪಾರ್ದಾಣ ಕೆಂಡೇನು ಒಂಜಿ ಸಾಧಾರಣ 75 ವರ್ಷದ ಒಂಜಿ ನಂದರ ಬೆಟ್ಟದಾರ ಒಂಜಿ ಪಾರ್ದನ ಪಂಡೇರು ಆರ್ನ ಶ್ರೀಮತಿಲ ಅಂಚಿನ ಪಾರ್ದನ ನಮ್ಮ ಎತೋ ವರ್ಷ ಅದು ಕೆಲವು ಕೇನ ನಮ್ಮ ದೈವಸ್ಥಾನ ದೇವ ನೇಮಾನಗನ ಭೂತಗಳ ಮಾತ್ರ ತೀರ್ದಿಕ್ಕೊಂಡು ಅಂಡ ಅಂಚಿನ ಪಾರ್ದನ ಇಂಚಿನ ಜಾಗಡ ಕೊಣತದ್ದು ಜನಕಲಿಗೆ ತೆರಿಪೊಳಕ್ಕೆ ಮಲ್ತಾಡ್ತ ಖಂಡಿತವಾದ್ಲ ತುಳುವೆರ್ನ ಕೂಟದಕ್ಕಲ ಶಕ್ತಿ ನಿಕ್ಕಲು ಮಲ್ಪನಂಚಿನ ಕೆಲಸ ಯಶಸ್ವಿಯಾಡು ದುಂಬುದ ದಿನಟ್ಟು ನನಲ ನಿಕ್ಕಲು ಏನಿತ್ರ ಕೇವಲ ಬಂಟ್ವಾಳ ತಾಲೂಕು ಮಟ್ಟದ ಮಾತ ಮಲ್ತಾರತ್ತೆ ದುಂಬುದ ದಿನಟ್ಟು ಆ ಭಗವಂತೆ ನಿಕ್ಕಲ್ನ ತುಳುಕೂಟ ಬಂಟ್ವಾಳದಾಗ್ಲಿಗೆ ಜಿಲ್ಲಾ ಮಟ್ಟದ ಕಾರ್ಯಕ್ರಮ ಮಲ್ಪಣಂಚ ಆ ಶಕ್ತಿನ ಭಗವಂತೆ ನಿಕ್ಕಲೆ ತೆರಿಪಾಡು ಬಣ್ಣದು ಎಂಕ್ ಪಾತ್ರ ಅವಕಾಶ ಮಾಡ್ತಾನಕ್ಕೆ ಒಂದಿಸದು ಎನ್ನ ಪಾತ್ರ ಜೈ ಹಿಂದ್ ಜೈ ತುಳುನಾಡು. ನಮ್ಮ ಮಾತ ತುಳುವೆರಿಗೂ ಓಲ್ಪೊಂಡಲ ಮಾನಾದಿಗನ್ ಪಂಡ ಎಡ್ಡೆ ಪಾತ್ರದ ನುಡಿಕೊರ್ನಂಚಿನ ಶ್ರೀಯುತ ಬೇಬಿ ಕುಂದರ್ ಮೇರೆಗೆ ಸೊಲ್ಮೆ ಸಂದಾಯ್ತು ಮಲ್ತದು ದುಂಬತ್ತದ ಉಪತಹಸೀಲ್ದಾರಿನ ಶ್ರೀಯುತ ದಿವಾಕರ್ ಶುಭ ಹಾರೈಕೆ ಮಲ್ಪಡ ಮಾಡಿದ ಕೇಳೊಂದು ಮಾತೆರೆಗಳ ನಮಸ್ಕಾರ. ವೇದಿಕೆಡೆ ಎತ್ತಿನ ತುಳುವೆರೆ ಅಂಚೆನೆ ವೇದಿಕೆದ ಮುಂಭಾಗಡಿತ್ತಿನ ತುಳುವೆರೆ ಇನಿ ತುಳುನಾಡ ಕೂಟ ಸಂತೆ ಬಂಡ ಏನಾರ್ದು ಹೆಚ್ಚು ಅಣಿಕ್ಲೆಗೆ ವೇದಿಕೆ ಎಡಿತ್ತಿನ ನಕ್ಲೆಗಳ ಮುಂಭಾಗ ನಕ್ಲೆಗಳ ಗೊತ್ತಿಪ್ಪು ಈ ಗುಜ್ಜೆದ ಅದನ್ನ ಕುಕ್ಕುದ ಮಹತ್ವ ಎಂಚಿನಂದು ಈ ಗುಜ್ಜೆ ಪಂಡ್ರಾವು ಪೆಲಕಾಯಿದ ಮಹತ್ವ ಎಂಚಿನ ಮಂಡ ಇತ್ತೆ ಪುರ ಇತ್ತುಂಡಲ ನಮ್ಮ ತಿನ್ಪುಜ ದೇಪಂಡ ಅವು ಆತು ನೆಗ್ಲೆಕ್ಟ್ ಆತನು ಅವು ಆರೋಗ್ಯಕ್ಕೆ ಸರಿ ಇಜ್ಜಿ ವೈಕೋಯ್ಕೆ ಸರಿ ಇಜ್ಜಿ ಬಣ್ಣದು ನಮ್ಮ ಬುಡೊಂದಿಪ್ಪು ಆಂಡ ದುಂಬುದ ಕಾಲಡು ಒಂಜಿ ಗುಜ್ಜೆಡು ಇಡೀ ಕೃಷಿಗೆ ಜೀವನ ಮಂತನ ಉಂಡು. ಆ ಎಂಚಿನ ಬಂಡ ಆ ಒಂಜಿ ಗುಜ್ಜೆಡು ಪತ್ತೊಂದಾಯಿ ಉಪ್ಪಡ ಪಚ್ಚಿಲಿಡ್ದು ಪತ್ತನ ಅಪ್ಪಲ ಪಾಡ್ದು ಆಯನ ಸಾಗೋಲು ಬೆನ್ನಿ ಮಂತದು ರೈತರು ಇಡೀ ಕೃಷಿನ ಮಂತನ ಜೀವನ ಉಂಡು. ಆ ಜೀವನಡು ಆ ಗುಜ್ಜೆಡ್ದ ಹತ್ರ ಒರಿ ಬೇಲೆ ಬರ್ಪನಾಗ ಕೃಷಿಗೆ 10 ಗಂಟೆದ ಚಾಗ ಆ ಗುಜ್ಜೆದ ಅಪ್ಪಲನ್ನು ಕೊರ್ದು ಒಂಜಿ ಚಾ ಕೊರ್ದು ಬೆನ್ಪದನ ಉಂಡು. ಅಂಚೆನಿ ಉಪ್ಪಡ ಪಚ್ಚಿಲ್ದ ಕಜಿಪು ಮಂತದು ಒಣಸ್ಕೊರ್ತನುಂಡು ಉವೇ ಪೇಂಟ್ ಎಡ್ದು ಕೊಣತ್ತದಾಯಿ ಕೃಷಿಗೆ ಮಂತಿಜೆ ಆ ಇನಿಕಾನಾಗ ಕೃಷಿಕಾಗ್ಲ ಆ ಉತ್ಪತ್ತಿ ಮಂತನ ಗುಜ್ಜಾಡು ಕುಕ್ಕುಡು ಆಗ್ಲ ಮನವರಿಕೆಡು ಒಂಜಿ ಇಂಜರಿಕೆ ಉಂಡು ಎಂಕ್ಲ ಗುಜ್ಜ ಕಜಿಪು ಮಂತ್ ಕೊರ್ನ ದಾನಾಪುಣ ದಾನ ಬೇಲೆದಕ್ಲೆಗ್ ಕಜಿಪು ಕುಕ್ಕು ಮಂತ್ ಕೊರ್ನ ದಾನಾಪುಣ ದಾನ ಅಂದು ಆಂಡ ಇನಿ ನಮ್ಮ ಸಿಟಿತ ಸೈಡ್ಲ ಕೋರಿ ಮೀನು ಕೊಣದು ಕೊರ್ಪ ಆಂಡ ಈ ಗುಜ್ಜದ ಕಜಿಪು ಕುಗುದ ಕಜಿಪು ತಿನ್ನಗನೆ ಆಯ್ತು ಆರೋಗ್ಯಗೆ ಏತ್ ರುಚಿಕರ ಆರೋಗ್ಯಗೆ ಏತ್ ನಂಗೆ ಪರಿಪೂರ್ಣ ಪಂಡದು ಐನ್ ತಿಂಡಿ ಬೊಕ್ಕನೆ ನಮ್ಮ ಆ ಜೀವನಡು ಸೇವನೆ ಮಂತಿ ಬೊಕ್ಕನೆ ನಂಗೆ ಗೊತ್ತಾಪ್ನು. ಈ ಉಪ್ಪಡ ಪಚ್ಚಿಲ್ ಪಾಡ್ನಾಗ ದುಮ್ಮದ ಕಾಲೋಡು ಆ ಕಷ್ಟದ ಕಾಲಾಡ್ಲ ಒಂಜಿ ಕೋರ್ದ ಕಟ್ಟ ಅಂದಲ ತುಳುವೆರ್ನ ಕೂಟ ಎತ್ತನು ಆ ಕೂಟೋಡು ಹೊಟ್ಟೆ ಕೋರಿ ತಿಕ್ಕದು ಕೊಣ್ಪರ್ನ ಉಪ್ಪು ಇಜ್ಜನ್ನ ಕಾಲೋಡ್ಲ ಆ ಹಿರಿಯಕ್ಕಲು ಉಪ್ಪಿಜ್ಜಿಂಡ ದಾಣೆ ಮರ ಉಪ್ಪಡ ಪಚ್ಚಿಲ್ ಪಾಡ್ದ ಇಟ್ಟು ಉಪ್ಪಡ ಚಿಲ್ದ ನೀರುಂಡು ಆ ಉಪ್ಪುದ ನೀರು ಈ ಕೋರಿಗೆ ಮೈತದು ಕೋರ್ದ ಕಜ್ಜು ಮನ್ಪು ನಮಕ್ ಅವಲಾ ಶ್ರೇಷ್ಠನೇ ಉಪ್ಪು ಇಜ್ಜಿಂಡಲ್ಲ ಕೋರ್ದಟ್ಟೊಡ್ತಿದ್ನ ಕೋರಿ ನಮ್ಮ ನಂಜು ಸಂಸ್ಕೃತಿ ಆಯಾ ಕೋರ್ದಟ್ಟದಿಟ್ಟಿನ ಇನ್ನು ಉಪ್ಪಿಜ್ಜ ಅಂದೆ ನಮ್ಮ ಅಂಚೆನ ದೀಪನ ಹೊಡ್ಚಿ ಬಂಡದು ಉಪ್ಪಡತ್ತಿಲ್ದ ನೀರು ಮೈತದು ಕೋರಿ ಕಜ್ಜು ಅಂತನಲ್ಲ ಈಗ ಅಲ್ಲಿದ ಕೃಷಿಕರಿಗೆ ಗೊತ್ತುಂಡು. ನಮ್ಮ ಜೀವನೋಡು ಎಲ್ಲಿ ಅಪ್ಪನಾಗ ಎಂಚೆಂಚಿನ ವಸ್ತುಲನ ఆయన జీవనం అంతది తిన్నదానగానే ನಂಗೆ ಐತ ವಿಶೇಷ ಗೊತ್ತಾಪನು
ಕುಕ್ಕಾಡು ಪೆಲಕಾಯಾಡು ಅತ್ತಂಡ ಕುಂಟಲ್ ಪರಂದಾಡು ನೆಲ್ಲಿಕಾಯಾಡು ಅತ್ತಂಡ ಕೆಪ್ಪಳಬೂತ ಕಾಯಾಡು ಅತ್ತಂಡ ಪೇರಲಾಡು ಮಾತ ವಿಧತ ಕೃಷಿಕರು ಆನನ್ನು ತಿಂದದು ಜೀವನ ಮಂತದೇರು ಚೇವುದ ಕಜಿಪುಡ್ಲ ಅಂಚೇನಿ ತೇಟ್ಲ ಕಟ್ಟದು ಪೂರ ಮಂತದು ಜೀವನ ಮಂತೇರು ಆಯ್ತು ಇನಿ ನಂಕ್ ದಾನೆ ಅದ್ರ ಮಂಡ ನಮ್ಮರ್ದು ನಂಕ್ ಕೀಲರಿಮೆ ಅದು ನಮ್ಮ ಐ ಪ್ಯಾಷನ್ ಅದು ಮೀನು ಕೋರಿ ತಿಂದದು ನಂಕ್ ಈ ತುಳುನಾಡ್ದ ಒவ்வொரு ಆಹಾರ ಉಂಡ ಐ ನಿಷೇಧ ಮಂತೊಂಡ್ರ ಕಾರಣನೇ ನಮ್ಮ ಮನಸ್ಥಿತಿ ನಮ್ಮ ಹಿಂಜರಿಕೆನಿ ಕಾರಣ ಈ ರೀತಿ ನಮ್ಮ ದುಂಬುಗು ನಮ್ಮನೆಲ್ಲ ಎಂಚೆಂಚಿನ ಬೋಡ ಆ ಒಂತೆ ಜಾಗಿತ್ತುಂಡಲ್ಲ ನಮ್ಮ ಅಲ್ಲಿದ ಸಂಪ್ರದಾಯದ ಪ್ರಕಾರ ಕೃಷಿಕ್ಲೇನು ಮಂತೊಂದು ಆ ಕೃಷಿತ್ತ ಉತ್ಪತ್ತಿ ನಮ್ಮ ಜೀವನ ಮಂತದಿಂದ ನಮ್ಮ ತುಳುನಾಡ್ದ ಎಂಚಿಂಚ ದುಂಬು ತಿನ್ನೋಂತನ ಪದ್ಧತಿ ಉಂಡಾಯಿ ನಮ್ಮ ಒರಿಪೇರ ಕಾರಣ ಒಂಜಿ ದುಂಬು ಒಂಜಿ ಲೇಸ್ ಮನ್ಪನಲ್ಲ ಪುದ್ದರ ಅಂಡಲ ನಂಗೆ ಆ ಬುದ್ದಡು ಖಾಲಿ ಪೇಟೆಡ್ ದಾಲ ಕೊನೊಂದಿಜ್ಜಾಂಡ್ ನಮ್ಮನ ಇಲ್ಲಲಿತ್ತಿನ ವಸ್ತುಡು ಪಲ್ಯ ಗಿಲ್ಯ ಪೂರ ಮಂತದು ಐಟೊಂಜಿ ಉರು ಇಡೀ ಸೇರ್ದು ತಿನ್ನೊಂತೇರು ಇತ್ತೆ ಒಂಜಿ ನಮ್ಮನೆಲ್ಲ ಮಂತುಂಡ ಪ್ರತಿ ಒಂಜಿಲ ವಸ್ತು ಸಿಟಿ ಹಿಡ್ದೆ ಬರ್ಪನ ಹೊರತು ನಮ್ಮನ ಇಲ್ಲಲಿದ್ದ ಇಜ್ಜಿ ಅಂಚಾದಿಪ್ಪನ ಈ ಕಾರ್ಯಕ್ರಮ ಇನಿಕ್ ಮಣ್ಪೊಡ ಬರ್ಪುನು ದೇನ ಮುಂದಿನ ಪೀಳಿಗೆಗೆ ಈ ಗುಜ್ಜೆ ಪಣ್ಪುಣವು ಎಂಚಿನ ಕುಕ್ಕು ಪಣ್ಪುಣವು ಎಂಚಿನ ಅಂತ ಗೊತ್ತಾವಂದು ದೇಪಂಡ ಏರ್ನೆಲ್ಲ ಜಾಗಿತ್ತಿನಕ್ಕೆಲ್ಲ ಕುಗ್ದ ಮರನ ಕಟ್ತದು ಪೆಲತ ಮರನ ಕಟ್ತದು ಪ್ರತಿ ಒಂಜಿ ನಾಶ ಮಂತ ಲೆವೆಲ್ ಮಂತದು ವಾಣಿಜ್ಯ ಮಾದರಿ ಪರಿವರ್ತನೆ ಮಂತೊಂದು ಬತ್ತ ಅಂಚಾದಿಪ್ಪನಾಗ ಇನ್ನು ನಶಿಸರ ಕಾರಣ ನೆಟ್ಟು ಈ ಗುಜ್ಜೆಡ್ಲ ನಾನಾ ರೀತಿ ಇಪ್ಪುಂಡು ನಾನಾ ರೀತಿ ಒಂಜೆ ಗುಜ್ಜೆ ತುಳುವೆ ಗುಜ್ಜೆ ಇಪ್ಪುಂಡು ಬಡ ಅನಗ ಇನ್ನು ನಮ್ಮ ಕೈಟ್ಟೆ ಬಿಚ್ಚ ತಿಂತಿನಪ್ಪು ಅಂಡ್ ಇತ್ತೆ ಇನ್ನು ತಿಂದಿಂಡ ಬೊಕ್ಕೊರ್ತುನ ಅನ್ಪಿರ ಆಯ್ತುಲ ಮರ ಇತ್ತೆ ಗುಜ್ಜೆ ತಿನ್ಪೇಗೆ ಅಂದು ಈ ರೀತಿಲ ಜನಕಲ್ನ ಕಲ್ಪನೆ ಬಂದು ಅಯ್ನು ಬುಡ್ದು ನಮ್ಮ ಮಾತೆರ್ಲ ಇಂಚಿನ ಫಲಪುಷ್ಪ ತಿಂದದು ಬದುಕು ನಂಚಿನ ನಮ್ಮ ತುಳುವೇರು ಮಣ್ಪೊಡು ಬಂಡದು ಯಾನ್ ಮಾತಾಡ ಕೇಳೊಂದು ನನ್ನ ಎನ್ನರಡ್ಡು ಪಾತಿರಗು ವಿರಾಮ ಕೊಡ್ತೀನಿ ಕೃಷಿಟ್ ಕುಕ್ಕು ಪೆಲಕಾಯಿ ಗುಜ್ಜೆಗೆ ಎತ್ತು ಮಹತ್ವವನ್ನು ಪಂಡದೆ ತಿರುಪೇನಂಚಿನ ಶ್ರೀ ದಿವಾಕರ್ ಉಪತಾಸಿ ಬಂಟೋಳ ಮೇರೆಗೆ ಸ್ವಲ್ಪ ಸಂದಾಯ್ತು ಮಲ್ತೊಂದು ದುಂಬತ್ತು ಗುರುಕರ ಇನ್ನ ಸೀತಾರಾಮ್ ಶೆಟ್ರು ಶುಭ ಹಾರೈಕೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಮಿತ್ತ ಚಾವಡ್ಲಿತ್ತಿನ ಮಾತಾ ಬಿನ್ನೆರೆ ಬೊಕ್ಕ ಎದುರುಡಿತ್ತಿನ ತುಳುವೆರೆ ಇನಿ ಎಂಕುಲು ಪ್ರತಿ ವರ್ಷ ಒಂದು ಎಂಚಿನ ಅಣ್ಣ ಒಂದು ಕಾರ್ಯಕ್ರಮ ತುಳುಟು ಮಲ್ಪ ಅದಕ್ಕೆ ಮುಖ್ಯ ಕಾರಣ ಎಂಕಲ್ನ ಅಧ್ಯಕ್ಷರಿಲ್ಲ ಎಂಕಲ್ನ ಸೆಕ್ರೆಟರಿ ಇಲ್ಲ ಎಂಕಲ್ನ ಟ್ರೆಜರರ್ ಇಲ್ಲ ಪಂಡ ಎಂಕುಲು ಎತ್ತೋ ವರ್ಷ ಆಂಡ್ ತುಳುನಾಡು ಬಿಡ್ದು ಒಂಜಿ 14 ವರ್ಷ ಆಂಡ್ ಎಂಕಲಿಗೆ ತುಳುತ ಬಗ್ಗೆ ಪಾತೆರ ಆತ ಒಂಜಿ ಒಂದು ಇಜ್ಜಿ ಎಂಕಲ ಯಾನು ಎಚ್ಚರ ತುಳು ಪಾತ್ರ ಕಲ್ತಿರಿ ಬಂಡ ಸುದರ್ಶನ ಯಾನು ಬ್ಯಾಂಕ್ ಬಿಡ್ದು 16 ವರ್ಷಕ್ಕೆ ದುಂಬು ಬತ್ತಿನಾಗ ಎಂಕ್ ಏರೆ ಊರುಡು ಬತ್ತದ ಏರ್ಲ ಎಂಕ್ ಫ್ರೆಂಡ್ಸ್ ಇಜ್ಜಾನು ಬಂಡ ದುಂಬು ಎಂಕ್ ಏರೆನೊಟ್ಟಿಗೆ ಇತ್ತೀರ ಅವು ಏರಿಂದಲೇ ಎಂಗ್ಳು ಗೊತ್ತಿಜ್ಜಾನು ಅಪ್ಪ ಒಂಜಿ ದಿನ ಪರಮೇಶ್ವರ ಮುನ್ನೂರು ಎತ್ತೀರ ಆರಣ್ಣ ಕ್ಲಾಸ್ಮೇಟ್ ಆರು ಬಂಡೇರು ಶೆಟ್ಟರೆ ದಾನೆ ಮೂಲ ತಿರುಗೊಂದಿಲ್ಲ ಮೆಳ್ಕಾರಡ್ದು ಬಂದಾಗ ಬಲೆ ಪೋಯಿಂದ ಬಂದಾಗ ಸುದರ್ಶನ್ ಕೈತಾಳೆ ನನ್ನ ಲೆತ್ತೊಂಬತ್ತೇರು ಸುದರ್ಶನ್ಗಳ ಎಂಕ್ಲ ಫ್ರೆಂಡ್ಶಿಪ್ ಆಂಡು 13 ವರ್ಷದ ಫ್ರೆಂಡ್ಶಿಪ್ಡು ಇಲ್ಲ ಎಂಕಲ್ ಉಳ್ಳೇರು ಕಾಂಡೆ ಈ ಪ್ರೋಗ್ರಾಮ್ಲ ಆಪ್ನೆಗೆ ದುಂಬು ಕಾಂಡೆನೇ ಎಂಕ್ಲೆ ಫೋನ್ ಮಲ್ಪೇರು ಒಂಜಿ 9 ಗಂಟೆಗೆ ಓಲ್ಲಾರು ಇರು ಉಲ್ಲ ಸರ್ ಈರು ಓಲ್ಲಾರು ಯಾನು ಇಲ್ಲ ಮುಕ್ಕ 9:45 ಬರ್ಪೆ ಈರು ಇತ್ತೇನೆ ಪೋಲಾಡಿ ಎಂದು ಎಂಕ್ಲಿಗೆ ಒಂಜಿ ಆಂಡ ಏನಡ್ದು ಒಂತೆ ಎಲ್ಲಿಯ ಪ್ರಾಯದ ಆರಾಡಿದು ಎಂಕ್ ತುಂಬ ಅನುಭವ ತಿಕ್ಕದಂಡು ಈ ತುಳುಕೂಟೋಡು ಆರೆಟ್ಟಿಗೆ ಕೆಲಸ ಮಲ್ಪನ ಎಂಕ್ ಒಂಜಿ ಭಾರಿ ಮಲ್ಲ ಒಂಜಿ ಕೆಲಸ ಒಂದು ಅವೇ ತುಳುಟಿ ಎಂಕ ಅವು ಪಾತ್ರೆ ಇತ್ತೆ 13 ವರ್ಷ ಇತ್ತು ನಂಡಲ ತುಳುತ್ತ ಪದಕುಲು ಮತ್ತು ಎಂಕ್ಲಿಗೆ ನನಲ ಬರ್ಪುಜಿ ಬಂಡ 14 ವರ್ಷ ದುಂಬು ಎಂಕಲು ಊರು ಬಿಡ್ದು ಪೋತನಕಲು ಇತ್ತೆ ಎಂಕಲು ಇಡೀಗೆ ಬರೋಂದಿತ್ತ ಯಾನೊಂಜಿ ಉದಾಹರಣೆ ಕೊರ್ಪೆ ಎನ್ನೊಂಜಿ ಪುಳ್ಳಿ ಉಲ್ಲಾಲು 9 ವರ್ಷದ ಅಮೇರಿಕಡೆ ಅಲ್ಲ ಎನ್ನ ಮಗಲು ಅಲ್ಲಿ ಕರಿ ವರ್ಷ ಬಣ್ಣಾಗ ಅಲ್ಲಿಗೆ ತುಳು ಬಾತೀರಿ ಎಲ್ಲಿ ಬತ್ತಿಸಿ ಎಂಕ್ಲಿಗೆ ಭಾರಿ ಬೇಜಾರಾಗು ಎನ್ನ ಮಿಸ್ಸಸ್ಗಳು ಎಂಕ್ಲ ನಮ್ಮ ಪುಳ್ಳಿಗೆ ತುಳು ಬರ್ಪುಜಿ ಇದು ಬಣ್ಣಗ ಆ ಬಾಲೆಗಳು ಭಾರಿ ಬೇಜಾರಾಣು ಒಂಜಿ ತಿಂಗಳ ಆ ಬಾಲೆಗೆ ಗೊಬ್ಬರ ಎಲ್ಲ ಚಿಕ್ಕಿಜೇರಿ ಆ ಬಾಲೆ ಅಪ್ಪಳ ಪನ್ಪುಣು ಇಂಗ್ಲೀಷಿಡು ನಾವು ಪೋಯಿ ಅಮೇರಿಕಾಗೆ ಎಂಕ್ ಎಲ್ಲ ಇಚ್ಚಿ ಮೂಲೊಂದು ಪಂಡ ಅಜ್ಜಿಗೆ ತುಳು ಬರ್ಪುಜಿ ಎಂಕ್ಲೆಗೆ ಎಂಕ್ಲು ಭಾಷೆಡ ಅಜ್ಜಿ ಪಾತ್ರೆ ಪಂಡದು ಒಂಜರ 1.5 ತಿಂಗಳು ಕುಲ್ಲು ನಕಲ್ಲ 25 ಹಾಕಲು ಅಮೇರಿಕಾ ಪೋಯರು
ಇತ್ತೆ ಎಂಕ್ಲೆಗೆ ಪ್ರತಿದಿನ ಆ ಬಾಲೆ ಫೋನ್ ಮಾಡ್ತಿಲ್ಲ ಆ ಬಾಲೆಗೆ ಎಂಕ್ಲು ಎಂಚಿನ ಪಾತಿರುವ ಅಂದರೆ ಆ ಬಾಲೆಗೆ ಗೊತ್ತಾಪುಜಿ ಯಾನಾಂಡ್ಲ ಇಂಗ್ಲೀಷ್ ಪಾತಿರೋ ಬಾಲೆಡ ಎನ್ನ ಮಿಸ್ಸಸ್ಗೆ ಇಂಗ್ಲೀಷ್ ಪಾತಿರ ಆಪುಜಿ ಆ ಬಾಲೆಡ ಅಂಚೆ ಅದು ಪುನಃ ನಮ್ಮ ಜೋಕುಲು ಆ ಊರುಡು ಆ ದೇಶ ಉಳಿತಂಡಲ್ಲ ತುಳು ಆಗ್ಲಿಕ್ಕೆ ತುಳು ಭಾಷೆಯನ್ನು ಕಲ್ಪವಳು ಅವು ನಮ್ಮ ಮುಖ್ಯ ಕಾರಣ ಐಕ್ಪಡ ಧ್ಯಾನ್ ಪನ್ಪುನಿ ನಮ್ಮ ತುಳುಕೂಟ ನನಲ ಬಂಟು ಅಲಡು ಸುದರ್ಶನ್ ಜೈನ ಸುಭಾಷ್ ಜೈನ ಒಂಜಿ ಮುತಾಲಿ ಕೇಳಿ ಭಾರಿ ಮಲ್ಲ ಒಂಜಿ ತುಳುಕೂಟ ಅದು ಮಲ್ಪೊಡುದೇನು ಇತ್ತ ಬೇಬಿ ಕುಂದರಗಳು ನಾನು ಪಂಡೆ ನನಲ ಒಂದು ಮಲ್ಪೊಳಿಂದು ಅದಕ್ಕೆ ಆರ್ಲ ಪಂಡರು ಎಂಕಲ್ ನಲ ನಿಕ್ಕ ಸಹಾಯ ಉಂಡು ಎಂಕಲ್ ಮಲ್ಪುಗ ಅಂದು ಪಂಡದು ಎಂಕ ಈತ ಪಾತಿರ್ರೆ ಒಂದು ಕೊರ್ನಿಕ್ಕಾಗಿ ಎಂಕ ನಿಕ್ಲೆಗೆ ಧನ್ಯವಾದಗಳು. ಕುಕ್ಕು ಪೆಲಕಾಯ್ದ ಲೇಸ್ದ ಗುರುಕಾರ್ಮ ವಯಸ್ಸಿನ ಶ್ರೀ ಕೆ ಸೀತಾರಾಮ್ ಶೆಟ್ರು ಒತ್ತು ಗುರುಕಾರ ತುಳುಕೂಟ ಬಂಟೋಲ ಬೇರೆಗಳ ಸ್ವಲ್ಪ ಆಯ್ತು ಮಾಡ್ತದ್ದು ಈ ಒಂಜಿ ಲೇಸಿಗೆ ಮುಗಿತಲದ ಚುಕ್ಕಿದಿಯರು ಬರಂದುಲ್ಲೇರು ಎಚ್ ಕೆ ನಾಯನಾಡು ಕಾರ್ಯ ಅಂತೀರು ತುಳುಕೂಟ ಬೇರೆ ತುಳುವೆರೆ ಇನಿ ನಡತಿನ ಚಿತ್ತಿನ ಈ ಚಾವಡಿ ಲೇಸು ಒಂಜಿ ಇಡೆ ಸಾಗುವಳಿ ಇಡೆ ಕೊಳಕೆ ಯಾಕಡೆ ನಡತಿನ ಚಿತ್ತಿನ ಪದ ರಂಗಿತದ ಬೊಕ್ಕ ಕವಿಗೋಷ್ಠಿ ನಡಪೆರೈತಂಡೆ ಈ ನಡುಟು ಎಂಕಲ್ನ ಪೆಲಕಾಯಿ ಬೊಕ್ಕ ಕುಕ್ಕು ಒಂದಕ್ಕೆ ಸಂಬಂಧಪಟ್ಟಿನ ತುಳುಕೂಟ ಬಂಟ್ವಾಳದ ಅಟ್ಟಡೆ ನಡಪುನಂಚಿತಿನ ಈ ಪಂತೊಲೆದ ಒಂಜಿ ಉದಿಪನನು ಈ ಇಡೆಕೊಳಕ್ಕೆ ಅದು ಎಂಕಲು ಮಲ್ತೊಂಡ ಗೊಬ್ಬುಡು ಪಾಲು ಪಡೆಪುನಂಚಿತನ ಮಾತ ಸಾರ್ವಜನಿಕ ಬಂಧುಲು ಅಂಚೆನೆ ಜೋಕುಲು ಕಿನ್ನೆ ಜೋಕ್ಲೇಟ್ ಬೇತೆ ಬೇತೆ ವಿಭಾಗ ಉಂಡು ಅವು ಈ ಚಾವಡಿದ ಬಲತ್ತ ಮರ್ಗಿಲ್ ಪುನಚಿತನ ಸಭಾಂಗಣ ನಡಪೆರ ಉಂಡು ಐಕೆ ಸಂಬಂಧಪಟ್ಟಿನ ಚಿತ್ರ ಸುಕುಮಾರ್ ಬಂಟ್ವಾಳ ಬಕ್ಕ ದಾಮೋದರ್ ಮಾಸ್ಟರ್ ಏರಿಯಾ ಮುಕ್ಕಳ್ಳ ಐತ ಬಗ್ಗೆ ಪಾತಿರಲಿ ಎಲ್ಲೆ ಬಯ್ಯ ಮುಟ್ಟ ನಡಪುನ ಚಿತ್ರನ ಬೇತೆ ಬೇತೆ ವಿಭಾಗದ ನಡಪುನ ಚಿತ್ರ ಪಂತೋಲು ಇನಿ ಉದಿಪನಾಡು ಇನ್ನಿತ ಈ ಲೇಸನು ಉದಿಪನ ಮಲ್ತಿನಾರು ನಮ್ಮಾರು ನಮ್ಮ ತುಳುವೆ ತುಳುಕೂಟದ ಒಂಜಿ ಎಂಕ್ಲೆಗೆ ಪೊಲಬನು ಕೊರ್ಪುರಂಚಿತ್ತಿನ ಬಂಟ್ವಾಳ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಕಬಡ್ಡಿದ ಬೇಬಿಯಣ್ಣೆ ಪಂಪಿನ ಚಿತ್ರನ ಪುದರ್ನ ಪಡೆಯಿನ ಚಿತ್ರ ತುಳುನಾಡದ ತಂಕದ ಗೊಬ್ಬು ತುಳುವ ಮಣ್ಣದ ಗೊಬ್ಬು ಕಬಡ್ಡಿಡು ಪುಟ್ಟುದು ಐಟ್ ಬುಲೆದು ಮಲ್ಲ ಆದು ಐಟ್ ತನ್ನ ಸಾಧನೆಯನ್ನು ಮಲ್ತಿನ ಚಿತ್ತನ ಕೀರ್ತಿನ ಪಡೆಯಿನ ಚಿತ್ತನ ಬೇಬಿ ಕುಂದರ್ ಇನಿ ಉದಿಪನ ಮಲ್ತೇರು ಎಡ್ಡ ರೀತಿಡು ಉದಿಪನ ಮಲ್ತಿನ ಚಿತ್ತನ ಬೇಬಿ ಕುಂದರ್ ಬೇರೆಗೆ ಬುಡು ಉಡಲ್ದ ಸೊಲ್ಮೇಲೇನು ಸಂದಾಯಿತ ಮಲ್ಪ ಅಂಚನೆ ಚಾವ ಡಿಪುನ ಚಿತ್ತನ ಎಂಕಲ್ನ ಬೆನ್ನೆ ಬಂಟ್ವಾಳದ ಒತ್ತು ತಹಶೀಲ್ದಾರ್ ರಾದ ಶ್ರೀ ಕ್ಷೇತ್ರ ಪಣೋಲಿ ಬಯಲದ ಆಡಳಿತ ಅಧಿಕಾರಿಲ ಏನಂಚಿತನ ಶ್ರೀ ದಿವಾಕರ್ ಎಂಕಲ್ನೊಟ್ಟಿಗೆ ಇತ್ತದು ಅರ್ನ ತುರ್ತದ ಪುರ್ತುಡ್ಲ ಎಂಕಲ್ನೊಟ್ಟಿಗೆ ಇತ್ತದು ಈತು ಪುರ್ತು ಎಂಕಲ್ನೊಟ್ಟಿಗೆ ಸಹಕಾರ ಕೊಡ್ತೇರಿ ಎಡ್ಡೆ ವಿಚಾರಧಾರೆನೆ ನಮ್ಮ ಎದುರು ದೀತೇರಿ ಅರೆಗಲ ಬುಡು ಉಡಲ್ದ ಸೊಲ್ಮೇಲೇನು ಸಂದಾಯಿತ ಮಲ್ಪುವ ಅಂಚನೆ ತುಳುಕೂಟ ಬಂಟ್ವಾಳದ ಗುರುಕಾರ್ ಕರೆನ ಒಂಜಿ ತಿಂಗಳೊಡದಿಂಚ ಒಟ್ಟಿಗೆ ಇತ್ತೊಂದು ಈ ಲೇಸದ ಪೆರ್ಮೆಗೆ ಕಾರಣ ಏನಂಚಿತನ ಎಂಕಲ್ನ ಗುರುಕಾರ ಶ್ರೀ ಸುದರ್ಶನ್ ಜೈನ್ ಬೇರೆಗೆಲ ಸೊಲ್ಮೇಲೇನು ಸಂದಾಯಿತ ಮಲ್ಪ ಅಂಚನೆ ಒತ್ತು ಗುರಿಕಾರ ಎಂಕಲಿಗೆ ಹಿರಿಯಾರು ಅಂಚನೆ ಮಲ್ಲ ಮಾರ್ಗದರ್ಶನ ಕೊರ್ಪುನಚಿನ ಕಾಂತಾಡಿ ಸೀತಾರಾಮ್ ಶೆಟ್ರ್ ಬೇರೆಗೆಲ ಸೊಲ್ಮೇಲೇನು ಸಂದಾಯಿತ ಮಲ್ಪ ಅಂಚನೆ ಗೊಬ್ಬದ ಕೂಟನು ನಡಪಾದ ಕೊರ್ಪುನಚಿನ ಶ್ರೀ ಸುಕುಮಾರ್ ಬಂಟ್ವಾಳ್ ಅಂಚನೆ ಎಂಕಲ್ನ ಪಣವದ ಗುರುಕಾರ ನಂಚಿತನ ಸುಭಾಷ್ ಚಂದ್ರ ಜೈನ್ ಬೇರೆಗೆಲ್ಲ ಸೊಲ್ಮೇಲೆಯನ್ನು ಸಂದಾಯಿತ ಮತ್ತೊಂದು ಬತ್ತು ಸೇರಿದ ನಂಚಿತನ ಸಭೆ ಸರ್ವೇರೆಗೆ ಈ ಪೊರ್ತುಡು ಸೊಲ್ಮೆದ ಅಂಗಾದನೆಯನ್ನು ಪಟ್ಟೊಂದು ನನ್ನ ದುಂಬುಗು ಚಾವಡಿನ ಬೇತಲೇಸಿಗೆ ಕೊರೊಂದಲ್ಲ ಸೊಲ್ಮೆ ಸಂದಾಯಿತ ಎಚ್ ಕೆ ಸರ್ ಇವರಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತ ಈ ಕಾರ್ಯಕ್ರಮವನ್ನು ಇಡೆಗೆ ಮುಗಿತಲ್ಲ. ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಣಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ರಾಮಕೃಷ್ಣ ಆಳ್ವ ಕರಿನ ಗುರ್ಕಾರ್ ಪುರಸಭೆ ಬಂಟ್ವಾಳ ಅಂಚನೆ ಶ್ರೀ ಚಂದ್ರಹಾಸ್ ಪಲ್ಲಿಪಾಡಿ ಉದ್ಯಮಿಲು ಅಂಚನೆ ನಮ್ಮ ತುಳುಕೂಟದ ಅಧ್ಯಕ್ಷರಾಯಿನ ಸುದರ್ಶನ್ ಜೈನ್ ಮಾತೆರ್ಲ ವೇದಿಕೆಗೆ ಬತ್ತು ಸೇರ ನೋಡು ಪಂಡದು ನಮ್ಮ ಪದಾಧಿಕಾರಿಗಳ ಡಾಕ್ಲೆ ನೆತ್ತೊಂಬತ್ತದು ನಮ್ಮ ಈ ಬಹುಭಾಷಾ ಕವಿಗೋಷ್ಠಿ ಶುರುವಾಯರೆ ಅನುಮತಿ ಕೊರಡು ಪಂಡದು ಕೇಳೋದಿಲ್ಲ. ಭಾಷೆಗೆ ಎಲ್ಲೇ ಎಲ್ಲಿದೆ, ಸೀಮೆ ಎಲ್ಲಿದೆ. ಕೆಲವೊಮ್ಮೆ ನಾವು ಮಾತನಾಡಬೇಕಾದ್ರೆ ಭಾಷೆಯ ಸೀಮಿತವನ್ನ ಮೀರಿಕೊಂಡು ನಮ್ಮ ಭಾವನೆಗಳು ಹಾಗೂ ಬಾಂಧವ್ಯಗಳು ಬೆಸೆಯುತ್ತವೆ. ಆದರೆ ನಮ್ಮ ಇಲ್ಲಿ ಒಂದು ಮಾತು ನಾವು ಹೇಳುವಾಗ, ಇಂತಹ ಕವಿ ಗೋಷ್ಠಿಗಳಲ್ಲಿ ಭಾಷೆ ಇಲ್ಲ ಅಂತ ಹೇಳುವಂಥದ್ದು. ಭಾಷೆ ಇಲ್ಲ ಅಂದ್ರೆ ಅದಕ್ಕೊಂದು ಅರ್ಥ ಇಲ್ಲಿ ಬೇರೆ ಇದೆ. ಆದ್ರೆ ಭಾಷೆಗೆ ಸೀಮಿತ ಇಲ್ಲ ಅಂತ ಹೇಳಿ, ಅಂದ್ರೆ ನಾವು ಮಾತನಾಡುವ ಕನ್ನಡ, ತುಳು, ಕೊಡವ, ಕೊಂಕಣಿ, ಮಲಯಾಳಿ ಎಲ್ಲ ಈ ಆಡು ಭಾಷೆಗಳನ್ನ ಸೇರಿಸಿಕೊಂಡು ಅದರಲ್ಲಿ ನುರಿತ ಕವಿಗಳು ಇಲ್ಲಿ ತಮ್ಮ ಕವನಗಳನ್ನ ವಾಚನ ಮಾಡಲಿಕ್ಕಿದ್ದಾರೆ. ಅಂತಹ ವಿಶೇಷವಾದ ಒಂದು ಕವಿಗೋಷ್ಠಿಯನ್ನ ಈ ವೇದಿಕೆಯಲ್ಲಿ ನಾವು ಹಮ್ಮಿಕೊಂಡಿದ್ದೇವೆ. ತುಳುಕೂಟ ಬಂಟ್ವಾಳದ ಪ್ರಯೋಜನದ ಅಡಿಯಲ್ಲಿ ತುಳುವೇರ್ನ ತುಳುನಾಡ ಸಂತೆ ಎನ್ನುವ ಒಂದು ಹಲಸು ಮತ್ತು ಮಾವಿನ ಕಾಯಿಯ ಒಂದು ಹಣ್ಣಿನ ಈ ಒಂದು ಸಂತೆಯ ಕಾರ್ಯಕ್ರಮದಲ್ಲಿ ಸಾಹಿತ್ಯ, ಸಾಂಸ್ಕೃತಿಕ ಹಾಗೂ ಹಲವಾರು ವಿಚಾರಧಾರೆಗಳ ಕಾರ್ಯಕ್ರಮಗಳನ್ನು ಇಲ್ಲಿ ಹಮ್ಮಿಕೊಂಡಿದ್ದು, ಈ ದಿನ ಬಹುಭಾಷಾ ಕವಿಗೋಷ್ಠಿ ಎನ್ನುವ ಹೆಸರಿನಲ್ಲಿ ನಾವು ಸಾಹಿತ್ಯ ಕಾರ್ಯಕ್ರಮವನ್ನು ಈ ವೇದಿಕೆಯಲ್ಲಿ ಹಮ್ಮಿಕೊಂಡಿದ್ದೇವೆ. ಕಾರ್ಯಕ್ರಮದ ಆರಂಭಕ್ಕೆ ಉದಯ್ ಕುಮಾರ್ ಬಿ ಮಧ್ವಾ ಇವರು ಯಕ್ಷಗಾನದ ಹಾಡಿನ ಮೂಲಕ ಚಾಲನೆಯನ್ನ ನೀಡಬೇಕು ಅಂತೇಳಿ ಅವರಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ತುಳುವರನ ತುಳುನಾಡ ಸಂತೆಡು ಕವಿಗೋಷ್ಠಿಯೇ, ತುಳುವೆರನ ತುಳುನಾಡ ಸಂತೆಡು ಕವಿಗೋಷ್ಠಿ ಕಾರ್ಯಗೋ ಕೊರ್ಲೆ ಅಪ್ಪೆ ತುಳುದೇವಿ ಶುಭನೋ, ಕೊರ್ಲೆ ಅಪ್ಪೆ ತುಳುದೇವಿ ಶುಭನೋ. ತುಳುಕೂಟ ಬಂಟ್ವಾಳದ ಸುದರ್ಶನ ಸುಭಾಸರ್ನ ಮುತಾಲಿಕೆಡು ಸರ್ವ ತುಳು ಭಾತ ಭಾಷೆದ ಕವಿಕ್ಲೆನ ಸೇರಿಕೆಡು ಬಂಟ್ವಾಳದ ನಡಪಿನ ಸಾಂಸ್ಕೃತಿಕ ಕಾರ್ಯಗು ಕಲಶ ಪ್ರಾಯವಾದ ಬಂಟ್ವಾಳದ ನಡಪಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮಗೋ ಕಲಶ ಪ್ರಾಯವಾದ ಕುಕ್ಕು ಪೆಲಕಾಯ್ದ ಸಂಬಂಧದ ಕುಕ್ಕು ಪೆಲಕಾಯ್ದ ಸಂಬಂಧದ ಗೊಬ್ಬಲು ಖುಷಿ ಕೊರಪುಂಡೋ ಐತ ಒಟ್ಟುಗೋ ಕವಿಗೋಷ್ಠಿ ಜನಕ್ಲೆಗ್ ಬೋಡಿತನ ಖುಷಿ ಬೆನೆ ಬೇಸರ ಕಳೆ ಪುಂಡೋ ತುಳುವೆರೆನ ತುಳುನಾಡ ಸಂತೆಡ್ ಕವಿಗೋಷ್ಠಿ ಕಾರ್ಯಗು ಕೊರ್ಲೆ ಅಪೆ ತುಳು ಅಪೆ ಶುಭ ಕೊರ್ಲೆ ಕೊರ್ಲೆ ದೇವಿ ಓ ದೇವಿ ಕಷ್ಟಕಾರ್ಪಣ್ಯ ಜನಕುಲೆನ ನಿತ್ಯ ಜೀವನ ಓ ದೇವಿ ಕಷ್ಟಕಾರ್ಪಣ್ಯ ಜನಕುಲೆನ ನಿತ್ಯ ಜೀವನ
ಜೀವನ ದುರಂತದ ಅವಘಡದ ಕಾಲ ದುರಂತದ ಅವಘಡದ ಕಾಲ ಕ್ಯಾನ್ಸರ್ ಹಾರ್ಟ್ ಅಟ್ಯಾಕ್ದ ಆರೋಗ್ಯದ ತೊಂದರೆದ ಕಾಲ ಕ್ಯಾನ್ಸರ್ ಹಾರ್ಟ್ ಅಟ್ಯಾಕ್ದ ಆರೋಗ್ಯದ ತೊಂದರೆದ ಕಾಲ ಭೇದನು ಪೂರ ಮರತದ ಭೇದ ಬಾವೊಲೆನು ಪೂರ ಮರತದ ಒಟ್ಟಾಪಿ ಕುಕ್ಕು ಪೆಲಕಾಯಿದ ಈ ಕವಿಗೋಷ್ಠಿದ ಕಾರ್ಯಗು ಕೊರ್ಲೆ ಶುಭನೋ ಓ ತುಳು ಅಪ್ಪೆ ಆ ಜೋರಾಯನ ತಾಟಿದ ಸೊರಟು ಉದಯ್ ಕುಮಾರ್ ಬಿ ಮಧ್ವಾಯ್ ಮೇರೆನ ನಮ್ಮ ಸೊನ್ನೆ ಸಂದಾಯತ ಮಲ್ತೊಂದು ಇನ್ನಿತ ಬಹುಭಾಷಾ ಕವಿಗೋಷ್ಠಿದ ಬತ್ತಿನ ಬಿನ್ನೆರೆನು ವೇದಿಕೆ ಇಡಿತಿನ ನಮ್ಮ ಮಾತ ಗಣ್ಯರನ್ನು ಸ್ವಾಗತ ಮಲ್ತೊಂಡರೆ ನಮ್ಮ ತುಳುಕೂಟದ ಕಾರ್ಯ ಪಣತ ಗುರಿಕಾರನೆಂಚಿನ ಸುಭಾಷ್ ಚಂದ್ರ ಜೈನ್ ಎಂಬೆರಡ ವಿನಂತಿ ಮಲ್ತೊಂದುಲ್ಲ. ಮಿತ್ತ ಚಾವಡಿ ಫ್ರೆಂಚಿನ ಮಾತ ಬಂಧುಲೆ ಸೇರಿದಿನ ಮಾತ ತುಳುನಾಡದ ಬಂಧುಲೆ ಕವಿಗೋಷ್ಠಿ ಇಡು ಪಾಳ್ಪಡ ಮಾತ ನಮ್ಮ ಆತ್ಮೀಯರೇ ಬಹುಶಃ ಇತ್ತೆ ಉದಯ್ ಕುಮಾರ್ ಮದ್ದಮೇರ್ನ ಯಕ್ಷಗಾನ ಶೈಲಿಡು ನಮ್ಮನ ಚಾವಡಿಪ್ಪನ ಮಕ್ಕ ಬೈದಿನ ನಮ್ಮ ಮಾತೇನ ಬಾರಿ ಪೊರ್ಲುಡು ಒಂದು ಜಾತ ಬಾರಿ ಪೊರ್ಲುಡು ಆರು ಸ್ವಾಗತ ಮಲ್ತೇರು ಅಂಡಲ ಚಾವಡಿದ ಒಂಜಿ ಕಟ್ಟುಕಟ್ಟಲ ಪ್ರಕಾರ ಬೈದಿನ ಬಿನ್ನೇರನು ಮೋಕೆಡು ಎದ್ಕೊನ್ನ ಪೊರ್ತು ಬಂಧುಲೆ ಇನ್ನಿತ ಈ ಒಂಜಿ ಬಹುಭಾಷಾ ಕವಿಗೋಷ್ಠಿ ಪನ್ಪನ ಕಾರ್ಯಕ್ರಮ ತುಳುಕೂಟ ಬಂಟ್ವಾಳದ ತುಳುವೆರ್ನ ತುಳುನಾಡ ಸಂತೆ ಪನ್ಪನ ಒಂಜಿ ಪೊರ್ಲ ಪುದರದೊಟ್ಟಿಗೂ ಇತ್ತ ನಡಪಂಚಿನ ತುಳು ಕನ್ನಡ ಮಲಯಾಳಿ ತಮಿಳು ತೆಲುಗು ಹವ್ಯಕ ಶಿವಳಿ ತುಳು ಅರೆಭಾಷೆ ಅರೆಕನ್ನಡ ಕೊಡವ ಕೊಂಕಣಿ ಬ್ಯಾರಿ ಮರಾಠಿ ಭಾಷೆ ಬೇತೆ ಬೇತೆ ಕವಿಗಳು ನಮ್ಮ ಕುಕ್ಕು ಇಲಾಖೆದ ಬಗ್ಗೆ ಒಂಜಾತು ಆಗಲ್ಲ ಚುಟುಕು ಸಾಹಿತ್ಯನು ನಮ್ಮ ಎದುರು ದೀವರವಲ್ಲೇರು ಈ ಒಂಜಿ ಕೂಟನು ಇತ್ತ ಉದೀಪನ ಮಲ್ಪನಾರು ಡಾಕ್ಟರ್ ಕೊಲ್ಬಪ್ಪೆ ಗೋವಿಂದ ಭಟ್ ಕೇರಳ ರಾಜ್ಯ ಚುಟುಕು ಸಾಹಿತ್ಯ ಪರಿಷತ್ ಕರ್ನಾಟಕ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾಧ್ಯಕ್ಷರು ಅದಲ್ಲೇರು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮನು ಇತ್ತ ನಮ್ಮನ ಎದುರು ಉದ್ಘಾಟನೆ ಮಲ್ಪಲೇರು ಆರೆಗೆ ಮೋಕೆಡು ಪ್ರೀತಿಡು ಈ ಒಂಜಿ ಬಹುಭಾಷಾ ಕವಿಗೋಷ್ಠಿಗೆ ಸ್ವಾಗತ ಮಲ್ತಂದುಲೆ ಬಂದುಲೆ ಮೇರೆಗೆ ಕೂಟದ ಗುರುಕಾರ ನೆಂಚಿನ ಜಯಾನಂದ ಪೆರಾಜೆ ಈ ಒಂಜಿ ಸಭೆತ ಗುರುಕಾರ ನೆಂಚಿನ ಜಯಾನಂದ ಪೆರಾಜೆ ಮೇರು ನಮ್ಮನ ಮಾನಾದಿಗಿನ ಮಲ್ಪಡೋದು ವಿನಂತಿ ಮಲ್ತಂದುಲ್ಲ. ಬಂದುಲೆ ಬಹುಶಃ ಜಯಾನಂದ ಪೆರಾಜೆ ನಮ್ಮನಾರು ನಮ್ಮ ತುಳುಕೂಟದಾರು ನಮ್ಮನ ಕನ್ನಡ ಸಾಹಿತ್ಯಪ್ಪು ಅದರ ಬೇತೆ ಉವೇ ನಮ್ಮ ಸಂಘಟನೆಪ್ಪು ಈ ಭಾಗದ ಉವೇ ಸಂಘಟನೆ ಇತ್ತಲ್ಲ ಐಟ್ ತನ್ನ ತಾನು ನಮ್ಮೊಟ್ಟಿಗೂ ಸೇರಿದು ಬಾರಿ ಪೊರ್ಲುಡು ಒಂಜಿ ಕಾರ್ಯಕ್ರಮ ನಡಪವನಾರು ನಮ್ಮ ಜಯಾನಂದ ಪೆರಾಜೆ ಮೇರೆ ಇನ್ನಿತ ಈ ಒಂಜಿ ಕೂಟದ ಅಧ್ಯಕ್ಷರು ಅಂಚನೆ ಸಂಚಾಲಕರು ಕೇರಳ ರಾಜ್ಯ ಕರ್ನಾಟಕ ಕನ್ನಡ ತುಳು ಸಾಹಿತ್ಯ ಪರಿಷತ್ತು ಬೊಕ್ಕ ಕರ್ನಾಟಕ ರಾಜ್ಯ ಸಂಚಾಲಕರೇ ಅದು ಕೆಲವು ವರ್ಷದಕ್ಕೆ ಬೇಲೆ ಮಲ್ತೊಂದುಲ್ಲೇರು ಬಹುಶಃ ಕನ್ನಡ ಸಾಹಿತ್ಯ ಪರಿಷತ್ತು ಬಂಟ್ವಾಳ ಘಟಕದಲ್ಲ ಗುರುಕರ್ ಅದು ಕೆಲಸ ಮಲ್ತನಂಚಿನ ಜಯಾನಂದ ಪೆರಾಜೆ ಇನ್ನಿತ ಈ ಒಂಜಿ ಕೂಟದ ಗುರುಕಾರ್ಮೇನ ವಹಿಸೋದ್ರೆ ಅರೆಲ್ಲ ಪ್ರೀತಿಡು ಈ ಒಂಜಿ ಸಭೆಗೆ ಈ ಒಂಜಿ ಚಾವಡಿಡು ಅರಣ್ಯ ಎದ್ಕೊಳ್ಳೋದಿಲ್ಲ. ಇವರಿಗೆ ನಮ್ಮ ಆತ್ಮೀಯರಾಗಿರುವಂತಹ ಸಿ ಎ ಮ್ಯಾಥ್ಯೂ ಇವರು ವೇದಿಕೆಗೆ ಬಂದು ಅವರನ್ನ ಶಾಲು ಹಾಕಿ ಫಲವಸ್ತುಗಳನ್ನು ನೀಡಿ ಆತ್ಮೀಯವಾಗಿ ಸ್ವಾಗತಿಸಬೇಕು ಅಂತೇಳಿ ಅವರು ವಿನಂತಿಯನ್ನು ಮಾಡ್ತಾ ಇದ್ದಾರೆ.
ಇನ್ನಿತ ಈ ಕಾರ್ಯಕ್ರಮ ನಮಗೆ ಶುಭ ಹಾರೈಕೆ ಮಲ್ಪಡಿತು ಡಾಕ್ಟರ್ ಪುರುಷೋತ್ತಮ ಬಿಳಿಮಲೆ ಕಾರಣಾಂತರಡು ಆರು ನಮ್ಮನೊಟ್ಟಿಗೂ ಈ ಕೂಟಗಳು ಸೇರೊಂದಿಜ್ಜರು ನನ್ನ ಬರ್ಪೇರು ಬಂದ ನಿರೀಕ್ಷೆ ದಿವಂದು ಅವರೆಲ್ಲ ಈ ಪೊರ್ತಲು ಸ್ವಾಗತ ಮಲ್ತೊಂದು ಇನಿ ನಮ್ಮನ ಎದುರು ಕವಿ ನುಡಿ ನುಡಿಪಾರೆ ಉಳ್ಳೇರು ಡಾಕ್ಟರ್ ಸುರೇಶ್ ನೆಗಳಗುಳಿ ಮೂಲವ್ಯಾಧಿ ತಜ್ಞರು ಅಂಚನೆ ಕಣಚೂರು ಆಸ್ಪತ್ರೆ ಕುಡ್ಡದ ನೇತೃತ್ವ ನೇತನ ಡಾಕ್ಟರ್ ಶ್ರೀಯುತ ಡಾಕ್ಟರ್ ಸುರೇಶ್ ನೆಗಳಗುಳಿ ನಮ್ಮನೊಟ್ಟಿಗೂ ಈ ಚಾವರ್ಡ್ ಬಿನ್ನರಲ್ಲರು ಇನಿ ಕವಿ ನುಡಿನೂ ನಮ್ಮ ನುಡಿಪಾರೆ ಉಳ್ಳೇರು ಅವರೆಲ್ಲ ಮೋಕೆಡು ಪ್ರೀತಿಡಿಯ ಕೂಟಕ್ಕೆ ಎದುರುಕೊಂಡಿಲ್ಲ. ಇವರಿಗೆ ನಮ್ಮ ಸ್ವಾಗತ ಸಮಿತಿಯ ಸಂಚಾಲಕರಾಗಿರುವಂತಹ ಸುಕುಮಾರ್ ಬಂಟ್ವಾಳ ಇವರು ಶಾಲು ಹಾಕಿ ಫಲವಸ್ತುಗಳನ್ನು ನೀಡಿ ಅವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸಬೇಕು ಅಂತ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಈ ಕೊಟ್ಟಡು ಮಲ್ಲ ಬಿನ್ನರೆ ಅದು ಪಾಲು ಪಡೆಬನಾರು ಬಹುಶಃ ನಂಗೆ ಮಾತ್ರ ಗೊತ್ತುಂಡು ಈ ಭಾಗದ ಬಂಟ್ವಾಳ ತಾಲೂಕುದ ಕನ್ನಡ ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷರ ಹೆಂಚಿನ ಶ್ರೀಯುತ ವಿಶ್ವನಾಥ್ ಅರ್ಲ ಈ ಒಂದು ಕೂಟಡು ನಮ್ಮೊಟ್ಟಿಗೆ ಚಾವಡದ ಮಲ್ಲ ಲೇಸು ನಮ್ಮೊಟ್ಟಿಗೆ ಅವರೆಲ್ಲ ಈ ಪೊರ್ತುಡು ಈ ಸಭೆಗೆ ಈ ಚಾವಡಿಗೆ ಮೋಕೆಡಿದುಕೊಂಡಲೆ. ಇವರಿಗೆ ನಮ್ಮ ದಾಮೋದರ್ ಮಾಸ್ಟರ್ ಏರಿಯಾ ಇವರು ಶಾಲು ಹಾಕಿ ಫಲವಸ್ತುಗಳನ್ನು ನೀಡಿ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ವಿದ್ಯುಕ್ತವಾಗಿ ಅವರನ್ನು ಸ್ವಾಗತಿಸಬೇಕು ಅಂತ ಹೇಳಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡ್ತಾರೆ. ಸುದರ್ಶನ್ ಜೈನ್ ಪಂಜಿಕಲ್ಲು ಬಹುಶಃ ನಮ್ಮನ್ನ ಕೂಟದ ಗುರಿಕಾರೆ ನಮ್ಮ ತುಳು ಸಂಘಟನೆ ಅಥವಾ ಬೇತೆ ಬೇತೆ ನಮ್ಮ ಈ ಭಾಗದ ಕೆಲವು ಸಂಘಟನೆಗಳ ಗುರುಕಾರಿಗೆ ವಹಿಸೋದು ಈ ಒಂದು ಈ ಮೂಜಿಂತ ಕಾರ್ಯಕ್ರಮದ ಮುತಾಲಿಕೆಯನ್ನು ವಹಿಸೋದು ಅಂಚನಾರು ನಮ್ಮನಾರೆ ನಮ್ಮನ್ನು ಈ ಕುಟುಂಬ ಈ ಒಂದು ಬಹುಭಾಷಾ ಕವಿಗೋಷ್ಠಿಯಲ್ಲಿ ನಮ್ಮ ಈ ಮಿತ್ತ ಚಾವರ್ಡ್ ನಮ್ಮನೊಟ್ಟುಗುಳ್ಳೇರು ಅವರೆಲ್ಲ ಮೋಕೆಡು ಈ ಕೂಟಗೂ ಎದ್ಕೊಳ್ಳೋದಿಲ್ಲ ಮಿತ್ತ ಚಾವರ್ಡ್ ಅದನ್ನು ಎದ್ಕೊಳ್ಳೋದಿಲ್ಲ. ಅಂಚನೆ ನನೂರಿ ಬಿನ್ನೇರು ರೋಟೇರಿಯನ್ ಡಾಕ್ಟರ್ ಸುದೀಪ್ ಕುಮಾರ್ ಸಿದ್ದಗಟ್ಟೆ ಬಹುಶಃ ಮೇರೆಲ್ಲ ಒರಿ ಸಂಸ್ಕೃತಿನ ಬುಳೆಪವನು ಅದರ ಸಂಸ್ಕೃತಿಯ ಬುಳೆಚ್ಚಲಿಗೆ ಒಂಜಾತು ತನ್ನ ಪ್ರಯತ್ನ ಮಲ್ದಾರು ಸಾಂಸ್ಕೃತಿಕ ಹಿನ್ನೆಲೆ ತನ್ನ ಮೇರು ಕವಿಗೋಷ್ಠಿಲ ಅಥವಾ ಬರಹ ಮೂಲಕಲ ಒಂಜಾತು ಪುದರ್ಪಣೆ ಎಂಚಿನ ಡಾಕ್ಟರ್ ಸುದೀಪ್ ಕುಮಾರ್ ರೋಟರಿ ಕ್ಲಬ್ ಅಥವಾ ಬೇತೆ ಬೇತೆ ಸಂಘಟನೆಪ್ಪು ಜೈನ ಸಮಾಜ ಸಂಘಟನೆಪ್ಪು ನೆಟ್ಟು ಮಾತ ಬೇತೆ ಬೇತೆ ನಮ್ಮದ ವಿಭಿನ್ನವಾದ ಬಹುಶಃ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಕುರಿತು ಒಂಜಾತು ಪುದರ್ಪಣೆ ಎಂಚಿನ ಡಾಕ್ಟರ್ ಸುದೀಪ್ ಕುಮಾರ್ ಮೇರನ್ನು ಎಂಗಲ ಈ ವರ್ಷದ ಬಕ್ಕ ಇರು ಎಂಕಲ್ಲ ಸಹಕಾರಿ ಕ್ಷೇತ್ರಗೂ ಬರೋಡು ಈಗ ಸಹಕಾರಿ ಕ್ಷೇತ್ರದಲ್ಲಿ ಇರುವಂಥ ಬೇಲೆ ಮಲ್ಪಡು ಪನ್ನ ದೃಷ್ಟಿಡಾರನ್ನು ಬಂಟ್ವಾಳ ವರ್ತಕರ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ನಿರ್ದೇಶಕರ ಮೂಲಕ ನನಾತ್ ಈ ಸಮಾಜದ ಬಾಗಿಲಿಗೆ ಜನಕ್ಕೆ ಉಪಕಾರ ಮಲ್ಪಡು ಪನ್ನ ದೃಷ್ಟಿ ಅವರೆಲ್ಲ ಈ ಕೂಟೋಡು ಇನಿ ನಮ್ಮ ಕವಿಗೋಷ್ಠಿ ಕಾರ್ಯಕ್ರಮಡು ನಮ್ಮನೊಟ್ಟಿಗೆ ಉಳ್ಳೇರು ಅವರೆಲ್ಲ ಈ ಸಂದರ್ಭಡು ಅತ್ಯಂತ ಪ್ರೀತಿಡು ಮೋಕೆಡು ಈ ಒಂದು ಕೂಟವು ಎತ್ಕೊಳ್ಳೋದಿಲ್ಲ ಬಂದಲೆ. ಇವರನ್ನು ನಮ್ಮ ತುಳುಕೂಟದ ಪದಾಧಿಕಾರಿಯಾಗಿರುವಂತಹ ಮೋಹನ್ ಶೆಟ್ಟಿ ಅವರು ವೇದಿಕೆಗೆ ಬಂದು ಶಾಲನ್ನು ಹಾಕಿ ಫಲಪುಸ್ತುವನ್ನು ನೀಡಿ ಅವರನ್ನು ಸ್ವಾಗತಿಸಬೇಕು ಅಂತ ಹೇಳಿ ವಿನಂತಿಯನ್ನು ಮಾಡ್ತಾರೆ. ಬಂದಲೆ ನಾನು 2 ಜನ ಬಿನ್ನೇರು ನಮ್ಮೊಟ್ಟಿಗೂ ಸೇರುವೇರು ಪಂಪ ನಿರೀಕ್ಷೆ ಶ್ರೀಯುತ ರಾಮಕೃಷ್ಣ ಕರಿನ ಈ ಪುರಸಭೆದ ಅಧ್ಯಕ್ಷರು ಅರ್ಲ ಪಕ್ಕ ಅಂಜನೆ ಶ್ರೀಯುತ ಚಂದ್ರಹಾಸ್ ಪಲ್ಲಿಪಾಡಿ ಉದ್ಯಮಿಗಳು ನಮ್ಮ ಈ ಕೂಟಡು ಸೇರುವೇರು ಪಂಪನ ನಿರೀಕ್ಷೆ ದಿವೊಂದು ಇನ್ನಿತ ಈ ಕೂಟೋಡು ನಡಪನಂಚಿನ ಬಹುಭಾಷಾ ಕವಿಗೋಷ್ಠಿ ನೆಟ್ಟು ಬಹಳ ಒಂಜಿ ನಮ್ಮ ಆಸಕ್ತಿ ಬಹಳ ಒಂಜಿ ನಿರೀಕ್ಷೆ ಪುರಂಚಿನ ಒಂಜಿ ಪೊರ್ತು 30 ಜನ ಕವಿಕುಲು ಒಂದೇ ವೇದಿಕೆಗೆ ಬತ್ತದು ಅಕಲ್ನ ಚುಟುಕು ಅಕಲ್ನ ಸಾಹಿತ್ಯ ಅವಳ ಕುಕ್ಕು ಫಲಕಾಯದ ಬಗ್ಗೆನೇ ಬೇತೆ ಬೇತೆ ಭಾಷೆಡು ಮುಲ್ಪ ಅಗಲ ಕವಿ ಅಗಲ ಸ್ವರಚಿತ ಕವನ ಮುಲ್ಪ ವಾಚನ ಮಲ್ಪಲ್ಲೇರು ಐಟ್ ಅಗಲ ಪುದರ್ ಪನ್ಪೆ ಅಗಲಿನ ಬೊಕ್ಕ ಈ ಒಂಜಿ ಉದೀಪನದ ಕಾರ್ಯಕ್ರಮ ಆಯ್ ಬೊಕ್ಕ ಅಗಲಿನ ಮಿತ್ತ ಚಾವಳ್ಳೆತ್ತದ ಅಕಲ್ನ ಆ ಒಂಜಿ ಪೊರ್ಲ ಪೊಲಿಕೆದ ವಾಚನ ನಮ್ಮ ಮಾತ ತೋರಲ್ಲ ಅಕಲ ಪುದರ್ ಗುಣಾಜೆ ರಾಮಚಂದ್ರ ಭಟ್ ದಯಾಂದ್ರ ಕಲ್ವಾಜೆ ಎಸ್ ಭಾವ ಪುತ್ತೂರು ಜಯಶ್ರೀ ಶೆಣೈ ಬಂಟ್ವಾಳ ಕಮಲ ಕುಶಲಾಕ್ಷಿ ವಿ ಕ್ಲಾಸ್ ಕರ್ಣತೀರ್ಥ ರೋಹಿಣಿ ಆಚಾರ್ಯ ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು ಮಮತಾ ಡಿ ಕೆ ಅನಿಲ್ಕಟ್ಟೆ ಎ ಮುಸ್ತಫಾ ಬೆಳ್ಳಾರೆ ಹೇಮಲತಾ ಗಣೇಶ್ ಕಜಗದ್ದೆ ಸುಳ್ಯ ಶ್ವೇತಾ ಡಿ ಬಡಗಬೆಳ್ಳೂರು ಗಿರೀಶ್ ಪೆರಿಯಡ್ಕ ಹೇಮಂತ್ ಕುಮಾರ್ ಡಿ ಪರಮೇಶ್ವರಿ ಪ್ರಸಾದ್ ಜಯರಾಮ್ ಪಡ್ರೆ ಅಂಚನೆ ರೇಮಂಡ್ ಡಿಖೋನ ತಾಕೋಡೆ ಮಹೇಶ್ ನಿಟಿಲಾಪುರ ವಿಕುಬಾ ಹೆಬ್ಬಾರಬೈಲು ಪುತ್ತೂರು ರಮೇಶ್ ಮೆಲ್ಕಾರು ಗೀತಾ ಕೊಂಕೋಡಿ ರಶ್ಮಿತಾ ಸುರೇಶ್ ಜೋಗಿಬೆಟ್ಟು ಅನ್ನಪೂರ್ಣ ಎನ್ ಕುತ್ತಾಜೆ ಪ್ರಮೀಳಾ ದೀಪಕ್ ಪೆರ್ಮುದೆ ಶಾಂತ ಪುತ್ತೂರು ವಿಂದ್ಯಾ ಎಸ್ ರೈ ಸಂಗೀತ ಶರ್ಮಾ ವೀರಕಂಬ ರಾಜರಾಜೇಶ್ವರಿ ಬಂಟ್ವಾಳ ಯಶೋಧ ನೆಲ್ಯಾಡಿ ಮಲ್ಲಿಕಾ ಜೇರೈ ಸವಿತಾ ಕರ್ಕೆರಕ ಅವರು ಪೊಕ್ಕಲಿನ ಮಾತ ಈ ಸಂದರ್ಭಗಳು ಸಭೆಗೆ ವೇದಿಕೆ ಮಲ್ತದೆ ಎಲ್ಲಿ ಅವೊಂಜಿ ಉದೀಪನ ಕಾರ್ಯಕ್ರಮ ಆಯ್ಬೇಕ ನಿಖಿಲ್ನ ಅವೊಂಜಿ ಪ್ರತಿಭೆನ ಮುಲ್ಪ ಅನಾವರಣ ಮಲ್ಪ ಅಂಚಿನ ಪೊರ್ತುಂಡು ನಿಖಿಲ ಮಾತ ಕೊಡಲ ಬೈದಿನ ನಿಖಿಲಿನ ಪೂರ
ಮೋಕೆಡ್ ಎದ್ಕೊಂಡು ಈ ಒಂಜಿ ಕೂಟಡು ಈ ಒಂಜಿ ಸಭೆಟ ಪಾಲ್ಪಡೆಯ ಮಾತ್ರೆಗಳ ಬೊಕ್ಕರ ಸ್ವಾಗತ ಮತ್ತೊಂದು ಈ ಸ್ವಾಗತ ಪಾತ್ರ ಎಲ್ಲಿ ಒಂಜಿ ಚುಕ್ಕಿದಿಪ್ಪೆ ಬಾರಿ ಆತ ಶೋಕುಡು ಪೊರ್ಲು ಪಲಿಕೆಡು ವೇದಿಕೆಡು ಆಸಿನ್ ರಾಯರಂಚಿನ ಗಣ್ಯ ಮಾನ್ಯರೇನು ಬಿನ್ನೆರೇನು ಸ್ವಾಗತ ಮಲ್ತೊಂತಿನ ಇರೆಗಿಲ ಸ್ವಾಗತ ಮಲ್ತೊಂದು ಇನ್ನಿತ ಕಾರ್ಯಕ್ರಮದ ಉದಿಪನ ಮಲ್ಪೆರೆ ಒಂಜಿ ವಿಶೇಷವಾಯಿನ ಒಂಜಿ ಕಾರ್ಯಕ್ರಮರು ನಮ್ಮ ಉದಿಪನ ಮಲ್ಪೆರುಲ್ಲ ಶ್ರೀ ವಿಜಯಕುಮಾರ್ ಭಂಡಾರಿ ಹೆಬ್ಬಾರ ಬೈಲು ಎಂಬೇರ್ನ ಮುತಾಲಿಕೆಡು ನಡಪೊಂದಿಚ್ಚಿನ ಪೂವರಿ ತಿಂಗೋಳ್ದ ತುಳು ಪತ್ರಿಕೆಯನ್ನು ಬಿಡುಗಡೆ ಮಲ್ಪನ ಒಂಜಿ ಲೇಸ್ಡ್ ಅಂಚಿನ ಉದ್ದೀಪನೆ ನಮ್ಮ ಮಲ್ತರುಲ್ಲ ಆರು ವೇದಿಕೆ ಬರ್ತದ ಆರ್ನ ಬುಕ್ಕುನು ನಮ್ಮ ಉದ್ದೀಪನ ಮಲ್ಪನ ಅಂಚಿನ ಗಣ್ಯರಿಗೆ ಐನ ಹಸ್ತಾಂತರ ಮಲ್ತದು ಕಾರ್ಯಕ್ರಮ ಉದ್ದೀಪನ ಮಲ್ಪಡೊಂದು ವಿನಂತಿ ಮಲ್ತದಿಲ್ಲ ಡಾಕ್ಟರ್ ಕೊಲ್ಚಪ್ಪು ಗೋವಿಂದ ಭಟ್ ಕೇರಳ ರಾಜ್ಯ ಕರ್ನಾಟಕ ಕನ್ನಡ ಚುಟುಕು ಸಾಹಿತ್ಯ ಪರಿಷತ್ ಬೊಕ್ಕ ಮಾತ ಗಣ್ಯ ಮಾನ್ಯರು ಬಿನ್ನೇರಿ ಪಾಲು ಪಡೆಯೋಡು ಬಂದದಕ್ಕೆ ಏನೋದಿಲ್ಲ ಪೂವರಿ ಎನ್ನುವ ತುಳು ಮಾಸಿಕ ಪತ್ರಿಕೆ ಇದರ ಸಂಪಾದಕರಾಗಿರುವಂತಹ ವಿಜಯಕುಮಾರ್ ಭಂಡಾರಿ ಹೆಬ್ಬಾರ ಬೈಲು ಇವರ ನೇತೃತ್ವ ನಡೆದಿರುವಂತಹ ಪೂವರಿ ತಿಂಗೋಳನ ತುಳು ಪತ್ರಿಕೆಯನ್ನ ಬಿಡುಗಡೆ ಮೂಲಕ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನ ವಿದ್ಯುಕ್ತವಾಗಿ ನಡೆಸಿಕೊಡ್ತಾ ಇದ್ದಾರೆ. ಧನ್ಯವಾದಗಳನ್ನು ಅರ್ಪಿಸುತ್ತಾ ವಿಶೇಷ ರೀತಿಯಲ್ಲಿ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ನೆರವೇರಿಸಿದಂತಹ ಡಾಕ್ಟರ್ ಕೋಲ್ಚಪ್ಪು ಗೋವಿಂದ ಭಟ್ ಕೇರಳ ರಾಜ್ಯ ಕರ್ನಾಟಕ ಕನ್ನಡ ಚುಟುಕು ಸಾಹಿತ್ಯ ಪರಿಷತ್ ದಕ್ಷಿಣ ಕನ್ನಡ ಇವರು ತಮ್ಮ ಉದ್ಘಾಟನೆಯ ನುಡಿಗಾಗಿ ವೇದಿಕೆಯೊಂದಿಗೆ ವೇದಿಕೆಯ ಮೇಲಿರುವಂತಹ ಎಲ್ಲ ಗಣ್ಯರೇ ಮತ್ತು ವೇದಿಕೆಯ ಮುಂದಿರುವಂತಹ ಸಾಹಿತ್ಯಾಭಿಮಾನಿಗಳೇ ಕಲಾಭಿಮಾನಿಗಳೇ ಮತ್ತು ವಿದ್ವಜ್ಜನರೇ, ನಾನು ಮೂಲತಃ ಕಾಸರಗೋಡಿನವನು. ಬಂಟ್ವಾಳದ ಒಂದು ವಿಸ್ತೃತ ಕೈ ಕಾಸರಗೋಡು. ಆದರೆ ಕಾರಣಾಂತರಗಳಿಂದ ನಾನು ಕೇರಳ ರಾಜ್ಯಕ್ಕೆ ಸೇರಿಕೊಂಡಿದ್ದೇನೆ. ಆದ್ದರಿಂದ ನಾವು ಪರಕೀಯರಾಗಿರುವುದರಿಂದ ನಮಗೆ ಕನ್ನಡದ ಬಗ್ಗೆ ಇನ್ನೂ ಜಾಸ್ತಿ ಅಭಿಮಾನ. ಇವಾಗ ಯಾರಿಗೂ ಸಮಯ ಇಲ್ಲ, ಅದು ಸಾಹಿತ್ಯಕ್ಕೂ ಅನ್ವಯಿಸ್ತದೆ. ಆದ್ದರಿಂದ ಮೊದಲಿನ ಕಾದಂಬರಿ ಮಹಾಗ್ರಂಥ ದಂತಹ ಉದ್ದದ ಸಾಹಿತ್ಯಕ್ಕಿಂತ ಈಗ ಹೆಚ್ಚು ವೇಗವಾಗಿ ಬೆಳೆಯುವಂತಹ ಸಾಹಿತ್ಯಗಳಲ್ಲಿ ಚುಟುಕು ಅತ್ಯಂತ ಮುಖ್ಯವಾದದ್ದು. ನಿಂತಲ್ಲಿ ಕೂತಲ್ಲಿ ಚುಟುಕು ಬರೆಯುವಂತಹ ಚಾಕಚಕ್ಯತೆಯನ್ನು ಈಗಿನ ಜನ ಬೆಳೆಸಿಕೊಂಡಿದ್ದಾರೆ. ಒಂದು ಕಾದಂಬರಿಯನ್ನು ಬರೆಯುವುದಾಗಲಿ, ಒಂದು ಕಾವ್ಯವನ್ನು ಬರೆಯುವುದಾಗಲಿ ಬಹಳಷ್ಟು ಚಿಂತನೆ ಬೇಕು, ಬಹಳಷ್ಟು ಸಮಯ ಬೇಕು, ಮತ್ತು ಓದುಗನಿಗೂ ಕೂಡ ಅದೇ ಉತ್ಸಾಹ ಓದಲಿಕ್ಕೆ ಇರಬೇಕು. ಅದು ಯಾವುದೂ ಇಲ್ಲದ ಕಾರಣ ಈಗ ಚುಟುಕಿಗೆ ಒಳ್ಳೆ ಚಾನ್ಸ್ ಅಂತ ಹೇಳ್ತೇವಲ್ಲ ನಾವು, ಹಾಗೆ ಹೆಚ್ಚಿನ ಗೌರವ ಬಂದಿದೆ. ಬಹುಶಃ ಮಳೆಗಾಲದಲ್ಲಿ ಸಾಹಿತ್ಯದ ಕೆಲವು ಪ್ರಕಾರಗಳು ಯಾವುದು ನೆರಳಿನಲ್ಲಿ ಮಾಡಲಿಕ್ಕಾಗ್ತದೋ ಅಂತಹ ಸಾಹಿತ್ಯ ಪ್ರಕಾರಗಳು ಬೆಳಗ್ತವೆ. ಯಕ್ಷಗಾನ ಈಗ ಮಾಡಲಿಕ್ಕಾಗೋದಿಲ್ಲ, ಯಾಕೆಂತ ಹೇಳಿದರೆ ಮಳೆ ಬಂದು ಯಕ್ಷಗಾನ ಮಾಡಲಿಕ್ಕೆ ಬರೋದಿಲ್ಲ. ಅದೇ ಥರದ ಕೆಲವು ಕಲೆಗಳು ಮಳೆಗಾಲದಲ್ಲಿ ಒಗ್ಗುವುದಿಲ್ಲ. ಆದರೆ ಚುಟುಕು ಸಾಹಿತ್ಯದ್ದು, ಅದರಲ್ಲಿಯೂ ಮುಖ್ಯವಾಗಿ ಚುಟುಕು ಸಾಹಿತ್ಯಕ್ಕೆ ಇಂತಹ ಸಂದರ್ಭಗಳಲ್ಲಿ ಒಳ್ಳೆಯ ಅವಕಾಶ ಇದೆ. ಆದ್ದರಿಂದ ಬಂಟ್ವಾಳದಂತಹ ಊರಿನಲ್ಲಿ ಕೂಡ 30 ಜನ ವಿವಿಧ ಭಾಷಾ ಕವಿಗಳು ಬಂದು ಸೇರಿದ್ದು ಅದಕ್ಕೆ ಒಂದು ಸಾಕ್ಷಿಯಾಗಿದೆ. ಇಂತಹ ಚುಟುಕು ಸಾಹಿತ್ಯದಲ್ಲಿ ಬಹಳಷ್ಟು ಸಾಹಿತ್ಯ ಬರ್ತಾ ಇದೆ. ಮತ್ತು ಮೊದಲು ಒಂದು ಕವನ ಬರೆದು ಸಾಹಿತ್ಯಕ್ಕೆ ಎಂಟ್ರಿ ಕೊಡ್ತಾಯಿದ್ರು. ಈಗ ಹಾಗಲ್ಲ, ಈಗ ಚುಟುಕಿನಲ್ಲಿ ಬರೆದು ಎಂಟ್ರಿ ಕೊಡ್ತಾರೆ ಮತ್ತು ಅದರಲ್ಲೇ ಬೆಳೀತಾರೆ ಮತ್ತು ಸಾಹಿತ್ಯದಲ್ಲಿ ಹಬ್ಬುತ್ತಾರೆ ಅಥವಾ ವಿಸ್ತೃತಗೊಳ್ಳುತ್ತಾರೆ.
ಇಂತಹ ಒಂದು ಮಹಾಸಭೆಯಲ್ಲಿ ಚುಟುಕು ಸಾಹಿತ್ಯದ ಈ ಕವಿಗೋಷ್ಠಿಗೆ ನಾನು ಭಾಗಿಯಾಗಿದ್ದೇನೆ ಮತ್ತು ನನಗೆ ಈ ಕಾರ್ಯಕ್ರಮಕ್ಕೆ ಉದ್ಘಾಟನೆ ಮಾಡಲಿಕ್ಕೆ ಅವಕಾಶ ಕೊಟ್ಟದ್ದಕ್ಕಾಗಿ ಈ ಎಲ್ಲ ಆಯೋಜಕರಿಗೂ ಮತ್ತು ಬಂದಂತಹ ಎಲ್ಲ ಸಾಹಿತ್ಯಾಭಿಮಾನಿಗಳಿಗೂ ವಂದಿಸ್ತಾ ಈ ಕಾರ್ಯಕ್ರಮವನ್ನು ಸಂತೋಷದಿಂದ ಉದ್ಘಾಟನೆ ಮಾಡ್ತೇನೆ. ಈ ಕಾರ್ಯಕ್ರಮದಲ್ಲಿ ಎಲ್ಲರ ಪ್ರತಿಭೆ ಬೆಳಗಲಿ ಮತ್ತು ಇಂತಹ ಅವಕಾಶಗಳನ್ನು ಎಲ್ಲರೂ ಉಪಯೋಗಿಸಿಕೊಳ್ಳಿ ಮತ್ತು ಚುಟುಕು ಸಾಹಿತ್ಯ ಬರೆಯುವುದರಲ್ಲಿ ಹೆಜ್ಜೆ ಹಾಕಿ ಮತ್ತು ನಿಮ್ಮ ಪ್ರತಿಭೆಯನ್ನು ತೋರಿ ಅಂತ ಹೇಳ್ತಾ ನನ್ನ 2 ಮಾತುಗಳನ್ನು ಮುಗಿಸ್ತೇನೆ. ನಮಸ್ಕಾರ. ತಮ್ಮ ಸಮಯೋಚಿತ ಉದ್ಘಾಟನಾ ಮಾತುಗಳಿಗೆ ಧನ್ಯವಾದಗಳನ್ನು ಅರ್ಪಿಸುತ್ತಾ ಇಂದಿನ ನಮ್ಮ ಈ ಬಹುಭಾಷಾ ಕವಿಗೋಷ್ಠಿಯ ಕವಿನುಡಿಯನ್ನ ನಮ್ಮ ಮುಂದೆ ಪ್ರಸ್ತುತಪಡಿಸುತ್ತಿರುವವರು ಹೆಮ್ಮೆಯ ವೈದ್ಯರು ಹಾಗೂ ಹಿಂದಿಯಲ್ಲಿ ನಾವು ಗಜಲನ್ನು ಕೇಳಿದ್ದೇವೆ. ಕನ್ನಡದಲ್ಲಿ ಗಜಲನ್ನು ರಚಿಸುವ ಒಬ್ಬರು ಕವಿ ಅಂತ ಹೇಳಿದರೆ ನಮ್ಮ ಡಾಕ್ಟರ್ ಸುರೇಶ್ ನೆಗಳಗುಳಿ ಅವರ ಗಜಲ್ನೊಂದಿಗೆ ಅವರ ಒಂದು ಕವಿ ನುಡಿ ಈ ವೇದಿಕೆಯಲ್ಲಿ ನಿಲ್ಲಕ್ಕಿದೆ. ಮಾತೆರೆಗಳ ಸೊಲ್ಮೇಲು ವೇದಿಕೆ ಮಿತ್ತುಪ್ಪಿನ ಸುಭಾಷ್ ಚಂದ್ರ ಜೈಂದ್ರೆ ನನ್ನ ಆತ್ಮೀಯ ಡಾಕ್ಟ್ರೆ ಸುದೀಪ್ ಅಂಚನೆ ಜಯಾನಂದ ಪೆರಾಜೆ ಅಂಕಲನ ಗೋವಿಂದ ಭಟ್ರೆ ಸುದರ್ಶನ ಜೈಂದ್ರೆ ಎಂಗಳನ ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷರೇ ಎದುರುಪ್ಪನ ಒಂಜಿ ಅರೆವಾಸಿ ಕಬಿಕ್ಕುಲೆ ಪೂರ ಬತ್ತಿಲ ಕಜ್ಜಿ ಪುದರುಪ್ಪುನಗಳು ಬರುವೆರಂದು ಗೊತ್ತುಜ್ಜಿ ದಾದವಾಡು ಆನೆ ತುಳುತ್ತ ಒಂಜಿ ಕಬಿಕೂಟ ಅಂದ ಆಯ ಕಾರಣ ಬಹುಭಾಷಾ ಕವಿಗೋಷ್ಠಿಂದು ಅಂಡೆ ಅಂತ ತುಳುಟ್ಟು ಪಾತೆರದು ಬೊಕ್ಕೊಂತೆ ಕನ್ನಡ ಪೋಪೆ ದಾದವಾಡು ಮುಡಿತೆ ಒಂತೆ ಪಾತೆರ ಅನ್ನೋ ಒಂಜಿ ಎಂಕೊಂಜಿ ಅವಕಾಶ ಉಂಡು ಬಜಿ ಕಬ್ಯಾತೆ ಅಂದು ಬತ್ತುಂಡ ಪುದರ್ಲ ಪಣ್ಣಂದೆ ಓದುತ್ತು ರಟ್ಟೋಡಾವು ರಡ್ಡು ಸರ್ತ್ಲು ಓದ್ಯಾರಿತ್ತೆ ಅವಕಾಶ ಕೊರ್ಪುಜೇರು ರಿಪೀಟ್ ಮಾಡ್ಪೊಡ್ಚಿ ಬಣ್ಪೇರು ಅಂಚಿತ್ತ ಕಾಲ ಅಂಡ ಇಲ್ಲಿ ಸಂಗತಿ ದಾದ ಮಂಡ ಈ ಒಂಜಿ ಪೆಲಕ್ಕಾಯ್ತವು ಕುಕ್ಕುತವು ಇಂಚಿತ್ನ ಒಂಜಿ ಈ ಆಪಿ ಟೈಮುಡು ಐನು ಒಂಜಿ ನಮ್ಮ ಈ ರೀತಿ ಪ್ರದರ್ಶನ ಅಂದು ಮಲ್ತಂಡ ಐಟು ರಡ್ಡು ಲಾಭ ಉಂಡು ಯಾಕಡೆ ಎನ್ನ ಮೈತೇತಿ ಗೀತಾ ಕೊಂಕೋಡಿ ಪಂಡೇರು ನಮ್ಮ ಒಂತೆ ದೈತಾಂಡ ಪರ್ಚೇಸ್ ಮಾಡ್ಕೊಡು ಪಾಪ ಆಕಳು ಅವಳು ಈತ ಕಣತ್ನೆ ಆಕಳ ಒಂತೆ ಬೇರೆ ಓಡ್ಚ ಅಂದು ಅಂಚ ಆರ್ಲ ಒಂತೆ ಕುರಿತನ ಕುಕ್ಕುಲದ ಎತ್ತೊಂಡೇರು ಅಂಚ ಈ ಜನಕ್ಕುಳಿಗೆ ಪೂರ ಒಂಜಿ ಊರದ ಈ ಪೆಲ ಆತುಪ್ಪು ಪೆಲತ್ತ ಐಟಮ್ಸ್ ಆತುಪ್ಪು ಅವು ಅದಾಯ್ತು ಉಂಡ್ಲಕಾಳ ಪುಳಿಂಕಟೆನ ದಾದವ ಅಂಚಿತ್ ನಾವು ಕರುಕುರುವ ಅಂಚನೆ ಕುಕ್ಕುತ ಬೇತೆ ಬೇತೆ ಐಟಮ್ ಆತುಪ್ಪು ಇಂಚಿತ್ ನಾವು ಪೂರ ಒಂಜಿ ಜನಕ್ಕುಳಿಗೆ ಪರಿಚಯ ಆಯ್ರ ಐಡ್ತು ಮಿತ್ತು ಪಂಡೋಡು ಒಂದು ಮಂಡ ಇತ್ತೆದ ನಾಣ ಪೋಂಡ ಇತ್ತೆದಾಕಳಿಗೆ ಐನ ಪರಿಚಯ ಎಲ್ಲ ಆವಂದು ಇತ್ತೆ ಎಂಕೆ ಎಂಕಳೆ ಈ ದುಂಬು ಎಂಕಳೆ ಇಲ್ಲಣಮಂತ ಉಂಡ್ಲ ಕಾಳು ಒಂದು ಮಲ್ತೊಂದು ಇತ್ತ ಇತ್ತೆ ಎಂಕಳಿಗೆ ಇಜ್ಜಿ ಎಂಕಳು ನಾಡೊಂದು ಒಪ್ಪದು ಓಳು ತಿಕ್ಕುಂಡು ಒಂದು ಅಂಚಾಪುಂಡು ದಾಯಪಂಡ ಈ ಪೇಂಟೆಟ್ ಒಂಜಿ ಇತ್ತಿನ ಒಂಜಿ ಕಾರಣ ಅಂಚ ಕಾರಣ ಇಂಚಿತ್ನ ಒಂಜಿ ಕಾರ್ಯಕ್ರಮ ನಿಜವಾದ ಒಂಜಿ ಬೋಡಾಯ್ನ ಕಾರ್ಯಕ್ರಮ ಮಾಂತಕೊಟ್ಲ ಆವಡಾಯ್ನ ಕಾರ್ಯಕ್ರಮ ಬೊಕ್ಕ ಬೇತೆ ಬೇತೆ ಕೊಟ್ಟು ಅವಂದ್ಲ ಉಂಡು ಅವು ಸಂತೋಷ ಐತೆ ಕುಡ್ಲಟ್ಟು ಮುರಾಣೆ ಅಂಡು ಪಿರ ಆಪುಂಡು ಎಲ್ಲ ಗಡಿ ಗಡಿ ಬಾಳಮೆಟ್ಟು ಆಲ್ಟ್ ಆಪುಂಡು ನಂತೂರು ಡಾಪುಂಡು ಬೆದ್ರಡ್ ಆಪುಂಡು ಅಂಚ ಉಪ್ಪಿ ಕಾರಣ ಇಂಚಿತ್ನ ಕಾರ್ಯಕ್ರಮಕ್ಕೂ ನಮ್ಮ ಮಾಂತೆರ್ಲ ಒಟ್ಟು ಸೇರೋಡು ಅವಳು ಕಾಲಿ ಕುರ್ಚಿಯೇ ಉಪ್ಪಿರ ಬಲ್ಲಿ ಕಾಲಿ ಕುರ್ಚಿತ ಬದಲ್ಗೆ ಒಂತೆ ಕಾಲಿ ಅತ್ತ ದಿನ ಕುರ್ಚಿಲ ಬೋರ್ಡು ಪಂಡತ್ ಇನಿ ರಡ್ಡು ಉಂಡು ನಂಗೆ ವಿಶೇಷ ಈ ಕವಿಗೋಷ್ಠಿತ ಸಂದರ್ಭ ಒಂಜಿ ಪೆಲತ್ತ ಈ ಒಂಜಿ ಕೂಟ ಬುಕ್ಕೊಂಜಿದಾದ ಬಂಡ ಯೋಗದ ದಿನಾಚರಣೆ ಇನಿ ಅಂತಾರಾಷ್ಟ್ರೀಯ ಯೋಗ ದಿನಾಚರಣೆ ಯೋಗ ಪಣಪುನ ಒಂಜಿ ನಮ್ಮ ಭಾರತೀಯ ಪದ್ಧತಿತ ಒಂಜಿ ಆರೋಗ್ಯಕ್ಕೆ ಸಂಬಂಧಪಟ್ಟಿನ ಒಂಜಿ ವಿಶೇಷವಾಯಿನ ಒಂಜಿ ವಿಚಾರ
ವ್ಯಾಯಾಮ ಉಪ್ಪು, ಎಕ್ಸರ್ಸೈಸ್ ಉಪ್ಪು, ಜಾಗಿಂಗ್ ಉಪ್ಪು, ಫಿಸಿಯೋಥೆರಪಿ ಉಪ್ಪು, ಯೋಗ ಪನ್ಪುನವು ಮೂಲನೇ ಭಾರತ. ಈ ಭಾರತ ಈ ಯೋಗ ಇತ್ತ ವಿಶ್ವದಾದ್ಯಂತ ಆಯ್ನೆ 14ನೇ ಇಸವಿ ಹಿಡ್ತು ಬುಕ್ಕ ಅಂಚ ಹಿಡಿದು ದುಂಬ ಆತು ಪ್ರಚಾರ ಹೊಟ್ಟಿತ್ತು ಇತ್ತ ದಾದಾತನ ಪಂಡ ವಿದೇಶಟ ಅವು ಪ್ರಚಾರ ಬರ್ತದೆ, ವಿದೇಶದ ಆಕಳು ಮಲ್ಪೇರು ಆತ ಅಂದಾಗ ನಮ್ಮ ಮಕ್ಕಳಿಗೆ ಪೂರ ಒಂಜಿ ಎಳಗುನೆ ಯೋಗ ಅಂಚ ಇಂಚ ನಿದ್ದೆಂಡ ದುಂಬ ಏರೆಗೆಲ್ಲ ಬಿಡ್ತಿ ಅವೊಂದು ವಿಶೇಷ ನಮ್ಮ ದೇಶದ ಆಕಳಿಗೆ. ವಿದೇಶಕ್ಕೆ ಪೋದು ಬರೋಡು ಒಂದು ವಿಷಯ ನಮ್ಮವೇ ಅಂಡಲ್ಲ. ಅಂಚಿತ್ನ ಸಂದರ್ಭ ಅಂಚಿತ್ನ ಒಂದು ಯೋಗ ದಿನಾಚರಣೆ ಏನು ಕಣಚೂರು ಆಸ್ಪತ್ರೆ ಏನು ಮುಖ್ಯಸ್ಥೆ ಆತುಳ್ಳೆ ಅವಳು ಇನ್ನು ಐನು ಮಲ್ತದು ಐಡ್ತು ಬುಕ್ಕ ಇಂಚಿ ಬರ್ತೀನಿ ಅಂಚ ಏನಿತ್ತ ರಡ್ಡು ಗಜಲನ್ನು ವಾಚನ ಮಲ್ಪುವೆ ಒಂಜಿ ತುಳುತ್ತ ಈ ಕಾರ್ಯಕ್ರಮದ ಮಿತ್ತು ಪೆಲಕ್ಕುಪ್ಪಿ ಬಲ ತೂಲೆ ಪೆಲಕ್ಕುಪ್ಪಿ ಬಲ ತೂಲೆ ಒಯ್ಕಲಾಯ್ಜಿ ಪೆಲಕ್ಕುಪ್ಪಿ ಬಲ ತೂಲೆ ಒಯ್ಕಲಾಯ್ಜಿ ತೂಯರ ಪಿದಾಯಿಡ್ತು ಅವು ಸೋಕುಲಾಯ್ಜಿ ತೂಯರ ಪಿದಾಯಿಡ್ತು ಅವು ಸೋಕುಲಾಯ್ಜಿ ತಿಂದಿನಾತ್ ಯಾವಂದತ್ತೆ ಕುಕ್ಕುಲ ಇತ್ತೆ ತಿಂದಿನಾತ್ ಯಾವಂದತ್ತೆ ಕುಕ್ಕುಲ ಇತ್ತೆ ಈ ಕಾಲ ಪುರಿ ಉಪ್ಪು ಚೀಪೆಲ ಇಜ್ಜಿ ಈ ಕಾಲ ಪುರಿ ಉಪ್ಪು ಚೀಪೆಲ ಇಜ್ಜಿ ಪೆಲಕ್ಕುಪ್ಪಿ ಬಲ ತೂಲೆ ಒಯ್ಕಲ ಇಜ್ಜಿ ನೇರಿಲದ ಪರಂದು ಪುನರ್ಪುಳಿ ಉಂಡತ್ತೆ ಎಂಚಾಂಡಲ ಅಂಗಲಾಪು ಕಮ್ಮಿಲ ಇಜ್ಜಿ ಎಂಚಾಂಡಲ ಅಂಗಲಾಪು ಕಮ್ಮಿಲ ಇಜ್ಜಿ ಬೋಡತ್ತೆ ಇಂಚಿತ್ತಿ ಮೇಲ ಅವಲವಲು ಪೇಟೆ ದಾಖಲೆಗೆ ಪಾಪ ಓವುಲ ಇಜ್ಜಿ ಪೇಟೆ ದಾಖಲೆಗೆ ಪಾಪ ಓವುಲ ಇಜ್ಜಿ ಪೆಲ ಕುಕ್ಕು ಸಾಂತಾಣಿ ಪೂರ ಬುಡಾಯ ತುಲೆ ಪೆಲ ಕುಕ್ಕು ಸಾಂತಾಣಿ ಪೂರ ಬುಡಾಯ ತುಲೆ ಮಾಂಬಳ ಕುರುಕುರು ಮಾತ್ರ ಯಾಪಲ ಇಜ್ಜಿ ಮಾಂಬಳ ಕುರುಕುರು ಮಾತ್ರ ಯಾಪಲ ಇಜ್ಜಿ ಭಾರಿ ಜನ ಬರ್ಪೇರು ಇತ್ತೆ ಮರಿಯಾಲ ಅತ್ತೆ ಅಂಡ ಬತ್ತಿಜ್ಜರ್ಮೂಳು ಭಾರಿ ಜನ ಬರ್ಪೇರು ಇತ್ತೆ ಮರಿಯಾಲ ಅತ್ತೆ ಪನಡೆ ಕೂಟದ ಮಿತ್ತೆಂಕ್ ಮೋಕೆಲ ಇಜ್ಜಿ ಪನಡೆ ಕೂಟದ ಮಿತ್ ಎಂಕ್ ಮೋಕೆಲ ಇಜ್ಜಿ ಬರ್ಸ ಬನ್ನಗ ಪೊರ್ತು ಪೋವಡತ್ತೆ ಸುಜ್ಞಾನಿ ಬರ್ಸ ಬನ್ನಗ ಪೊರ್ತು ಪೋವಡತ್ತೆ ಸುಜ್ಞಾನಿ ಸರಾಗ್ ಕವಿತೆ ಬರೆಯರ ಕೋಪಲ ಇಜ್ಜಿ ಸರಾಗ್ ಕವಿತೆ ಬರೆಯರ ಕೋಪಲ ಇಜ್ಜಿ ಬುಕ್ಕೊಂಜಿ ಎಂಕಲನ ಹವ್ಯಕ ಭಾಷೆ ತಗೊಂಜಿ ಪಣಪೆ ಅದು ಹವ್ಯಕ ಬ್ರಾಹ್ಮೀನ್ ಆ್ಯಕ್ಚುಲಿ ಅದು ತುಳು ಬರಂದಿನ ಒಂಜಿ ನರಮಾನಿ ಮೂಳು ಅಂಡ ತುಳು ಗೊತ್ತುಂಡು ದಯವಂಡ ಎಂಕಲ ಸುತ್ತು ಪೂರ ತುಳು ತಾಕಲೆ ಉಪ್ಪುನೆ ಒಂತೆ ಅಡ್ಡೆ ಅಡಕೆ ಅನ್ನ ಊರಾಯ ಕಾರಣ ಮಲಯಾಳದ ಗೊತ್ತುಂಡು ದಯವಂಡ ಎಂಕಲ ಒಕ್ಕಲ್ನ ಹಾಕಲು ಅಂತ ಮಲಯಾಳ ತಾಕ್ಲಿತ್ತೀರ ಅಂಡಲ್ಲ ಒಂಜಿ ಗುಣಾಜ ಬುಕ್ಕ ಪಣಿಯರ ಉಂಡುಗೆ ಅಂಡ ಯಾನೊಂಜಿ ಹವ್ಯಕಟೊಂಜಿ ಪಣಪೆ ಇಂದ್ಲ ಒಂಜಿ ಯೋಗ ತಬಿತ್ತು ಯೋಗ ಜೀವ ಚೆಂದಲ್ಲಿ ಇಕ್ಕು ಮಾಡಿದರೆ ಯೋಗ ಜೀವ ಚೆಂದಲ್ಲಿ ಇಕ್ಕು ಮಾಡಿದರೆ ಯೋಗ ರೋಗಗಳೇ ಭಾರ ಹೂಡಿದರೆ ಯೋಗ ರೋಗಗಳೇ ಭಾರ ಹೂಡಿದರೆ ಯೋಗ ಮೈ ಕೈಯ ಬಗ್ಗುಸುಲೆ ಒಳ್ಳೆ ನೆತ್ತರಿನ ಓಟ ಮೈ ಕೈಯ ಬಗ್ಗುಸಿದರೆ ಒಳ್ಳೆ ನೆತ್ತರಿನ ಓಟ ಉಸುರು ಹಿಡಿದಲ್ಲಿಯೇ ಕೂಡಿದರೆ ಯೋಗ ಉಸುರು ಹಿಡಿದಲ್ಲಿಯೇ ಕೂಡಿದರೆ ಯೋಗ 8 ದಿಕ್ಕುಗೋ ಒಟ್ಟು ನಮ್ಮ ಲೋಕಲ್ಲಿ 8 ದಿಕ್ಕುಗೋ ಒಟ್ಟು ನಮ್ಮ ಲೋಕಲ್ಲಿ ಹಾಗೆಯೇ ಇದ್ದಪ್ಪ ನೋಡಿದರೆ ಯೋಗ ಹಾಗೆಯೇ ಇದ್ದಪ್ಪ ನೋಡಿದರೆ ಯೋಗ ಒಳವೊಂದು ಹೆರವೊಂದು ಒಟ್ಟಾರೆ ಪೂರ್ತಿ ಇಂಟರ್ನಲ್ ಎಕ್ಸ್ಟರ್ನಲ್ ಅಂತೇಳಿ ಒಳವೊಂದು ಹೆರವೊಂದು ಒಟ್ಟಾರೆ ಪೂರ್ತಿ ಧ್ಯಾನವೋ ಅದು ಒಳಗೆ ಆಸನವೋ ಅದು ಹೊರಗೆ ಧ್ಯಾನವೋ ಆಸನವೋ ಸೇರಿದರೆ ಯೋಗ ಧ್ಯಾನವೋ ಆಸನವೋ ಸೇರಿದರೆ ಯೋಗ ಬೇನೆ ಬಪ್ಪಲೆ ವೀಳ್ಯ ಕೊಡುವನ ಸುಜ್ಞಾನಿ ಬೇನೆ ರೋಗ ಬೇನೆ ಬಪ್ಪಲೆ ವೀಳ್ಯ ಕೊಡುವನ ಸುಜ್ಞಾನಿ ಕಾಣೋದಿಲ್ಲ ಅಲ್ಲಲ್ಲ ಇದು ವಾಕ್ಯ ಮಾಡೆಕ್ಕು ಕೊಸಿ ಬದುಕು ಬೇಕಾರೆ ಯೋಗ ಮಾಡೆಕ್ಕು ಕೊಸಿ ಬದುಕು ಬೇಕಾರೆ ಯೋಗ ಜೀವ ಚಂದಲ್ಲಿಕ್ಕು ಮಾಡಿದರೆ ಯೋಗ ರೋಗಗಳೇ ಭಾರ ಹೂಡಿದರೆ ಯೋಗ
ಹೀಗೆ ಯೋಗ ಮತ್ತು ನಮ್ಮ ಪೆಲ ಮತ್ತು ಇತರ ವಸ್ತುಗಳ ಒಂದು ಪ್ರದರ್ಶನ ಸಮಯ ಇಲ್ಲಿ ಬಂದು ನನಗೊಂದು ಕಪಿ ಸಮಯ ಅಂತೇಳಿ ನನ್ನ ಕಪಿಯನ್ನು ಇಲ್ಲಿ ವಿರಾಜಮಾನವಾಗಿ ಮಾಡಲು ಅವಕಾಶ ಕೊಟ್ಟ ಜಯಾನಂದ ಪೆರಾಜೆಯವರಿಗೆ ಮನಸಾರೆ ವಂದಿಸಿ ನಿಮಗೆಲ್ಲ ಶುಭವನ್ನು ಕೋರಿ ಕನ್ನಡದಲ್ಲಿ ನನ್ನ ಭಾಷಣವನ್ನು ಮುಗಿಸ್ತೇನೆ. ನಮಸ್ಕಾರ. ಧನ್ಯವಾದಗಳು ಸರ್. ತಮ್ಮ ಗಜಲ್ನೊಂದಿಗಿನ ಮಾತೆಯನ್ನು ತಾವು ಆಡಿ ಕಪಿನುಡಿಯ ಒಂದು ಸಿಕ್ಕದಕ್ಕಾಗಿ. ಹಾಗೆ ಇದೇ ವೇದಿಕೆಯಲ್ಲಿ ಇನ್ನೊಬ್ಬರು ಅತಿಥಿಯಾಗಿ ನಮ್ಮೊಂದಿಗಿದ್ದಾರೆ. ಅವರು ಕೂಡ ಡಾಕ್ಟರ್ ಸುದೀಪ್ ಕುಮಾರ್ ಸಿದ್ದಕಟ್ಟೆ, ನಿರ್ದೇಶಕರು, ದಕ್ಷಿಣ ಕನ್ನಡ ವರ್ತಕರ ವಿವಿಧ ಸಹಕಾರಿ ಸಂಘ ನಿಯಮಿತ ಬಂಟ್ವಾಳ. ತಮ್ಮ ಆಶಯ ನುಡಿಗಾಗಿ ತಮಗೆ ವೇದಿಕೆ ಸರ್. ಎಲ್ರಿಗೂ ನಮಸ್ಕಾರ. ಇಂದಿನ ಬಹುಭಾಷಾ ಕವಿಗೋಷ್ಠಿ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿರುವಂಥ ಶ್ರೀಯುತ ಶ್ರೀ ಜಯಾನಂದ ಪೆರಾಜೆಯವರೇ, ಹಾಗೆ ಕಾರ್ಯಕ್ರಮದ ಉದ್ದೀಪನವನ್ನು ಮಾಡಿದಂಥ ಶ್ರೀಯುತ ಡಾಕ್ಟರ್ ಗೋವಿಂದ್ ಭಟ್ ಅವರೇ, ಹಾಗೆ ಇಂದಿನ ಕಾರ್ಯಕ್ರಮದಲ್ಲಿ ಕವಿತೆಯನ್ನು ಓದಿದಂಥ ನನ್ನ ಆತ್ಮೀಯರು ಆದಂಥ ಡಾಕ್ಟರ್ ಸುರೇಶ್ ನೆಗಳಗುಡಿಯವರೇ, ಹಾಗೆ ಇಂದಿನ ಈ ಕಾರ್ಯಕ್ರಮದ ಗುರುಕಾರರಾಗಿರುವಂಥ ಶ್ರೀಯುತ ನನ್ನ ಆತ್ಮೀಯರು ಆದಂಥ ಶ್ರೀ ಸುದರ್ಶನ್ ಜೈನ್ ಅವರೇ, ಹಾಗೆ ಕಾರ್ಯಕ್ರಮದ ಖಜಾಂಜಿ ಆಗಿರುವಂಥ ಶ್ರೀ ಸುಭಾಷ್ ಚಂದ್ರ ಜೈನ್ ಅವರೇ, ಹಾಗೆ ಕಾರ್ಯಕ್ರಮದಲ್ಲಿ ಇನ್ನೋರು ಅತಿಥಿಯಾಗಿರುವಂಥ ಶ್ರೀ ವಿಶ್ವನಾಥ್ ಅವರೇ. ಇಂದಿನ ಕಾರ್ಯಕ್ರಮ ಬಹಳ ಅರ್ಥಪೂರ್ಣವಾದಂಥ ಕಾರ್ಯಕ್ರಮ. ನನ್ನನ್ನು ಅತಿಥಿಯಾಗಿ ಈ ಕಾರ್ಯಕ್ರಮಕ್ಕೆ ಕೇಳಿಕೊಂಡಾಗ ನಾನು ಕವಿಯೂ ಅಲ್ಲ, ಏನೂ ಅಲ್ಲ, ನಾನು ಇದಕ್ಕೆ ಅಷ್ಟು ಸಂಬಂಧಪಟ್ಟವನೂ ಅಲ್ಲ ಅಂತ ಹೇಳಿದಾಗ ಅವರು ಇಲ್ಲ ನೀವು ಬರಲೇಬೇಕು, ನಿಮ್ಮ ಟೈಮ್ 2:30 ನಿಮಗೆ ಸೂಕ್ತ, ಅದು ಬೇರೆ ಟೈಮಲ್ಲಿ ಬರೋಕ್ಕಾಗಲ್ಲ, ಹಾಗಾಗಿ ನೀವು ಬರಲೇಬೇಕು ಅಂತೇಳಿ ಸುಭಾಷ್ ಅವರು ಆತ್ಮೀಯವಾಗಿ ಕೇಳಿಕೊಂಡಾಗ ನಾನು ಒಪ್ಪಿಕೊಂಡು ಬಂದವನು. ಮತ್ತೊಂದು ಖುಷಿ ಏನು ಅಂತೇಳಿದರೆ, ನಮ್ಮ ತುಳು ಭಾಷೆಯನ್ನು ಉಳಿಸುವಂಥ ನೀವೆಲ್ಲ ಕವಿಗಳ ಜೊತೆ ನಾನೊಂದು ಅರ್ಧ ಗಂಟೆ 1 ಗಂಟೆ ಕಳೀಲಿಕ್ಕೆ ನನಗೆ ಒಂದು ಒಳ್ಳೆಯ ಸುಯೋಗ ಅಂತ ಹೇಳ್ತಾ ನಾನು ಒಪ್ಪಿಕೊಂಡು ಸೀದಾ ಇಲ್ಲಿಗೆ ಬಂದಿದ್ದೇನೆ. ಇಂದಿನ ಈ ಕಾರ್ಯಕ್ರಮ ನಿಜವಾಗಿ ಕೂಡ ಅರ್ಥಪೂರ್ಣವಾದಂಥ ಕಾರ್ಯಕ್ರಮ. ನಮ್ಮ ತುಳು ಭಾಷೆಯನ್ನು ಉಳಿಸಬೇಕು, ಅದನ್ನ ಬೆಳೆಸಬೇಕು ಎನ್ನುವಂಥ ನಿಟ್ಟಿನಲ್ಲಿ ಈ ಒಂದು ತುಳುಕೂಟ ಎನ್ನುವಂಥ ಒಂದು ಸಂಸ್ಥೆಯನ್ನು ಒಂದು ಅಸೋಸಿಯೇಷನನ್ನು ಪ್ರಾರಂಭ ಮಾಡಿ ಅದರ ಮೂಲಕ ಅನೇಕ ಒಳ್ಳೊಳ್ಳೆಯ ಕಾರ್ಯಕ್ರಮಗಳು, ಅದು ಜಾನಪದ ಇರ್ಬೋದು, ಸಾಂಸ್ಕೃತಿಕ ಇರ್ಬೋದು, ಅಥವಾ ಸಾಹಿತ್ಯಕ್ಕೆ ಇರ್ಬೋದು, ಕಲೆಗಳಿಗೆ ಇರ್ಬೋದು, ಎಲ್ಲದಕ್ಕೂ ಒಂದು ಪೂರಕವಾದಂಥ ಒಂದು ಯೋಜನೆಗಳನ್ನು ನಾನು ಆ್ಯಕ್ಚುಲಿ ಕಾಗದದಲ್ಲಿ ನೋಡಿದಾಗ ತುಳುನಾಡ ಸಂತೆ ಅಂತ ಹೇಳುವಾಗ ನನಗೆ ಯಾಕೋ ಅದು ಅರ್ಥ ಅಷ್ಟು ಸೂಕ್ತ ಅನಿಸ್ಲಿಲ್ಲ. ಮತ್ತು ಗೂಗಲಲ್ಲಿ ಹೋಗಿ ಚೆಕ್ ಮಾಡಿದಾಗ ಅದು ಜಾತ್ರೆ ಅಂತ ಹೇಳ್ತು. ಆವಾಗ ನನಗೆ ಖುಷಿ ಆಯಿತು, ನಿಜವಾಗಿಯೂ ಅರ್ಥಪೂರ್ಣವಾದಂಥದ್ದು ತುಳುನಾಡ ಜಾತ್ರೆ ಅಂತ ಹೇಳಿದರೆ ಅದರಲ್ಲಿ ಎಲ್ಲ ಮಿಕ್ಸ್ ಇದೆ, ಯಾವುದೇ ಇರ್ಬೋದು, ಒಂದು ತಿಂಡಿ ತಿನಿಸುಗಳು ಇರ್ಬೋದು ಅಥವಾ ಕಲೆ ಇರ್ಬೋದು. ಇವಾಗ ಹೇಳಿದ್ನಲ್ಲ, ಆ ರೀತಿಯ ಒಂದು ಸಮ್ಮಿಶ್ರವಾದಂಥ ಒಂದು ಸುಂದರವಾದಂಥ ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಇಲ್ಲಿ ಆಯೋಜನೆ ಮಾಡಿದ್ದಾರೆ ಅಂತ ಹೇಳಿದರೆ ನಾನು ಪ್ರಪ್ರಥಮವಾಗಿ ನಮ್ಮ ತುಳುಕೋಟದ ಎಲ್ಲ ಪದಾಧಿಕಾರಿಗಳಿಗೆ, ಅಧ್ಯಕ್ಷರಿಗೆ, ಖಜಾಂಜಿ ಹಾಗೂ ನನ್ನ ಆತ್ಮೀಯರಾದಂಥ ಇವರು HK ನಾಯ್ನಾಡ್ ಅವರು, ಅವರಿಗೂ ಕೂಡ ನನ್ನ ಎಲ್ಲರಿಗೂ ಮತ್ತು ಎಲ್ಲ ಪದಾಧಿಕಾರಿಗಳಿಗೂ ಅಭಿನಂದನೆಯನ್ನು ಪ್ರಾರಂಭದಲ್ಲಿ ಹೇಳಲಿಕ್ಕೆ ತುಂಬ ಸಂತೋಷ ಪಡ್ತೇನೆ. ನಮ್ಮ ತುಳು ಭಾಷೆ ನಿಜವಾಗಿ ಕೂಡ ಒಂದು ವಿಶಿಷ್ಟವಾದಂಥ ಭಾಷೆ. ಆ ತುಳು ಲಿಪಿ ನಮಗೆ ಬೇರೆ ಬೇರೆ ಗ್ರಂಥಗಳಲ್ಲಿ ಇರ್ಬೋದು, ಅಥವಾ ನಮ್ಮ ಇದರಲ್ಲಿ ಯಾವುದು ಸಾಹಿತ್ಯದಲ್ಲಿ ಇರ್ಬೋದು, ಶಾಸನಗಳಲ್ಲಿ ಸಿಗ್ತದೆ. ಅದನ್ನು ನೋಡಿದಾಗ ನಮ್ಮ ತುಳು ಭಾಷೆ ಎಷ್ಟು ಪುರಾತನವಾದದ್ದು, ಅದೇ ರೀತಿಯಾಗಿ ಅದಕ್ಕೆ ಅದರದ್ದೇ ಆದಂಥ ಒಂದು ವಿಶಿಷ್ಟವಾದಂಥ ಮಹತ್ವ ಇದೆ ಎನ್ನುವಂಥದ್ದು ನಮಗೆ ಗೊತ್ತಾಗುತ್ತೆ. ಅದನ್ನು ನಾವು ತಿಳುವಳಿಕೆಗೆ ನಾವು ಅಧ್ಯಯನಕ್ಕೆ ಮಾಡಲಿಕ್ಕೆ ಹೋದಾಗ ಮಾತ್ರ ಗೊತ್ತಾಗ್ತದೆ ಹೊರತು, ಇಲ್ಲಾಂತಿದ್ರೆ ನಾವು ಸಾಮಾನ್ಯವಾಗಿ ತುಳು ಭಾಷೆಯನ್ನು ನಾವು ಅಷ್ಟಕ್ಕಷ್ಟೇ ತಗೊಳ್ತೇವೆ. ಆದರೆ ರಾಂಗ್. ನಾವು ಎಲ್ಲೇ ಒಂದು ಹೋಗಲಿ, ನಾವು ಬೇರೆ ಕಡೆ ಹೋದಾಗ ನಾವು ತುಳುವಲ್ಲಿ ಮಾತಾಡಿದ ಕೂಡಲೇ ನಮ್ಮನ್ನು ಕೇಳ್ತಾರೆ, ನಿಕುಲು ಕುಡ್ಲದ ಕುಲ ಅಂತ ಕೇಳ್ತಾರೆ. ಅಲ್ಲ ಅಂದರೆ ಈ ತುಳು ಅಂತ ಹೇಳಿದ ಕೂಡಲೇ ಅದು ಒಂದು ತುಳು ನಾಡಿಗೂ ಒಂದು ಸಂಬಂಧಪಟ್ಟದ್ದು, ಅದೇ ರೀತಿಯಾಗಿ ಒಂದು ತುಳು ಭಾಷೆಗೂ ಕೂಡ ಸಂಬಂಧಪಟ್ಟಂಥ ಒಂದು ವರ್ಡ್. ಹಾಗಾಗಿ ನಾವು ಎಲ್ಲಿ ಹೋದರೂ ಕೂಡ ನಾವು ತುಳುವಲ್ಲಿ ಮಾತಾಡಿದಾಗ ಯಾರೇ ಆಗಲಿ, ನಮ್ಮವರು ಅಲ್ಲಿ ನಮ್ಮ ತುಳುವಿನವರು, ಮಂಗಳೂರಿನವರು ಯಾರು ಇದ್ದರೂ ಕೂಡ ನಾವು ತುಳುವಲ್ಲಿ ಮಾತಾಡಿದ ಕೂಡಲೇ ಆತ್ಮೀಯತೆಯಿಂದ ಬಂದು ಹತ್ತಿರದಲ್ಲಿ ಮಾತಾಡ್ತಾರೆ. ಯಾಕಂತೇಳಿದರೆ ನಾವು ಬೇರೆ ಕಡೆ ಇದ್ದಾಗ ನಮ್ಮಲ್ಲಿ
ತುಳುವಲ್ಲಿ ಭಾಷೆಯಲ್ಲಿ ಮಾತಾಡಬೇಕು ಅನ್ನೋಂಥ ಉತ್ಸಾಹ ಇರುತ್ತೆ, ಆದರೆ ಅಲ್ಲಿ ಬೇಕಾದಂಥ ಪರಿಸರ ಇರುವುದಿಲ್ಲ. ಆದರೆ ಅಲ್ಲಿ ನಮಗೆ ಒಂದೆರಡು ಬೆರಳೆಣಿಕೆಯವರು ಯಾರಾದರೂ ಸಿಕ್ಕಿದ್ರು ಕೂಡ ನಾವು ತುಂಬ ಹೊತ್ತು ಎಂಜಾಯ್ ಮಾಡ್ತೇವೆ, ತುಂಬ ಹೊತ್ತು ತುಳುವಲ್ಲಿ ಮಾತಾಡ್ತೇವೆ. ಅದಕ್ಕೆ ಬೇರೆ ಭಾಷೆಯವರು ಹೇಳ್ತಾರೆ, ನಿಖಲು ತುಳು ತಕ್ಕಲು ಒಟ್ಟಿಗೆ ಸೇರಿ ನಿಖಲ ಪಚ ಪಚ ಅಂದ ಎಂಕ್ಲಿಗೆ ಕೇಂದ್ ಎಂಕ್ಲೆ ಬೋರ್ ಹಾಪುಣು ಅಂತ. ಆದರೆ ನಾವು ಅದನ್ನ ಎಂಜಾಯ್ ಮಾಡ್ತೇವೆ ಆ ತುಳು ಭಾಷೆಯನ್ನು. ಹಾಗಾಗಿ ನಮ್ಮ ತುಳು ಭಾಷೆ ಹೇಳುವಂಥದ್ದು ಅದರದ್ದೇ ಆದಂಥ ಒಂದು ವಿಶಿಷ್ಟವಾದ ಮಹತ್ವ ಇದೆ. ಅದು ತುಳು ಸಾಹಿತ್ಯಕ್ಕಿರ್ಬೋದು, ತುಳು ಕಲೆಗಿರ್ಬೋದು, ಅಥವಾ ತುಳು ಸಾಂಸ್ಕೃತಿಕ ನೆಲೆಯಲ್ಲಿ ಇರ್ಬೋದು, ಅಥವಾ ತುಳು ಕ್ರೀಡೆಗಿರ್ಬೋದು. ಹೀಗೆ ಎಲ್ಲ ವಿಧದಲ್ಲೂ ಕೂಡ ನಮ್ಮ ತುಳು ಭಾಷೆ ಒಂದು ವಿಶಿಷ್ಟವಾದಂಥ ಭಾಷೆ ಅಂತ ಹೇಳಲಿಕ್ಕೆ ನಾನು ತುಂಬ ಸಂತೋಷ ಪಡ್ತೇನೆ. ಆದರೆ ಈಗಿನ ಯುಗದಲ್ಲಿ ಕೆಲವೊಂದು ಸಾರಿ ನಾವು ಚಿಂತನೆ ಮಾಡಿದಾಗ ನಮಗೆ ಬೇಜಾರಾಗುತ್ತೆ. ಯಾವುದೇ ಒಂದು ಆಫೀಸ್ಗಳಿಗೆ ಹೋದಾಗ ನಾವು ಕನ್ನಡದಲ್ಲಿ ಮಾತಾಡಿದ್ರೇ ಸ್ವಲ್ಪ ಮುಜುಗರ ಪಡುವವರು ಜಾಸ್ತಿ. ಅಂಥದ್ರಲ್ಲಿ ಈ ಕಾಲದಲ್ಲಿ ನಾವು ಕನ್ನಡ ಭಾಷೆಯನ್ನೇ ಉಳಿಸ್ಕೊಳ್ಳುವಂಥ ಈ ಒಂದು ಕಷ್ಟದ ಸಂದರ್ಭದಲ್ಲಿ ನಾವು ತುಳು ಭಾಷೆಯನ್ನು ಕೂಡ ಉಳಿಸ್ಕೋಬೇಕು ಅಂತೇಳಿದರೆ ಅದು ತುಂಬ ಕಷ್ಟ. ಅಂಥ ನೆಲೆಯಲ್ಲಿ ಇಂಥ ಒಂದು ತುಳುಕೋಟ ಅಂತ ಹೇಳುವಂಥದ್ದು, ಇಂಥ ಈ ಸಂಘ ಸಂಸ್ಥೆಗಳ ಮೂಲಕ ಇಂಥ ಕಾರ್ಯಕ್ರಮಗಳನ್ನು ಆಯೋಜನೆ ಮಾಡಿದಾಗ ಖಂಡಿತವಾಗಿಯೂ ನಮ್ಮ ತುಳು ಭಾಷೆಗೆ ಒಂದು ವಿಶಿಷ್ಟವಾದಂಥ ಮಹತ್ವ ದೊರೆಯುತ್ತದೆ ಅಂತ ಹೇಳುವಂಥ ಮಾತನ್ನು ಹೇಳುತ್ತಾ, ನಾನು ಅದಾಗಲೇ ಹೇಳಿದೆ ಕವಿಗಳ ಜೊತೆ ಕಳೀಲಿಕ್ಕೆ ಒಂದು ಶುಭ ಇದು ಸಮಯ ಅಂಥೇಳಿ. ನಿಜವಾಗಿ ಕೂಡ ನಾವು ಕವಿಗಳ ಕವನಗಳನ್ನು ಕೇಳ್ತೇವೆ, ಹಾಗೆ ಬಿಟ್ಟು ಹೋಗ್ತೇವೆ. ಆದರೆ ಒಬ್ಬ ಕವಿ ಒಂದು ಕವಿತೆಯನ್ನು ಬರಿಬೇಕು ಅಂತಿದ್ರೆ ಅವನು ಎಷ್ಟು ಚಿಂತನೆ ಮಾಡಿ ಬರಿಬೇಕು ಅಂತ ಹೇಳುವಂಥದ್ದು. ಯಾಕಂತೇಳಿದರೆ ಚುಟುಕು ಅಂತ ಹೇಳುವಂಥದ್ದು 4 ಲೈನ್ ಇರ್ಬೋದು, ಆದರೆ ಆ 4 ಲೈನಲ್ಲಿ ಬೇಕಾದಂಥ ಒಂದು ಸಮಾಜಕ್ಕೆ ಬೇಕಾದಂಥ ಒಂದು ಸಂದೇಶ ಇರ್ಬೋದು, ಅಥವಾ ನಮ್ಮಲ್ಲಿ ನಾವು ಜಾಗೃತಿ ಆಗಬೇಕಾದಂಥ ವಿಷಯಗಳು, ಹೀಗೆ ಬೇಕಾದಂಥ ವಿಚಾರಗಳನ್ನು ಅದರಲ್ಲಿ ತುಂಬಿ ಚುಟುಕುವಿನ ರೀತಿಯಲ್ಲಿ ಅದನ್ನು ಪ್ರಸ್ತುತಪಡಿಸ್ತಾರೆ. ಹಾಗಾಗಿ ಕವಿಗಳು ಬರೆಯುವಂಥ ಒಂದು ಕವಿಯನ್ನು ಬರೀಬೇಕು ಅಂತೇಳಿದರೆ ಅವರು ಎಲ್ಲಾದರೂ ಒಂದು ಕಡೆ ಕೂತು ಸೈಲೆಂಟಾಗಿ ಅರ್ಧ 1 ಗಂಟೆ ಕೂತು ಅದನ್ನ ಅದರಲ್ಲಿ ಬರೆದು ಮತ್ತೆ ಪುನಃ ವಿಮರ್ಶೆ ಮಾಡಿ ಅದನ್ನ ಅಪ್ಡೇಟ್ ಮಾಡ್ತಾರೆ. ಅಂಥ ಒಂದು ಸುಂದರ ಕವಿತೆಗಳನ್ನು ನಾವು ಕೇಳಲಿಕ್ಕೆ ಈ ಒಂದು ವೇದಿಕೆ ಸಜ್ಜಾಗಿದೆ. ಹಾಗಾಗಿ ನಾನು ಹೆಚ್ಚು ಮಾತಾಡುವುದಿಲ್ಲ. ಮುಂದೆ ಈ ಕಾರ್ಯಕ್ರಮ ಯಶಸ್ವಿಯಾಗಿ ನೆರವೇರಲಿ. ನಮ್ಮ ಸುದರ್ಶನ್ ಅವರ ನೇತೃತ್ವದಲ್ಲಿ ಬಂಟ್ವಾಳದಲ್ಲಿ ಆಗುವಂಥ ಹೆಚ್ಚಿನ ಕಾರ್ಯಕ್ರಮಗಳು ಕೂಡ ಅವರ ನೇತೃತ್ವ, ಅದೇ ರೀತಿಯಾಗಿ ಸುಭಾಷ್ ಚಂದ್ರ ಅವರ ನೇತೃತ್ವದಲ್ಲಿ ನಡೆಯುವಂಥದ್ದು ಅದು ನಿಜವಾಗಿ ಕೂಡ ನಮಗೆ ಹೆಮ್ಮೆ ಅಂತ ಅನಿಸ್ತಾ ಇದೆ. ಅಂಥ ಅವರ ನೇತೃತ್ವದಲ್ಲಿ ನಮ್ಮ HK ನಾಯನಾಡ್ ಅವರು ತುಳು ಭಾಷೆಯನ್ನು ಉಳಿಸುವುದಕ್ಕೋಸ್ಕರ ನಾನು ಪ್ರಾರಂಭದಲ್ಲಿ ಅವರ ತುಳು MC ಕೇಳಿದಾಗ ನಮಗೆ ಅರ್ಥ ಆಗ್ತಿರಲಿಲ್ಲ. ಆದರೆ ಇವಾಗ ಏನಾಗಿದೆ ಅಂತ ಹೇಳಿದರೆ ಸಿದ್ಧಗಟ್ಟೆಯಲ್ಲಿ ಆಗುವಂಥ ಹೆಚ್ಚಿನ ಕಾರ್ಯಕ್ರಮಗಳು ಕೂಡ ತುಳು ಭಾಷೆಯಲ್ಲೇ ಮಾಸ್ಟರ್ ಆಫ್ ಸೆರೆಮನಿ ಆಗುತ್ತೆ. ಅದು ಕೇಳಲಿಕ್ಕೂ ಇಂಪು, ನಮಗೆ ಅದರ ವರ್ಡ್ಗಳನ್ನು ಹೇಳಬೇಕು ಅಂತ ಅನಿಸ್ತದೆ, ಆದರೆ ಆ ಫ್ಲೋ ಅಲ್ಲಿ ಹೇಳಲಿಕ್ಕಾಗೋದಿಲ್ಲ. ಅಂಥ ಒಂದು ಸುಂದರವಾದಂಥ ಶಬ್ದಕೋಶವನ್ನು ಹೊಂದಿರುವಂಥ ನಮ್ಮ ತುಳು ಭಾಷೆಗೆ ಒಂದು ಪ್ರೋತ್ಸಾಹ ಕೊಡುವ ನಿಟ್ಟಿನಲ್ಲಿ ಇವತ್ತು ಕವಿಗೋಷ್ಠಿಯನ್ನು ನೆರವೇರಿಸ್ತಾ ಇದ್ದಾರೆ. ಆ್ಯಕ್ಚುಲಿ ನಾನು ಅಂದ್ಕೊಂಡೆ ತುಳು ಭಾಷೆಯ ಕವಿಗೋಷ್ಠಿ ಅಂತೇಳಿ. ಇಲ್ಲಿ ಬಂದು ವಿಚಾರ ತಿಳಿದಾಗ ನನಗೆ ಮತ್ತೆ ಹೆಮ್ಮೆ ಆಯಿತು. ಯಾಕಂತೇಳಿದರೆ ಅಲ್ಲಿ ಬಹುಭಾಷಾ ಕವಿಗೋಷ್ಠಿ ಅಂತ. ಯಾಕಂದರೆ ತುಳು ಭಾಷೆಯ ಜೊತೆಗೆ ಬೇರೆ ಭಾಷೆಗಳು ಕೂಡ ಅದರ ಒಂದು ನೆಲೆಯನ್ನು ಕಂಡುಕೊಳ್ಳಬೇಕು ಅನ್ನುವಂಥ ದೃಷ್ಟಿಯಲ್ಲಿ ಒಳ್ಳೆಯ ಒಂದು ಸರ್ವ ಭಾಷಾ ಕವಿಗೋಷ್ಠಿಯನ್ನು ಆಯೋಜನೆ ಮಾಡಿದ್ದಾರೆ. ತಮಗೆಲ್ಲರಿಗೂ ಕೂಡ ಮತ್ತೊಮ್ಮೆ ಅಭಿನಂದನೆಯನ್ನು ಹೇಳುತ್ತಾ ನನ್ನೆರಡು ಮಾತುಗಳನ್ನು ಕೊನೆಗೊಳಿಸ್ತಾ ಇದ್ದೇನೆ. ಥ್ಯಾಂಕ್ ಯು. ಸೊಲ್ಮೇಲು ಸರ್, ತುಳು ಭಾಷೆದ ಮಿತ್ತಿಪ್ಪನ ಇರನ ಮೋಕೇನು ಕನ್ನಡೋಡು ಬಾರಿ ಪೊರ್ಲಾದು ತುಳುವೆ ಪೆಲಕ ಅಡಿತನ ಗಟ್ಟಿ ಬಿತ್ತದ ಲೆಕ್ಕ ಬಾರಿ ಪೊರ್ಲುಡು ಸುಗಿತಾರು ಸರ್. ಧನ್ಯವಾದ ಇರಕೋರೊಂದು ನನ್ನದುಂಬುಗು ನಮ್ಮ ಈ ಲೇಸಿಡ್ ಪಾಲ್ಪಡೆಯನಾರು ನಮ್ಮ ಕನ್ನಡ ಸಾಹಿತ್ಯ ಪರಿಷತ್ತಿನ ಅಧ್ಯಕ್ಷರು ಶ್ರೀ ವಿಶ್ವನಾಥ್ ಬಂಟ್ವಾಳ ಇವರ ಧ್ವನಿಪೆಟ್ಟಿಗೆಯ ಶಸ್ತ್ರ ಚಿಕಿತ್ಸೆ ಆದರೂ ಕೂಡ ಒಂದೆರಡು ಶುಭ ಸಂಶನೆ ಸರ್ ತಮ್ಮಿಂದ ಆಗಲೇಬೇಕು ಅನ್ನುವ ಬಹುಭಾಷಾ ಕವಿಗೋಷ್ಠಿ ಕನ್ನಡದ ಒಂದು ಮಾನ್ಯತೆಯನ್ನು ತಾವು ಹೇಳುವಲ್ಲಿ ತಮಗೊಂದು ವೇದಿಕೆ ಸರ್. ಮಾತೆಗಳ ಸೊಲ್ಮೇಲು ವೇದಿಕೆ ಅಡುಪುನ ಗಣ್ಯರೇ, ವೇದಿಕೆ ಮೊಮ್ಮಗಡುಪುನ ಸಾಹಿತ್ಯ ಅಭಿಮಾನಿಗಳೇ ಅಂಚ ತುಳುವೆರೆ ಯಾನು ವೇದಿಕೆ ಪಾತ್ರೆ ಇತ್ತೀಚೆಗೆ ಒಂಜಿ ಶಸ್ತ್ರಚಿಕಿತ್ಸೆ ಆತನು ಧ್ವನಿ ಪೆಟ್ಟಿಗೆ ಅದ ಅಂಡ ನಿಕ್ಕದ ಪನ್ನಡ ಪಡ್ಚ ಅನ್ಪಡದ ವಿಷಯದ ಬಗ್ಗೆ ಒಂಚೂರು ದಯಪಂಡ ಎಂಕ್ ಗಂಟಲು ಕ್ಯಾನ್ಸರ್ ಆದಿತ್ತಂಡು ಅಂಚ ರಡ್ಡು ಆಪ್ರೇಷನ್ 35 ರೇಡಿಯೇಷನ್ ಮೂಜಿ ಕಿಮೊಥೆರಪಿ ಅಂಚ 4 ಬಯೋಸ್ಪಿ ಆತು ಯಾನು ಯಶಸ್ವಿ ಆದ ಬಿದಾಯ ಬರ್ತದೆ ಪಂಡ್ರೆ ಖಂಡಿತವಾದ ನಿಕ್ಕದ ಹೆಮ್ಮೆ ಪಡಿಪೆ ದಯಪಂಡ ಆ
ಆಯಲ ಎರೆಗ್ಲ ಬರ್ರೆ ಬಲ್ಲಿ ಬಣ್ಣ ಆತು ಹಿಂಸೆ ಆಯ್ತಾ ಪುದರಕ್ಕೆ ನಾನೇ ಮಾತೆಲ್ಲ ಪೊಡಿವೇರು ಅಂಡ ಆತ್ಮಸ್ಥೈರ್ಯ ಎತ್ತಂಡ ಬೊಕ್ಕ ನಿಕ್ಕಲ್ನ ಇತ್ನಾಗ್ಲ ಮತ್ತು ಆಶೀರ್ವಾದ ಎತ್ತದು ಏನು ಪುನರಪ್ಪಿ ಮೂಲ ಬರ್ತದೆ ಪಾತ್ರೆ ಅವಕಾಶ ಮತ್ತು ಕೊಡ್ತೀರ ಬಂದು ನಿಕ್ಕಲಿಗೆ ಮಾತಾಡ ತರ ಬಗ್ಗ ಒಂದು ಇನ್ನಿತ್ತ ತುಳುನಾಡ ಸಂತೆ ಕಾರ್ಯಕ್ರಮ ಯಶಸ್ವಿಯಾದ ಕೋಡೆರ್ದಿಂಚ ನಡ್ತೊಂದುಂಡು ಆಯ್ತಾ ಸಂಘಟಕರೇನ ಸುದರ್ಶನ್ ಜೈನ್ ಅಂಚೆ ಸುಭಾಷ್ ಚಂದ್ರ ಜೈನ್ ಮಕ್ಕಳನ್ನ ಒಟ್ಟು ಗರಿಕೆದ ಒಂಜಿ ತಂಡ ನೆನಪು ಮರೆತು ಪೋಯಿನ ಅಂಚಿನ ಒಂಜಿ ಪಂಡ ಬೆಲಕ್ಕಾಯಿ ಪಂಪಿನ ನಮ್ಮ ಹಿರಿಯಕನ ಕಾಲೋಡು ನುಪ್ಪುದಂಚಿನ ಸ್ಥಾನಮಾನ ಅಂಚಿನ ಒಂಜಿ ಹಾರ ಅವೇ ನೀನು ಇತ್ತಿದ ತಲೆಮಾರಿಗೆ ನೆನಪು ಪಂಪಿನ ಕಾರ್ಯಕ್ರಮವನ್ನು ನಿಖಲು ಮಂತದರು ಈ ಕಾರ್ಯಕ್ರಮ ನನ್ನ ಯಶಸ್ವಿ ಅವಾರ್ಡ್ ಪಂಡದ್ದು ಏನು ಬಂಟ್ವಾಳ ತಾಲೂಕು ಕನ್ನಡ ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷನಾಗಿ ಶುಭ ಹಾರೈಸಿದ್ದು ಎನ್ನೆರಡು ಪಾತ್ರವನ್ನು ಮುಕ್ತಾಯ ಮತ್ತು ಜೈ ಹಿಂದ್ ಜೈ ಕರ್ನಾಟಕ. ಧನ್ಯವಾದಗಳು ಸರ್. ಖಂಡಿತವಾಗಲೂ ತಾವು ಕನ್ನಡ ಸಾಹಿತ್ಯ ಪರಿಷತ್ತಿನ ಚುಕ್ಕಾಣಿಯನ್ನು ಹಿಡಿದ ನಂತರ ಅಮ್ಮುಂಜೇಲಿ ಹಾಗೂ ಮಂಚಿಯಲ್ಲಿ 2 ಕನ್ನಡ ಸಾಹಿತ್ಯ ಸಮ್ಮೇಳನ ಬಹಳ ಅದ್ಧೂರಿಯಾಗಿ ಯಶಸ್ವಿಯಾಗಿ ನಡೆಸಿದಿರಿ. ತಮ್ಮ ಧ್ವನಿಪೆಟ್ಟಿಗೆ ತಮಗೆ ಏನಾದರೂ ಅನಾನುಕೂಲ ಮಾಡಿಕೊಟ್ಟಿದ್ರು ಕೂಡ ತಮ್ಮ ಉತ್ಸಾಹಕ್ಕೆ ಏನು ಕಮ್ಮಿ ಇಲ್ಲ ಎನ್ನುವ ಹಾಗೆ ತಮ್ಮ ಕಾರ್ಯವೈಖರಿ ಕನ್ನಡ ಸಾಹಿತ್ಯದಲ್ಲಿ ನಡೀತಾ ಇದೆ. ಇನ್ನಷ್ಟು ತಮ್ಮ ನೇತೃತ್ವದಲ್ಲಿ ಕನ್ನಡ ಸಾಹಿತ್ಯ ಪರಿಷತ್ತಿನ ಕಾರ್ಯಕ್ರಮಗಳು ನೆರವೇರಲಿ ಅಂತ ಹೇಳುತ್ತಾ ತಮಗೆ ದೇವರು ಕೂಡ ಇನ್ನಷ್ಟು ಆಶೀರ್ವಾದ ಹಾಗೂ ಒಳ್ಳೆಯ ಆರೋಗ್ಯವನ್ನು ನೀಡಲಿ ಅಂತ ನಮ್ಮೆಲ್ಲರ ಕನ್ನಡಾಭಿಮಾನಿಗಳ ಶುಭ ಹಾರೈಕೆಗಳೊಂದಿಗೆ ನಾವೀಗ ಈ ವೇದಿಕೆಯಲ್ಲಿ ಒಂದೆರಡು ಮಾತು ನಮ್ಮ ತುಳುಕೂಟದ ಆಗಲೇ ಅವರನ್ನು ಸಂಬೋಧಿಸಿದ್ದೇನೆ. ಚಿಗುರು ಮೀಸೆಯ ಮುಗುರು ನಲಿಕೆಯ ನಮ್ಮ ಅಧ್ಯಕ್ಷರು, ಬಹಳ ಉತ್ಸಾಹಿಗಳು. ತುಳುಕೂಟ ಬಂಟ್ವಾಳ ನೆತ್ತ ಆಶ್ರಯಡು ತುಳುವೇರ್ನ ತುಳುನಾಡು ಸಂತೆದ 2ನೇ ದಿನದ ಕಾರ್ಯಕ್ರಮ ಕೋಡೆ ಇನಿ ಎಲ್ಲ 3 ದಿನದ ಕಾರ್ಯಕ್ರಮಡು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಅಳವಡಿಸೋದು ತುಳು ಭಾಷೆದ ಬುಲೆಚಿಲಿ ತುಳುವ ಸಂಸ್ಕೃತಿ ಐತೊಟ್ಟುಗಿನಿ ಬಹುಭಾಷಾ ಕವಿಗೋಷ್ಠಿ ಪನ್ಪನ ಕಾರ್ಯಕ್ರಮ ನಿಂದಿವೊಂದ ತುಳು ಗೊಬ್ಬುಲಾದಿಪ್ಪು ಕೃಷಿ ಫಲವಸ್ತುಲಾದಿಪ್ಪು ಐತೊಟ್ಟುಗು ಮೂಲತಃ ಕುಕ್ಕು ಬೆಲಕ್ಕಾಯ್ದ ಬಗ್ಗೆ ಜನಕುಲೆಗೆ ಮಾಹಿತಿ ಕೊರಪನ ರೀತಿಡು ತುಳು ಯಕ್ಷಗಾನ ಕತೆ ಪದ್ಯಲು ಡ್ಯಾನ್ಸ್ ಅತ್ತನ್ನ ನಾಟಕದಂಚಿನ ಹಲವಾರು ಕಾರ್ಯಕ್ರಮವನ್ನು ಕರಿನ 3 ದಿನೊಟ್ಟು ಅಳವಡಿಸಾದ. ಇನ್ನು ಸುಭಾಷ್ ಚಂದ್ರ ಜೈನರಾದಿಪ್ಪು HK ನೈನಾಡ್ ರೀತಿ ಅತ್ತನ ಸುಕುಮಾರ್ ರವೀಂದ್ರ ಕುಕ್ಕಾಜೆ ಮಸ್ತ್ ಜನ ಮಾತ ನಮ್ಮನ ಪದಾಧಿಕಾರಿಗಳು ಕರಿನ ಕೆಲವಾರು ದಿನ ಒಟ್ಟು ಮಲ್ತದು ಈ ಮುಖಾಂತರ ಒಂದು ತುಳು ಕೂಟದಲ್ಲೇ ಕೂಡ ಕಾರ್ಯಕ್ರಮ ಆಯೋವ್ಯ ಮಲ್ತಂಡ ಬೇತೆ ಬೇತೆ ಆಸಕ್ತಿ ಇರಪನ ಜನಗಳಿಗೆ ಬೇತೆ ಬೇತೆ ಕಾರ್ಯಕ್ರಮ ಇನ್ನು ಇತ್ತಿನ ಅತ್ತನ್ನ ನಮ್ಮ V4ದ ಲೈವ್ ಮುಖಾಂತರ ಮಸ್ತ್ ಇಲ್ಲಡೆ ತಲುಪನ ಮುಖಾಂತರ ಒಂದು ಕಾರ್ಯಕ್ರಮ ಯಶಸ್ವಿ ಅಂತ ಬರಿಯಾತ ಜನಗಳಿಗೆ ತುಳುವರಿಗೆ ಪ್ರಯೋಜನ ಪುಂಡ ಉದ್ದೇಶೋಡು ಈ ಕಾರ್ಯಕ್ರಮ ಅಳವಡಿಸಾದ. ಇನ್ನು ಪೆರಾಜರ್ನ ಎಂಗ್ಲ ಮಿತ್ರ ಆರ್ಲವರಿ ತುಳುಕೂಟದ ಮುಖ್ಯ ಪದಾಧಿಕಾರಿಯಾದ ಇನ್ನು ಬಹುಭಾಷಾ ಕವಿಗೋಷ್ಠಿ ಪನ್ಪನ ನೆನ್ನದಿ ಒಂದು ಬರಿಯಾತ 30 ಜನ ಚುಟುಕು ಸಾಹಿತ್ಯ ಪನ್ಪನ ಚುಟುಕಾದು ಇನ್ನು ಗಾದೆಲೆ ಒಂಜಿ ಗಾದೆಡಿ ಏತ ಅರ್ಥ ಉಂಡ ಮಸ್ತ್ ಅರ್ಥೊಲಿಪ್ಪು ಒಂಜಿ ಗಾದೆ ಪಂಡ ಕಥೆನೇ ಇಪ್ಪುಂಡು ಚುಟುಕಾದು ಎಂಗ್ಲ ಪನ್ಪರ ಚುಟುಕಾದು ರಡ್ಡು ಪಾತಿರಲೆ ಎಂದೆ ಪಂಡ ಮಲ್ಲ ವಿಷಯನು ಎಲ್ಲಿಯಡು ಚುಟುಕಾದು ಪನ್ಪುನ ಆ ಚುಟುಕು ನಿಖಲ್ ಪನ್ಪುನ ಪದ್ಯ 1-2-4 ಸಾಲದಲ್ಲ ಆಯ್ತ ಪಿರೌಡು ಬರಿಯಾತ್ ಕತೆ ಇಪ್ಪು ಅರ್ಥ ಇಪ್ಪು ಸಂಸ್ಕೃತಿ ಇಪ್ಪು ನಮ್ಮನ ತುಳುವೇರಿನ ಬುಳೆಚಿಲಾದಿಪ್ಪು ಐಕೆ ಪೂರಕವಾದ ಇನ್ನು ಮಸ್ತ್ ಜನರು ದೂರದಲ್ಲಿ 90 ಏನು ಪೊರ್ಲುದ ಕಾರ್ಯಕ್ರಮ ಕವಿಗೋಷ್ಠಿ ಮಲ್ತವ್ರು ಇನ್ನು ವೇದಿಕೆಡು ನಮ್ಮನಾತ್ ಗಣ್ಯರು ಇತ್ತೇನೆ ಗೋವಿಂದ ಭಟ್ರಾದಿಪ್ಪು ಸುರೇಶ್ವರಾದಿಪ್ಪು ನಮ್ಮ ಕನ್ನಡ ಸಾಹಿತ್ಯ ದಿಪ್ಪು ಅತ್ತನ್ನ ನಮ್ಮನ್ನ ಡಾಕ್ಟ್ರ್ ಸುದೀಪರು ಸುವಾಚ ಮಕ್ಕಳು ಮಾತ ಸೇರಿನ ಮುಖಾಂತರ ಈ ಕಾರ್ಯಕ್ರಮ ಅತ್ಯಂತ ಪೊರ್ಲುಡು ದಿನೋಲ ನಡತೊಂದುಂಡು ಕೋಡೆ ಇನಿ ಎಲ್ಲೆ ಮುಟ್ಟದ ಕಾರ್ಯಕ್ರಮಗಳ ಮಾತ ಸಾಕಾರ ಅಂದು ಬಹು ಭಾಷೆದ ಕವಿಗೋಷ್ಠಿದೊಟ್ಟಿಗೂ ಬಹು ಸಂಸ್ಕೃತಿ ತುಳುನಾಡದ ಬುಳೆವಡು ಪನ್ಪನ ಆಶಯದೊಟ್ಟಿಗೂ ಈ ಕಾರ್ಯಕ್ರಮಕ್ಕೆ ಶುಭ ಎಂದು ದೂರದ ಬತ್ತನ ನಿಕ್ಲಿಗೆ ದೇವರ ಎಡ್ಡೆ ಮಲ್ಪಡೆ ಕವಿಗೋಷ್ಠಿ ಪೊರ್ಲುಡು ಮೂಡ್ದು ಬತ್ತದ ಖುಷಿ ಕೊರಡು ಪಂದು ರಡ್ಡು ಪಾತ್ರೆ ಜೈ ತುಳುನಾಡು. ಸೊಲ್ಮೇಲು ಸರ್ ಇತ್ತೆ ನಮ್ಮ ಕವಿಗೋಷ್ಠಿದ ಅಧ್ಯಕ್ಷ ನಿಲಟಿಪ್ಪನಾರ್ ನಮ್ಮ ಜಯನಂದ ಪೆರಾಜ ಸರ್ ರಡ್ಡು ಪಾತಿರ.
ಇವತ್ತು ಯೋಗ ದಿನ, ನಮ್ಮೆಲ್ಲರಿಗೂ ಒಂದು ಯೋಗ, ಸಾಹಿತಿಗಳಿಗೂ ಮತ್ತು ತುಳುಕೂಟಕ್ಕೂ ಒಟ್ಟು ಸೇರುವಂತಹ ಈ ಒಂದು ಯೋಗ. ಆದ್ದರಿಂದ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಯೋಗ ದಿನಾಚರಣೆ ಆಚರಿಸ್ತಾ ಇದ್ದರೆ ನಾವು ಬಂಟ್ವಾಳದಲ್ಲಿ ಪ್ರಥಮ ಕುಕ್ಕು ತುಳು ಬೆಳಕಾಯ್ದ ನಮ್ಮ ಈ ಸಮ್ಮೇಳನದ ಮನೋಲಿ ಐಟ್ ಇನಿ ಪ್ರಥಮ ದಾಯ ಪಂಡ ತುಳುಕೂಟ ಹೊಡೆದು ನಡಪುನಂಚಿನ ಪ್ರಥಮ ನೇಕು ತುಂಬ ಸುಮಾರು ಆತಂಡು ಅಂಚಾಯನ ತುಳುಕೂಟ ಹೊಡೆದು ನಡಪುನಂಚಿನ ಈ ಒಂಜಿ ಕವಿಗೋಷ್ಠಿಡು ಬಹುಭಾಷಾ ಕವಿಗೋಷ್ಠಿಡು ಮಸ್ತ್ ಜನ 30 ಕವಿಕಲ್ ನಕಲು ಪೂರ ಹಾಜರಾದುಲ್ಲೇರಿತ್ತೆ ಆಕಲ್ನ ಕವನ ಚುಟುಕು ಹೋದರೆ ಮಾತ ತಯಾರು ಮಲ್ತದೇರು ಅಂಚಾದ ನಿಕ್ಲೆಗೆ ಮಾತರ ಸುರೂಕು ಎನ್ನ ಸ್ವಾಗತದ ಸೊಲ್ಮೇಲನ್ನು ಪಂಡದು ಒಂಜಿ ರಡ್ಡು ಪಾತೆರ ಅಧ್ಯಕ್ಷನಿಟ್ಟು ಪನ್ಪೇನು ವೇದಿಕೆ ಹಿಡಿತ ನಂತರ ಮಾತ ಗಣ್ಯರ್ಲ ಪಾತೆರೇರು ಈ ಕಾರ್ಯಕ್ರಮ ಅತ್ಯಂತ ಸಮಯೋಚಿತವಾಗಿರುವಂಥದ್ದು, ಚುಟುಕಾಗಿ ಚುಟುಕಿನಲ್ಲಿ ಮುಗಿಸಬೇಕು ಅಂತ ಹೇಳಿದರು. ಆದರೆ ನಾನು ಅಧ್ಯಕ್ಷ ಭಾಷಣವನ್ನು ಕೂಡ ಈಗ ಈ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷ ಭಾಷಣ ಚುಟುಕಿನಲ್ಲಿ ಮುಗಿಸ್ತೇನೆ. ಮತ್ತೆ ಪುನಃ ಕವಿಗೋಷ್ಠಿಯಾದ ನಂತರ ಮಾತಾಡಲಿಕ್ಕೆ ಇರ್ತದೆ. ಆತ್ಮೀಯರೇ, ಇದು ತುಳುವೆರನ ತುಳುನಾಡ ಸಂತೆ. ಈ ಕಾರ್ಯಕ್ರಮದಲ್ಲಿ ಸಾಹಿತಿಗಳು ಭಾಗವಹಿಸ್ತಾ ಇದ್ದಾರೆ. ಎಲ್ಲರಿಗೂ ಬೇರೆ ಬೇರೆ ಭಾಷೆಗಳಲ್ಲಿ ಈಗ ಸುಮಾರು ಒಂದು 7-8 ಭಾಷೆಯವರು ಕವನವನ್ನು ಕಳಿಸಿಕೊಟ್ಟಿದ್ದಾರೆ. ಅವರು ಓದಲಿಕ್ಕೆ ಇದ್ದಾರೆ. ಅದು ತುಳು ಇರ್ಬೋದು, ಕೊಂಕಣಿ ಇರ್ಬೋದು, ಮರಾಠಿ ಇರ್ಬೋದು, ಮಲಾಮೆ ಭಾಷೆ ನನಗೆ ಗೊತ್ತಿರಲಿಲ್ಲ. ಮಲಾಮೆ ಭಾಷೆ ಅಂತ ಒಂದು ಉಂಟು, ಬ್ಯಾರಿ ಭಾಷೆ ಉಪಭಾಷೆ ಅದು. ಹಾಗೆ ಬ್ಯಾರಿ ಭಾಷೆ ಎಲ್ಲ ಕವಿಗಳು ಬಂದು, ಅರೆ ಭಾಷೆ, ಅರೆ ಕನ್ನಡ, ಮತ್ತೊಂದು ನಾನು ಈಗ ನಿನ್ನೆ ಕೇಳಿ ಅರೆ ಭಾಷೆ ಅಂತ, ಅರೆ ಕನ್ನಡ ಕೇಳಿದ್ದೇವೆ. ಇಲ್ಲಿ ಒಂದು ತುಳುವಿನಲ್ಲಿ ಒಂದು ಅರೆ ಭಾಷೆ ಉಂಟು. ತುಳುವಿನಲ್ಲಿ ಬೇರೆ ಬೇರೆ ಪ್ರಭೇದಗಳಿವೆ, ನೀವು ಕಾಣ್ಬೋದು. ಒಂದು ಪ್ರಾದೇಶಿಕ ಪ್ರಭೇದಗಳು, ಜಾತಿಯ ಅಲ್ಲಿ ಮಾತನಾಡುವಂಥ ಪ್ರಭೇದಗಳುಂಟು. ಸಾಮಾನ್ಯವಾಗಿ ಜೈನರ ತುಳುವಿನಲ್ಲಿ ಹೇಳುವುದುಂಟು. ಹಂತಪ್ಪೆ ಹಾರಗೆ ಹೊಮ್ಮೊಂದು ಹಾದಿಡ ಪಣಗ ಹಡಮೆ ಹಾಂಟುದು ಹೈತು ಪೋಯೆ ಅಂತ, ಇದು ಒಂದು ತುಳು. ಆದರೆ ಇನ್ನೊಂದು ತುಳುವಿನಲ್ಲಿ ಮಾಣಿ ಬತ್ತನು ಮೀನು ತಿಂದನು ಪೋನು ಅಂತ ತುಳು ಶಿವಳ್ಳಿಯಲ್ಲಿ ಹೇಳ್ತಾರೆ. ಮಾಣಿ ಬತ್ತನು ಮೀನು ತಿಂದನು ಪೋನು ಅಂತ. ಇನ್ನು ಅದೇ ಇನ್ನು ಕೆಲವು ಹಳ್ಳಿಯಲ್ಲಿ ಭಾಷೆ ಹೇಳೋದುಂಟು. ಅವ್ರು ಹೇಳ್ತಾರೆ, ಚೋಮೆ ಪುಲ್ಯಕಾಂಡೆ ಲಕ್ಕದು ಮಾಚಗು ದೋಚಗೆ ಮಾಚದ ಕಜುಪು ಅದು ಚಮ್ಮ ತಿಂದೆ. ಈಗ ತುಳುವೆ. ಹಾಗಾಗಿ ತುಳುವಿನಲ್ಲಿ ಬೇರೆ ಬೇರೆ ಪ್ರಭೇದಗಳು ಇದ್ದಾಗೆ ನಮ್ಮ ತುಳುನಾಡಿನಲ್ಲಿ ಅನೇಕ ಭಾಷೆಗಳಿವೆ. ಇವೆಲ್ಲವೂ ಕೂಡ ಒಂದಕ್ಕೊಂದು ಪೂರಕ. ಆದರೂ ಕೂಡ ಇಲ್ಲಿ ಸುಮಾರು ಬೇರೆ ಬೇರೆ ಹವ್ಯಕ ಇರ್ಬೋದು, ಅಥವಾ ಮಲಯಾಳಿಗಳಿರ್ಬೋದು, ಬ್ಯಾರಿ ಇರ್ಬೋದು, ಅಥವಾ ಇನ್ನು ಶಿವಳ್ಳಿ ತುಳು ಹೇಗೂ ಇದೆ. ಈ ಎಲ್ಲ ಭಾಷೆಗಳ ಜನಗಳು ಇಲ್ಲಿದ್ದಾರೆ. ಆದರೆ ಒಂದು ಭಾಷಾ ಸಾಮರಸ್ಯ ಇರುವುದನ್ನು ನಾವು ಇಲ್ಲಿ ಕಾಣ್ಬೋದು. ಅದಕ್ಕಾಗಿ ಎಲ್ಲ ಭಾಷೆಯ ಕವಿಗಳು ಸೇರುವಂತಹ ಒಂದು ಯೋಗ ನಮಗೆ ಸಿಕ್ಕಿದೆ ಅಂತೇಳಿ ಹೇಳ್ತಾ, ಆದ್ದರಿಂದ ಯಾವುದೇ ಭಾಷೆ ಇರಲಿ, ನಾವು ತುಳುನಾಡಿನಲ್ಲಿರುವವರು ತುಳುವರು, ಇದು ಕರ್ನಾಟಕದಲ್ಲಿರೋರು ಹೇಗೆ ಕನ್ನಡಿಗರೋ ಹಾಗೆ ನಾವು ತುಳುನಾಡಿನಲ್ಲಿರೋರು ಯಾವುದೇ ಭಾಷೆ ಮಾತಾಡಲಿ, ಯಾವುದೇ ಜಾತಿ ಇರಲಿ, ಮತ ಇರಲಿ, ಅವರೆಲ್ಲರೂ ತುಳುವರೇ. ಈ ಒಂದು ಅಂಶವನ್ನು ಸಾರುವುದಕ್ಕೆ ಕೂಡ ಈ ವೇದಿಕೆ ಅವಕಾಶ ಮಾಡಿಕೊಟ್ಟಿದೆ. ಅದಕ್ಕಾಗಿ ನಮಗೆ ಸಾಹಿತಿಗಳಿಗೆ ಬಹುಭಾಷಾ ಕವಿಗೋಷ್ಠಿಯನ್ನು ಏರ್ಪಡಿಸುವುದಕ್ಕೆ ಅವಕಾಶ ಮಾಡಿಕೊಟ್ಟಂತಹ ನಮ್ಮ ಸುದರ್ಶನ್ ಜೈನರು ಅನೇಕ ವರ್ಷಗಳಿಂದ ಬಂಟ್ವಾಳದಲ್ಲಿ ವಿವಿಧ ಸಂಘಟನೆಗಳು, ಸಾಮಾಜಿಕ ಸೇವೆ, ಸಹಕಾರಿ ಸೇವೆ, ಅದು ರಾಜ್ಯಕ್ಕೆ ಯಾವುದರಲ್ಲಿದ್ದರೂ ಕೂಡ ಸುದರ್ಶನ್ ಜೈನ್ ಇದ್ದರೆ ಆ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿ ಆಗ್ತದೆ ಅಂತೇಳಿ ಎಲ್ರಿಗೂ ಗೊತ್ತಿದೆ. ಹಾಗೆ ಈ ಅವಕಾಶವನ್ನು ಮಾಡಿಕೊಟ್ಟಿದ್ದಾರೆ. ಹಾಗೆ ಸುಭಾಷ್ ಚಂದ್ರ ಜೈನರು ಇಂಥ ಸುಂದರವಾದ, ಮೊನ್ನೆ ಒಬ್ಬರು ಹೇಳಿದರು, ಸರ್ ಆ ವೇದಿಕೆಗೆ ಹತ್ತಿದರೆ ಇಳಿಬೇಕು ಅಂತಲೇ ಕಾಣುವುದಿಲ್ಲ ಅಂತ. ಅಂಥ ವೇದಿಕೆಯನ್ನು ಮಾಡಿಕೊಟ್ಟಂಥವರು ನಮ್ಮ ಸುಭಾಷ್ ಚಂದ್ರ ಜೈನರವರು. ಸರ್, ನಿಮಗೂ ನಮ್ಮ ಕವಿಗೋಷ್ಠಿಯ ಪರವಾಗಿ ಈಗಲೇ ನಾನು ಶುಭವನ್ನು ಹಾರೈಸಿ, ನಮ್ಮ ವೇದಿಕೆಯಲ್ಲಿ 2 ಡಾಕ್ಟ್ರ್ ಇದ್ದಾರೆ. ಒಬ್ಬರು ಡಾಕ್ಟ್ರು, ಗೌರವಾನ್ವಿತ ಡಾಕ್ಟ್ರು, ಇನ್ನೊಬ್ಬರು ವೈದ್ಯರು. ಹಾಗೆ 2 ಡಾಕ್ಟ್ರು ಕೂಡ, ಹಾಗೆ 3 ಜನ ಇದ್ದಾರೆ, ಕ್ಷಮಿಸಿ. ಹೌದು, ಗೌರವ ಡಾಕ್ಟ್ರು ಇದ್ದಾರೆ ಮತ್ತು ವೈದ್ಯರಿದ್ದಾರೆ. ಹೌದು, ಹಾಗಾಗಿ ಆ ಎಲ್ಲ ವೈದ್ಯರು, ವೈದ್ಯ ನಾರಾಯಣ ಹರಿ, ಆದ್ದರಿಂದ ನೀವು ಇಲ್ಲ ಇದ್ದರೂ ನಾರಾಯಣರಾದು ನಮ್ಮನ್ನು ಕಾಪಾಡಲಿ ಅಂತ ಹೇಳಿ ಎಲ್ರಿಗೂ ಮತ್ತೊಮ್ಮೆ ಶುಭ ಹಾರೈಸಿ ಮುಂದಿನ ಕವಿಗೋಷ್ಠಿಗಾಗಿ ನಾವು ಸೇರ್ತಾ ಇದ್ದೇವೆ. ಆದ್ದರಿಂದ ಕವಿಗೋಷ್ಠಿಯಲ್ಲಿ ತಮ್ಮ ಕವನವನ್ನು ನೀವು ವಾಚನ ಮಾಡಬೇಕು. ಹಾಗಾಗಿ ತಾವೆಲ್ಲರೂ ಭಾಗವಹಿಸಿ ಅಂತ ಹೇಳ್ತಾ ಎಲ್ರಿಗೂ ಮತ್ತೊಮ್ಮೆ ಶುಭವನ್ನು ಹಾರೈಸಿ ಎಲ್ರಿಗೂ ಕೂಡ ವಂದಿಸಿ ನನ್ನ ಅಧ್ಯಕ್ಷ ನುಡಿಯನ್ನು ಮುಗಿಸ್ತಾ ಇದ್ದೇನೆ. ನಮಸ್ಕಾರ. ಹಾಗೆ ಒಂದು ಮಾತು,
ಇವತ್ತಿನ ಒಂದು ಯೋಗ ಅಂತ ಹೇಳಿದರೆ ಇದು ಹೇಳಬೇಕಾಗಿತ್ತು ನಾನು. ಪೂವರಿ ಅನ್ನುವಂತಹ ಒಂದು ಪತ್ರಿಕೆ, ಇದು ಹಲವು ವರ್ಷಗಳಿಂದ ವಿಜಯಕುಮಾರ್ ಭಂಡಾರಿ ಅವರು ಬಂಟ್ವಾಳದವರೇ, ಹಲವು ವರ್ಷಗಳಿಂದ ಪತ್ರಕರ್ತರಾಗಿ ಸೇವೆ ಮಾಡ್ತಾಯಿದ್ರು. ಈ ಪತ್ರಿಕೆ ಅದು ಮಾಸಿಕ ಪತ್ರಿಕೆ. ನಿಮ್ಮ ಕವನಗಳನ್ನು ಚುಟುಗಳನ್ನು ಇದಕ್ಕೆ ಕಳಿಸಿದರೆ ಅವರು ಪ್ರಕಟಿಸ್ತಾರೆ. ಇವತ್ತು ಜೂನ್ 21ಕ್ಕೆ ನಮ್ಮಲ್ಲಿ ಅದು ಜೂನ್ ಸಂಚಿಕೆ ಬಿಡುಗಡೆ ಆಗ್ತಿರುವಂಥದ್ದು ಅತ್ಯಂತ ಸಮಯೋಚಿತವಾಗಿದೆ. ಆದ್ದರಿಂದ ವಿಜಯಕುಮಾರ್ ಭಂಡಾರಿ ಅವರಿಗೆ ಕೂಡ ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾದಂತಹ ಅಭಿನಂದನೆಗಳನ್ನು ಸಲ್ಲಿಸಿ ಪತ್ರಿಕೆ ಇನ್ನಷ್ಟು ಬೆಳಗಲಿ ಅಂತೇಳಿ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ನಮಸ್ಕಾರ. ಸೋಲ್ಮೇಲು ಸರ್ ಅಂಚನೆ ನಮ್ಮ ಇನ್ನಿತ ಈ ಲೇಸ್ಡ್ ಬಿನ್ನೇರು ನಮಗೆ ತೋಜೊಂದುಲ್ಲೇರು ಅಂಚನೆ ನಮ್ಮ ಈ ಲೇಸ್ಡ್ ಪೆಲಕಾಯಿಗಳ ನಮ್ಮ ಒಂದು ವೇದಿಕೆಯನ್ನು ಕೊರ್ತ ತೋವೊಂದುಲ್ಲರು ಏರ್ಲ ಪೆಲಕಾಯಿನ ವೇದಿಕೆ ದೀಪುಜರು ನಮ್ಮ ವೇದಿಕೆ ಅಕ್ಲೆಗಳ ಒಂಜಿ ಗಣ್ಯಮಾನ್ಯ ಅದಿಗೆ ಕೊರ್ತ ದಾಯ ಪಂಡ ನಮ್ಮ ಇನ್ನಿತ ಲೇಸ ಅಂಚನೆ ಕುಕ್ಕು ಪೆಲಕಾಯ್ದ ಅಂಚಿನ ಒಂಜಿ ಬಾರಿ ಪೊರ್ಲಾದ ಉಲ್ಲೇರು ಅಂಚಾದ ಅಕ್ಲು ಪಾತಿರುಜೇರು ಅಕ್ಲಿನ ಬಗ್ಗೆ ನಮ್ಮ ಮೂಜಿದಿನೊಡಲ ಪಾತಿರೊಂದುಲ್ಲ ನನ್ನಲ್ಲ ಪಾತಿರ ಉಲ್ಲೇರು ಅಂಚಾದ ಮಾತೆಲ್ಲ ಈ ಕುಕ್ಕು ಪೆಲಕಾಯ್ದ ಈ ಲೇಸುಡು ಬತ್ತಿನಂಚಿನ ಬಹುಭಾಷಾ ಕವಿಗೋಷ್ಠಿ ಬಿನ್ನೆರೆಗೆ ಸಂದೇತ ಮತ್ತೊಂದು ಇತ್ತೆ ವೇದಿಕೆಡು ನಮ್ಮ ಕವಿಕಲನ ಕವಿತೆ ನಡಪೆರೋಂಡು ಅಂಚಾದ ನಮ್ಮ ಗಣ್ಯಮಾನ್ಯರು ವೇದಿಕೆದ ಮುಂಭಾಗದ ಬತ್ತ ಆಸೀನ ರಾವುಡು ಪಂಡದ ಭಿನ್ನಾಯ್ತ ಮತ್ತೊಂದಿಲ್ಲ. ಆತ್ಮೀಯ ಕವಿಗಳೇ ಹಾಗೂ ಕವಯಿತ್ರಿಯರೇ, 30 ಜನ ತಮ್ಮ ಕವಿತೆಗಳನ್ನು ಬಹುಭಾಷಾ ಕವಿಗೋಷ್ಠಿಯಲ್ಲಿ ಪ್ರಸ್ತುತಪಡಿಸಲಿಕ್ಕಿದ್ದೀರಿ. ಹಾಗೆ ನಮ್ಮ ಪದಾಧಿಕಾರಿಗಳು ವೇದಿಕೆಯನ್ನು ತೆರವುಗೊಳಿಸಿ 10 ಸೀಟುಗಳನ್ನು ಜೋಡಿಸಿಕೊಳ್ಬೇಕು. 30 ಕವಿಗಳು ಇರುವುದರಿಂದ 10 ಹಾಗೆ 3 ಬಾರಿ ನಾವು ಇಲ್ಲಿ ವೇದಿಕೆಯಲ್ಲಿ ಕವನ ವಾಚನ ಮಾಡಲಿಕ್ಕೆ ಅವಕಾಶವನ್ನು ಕೊಡ್ತಾ ಇದ್ದೇವೆ. ಪದಾಧಿಕಾರಿಗಳು 10 ಚೇರ್ಗಳನ್ನು ಸಿದ್ಧಪಡಿಸಿಕೊಳ್ಬೇಕು ಅಂತೇಳಿ ವಿನಂತಿಯನ್ನು ಮಾಡ್ತೇವೆ. 11 ಮಧ್ಯದಲ್ಲಿ ಒಂದು ನಮ್ಮ ಅಧ್ಯಕ್ಷರು ಪೀಠಾಸೀನರಾಗಲಿಕ್ಕಿದ್ದಾರೆ, ಅವರಿಗೂ ಕೂಡ ಒಂದು ವೇದಿಕೆಯಲ್ಲಿ ಆಸನವನ್ನು ಇಡಬೇಕು ಅಂತೇಳಿ ವಿನಂತಿಯನ್ನು ಮಾಡುತ್ತಾ, ನಮ್ಮ ಕವಿಗಳು ಹಾಗೂ ಕವಯತ್ರಿಗೆ ವಿನಂತಿ ಏನು ಅಂತ ಹೇಳಿದರೆ, ಬಹಳಷ್ಟು ಸಮಯದ ಅಭಾವ ಇರುವುದರಿಂದ ತಮ್ಮ ಪರಿಚಯವನ್ನು ತಾವು ಕಳಿಸಿದ್ದೀರಿ. ತಮ್ಮ ಹೆಸರನ್ನು ನಾವು ಓದಿದ ತಕ್ಷಣ ತಾವು ಯಾವ ಭಾಷೆಯಲ್ಲಿ ತಮ್ಮ ಕವನವನ್ನು ಪ್ರಸ್ತುತಪಡಿಸ್ತೀರಿ ಅಂತೇಳಿ ತಿಳಿಸುತ್ತಾ ತಮ್ಮ ವೃತ್ತಿಯನ್ನು ಒಂದು ಪದದಲ್ಲಿ ತಾವು ತಿಳಿಸಿ ತಮ್ಮ ಕವನವನ್ನು ಪ್ರಸ್ತುತಪಡಿಸಬೇಕು. ಹಾಗೆ ತಮ್ಮ ಕವನವನ್ನು ದಯವಿಟ್ಟು ಯಾರೂ ಕೂಡ 2 ಬಾರಿ ಓದದೆ, ಸಮಯದ ಅಭಾವವನ್ನು ಕೂಡ ನೀವು ಚುಟುಕಲ್ಲಿ ಹೇಗೆ ಕವನವನ್ನು ಚುಟುಕಾಗಿ ಮಾಡ್ತೀರೋ ಹಾಗೆ ತಮ್ಮ ಕವನವನ್ನು ಕೂಡ ಚುಟುಕಿನಲ್ಲಿ ಮುಗಿಸದೆ ನಮ್ಮ ಸಮಯ ಅವಕಾಶವನ್ನು ನಾವು ತಿಳ್ಕೊಂಡು ಎಲ್ಲ ಕವಿಗಳಿಗೆ ಅವಕಾಶವನ್ನು ನೀಡುವ ನಿಟ್ಟಿನಲ್ಲಿ ಆದಷ್ಟು ಶೀಘ್ರದಲ್ಲಿ ನಮ್ಮ ಈ ಕಾರ್ಯಕ್ರಮವನ್ನು ಮುಗಿಸಿ, ಇನ್ನೇನು ನಮ್ಮ ಈ ವೇದಿಕೆಯಲ್ಲಿ ಯಕ್ಷಗಾನ ನೃತ್ಯ ವೈಭವ, ಅದರ ಮೊದಲು ನಮ್ಮವರೇ ಆದಂತಹ ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು ಅವರ ತಂಡದಿಂದ ನೃತ್ಯ ಕಾರ್ಯಕ್ರಮ ಇದೇ ವೇದಿಕೆಯಲ್ಲಿ ನಡೆಯಲಿಕ್ಕಿದೆ. ಹಾಗಾಗಿ ಅವರಿಗೂ ಕೂಡ ಅವರ ಮಕ್ಕಳನ್ನು ಕರ್ಕೊಂಡು ಬಂದಿದ್ದಾರೆ. ಅವರು ಕೂಡ ಕನ್ನಡದಲ್ಲಿ ಬಹಳಷ್ಟು ಕೆಲಸವನ್ನು ಕಾಸರಗೋಡು ಗಡಿನಾಡಿನಲ್ಲಿ ಮಾಡ್ತಾ ಇದ್ದಾರೆ. ಅವರಿಗೆ ನಮ್ಮ ಈ ವೇದಿಕೆಯಲ್ಲಿ ಕೂಡ ಅವಕಾಶವನ್ನು ನೀಡಿದ್ದೇವೆ. ಅವರು ಕೂಡ ಈ ಕವಿಗೋಷ್ಠಿಯಲ್ಲೂ ಪಾಲ್ಗೊಳ್ಳುತ್ತಾರೆ. ಹಾಗೆ ಅವರ ತಂಡದ ಕಾರ್ಯಕ್ರಮ ಕೂಡ ನಡೆಯಲಿಕ್ಕಿದೆ. ಇದೆಲ್ಲ ಕಾರ್ಯಕ್ರಮ ನಡೀಬೇಕಾದ್ರೆ ನಮ್ಮ ಕವಿಗಳೆಲ್ಲರೂ ಕೂಡ ತಮ್ಮ ಕವನವನ್ನು ಚೊಕ್ಕವಾಗಿ ಒಮ್ಮೆಗೆ ಓದಿ ಪ್ರಸ್ತುತಪಡಿಸಬೇಕು. ಯಾರೂ ಕೂಡ ಕಳಿಸಿದಂತಹ ಕವನವನ್ನಷ್ಟೇ ಓದಬೇಕು ಅಂತೇಳಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡುತ್ತಾ, ತಮ್ಮ ಪರಿಚಯವನ್ನು ಇಲ್ಲಿ ನೀವು ಯಾವ ಭಾಷೆಯಲ್ಲಿ ಪ್ರಸ್ತುತಪಡಿಸ್ತೀರಿ ಅದನ್ನು ತಮ್ಮ ಹೆಸರಿನೊಂದಿಗೆ ನಾವು ಹೇಳಿದ ತಕ್ಷಣ ಹೇಳಿ ತಮ್ಮ ವೃತ್ತಿ ಏನು ಮಾಡ್ತಿದೆ ಅಂತ ತಿಳಿಸ್ಕೊಂಡು ದಯವಿಟ್ಟು ಕವನವನ್ನು ಪ್ರಸ್ತುತಪಡಿಸಬೇಕು. ತಮಗಾಗಿ ನಮ್ಮ ಈ ತುಳುಕೂಟ ಬಂಟ್ವಾಳ ಆಯೋಜನೆ ಮಾಡಿದ ತುಳುವೇರ್ನ ತುಳುನಾಡ ಸಂತೆಯಲ್ಲಿ ತಮ್ಮನ್ನು ನಾವು ಗುರುತಿಸುವ ಸಲುವಾಗಿ ಇಂತಹ ಒಂದು ಸಾಹಿತ್ಯ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ಮೊದಲಿಗೆ 10 ಕವಿಗಳನ್ನು ಈ ವೇದಿಕೆಯಲ್ಲಿ ನಾವು ಆಹ್ವಾನಿಸ್ತೇವೆ. ವೇದಿಕೆ ಸಿದ್ಧಗೊಂಡ ತಕ್ಷಣಕ್ಕೆ ತಾವು ಬಂದು ಆಸೀನರಾಗಬೇಕು. ಮೊದಲ 10 ಕವಿಗಳು ಪ್ರಸ್ತುತಪಡಿಸುವವರು ಗುಣಾಜೆ ರಾಮಚಂದ್ರ ಭಟ್, ದಯಾನಂದ ರೈ ಕಳ್ವಾಜೆ, AS ಬಾವ ಪುತ್ತೂರು, ಜಯಶ್ರೀ ಶೆಣೈ ಬಂಟ್ವಾಳ, ಕುಶಾಲಾಕ್ಷಿ ವಿ ಕುಲಾಲ್ ಕಣ್ವತೀರ್ಥ, ರೋಹಿಣಿ ಆಚಾರ್ಯ, ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು, ಮಮತಾ DK ಅನಿಲಕಟ್ಟೆ, MA ಮುಸ್ತಾಫಾ ಬೆಳ್ಳಾರೆ, ಹಾಗೂ ಹೇಮಲತಾ ಗಣೇಶ ಕಜಕದ್ದೆ ಸುಳ್ಯ. ತಾವೆಲ್ಲರೂ ವೇದಿಕೆಯಲ್ಲಿ ಇರಿಸಿದಂಥ ಆಸನದಲ್ಲಿ ಆಸೀನರಾಗಿ ಕಾರ್ಯಕ್ರಮವನ್ನು ಆದಷ್ಟು ಬೇಗ
ನಡೆಸಿಕೊಡುವಲ್ಲಿ ತಮ್ಮನ್ನು ವಿನಂತಿಸಿಕೊಳ್ಳುತ್ತಾ ಕಾರ್ಯಕ್ರಮವನ್ನು ಕವಿಗೋಷ್ಠಿಯ ಕವಿ ವಾಚನವನ್ನು ಆರಂಭಿಸಲಿಕ್ಕಿದ್ದೇವೆ. ತುಳುಕೂಟ ಬಂಟ್ವಾಳದ ಅಡ್ಡನಡು ತುಳುವೆರನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯಿ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗು ಈ ಕಾರ್ಯಕ್ರಮದ ಬಹುಭಾಷಾ ಕವಿಗೋಷ್ಠಿ ಕಾರ್ಯಕ್ರಮ ಇತ್ತೆ ಆರಂಭ ಒಂದೊಂದು ಬತ್ತನಂಚಿನ ಮಾತ ಕಲಾವಿದರಿಗೆ ಕಲಾ ರಸಿಕರಿಗೆ ಮಾತರಿಗಳ ಈ ಉಡಲ್ದಿಂಜಿನ ಸೌಲಭ್ಯ ಸೊನ್ಮಿಲಿನ ಸಂದ ಒಂದು ಕಾರ್ಯಕ್ರಮದ ವಿದ್ಯುಕ್ತ ಆರಂಭ ಆತ್ಮೀಯ ಕವಿಗಳೇ ಹಾಗೂ ಕವಯಿತ್ರಿಯರೇ, ತುಳುಕೂಟ ಬಂಟ್ವಾಳದ ಆಯೋಜನೆಯಲ್ಲಿ ನಡೀತಿರುವಂತಹ ತುಳುನಾಡಿನ ತುಳು ಸಂತೆ ಬಹುಭಾಷಾ ಕವಿಗೋಷ್ಠಿಯ ಈ ಒಂದು ವೇದಿಕೆಯಲ್ಲಿ ತಮ್ಮನ್ನು ತುಳುಕೂಟ ಬಂಟ್ವಾಳದ ಪರವಾಗಿ ಹಾಗೂ ಬಹುಭಾಷಾ ಕವಿಗೋಷ್ಠಿಯ ಆಯೋಜನೆ ಪರವಾಗಿ ತಮ್ಮನ್ನು ಸ್ವಾಗತಿಸುತ್ತಾ ಮೊದಲ ಜಯ ಗಣೇಶ ಪ್ರಾರ್ಥನೆ ಇಲ್ವಾ? ಮುಂದುವರಿಸಿ. ಮೊದಲನೆಯ ಕವನವನ್ನು ಪ್ರಸ್ತುತಪಡಿಸುವವರು ಶ್ರೀಯುತ ಗುಣಾಜೆ ರಾಮಚಂದ್ರ ಭಟ್. ಒಂದು ನಿಮಿಷ, ನಮ್ಮ ತುಳುಕೂಟದ ವತಿಯಿಂದ ಅವರಿಗೆ ಶಾಲೆ ಹಾಕಿ ಶಾಲೆ ಹಾಕಲಿಕ್ಕಿದ್ದಾರೆ. ನಮ್ಮ ತುಳುಕೂಟದ ಕಾರ್ಯದರ್ಶಿಯಾಗಿರುವಂತಹ ಮತ್ತು ಇವರು ಎಚ್ ಕೆ ನಯನಾಡ್ ಅವರು ಎಲ್ರಿಗೂ ಶಾಲೆ ಹಾಕಿ ಅವರನ್ನು ಸ್ವಾಗತಿಸಬೇಕು ಅಂತ ವಿನಂತಿ ಮಾಡಿಕೊಡ್ತೇವೆ. ಹಾಗೆ ಸುಭಾಷ್ ಚಂದ್ರ ಜೈನ್ರವರು ನಮ್ಮ ಕೋಶಾಧಿಕಾರಿಯವರು ಅವರು ಕೂಡ ಕವಿಗಳಿಗೆ ಶಾಲು ಹಾಕಿಸಿ ಗೌರವವನ್ನು ಸೂಚಿಸ್ತಾ ಇದ್ದಾರೆ. ಅವರಿಗೆ ಕೂಡ ಹಾಗೆ ಅವರಿಗೆ ಕವಿಗಳು ಕವನವನ್ನು ಪ್ರಸ್ತುತಪಡಿಸಿದ ನಂತರ ನಮ್ಮ ಅಧ್ಯಕ್ಷರು ಅದನ್ನು ವಿಮರ್ಶೆಯ ಮೂಲಕ ತಮಗೆ ತಿಳಿಸುತ್ತಾರೆ. ನಂತರ ಮುಂದಿನ ಕವಿ ಅಥವಾ ಕವಯಿತ್ರಿ ಅವರು ತಮ್ಮ ಕವನವನ್ನು ಪ್ರಸ್ತುತಪಡಿಸಬೇಕು ಅಂತೇಳಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಕವಿಗೋಷ್ಠಿ ಅಧ್ಯಕ್ಷರಾದಂತಹ ನನ್ನಲ್ಲಿ ಬರಮಾಡಿಕೊಂಡಂತಹ ಅವಕಾಶ ಕೊಟ್ಟದ್ದು ಜಯಾನಂದ ಪೆರಾಜ್ ಅವರೇ ಹಾಗೂ ಎಲ್ಲ ಕವಿಮಿತ್ರರೇ ಹಾಗೂ ಕವನಕ್ಕೆ ಕಿವಿಯಾಗುವಂತಹ ಎಲ್ಲ ಸಾಹಿತ್ಯಾಭಿಮಾನಿಗಳೇ, ನಾನು ಹವಿಗನ್ನಡ ಕವನವನ್ನು ವಾಚಿಸ್ತೇನೆ. ನನ್ನ ಮಾತೃಭಾಷೆ ಹವಿಗನ್ನಡ ಕನ್ನಡದ ಒಂದು ಮುಖ್ಯ ಉಪಭಾಷೆ. ಕವನದ ಶೀರ್ಷಿಕೆ ಒಂದು ತುಳು ಮೇಳಾಗ ಒಂದು ತುಳುನಲ್ಲಿ ಹೇಳ್ತೇನೆ, ಮಾತಾರ ಇಲ್ಲ ಸೋಲ್ಮೇಲೆ. ಕವನದ ಶಿರೋನಾಮೆ ಹಲಸಿನ ಮೇಳ. ಹಲಸಿನ ಮೇಳಂಗೋ ಅಲ್ಲಲ್ಲಿ ಆವುತ್ತು ಗೆಲುವಕ್ಕೂ ಹಲಸಿನ ಮಾರುವಲ್ಲಿ ಕಳೆಗಟ್ಟಿ ಕಾಣುತ್ತು ಹಲವಾರು ತೀನಿಗಳೇ ಬೆಳೆಯೊಂದು ರೈಸಿತ್ತು ಬಣ್ಣ ಚೆಲ್ಲಿ ಕಾಯಿಸೊಳೆ ದೋಸೆಗಳ ಎರದಿಕ್ಕಿ ರುಚಿಯಾಗಿ ಬಾಯಿಲ್ಲಿ ಮಡಗಿಕ್ಕಿ ತಿನ್ನೆಕ್ಕದ ಕಾಯ್ಚಟ್ಟಿ ಕೂಡಿಂಡು ತಿನ್ನೆಕ್ಕು ಬೆಶಿಯಾಗಿ ಮಾಯವೇ ಕೊದಿಯಲ್ಲ ಲಾಯ್ಕಕ್ಕದ ಮಾಯವೇ ಕೊದಿಯಲ್ಲ ಲಾಯ್ಕಕ್ಕದ ಕೊಟ್ಟಿಗೆಯು ಇಕ್ಕಲ್ಲಿ ಸೊಳೆ ಹೊರ್ದ ರಾಶಿಯು ಗಟ್ಟಿ ತೀರಿಯೇ ಲಾಯ್ಕ ತಿಂಬ ನಾವು ಗಟ್ಟಂದ ಬಂದಿಕ್ಕು ಕೆಂಪು ಬಣ್ಣದ ಹಲಸು ಅಟ್ಟಿ ಸೊಳೆ ರಾಶಿಗಳೇ ತುಂಬ ಸೀವು ಅಟ್ಟಿ ಸೊಳೆ ರಾಶಿಗಳೇ ತುಂಬ ಸೀವು ಬೆಣ್ಣೆಲ್ಲಿ ಅದ್ದಿಕ್ಕಿ ತಿನ್ನೆಕ್ಕು ಸೊಳೆ ರೊಟ್ಟಿ ಕಣ್ಣಿಲ್ಲಿ ತುಂಬಿದ್ದು ಹಲವು ಬಗೆಗೋ
ಮಣ್ಣಿನ ಕಾಣಿಕೆಗೂ ಹಲಸಿನ ಉತ್ಪನ್ನ. ಅಣ್ಣಂದ್ರೆ ಅಕ್ಕಂದ್ರೆ ಬನ್ನಿ ನಿಂಗೋ, ಅಣ್ಣಂದ್ರೆ ಅಕ್ಕಂದ್ರೆ ಬನ್ನಿ ನಿಂಗೋ. ಹೋಳಿಗೆಯ ರುಚಿಗಟ್ಟು ಬೇಳೆಯ ಪಾಕಂಗೋ, ಏಳಿಗೆಯ ಕಾಣೆಕ್ಕು ನಮ್ಮ ಬೆಳೆಗೋ. ತಾಳಿಂಗೆ ಲಾಯ್ಕಕ್ಕೂ ಗುಜ್ಜೆಗಳ ಕೊಚ್ಚಿದರೆ, ಬಾಳಿಂಗೆ ಉಪಕೃಷಿಯೇ ನಮ್ಮ ನೆಲೆಗೋ. ಬಾಳಿಂಗೆ ಉಪಕೃಷಿಯೇ ನಮ್ಮ ನೆಲೆಗೋ. ಬೆರಟಿ ಪಾಯಸ ತುಂಬ ಚೂರುಕಾಯಿಯ ಹೋಳು, ಬೆರಟೆ ಪಾಯಸ ತುಂಬ ಚೂರುಕಾಯಿಯ ಹೋಳು. ಹಿರೆಕಾದ್ದು ಎಳ್ಳಿನ ಒಗ್ಗರಣೆಯೇ, ಗುರುಗಳ ಆಶೀರ್ವಾದದೊಟ್ಟಿಂಗೆ ಈ ಮೇಳ, ಗುರುಗಳ ಆಶೀರ್ವಾದದೊಟ್ಟಿಂಗೆ ಈ ಮೇಳ. ಸರಿಯಾಗಿ ನಡಗಿಲ್ಲಿ ಚೆಂದಲ್ಲಿಯೇ, ಸರಿಯಾಗಿ ನಡಗಿಲ್ಲಿ ಚೆಂದಲ್ಲಿಯೇ. ನಮಸ್ಕಾರ. ಗುಣಾಜೆ ರಾಮಜತ್ ಭಟ್ ಅವರು ಹಿರಿಯ ಕವಿ, ಅನೇಕ ಏಳೆ ಕವನಗಳನ್ನು ಬರೆದಿದ್ದಾರೆ. ಸುಮಾರು 1000ಕ್ಕಿಂತಲೂ ಹೆಚ್ಚು ಚುಟುಕುಗಳನ್ನು ಮತ್ತು ಸಾಹಿತ್ಯದ ಬೇರೆ ಬೇರೆ ಪ್ರಕಾರಗಳಲ್ಲಿ ಅವರು ಕೃತಿಗಳನ್ನು ರಚನೆ ಮಾಡಿದ್ದಾರೆ. ಇವತ್ತು ಸುಂದರವಾದಂಥ ಹವಿಗನ್ನಡದ ಒಂದು ಕವನವನ್ನು ತಮ್ಮ ಮುಂದೆ ವಾಚಿಸಿದ್ದಾರೆ, ಹಾಡಿದ್ದಾರೆ. ರಾಮಚಂದ್ರಣ್ಣ ಲಾಯಕ ಇದು ನಿಗಳದ್ದು, ಒಳ್ಳೆಯ ಸೀವು ಇತ್ತು, ಹಾಗಾಗಿ ನಮಗೆ ಅಭಿನಂದನೆಗಳು. ಧನ್ಯವಾದಗಳು. ಮುಂದಕ್ಕೆ ದಯಾನಂದ ರೈ ಕಳ್ವಾಜೆ ಕಾಸರಗೋಡಿನ ಇವರು ತಮ್ಮ ಕವನವನ್ನು ಪ್ರಸ್ತುತಪಡಿಸಬೇಕು ಅಂತ ಹೇಳಿ. AS ಭಾವ ಪುತ್ತೂರು. ಸಹೃದಯರಾದ ಎಲ್ಲ ಕವಿಮಿತ್ರರಿಗೂ, ವೇದಿಕೆಯಲ್ಲಿ ಆಸೀನರಾಗಿರುವ ಕವಿಗಳಿಗೂ, ಅಧ್ಯಕ್ಷರಿಗೂ ನನ್ನ ಹೃತ್ಪೂರ್ವಕ ನಮನಗಳು. ನನ್ನ ಹೆಸರು ಅಬ್ದುಲ್ ಸಮದ್ ಬಾವ. ನಾನು ಮಲಾಮ ಮಾತೃಭಾಷೆಯವನಾದರೂ 7-8 ಭಾಷೆಗಳ ಅಕ್ಷರಾಭ್ಯಾಸ ಮಾಡಿಕೊಂಡಿರುವ ನಾನು ಕನ್ನಡಾಭಿಮಾನಿ. ಈಗ ಬ್ಯಾರಿ ಕವನವನ್ನು ತಮ್ಮ ಮುಂದೆ ಪ್ರಸ್ತುತಪಡಿಸುತ್ತಿದ್ದೇನೆ. ಬ್ಯಾರಿ ಕವನ ಶೀರ್ಷಿಕೆ ಮಳೆಗಾಲತ್ತೋ ಮಂಗಿಲ. ಅಂಡು ಆಮದಾಕರ ಮೂಲೆ ಕಾಯಿಂತು ಕೂಟಕಾರ ರಾಯತಂಗಲ ಕುಸಿರಿ ಬಿಲ್ಜಿಂತು. ಅಂಡು ಆಮದಾಕರ ಮೂಲೆ ಕಾಯಿಂತು ಕೂಟಕಾರ ರಾಯತಂಗಲ ಕುಸಿರಿ ಬಿಲ್ಜಿಂತು. ಮಂಗಲத்துக்கு கடகட்ட அபரைபர ஆக்கிந்து புதியாம்புலே காய்ந்தாண்டு தெனலே தேய்ச்சிந்து. ಮಂಗಲத்துக்கு கடகட்ட அபரைபர ஆக்கிந்து புதியாம்புலே காய்ந்தாண்டு தெனலே தேய்ச்சிந்து. ಮುಂಗಾರು ಮಳೆ ಅಂಡೆ ಶುರುವಾಯಿತು, ಮಿನ್ನಲು ಚೆಡಿಲು ಕಾತು ಬಾರಿ ಜೋರಿಂತು. ಮುಂಗಾರು ಮಳೆ ಅಂಡೆ ಶುರುವಾಯಿತು, ಮಿನ್ನಲು ಚೆಡಿಲು ಕಾತು ಬಾರಿ ಜೋರಿಂತು. ಮಾಡ್ಲಿಂದ ಓಡೆಲ್ಲ ಕೀಲಿ ಜಾರಿಂತು, ದೊಂಪತಿನ ತಗಡೆಲ್ಲ ದೂರ ಪಾರಿಂತು. ಮಾಡ್ಲಿಂದ ಓಡೆಲ್ಲ ಕೀಲಿ ಜಾರಿಂತು, ದೊಂಪತಿನ ತಗಡೆಲ್ಲ ದೂರ ಪಾರಿಂತು. ಮಕ್ಕಂಗ ಕೊರಿಯ ರಾಯತಂಗ ಚೂರುಂಡಾಯ್ಟಿಂತು, ಚೇರು ತನ್ನಿಲೆ ಚೆಂಡಿ ಬೇಲಿ ಒಲ್ಜೋಂಡಿಂತು. ಮಕ್ಕಂಗ ಕೊರಿಯ ರಾಯತಂಗ ಚೂರುಂಡಾಯ್ಟಿಂತು, ಚೇರು ತನ್ನಿಲೆ ಚೆಂಡಿ ಬೇಲಿ ಒಲಿಂಗೊಂಡಿಂತು. ತಿಂಗಿರ ಮರ ಕೌಂಗುಂ ಕಾತಿಗೆ ಬೂಳೋಗಾಯಿಂತು, ಬಿರಿಯಾನಿ ಕಲತಲಿ ಮಲೆ ತನ್ನಿ ನೊರೆಜಿಂತು. ತೆಂಗಿನ ಮರ ಕೌಂಗುಂ ಕಾತಿಗೆ ಬೂಳೋಗಾಯಿಂತು, ಬಿರಿಯಾನಿ ಕಲತಲಿ ಮಲೆ ತನ್ನಿ ಜೋರಿಂತು. ಆಮದಾಕ ಓಡಿಟ್ಟು ಚಮ್ಮೆ ಬಚ್ಚಿಂತು, ದಪ್ಪು ಪಾಟಿಂಗಳೇ ದಮ್ಮು ಬೆಚ್ಚಿಂತು. ಆಮದಾಕ ಓಡಿಟ್ಟು ಚಮ್ಮೆ ಬಚ್ಚಿಂತು, ದಪ್ಪು ಪಾಟಿಂಗರಗಳೇ ದಮ್ಮು ಬೆಚ್ಚಿಂತು. ಬಂದಂಗ ಇನ್ನಂಗ ಮಲೆಯಲ್ಲಿ ಎಲ್ಲ ಕುಳಿಚಿಂತು, ಪಾವ ಆಮದಾಕರೆ ಜಂಡು ಕಂಡಿನ ತಲ್ಲಿ ಕಲ್ಚಿಂತು. ಬಂದಂಗ ಇನ್ನಂಗ ಮಲೆಯಲ್ಲಿ ಎಲ್ಲ ಕುಳಿಚಿಂತು, ಪಾವ ಆಮದಾಕರೆ ಜಂಡು ಕಂಡಿನ ತನ್ನಿ ಕಲ್ಚಿಂತು. ಪಾವ ಆಮದಾಕರೆ ಜಂಡು ಕಣ್ಣಲು ತನ್ನಿ ಕಲ್ಚಿಂತು. ಅಭಿನಂದನೆಗಳು. AS ಭಾವ ಅವರು ಪುತ್ತೂರಿನವರು. ಅವರು ಮಳೆಗಾಲತ್ತೆ ಅವರು ಮಂಗಿಲ ಎങ്ങനെ ಯಾವುದು ಉಂಟು ನಿಂಗೆ ನಲ್ಲೆಂಬೊಲೆ ಇಟ್ಟಾರೆ. ಅವರು ನಲ್ಲೆ ಕವನ. ಅವರ ಕವನದಲ್ಲಿ ಹೇಳಿರುವಂಥದ್ದು ಏನು ಅಂತ ಹೇಳಿದ್ರೆ, ಮಧ್ಯಮ ವರ್ಗದ ಒಬ್ಬ ಆಮದಾಕ ಎಂಬವರ ಮನೆಯಲ್ಲಿ ತನ್ನ ಮಗಳ ಮದುವೆಯನ್ನು ಏರ್ಪಡಿಸಿದರು. ಆಗ ಇದ್ದಕ್ಕಿದ್ದಾಗೆ ಮಳೆ ಬಂತು. ಸಾಲ ಸೋಲ ಮಾಡಿ ಮದುವೆ ಏರ್ಪಡಿಸಿದ್ದಾರೆ ಮಂಗಿಲ. ಆದರೆ
ಆ ಕೊನೆಗೆ ಎಲ್ಲ ಚಲ್ಲಾಪಿಲ್ಲಿಯಾಗಿ ಹೋಯಿತು. ತುಂಬ ಬೇಸರ ಆಯಿತು. ತಮ್ಮ ಮಗಳ ಮದುವೆಯನ್ನು ಅವರಿಗೆ ಆ ಒಂದು ಸಂದರ್ಭವನ್ನು ನೋಡಿ ಕಣ್ಣಿನಲ್ಲಿ ನೀರು ಬಂತು, ದುಃಖವನ್ನು ವ್ಯಕ್ತಪಡಿಸಿದರು. ಅದನ್ನೊಂದು ಕಥಾರೂಪದ ಆ ಒಂದು ಕವನವನ್ನು ವ್ಯಕ್ತಪಡಿಸಿದ್ದೀರಿ. ಎಸ್ ಎ ಭಾವ ಅವರಿಗೆ ಅಭಿನಂದನೆಗಳು. ಮುಂದಿನ ಕವನವನ್ನು ಪ್ರಸ್ತುತಪಡಿಸಲಿಕ್ಕಿದ್ದಾರೆ ಕವಯತ್ರಿ ಜಯಶ್ರೀ ಶೆಣೈ ಬಂಟ್ವಾಳ. ವೇದಿಕೆಯಲ್ಲಿ ಇರುವ ಎಲ್ಲ ನನ್ನ ಕವಿ ಮಿತ್ರರಿಗೂ, ವೇದಿಕೆಯ ಮುಂಭಾಗದಲ್ಲಿರುವ ನನ್ನ ಪ್ರೀತಿಯ ಕವಿ ಮಿತ್ರರಿಗೂ, ಕಿರಿಯರಿಗೂ ಹಿರಿಯರಿಗೂ ನನ್ನ ಅನಂತಾನಂತ ಅಭಿನಂದನೆಗಳು. ಇಂದು ಯೋಗ ದಿನ. ಹಾಗೆ ಯೋಗಾಯೋಗದಿಂದ ನನಗೆ ಇಲ್ಲಿ ಕೊಂಕಣಿ ಕವನ ವಾಚನ ಮಾಡಲು ಅವಕಾಶ ಸಿಕ್ಕಿರ್ತದೆ. ಕೊಂಕಣಿ ಈ ಭಾಷೆಯನ್ನು ಮಾತನಾಡುವ 42 ವರ್ಗಗಳಿವೆ. ಸಾರಸ್ವತ, ಗೌಡ ಸಾರಸ್ವತ, ದಾಬೆ, ಹಾಗೆ ತುಂಬ ಇನ್ನೂ ಇವೆ. ಅಷ್ಟು ಮಾತ್ರ ಅಲ್ಲ, ಕೊಂಕಣಿಯನ್ನು ಮಾತನಾಡುವ 3 ಧರ್ಮಗಳಿವೆ. ಕ್ರೈಸ್ತ ಕೊಂಕಣಿ ಇದೆ, ಹಿಂದೂ ಕೊಂಕಣಿ ಇದೆ, ಹಾಗೆ ಮುಸಲ್ಮಾನ ಕೊಂಕಣಿ ಕೂಡ ಇದೆ. ಭಟ್ಕಳದಾಚೆ ಎಲ್ಲ ಹೋದರೆ, ಕುಂದಾಪುರದಾಚೆ ಹೋದರೆ ನವಾಯತರಿದ್ದಾರೆ, ಅವರ ಭಾಷೆ ಕೂಡ ಕೊಂಕಣಿ. ಹೀಗೆ ಕೊಂಕಣಿ ಮಾತನಾಡಲಿಕ್ಕೆ ನಮಗೆ ಬಹಳ ಇಷ್ಟ ನನಗೆ. ಹಾಗೆ ಇಲ್ಲಿ ಕವನ ವಾಚನಕ್ಕೆ ನನಗೆ ಅವಕಾಶ ಮಾಡಿಕೊಟ್ಟಿದ್ದೀರಿ. ಎಲ್ಲರಿಗೂ ನಾನು ಮತ್ತೊಮ್ಮೆ ಅಭಿನಂದನೆ ಸಲ್ಲಿಸ್ತೇನೆ, ಧನ್ಯವಾದವನ್ನು ಮೊದಲೇ ಹೇಳ್ತೇನೆ. ತುಳುವೆರನ ತುಳುನಾಡ ಸಂತೆಗೆ ಸೇರಿದಿನ ಮಾತಾ ಬಂಧುಲೆಗೆ ಎನ್ನ ಸೊಲ್ಮೆಲು. ಈ ಬಹುಭಾಷಾ ಕವಿ ಗೋಷ್ಠಿಡೆ ಯಾನ ಒಂಜಿ ಪಾಲ ದೆತಂದೆ ಐಕ್ಲ ಮಾತಾಡ್ಲ ಎನ್ನ ನಮಸ್ಕಾರ. ಎನ್ನ ಕವಿತೆ ಪಣಸ್, ಪೊಣಸ್, ಉಲ್ಲಾಸ್. ನನ್ನ ಕವಿತೆಯ ಶೀರ್ಷಿಕೆ ಪಣಸ್. ಪಣಸ್ ಅಥವಾ ಪೊಣಸ್. ಪಣಸ್ ಅಂದರೆ ಸಂಸ್ಕೃತದಲ್ಲಿ ಉಲ್ಲಾಸ. ಸ್ವಾದಿಷ್ಟ ಪಣಸ್ದಿತ್ತ ಉಲ್ಲಾಸ್, ಹದ ಕೆಲ್ಯಾರಿ ಮೆಳ್ತಾ ಪೋಷಕಾಂಶ, ಹೃದಯ ಆರೋಗ್ಯ रक्षण करता, जीर्णक्रिये के सहकार दिता, रक्ता सक्रिय प्रमाण ऊणी करता, थोडे नमुन्याचे कॅन्सर मरता, रोग निरोधक शक्ती चढ जाता, त्वचा झगझगीक सहकार जाता, पोट्टावरणाक मार्नु घालता, खनिजांश विटामिन ए सी असता. बालगणपती श्री विष्णुले मोगाचे घमघम परंबळा पणस, वखदा गुणाचे मेणाचे पणस, मांथारपण मुखार सुंदित्ता उल्हास, सिंदूर सूर्य म्होवा पणस, तांबडे सिद्धू शंकर रुद्राक्षी चंद्र तिरुमल नील श्रीपणस असे अस पणसाचे विविधताई. पणसा हप्पोळू करो संतणी गोडशे पत्तोळी मुद्दो मूळीक घरैकन आंबूरच्या जाता स्वादिष्ट. पणसा कड्डीचे गुज्जो चक्को साल आंबे कोद्देल उपकरी घशी अडगई पेजे ओटू जेवणाक घेतल्यारी जिब्बे रुची येता. आंब पणसा नमुने नमुने रांदप दिता आरोग्य. सकाळी खावचे फुडे पणस, जेवण जात्यारी आपूस, हे ग्यादी सर्वान उडगास दवरका. हसिद ಹೊಟ್ಟೆಗೆ ಹಲಸು, ಉಂಡ ಮೇಲೆ ಮಾವು, ಹೇ ಅಮ್ಮಿ ಕೆದ್ನಾಯಿ ಉಡ್ಗಾಸ್ ದವರ್ಕ. ಪೆಲಕಾಯ್ದ ಪಾಯಸ ಕೊರ್ಪುಂಡು ಎಂಕ್ಲೆಗೆ ಉಲ್ಲಾಸ. ಕುಕ್ಕು ಪೆಲಕಾಯಿ ಸಂತೆಗೆ ಬತ್ತಿನ ಬಂಧು ಮಿತ್ರರಿಗೆ ಕೊರ್ಪೆ ಎನ್ನ ರುಚಿತ ಕವಿತೆ. ಕೊರ್ತೆ ರುಚಿತ ಕವಿತೆ. ಜೈ ಕೊಂಕಣಿ, ಜೈ ತುಳುನಾಡು, ಜೈ ಕರ್ನಾಟಕ, ಜೈ ಭಾರತ್. ವಂದನೆ. स्वादिष्ट पणस उल्हास दिता
ಓಯ್ ಕೊಂಕಣಿಯಲ್ಲಿ ಅತ್ಯಂತ ಸುಂದರವಾದಂತಹ ಒಂದು ಕವನವನ್ನು ಇವರು ಪ್ರಸ್ತುತಪಡಿಸಿದ್ದಾರೆ. ಜಯಶ್ರೀ ಶೆಣೆಯವರು ಹಿರಿಯ ಕವಯಿತ್ರಿ, ಅವರು ಮುಖ್ಯೋಪಾಧ್ಯಾಯರಾಗಿ ನಿವೃತ್ತರಾಗಿದ್ದಂಥವರು ಮತ್ತು ಹಲವು ಕಡೆ ಕವಿಗೋಷ್ಠಿಗಳಲ್ಲಿ ಭಾಗವಹಿಸಿದ್ದಾರೆ. ಇವತ್ತಿನ ಅವರು ಈ ಕವನದಲ್ಲಿ ಹಲಸಿನ ಹಣ್ಣನ್ನು ತಿನ್ನುವುದರಿಂದ ಆರೋಗ್ಯಕ್ಕೆ ಏನು ಲಾಭ, ಒಂದು ಉಲ್ಲಾಸ ನೀಡುತ್ತದೆ, ಅದರಲ್ಲಿರುವಂತಹ ಪೋಷಕಾಂಶಗಳು ಯಾವುವು ಅನ್ನೋದನ್ನು ಅಲ್ಲಿ ಪ್ರಸ್ತುತಪಡಿಸಿದ್ದಾರೆ. ರೋಗ ನಿರೋಧಕ ಶಕ್ತಿಯೂ ಕೂಡ ಈ ಹಲಸಿನಲ್ಲಿ ಇದೆ. ಅಷ್ಟು ಮಾತ್ರ ಅಲ್ಲ, ಇವತ್ತು ಕೇಳಿ ತ್ವಚೆ ಚರ್ಮಕ್ಕೆ ಕೂಡ ಒಳ್ಳೆಯದು ಅನ್ನುವಂತಹ ಒಂದು ವೈದ್ಯಕೀಯ ಸಲಹೆಯನ್ನು ಕೂಡ ಈ ಕವನದಲ್ಲಿ ಅವರು ತಿಳಿಸಿದ್ದಾರೆ. ಕೊನೆಗೆ ಒಂದು ಗಾದೆಯ ಮಾತನ್ನು ಕೂಡ ಅವರು ನೆನಪಿಸಿದರು. ಏನು ಅಂತ ಹೇಳಿದ್ರೆ, ಹಸಿದ ಹೊಟ್ಟೆಗೆ ಹಲಸು ಮತ್ತು ಉಂಡ ಮೇಲೆ ಮಾವು. ಆದ್ದರಿಂದ ಮಾವಿನ ಕುಕ್ಕುದ ಬಕ್ಕ ಪೆಲಕಾಯ್ದ ಈ ಸಮ್ಮೇಳನಡು ಅವರ ತುಳು ಕೊಂಕಣಿ ಕವನ ಅತ್ಯಂತ ಪ್ರಸ್ತುತವಾಗಿದೆ ಅಂಥೇಳಿ ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಹಾಗೆ ಮುಂದಕ್ಕೆ ಕುಶಲಾಕ್ಷಿ ಬಿ ಕುಲಾಲ್ ಕಣ್ವತೀರ್ಥ, ದಯವಿಟ್ಟು ತಾವು ಇಲ್ಲಿ ನಿಮಗೆ ಅವಕಾಶ ನೀಡಿದ್ದೇವೆ, ಯಾರನ್ನು ಸಂಬೋಧಿಸುವ ಅವಶ್ಯಕತೆ ಇಲ್ಲ, ಗೋಷ್ಠಿಯ ಅಧ್ಯಕ್ಷರಂತ ಹೇಳಿಕೊಂಡು ಆರಂಭ ಮಾಡಬಹುದು. ಯಾಕಂದರೆ ಸಮಯದ ಅವಕಾಶ ಅಭಾವ ತುಂಬ ಇದೆ. ತುಳುನಾಡ್ದ ಪುಣ್ಯದ ಮಣ್ಣಿಗೆ ಪುಣ್ಯಪಾಡೊಂದು ಯಾನು ಕುಶಲಾಕ್ಷಿ ಕಣ್ವತೀರ್ಥ. ಎನ್ನ ಕವಿತದ ತೆರೆಬರವು ಪೆಲಕಾಯಿ. ವರ್ಷಗರ ಪೆಲತ ಮರಟ್ ಮೆಲ್ಲ ಪುಡವನ ಕಲ್ಲಿಗೆ ಗೆಲ್ಲು ಗೆಲ್ಲಡು ಮರತ ಮುದೆಲಡು ಓಲು ತೂಂಡಲ ಉಂಡುಗೆ ಕೊಂಚಿ ಪೊರ್ಲುದ ಚಿತ್ರ ಉಂಡು ಮೂಲು. ವರ್ಷಗರ ಪೆಲತ ಮರಟ್ ಮೆಲ್ಲ ಪುಡವನ ಕಲ್ಲಿಗೆ ಗೆಲ್ಲು ಗೆಲ್ಲಡು ಮರತ ಮುದೆಲಡು ಓಲು ತುಂಡಲ ಉಂಡುಗೆ ಒಂತೆ ತಾಲುನ ಒಂತೆ ಒರಿವುನ ಬಾರಿ ಪೊರ್ಲುದ ಗುಜ್ಜೆಗೆ ಟಡ್ ನಾಲು ಎನ್ಮ ಪತ್ತು ಕೋಪೆ ಕೋಪೆಡು ಸಜ್ಜಿಗೆ ಒಂತೆ ತಾಲುನ ಒಂತೆ ಒರಿವುನ ಬಾರಿ ಪೊರ್ಲುದ ಗುಜ್ಜೆಗೆ ಟಡ್ ನಾಲು ಎನ್ಮ ಪತ್ತು ಕೋಪೆ ಕೋಪೆಡು ಸಜ್ಜಿಗೆ ಪಗ್ಗು ಬೇಸಡು ಬುಲೆದು ಉಂತುನ ತುಳುವೆ ಬೆರಿಕೆ ಕಾಯಿಲು ಉಪ್ಪಡಚ್ಚಿಲು ಗುಜ್ಜೆ ಕಜಿಪುಗು ವನಸುಗಾಪುಂಡು ಅಟಿಲುಲು ಪಗ್ಗು ಬೇಸಡು ಬುಲೆದು ಉಂತುನ ತುಳುವೆ ಬರಿಕೆ ಕಾಯಿಲು ಉಪ್ಪಡಚ್ಚಿಲು ಗುಜ್ಜೆ ಕಜಿಪುಗು ವನಸುಗಾಪುಂಡು ಅಟಿಲುಲು ರೆಚ್ಚೆ ಕೂಂಜಿಲ ಬೋಲೆ ಪೊಲ್ಲುಲ ಪೂರಗರಸುನ ಸೊತ್ತುಲೆ ಪರಂದು ಪೆಲಕೈ ಬಲ್ಲಿ ಉಲಕೈ ಲೆತ್ತು ಪನ್ಪುಂಡು ಗಮಸೆಲು ರೆಚ್ಚೆ ಕೂಂಜಿಲ ಬೊಲ್ಲೆ ಪೊಲ್ಲುಲ ಪೂರಗಲಸುನ ಸೊತ್ತುಲೆ ಪರಂದು ಪೆಲಕೈ ಬಲ್ಲಿ ಉಲಕೈ ಲೆತ್ತು ಪನ್ಪುಂಡು ಗಮಸೆಲು ಚನಿಲು ಬಾವಲಿ ಪಾಂತೆ ಕೆಲಿಂಜಿಗೆ ಮರತ ಮಿತ್ತಡೆ ತಮ್ಮನ ಆಟಿ ಮುಟ್ಟಲ ತಿನೆರೆ ತಿಕ್ಕೊಂಡು ಆಂಡು ಬಂಜಿ ದಿಡ್ಮೆನ ಚನಿಲು ಬಾವಲಿ ಪಾಂತೆ ಕೆಲಿಂಜಿಗೆ ಮರತ ಮಿತ್ತಡೆ ತಮ್ಮನ ಆಟಿ ಮುಟ್ಟಲ ತಿನೆರೆ ತಿಕ್ಕೊಂಡು ಆಂಡು ಬಂಜಿ ದಿಡ್ಮೆನ ಅಪ್ಪಳಾದು ಅಟ್ಟ ಸೇರುನ ಗಟ್ಟಿ ಮುಟ್ಟುದ ಸರಕಿಯೇ ಅಪ್ಪಳಾದು ಅಟ್ಟ ಸೇರುನ ಗಟ್ಟಿ ಮುಟ್ಟುದ ಸರಕಿಯೇ ಬೋಲೆ ಬೇಯ್ತದು ನುಂಗದಾನಗ ಅಗ್ಗೆರ ಒಂದಿ ಗಟ್ಟಿಯೇ ಬೋಳೆ ಬೇಯ್ತದು ನುಂಗೆದಾನಗ ಅಗ್ಗೆರ ಒಂದಿ ಗಟ್ಟಿಯೇ ಪರಂದು ಬೆರಿಕೆ ಮರಟು ಸುರುಕೆ ಕಕ್ಕೆ ತೂಲೆಗೆ ಕೋಂತುನಿ ಪರಂದು ಬೆರಿಕೆ ಮರಟು ಸುರುಕೆ ಕಕ್ಕೆ ತೂಲೆಗೆ ಕೋಂತುನಿ ಕೊಯ್ದು ಬಿಚ್ಚದು ಗಡಿನ ಪಾಡದು ಇಲ್ಲ ನಿರಕರೆ ಪಟ್ಟುನಿ ಕೊಯ್ದು ಬಿಚ್ಚದು ಗಡಿನ ಪಾಡದು ಇಲ್ಲ ನಿರಕರೆ ಪಟ್ಟುನಿ ಬೊಂಬಾಯಿ ಪೇಂಟೆಗೆ ಬಸಟು ಪೋಪುನ ಊರ ಪೆರ್ಮೆದ ಪೆಲಕಾಯಿ ದುಬೈ ದಕ್ಲೆಗೆ ಇಮನು ಬರ್ತುನ ಬರಿಕೆ ಆ ಒಡು ಅರೆಕಾಯಿ ಬೊಂಬಾಯಿ ಪೇಂಟೆಗೆ ಬಸಟು ಪೋಪುನ ಊರ ಪೆರ್ಮೆದ ಪೆಲಕಾಯಿ ದುಬೈ ದಕ್ಲೆಗೆ ಇಮನು ಬರ್ತುನ ಬರಿಕೆ ಆ ಒಡು ಅರೆಕಾಯಿ ಮುಳ್ಳ ಕೋಟೆದ ಪೊಲ್ಲ ಪೊದಿಕೆದ ಕೂಂಜಿ ಪತ್ತದಿ ಪಚ್ಚಿಲು ಚೀಪೆ ಚೀಯನ ಗಟ್ಟಿ ದೋಸೆಲ ತಿಂದು ನಲಿಪುವ ಜೋಕುಲು ಮುಳ್ಳ ಕೋಟೆದ ಪೊಲ್ಲ ಪೊದಿಕೆದ ಕೂಂಜಿ ಪತ್ತದಿ ಪಚ್ಚಿಲು ಚೀಪೆ ಚೀಯನ ಗಟ್ಟಿ ದೋಸೆಲ ತಿಂದು ನಲಿಪುವ ಜೋಕುಲು ಪೆಲಕೈಯಿಂದ ದೂರನು ಕಡೆ ಹಗ್ಗದ ಮಾಲವು ಬಡವಗು ಪೆಲಕೈಯಿಂದ ದೂರನು ಕಡೆ ಹಗ್ಗದ ಮಾಲವು ಬಡವಗು ಬಡ ಪತ್ತದ ದಿನಕಲು ಆನೆ ಕರಿದಿನಿ ಐನೆ ಸಮ ತಿಂದದು ಬಡ ಪತ್ತದ ದಿನಕಲು ಆನೆ ಕರಿದಿನಿ ಐನೆ ಸಮ ತಿಂದದು ಅವಕಾಶಗಾದ ಸೊಲ್ಮೇಲು ಪೊರ್ಲುದ ಕವಿತೆನು ಮಂಜೇಶ್ವರದ್ದು ಬತ್ತಿನಂಚಿನ ನಮ್ಮ ಕುಶಲಾಕ್ಷಿ ಕಣ್ವತೀರ್ಥ ಆರು ನಮ್ಮ ಮುಂದೆ ದೀತೆರೆ ಬಾರಿ ಪೊರ್ಲುದ ತುಳುಟು ಆರ ತುಳು ಭಾಷೆ ಬಾರಿ ಪೊರ್ಲು ಅಂಚ ಏನಿಡ್ದವರ ಆರು ತುಳುಟು ಮಲ್ಲ ಕವಿ ಆದಲ ಉಲ್ಲೇರು ಇನ್ನಿತ ಈ ಕವನೋಡು ಅವರು ನಮ್ಮ ತುಳುನಾಡಿನ ಈ ಹಲಸು ಪೆಲಕಾಯಿ ಅದು ದುಬೈ ಮುಂಬೈ ಅಮೇರಿಕಕ್ಕೂ ಈಗ ಹೋಗ್ತಾ ಉಂಟು. ಅಂತಹ ಡಿಮಾಂಡ್ ನಮ್ಮ ತುಳುನಾಡಿನ ಪೆಲಕಾಯಿ ಆಗಿದೆ ಮತ್ತು ಅದರ ಬೇರೆ ಬೇರೆ ಬಗೆಯ ತಿಂಡಿಗಳನ್ನು ತುಂಬ ಸುಂದರವಾಗಿ ಪೋಣಿಸಿ ಇಟ್ಟಿದ್ದಾರೆ. ನಿಮಗೆ ಅಭಿನಂದನೆಗಳು. ಮುಂದಿನ ಕವನವನ್ನು ಪ್ರಸ್ತುತಪಡಿಸಲಿಕ್ಕಿರುವವರು ರೋಹಿಣಿ ಆಚಾರ್ಯ. ಹಲವು ಕವಿಗೋಷ್ಠಿಗಳಲ್ಲಿ ಭಾಗವಹಿಸಿದ ಅನುಭವದೊಂದಿಗೆ ತಮ್ಮ ಕವನ ಪ್ರಸ್ತುತ.
ಮಿತ್ತ ಚಾವಡಿ ತಿನ್ನಕ್ಲು ಬೊಕ್ಕ ಎದುರು ತಿರ್ತಿ ಚಾವಡಿ ತಿನ್ನಕ್ಲು ಮಾತೆರಗ್ಲ ಎನ್ನ ಪ್ರೀತಿಯ ಸೊಲ್ಮೇಲು ಪನೊಂದು ಎನ್ನ ಒಂಜಿ ಕವನನ್ನು ಪನೊಂದುಲ್ಲೆ ಎನ್ನ ಪದ ರೋಹಿಣಿ ರಾಘವಾಚಾರ್ಯ ಪುತ್ತೂರು. ಎನ್ನ ಕವನದ ಶೀರ್ಷಿಕೆ ಗೌಜಿ ಗಮ್ಮತ್ತು. ಸಂತೆಗು ಪೋವಡು ನಾಡುಗು ಬತ್ತಿನ ಪೆಲಕಾಯಿ ತೂವಡು. ಸಂತೆಗು ಪೋವಡು ನಾಡುಗು ಬತ್ತಿನ ಪೆಲಕಾಯಿ ತೂವಡು. ತುಳುನಾಡ ಸಂತೆ ಗೌಜಿ ಗಮ್ಮತ್ತದ ಸಂತೆ. ತುಳುನಾಡ ಸಂತೆ ಗೌಜಿ ಗಮ್ಮತ್ತದ ಸಂತೆ. ಗತ್ತು ದಿಂಜಿನ ಗೌಜಿದ ಗಮ್ಮತ್ತದ ಪೆಲಕಾಯಿ ಪರಂದು. ಗತ್ತು ದಿಂಜಿನ ಗೌಜಿದ ಗಮ್ಮತ್ತದ ಪೆಲಕಾಯಿ ಪರಂದು. ಪೆಲಕಾಯಿದ ಪರಿಮಳ ಸಾದಿಗು ಬರ್ಪುಂಡು. ಪೆಲಕಾಯಿದ ಪರಿಮಳ ಸಾದಿಗು ಬರ್ಪುಂಡು. ಸಂತೆಗು ಪೋಡು ಪೆಲಕಾಯಿ ಪರಂದದ ಗೌಜಿದ ತಿನಿಸಲು ಆಹಾ. ಪೆಲಕಾಯಿ ಪರಂದದ ಗೌಜಿದ ತಿನಿಸಲು ಆಹಾ. ಮೂರಿಯರೆ ಕುಲ್ಲುವೆರು ತಡಪೆ ಮುಟ್ಟುಕತ್ತಿ ಪತ್ತೊಂದು. ಮೂರಿಯರೆ ಕುಲ್ಲುವೆರು ತಡಪೆ ಮುಟ್ಟುಕತ್ತಿ ಪತ್ತೊಂದು. ಜೋಕುಲು ಸುತ್ತಮುತ್ತ ಪಾರ್ ಬರ್ಪೇರು ತಿನಿಯರೆ. ಜೋಕುಲು ಸುತ್ತಮುತ್ತ ಪಾರ್ ಬರ್ಪೇರು ತಿನಿಯರೆ. ಪೊಂಜೋಕ್ಲು ಅವೇನು ತೊಲ್ಲುದು ಸುರಿಪೆರೆ ಬರ್ಪೇರು. ಪೊಂಜೋಕ್ಲು ಅವೇನು ತೊಲ್ಲುದು ಸುರಿಪೆರೆ ಬರ್ಪೇರು. ಸಂತೆಗೆ ಪೋಡು ಪೆಲಕಾಯಿ ಪರಂದದ ಬಗೆ ಬಗೆ ಭಕ್ಷಲು ವರ್ಷ ಪೂರ್ತಿ ತಿಕ್ಕುಂಡು. ಪೆಲಕಾಯಿ ಪರಂದದ ಬಗೆ ಬಗೆ ಭಕ್ಷಲು ವರ್ಷ ಪೂರ್ತಿ ತಿಕ್ಕುಂಡು. ತಿನಿಯರೆ ಬಲೆ ಬಲೆ ವಾ ವಾ ಉಪಯೋಗ ಪಡೆಯನ್ಲೆ. ತಿನಿಯರೆ ಬಲೆ ಬಲೆ ವಾ ವಾ ಉಪಯೋಗ ಪಡೆಯನ್ಲೆ. ಸಂಭ್ರಮವೋ ಸಂಭ್ರಮ ಗೌಜಿಯೋ ಗೌಜಿ ಆಹಾ. ಸಂಭ್ರಮವೋ ಸಂಭ್ರಮ ಗೌಜಿಯೋ ಗೌಜಿ ಆಹಾ. ಜೋಕ್ಲೆಗು ತಿನ್ಪುನ ಗೌಜಿ ಪೊಂಜೋಕ್ಲೆಗು ಮಲ್ಪುನ ಗೌಜಿ. ಜೋಕ್ಲೆಗು ತಿನ್ಪುನ ಗೌಜಿ ಪೊಂಜೋಕ್ಲೆಗು ಮಲ್ಪುನ ಗೌಜಿ. ಸಂತೆಗು ಪೋಡು ಅಡಿಡ್ದು ಪತ್ತದು ಮುಡಿ ಮುಟ್ಟ ಒಂದೆತ ಉಪಯೋಗ. ಅಡಿಡ್ದು ಪತ್ತದು ಮುಡಿ ಮುಟ್ಟ ಒಂದೆತ ಉಪಯೋಗ. ಪೆಲಕಾಯ್ದ ಗೌಜಿಡು ಕೈಗೂ ಬಾಯಿಗೂ ಬೇಲೆ. ಪೆಲಕಾಯ್ದ ಗೌಜಿಡು ಕೈಗೂ ಬಾಯಿಗೂ ಬೇಲೆ ವಾ ವಾ. ಪಂಡುದು ತಿನ್ಪುನ ಗೌಜಿ. ಪೆಲಕಾಯಿ ಜಾತ್ರೆ ತುಳುನಾಡ ಜಾತ್ರೆ. ಪೆಲಕಾಯಿ ಜಾತ್ರೆ ತುಳುನಾಡ ಜಾತ್ರೆ. ಸಂತೆಗು ಪೋವಡು ಪೆಲಕಾಯ್ದ ಸಂಭ್ರಮ ತೂವಡು. ಪೆಲಕಾಯ್ದ ಸಂಭ್ರಮ ತೂವಡು. ಸೊಲ್ಮೇಲೆ ನಮ್ಮ ತುಳುನಾಡು ಅಲ್ಪ ಅಲ್ಪ ಸಂತೆ ನಡ್ತು ಅಂತನು. ಆ ಸಂತೆಡು ಸುರುಕು ಬೋದು ಮಾತಿರಲ್ಲ ಅಲ್ವ ಪೆಲಕಾಯಿ ಇಪ್ಪುಣು ಕೊಯ್ದು ಗಡಿ ಮಂತು ದೀಪೇರು. ಆ ಪೆಲಕಾಯಿನ ತಿನ್ಪುನೇ ಒಂಜಿ ಗಮ್ಮತ್ತು ಸಂತೆಡು ಪೋಯಿನ. ಐನು ಭಾರೀ ಶೋಕುಡು ನಮ್ಮ ರೋಹಿಣಿ ಆಚಾರ್ಯ ಪುತ್ತೂರ್ದಾರು ದೀತಾರು. ಆ ದುಂಬದ ಸಂತೆದ ನೆಂಪಾಂಡು ಅವಳು ಸಂತೆಡು ಸೋಜಿ ಬಕ ಪೆಲಕಾಯಿ ಬಕ ಕೆರೆಂಗು ಇಂದು ಮೂಜಿ ಇಪ್ಪೆದುಂಡು. ಆ ಸಂತೆದ ಚಿತ್ರಣ ಭಾರೀ ಪೊರ್ಲುಡು ದೀತರು ಇರೆಗೆ ಅಭಿನಂದನೆಗಳು. ಮುಂದಿನ ಕವನ ಪ್ರಸ್ತುತಪಡಿಸಲಿರುವವರು ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು. ಜೈ ತಾಯಿ ಭುವನೇಶ್ವರಿ, ಜೈ ತುಳುವಪ್ಪೆ. ಆನೀಗ ಎಂಗಳ ಹವ್ಯಕ ಭಾಷೆಯಲ್ಲಿ ಹಲಸಿನಕಾಯಿಲಿ ಎಂತೆಲ್ಲ ಮಾಡ್ತೆಯಾ ಅದರ ಬಗ್ಗೆ ಕವನದ ರೂಪಲ್ಲಿ ತಿಳಿಸುತ್ತೆ. ಮುಳ್ಳಿನ ಕವಚದ ಹಣ್ಣ, ಕೊರವಲೆ ಕೂದ ಅಣ್ಣ, ಗೂಂಜಿನ ತೆಗೆದರೆ ಆತು, ಗಡಿ ರೆಡಿ ಆತು. ಮೇಣ ಅರಿವದರ ನೋಡಿ, ತಂದವು ಎಣ್ಣೆಯ ನೋಡಿ, ಎಳಕ್ಕುಸುಲೆ ಸುರುವಾತು, ಸುತ್ತಲೂ ಜನ ಸೇರಿದವು. ಅರಿಶಿನ ಬಣ್ಣದ ಹಣ್ಣು, ಸೀವಿನ ರುಚಿಯ ಹಣ್ಣು, ಸೊಳೆಯೊಳ ಇಪ್ಪ ಬೇಳೆ, ಸಾಂತಾಣಿ ಮಾಡುವ ನಾಳೆ. ತಿಂಬಲೆ ಬಲು ರುಚಿ ಇದ್ದು, ಪರಿಮಳ ಮನೆ ತುಂಬ ಬಂತು. ಪಾಯಸಕ್ಕೆ ತುಂಬ ಲಾಯ್ಕಾಯ್ತು, ಸುಟ್ಟವು ಮಾಡಲು ಅಕ್ಕು. ಕೊಟ್ಟಿಗೆ ತಮ್ಮಂಗೆ ಇಷ್ಟ, ಗೆಣಸಲೆ ಅಕ್ಕಂಗೆ ಇಷ್ಟ, ಬೆರಟಿ ಅಮ್ಮಂಗೆ ಇಷ್ಟ, ಪಾಯಸ ಅಪ್ಪಂಗೆ ಇಷ್ಟ. ಹಲಸಿನಕಾಯಿ ಪಲ್ಯ ಅದು ಎಲ್ಲರಿಗೂ ಖುಷಿ. ಹಲಸಿನ ದೋಸೆಯ ರುಚಿ ಬೇರಾವುದಕ್ಕೂ ಇಲ್ಲೇ ಆ ರುಚಿ. ಬೇಳೆಲು ವಿಟಮಿನ್ ಇದ್ದು, ಸೊಳೆಲು ವಿಟಮಿನ್ ಇದ್ದು. ಜೈ ತುಳುವಪ್ಪೆ. ಕೇರಳದಲ್ಲಿ ಗಡಿನಾಡ ಕನ್ನಡತಿಯಾಗಿ ಕನ್ನಡದ ಬಗ್ಗೆ ನಿರಂತರವಾಗಿ ಹೋರಾಟಗಾರ್ತಿಯಾಗಿ ಇರುವಂಥವರು ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು.
ಇವರು ನಮ್ಮ ಮಾಣಿಯ ಕೂಸು, ಅಂದರೆ ಮಾಣಿ ಊರಿನಲ್ಲಿ. ಕಾಸರಗೋಡಿನ ಪ್ರಕೃತಿಯಲ್ಲಿ ವಾಸ, ಆದ್ದರಿಂದ ಅಲ್ಲಿಯ ಪ್ರಕೃತಿಯ ಸೌಂದರ್ಯವನ್ನು ಕೂಡ ಆ ಕವನಗಳಲ್ಲಿ ಇಡುವಂತಹ ಒಬ್ಬ ಪ್ರತಿಭಾನ್ವಿತ ಕವಯಿತ್ರಿ. ಹಾಗೆ ಹವ್ಯಕ ಭಾಷೆಯಲ್ಲಿ ಲಾಯಕ ಇದು, ನಿಗಳ ಕವನ ಫಸ್ಟ್ ಕ್ಲಾಸ್ ಆಯಿತು, ಹಾಗಾಗಿ ನಿಮಗೆ ಅಭಿನಂದನೆಗಳು. ಮುಂದಿನ ಕವನವನ್ನು ಪ್ರಸ್ತುತಪಡಿಸಲಿಕ್ಕಿರುವವರು ಮಮತಾ ಡಿ.ಕೆ. ಅನಿಲಕಟ್ಟೆ. ಎಲ್ಲರಿಗೂ ನನ್ನ ನಮಸ್ಕಾರಗಳು. ನನ್ನ ಕವನದ ಶೀರ್ಷಿಕೆ ಹಲಸು. ಗಾತ್ರದಲ್ಲಿ ಹಿರಿದು ರುಚಿಯೂ ಸಿಹಿಯು ಮೈಯೆಲ್ಲ ಮುಳ್ಳುಗಳನ್ನು ತುಂಬಿಕೊಂಡಿರುವ ಹಣ್ಣು ಹಲಸು. ಗಾತ್ರದಲ್ಲಿ ಹಿರಿದು ರುಚಿಯೂ ಸಿಹಿಯು ಮೈಯೆಲ್ಲ ಮುಳ್ಳುಗಳನ್ನು ತುಂಬಿಕೊಂಡಿರುವ ಹಣ್ಣು ಹಲಸು. ಒಮ್ಮೆ ತಿಂದರೆ ಮತ್ತೆ ಮತ್ತೆ ಬೇಕೆನಿಸುವ ನಿನ್ನ ಮುಂದೆ ಬೇಕಾಗಿಲ್ಲ ಯಾವುದೇ ತಿಂಡಿ ತಿನಿಸು. ಒಮ್ಮೆ ತಿಂದರೆ ಮತ್ತೆ ಮತ್ತೆ ಬೇಕೆನಿಸುವ ನಿನ್ನ ಮುಂದೆ ಬೇಕಾಗಿಲ್ಲ ಯಾವುದೇ ತಿಂಡಿ ತಿನಿಸು. ಹಿಂದಿನ ಕಾಲದಲ್ಲಿ ಆಗಿದ್ದೆ ನೀನು ಬಡವರ ಮನೆಯ ಕಾಮಧೇನು. ಹಿಂದಿನ ಕಾಲದಲ್ಲಿ ಆಗಿದ್ದೆ ನೀನು ಬಡವರ ಮನೆಯ ಕಾಮಧೇನು. ಈಗಲೂ ನಿನ್ನ ಮಹತ್ವವನ್ನು ಅರಿತವರು ನೆನಪಿಸುವರು ಪ್ರತಿದಿನವೂ. ಈಗಲೂ ನಿನ್ನ ಮಹತ್ವವನ್ನು ಅರಿತವರು ನೆನಪಿಸುವರು ಪ್ರತಿದಿನವೂ. ಒಪ್ಪೊತ್ತಿನ ಊಟಕ್ಕೂ ಪರದಾಡುತ್ತಿದ್ದ ಅಂದಿನ ಕಾಲದಲ್ಲಿ ನಿನ್ನ ಸವಿಯ ತಿಂದು ಹಸಿವ ನೀಗಿಸುತ್ತಿದ್ದರು ಕ್ಷಣ ಮಾತ್ರದಲ್ಲಿ. ಒಪ್ಪೊತ್ತಿನ ಊಟಕ್ಕೂ ಪರದಾಡುತ್ತಿದ್ದ ಅಂದಿನ ಕಾಲದಲ್ಲಿ ನಿನ್ನ ಸವಿಯ ತಿಂದು ಹಸಿವ ನೀಗಿಸುತ್ತಿದ್ದರು ಕ್ಷಣ ಮಾತ್ರದಲ್ಲಿ. ಏನೆಂದು ವರ್ಣಿಸಲಿ ನಿನ್ನ ಗುಣವನ್ನು, ಸರಿಸಾಟಿಯೇ ಇಲ್ಲ ನಿನಗೆ ನೀನೇ ಹಿರಿಯವನು. ಏನೆಂದು ವರ್ಣಿಸಲಿ ನಿನ್ನ ಗುಣವನ್ನು, ಸರಿಸಾಟಿಯೇ ಇಲ್ಲ ನಿನಗೆ ನೀನೇ ಹಿರಿಯವನು. ಹಳ್ಳಿಯಿಂದ ಪಟ್ಟಣದವರೆಗೆ ನಿನಗೆ ಅದೆಂತಹ ಬೇಡಿಕೆ. ಮಳೆಗಾಲ ಬಂತೆಂದರೆ ಮಾಡುವರು ಹಲಸಿನ ಮೇಳ ಇದು ವಾಡಿಕೆ. ಹಳ್ಳಿಯಿಂದ ಪಟ್ಟಣದವರೆಗೆ ನಿನಗೆ ಅದೆಂತಹ ಬೇಡಿಕೆ. ಮಳೆಗಾಲ ಬಂತೆಂದರೆ ಮಾಡುವರು ಹಲಸಿನ ಮೇಳ ಇದು ವಾಡಿಕೆ. ಎಂದೆಂದಿಗೂ ಕಡಿಮೆಯಾಗದಿರಲಿ ನಿನ್ನ ಸಂತತಿ, ಹಲಸಿನ ಮೇಳವು ನಡೆಯಲಿ ಹೀಗೆಯೇ ವರ್ಷಂಪ್ರತಿ. ಎಂದೆಂದಿಗೂ ಕಡಿಮೆಯಾಗದಿರಲಿ ನಿನ್ನ ಸಂತತಿ, ಹಲಸಿನ ಮೇಳವು ನಡೆಯಲಿ ಹೀಗೆಯೇ ವರ್ಷಂಪ್ರತಿ. ಅವಕಾಶಕ್ಕಾಗಿ ಧನ್ಯವಾದಗಳು. ಮಮತಾ ಡಿ.ಕೆ. ಅವರು ಒಬ್ಬ ಭರವಸೆಯ ಕವಯಿತ್ರಿ. ಈ ತುಳುನಾಡಿನಲ್ಲಿ ಇರುವಂತಹ ಹಲಸಿನ ಹಣ್ಣಿನ ಬಗ್ಗೆ ಸುಂದರವಾದಂತಹ ಕವನವನ್ನು ಕನ್ನಡದಲ್ಲಿ ಪೋಣಿಸಿದ್ದೀರಿ. ಆದ್ದರಿಂದ ಮನೆಯ ಕಾಮಧೇನುವನ್ನು ಹಾಗೆ ಅವರು ಉಲ್ಲೇಖ ಮಾಡಿದ್ದಾರೆ, ಮನೆಯ ಕಾಮಧೇನು. ತುಂಬ ಅಭಿನಂದನೆಗಳು. ಮುಂದಿನ ಕವನ ಪ್ರಸ್ತುತಪಡಿಸಲಿಕ್ಕಿರುವರು ಎಂ.ಎ. ಮುಸ್ತಾಫಾ ಬೆಳ್ಳಾರೆ. ನಾನು ಕಳೆದ 26 ವರ್ಷಗಳಿಂದ ಸಾಹಿತ್ಯ ಕ್ಷೇತ್ರದಲ್ಲಿದ್ದೇನೆ. ಹಲವಾರು ಪತ್ರಿಕೆಗಳಲ್ಲಿ ನನ್ನ ಕತೆ, ಕವನ, ಹನಿಗವನ, ಕಿರುಲೇಖನಗಳು, ಚುಟುಕುಗಳು, ಲೇಖನಗಳು ಪ್ರಕಟವಾಗಿವೆ. 3 ಸಾಹಿತ್ಯ ಕೃತಿಗಳನ್ನು ಬಿಡುಗಡೆಗೊಳಿಸಿದ್ದೇನೆ. ಇತ್ತೀಚೆಗೆ ಮಾರ್ನಮಿ ಎಂಬ ಕನ್ನಡ ಚಿತ್ರದಲ್ಲಿ ಕಿರಿಯ ಕಲಾವಿದನಾಗಿ ಪಾತ್ರವಹಿಸಿದ್ದೇನೆ. ಹಾಗೂ ಮತ್ತೊಂದು ತುಳು ಚಿತ್ರ ನೆತ್ತರಕೆರೆ, ಇದರಲ್ಲೂ ಪಾತ್ರವಹಿಸಿದ್ದೇನೆ. ಇದೀಗ ಅಮರ ಸುಳ್ಯ ಸುದ್ದಿ ವೆಬ್ಸೈಟ್ ನ್ಯೂಸ್ನಲ್ಲಿ ವರದಿಗಾರನಾಗಿದ್ದೇನೆ. ಕವಿಗೋಷ್ಠಿಗಳಲ್ಲಿ ಮೈಸೂರು, ತುಮಕೂರು, ಕೊಡಗು, ಮಂಗಳೂರು, ಗುಜರಾತ್ ಮುಂತಾದ ಕಡೆಗಳಲ್ಲಿ ಕವಿಗೋಷ್ಠಿಗಳಲ್ಲಿ ಕವನ ವಾಚಿಸಿದ್ದೇನೆ. ಸುಮಾರು 60ಕ್ಕೂ ಮಿಕ್ಕಿ ಕವಿಗೋಷ್ಠಿಗಳಲ್ಲಿ ಭಾಗವಹಿಸಿದ್ದೇನೆ. 4 ಪ್ರಶಸ್ತಿಗಳು ಹಾಗೂ ಇತ್ತೀಚೆಗೆ ರಾಷ್ಟ್ರ ಪ್ರಶಸ್ತಿಗೂ ಆಯ್ಕೆಯಾಗಿದ್ದು ನಾನು ಸ್ವೀಕರಿಸಲಿದ್ದೇನೆ. ಇಂದಿನ ಕವಿಗೋಷ್ಠಿಯಲ್ಲಿ ನನ್ನ ಕವನ ಮಲಾಮೆ ಭಾಷೆ, ಇದು ನಮ್ಮ ಮಾತೃಭಾಷೆ, ನನ್ನ ಮಾತೃಭಾಷೆ. ബണ്ട്വാള ചക്കിൻ്റെയും പിന്നെ ഫ്രൂട്ട്സിൻ്റെയും കവിഗോഷ്ഠിക്ക് മലാമെ ഭാഷൻ്റെ കവന. ശീർഷിക്കെ അടിപൊളി മജ. ആടാടെ ഉണ്ട് ഈ ചക്കൻ്റെ മെരോ, ചക്ക ഉണ്ടെങ്കിൽ ഇല്ല പിർസൊത്തിനി ബറോ.
ചക്കലി ഉള്ളത് ഇങ്ങനൊരു നേരോ ചക്ക ഇല്ലെങ്കിൽ ബെയില് ഖാരോ ചക്കലി പണ്ടേ മെൻസ്വനി പിരാന്ത് ചക്കലി അങ്ങത്തെ ജീമോ ಬಂದ್ ತುಳುವ ಬರಿಕಲಿ ಮುರಾದ ಹಾಸಿಲ್ ಈ ಚಕ್ಕಂಡೆ ಚೋಳಲಿ ಜಾಸ್ತಿ ಬಚ್ಚಲು ಮಾಂಗಲಿ ಎಂದೋರಿ ದುನಿಯಾವು ಮಾಂಗ ತಿನ್ನಂಗೆ ದುನಿಯಾವಲಿ ಮದಿಯಾವು ಪೇರ್ಲ ಎಂದೋರಿ ಅಡಿಪೊಳಿ ಅಂಬಟೆ ಪುಳಿಯೋ ಇರ್ಕನು ಪುಳಿ ಪುಳಿ ಯಾಪ್ಲು ಎಂದೋರಿ ಮಜಾ ಅಲ್ಲೇ ದ್ರಾಕ್ಷೆ ಎಂದೋರಿ ಸುಗ ಉಳ್ಳೆ ಬಚ್ಚಂಗಾಯಿ ತಾರಮಾರ ಉಂಡು ಬಯಕ್ಕ ತಿಂತು ಮುಂಗೊನಿ ಉಂಡು ಫ್ರೂಟ್ಸ್ಲೆಲ್ಲೋ ನಾಳು ಮಜಾ ಆವು ಫ್ರೂಟ್ಸ್ ಬಿಟ್ಟಂಗೆ ಶಿಕ್ಷೆ ಆವು ಮನುಜ ಮರಕಂಡ ಫ್ರೂಟ್ಸ್ನೇ ಮರನ್ನು ಕಳೆಯಂಡ ಮೂಪಿಂಡೆ ನಾಳ್ನೆ. ಧನ್ಯವಾದಗಳು. ಸುಳ್ಯ ಪುತ್ತೂರು ಕಡೆ ಇರುವಂತಹ ಬ್ಯಾರಿ ಭಾಷೆ ಉಪಭಾಷೆ ಮಲಾಮೆ ಭಾಷೆಯಲ್ಲಿ ಮುಸ್ತಾಫ ಅವರು ಕವನ ವಾಚನ ಮಾಡಿದ್ದಾರೆ. ನಿಮಗೆ ಅಭಿನಂದನೆಗಳು. ಮುಂದಿನ ಕವನವನ್ನು ಪ್ರಸ್ತುತಪಡಿಸಲಿರುವವರು ಕವಯಿತ್ರಿ ಹೇಮಲತಾ ಗಣೇಶ ಕಜಗದ್ದೆ ಸುಳ್ಯ. ಎಲ್ಲರಿಗೂ ಶುಭ ಸಂಜೆ. ನನ್ನ ಕವನದ ಶೀರ್ಷಿಕೆ ಇದು ಅರೆಭಾಷೆ ಕವನ. ಪುಣ್ಯದ ಫಲ. ಕಕ್ಕೆಗ ಜೋರುಲಿ ಮರಡುವ ಸದ್ದಿಗೆ ಕುರೆಗ ಹುರ್ರಂತ ಪರಂಚುವ ಬೊಬ್ಬೆಗೆ ಅಪ್ಪಂಗೆ ಗೊತ್ತಾತು ಹಲ್ಸು ಹಣ್ಣಾಗುಟ್ಟು ಅಂತ. ಅಪ್ಪಂಗೆ ಗೊತ್ತಾತು ಹಲ್ಸು ಹಣ್ಣಾಗುಟ್ಟು ಅಂತ. ಕತ್ತಿನೂ ಕೊಕ್ಕೆನೂ ಹಿಡ್ಕೊಂಡು ಹೊರಟೇ ಬಿಟ್ಟು ಅಂತ. ಕತ್ತಿನೂ ಕೊಕ್ಕೆನೂ ಹಿಡ್ಕೊಂಡು ಹೊರಟೇ ಬಿಟ್ಟು ಅಂತ. ಅಮ್ಮನು ಕುಕ್ಕೆನ ಹಿಡ್ಕೊಂಡು ಹೊರಟೋ, ಅವ್ವನೂ ಮೆಟ್ಟು ಕತ್ತಿ ತಕೊಂಡೇ ಬಂದೋ. ನಾವೆಲ್ಲ ಸುತ್ತ ಕುದ್ದು ಕಾದುಕೊಂಡಿದ್ದೋ, ಹೊತ್ತುಕೊಂಡೇ ಹಲಸಿನಣ್ಣು ಬಂದೋ ಅಪ್ಪ. ಹೊತ್ತುಕೊಂಡೇ ಹಲಸಿನಣ್ಣು ಬಂದೋ ಅಪ್ಪ. ಹಣ್ಣನ ಪೊರ್ಮಲ ಮನೆ ಪೂರ ಬಾತು. ಹಟ್ಟಿಲಿದ್ದ ದನಂಗೆಲ್ಲ ಕರಿಯಕ್ಕೆ ಶುರು ಮಾಡ್ತು. ಚೆಕ್ಕು ಸೊಪ್ಪು ತಕೊಂಡ್ ಬಾಕೆ ಅಕ್ಕ ಹೋತು. ಮುಲ್ಕನೇ ಮಾಡೋಕು ಅಂತ ತಮ್ಮ ಹಠ ಮಾಡ್ತು. ಮುಲ್ಕನೇ ಮಾಡೋಕು ಅಂತ ತಮ್ಮ ಹಠ ಮಾಡ್ತು. ಅಮ್ಮಂಗೆ ಹಲಸಿನನ್ನು ಪಾಯಸ ಅಂತ ಹೇಳ್ರೆ ಇಷ್ಟ. ಅಪ್ಪಂಗೆ ಹಲಸಿನ ಗಟ್ಟಿ ಹಿಟ್ಟು ಭಾರಿ ಇಷ್ಟ. ಅವ್ವಂಗೆ ಹಲಸಿನಕ್ಕಿ ಗೈಪು ಅಂತ ಹೇಳ್ರೆ ಪ್ರಾಣ. ನಾವೆಲ್ಲ ಹಲಸಿನ ಕಜ್ಜಾಯ ಧರಣ. ನಾವೆಲ್ಲ ಹಲಸಿನ ಕಜ್ಜಾಯ ಧರಣ. ಹಂಗೂ ಹಿಂಗೂ ಹಲಸಿನನ್ನು ಬುಡ್ಸಿ ಆತು. ಹಂಗೂ ಹಿಂಗೂ ಹಲಸಿನನ್ನು ಬುಡ್ಸಿ ಆತು. ಕೈಗೆಲ್ಲ ಮಾಯನ ಮೆತ್ತಿ ಪಚೀತಿ ಆತು. ಕೈಗೆಲ್ಲ ಮಾಯನ ಮೆತ್ತಿ ಪಚೀತಿ ಆತು. ಅಮ್ಮನ ಅಡ್ಗೆನೂ ಸುರು ಆದಂಗಾತು. ಪಾಯಸ ಹಿಟ್ಟು ಮುಲ್ಕ ಗೈಪು ಕಜ್ಜಾಯ ಹೋಳಿಗೆ ಎಲ್ಲ ಆತು. ಪಾಯಸ ಹಿಟ್ಟು ಮುಲ್ಕ ಗೈಪು ಕಜ್ಜಾಯ ಹೋಳಿಗೆ ಎಲ್ಲ ಆತು. ಬಗೆ ಬಗೆ ತೆನ್ಸ್ಗ ಒಂದೇ ಹಣ್ಣಲ್ಲಿ ಹೊಟ್ಟೆ ತುಂಬ ತಿಂದು ತಂಪಾತು ಇಲ್ಲಿ. ಬಗೆ ಬಗೆ ತೆನ್ಸ್ಗ ಒಂದೇ ಹಣ್ಣಲ್ಲಿ ಹೊಟ್ಟೆ ತುಂಬ ತಿಂದು ತಂಪಾತು ಇಲ್ಲಿ. ಹಲಸಿನ ಹಣ್ಣಲ್ಲಿ ಬಡವನ ಜೀವನ. ಹಲಸು ಮರದ ಜೀವಲಿ ಬದುಕೆ ಪಾವನ. ಹಲಸು ಮರದ ಜೀವಲಿ ಬದುಕೆ ಪಾವನ. ಹಲಸಿನ ಮರಕ್ಕೆ ಭಾರಿ ಬೆಲೆ ಉಟ್ಟು ದೈವ ದೇವರಿಗೂ ಇದೇ ಬೇಕಾಗುಟ್ಟು. ಹಲಸಿನ ಮರಕ್ಕೆ ಭಾರಿ ಬೆಲೆ ಉಟ್ಟು ದೈವ ದೇವರಿಗೂ ಇದೇ ಬೇಕಾಗುಟ್ಟು. ಹುಟ್ಟುನ ಗುಟ್ಟುಲಿ ಮರ್ಯಾದೆ ಹುಟ್ಟು. ಹುಟ್ಟುನ ಗುಟ್ಟುಲಿ ಮರ್ಯಾದೆ ಹುಟ್ಟು. ಸಾವಿರ ಪುಣ್ಯದ ಋಣ ಸಂದಾಯ ಆಗುಟ್ಟು. ಸಾವಿರ ಪುಣ್ಯದ ಋಣ ಸಂದಾಯ ಆಗುಟ್ಟು. ಭೂಮಿದ ಮೇಲೆ ಒತ್ತಿದ ಚಿಹ್ನೆ ಕೇಳ್ದರೆಲ್ಲ ಕೊಟ್ಟತದು ನಾ ಮಾತ್ರ ಸೊನ್ನೆ. ಕಲ್ಪವೃಕ್ಷ ಕಾಮಧೇನು ಹಲಸಿನ ಮರನೆ. ಕಲ್ಪವೃಕ್ಷ ಕಾಮಧೇನು ಹಲಸಿನ ಮರನೆ. ಜನ್ಮ ಪೂರ ಗೆಯ್ದು ಸುರ್ತು ಪುಣ್ಯದ ಫಲನೆ. ಜನ್ಮ ಪೂರ ಗೆಯ್ದು ಸುರ್ತು ಪುಣ್ಯದ ಫಲನೆ. ಧನ್ಯವಾದಗಳು. ಹೇಮಲತಾ ಕಜಗದ್ದೆಯವರು
ಸುಳ್ಯದ ಅರೆಕನ್ನಡ ಭಾಷೆಯಲ್ಲಿ ಸುಂದರವಾದಂಥ ಕವಿತೆಯನ್ನು ವಾಚನ ಮಾಡಿದ್ದೀರಿ. ಕಾಮಧೇನು ಕಲ್ಪವೃಕ್ಷ ನಮ್ಮ ಮನೆಯ ಅಂಗಳದಲ್ಲೇ ಇದೆ, ಹಲಸಿನ ಮರವನ್ನು ಅದಕ್ಕೆ ಹೋಲಿಸಿ ತುಂಬ ಸುಂದರವಾಗಿ ಪೋಣಿಸಿದ್ದೀರಿ. ನಿಮಗೆ ಅಭಿನಂದನೆಗಳು. ಎಸ್, ಈಗ ಇಲ್ಲಿರುವಂಥ ವೇದಿಕೆಯಲ್ಲಿರುವಂಥವರಿಗೆ ಸ್ಮರಣಿಕೆಯನ್ನು ಕೊಡ್ತಾ ಇದ್ದೇನೆ. ಗುಣಾಜೆ ರಾಮಚಂದ್ರ ಭಟ್ರಿಗೆ, ಹಾಗೆ ದಯಾನಂದ ರೈ ಕಲ್ವಾಜೆ, AS ಬಾವಪುತ್ತೂರು, ಜಯಶ್ರೀ ಶರಣೈ ಬಂಟ್ವಾಳ, ಕುಶಾಲಾಕ್ಷಿ ವಿ ಕುಲಾಲ್ ಕಣ್ವತೀರ್ಥ, ರೋಹಿಣಿ ಆಚಾರ್ಯ, ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು, ಮಮತಾ DK ಅನಿಲಕಟ್ಟೆ, ME ಮುಸ್ತಾಫಾ ಬೆಳ್ಳಾರೆ, ಹೇಮಲತಾ ಗಣೇಶ ಕಜಕದ್ದೆ ಸುಳ್ಯ. ನಮ್ಮ ಕವಿಗೋಷ್ಠಿ ಮುಗಿದ ನಂತರ ಕೊನೆಗೆ ತಮಗೆ ಪ್ರಶಸ್ತಿ ಪತ್ರವನ್ನು ಕೂಡ ನಾವು ನೀಡಲಿಕ್ಕಿದ್ದೇವೆ. ತಾವೀಗ ಕೆಳಗೆ ಆಸೀನರಾದರೆ ಇನ್ನು ಉಳಿದ 10 ಕವಿ ಮತ್ತು ಕವಯಿತ್ರಿಗೆ ಅವಕಾಶ ನೀಡುತ್ತೇವೆ. ಶ್ವೇತಾ ಡಿ ಬಡಗಬೆಳ್ಳೂರು, ಗಿರೀಶ ಪೆರಿಯಡ್ಕ, ಹೇಮಂತ ಕುಮಾರ್ ಡಿ, ಪರಮೇಶ್ವರಿ ಪ್ರಸಾದ್, ಜಯರಾಮ ಫಡ್ರೆ, ರೇಮಂಡ್ ಡಿಕೋನ್ನ ತಾಕೋಡೆ, ಮಹೇಶ ನಿಟಿಲಾಪುರ, ವಿಖೂಬಾ ಹೆಬ್ಬಾರ ಬೈಲು ಪುತ್ತೂರು, ರಮೇಶ್ ಮೆಲ್ಕಾರ್, ಗೀತಾ ಕೊಂಕೋಡಿ. ಅವಕಾಶ ಒದಗಿಸಿಕೊಟ್ಟ ನನ್ನ ಕನ್ನಡ ಗುರುಗಳಾದ ಜಯಾನಂದ ಪೆರಾಜೆ ಸರ್ ಅವರಿಗೆ ತುಂಬು ಹೃದಯದ ಧನ್ಯವಾದಗಳು ಸರ್. ಮತ್ತೊಮ್ಮೆ ವೇದಿಕೆಯಲ್ಲಿ ಆಸೀನರಾಗುವ 10 ಕವಿಗಳಿಗೆ ಹೇಳಬೇಕಾಗಿಲ್ಲ, ತಮ್ಮ ಕವನವನ್ನು ಸ್ಫುಟವಾಗಿ ಚೊಕ್ಕದಾಗಿ ಒಮ್ಮೆ ಅದನ್ನು ಓದಿದರೆ ಸಾಕು. ಹಾಗೆ ಇಲ್ಲಿ ವೇದಿಕೆಯಲ್ಲಿ ತಮಗಾಗಿ ಅವಕಾಶವನ್ನು ಮಾಡಿಕೊಟ್ಟಿರ್ತೇವೆ, ಹಾಗಾಗಿ ಯಾರನ್ನು ಸಂಬೋಧಿಸಿ ಅದಕ್ಕೆ ತಮ್ಮ ಮಾತುಗಳನ್ನು ಜೋಡಿಸುವ ಅವಕಾಶ ಇಲ್ಲ, ಅಗತ್ಯವೂ ಇಲ್ಲ ಅಂತ ಅಂದುಕೊಂಡು ಸಮಯದ ಅಭಾವವನ್ನು ತಾವು ತಿಳಿದುಕೊಂಡಲ್ಲಿ ತಾವು ಕೂಡ ದೂರದ ಊರಿಂದ ಬಂದಿದ್ದೀರಿ, ಹಾಗಾಗಿ ತಮ್ಮನ್ನು ವಿನಂತಿ ಮಾಡಿಕೊಳ್ತೇವೆ. ಹಾಗೆ ಸರ್ ಮುಂದಕ್ಕಿದ್ರೆ ಕರಿಬೋದು ಸರ್. ಸರ್ ಇನ್ನು ಉಳಿದವರನ್ನು ಕರಿಬೇಕಾ? ಹಾಂ, ಮುಂದಿನ ಕವನವನ್ನು ಪ್ರಸ್ತುತಪಡಿಸಬೇಕು ಶ್ವೇತಾ ಡಿ ಬಡಗಬೆಳ್ಳೂರು ಅವರಿಗೆ ನಮ್ಮ ತುಳುಕೂಟ ಬಂಟ್ವಾಳದ ಪರವಾಗಿ ನಮ್ಮ ಸಂಚಾಲಕರಂತ ದೇವಪ್ಪ ಡಿ ಕುಲಾಲ್ ಹಾಗೂ ನಮ್ಮ ಚುರುಕಿನ ಕಾರ್ಯದರ್ಶಿ HK ನಾಯನಾಡ್ ಸರ್ ಶಾಲನ್ನು ಹಾಕಿ ನಮ್ಮ ಕಾರ್ಯಕ್ರಮಕ್ಕೆ ಅವರನ್ನು ಸ್ವಾಗತಿಸಬೇಕು ಅಂತ ಹೇಳಿ ವಿನಂತಿಯನ್ನು ಮಾಡುತ್ತಾ ಮುಂದಿನ ಕವನವನ್ನು ಪ್ರಸ್ತುತಪಡಿಸುವ ಕವಯಿತ್ರಿ ಶ್ವೇತಾ ಡಿ ಬಡಗಬೆಳ್ಳೂರು. ಮಾತೆರೆಗ್ಲ ಮೋಕೆದ ಉಡಲ್ದಿಂಜಿನ ಸೊಲ್ಮೇಲು ಎನ್ನ ಕವಿತೆದ ತರಬರವು ಪಸಂದ್ರದ ಪರಂದು ಅಪ್ಪೆನ ಲೆಪ್ಪುಗು ಓಕೊಂದು ಪೋದು ತುಂಡ ಆಹಾ ದಾದ ರಂಗು ದಾದ ಕಮ್ಮೆನ ಮಾಯನ ಇಡಿಕ್ಕ ಅಂಟುಂಡು ಆಂಡ ತನ್ನ ಸಾವುದ ಸುದ್ದಿ ತಾನೇ ಪನ ಬರ್ಪೆನ ಪಚ್ಚಿರ್ರು ನೆಯ್ಕು ಒರೆಂಕಾದು ಬಾಯಿಡುದೀದು ರುಚಿಕ್ಕು ತಾರೆ ತೂಂಕುದು ನಾಲೈನೇ ಅಗ್ಯೊಂಡೆ ಬಡವಾದ ಪೆಲಕ್ಕಾಯಿ ಬಂಜಿ ದಿಂಜಿದು ಕುಕ್ಕು ತಿಂದದ ಆಪಿ ಎಡ್ಡೆ ತೆರಿಯೊಂದೆ ತಿಂದದ ಮುಗಿತದ ಜಾಲುಗು ಬತ್ತದು ತುಂಡ ಕುಕ್ಕುದ ಮಾಂದ್ರ ಪೆಲಕಾಯ್ದ ಹಪ್ಪಳದ ಅಟ್ಟನಿಡೆ ಇತ್ತೇರೆ ಎನ್ನ ದೊಡ್ಡ ಮೆಲ್ಲ ಪೂಜಿದು ತುಯ್ಯೆ ಮಲ್ತಿ ಹದನು ಕಾಲಗು ತಿಕ್ಕಿ ಪರಂದ ತಿನ್ಪುನ ಮರ್ದುಲು ಪಣವು ಕೊರ್ದು ದೆತೋನಿ ಪರಂದುಲೆಡು ತಿಕ್ಕಂದು ಇಸಟ್ಟ ಮುರುಕಿನೇನು ತಿಂದುಂಡ ರೋಗಲು ಪಸಂದ್ರ ಹಿಡ್ದು ಕೊಯ್ದು ತಿಂದುಂಡ ವಾಸಿಕ್ಲಾ ಬರಂದು ಪಸಂದ್ರ ಹಿಡ್ದು ಕೊಯ್ದು ತಿಂದುಂಡ ವಾಸಿಕ್ಲಾ ಬರಂದು ಸೊಲ್ಮೇಲು ಜೈ ತುಳುನಾಡ್ ಜೈ ತುಳು ಅಪ್ಪೆ. ಶ್ವೇತಾ ಬಡಗಬೆಳ್ಳೂರು ಆರು ಟೀಚರ್ ಅಂಚಾದು ಆರು ಸುಮಾರು ವೇದಿಕೆಡು ಆರ್ನ ಕವಿತೆಯನ್ನು ಓದ್ದೇರು ಇನಿತ ಈ ಕೂಟೊಡ್ಲ ತುಳುತ ಎಡ್ಡೆ ಕವಿತೆಯನ್ನು ನೀವು ಓದಿದ್ದೀರಿ, ಅಭಿನಂದನೆಗಳು. ಮುಂದಿನ ಕವನವನ್ನು ಪ್ರಸ್ತುತಪಡಿಸಿರುವಂತಹ ಕವಿ ಗಿರೀಶ್ ಪೆರಿಯಾಡ್ಕರ್. ಓಂ ನಮೋ ಭಗವತೆ ವಾಸುದೇವಾಯ ನಮ.
ಎಲ್ಲರಿಗೂ ವಿಶ್ವ ಯೋಗ ದಿನದ ಶುಭಾಶಯ ಹೇಳ್ತಾ, ನಾನು ಒಬ್ಬ ಕ್ರೀಡಾಪಟು, ಯೋಗ ಪಟುವಾಗಿದ್ದೇನೆ ಕಾಲೇಜ್ ಟೈಮಲ್ಲಿ. ಮತ್ತು ಈಗ ನಾನು ನಿಮ್ಮ ಕಲಾವಿದ ಗಿರೀಶ್ ಪಿರಡಕ ಅಂತೇಳಿ, ನಾನು ಸಿಂಗರ್, ಡ್ಯಾನ್ಸರ್ ಮತ್ತು ಹಲವಾರು ಸಿನಿಮಾಗಳಲ್ಲಿ ಆ್ಯಕ್ಟ್ ಮಾಡಿದ್ದೇನೆ, ರೀಲ್ಸಲ್ಲಿ ಆ್ಯಕ್ಟ್ ಮಾಡಿದ್ದೇನೆ. ನನ್ನ ಇವತ್ತಿನ ಕವನ ತುಳುವಳಿ ಇದೆ. ಕವನದ ಶೀರ್ಷಿಕೆ ತುಳುನಾಡ್ದ ಪೊರ್ಲು ಪೆಲಕಾಯಿ ಕುಕ್ಕು. ಬಿನ್ನಿರ್ ಬೈದ್ಯರಿಗೆ ನಮ್ಮ ಪೆಲಕಾಯಿ ಮುರ್ಲೆಗೆ, ಅಪ್ಪ ಅಮ್ಮ ಮೆಗ್ದಿ ಬಳೆ, ಅಜ್ಜ ಅಜ್ಜಿ ಮಾತೆರ್ಲ ಬಳೆ. ಬಿನ್ನಿರ್ ಬೈದ್ಯರಿಗೆ ಪೆಲಕಾಯಿ ಮುರ್ಲೆಗೆ, ಮಲ್ಲ ಮಲ್ಲ ತುಳುವೆ ಪೆಲಕಾಯಿ, ಎಲ್ಯ ಎಲ್ಯ ಉಂಡೆ ಪೆಲಕಾಯಿ, ಉದ್ದ ಉದ್ದದ ಬರ್ಕೆ ಪೆಲಕಾಯಿ. ಬಿನ್ನಿರ್ ಬೈದ್ಯರಿಗೆ ಪೆಲಕಾಯಿ ಮುರ್ಲೆಗೆ, ಬಾರಿ ಸೊಕ್ಕುದ ದೊಂಬುಡು ನಮ ಪೆಲಕಾಯಿ ಮುರಿದು ಹಪ್ಪಲ ಸಂಡಿಗೆ, ಸೋಳೆ ದೆತ್ತದ ಎಣ್ಣೆಡೆ ಕಾಯ್ಪುಗ. ಬಿನ್ನಿರ್ ಬೈದ್ಯರಿಗೆ ಪೆಲಕಾಯಿ ಮುರ್ಲೆಗೆ, ಪೆಲಕಾಯಿ ಸೋಲೆ ಪಚಿಲು ದೆತ್ತದ ಉಪ್ಪುಡು ಪಾಡಗ ನಮಕ್ ಮರಿಯಾಳಗ್ ಕಜ್ಪುಗು ಮಲ್ಪುಗ. ಪೆಲಕಾಯಿ ಪಂದದು ನಮ್ಮ ತಿನ್ಕ. ಬಿನ್ನಿರ್ ಬೈದ್ಯರಿಗೆ ಪೆಲಕಾಯಿ ಮುರ್ಲೆಗೆ, ಸೆಕೆಗಾಲಡ್ ಪೆಲಕಾಯಿ ಅಂಚಾನೆ ಕುಕ್ಕು ನಮಕ್ ಮಾತೆರ್ಲಗ. ಕುಕ್ಕುದ ಚಂಡ್ರೋಳಿ ಪುಳಿಮಂಚಿ ಬುಕ್ಕ, ಕುಕ್ಕುದ ಸಾಸಿವೆ ಮಲ್ಪುಗ. ಬಿನ್ನಿರ್ ಬೈದ್ಯರಿಗೆ ಪೆಲಕಾಯಿ ಮುರ್ಲೆಗೆ, ನಮ್ಮ ಮಾತೆರ್ಲ ಬಿನ್ನಿರ್ಗೆ ಕೊರ್ದು ನಮ್ಮಲ ತಿನ್ಕ ಪರಂದ ಕುಕ್ಕುಲ. ಆಹಾ ಎತ್ತೊಂಜಿ ಸೋಕುದ ವಣಸು. ಬಿನ್ನಿರ್ ಬೈದ್ಯರಿಗೆ ಪೆಲಕಾಯಿ ಮುರ್ಲೆಗೆ, ನಮ್ಮ ಮಾತೆರ್ಲ ತುಳುನಾಡ್ದ ಪುಣ್ಯವಂತರಿಗೆ, ದೇವೇರಿ ನಂಕ್ ಕುಕ್ಕು ಪೆಲಕಾಯಿ ಕೊಡ್ತೇರಿಗೆ, ನಮ್ಮ ಆರೋಗ್ಯದ ರಕ್ಷಣೆಗಳ ಬಾರಿ ಎಡ್ಡೆ ಆತನಿಗೆ. ಬಿನ್ನಿರ್ ಬೈದ್ಯರಿಗೆ ಪೆಲಕಾಯಿ ಮುರ್ಲೆಗೆ. ಧನ್ಯವಾದಗಳು. ಥ್ಯಾಂಕ್ ಯು. ಒಳ್ಳೆಯ ಒಂದು ಕವಿತೆಯನ್ನು ಗಿರೀಶ್ ಪಿರಿಯಡ್ಕ ಅವರು ತಮ್ಮ ಮುಂದೆ ಇಟ್ಟಿದ್ದಾರೆ, ಅವರಿಗೆ ಅಭಿನಂದನೆಗಳು. ಮುಂದಿನ ಕವನವನ್ನು ಪ್ರಸ್ತುತಪಡಿಸಲಿರುವವರು ಹೇಮಂತ್ ಕುಮಾರ್ ಡಿ. ಅವರು ಬರಲಿಲ್ಲ ಅಂತಂದರೆ ಮುಂದಿನ ಕವನವನ್ನು ಪ್ರಸ್ತುತಪಡಿಸಲಿಕ್ಕೆ ಅವಕಾಶ ಪರಮೇಶ್ವರಿ ಪ್ರಸಾದ್. ಎಲ್ಲರಿಗೂ ನಮಸ್ಕಾರ. ನನ್ನ ಕವನದ ಶೀರ್ಷಿಕೆ ಹಲಸಿನ ಒಲವು. ಹರಿತ ತೊಗಟೆ ಹೊಳೆಯುವ ಮೈ, ಹಸಿವಿನ ಸ್ವಾದಕ್ಕೆ ಇದುವೇ ಮೇಲುಗೈ. ವಿಕಾರ ಮೈಯ ಮೃದು ಹೃದಯ, ಸ್ಥೂಲ ಕಾಯದ ಸ್ನೇಹಮೈ. ಗಟ್ಟಿಯಾದ ಒಣಗಿದ ಪೊರೆ, ಬಂಗಾರದ ಹಳದಿಯ ಸೆರೆ. ಬಾಯಿಗೆ ಹಾಕಿದರೆ ಮಧುರತೆಗೆ ದೊರೆ, ಕಹಿಯ ಕಾವಿಗೆ ಇವನು ದೊಡ್ಡ ಬರೆ. ಬಡವರ ಗೆಳೆಯ, ಪಶು ಪ್ರಾಣಿಗಳ ಒಡೆಯ. ಎಲ್ಲೆಡೆ ಬೀಜ ಸಿಪ್ಪೆ ಎಸಳಿನ ಪರಿಚಯ. ಉಪ್ಪಿಟ್ಟು ಸಾಂಬಾರು ಉಪ್ಪಿನಕಾಯಿ, ವಿಧದ ಖಾದ್ಯ ಬಲು ಆರೋಗ್ಯ, ದೇವರಿಗೂ ನೈವೇದ್ಯ. ಸೂಟು ಕೋಟು ಊರಲ್ಲಿ ಇದು ಬಲು ದುಬಾರಿ, ಬೆಳೆದವರಿಗೆ ನಿಶ್ಚಿಂತೆಯ ಬದುಕಿನ ದಾರಿ. ಬೆಳೆದವರಿಗೆ ನಿಶ್ಚಿಂತೆಯ ಬದುಕಿನ ದಾರಿ. ಹಳ್ಳಿಯಲ್ಲಿ ಹಲಸು ರಾಜನದೇ ಸವಾರಿ, ಹಳ್ಳಿಯಲ್ಲಿ ಹಲಸು ರಾಜನದೇ ಸವಾರಿ. ಹೊಲಸಿರದ ಈ ಭಕ್ಷ್ಯಕ್ಕೆ ಮನದಿ ಅಬಾರಿ. ಹೊಲಸಿರದ ಈ ಭಕ್ಷ್ಯಕ್ಕೆ ಮನದಿ ಅಬಾರಿ. ಅವಕಾಶಕ್ಕಾಗಿ ಧನ್ಯವಾದಗಳು. ಹಲಸಿನ ಭಕ್ಷ್ಯ 150ಕ್ಕಿಂತಲೂ ಹೆಚ್ಚು ಇದೆ. ಸುಂದರವಾದಂತಹ ಒಂದು ಕವಿತೆಯನ್ನು ಪರಮೇಶ್ವರಿ ಪ್ರಸಾದ್ ಅವರು ನಮ್ಮ ಮುಂದೆ ಮಂಡಿಸಿದ್ದಾರೆ. ನಿಮಗೆ ಅಭಿನಂದನೆಗಳು, ಶುಭಾಶಯಗಳು. ಮುಂದಿನ ಕವನವನ್ನು ಪ್ರಸ್ತುತಪಡಿಸಲಿರುವವರು ಶ್ರೀ ಜಯರಾಮ್ ಪಟ್ರೆ. ಮಾಂತೆರೆಗಳ ನಮಸ್ಕಾರ. ಒಂಜಿ ಕನ್ನಡ ಕವಿತೆ, ಶೀರ್ಷಿಕೆ ಹಲಸಿನ ಹಿರಿಮೆ. ಹಲಸು ಬರೀ ಮರವಲ್ಲ, ಜೀವನದ ಒಡನಾಡಿ. ಹಲಸಿನ ಎಲೆ ಪವಿತ್ರವಾದುದು, ಸಿರಿಗಂಧ ಬೂಳ್ಯಕ್ಕೆ ಬಳಕೆಯಾಗುವುದು. ಚಕ್ಕೆಯದು ನಿತ್ಯ ನಿರಂತರ ಬಳಕೆ, ಹೋಮ ಹವನ ಯಜ್ಞ ಯಾಗಾದಿಗಳಿಗೆ. ದಾರಂದ ಬಾಗಿಲನ್ನು ಮನೆಗೆ ಇಡಲು, ತುಂಬಿ ತುಳುಕುವುದು ಸಂಪತ್ತಿನ ಕಡಲು. ದೈವ ದೇವರುಗಳ ಮಣೆ ಮಂಚ ಪೀಠ, ಹಲಸಿನ ಮರದಿಂದಲೇ ಸದಾ ಸಿದ್ಧ. ಗಾತ್ರದಲ್ಲಿ ಹಿರಿದಾದ ಹಣ್ಣು, ಸೆಳೆಯುವುದು ತನ್ನೆಡೆಗೆ ಎಲ್ಲರ ಕಣ್ಣು.
ನಾನಾ ಖಾದ್ಯಗಳಿಗೆ ಬಳಕೆ, ಬೆಳೆದವರಿಗೆ ಆದಾಯ ಗಳಿಕೆ. ಎಲ್ಲೆಲ್ಲೂ ಬೆಳೆಯುವ ಹಲಸು ಬಡವರ ಪಾಲಿನ ಕಲ್ಪವೃಕ್ಷ. ಪ್ರಕೃತಿಯ ಕೊಡುಗೆಯನ್ನು ಉಳಿಸೋಣ, ಹಲಸಿನ ಮಹತ್ವವನ್ನು ಸಾರೋಣ. ನಮಸ್ಕಾರ. ಶಿಕ್ಷಕರಾಗಿದ್ದು ಹಿರಿಯ ಕವಿಯಾಗಿರುವಂಥ ಜಯರಾಮ್ ಪಡ್ರೆ ಅವರು ಹಲಸು ಬರೀ ಮರವಲ್ಲ, ಅದರ ಬಹುಪಯೋಗಿಯನ್ನು ತುಂಬ ಸುಂದರವಾಗಿ ಚುಟುಕಾಗಿ ಇಟ್ಟಿದ್ದಾರೆ. ಅಭಿನಂದನೆಗಳು. ಮುಂದಿನ ಕವನವನ್ನು ಪ್ರಸ್ತುತಪಡಿಸಲಿಕ್ಕಿರುವಂಥವರು ಕವಿ ರೇಮಂಡ್ ಡಿಕೋನಾ ತಾಕೋಡೆ. ಬರಲಿಲ್ಲ ಅಂತ ಆದರೆ ಮುಂದಿನ ಅವಕಾಶ ಮಹೇಶ ನಿಟಿಲಾಪುರ ಅವರು ಕೂಡ ಅನುಪಸ್ಥಿತಿ. ವಿಕುಭ ಹೆಬ್ಬಾರ ಬಯಲು ಪುತ್ತೂರು ಈಗಾಗಲೇ ಪೂವರಿ ಪತ್ರಿಕೆಯ ಸಂಪಾದಕರಾಗಿ ನಾವು ಅವರನ್ನು ಗುರುತಿಸ್ತೇವೆ. ಸರ್ವರಿಗಳ ತೊಲ್ಮೇಲು ಅಂಜನೆ ಬಂಟ್ವಾಳ ತುಳುಕೂಟದ ಗುರುಕಾರರು ಸುದರ್ಶನ ಜೈನರು ಅಂಜನೆ ಕವಿಗೋಷ್ಠಿದ ಗುರುಕಾರ ಜನ ಜಯನಂದ ಪೆರಾಜರಿಗೆ ಸೊಲ್ಮೇಲು ಮೋಕ್ಯದ ಬಂದಲೆ ಎನ್ನ ಕವಿತೆ ತಿನ್ನೋಡನ್ನ ನಮ್ಮ ಕುಕ್ಕು ಪೆಲಕಾಯಿ, ತಿನ್ನೋಡನ್ನ ನಮ್ಮ ಕುಕ್ಕು ಪೆಲಕಾಯಿ. ಅಡ್ಡ ಮರಟ್ಟು ಬೊಡ್ಡೆ ಪರಂದಿಯಂಡ ಊರೊರ್ಮೆ ಗಮ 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 ಸುನ ಕಮ್ಮೇನ. ಅಡ್ಡ ಮರಟ್ಟು ಬೊಡ್ಡೆ ಪರಂದಿಯಂಡ ಊರೊರ್ಮೆ ಗಮ ಗಮ ಸುನ ಕಮ್ಮೇನ. ಪರಂದು ಪೆಲಕಾಯಿ ಮೂರಿಯರುಂಡ ಮಾತೆರೆಗು ಗೌಜಿದ ತಮ್ಮನ. ಪರಂದು ಪೆಲಕಾಯಿ ಮೂರಿಯರುಂಡ ಮಾತೆರೆಗು ಗೌಜಿದ ತಮ್ಮನ. ಬಡವ ಅನಗ ಪೆಲಕಾಯಿ ತಿನ್ನೋಡು ಉಂಡುದಾದು ಕುಕ್ಕು ತಿನ್ನೋಡು. ಬಡವ ಅನಗ ಪೆಲಕಾಯಿ ತಿನ್ನೋಡು ಉಂಡುದಾದು ಕುಕ್ಕು ತಿನ್ನೋಡು. ಆಟಿದ ಪಲಕಾಯಿ ಕುಂಡಚ್ಚ ಪಾಲುಗು, ಆಟಿದ ಪೆಲಕಾಯಿ ಕುಂಡಚ್ಚ ಪಾಲುಗು. ಪರಬನ ಆಸ್ತಿ ಬುಡದಿ ಜೋಕುಲೆ ಪಾಲುಗು, ಪರಬನ ಆಸ್ತಿ ಬುಡದಿ ಜೋಕುಲೆ ಪಾಲುಗು. ಕಾಯಿ ಪಚ್ಚಲು ಪಾಡುಂಡ ಕಾಯ್ತು ಉನಸು ಮಲ್ಪೋಲಿ, ಕಾಯಿ ಪಚ್ಚಲು ಅಪ್ಪಲ ಪಾಡುಂಡ ಕಾಯ್ತು ಉನಸು ಮಲ್ಪೋಲಿ. ಪರಂದು ಪಚ್ಚಲು ಚೀಪೆ ಚೀಯನ ಗಟ್ಟಿ ಇಡ್ಲಿ ದೋಸೆ ಬಂಜಾರ ತಿನ್ನೋಲಿ. ಪರಂದು ಪಚ್ಚಿಲಿಡು ಚೀಪೆ ಚೀಯನ ಗಟ್ಟಿ ಇಡ್ಲಿ ದೋಸೆ ಬಂಜಾರ ತಿನ್ನೋಲಿ. ಬಾರೆದಿರೆ ಉಪ್ಪಲಿಗೆ ದಿರೆಟ್ಟು ಪೆಲಕಾಯಿ ದಡ್ಡಿಯ ಮಲ್ಪೋಲಿ, ಬಾರೆದ ಇರೆ ಉಪ್ಪಲಿಗೆ ದಿರೆಟ್ಟು ಪೆಲಕಾಯಿ ದಡ್ಡಿಯ ಮಲ್ಪೋಲಿ. ಚಿಕ್ಕಿದರೆಟ್ಟು ಮಂತನ ಕೆಂಪು ರಂಗದ ಪೆಲಕಾಯಿ ಗಟ್ಟಿ ರುಚಿಯೇ ಬೇತೆ. ಚೆಕ್ಕಿದ ಇರೆಟ್ಟು ಮಂತನ ಕೆಂಪು ರಂಗದ ಪೆಲಕಾಯಿ ಗಟ್ಟಿದ ರುಚಿಯೇ ಬೇತೆ. ಪೆಲತರಿ ಬೈಪಾದು ತಾರಾಯಿ ಬಿರ್ಕುಂಡ ಉಪ್ಪು ಕರಿಯಾಂಡು, ಪೆಲತರಿ ಬೈಪಾದು ತಾರಾಯಿ ಬಿರ್ಕುಂಡ ಉಪ್ಪು ಕರಿಯಾಂಡು. ಬೈಪಾದು ನೊಂಗಂಡ ಕಟಕಟ ಅಗ್ಯುನ ಸಾಂತಾನಿಯಾಂಡು, ಬೈಪಾದು ನೊಂಗಂಡ ಕಟಕಟ ಅಗ್ಯುನ ಸಾಂತಾನಿಯಾಂಡು. ಉಪ್ಪಡದ ಸಟ್ಟುಗ ಮಾತಾ ಪಾತ್ರೆಗಳ ಆಪುಣಿಗೆ, ಉಪ್ಪಡದ ಸಟ್ಟುಗ ಮಾತಾ ಪಾತ್ರೆಗಳ ಆಪುಣಿಗೆ. ಕುಕ್ಕು ಪೆಲಕಾಯಿಡು ತೆನಸು ಮಲ್ಪೋಲಿ ಸಾರ ಬಗೆ, ಕುಕ್ಕು ಪೆಲಕಾಯಿಡು ತೆನಸು ಮಲ್ಪೋಲಿ ಸಾರ ಬಗೆ. ಗೋಂಕು ಕುಕ್ಕು ಪೆಲಕಾಯಿ ಎಂಕು ಜೀವದ ಗಂಟನ್ನ, ಗೋಂಕು ಕುಕ್ಕು ಪೆಲಕಾಯಿ ಎಂಕು ಜೀವದ ಗಂಟನ್ನ. ಬಾಲ್ಯದ ದಿನೋಟವು ಎನ್ನ ಬದುಕು ಆದಿತ್ತು ನನ್ನ, ಬಾಲ್ಯದ ದಿನೋಟವು ಎನ್ನ ಬದುಕು ಆದಿತ್ತು ನನ್ನ. ಬಿಸು ಪಾಯ್ಸೋಗು ಬೀಜದ ಬೊಂಡು ಪಾಡ್ಜಿಂಡ ಪರ್ಬೋಗು ಕಲೆ ಓಂಡನ್ನ, ಬಿಸು ಪರ್ಬೋಗು ಬೀಜದ ಬೊಂಡು ಪಾಡ್ಜಿಂಡ ಪರ್ಬೋಗು ಕಲೆ ಓಂಡನ್ನ. ಐತ ಜೀವಸತ್ವ ಬೇತ ವೈಟು ಉಂಡನ್ನ, ಐತ ಜೀವಸತ್ವ ಬೇತ ವೈಟು ಉಂಡನ್ನ. ಗುಜ್ಜದ ಕಜಿಪು ಕಲ್ಮೆಸ ಗೆಡ್ಡೆ, ಉಪ್ಪಡದ ಪಚ್ಚಿಲು ಮರಿಯಲು ಗೆಡ್ಡೆ. ಗುಜ್ಜದ ಕಜಿಪು ಕಲ್ಮಸೋ ಗೆಡ್ಡೆ, ಉಪ್ಪಡಚ್ಚಿಲು ಮರಿಯಲು ಗೆಡ್ಡೆ. 10 ಕಲ್ಲು ಒಂಜಿ ಕುಕ್ಕು, 10 ಕಲ್ಲು ಒಂಜಿ ಕುಕ್ಕು. ಸುಗ್ಗಿ ಪಗ್ಗು ಪೊರ್ತು ಏತುಲ ತಿಕ್ಕು ಕುಕ್ಕು, ಸುಗ್ಗಿ ಪಗ್ಗು ಪೊರ್ತು ಏತುಲ ತಿಕ್ಕು ಕುಕ್ಕು. ಪೆಲಕಾಯಿಡು ಪೆಜಕಾಯಿ ತುಳುವೆ ಬರಿಂಕೆ ಅರೆ ಬರಿಂಕೆ ಜಾತಿಲು ಉಳ್ಳ. ಪೆಲಕಾಯಿಡು ಪೆಲಕಾಯಿ ಪೆಜಕಾಯಿ ತುಳುವೆ ಬರಿಂಕೆ ಅರೆ ಬರಿಂಕೆ ಜಾತಿಲು ಉಳ್ಳ. ತುಳುವೆರೆ ಉಡಲು ತುಳುವ ಪೆಲಕಾಯಿದ ಲೆಕ್ಕ ಮೆತ್ತನಗೆ, ತುಳುವೆರೆ ಉಡಲು ತುಳುವೆ ಪೆಲಕಾಯಿದ ಲೆಕ್ಕ ಮೆತ್ತನಗೆ. ಓಕೆದ ಬಂದಲೆ ಇನಿ ಈ ತುಳು ಕವಿಟ್ಟು ಇನ್ನಿತ ಈ ಬಹುಭಾಷಾ ಕವಿಗೋಷ್ಠಿ ಪಾಲ್ಪಡೆ ನಂಚಿನ ಮಾತೆರೆಗಳ ಏನು ಉಡಲ್ದಿಂಜಿನ ಸೊಲ್ಮೆ ಸಂದಾವೆ ಅಂಚನೆ ನಿಕ್ಲಿ ಬರತಿನಂಚಿನ ತುಳು ಕವಿತೆಲೇನು ಊರಿಗೆ ಕಳಪುರದುಕೊಂಡು ನಂದ ಐನು ಪ್ರಕಟ ಮಲ್ಪ ಅಂದ ನಿಕ್ಲ ಕೇಳೋಣ. ಅಂಚನೆ ನಿಕ್ಲಿ ಮಾತೆಲ್ಲ ತುಳುನಾಡದ ಏಕೈಕ ತುಳು ತಿಂಗಳ ಪತ್ರಿಕೆ ಪೂವರಿ ನಿಖಿಲ್ ಐತ
ತಂದಾದಾರರಾದ ನಿಖಿಲ್ ಪ್ರೋತ್ಸಾಹ ಮಲ್ಪಲೆ ಅಂಚನೆ ನಿಖಿಲ ಬರವನು ನಿರಂತರ ಕಡಪದ್ದು ಕೊರ್ಲೆ ನಿಖಿಲಗೊಂಜಿ ಪೂವರಿ ವೇದಿಕೆ ಮನ್ಪನನ್ನು ಪಂಡೊಂದು ಈ ಪರ್ತುಡು ಎಂಕ ಅವಕಾಶ ಕೊರ್ನಂಚಿನ ಎನ್ನ ಇಷ್ಟೇ ಮಿತ್ರೆ ಜಯನಂದ ಪೆರಾಜರಿಗೆ ಅಂಚನೆ ಕೂಟದ ಗುರುಕಾರರಿಗೆ ಎನ್ನ ಉಡಲಿಂಜಿನ ಸೊಲ್ಮೆ ಸಣ್ಣ ಒಂದು ಮಾತೆರೆಗಳ ಪ್ರೀತಿಯ ಸೊಲ್ಮೇಲು ಜೈ ತುಳುವಪ್ಪೆ ಜೈ ತುಳುನಾಡು. ಪೂವರಿದ ಸಂಪಾದಕರಾಯನಂಚಿನ ನಮ್ಮ ವೀಕು ಬಾ ಹೆಬ್ಬಾರ ಬೈಲು ಪೊರ್ಲುದ ಆ ಪೆಲಕಾಯಿದ ವಾವಾನಮನದ ಬಗೆತ ತೆನಸ ಆಪುಣ ಬಂದ ನಮ್ಮ ಮುಂದಿದ್ದರೆ ಇರೆಗೆ ಸೊಲ್ಮೇಲು ಅಭಿನಂದನೆ. ಮುಂದಿನ ಕವಿಯ ಪ್ರಶ್ನೆಯಾಗಿ ನೋಡುತ್ತವರು ರಮೇಶ್ ಮೆಲ್ಕಾರ್. ಅವರ ಅನುಪಸ್ಥಿತಿಯಲ್ಲಿ ಶಿಕ್ಷಕಿ ಗೀತಾ ಕೊಂಕೋಡಿ. ಎಲ್ಲರಿಗೂ ನಮಸ್ಕಾರ. ಇಂದಿನ ಈ ಕವಿಗೋಷ್ಠಿಯ ಅಧ್ಯಕ್ಷರೇ, ಎಲ್ಲ ಸಾಹಿತ್ಯಾಸಕ್ತ ಬಂಧುಗಳೇ, ನನ್ನ ಈ ಒಂದು ಕವಿತೆಯ ಶೀರ್ಷಿಕೆ ಹಲಸು ಬದುಕು. ಹಣ್ಣುಗಳ ರಾಣಿ ಬನ್ನಿರೆಲ್ಲ ತಿನ್ನಿ, ಹಣ್ಣುಗಳ ರಾಣಿ ಬನ್ನಿರೆಲ್ಲ ತಿನ್ನಿ, ಪ್ರಕೃತಿ ಮಾತೆಯ ಸೋಜಿಗದ ಪ್ರೀತಿಯ ಈ ಸೃಷ್ಟಿ. ಕಣ್ಣಿಗೆ ಸೊಗಸು ಹಸಿವಿಗೆ ಹಲಸು, ಕಣ್ಣಿಗೆ ಸೊಗಸು ಹಸಿವಿಗೆ ಹಲಸು, ಎಲ್ಲರೂ ಬಯಸುವ ಸಿಹಿ ಸಿಹಿ ತಿನಿಸು. ಬಲು ದೊಡ್ಡ ಗಾತ್ರ ಒಳಗಿದೆ ಗೂಂಜಿನ ಒಂದೇ ಸೂತ್ರ, ಬಲು ದೊಡ್ಡ ಗಾತ್ರ ಒಳಗಿದೆ ಗೂಂಜಿನ ಒಂದೇ ಸೂತ್ರ. ಎಳೆಗಳ ನಡುವೆ ಅವಿತಿದೆ ನೋಡಿ ಬಲು ರುಚಿ ಸೊಳೆಗಳ ಗುಚ್ಛ, ಎಳೆಗಳ ನಡುವೆ ಅವಿತಿದೆ ನೋಡಿ ಬಲು ರುಚಿ ಸೊಳೆಗಳ ಗುಚ್ಛ. ದೊಡ್ಡ ಸಣ್ಣ ಹಲವು ಕೆಲವು ಜಾತಿ, ದೊಡ್ಡ ಸಣ್ಣ ಹಲವು ಕೆಲವು ಜಾತಿ, ಬಣ್ಣ ಪರಿಮಳಗಳು ಮಾಡಿವೆ ಮೋಡಿ, ಬಣ್ಣ ಪರಿಮಳಗಳು ಮಾಡಿವೆ ಮೋಡಿ. ಜಗತ್ತಿನೆಲ್ಲೆಡೆ ಬೆಳೆದಿವೆ ಹಲಸಿನ ನೂರಾರು ತಳಿಗಳು ನೋಡಿ. ಹೊರಮೈ ಮುಳ್ಳು ಹೊರಮೈ ಮುಳ್ಳು ಅಂಟಿದೆ ಮಯಣ, ಒಳಗಡೆ ತುಂಬಿದೆ ಸಿಹಿ ಹಣ್ಣ ಹೂರಣ, ಒಳಗಡೆ ತುಂಬಿದೆ ಸಿಹಿ ಹಣ್ಣ ಹೂರಣ. ಪಲ್ಯ ಸಾಂಬಾರ್ ಉಪ್ಪಿನಕಾಯಿ, ಹಪ್ಪಳ ಚಿಪ್ಸ್ ಹಲಸಿನ ಫ್ರೈ, ಪಲ್ಯ ಸಾಂಬಾರ್ ಉಪ್ಪಿನಕಾಯಿ, ಹಪ್ಪಳ ಚಿಪ್ಸ್ ಹಲಸಿನ ಫ್ರೈ, ಮುಳಕ ಪಾಯಸ ಗೆಣಸಲೆ ದೋಸೆ. ಕ್ಯಾನ್ಸರ್ ಹೃದಯ ರೋಗ ನಿರೋಧಕ, ಕ್ಯಾನ್ಸರ್ ಹೃದಯ ರೋಗ ನಿರೋಧಕ, ವಿಟಮಿನ್ ಪೋಷಕಗಳ ಆಗರ, ವಿಟಮಿನ್ ಪೋಷಕಗಳ ಆಗರ. ಬಳಸಿ ಉಳಿಸಿ ಬೆಳೆಸಿ ಹಲಸು, ಭವಿಷ್ಯಕ್ಕಿದುವೆ ಜಗಕ್ಕೆ ಆಹಾರ, ಜಗಕ್ಕೆ ಆಹಾರ. ಬೇಡವೆಂಬ ಅಂಶವಿಲ್ಲ, ಬೇಡವೆಂಬ ಅಂಶವಿಲ್ಲ ಉಪಯೋಗಕ್ಕೆ ಎಲ್ಲ, ಬೇಡವೆಂಬ ಅಂಶವಿಲ್ಲ ಉಪಯೋಗಕ್ಕೆ ಎಲ್ಲ. ನೋಡಬೇಡ ಬಾಹ್ಯ, ನೋಡಬೇಡ ಬಾಹ್ಯ, ಅರಿತಾಗ ಅಂತರಂಗ, ಸಿಹಿ ಸಮೃದ್ಧತೆ ಇರಲಿ ಸದಾ, ಹಲಸಿನಂತೆ ಬಾಳೆಲ್ಲ, ಹಲಸಿನಂತೆ ಬಾಳೆಲ್ಲ. ಅವಕಾಶಕ್ಕಾಗಿ ವಂದನೆಗಳು. ಗೀತಾ ಕೊಂಕಡಿಯವರು ಉಪನ್ಯಾಸಕಿಯಾಗಿದ್ದು ಹಲವು ಕವಿಗೋಷ್ಠಿಗಳಲ್ಲಿ ಭಾಗವಹಿಸಿದ್ದಾರೆ. ಇವತ್ತು ಕೂಡ ಒಂದು ಒಳ್ಳೆಯ ಸಂದೇಶವನ್ನು ನೀಡಿದ್ದಾರೆ. ಸಿಹಿ ಸಮೃದ್ಧತೆಯಿಂದ ನಮ್ಮ ಹಲಸಿನ ಹಾಗೆ ನಮ್ಮ ಬಾಳು ಇರಲಿ. ಇಷ್ಟರವರೆಗೆ ಮಾವನ್ನು ಹಣ್ಣುಗಳ ರಾಜ ಅಂತ ಹೇಳ್ತಾರೆ. ಇವತ್ತು ಅವರು ಹೇಳಿದರು ಹಲಸು ಹಣ್ಣುಗಳ ರಾಣಿ ಅಂತ. ಅಭಿನಂದನೆಗಳು. ಆದ್ದರಿಂದ ಇವತ್ತು ಎರಡೂ ಇಲ್ಲಿ ಮಾವು ರಾಜ, ಹಲಸು ರಾಣಿಯಾಗಿ ಈ ವೇದಿಕೆಯಲ್ಲಿ ಶೋಭಿಸ್ತಾ ಇದೆ. ನಿಮಗೆ ಅಭಿನಂದನೆಗಳು. ಸರ್, ಭಾಗವಹಿಸಿದಂತಹ ಕವಿ ಹಾಗೂ ಕವಯಿತ್ರಿಯರಿಗೆ ಪುಸ್ತಕವನ್ನು ನೀಡಿ ಗೌರವಿಸಬೇಕು ಅಂತ ವಿನಂತಿಯನ್ನು ಮಾಡ್ತೇನೆ. ಶ್ವೇತಾ ಡಿ ಬಡಗಬೆಳ್ಳೂರು, ಗಿರೀಶ್ ಪೆರಿಯಡ್ಕ, ಪರಮೇಶ್ವರಿ ಪ್ರಸಾದ್, ಜಯರಾಮ್ ಪಡ್ರೆ, ವಿಕೂಬಾ ಹೆಬ್ಬಾರ ಬೈಲು ಪುತ್ತೂರು, ಗೀತಾ ಕೊಂಕೋಡಿ. ಧನ್ಯವಾದಗಳು ತಮಗೆ. ಈ ನಮ್ಮ ಕವಿಗೋಷ್ಠಿಯ ಕೊನೆಯಲ್ಲಿ ತಮಗೆ ಪ್ರಶಸ್ತಿ ಪತ್ರಗಳನ್ನು ಕೂಡ ನಾವು ವೇದಿಕೆ ಕರೆದುಕೊಡ್ಲಿಕ್ಕಿದ್ದೇವೆ. ಮುಂದಿನ
10 ಕವಕವಯಿತ್ರಿಗಳು ವೇದಿಕೆಗೆ ಬಂದು ಆಸೀನರಾಗಬೇಕು. ರಶ್ಮಿತಾ ಸುರೇಶ್ ಶೆಟ್ ಜೋಗಿಬೆಟ್ಟು, ಅನ್ನಪೂರ್ಣ ಎನ್ ಕುತ್ತಾಜೆ, ಪ್ರಮೀಳಾ ದೀಪಕ್ ಪೆರ್ಮುದೆ, ಶಾಂತ ಪುತ್ತೂರು, ವಿಂದ್ಯಾ ಎಸ್ ರೈ, ಸಂಗೀತ ಶರ್ಮಾ ವೀರಕಂಬ, ರಾಜರಾಜೇಶ್ವರಿ ಬಂಟ್ವಾಳ, ಯಶೋಧ ನೆಲ್ಯಾಡಿ, ಮಲ್ಲಿಕಾ ಜೆ ರೈ, ಸವಿತಾ ಕರ್ಕೇರ ಕಾವೂರು. ಮತ್ತೊಮ್ಮೆ ತಮ್ಮ ಗಮನಕ್ಕೆ ತಮ್ಮ ಕವನಗಳನ್ನು ಸ್ಫುಟವಾಗಿ ಚಿಕ್ಕದಾಗಿ ಚೊಕ್ಕದಾಗಿ ಪ್ರಸ್ತುತಪಡಿಸಬೇಕು. ಯಾರನ್ನೂ ಕೂಡ ಸಂಬೋಧಿಸಿ ಧನ್ಯವಾದಗಳನ್ನು ಹೇಳುವ ಅವಕಾಶವಿಲ್ಲ. ಎಲ್ಲವೂ ನಿಮಗಾಗಿ ಆಯೋಜನೆಗೊಂಡಂತಿರುವ ಇದರಿಂದಾಗಿ ಅದನ್ನೆಲ್ಲ ಗಮನಿಸಿಕೊಂಡೇ ಈ ಒಂದು ಬಹುಭಾಷಾ ಕವಿಗೋಷ್ಠಿಯನ್ನು ಇಲ್ಲಿ ಹಮ್ಮಿಕೊಂಡಿದ್ದೇವೆ. ಬಂದಂತಹ ಕವಿ ಹಾಗೂ ಕವಯಿತ್ರಿಯರನ್ನು ನಮ್ಮ ತುಳುಕೂಟ ಬಂಟ್ವಾಳದ ಪರವಾಗಿ ಕಾರ್ಯದರ್ಶಿ HK ನಾಯನಡ್ ಸರ್, ಸುಕುಮಾರ್ ಬಂಟ್ವಾಳ್ ಸಂಚಾಲಕರು, ಇವರು ಶಾಲು ಹಾಕಿ ಅವರನ್ನು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕು ಅಂತ ಹೇಳಿ ವಿನಂತಿ ಮಾಡ್ತಾ ಇದ್ದಾರೆ. ಸೇರ್ದಿನ ಮಾತಾ ಬಂಧುಲೆ ನಮ್ಮನ ಈ ಒಂಜಿ ಮಿತ್ತ ಚವಳದ ಎದುರುಡು ಬೇತೆ ಬೇತೆ ನಮ್ಮಂದ ನಾವು ಬೋಡಾಪಿನ ಗ್ರಾಹಕ ವಸ್ತುಲು ಬೊಕ್ಕ ತಿಂಡಿ ತಿನಿಸದ ಮಳಿಗೆಲುಲ್ಲ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ತಗಲ ವಾರ್ಷಿಕೋತ್ಸವ ದೊಟ್ಟಗೂ ಆಗಲ್ಲ ಡ್ಯಾನ್ಸ್ ಪ್ರದರ್ಶನ ಬಯ್ಯಾಗ ಆಜಿ ಗಂಟೆಗೆ ಸರಿಯಾದ ನಡಪರುಂಡು ಬೈದಿನ ಮಾತ ಜೋಕುಲು ಈ ಒಂಜಿ ಸಭಾಭವನದ ಎಡಭಾಗಡು ನಿಗಿಲೆಗೆ ವೇಷಭೂಷಣಗೂ ಅವಕಾಶ ಮಲ್ತುಕೊಂಡು ತೊಟ್ಟಗೂ ನಿಖಲು ಮಾತವರ ಮಾತ ಅಂಗಡಿಗೆ ಭೇಟಿ ನೀದು ತಿಂಡಿ ತಿನಿಸ ಮಾತ ತಿಂದು ಬರೋಡು ಪಂದು ವಿನಂತಿ ಮಲ್ತಂದುಲ್ಲ ನಿಖಲೆಗೆ ಈ ಒಂಜಿ ಸಭಾಭವನದ ಎಡಭಾಗ ಅಡಿತಿನ ಮಿನಿ ಹಾಲ್ಡು ನಿಖಲೆಗೆ ವೇಷಭೂಷಣಗೂ ಅವಕಾಶ ಮಲ್ತಲು ಅಲ್ಪಲ ಪೋಲೆ ಬೇತ ಬೇತ ಗ್ರಾಹಕ ವಸ್ತು ಗ್ರಾಹಕ ಮಳಿಗೆ ಮಾತ ಪೋದು ಮಾತೆಲ್ಲ ಆಜಿ ಗಂಟೆಗೆ ತಯಾರಾಡ ಪಂಪು ನಾವು ವಿನಂತಿ ಮಲ್ತಂದುಲ್ಲ. ಹಾಗೆಯೇ ನಮ್ಮ ತುಳುಕೂಟ ಬಂಟ್ವಾಳದ ಸದಸ್ಯರಾಗಲು ಕೂಡ ತಮಗೊಂದು ಅವಕಾಶವನ್ನು ನಮ್ಮ ವೇದಿಕೆಯ ಬಲಭಾಗದಲ್ಲಿ ನಾವು ವೇದಿಕೆಯಲ್ಲಿ ಅವಕಾಶವನ್ನು ನೀಡಿದ್ದೇವೆ. ಅರ್ಜಿಗಳನ್ನು ಪಡೆದುಕೊಂಡು ಅಜೀವ ಸದಸ್ಯತನ 500 ರೂಪಾಯಿಯನ್ನು ಪಾವತಿಸಿದಲ್ಲಿ ನಮ್ಮ ತುಳುಕೂಟದ ಸದಸ್ಯರಾಗಿ ಮತ್ತಷ್ಟು ತುಳುನಾಡಿನ ಹಲವು ತುಳು ಕಾರ್ಯಕ್ರಮಗಳಲ್ಲಿ ನಮ್ಮೊಂದಿಗೆ ತಾವು ಕೂಡ ಭಾಗವಹಿಸಿ ತುಳುಕೂಟವನ್ನು ಎತ್ತರಕ್ಕೇರಿಸುವಲ್ಲಿ ತಮ್ಮ ಸಹಕಾರವನ್ನು ಯಾಚಿಸುತ್ತಾ ಬಹುಭಾಷಾ ಕವಿಗೋಷ್ಠಿಯ ಮುಂದಿನ ಕವಿತೆಯನ್ನು ಪ್ರಸ್ತುತಪಡಿಸಲಿಕ್ಕೆ ಅವಕಾಶ ರಶ್ಮಿತಾ ಸುರೇಶ್ ಜೋಗಿಬೆಟ್ಟು. ಹರಿ ಓಂ. ಪದ್ಯದ ಹೆಸರು ಪುಣ್ಯ ಕೆಲ್ಸಕ್ಕ ದಿನ ಹೊತ್ತು ಯಾಕ. ಗುಜ್ಜಿ ಹಲಸಿನಕಾಯಿ ಹಣ್ಣಾಕಿಂಡು ಸೊನಿ ಸುರಿಸಿ ಚೀಪೆ ನೀ ಕೊಟ್ಟೆ. ಬೇನಿನ ಪೂರ ನೀ ತಡ್ಕೊಂಡು ಏಟೋ ಜನರಿಗೆ ಬೋನ ಹಾಕಿಂಡೆ. ಹಣ್ಣು ಬೀಜ ಎಲಿ ಚೆಪ್ಪಿಯೂ ಬೇಕಾತ ಸುಮಾರು ಹೆಸರಿದ್ದು ಹಣ್ಗೊಳ್ದು ರಾಜ ಮನ್ಮತ. ಹಾಗೆ ತಿಂದ್ರೆ ಹಣ್ಣು ಬೇಯಿಸಿರೆ ತಿಂಡಿ ಆತ ಪಮ್ಮಲನೆ ಸಾಕು ಹೊಟ್ಟಿ ತುಂಬುತ್ತ. ನಾ ಸಣ್ಣದಿರೋತಿಗೆ ಎಲ್ರ ಮಲ್ಲಿತ್ತು ವರ್ಷೋದುಗುಂತೆ ಕಮ್ಮಿ ಆಕಿಂತು. ಪೇಟಿಲಿದ್ದೋರ್ಗೂ ಬೇಕೇ ಬೇಕಾಯ್ತು. ಆದ್ರೇನು ಒಂದು ಗಡಿಗೆ 150. ನೆಗಡ ವಿಷಯನೂ ಇದಲ್ಲ. ಒಂದು ಹಣ್ಣೊಳಗ 100 ಬೀಜಿರೋದೆ ಪುಣ್ಯಲ. ಅದ್ರಾಗೊಂದು ಬೀಜ ಆದ್ರೂ ಭೂಮಿಲಿ ನೀ ಹುದುಗಲ. ಗಿಡ ಬೆಳ್ಸ ಪುಣ್ಯ ಕೆಲ್ಸಕ್ಕ ದಿನ ಹೊತ್ತು ಯಾಕ ಬೇಕಿಲ್ಲ. ಗಿಡ ಬೆಳೆಸೋ ಪುಣ್ಯ ಕೆಲ್ಸಕ್ಕ ದಿನ ಹೊತ್ತು ಯಾಕ ಬೇಕಿಲ್ಲ. ವಂದನೆಗಳು. ರಶ್ಮಿತಾ ಸುರೇಶ್ ಜೋಗಿಬೆಟ್ಟು ಅವರು ಉಪನ್ಯಾಸಕಿಯಾಗಿದ್ದು ಬೀಜವನ್ನು ಹಾಕಿ ಬೆಳೆಸಿ ಮರವನ್ನು ಅನ್ನುವಂಥ ಪರಿಸರದ ಕಾಳಜಿ ಉಳ್ಳಂತಹ ಒಂದು ಕವನವನ್ನು ಅರೆಭಾಷೆಯಲ್ಲಿ ಇಟ್ಟಿದ್ದಾರೆ, ಪ್ರಸ್ತುತಪಡಿಸ್ತಾರೆ. ನಿಮಗೆ ಅಭಿನಂದನೆಗಳು. ಮುಂದಿನ ಅವಕಾಶ ಕವಯತ್ರಿ ಅನ್ನಪೂರ್ಣ ಎನ್ ಕುತ್ತಾಜೆ. ಮಂತೆರೆಗ್ಲ ನಮಸ್ಕಾರ. ಏನಿನಿ ಎಂಕ್ಲೆನ ಶಿವಳ್ಳಿ ತುಳುಟು ಬಾರಿ ನಂಚಿನ ಒಂಜಿ ಕವನ ಇಂಕ್ಲೆನ ಎದುರುಟ್ಟು ಪ್ರಸ್ತುತಪಡಿಸೋಂತೇಳಿ. ಕವನದ ಶೀರ್ಷಿಕೆ ಬಾಲ್ಯೊಂತ ವರ್ಷಗಾಲ. ಪಿರಿ ಪಿರಿ ವರ್ಷದೊಟ್ಟುಗು ಮೆದುವಾತ್ ಗಾಳಿ ಬೀಜಿನ ಐಕ್ ಸ್ವರ ಕೊಳಿಯರಗ ಒಂಜೆರಡು ಸೆಡಿಲು ವಾ ಪೊರ್ಲು ಆ ವರ್ಷಗಾಲ. ಅಮ್ಮ ಮಾಂತ್ನ ಸಾಂತಾಣಿ ಹಪ್ಪಳ ಪೂರ ಇತ್ತೆ ಖಾಲಿ ಆವೊಂದಿತ್ತನ
ಕುಕ್ಕು ಉಪ್ಪಿಡಚ್ಚಿಲ್ ನೀರುಟ್ಟು ಪಾಡ್ನೋ ಕಜಿಪ್ಪು ಗೊಂಜಿ ಸಾದಿಯಾವೊಂದಿತ್ತನು. ಬಿನ್ನಿರ್ಮಿನಿ ಬರ್ಪೆರ್ನಾಂಡ ಪೆಲಕಾಯಿ ಬರಟ್ಲನೆ ಪಾಯ ಸೊಯ್ತೆ ಅಕ್ಲೆಗ್ ಕುಕ್ಕು ಪೆಲಕಾಯಿಟೆ ಬಂಜಿ ಜಿಂಜೊತು ಕಡಪುಡೊಂತಿತ್ತೋ ನಮೋ ಆಕ್ಲೇನು. ಸುರಿಪುನ ಬರ್ಷನು ಸೂವಂತು ಅಪ್ಪ ಅಂಚಿ ಪೋನಗ ಮೆಲ್ಲ ನೀರಿಗೆ ಜಪ್ಪುಣ ಬರ್ಷದ ನೀರಿಟ ನಮುಲ ಚಂಡಿಯಾತ್ ಬೆತ್ತು ಜ್ವರ ಬನ್ನಗ ಪೊಕ್ಕಡೆ ಕುಳ್ಪುಣ. ಶಾಲೆಗೆ ರಜೆ ಇತ್ತಂಡ ತೋಡು ಸೂಯರ ಬಲಿಪುಣ ಮರ್ಲು ಜೋಕುಲ್ನೆಕ್ಕ ಇತ್ತನಾಗ ಗೊಬ್ಬೊಂದಿತ್ನ ಆ ವರ್ಷಗಾಲನೆ ಪೊಲ್ಲು. ಧನ್ಯವಾದ. ಶಿವಳ್ಳಿ ತುಳುವಿನಲ್ಲಿ ಅತ್ಯಂತ ಸುಂದರವಾದಂತಹ ಕವನವನ್ನು ಅನ್ನಪೂರ್ಣ ಎನ್ ಕುತ್ತಾಜೆ ಅವರು ಪ್ರಕಟಿಸಿದ್ದಾರೆ. ಮಸ್ತ್ ಲಾಯಕಾತನು ಇರ್ನ ಕವಿತೆ. ಅಭಿನಂದನೆಗಳು. ಮುಂದಿನ ಕವಯಿತ್ರಿ ಪ್ರಮೀಳಾ ದೀಪಕ್ ಪಿರ್ಮುದೆ. ಗುರುಭ್ಯೋ ನಮಃ. ಮೂಲತಃ ಸಜ್ಪಮುನ್ನೂರು ಗ್ರಾಮದ ಮಾರ್ನಬೈಲ್ದಾಲ್, ಪ್ರಸ್ತುತ ಪೆರ್ಮುದೆಡುಲ್ಲೆ MRPL ಸಂಸ್ಥೆಡ ಜೂನಿಯರ್ ಆಫೀಸರ್ ಆದ ಬೇಲೆ ಮಲ್ತೊಂದುಲ್ಲೆ. ಕವನದ ಶೀರ್ಷಿಕೆ ಕದ್ದು ಬಚ್ಚಿಡಲಾಗದು ನನ್ನ. ಹೊರನೋಟ ಹೊರಟು ಮನಸ್ಸು ಬಂಗಾರದ ಬಣ್ಣ, ಸೌಂದರ್ಯಕ್ಕೆ ಮಣೆ ಹಾಕೋ ಮುನ್ನ ನೋಡು ನೀ ತೆರೆದು ಒಳಗಣ್ಣ. ಯಾಕೆಂದರೆ ಮೆರೆವ ಗುಣವ ಕಂಡು ಕದ್ದು ಬಚ್ಚಿಡಲಾಗದು ನನ್ನ. ಮೈ ತುಂಬಿದ ತನು ಕಣ್ಸೆಳೆವ ಮನ, ಗಿಡ್ಡ ಉದ್ದ ದಪ್ಪ ಸೊಟ್ಟಗೆ ಕರ್ರಗೆ ಅಣಕವಾಡಿ ವ್ಯಂಗ್ಯವಾಡದೆ ಮತ್ತೆ ತಿಂದು ತೇಗೋಣವೆಂದು ಮನ ಮಂಡಿಗೆ ತಿಂದರು ಕದ್ದು ಬಚ್ಚಿಡಲಾಗದು ನನ್ನ. ಎದೆಗಪ್ಪಿ ಮುದ್ದಾಡಿ ಪಡೆದರೆ ಹೊರಟು ಮುಳುವಾಗದು, ಕೈಗಂಟಿದ ಅಂಟು ಇರಿಸು ಮುರುಸು ಮನಸ್ಸಿಗಾಗದು. ಸುದ್ದಿ ಸದ್ದಿಲ್ಲದೆ ಮತ್ತಿನ ಅನುರಾಗಕ್ಕೆ ಕದ್ದು ಬಚ್ಚಿಡಲಾಗದು ನನ್ನ. ಮೈ ನವಿರೇಳಿಸುವ ಸುಗಂಧ, ಬಿಳಿ ಹೊದಿಕೆಯೊಳಗಿರುವ ಭವ, ಹೃದಯ ಸಾಮ್ರಾಜ್ಞಿಯಾಗಿಸುವ ಭಾವ, ಬೊಗಸೆಯಲ್ಲಿರಿಸೋ ತವಕ ಹಿಡಿದಿಡಲೇಬೇಕು. ಯಾಕೆಂದರೆ ಕದ್ದು ಬಚ್ಚಿಡಲಾಗದು ನನ್ನ. ಗರ್ಭದೊಳಗಿರುವ ಪರದೆ ಬಿಚ್ಚಿ ಪ್ರಕೃತಿಯ ಸೊಳೆಯೋ, ಅದರೊಳಗಿರುವ ಬೀಜವೋ ಮರುಸೃಷ್ಟಿಗೆ ಹಸನಾಗಿಸಿ ಮಹಿಯೊಳಗೆ ಬಂಧಿಸಲು ಕದ್ದು ಬಚ್ಚಿಡಲಾಗದು ನನ್ನ. ಧನ್ಯವಾದಗಳು. ಬೀಜ ಮರದ ನ್ಯಾಯ, ಬೀಜ ಮೊದಲು ಮರ ಮೊದಲು ಅಂತೇಳಿ. ಆದ್ದರಿಂದ ಬೀಜದಿಂದ ಸೃಷ್ಟಿಯಾಗ್ತದೆ ಎಲ್ಲವೂ ಕೂಡ. ಆದ್ದರಿಂದ ತುಂಬ ಸುಂದರವಾದಂತಹ ಕವಿತೆಯನ್ನು ಪ್ರಮೀಳಾ ದೀಪಕ್ ಪರ್ಮುದೆಯವರು ಉಪನ್ಯಾಸಕಿ ಮಂಡಿಸಿದ್ದೀರಿ. ನಿಮಗೆ ಅಭಿನಂದನೆಗಳು. ಮುಂದಿನ ಅವಕಾಶ ಡಾಕ್ಟರ್ ಶಾಂತಾ ಪುತ್ತೂರು. ಕವಿಗೋಷ್ಠಿಯ ಅಧ್ಯಕ್ಷರಾದ ಜಯಾನಂದ ಪೆರಾಜೆಯವರಿಗೂ ಹಾಗೂ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂಥ ಕವಿಗಳೆಲ್ಲರಿಗೂ ಹಾಗೂ ವೇದಿಕೆಯ ಮುಂಭಾಗದಲ್ಲಿರುವಂಥ ಸಾಹಿತ್ಯಾಭಿಮಾನಿಗಳೆಲ್ಲರಿಗೂ ಪ್ರೀತಿಪೂರ್ವಕ ನಮನಗಳು. ನಾನು ಸರ್ಕಾರಿ ಪ್ರೌಢಶಾಲೆ ಕಬಕ ಪುತ್ತೂರು ತಾಲೂಕಿನಲ್ಲಿ ಶಿಕ್ಷಕಿಯಾಗಿ ಸೇವೆ ಸಲ್ಲಿಸ್ತಾ ಇದ್ದೇನೆ. ಶಿಕ್ಷಣ ಸಾಹಿತ್ಯ ಸಂಘಟನೆಗೆ ನನಗೆ ಗೌರವ ಡಾಕ್ಟರೇಟ್ ಪದವಿ ಸಿಕ್ಕಿದೆ. ಯೋಗ ದಿನ ಆದ ಕಾರಣ ಈ ಸಂದರ್ಭದಲ್ಲಿ ಹೇಳ್ತಾ ಇದ್ದೇನೆ, ನಾನು ಡಿಪ್ಲೊಮಾ ಇನ್ ಯೋಗ ಆಗಿದೆ. ರಾಜ್ಯ ಮಟ್ಟದ ಯೋಗಾಸನ ತೀರ್ಪುಗಾರರ ಪರೀಕ್ಷೆಯಲ್ಲಿ ಉತ್ತೀರ್ಣಳಾಗಿ ರಾಜ್ಯ ಮಟ್ಟದ ಯೋಗಾಸನ ತೀರ್ಪುಗಾರರು, ಹಾಗೆ ರಾಜ್ಯ ಮಟ್ಟದ ಯೋಗ ಸಂಪನ್ಮೂಲ ವ್ಯಕ್ತಿ. ಹಾಗೆ ಬಂಟ್ವಾಳ ತಾಲೂಕಲ್ಲಿ 8 ವರ್ಷ ನಾನು ತಾಲೂಕು ಯೋಗ ಸಂಘಟನೆಯಾಗಿ ಧರ್ಮಸ್ಥಳ ನೈತಿಕ ಯೋಗ ಮತ್ತು ನೈತಿಕ ಶಿಕ್ಷಣ ಯೋಜನೆ ಶಾಂತಿವನ ಟ್ರಸ್ಟ್ ಅದರ ತಾಲೂಕು ಸಂಘಟನೆಯಾಗಿ ಕೆಲಸ ಮಾಡಿದ್ದೇನೆ. ನನ್ನ ಕವನದ ಶೀರ್ಷಿಕೆ ಮನೆಯಂಗಳದ ಕಲ್ಪವೃಕ್ಷ. ಮನೆಯ ಮುಂದಿರುವ ದೊಡ್ಡ ಮರ ಹಲಸು, ಬೆಳಿಗ್ಗೆ ಎದ್ದು ನೋಡುವುದೇ ಒಂದು ಸೊಗಸು. ಮನೆಯ ಮುಂದಿರುವ ದೊಡ್ಡ ಮರ ಹಲಸು, ಬೆಳಿಗ್ಗೆ ಎದ್ದು ನೋಡುವುದೇ ಒಂದು ಸೊಗಸು. ಅಡಿಯಿಂದ ಮುಡಿಯವರೆಗೆ ನೇತಾಡುವ ಗೊಂಚಲು, ಅಡಿಯಿಂದ ಮುಡಿಯವರೆಗೆ ನೇತಾಡುವ ಗೊಂಚಲು. ನೆನಪಾಗುವುದು ಹಲವು ಮಕ್ಕಳ ಹೆತ್ತ ತಾಯಿಯ ಒಡಲು. ಭಾರವಾಗುವುದೇ ಹೆತ್ತ ಮರಕ್ಕೆ ಹಣ್ಣುಕಾಯಿ, ಹೊತ್ತುಕೊಳ್ಳುವಳು ಹೆಮ್ಮೆಯಿಂದ ಅಪ್ಪಿ ತಾಯಿ. ಭಾರವಾಗುವುದೇ ಹೆತ್ತ ಮರಕ್ಕೆ ಹಣ್ಣುಕಾಯಿ, ಹೊತ್ತುಕೊಳ್ಳುವಳು ಹೆಮ್ಮೆಯಿಂದ ಅಪ್ಪಿ ತಾಯಿ. ತುಳುವನೋ ಬರಿಕನೋ ಸವಿಯಲು ರುಚಿ, ತುಳುವನೋ ಬರಿಕನೋ ಸವಿಯಲು ರುಚಿ. ಅಡುಗೆಯಲ್ಲಿ ಬಗೆ ಬಗೆಯ ಹೊಸ ರುಚಿ. ಬೇಯಿಸಿ ತಿಂದರೆ
ಹೊಟ್ಟೆಗದುವೆ ಅನ್ನ, ಬೆಲ್ಲ ಹಾಕಿ ಪಾಕ ಮಾಡಿದರೆ ಪರಮಾನ್ನ. ಬೇಯಿಸಿ ತಿಂದರೆ ಹೊಟ್ಟೆಗದುವೆ ಅನ್ನ, ಬೆಲ್ಲ ಹಾಕಿ ಪಾಕ ಮಾಡಿದರೆ ಪರಮಾನ್ನ. ರೆಚ್ಚೆ ಕೂಂಜಿ ಪೆಲತರಿ ಪಚ್ಚಿಲ್ ಮರಿಯಲುಡು ತಿಕ್ಕುನ ಎಡ್ಡೆ ತಿನಸು. ರೆಚ್ಚೆ ಕೂಂಜಿ ಪೆಲತರಿ ಪಚ್ಚಿಲ್ ಮರಿಯಲುಡು ತಿಕ್ಕುನ ಎಡ್ಡೆ ತಿನಸು. ಬಂಜಿನೆಲಿಕೆ ಪೆಲಕಾಯಿ ತಿಂದಂಡ ತಮ್ಮನದ ಬಾರಿ ಮಲ್ಲ ಬಂಜಾರವನಸು. ಇರಲಿ ಮನೆ ಮನೆಗೊಂದು ಕಲ್ಪವೃಕ್ಷ, ಊರಿಗಿರಲಿ 100 ಮರ 100 ಸ್ವರ. ಇರಲಿ ಮನೆ ಮನೆಗೊಂದು ಕಲ್ಪವೃಕ್ಷ, ಊರಿಗಿರಲಿ 100 ಮರ 100 ಸ್ವರ. ಅವಕಾಶಕ್ಕಾಗಿ ಧನ್ಯವಾದಗಳು. ಶ್ರೀಮತಿ ಶಾಂತಾಪುತ್ರ ಅವರು ಉತ್ತಮವಾದಂಥ ಕವನವನ್ನು ಪ್ರಸ್ತುತಪಡಿಸಿದ್ದಾರೆ. ಮನೆ ಅಂಗಳದ ಕಲ್ಪವೃಕ್ಷ ಅನ್ನುವಂಥ ರೀತಿಯಲ್ಲಿ ಮರವನ್ನು ತಾಯಿಗೆ ಹೋಲಿಸಿ, ಆ ತಾಯಿ ಹೆತ್ತ ತಾಯಿಯ ಒಡಲಿನಲ್ಲಿರುವಂಥ ಮಕ್ಕಳ ಹಾಗೆ ಆ ಮರವನ್ನು ಕಂಡಿದ್ದೀರಿ. ತುಂಬ ಸುಂದರವಾದಂತಹ ಕವನವನ್ನು ಪ್ರಸ್ತುತಪಡಿಸಿದಿರಿ, ನಿಮಗೆ ಅಭಿನಂದನೆಗಳು. ಮುಂದಿನ ಕವನವನ್ನು ಪ್ರಸ್ತುತಪಡಿಸಲಿಕ್ಕಿರುವವರು ವಿಂದ್ಯಾ ಎಸ್ ರೈ ಕವಯತ್ರಿ. ತುಳುವಪ್ಪೆ ಪಾದಗು ಪುಡ್ಯನ ಪಾಡೊಂದು. The title of my poem is Golden Gift. In the hush of a village where whispers grow deep, stands a jackfruit tree in ancestors' sleep. Trunk itself has a story, carved, rugged and old. Leaves sing of summers, of secrets untold. The earth beneath the shade breathes slow, gripping memories of roots buried below. Every and each green orb a treasure inside, an armor outside, gold does not hide. No pride in its beauty, no noise in its frame. Every home knows the blessings by name. People with knives, hands sticky with sweet, cut open the fruit, its life rhythm they meet. Festival for the hungry, a smile to the old. Pulp is a feelings in sunshine and gold. Food of faith, not royal in shape, nor prized in a store. Still sacred to hearts who have known rural lore. Feeds, it heals, it roots us deep. In tales we tell and dreams we keep. Should bow to the jackfruit humble and wise, a quiet sun under earthly skies. In its flesh and in its seed can see the soul of soil, the heart of need. Thank you one and all. Solmelu. ವೆರಿ ನೈಸ್ ವಿಂದ್ಯಾಸ್ ರೈ ಅವರು. ಆದ್ದರಿಂದ ಗಿಫ್ಟ್ ಆಫ್ ನೇಚರ್ ಅನ್ನೋದರ ಬಗ್ಗೆ ಟ್ರೆಜರ್ ಇನ್ಸೈಡ್ ಅದರ ಒಳಗೆ ಇದೆ ಅನ್ನೋದನ್ನು ಬಹಳ ಚೆನ್ನಾಗಿ ಇಂಗ್ಲೀಷ್ನಲ್ಲಿ ನಮ್ಮ ಬಹುಭಾಷಾ ಕವಿಗೋಷ್ಠಿಯಲ್ಲಿ ಕವನವನ್ನು ಮಂಡಿಸಿ ತುಂಬ ಚೆನ್ನಾಗಿ ಬರೆದಿದ್ದಾರೆ. ನಮ್ಮ ಬಹುಭಾಷಾ ಕವಿಗೋಷ್ಠಿಗೆ ಒಂದು ಹೊಸ ಮೆರುಗು ನೀಡಿದಂತಾಯಿತು. ನಿಮಗೆ ಅಭಿನಂದನೆಗಳು. ಮುಂದಿನ ಕವನ ಪ್ರಸ್ತುತಪಡಿಸಲಿಕ್ಕಿರುವವರು ಕವಯತ್ರಿ ಸಂಗೀತ ಶರ್ಮಾ ವೀರಕಂಬ. ಗುರುಭ್ಯೋ ನಮಃ. ನನ್ನ ಕವನದ ಶೀರ್ಷಿಕೆ ಬರಿದಾದ ಒಡಲು. ಬರಿದಾಯಿತು ನನ್ನೊಡಲು ಓ ಮಾನವ ನಿನ್ನ ಅಜ್ಞಾನದೊಳು. ಬರಿದಾಯಿತು ನನ್ನೊಡಲು ಓ ಮಾನವ ನಿನ್ನ ಅಜ್ಞಾನದೊಳು. ಏನೆಂದು ಹೇಳಲಿ ನನ್ನ ಈ ನೋವನ್ನು, ಏನೆಂದು ಹೇಳಲಿ ನನ್ನ ಈ ನೋವನ್ನು. ಕಳೆದುಕೊಂಡೆನು ನನ್ನ ಒಡಲಾಳ ಜೀವವನ್ನು, ಕಳೆದುಕೊಂಡೆನು ನನ್ನ ಒಡಲಾಳ ಜೀವವನ್ನು. ತಂತ್ರಜ್ಞಾನದ ನೆಪದಲ್ಲಿ ಕೊರೆದೆ ನೀ ನನ್ನ ಬಸಿರು, ತಂತ್ರಜ್ಞಾನದ ನೆಪದಲ್ಲಿ ಕೊರೆದೆ ನೀ ನನ್ನ ಬಸಿರು. ಬೇಡವೇ ನಿನಗೆ ಮಾಲಿನ್ಯರಹಿತ ಉಸಿರು, ಬೇಡವೇ ನಿನಗೆ ಮಾಲಿನ್ಯರಹಿತ ಉಸಿರು. ಇದ್ದವು ಆಲ ಬೇಲ ಮಾವು ಬೇವು ಹಲಸು, ಇದ್ದವು ಆಲ ಬೇಲ ಮಾವು ಬೇವು ಹಲಸು. ಕೊಡಲಿ ಏಟಿಗೆ ಮಾಡಿಬಿಟ್ಟೆ ನೀ ಹೊಲಸು, ಕೊಡಲಿ ಏಟಿಗೆ ಮಾಡಿಬಿಟ್ಟೆ ನೀ ಹೊಲಸು.
ಹೋದೆವು ಅದೆಷ್ಟೋ ನನ್ನ ಕಂದಮ್ಮಗಳು, ಹೋದವು ಅದೆಷ್ಟೋ ನನ್ನ ಕಂದಮ್ಮಗಳು ರಸ್ತೆಯ ನೆಪದಲ್ಲಿ, ಹೋದವು ಅದೆಷ್ಟೋ ನನ್ನ ಕಂದಮ್ಮಗಳು ರಸ್ತೆಯ ನೆಪದಲ್ಲಿ. ಬಂದು ಕೂರಲು ಜಾಗವಿಲ್ಲ ಬಾನಾಡಿಗಿಲ್ಲಿ, ಬಂದು ಕೂರಲು ಜಾಗವಿಲ್ಲ ಬಾನಾಡಿಗಿಲ್ಲಿ. ಕೇಳುವರಾರಿಲ್ಲ ನನ್ನ ಕಣ್ಣೀರ ತಾಪ, ಕೇಳುವರಾರಿಲ್ಲ ನನ್ನ ಕಣ್ಣೀರ ತಾಪ. ಮುಂದೊಂದು ದಿನ ನಿನಗಾಗುವುದು ಬಿಸಿಲ ಶಾಪ, ಮುಂದೊಂದು ದಿನ ನಿನಗಾಗುವುದು ಬಿಸಿಲ ಶಾಪ. ಇನ್ನಾದರೂ ಎಚ್ಚೆತ್ತುಕೋ ಓ ಮಾನವ, ಇನ್ನಾದರೂ ಎಚ್ಚೆತ್ತುಕೋ ಓ ಮಾನವ. ಮತ್ತೆ ಸಿಂಗರಿಸಿ ಬಿಡು ನನ್ನ ಒಡಲ, ಮತ್ತೆ ಸಿಂಗರಿಸಿ ಬಿಡು ನನ್ನ ಒಡಲ. ಧನ್ಯವಾದಗಳು. ಮರದ ಮರ್ಮರ ಒಳಗಿನ ಅಂತರಂಗದ ನುಡಿಯನ್ನು ತೆರೆದಿಟ್ಟಿದ್ದಾರೆ ಸಂಗೀತ ಶರ್ಮಾ ಅವರು. ವೀರಕಂಬದಲ್ಲಿ ಶಿಕ್ಷಕಿಯಾಗಿದ್ದಾರೆ. ನಿಮಗೆ ಅಭಿನಂದನೆಗಳು. ಮುಂದಿನ ಕವನ ಪ್ರಸ್ತುತಪಡಿಸಲಿರುವರು ಕವಯಿತ್ರಿ ರಾಜರಾಜೇಶ್ವರಿ ಬಂಟ್ವಾಳ. ನಮಸ್ಕಾರ. ನನ್ನ ಕವಿತೆಯ ಶೀರ್ಷಿಕೆ ಘಮ ಘಮ ಹಲಸು. ನೋಡಲು ಕಣ್ಣಿಗೆ ಚಂದ ಹಲಸಿನ ಮರ, ದೊಡ್ಡ ಹಣ್ಣು ದೇವರು ಕೊಟ್ಟ ವರ. ನೋಡಲು ಕಣ್ಣಿಗೆ ಚಂದ ಹಲಸಿನ ಮರ, ದೊಡ್ಡ ಹಣ್ಣು ದೇವರು ಕೊಟ್ಟ ವರ. ಹಣ್ಣು ತಿಂದರೆ ಉಣ್ಣುವುದು ಬೇಡ ಅನ್ನ, ಬಡವರಿಗೆಲ್ಲ ಸುಲಭದಲ್ಲಿ ಸಿಗುವ ಚಿನ್ನ. ಹಸಿದು ಹಸಿ ಹಸಿ ತಿಂದರೆ ಬಲು ರುಚಿ, ಬೇಯಿಸಿ ಬೆಲ್ಲ ಹಾಕಿ ತಿಂದರೆ ಹಲ್ವದ ರುಚಿ. ಹಣ್ಣಾದಾಗ ಸುತ್ತಲೂ ಬೀರುವುದು ಘಮ ಘಮ, ಅಜ್ಞಾತ ಮೌನವಾಗಿ ಅರಳಿದಂತೆ ವನಸುಮ. ಹಪ್ಪಲ ಮಾಡುವುದು ಮನೆಯಲ್ಲಿ ಸಂಭ್ರಮ, ಹುರಿದು ತಿನ್ನುವಾಗಲೆಲ್ಲ ಆನಂದ ಅನುಪಮ. ಹಲಸಿನಂಗಡಿಯಲ್ಲಿ ಉಂಟು ಬಹುಬಗೆಯ ಖಾದ್ಯ, ಹಲಸಿನ ಮೇಳದಲ್ಲಿ ತಿಂಡಿಯ ಹೊಸ ರುಚಿ ವೈವಿಧ್ಯ. ಅತ್ತೆಗೊಂದು ಕಾಲ ಸೊಸೆಗೊಂದು ಕಾಲ, ಬಂಟ್ವಾಳದಲ್ಲಿ ಹಲಸಿನ ಹಣ್ಣಿನ ಮೇಳ. ಸಿಕ್ಕಿದೆ ಕವಿಗೋಷ್ಠಿಯಲ್ಲಿ ಅವಕಾಶ, ನಮ್ಮೆಲ್ಲರನ್ನು ಹರಸಲಿ ಬಾಲಾಜಿ ಈಶ. ಸಿಕ್ಕಿದೆ ಕವಿಗೋಷ್ಠಿಯಲ್ಲಿ ಅವಕಾಶ, ನಮ್ಮೆಲ್ಲರನ್ನು ಹರಸಲಿ ಬಾಲಾಜಿ ಈಶ. ಬಹುಭಾಷಾ ಕವಿಗೋಷ್ಠಿಯಲ್ಲಿ ಭಾಗವಹಿಸುವುದಕ್ಕೆ ಅವಕಾಶ ನೀಡಿದ ಕವಿಗೋಷ್ಠಿಯ ಅಧ್ಯಕ್ಷರಾದ ಶ್ರೀಮಾನ್ ಜಯಾನಂದ ಪೆರಾಜೆಯವರಿಗೆ ಅನಂತ ಧನ್ಯವಾದಗಳು. ಹೊಸ ಪ್ರತಿಭೆ ವಿದ್ಯಾರ್ಥಿನಿಯಾಗಿರುವಾಗಲೇ ಈ ಹಲಸಿನ ಮೇಳದಲ್ಲಿ ಪ್ರಥಮವಾಗಿ ಕವನವನ್ನು ವಾಚಿಸಿ ಎಲ್ಲರ ಮೆಚ್ಚುಗೆ ಗಳಿಸಿದ್ದೀರಿ. ನಿಮಗೆ ಅಭಿನಂದನೆಗಳು. ಮುಂದಿನ ಅವಕಾಶ ಯಶೋಧ ನೆಲ್ಲಿಯಾಡಿ ಇವರಿಗೆ. ಎಲ್ಲರಿಗೂ ನಮಸ್ಕಾರ. ನನ್ನ ಕವನದ ಶೀರ್ಷಿಕೆ ಹಲಸಿನಕಾಯಿಯ ಮಹತ್ವ. ನಾ ನೋಡಿದೆ ಹಲಸಿನ ಹಣ್ಣ, ನಾ ನೋಡಿದೆ ಹಲಸಿನ ಹಣ್ಣ, ಅದೇನು ಸುಂದರ ನಿನ್ನ ಹಸುರಿನ ಬಣ್ಣ, ಅದೇನು ಸುಂದರ ಹಸುರಿನ ಬಣ್ಣ. ನೋಡಲು ನೀನು ಅದೆಷ್ಟು ಚೆನ್ನ, ನೋಡಲು ನೀನು ಅದೆಷ್ಟೋ ಚೆನ್ನ. ಸವಿದೆನಾ ನಿನ್ನ ಮುಳ್ಳುಗಳಿಂದ ಕೂಡಿರುವ ಆ ನಿನ್ನ ಮೈಮಾಟ, ಮುಳ್ಳುಗಳಿಂದ ಕೂಡಿರುವ ಆ ನಿನ್ನ ಮೈಮಾಟ. ಬೆರಗುಗೊಳಿಸಿರುವೆ ನಿನ್ನ ರಸದೂಟ, ಬೆರಗುಗೊಳಿಸಿರುವೆ ನಿನ್ನ ರಸದೂಟ. ಮಳೆಗಾಲದಲ್ಲಿ ಸೇವಿಸುವೆವು ನಿನ್ನಿಂದ ಬಗೆ ಬಗೆಯಾದ ಖಾದ್ಯ ಪದಾರ್ಥಗಳ, ಮಳೆಗಾಲದಲ್ಲಿ ಸೇವಿಸುವೆವು ನಿನ್ನಿಂದ ಬಗೆ ಬಗೆಯಾದ ಖಾದ್ಯ ಪದಾರ್ಥಗಳ. ಜನ ಮಾಡುವರು ನಿನ್ನಿಂದ ಹಲವು ರೀತಿಯ ತಿಂಡಿ ತಿನಿಸುಗಳ, ಜನ ಮಾಡುವರು ನಿನ್ನಿಂದ ಹಲವು ರೀತಿಯ ತಿಂಡಿ ತಿನಿಸುಗಳ. ಅಷ್ಟೂ ಅಲ್ಲದೆ ನೀನಿರುವ ವೃಕ್ಷ ಅದೆಷ್ಟು ಚಂದ, ಅಷ್ಟೂ ಅಲ್ಲದೆ ನೀನಿರುವ ವೃಕ್ಷ ಅದೆಷ್ಟು ಚಂದ. ಪಡೆಯುವೆವು ನಿನ್ನಿಂದ ಮಹಾ ಆನಂದ, ಪಡೆಯುವೆವು ನಿನ್ನಿಂದ ಮಹಾ ಆನಂದ. ಹಲಸಿನ ಬೀಜದಲ್ಲಿರುವ ಔಷಧೀಯ ಗುಣ, ಹಲಸಿನ ಬೀಜದಲ್ಲಿರುವ ಔಷಧೀಯ ಗುಣ ಕ್ಯಾನ್ಸರ್ ರೋಗಿಗಳ ಪಾಲಿನ ಹೊನ್ನಿನ ಕಣ, ಕ್ಯಾನ್ಸರ್ ರೋಗಿಗಳ ಪಾಲಿನ ಹೊನ್ನಿನ ಕಣ. ಆಗುವೆ ನೀನು ಉಪಯೋಗಕ್ಕೆ ಎಂದಿಗೂ ಸುದಿನ, ಆಗುವೆ ನೀನು ಉಪಯೋಗಕ್ಕೆ ಎಂದಿಗೂ ಸುದಿನ. ನಿನ್ನನ್ನು ನೀಡಿದ ಭೂಮಿ ತಾಯಿಗೆ ಕೋಟಿ ಕೋಟಿ ನಮನ. ವೇದಿಕೆಯಲ್ಲಿ ಅವಕಾಶ ನೀಡಿದ ಜಯನಂದ್ ಪೆರಜ್ ಹಾಗೂ ಎಲ್ಲ ಇದರ ಸದಸ್ಯರು ನನ್ನ ತುಂಬ ಹೃದಯದ ಅಭಿನಂದನೆಗಳಿಗೂ ಎಲ್ಲರಿಗೂ ವಂದನೆಗಳು.
ಬಹುಪಯೋಗಿ ಹಲಸಿನ ಹಣ್ಣಿನ ಬಗ್ಗೆ ಸುಂದರವಾದ ಕವಿತೆಯನ್ನು ಯಶಾದ ನೆಲ್ಯಾಡಿಯವರು ಅಲ್ಲಿಂದ ಬಂದಿದ್ದೀರಿ, ನಿಮಗೆ ಅಭಿನಂದನೆಗಳು. ಮುಂದಿನ ಕವಯಿತ್ರಿ ಮಲ್ಲಿಕಾ ಜಯರೈ ಅವರಿಗೆ ಅವಕಾಶ. ಪುತ್ತೂರು ಶ್ರೀ ಮಾಲಿಂಗೇಶ್ವರ ದೇವರೇನ ಪಾದೊಗು ಅಡ್ಡಬೂರೊಂದು ಬಯ್ಯದ ಎಡ್ಡೆಪೊಲೆನ ಮಾತೆರೆಗಳ ಬಯಕ್ಕೊಂದು ಯಾನು ತುಳುವೇದಿ ಆಂಡ ಒಂಜಿ ಕನ್ನಡ ಕವಿತೆ ವಾಚನ ಮಂತೊಂದುಲ್ಲೆ. ಕವಿತೆಯ ಶೀರ್ಷಿಕೆ ಹಲಸು ಮಹಾಮಣಿ. ಹಲಸೊಂದಿದ್ದರೆ ಸಾಕೆ ಮನೆಯಲ್ಲಿ ಬೇಕು ಮೆಟ್ಟು ಕತ್ತಿ ತುಂಡು ಮಾಡಲೆಂದು ಹಿರಿಜನರು ಮಕ್ಕಳಿಗೆ ಹೇಳಿಕೊಡೋ ಹುಮ್ಮಸ್ಸು ಬೇಕಲ್ಲ ಈ ಹೊತ್ತು. ಮನೆಯಲ್ಲಿ ಬೇಕು ಮೆಟ್ಟು ಕತ್ತಿ ತುಂಡು ಮಾಡಲೆಂದು ಹಿರಿಜನರು ಮಕ್ಕಳಿಗೆ ಹೇಳಿಕೊಡೋ ಹುಮ್ಮಸ್ಸು ಬೇಕಲ್ಲ ಈ ಹೊತ್ತು. ಮಾವೊಂದಿದ್ದರೆ ಮನವು ಆಘ್ರಾಣಿಸುವುದು ಅತಿಶಯವು. ಸುತ್ತ ಮುತ್ತ ಕಾಡು ಬೆಟ್ಟ ಇದ್ದಂತೆ ಹೆಚ್ಚುವ ಈ ಒಲವು ನೆಡುವ ತೋಪಿನ ಮಂದೆ ನಗುವ ಪ್ರಾಣಿಗಳು ಹಲವು. ಆಚಾರ ವಿಚಾರಗಳ ಸುತ್ತ ಸುತ್ತು ಹೊಡೆಯುವುದು ಹಲಸು. ಹಸಿವಾದಾಗಲೇ ಈ ತಿನಿಸು ಬಾಯಲಿ ನೀರೂರಿಸುವುದು ಸೊಗಸು. ಆರೋಗ್ಯದ ನಂಟು ಹೇಳದಿರಿ ಕುಂಟು ಬಡವರ ಬಂಧು ತಾತ್ಸಾರದೆ ಅಂದು ಆಡಿದ ಮಾತು ಮಹತ್ವ ಹೆಚ್ಚಿಸಿದೆ ಇಂದು. ಹಲಸು ಮೇಳದಲ್ಲಿ ಸೇರುವರೆಲ್ಲರೂ ಒಗ್ಗಟ್ಟಿನ ರೀತಿಯಲ್ಲಿ ಹಲಸಿನಂತೆ ಇಹರು. ಹಲಸೆಂಬ ಮಹಾಮಣಿಗೆ ಅಂತಹ ತಾಕತ್ತು ಕೇಳದು ಅದು ಜಾತಿ ಮತ ಧರ್ಮ ಯಾವುದೆಂದು. ಸೊಲ್ಮೆಲು ಸಾಮರಸ್ಯದ ಸಂಕೇತವಾಗಿ ಹಲಸು ಎನ್ನುವುದರ ಬಗ್ಗೆ ತುಂಬ ಸುಂದರವಾಗಿ ಮಲ್ಲಿಕಾ ಜೆ ರೈ ಅವರು, ಹಿರಿಯ ಕವಯಿತ್ರಿ, ಸಾಹಿತಿ, ಬರಹಗಾರರು, ನಿಮಗೆ ಅಭಿನಂದನೆಗಳು. ಮುಂದಿನ ಕವಿತೆಯನ್ನು ಪ್ರಸ್ತುತಪಡಿಸಲಿರುವವರು ಸವಿತಾ ಕರ್ಕೇರ ಕಾವೂರು. ಮಾತೆರೆಗಳ ಸೊಲ್ಮೆಲು ತುಳುವಪ್ಪೆ ಪಾದಗು ಬುಡ್ಡೆನೋದು ಎನ್ನ ಹಿಂದಿ ಕವಿತೆ कटहल बंडा पेलकाई. मेरी कविता की शीर्षिका है मेरे पसंद एक ही तुम. यहाँ देखने को मिले तरह तरह के रसीले फल. मेरा पसंद एक ही तुम कटहल. बाहर है कांटों वाला, अंदर है पीला पीला. बनाते हैं अनेक पकवाने का मेला. साथ बैठे परिवार कटहल को काटने. खुशबू फैलने से पड़ोसी भी आते पास बैठने. बाहर से कटहल दिखते हो तुम खड़ूस छिलके वाले. तुम्हारे अंदर है स्वाद की मधुशाला. कुछ लोग रहते हैं तुम्हारे तरह, बाहर से कड़वे अंदर से मीठे. वैसे देखे तो आज यहाँ फलों के बाहर है, लेकिन दिल कटहल को देख हो गई मेरे लाचार है. ಸುಲ್ಮೇಲ್ ಅವಕಾಶ ಕೊರ್ನೆಕು ಸುಲ್ಮೇಲ್. ತುಂಬ ಸುಂದರವಾಗಿ ಸವಿತಾ ಕರ್ಕೇರೆ ಕಾವೂರಿನಿಂದ ಬಂದಿದ್ದಾರೆ. ಒಳ್ಳೆಯ ಒಂದು ಕವನವನ್ನು ಪ್ರಸ್ತುತಪಡಿಸಿದ್ದೀರಿ ಹಿಂದಿಯಲ್ಲಿ. ನಮಗೆ ಹೆಚ್ಚಿನವರಿಗೆ ಅರ್ಥ ಆಗದಿದ್ದರೂ ಕೂಡ ಆ ಹಿಂದಿಯಲ್ಲಿ ನೀವೊಂದು ಕಥೆಯನ್ನು, ಒಂದು ಘಟನೆಯನ್ನು ಇಟ್ಟುಕೊಂಡು ಕವಿತೆ ಬರೆದಿದ್ದೀರಿ. ನಿಮಗೆ ಅಭಿನಂದನೆಗಳು. ಅಚ್ಚಾ ಹಾಯ್. ಮುಂದೆ ಅಧ್ಯಕ್ಷರ ನುಡಿಗಾಗಿ
ಇಲ್ಲೇ ಎಲ್ಲರೂ ಆಯ್ತಲ್ಲ, ಯಾರು ಬಾಕಿದ್ದಾರೆ? ಸರಿ. ಈ ಇಂದಿನ ಬಹುಭಾಷಾ ಕವಿಗೋಷ್ಠಿಯಲ್ಲಿ 10 ಭಾಷೆಯಲ್ಲಿ ಕವಿತೆಯನ್ನು ಮಂಡಿಸಿದ್ದಾರೆ. ಎಲ್ಲರೂ ಕೂಡ ಉತ್ತಮವಾದಂಥ ಒಂದು ಕವಿತೆಯನ್ನು ಮಂಡಿಸಿದ್ದಾರೆ. ದಿನಕರ ದೇಸಾಯಿಯವರ ಒಂದು ಚುಟುಕ ಈ ಸಂದರ್ಭ ನೆನಪಾಗ್ತದೆ ನನಗೆ. ಚುಟುಕಿನ ಬ್ರಹ್ಮ ಅಂತೇಳಿ ಅವರನ್ನು ಕರೀತಾರೆ. ಅವರೊಂದು ಚುಟುಕ ಹೀಗಿದೆ: ಅವರವರ ದೃಷ್ಟಿಯಂತೆ ಸೃಷ್ಟಿಯೂ ಬೇರೆ, ಅವರವರ ದೃಷ್ಟಿಯಂತೆ ಸೃಷ್ಟಿಯೂ ಬೇರೆ, ಕವಿಗೆ ಚಂದ್ರ ಹೆಂಡತಿಯ ಮೋರೆ, ಕವಿಗೆ ಚಂದ್ರ ಹೆಂಡತಿಯ ಮೋರೆ, ಚಿಕ್ಕ ಮಕ್ಕಳಿಗೆಲ್ಲ ಬಾಂದಳದ ಚೆಂಡು, ಚಿಕ್ಕ ಮಕ್ಕಳಿಗೆಲ್ಲ ಬಾಂದಳದ ಚೆಂಡು, ವಿಜ್ಞಾನಿಗಳಿಗೆಲ್ಲ ಬರೀ ಕಲ್ಲುಗುಂಡು, ವಿಜ್ಞಾನಿಗಳಿಗೆಲ್ಲ ಬರೀ ಕಲ್ಲುಗುಂಡು. ಹೀಗೆ ಒಂದೇ ವಿಷಯ ಎಲ್ರಿಗೂ ಹಲಸಿನ ಹಣ್ಣು ಇದನ್ನೇ ವಿಷಯ ಕೊಟ್ಟಿರೋದು. ಆದರೆ ನಿಮ್ಮ ವೈವಿಧ್ಯಮಯವಾದಂಥ ದೃಷ್ಟಿಯಲ್ಲಿ, ನಿಮ್ಮ ಸೂಕ್ಷ್ಮ ದೃಷ್ಟಿಯಲ್ಲಿ ಅತ್ಯಂತ ಸುಂದರವಾದಂಥ ಒಳ್ಳೆಯ ಕವನವನ್ನು ಪ್ರಸ್ತುತಪಡಿಸಿದ್ದೀರಿ. ನಿಮಗೆಲ್ಲರಿಗೂ ಕೂಡ ನಮ್ಮ ಬಂಟ್ವಾಳ ತುಳುಕೂಟ ಮತ್ತು ಈ ಸಾಹಿತ್ಯ ಗೋಷ್ಠಿಯಲ್ಲಿ ಭಾಗವಹಿಸಿರುವಂತಹ ನಿಮಗೆಲ್ಲರಿಗೂ ಅಧ್ಯಕ್ಷನ ನೆಲೆಯಲ್ಲಿ ಅಭಿನಂದನೆಗಳನ್ನು ಸಲ್ಲಿಸಿ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ಆದರೆ ಈಗ ಕೊನೆಯ ವಂದನಾರ್ಪಣೆ ಕೇಳಬೇಕು. ಆಮೇಲೆ ನಿಮಗೆಲ್ಲರಿಗೂ ಕೂಡ ಈ ಒಂದು ಇಲ್ಲಿಂದ ತುಳುಕೂಟದಿಂದ ಅಭಿನಂದನಾ ಪತ್ರವನ್ನು ಕೊಡ್ತಾ ಇದ್ದಾರೆ, ಅದನ್ನು ತಾವು ತಗೊಳ್ಬೇಕು ಅಂತೇಳಿ ಹೇಳ್ತಾ, ಈಗ ವೇದಿಕೆಯಲ್ಲಿ ಇರುವವರಿಗೆ ತಂದು ಕೊಡ್ಬೋದು ಅವರ ಹೆಸರಿನಲ್ಲಿ, ಉಳಿದವರು ಅಲ್ಲಿ ಪಡ್ಕೊಳ್ಬೇಕು ಅಥವಾ ಇಲ್ಲಿ ಬಂದು ಕೂಡ ಪಡ್ಕೊಳ್ಬೋದು ಅಂತ ಹೇಳ್ತಾ, ಈಗ ಕಾರ್ಯಕ್ರಮವನ್ನು ಅತ್ಯಂತ ಸುಂದರವಾಗಿ ನಿರೂಪಿಸಿದಂತಹ ರವೀಂದ್ರ ಕುಕ್ಕಾಜೆ ವಕೀಲರು, ಸಾಹಿತಿ, ನಮ್ಮ ಬಂಟ್ವಾಳ ತಾಲೂಕು ಕರ್ನಾಟಕ ಚುಟುಕು ಸಾಹಿತ್ಯ ಪರಿಷತ್ತಿನ ಅಧ್ಯಕ್ಷರಾಗಿರುವಂತಹ ಅವರು ತನ್ನ ಕವಿತೆಯನ್ನು ವಾಚನ ಮಾಡಿ ವಂದನಾರ್ಪಣೆಯನ್ನು ಮಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ನಿಮ್ಮ ಅಭಿನಂದನಾ ಪತ್ರ ಇಲ್ಲಿದೆ, ಸ್ವೀಕರಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಕವಿಗೋಷ್ಠಿ ಅಧ್ಯಕ್ಷರೇ, ಈಗಾಗಲೇ ನಮ್ಮ ಹಲಸು ಮಾವಿನ ಮೇಳದ ಹಲಸಿನ ಸಂತೆಯ ಆಮಂತ್ರಣ ಪತ್ರಿಕೆಯನ್ನು ನೋಡಿದ್ದೀರಿ. ಆದರೆ ಅದೇ ಆಮಂತ್ರಣ ಪತ್ರಿಕೆಯನ್ನು ನಾನು ನನ್ನ ಕವನದಲ್ಲಿ ಮಾಡಿಟ್ಟಿದ್ದೇನೆ. ಇದು ಆರಂಭಕ್ಕೆ ಹೇಳಬೇಕಿತ್ತು, 3 ದಿನಗಳನ್ನು ಸೇರಿಸಿ ಹೇಳಿದ್ದೇನೆ. ಅದನ್ನು ಆಮಂತ್ರಣ ಪತ್ರಿಕೆಯ ಜೊತೆಗೆ ಜೋಡಿಸಿಕೊಂಡ್ರೆ ಅದೇ ರೀತಿ ಇರುವಂತೆ ಇದೆ. ಹಲಸು ಮಾವು ಮೇಳ. ಹಸಿವಿದ್ದವರು ಹಲಸು ಸವಿಯಲು ಬನ್ನಿ, ಮನಸ್ಸಿದ್ದವರು ಮಾವು ತಿನ್ನಲು ಬನ್ನಿ, ಕಾಸಿದ್ದವರು ಹಲಸು ಖಾದ್ಯವ ಕೊಳ್ಳಲು ಬನ್ನಿ, ಕಾಸಿಲ್ಲದೆಯೇ ವಿಚಾರಗೋಷ್ಠಿಯ ಜ್ಞಾನ ತಿಳಿಯಲು ಬನ್ನಿ, ವಿವಿಧ ಭಾಷೆಯ ಅರಿಯಲು ಬಹುಭಾಷಾ ಕವಿಗೋಷ್ಠಿಗೆ ಬನ್ನಿ, ಕೃಷಿಕರ ಸಾಧನೆಯ ತಿಳಿಯಲು ಕೃಷಿ ಲೋಕಕ್ಕೆ ಬನ್ನಿ, ಮೊದಲ ದಿನದ ಉದ್ಘಾಟನೆಗೆಂದು ಬನ್ನಿ, ಸಂಜೆವರೆಗೂ ಇದ್ದು ತುಳು ಪದರಂಗಿತ ಕೇನಿ, ನಗುವಷ್ಟೇ ಮರೆತವರಿಗೆ ಇದೆ ಬಲೆ ತೆಲಿಪಾಲೆ, ಅಳುವವರಿಗೇನೂ ಕಮ್ಮಿ ಇಲ್ಲದಂತೆ ಇದೆ ಬಲೆ ಬುಲಿಪಾಲೆ, 2ನೇ ದಿನ ಮಾಹಿತಿ ತಿಳಿಯಲು ಹಣ್ಣು ಹಂಪಲು ಉತ್ಪನ್ನಗಳ ವಿಚಾರಗೋಷ್ಠಿ, ತುಳುಗಾನ ತುಳುಗೊಬ್ಬು ನಂತರ ನಡೆಯಲಿದೆ ಬಹುಭಾಷಾ ಕವಿಗೋಷ್ಠಿ, ಸಾಂಸ್ಕೃತಿಕ ರಂಗದಲ್ಲಿ ಯಕ್ಷಗಾನ ನೃತ್ಯ ವೈಭವ, ಮುಗಿದೊಡನೆ ಮನರಂಜಿಸಲು ನೃತ್ಯ ಗಾನ ಸಂಭ್ರಮ, 3ನೇ ದಿನ ಕೃಷಿ ಲೋಕದ ಸಾಂಸ್ಕೃತಿಕ ಅಂಗಣ, ಮಧ್ಯಾಹ್ನ ಊಟದ ನಂತರ ಸಮಾರೋಪ ನೃತ್ಯ ಸಿಂಚನ, ಸಂಜೆಗೆ ನಾಟಕ ತೆಲಿಪುವರ ಅತು ಬುಲಿಪುವರ, ಹಲಸು ಮಾವು ಮೇಳದಲ್ಲಿ ಸಿಕ್ಕ ಅನುಭವ ನಿಮಗೆಂದೇ ತುಳುಕೂಟ ಕೊಟ್ಟ ವರ, ಹಲಸು ಮಾವು ಮೇಳದಲ್ಲಿ ಸಿಕ್ಕ ಅನುಭವ ನಿಮಗೆಂದೇ ತುಳುಕೂಟ ಕೊಟ್ಟ ವರ. ಧನ್ಯವಾದ. ಹಲೋ. ಹಾಗೆ ಈಗಾಗಲೇ ಕವಿಗೋಷ್ಠಿಯಲ್ಲಿ ಭಾಗವಹಿಸಿದವರು ಕೂಡ ಪ್ರಶಸ್ತಿ ಪತ್ರವನ್ನು ನಮ್ಮ ಅಧ್ಯಕ್ಷರಿಂದ ಪಡೆದುಕೊಳ್ಬೇಕು. ದಯಾನಂದ ರೈ ಇಲ್ಲ, AS ಭಾವ ಪುತ್ತೂರು, ಜಯಶ್ರೀ ಶೆಣೈ ಬಂಟ್ವಾಳ, ಕುಶಾಲಾಕ್ಷಿ ಬಿ ಕುಲಾಲ್ ಕಣ್ವತೀರ್ಥ, ರೋಹಿಣಿ ಆಚಾರ್ಯ, ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು, ಮಮತಾ DK ಅನಿಲಕಟ್ಟೆ, MA ಮುಸ್ತಾಫಾ ಬೆಳ್ಳಾರೆ, ಹೇಮಲತಾ ಗಣೇಶ ಕಜೆಕದ್ದೆ ಸುಳ್ಯ, ಶ್ವೇತಾ D ಬಡಗಬೆಳ್ಳೂರು, ಗಿರೀಶ್ ಪೆರಿಯಡ್ಕ, ಪರಮೇಶ್ವರಿ ಪ್ರಸಾದ್,
ಜಯರಾಮ ಪಡ್ರೆ, ವಿಕೂಬ ಹೆಬ್ಬಾರ ಬೈಲು ಪುತ್ತೂರು, ಗೀತಾ ಕೊಂಕೋಡಿ, ಪ್ರಶಸ್ತಿ ಪತ್ರ ಈಗ ಇಲ್ಲಿ ನಾವು ಕೆಳಗೆ ಕೂಡ ನೀಡುವ ಅವಕಾಶ ಇದೆ. ದಯವಿಟ್ಟು ಅವಕಾಶ ಸಮಯದ ಅಭಾವ ಇರುವುದರಿಂದ ಪ್ರಶಸ್ತಿ ಪತ್ರವನ್ನು ಇಲ್ಲಿ ಕೂಡ ಕೊಡಬಹುದು. ಸರ್ ತುಳುಕೂಟ ಬಂಟ್ವಾಳ ಮುಕುಲ್ನ ಅಟ್ಟನಡೆ ನಡಪುನ ಚಿತ್ತನ ಬಹುಭಾಷಾ ಕವಿಗೋಷ್ಠಿಯನ್ನು ಬಾರಿ ಪೊರ್ಲುಡು ಮಾನಾಯನ ಚಿತ್ತನ ಶ್ರೀ ರವೀಂದ್ರ ಕುಕ್ಕಾಚೆ ಬೇರೆಗೆ ಬುಡು ಉಡಲ್ದ ಸೊಲ್ಮೆಲೆನು ಸಂದಾಯಿತ ಮಲ್ತೊಂದು ಬಹುಭಾಷಾ ಕವಿಗೋಷ್ಠಿ ಪೊರ್ಲಾಲೇಸಿಡು ಮುಪ್ಪ ಕವಿನಕಲು ಪಾಲು ಪಡೆದು ತನ್ನ ಕವಿತೆದ ಚಾತುರ್ಪುನು ತೋಚಾಯಿನ ಚಿತ್ತನ ಮಾತ ಕವಿ ಮನಸ್ಸದ ಅಕ್ಕನಕ್ಲೆಗೆ ಅಣ್ಣನಕ್ಲೆಗೆ ಬುಡು ಉಡಲ್ದ ಸೊಲ್ಮೆಲೆನು ತುಳುಕೂಟ ಬಂಟ್ವಾಳದ ಮೇಡ್ದು ಸಂದಾಯಿತ ಮಲ್ತೊಂದುಲ್ಲ ಉದಿಪನಡು ಪಾಲ್ಪಡೆಯನ್ನ ಚಿತ್ತನ ಎಂಗಲ ಮಾತ ಪಿನ್ನೆರೆಗೆ ಸೊಲ್ಮೆಲೆನು ಸಂದಾಯಿತ ಮಲ್ತೊಂದು ಇತ್ತೆ ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು ಬೊಕ್ಕ ಕೂಟದ ಕ್ಲೆ ಸಂಯೋಜನೆ ಮಲ್ತಿನ ಚಿತ್ತನ ನೃತ್ಯ ಕಾರ್ಯಕ್ರಮ ನಡಪೆರೊಂಡು ಅವೆಡ್ದು ಬೊಕ್ಕ ಶ್ರೀ ದಿವಾಕರ್ ದಾಸ್ ಕಾವಳ್ಕಟ್ಟೆ ಬೊಕ್ಕ ಕೂಟದ ಕ್ಲೆಡ್ದು ಸಾಂಸ್ಕೃತಿಕ ರಂಗ ಯಕ್ಷಗಾನ ನೃತ್ಯ ವೈಭವ ಅಚನೆ ಅವೆಡ್ದು ಬೊಕ್ಕ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೀವ್ ವಿನೋದ್ ರಾಜ್ ಮೇರ್ನ ಸಾರಥ್ಯದ ನಿರ್ದೇಶನದ ತಂಡೊಡ್ದು ನೃತ್ಯ ಗಾನ ಸಂಭ್ರಮ ನಡಪೆರವುಂಡು ದಯಮಲ್ತದ ಐನಾತು ಬೇಗ ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು ಒಕ್ಕ ಕೂಟದಗ್ಲಿಗೆ ಚಾವಡಿನ ಬುರ್ದುಕೊರಡು ಇದು ಪುರ್ತು ಈ ಕವಿಗೋಷ್ಠಿಡು ಪಾಲ್ಪಡೆಯನ ಚಿತ್ತನ ಮಾತ ಕವಿ ಮನಸ್ಸದ ಕವಿ ಶ್ರೇಷ್ಠರಿಗೆ ಈ ಪುರ್ತುಡು ಬುಡು ಉಡಲ್ದ ಸೊಲ್ಮೆಲೆನು ಸಂದಾಯಿತ ಮಲ್ತೊಂದುಲ್ಲ ಮೂಡಾಯಿ ಪಡ್ಡಾಯಿ ತೆಂಕಾಯಿ ಬಡಕಾಯ್ದ ಮೇಡ್ದು ಬೈದನ ಚಿತ್ತನ ಮಾತ ಕವಿ ಮಣಿನಕಲು ಇನಿ ಕವಿಗೋಷ್ಠಿಯನ್ನು ಬಾರಿ ಪೊರ್ಲು ಮಲ್ತು ಕೊಡ್ತಾರೆ ಎಡ್ಡೆ ಮಲ್ತು ಕೊಡ್ತಾರೆ ನಿಕ್ಲಿಗೆ ತುಳುಕೂಟ ಬಂಟ್ವಾಳದ ಮೇಡ್ದಲ ಬುಡು ಉಡಲ್ದ ಸೊಲ್ಮೆಲೆನು ಸಂದಾಯಿತ ಮಲ್ತೊಂದುಲ್ಲ ತುಳುಕೂಟ ಬಂಟ್ವಾಳ ಮುಕಲ್ನ ಅಟ್ಟಣೆದ ಕೋಡೆ ಇನಿ ಎಲ್ಲೆ ನಡಪುನ ಚಿತ್ತನ ತುಳುವೆರ್ನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ ಬಾರಿ ಪೊರ್ಲುಡು ನಡತೊಂದಿಪ್ಪುನ ಚಿತ್ತನ ಈ ಲೇಸಡ್ ಮಾತ ಕಲೆ ಸಾಹಿತ್ಯ ಸಾಂಸ್ಕೃತಿಕ ಕಬಿಕುಲು ಅಂಚನೆ ಉದ್ಯಮಿನ ಕುಲು ಸಮಾಜ ಸೇವಕೇರ್ನ ಕುಲು ತುಳುವಿಕು ಬೋಡಾದ ಪುಣೆಪುನ ಚಿತ್ತನ ಬೆನ್ಪುನ ಚಿತ್ತನ ಪುರಂಬಾಟ ಮಲ್ಪುನ ಚಿತ್ತಿನ ಧೀರೇರ್ನ ಕುಲು ಈ ಲೇಸಡ್ ಪಾಲ್ಪಡೆ ಒಂದುಲ್ಲೇರು ನಿಕ್ಲೇನ್ ಮಾತೆರೆಲ್ಲ ಎತ್ಕೊಂಡುಂಡು ತುಳುವೆರ್ನ ತುಳುನಾಡ ಸಂತೆ ಇತ್ತೆ ಚಾವಡಿಡು ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು ಬೊಕ್ಕ ಕೂಟದಗಲು ದಯಮಲ್ತದ ಐನಾತು ಬೇಗ ತಯಾರಾವುಡು ಐನಾತು ಬೇಗ ನಡಪೆರೆ ಉಂಡು ದಯಮಲ್ತದ ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು ಬೊಕ್ಕ ಕೂಟದಕಲು ತಯಾರಾವಡು ನಿಕಲ್ನ ಒಟ್ಟಿಗೆನೆ ಯಕ್ಷಗಾನ ನೃತ್ಯ ವೈಭವಲ ಈ ಚಾವಡಿಡು ನಡಪೆರ ಉಂಡು ಅವೆಡ್ದು ಬೊಕ್ಕ ಆಯ್ನಾತು ಬೇಗ ಈ ಸಾಂಸ್ಕೃತಿಕ ರಂಗನ ನಮ್ಮ ತೂವೊಂದು ಅವೆಡ್ದು ಬೊಕ್ಕ ನಡಪನ ಚಿತ್ತಿನ ಜೋಕುಲು ಹಿಡಿದು ಮಲ್ಲಕ್ಲೆಡೆ ಮುಟ್ಟ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೀವ್ ವಿನೋದ್ ರಾಜ್ ಬೆರ್ನ ಸಾರಥ್ಯ ಬೊಕ್ಕ ನಿರ್ದೇಶನಡು ನಡಪುನ ಚಿತ್ತಿನ ನೃತ್ಯ ಗಾನ ಸಂಭ್ರಮ ಇದಕ್ಕೆ ನಮ್ಮ ತಯಾರಾವಡು ಚಾವಡಿನ ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು ಬೊಕ್ಕ ಕೂಟದಕ್ಲೆಗೆ ಬುರ್ದು ಕೊರೊಂದುಲ್ಲ ಐತ ಒಟ್ಟಿಗೆ ಶ್ರೀ ದಿವಾಕರ್ ದಾಸ್ ಕಾವಳ್ಕಟ್ಟೆ ಬೊಕ್ಕ ಅರ್ನ ಕೂಟದಕಲು
ಯಕ್ಷಗಾನ ನೃತ್ಯ ವೈಭವನ ಐತ ಒಟ್ಟಿಗೆನೆ ಸೇರ ಒಂದು ನಡಪಾದ ಕೊರಿಯರೆ ಒಲ್ಲೆರು ಚಾವಡಿ ತೆ ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು ಬೊಕ್ಕ ಕೂಟದ ಕಲಿಗೆ ತುಳುಕೂಟ ಬಂಟ್ವಾಳ ಆಟನಡು ತುಳುವೆರ್ನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯ್ದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ ಇತ್ತೆ ತಾನೇ ಬಹುಭಾಷಾ ಕವಿಗೋಷ್ಠಿ ನಡತನಂಚಿನ ವೇದಿಕೆಡೆ ಇತ್ತೆ ಡಾಕ್ಟರ್ ವಾಣಿಶ್ರೀ ಸಾರಥ್ಯದ ಗಡಿನಾಡ ಕನ್ನಡ ಸಾಹಿತ್ಯ ಸಾಂಸ್ಕೃತಿಕ ಸಂಸ್ಥೆ ಕಾಸರಗೋಡು ಮೊಗಲ್ನ ಸಾಹಿತ್ಯ ಗಾನ ನಿತ್ಯ ವೈಭವ ಕಾರ್ಯಕ್ರಮ ಆರಂಭವಾದುಂಡು ಈ ಸಂಸ್ಥೆದ ಒಂಜೆಲ್ಲಿ ಪರಿಚಯ ಅಂತಂದಲ್ಲ ಅದೊಟ್ಟಿಗೆ ಗಡಿನಾಡ ಕನ್ನಡ ಸಾಹಿತ್ಯ ಸಾಂಸ್ಕೃತಿಕ ಸಂಘ ಕಾಸರಗೋಡು ಸಂಸ್ಥೆ 2022 ಪಗ್ಗು ತಿಂಗಳು ಪ್ರಾರಂಭ ಆದ ಸುಮಾರು ಈತನೇಟ 113 ವೇದಿಕೆಡೆ ಸಾಹಿತ್ಯ ಗಾನ ನಿತ್ಯ ವೈಭವ ಪಂಪಿನ ಪುದರ್ಡು ವಿವಿಧ ವೈವಿಧ್ಯಮಯ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಟ್ಟಿಗೆ ಕೊರಂದು ದುಂಬು ಪೋಂದುಂಡು ಬಾರಿ ಕುಶಿತ ಸಂಸ್ಥೆ ಈ ಎಲೆಮರೆತ ಕಾಯಿದ ಲೆಕ್ಕ ಇಪ್ಪುನಂಚಿನ ಚಾತುರ್ಪದ ಕಲಾವಿದರಿನ ತಂಡ ಕಟ್ಟೊಂದು ರಾಜ್ಯ ಮಟ್ಟದ ರಾಷ್ಟ್ರ ಮಟ್ಟಡು ಅಂತಾರಾಷ್ಟ್ರೀಯ ಮಟ್ಟಡು ಬೇತೆ ಬೇತೆ ತರಹದ ಕಲಾ ರಂಗನ ಕೊರ್ದು ಕಲಾವಿದರಿಗೆ ಅವಕಾಶ ಕೊರೊಂದು ಬೇದುಂಡು ದೂರದ ಕಾಸರಗೋಡು ಬರಿಡಿದು ಗೋಕರ್ಣದ ಕಡಲ ಬರಿಮಟ್ಟ ತನ್ನ ಚಾತುರ್ಪುನ ತೋಜಾದ 350 ಜಾಸ್ತಿ ಕಲಾವಿದರು ಕಲಾ ಮಾಣಿಕ್ಯರನ್ನ ಸಂಸ್ಥೆದ ಒಟ್ಟಿಗೆ ಕೈ ಜೋಡಿಸಾದು ಪಂಪಿನ ಒಪ್ಪೆರ್ಮೆ ಸಂಸ್ಥೆದ 10 ಕಾರ್ಯಕ್ರಮಟು ಪಾಲು ಪಡೆಯುವ ಕಲಾವಿದರ ಸಂಸ್ಥೆಗೆ ಕಲಾ ಚೈತನ್ಯ ಗೌರವ ಪ್ರಶಸ್ತಿನ ಕೊರದು ಬೈದಂಡು ಈತನೆಟ 20 ಜನದ ಜಾಸ್ತಿ ಈ ಮಾಣಿಕ್ಯಲೆಗೆ ಈ ಪ್ರಶಸ್ತಿನ ಕೊಡ್ತೀರಿ ಪ್ರತಿ ಕಾರ್ಯಕ್ರಮದ ಮುಗಿತಲದ ಪೊತ್ತಡು ಗೌರವಣೆ ತೆರಡ ಗೌರವ ಸ್ಮರಣೆಗೆ ಕೊರದು ಆಕುಲಿಗೆ ಗೌರವ ಸಂದಾಯಿತ ಕೊರೊಂದು ಬೈದಂಡು ಈತ ಮಾತ ಕಾರ್ಯಕ್ರಮದ ಅಟ್ಟಣೆಗೆ ಒವ್ವೆ ರೀತಿ ಧನ ಸಹಾಯನುಳ್ಳ ದಾನಿಲಡದು ತೊಂದೆ ಈ ಸಂಸ್ಥೆನೇ ಕಲಾವಿದರನ್ನ ಕಲಾ ಪೋಷಣೆ ಮಲ್ತೊಂದು ಕಲಾವಿದರಿಗೆ ಬೆರಿತಾಂಗ್ ಕೊರದು ಬೈದಂಡು ಪಂಪಿನ ಪಾತ್ರಲ್ಲ ಸತ್ಯ ಒಟ್ಟಿಗೆ ಕಲಾ ಸೇವೆನೇ ಪರಮ ಧರ್ಮ ಪಂಪಿನ ರೀತಿದು ದುಂಬದ ಪದ್ಯದಿ ಒಂದು ಬಂದುಲೆ ಅವೆತ್ತ ಒಟ್ಟಿಗೆ ಬೇತೆ ಬೇತೆ ಸಂಘ ಸಂಸ್ಥೆನ ಕಲಾವಿದರನ ಪೋಷಕರ ಸಕಾಯಲ ಉಂಡು ಭರತನಾಟ್ಯ ವಿವಿಧ ನೃತ್ಯ ಯೋಗ ನೃತ್ಯ ಜಾನಪದ ನೃತ್ಯ ವಿವಿಧ ಭಾಷೆಡು ಶಾಸ್ತ್ರೀಯ ನೃತ್ಯ ಯಕ್ಷನಾಟ್ಯ ಮೋಹಿನಿಯಾಟ್ಟಂ ಮಲಯಾಳಂ ಕೂಚಿಪುಡಿ ಗಾನ ಸಂಗೀತ ಕಾರ್ಯಕ್ರಮಗಳಿನ ಒಟ್ಟು ಪಡಂದು ಈ ಸಂಸ್ಥೆ ದುಮ್ಮು ಪದ್ಯದಿ ಒಂದು ಇತ್ತೆ ನಮ್ಮ ಕಲಾವಿದರ ನಂಚಿನ ಸಾಹಿತ್ಯ ಗಾನ ನೃತ್ಯ ವೈಭವದ ಈ ಒಂಜಿ ಸಂಸ್ಥೆ ಇತ್ತೆ ಕಾರ್ಯಕ್ರಮನ ವಿದ್ಯುಕ್ತದ ಡಾಕ್ಟರ್ ವಾಣಿಶ್ರೀ ಬೆರ್ನ ಸಾರಥ್ಯಡ್ ಕಾರ್ಯಕ್ರಮನ ಪ್ರಾರಂಭ ಕಾರ್ಯಕ್ರಮದ ವೇದಿಕೆ ಡಾಕ್ಟರ್ ವಾಣಿಶ್ರೀ ಬೆರೆ ಓಂ ಶ್ರೀ ಮಹಾಗಣಪತಯೇ ನಮಃ. ಓಂ ನಮಾಮಿ ಧನ್ವಂತರಿ. ಆರೋಗ್ಯದ ಅಧಿದೇವತೆ ಶ್ರೀ ಧನ್ವಂತರಿ ದೇವರಿಗೆ ಸಾಷ್ಟಾಂಗ ಪ್ರಣಾಮಗಳು. ತುಳು ಒಕ್ಕೂಟ ಬಂಟ್ವಾಳ ಇವರು ನಡೆಸುತ್ತಿರುವ ಹಲಸು ಮೇಳದ ಶುಭಾಶಯಗಳು. ಇಂದು ಈ ಭವ್ಯ ವೇದಿಕೆಯಲ್ಲಿ ನಮ್ಮ ಗಡಿನಾಡ ಕನ್ನಡ ಸಾಹಿತ್ಯ ಸಾಂಸ್ಕೃತಿಕ ಸಂಘ ರಿಜಿಸ್ಟರ್ಡ್ ಕಾಸರಗೋಡು ವತಿಯಿಂದ ವೈವಿಧ್ಯಮಯ ನಿತ್ಯ ನೂತನ ಅತ್ಯಾಕರ್ಷಕ ಸಾಹಿತ್ಯ ಗಾನ ನೃತ್ಯ ವೈಭವ ಈಗ ಈ ಭವ್ಯ ವೇದಿಕೆಯಲ್ಲಿ ಕಾರ್ಯಕ್ರಮಕ್ಕೆ ಎಲ್ಲ ಕಲಾ ರಸಿಕರಿಗೆ ಹಾರ್ದಿಕ ಪ್ರೀತಿಯ ಸುಸ್ವಾಗತ. ಕಾರ್ಯಕ್ರಮವನ್ನು ಎಲ್ಲ ಕಡೆ ತಲುಪಿಸುವ V4 ಚಾನೆಲ್ನವರಿಗೂ ಹಾರ್ದಿಕ ಸ್ವಾಗತ. ವೇದಿಕೆ ಒದಗಿಸಿಕೊಟ್ಟ
ಒಕ್ಕೂಟ ಬಂಟ್ವಾಳ ಇವರಿಗೂ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತೇನೆ. ನನ್ನ ಕನ್ನಡ ಗುರುಗಳಾದ ಜಯಾನಂದ ಪೆರಾಜೆ ಅವರಿಗೂ ಧನ್ಯವಾದಗಳು. ಸಾಹಿತ್ಯ ಗಾನ ನೃತ್ಯ ವೈಭವ ಕಾರ್ಯಕ್ರಮದಲ್ಲಿ ಮೊದಲಿಗೆ ನೃತ್ಯ ವೈಭವ ಲಿಖಿತ ಹಾಗೂ ಗ್ರೀಷ್ಮ ಇವರಿಂದ ಕನ್ನಡದ ಹಾಡಿಗೆ ನೃತ್ಯ. ಇವರು ಶಿವಮಣಿ ಕಲಾ ಸಂಘದ ಕಲಾವಿದರು. ಶಿವಮಣಿ ಕಲಾ ಸಂಘದವರು ನಮ್ಮ ಗಡಿನಾಡ ಕನ್ನಡ ಸಂಸ್ಥೆಯ ಜೊತೆಗೆ ಕೈ ಜೋಡಿಸಿ ತಾಯಿ ಭುವನೇಶ್ವರಿಯ ಸೇವೆಗೆ ಸಹಕರಿಸುತ್ತಿದ್ದಾರೆ. ಧನ್ಯವಾದಗಳು. ಸ್ವಾಗತ ದಕ್ಷ ಲಿಖಿತ.
ಧನ್ಯವಾದಗಳು. ನಮ್ಮ ಸಂಸ್ಥೆಯ ಉದ್ದೇಶ ಕಾಸರಗೋಡಿನಲ್ಲಿ ಕನ್ನಡ ಹಾಗೂ ತುಳು ಭಾಷೆಯ ಪೋಷಣೆ ಹಾಗೂ ಸಂರಕ್ಷಣೆ, ಯುವ ಪ್ರತಿಭೆಗಳನ್ನು ಗುರುತಿಸಿ ವೇದಿಕೆ ಅವಕಾಶ ಒದಗಿಸಿಕೊಟ್ಟು ಅವರನ್ನು ಗೌರವಿಸುವುದು, ನಶಿಸಿ ಹೋಗುತ್ತಿರುವ ಕಲೆಗಳನ್ನು ಪುನರುಜ್ಜೀವನಗೊಳಿಸಿ ಮುಂದಿನ ಪೀಳಿಗೆಗೆ ಹಸ್ತಾಂತರಿಸುವುದು, ಕಲೆ ಹಾಗೂ ಭಾಷೆಯ ಪ್ರಚಾರ ಹಾಗೂ ಸಂರಕ್ಷಣೆ. ನಮ್ಮ ಸಂಸ್ಥೆಯ ಪ್ರತಿಭಾನ್ವಿತ ಕಲಾಮಾಣಿಕ್ಯ ಸುಧೀಶ್ ಕಟೀಲು ಅವರಿಂದ ಈಗ ಸುಂದರ ಜನಪದ ಗೀತೆಗೆ ಅದ್ಭುತ ಮಧುರವಾದ ನೃತ್ಯ. ಚಂದ್ರಮ ಚೆಂಡಾಡಿದ ಬನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ ನಿಂಬಿಯ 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 ಬನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ ಇರುವೋಳೆ ಓಲ್ಗಾದ ಸತ್ತಿಗೆ ಒದಗೋಳೆ ಒದಗೋಳೆ ಓಲ್ಗಾದ ಸತ್ತಿಗೆ ಒದಗೋಳೆ ಸರಸ್ವತಿಯೇ ನಮ್ಮ ನಾಲಿಗೆ ತೊಡರ ನೀ ಗವ್ವ ನಿಂಬಿಯ ನಿಂಬಿಯ ಬನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ ನಿಂಬಿಯ ಬನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ ಚಂದ್ರಮ ಚೆಂಡಾಡಿದ ನಿಂಬಿಯ ಬನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ ನಿಂಬಿಯ ಬನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ ನಿಂಬಿಯ ನಿಂಬಿಯ ಬನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ
ಧನ್ಯವಾದಗಳು. ದೂರದ ಬೆಂಗಳೂರಿಗೆ ತೆರಳಲೇಬೇಕಾದ ಕಾರಣದಿಂದ ಈಗ ನಮ್ಮ ಸಂಸ್ಥೆಯ ಎಲ್ಲ ಕಲಾವಿದರಿಗೆ ನಮ್ಮ ಸಂಸ್ಥೆಯ ವತಿಯಿಂದ ಗೌರವ ಸ್ಮರಣಿಕೆ ನೀಡಿ ಪುರಸ್ಕರಿಸಲಾಗುವುದು. ಎಲ್ಲ ಕಲಾವಿದರು ವೇದಿಕೆಯ ಮೇಲೆ ಬರಬೇಕಾಗಿ ವಿನಂತಿಸಿಕೊಳ್ಳುತ್ತೇನೆ. ಜಯಾನಂದ ಪೆರಾಜೆ ಸರ್, ಡಾಕ್ಟರ್ ಸುರೇಶ್ ನೆಗಳಗುಳಿ, ನಮ್ಮ ಸಂಸ್ಥೆಯ ಗೌರವ ಸಲಹೆಗಾರರಾದ ದೀಪಕ್ ಪೆರ್ಮುದೆ ಇವರೆಲ್ಲ ವೇದಿಕೆಯ ಮೇಲೆ ಬರಬೇಕಾಗಿ ವಿನಂತಿಸಿಕೊಳ್ಳುತ್ತೇನೆ. ತುಳು ಒಕ್ಕೂಟದ ಅಧ್ಯಕ್ಷರಾದ ವೇದಿಕೆಯ ಮೇಲೆ ಬರಬೇಕು. ತುಳು ಸಾಹಿತ್ಯ ವಾ ಒಂಜಿ ಪೊರ್ಲು ತುಳುವನಾಡು ಜನಪದ ಸಾಹಿತ್ಯನು ಮೆರೆಪಾಯಿ ಬೀಡು ಜೈನರಾಳಿನ ಸಿರಿ ಸಂಪತ್ತುದ ಬೂಡು ಬಜ್ಜೈ ತಾರಾಯಿ ಬಂಜರ ದಿಂಜಾಯಿನ ಬೂಡು ದೈವ ದೇವೇರನ ನಂಬುದು ಬದುಕಿನ ಜನಕುಳೆ ಉಪ್ಪುನ ನಮ್ಮ ನಾಡು ಎಂಕ್ಲೆನ ಮೋಕೆದ ತುಳುನಾಡು. ಜೈ ತುಳುವಪ್ಪೆ, ಜೈ ತಾಯಿ ಭುವನೇಶ್ವರಿ. ಈಗ ಸ್ಮರಣಿಕೆ ಕೊಡುವ ಕಾರ್ಯಕ್ರಮ. ಮೊದಲಿಗೆ ಪ್ರಥಮೆ ಅವರಿಗೆ ದೀಪಕ್ ಮೆರ್ಮುದೆ ಸರ್. ನೆಲ್ಯಾಡಿಯ ಬಹುವಿಧ ಮುಖ್ಯ ಪ್ರತಿಭೆ, ಶುಭಾಶಯಗಳು. ಲೇಖನ್ ಗೌಡ, ಶಿವಮಣಿ ಕಲಾ ತಂಡದ ಕಲಾವಿದ. ಮಧುಲತಾ, ಕಾಸರಗೋಡಿನ ನಮ್ಮ ಸಂಸ್ಥೆಯ ಗಾನಕೋಗಿಲೆ. ನೃತ್ಯ ಕಲಾವಿದೆಯೂ ಹೌದು. ಗ್ರೀಷ್ಮ, ಪುತ್ತೂರು, ಬಹುವಿಧ ನೃತ್ಯ ಪ್ರತಿಭೆ. ಶುಭಾಶಯಗಳು. ಸುದೀಶ್ನ ಕಟೀಲು ಈಗ ತಾನೇ ಜನಪದ ನೃತ್ಯ ಮಾಡಿ ನಮ್ಮನ್ನೆಲ್ಲ ರಂಜಿಸಿದ್ದಾರೆ. ನಂದನ್, ಪುಟಾಣಿ ಕಲಾಮಾಣಿಕ್ಯ ಸಂಸ್ಥೆಯ ಶಿವಮಣಿ ಕಲಾ ತಂಡದ ಕಲಾವಿದ. ಗಿರೀಶ್ ಪೆರಿಯಡ್ಕ, ಇಂದು ಇವರಿಗೆ ನಮ್ಮ ಸಂಸ್ಥೆಯ ವತಿಯಿಂದ ಪ್ರಥಮ ವೇದಿಕೆ. ಗಿರೀಶ್ ಪೆರಿಯಡ್ಕ, ಇಂದು ನಮ್ಮ ಸಂಸ್ಥೆಗೆ 5 ಜನ ಹೊಸ ಕಲಾವಿದರ ಸೇರ್ಪಡೆಯಾಗಿದೆ. ಲಿಖಿತಾ ಭಂಡಾರಿ, ಇಂದು ನಮ್ಮ ಸಂಸ್ಥೆಯ ಇದು 2ನೇ ಕಾರ್ಯಕ್ರಮ. ಕಳೆದ ವರ್ಷ ಬಿಸಿ ರೋಡಿನಲ್ಲಿ ನಡೆದ ಹಲಸು ಮೇಳದಲ್ಲಿ ನಮ್ಮ ಸಂಸ್ಥೆ ಸಾಹಿತ್ಯಗಾನ ನೃತ್ಯ ವೈಭವ ಕಾರ್ಯಕ್ರಮವನ್ನು ನಡೆಸಿಕೊಟ್ಟಿತ್ತು. ತೀರ್ಥನ್ ಬತ್ತಿಯಂಚಿನ ಪಿಂಡಿರು ಮತ ಕೈತಾಟಿ ಕೊದ್ದು ಜೋಕ್ಲೆಗೆ ಪೊರ್ಲು ದಾಕ್ಲೆಗೆ ಸೊಲ್ಮೆನ ಸಂದರ್ಶ ಪಡು ಕಿನ್ನೆ ಕಿನ್ನೆ ಪ್ರತಿಭೆಲು ದುಂಬುಗೋ ನನ್ನಾತ ನಿಖಿಲ್ನ ವೇದಿಕೆ. ಯುವ ಕಲಾವಿದೆ, ಮಹಿಳಾ ಕಲಾ ರತ್ನ ಜಯ ಗಣೇಶ್. ಇವರು ನನ್ನ ಕ್ಲಾಸ್ಮೇಟ್, ಕಲ್ಲಡ್ಕ ಶಾಲೆಯಲ್ಲಿ ನಾನು ಕಲಿಯುತ್ತಿದ್ದಾಗ ಹೈಸ್ಕೂಲ್ ಕ್ಲಾಸ್ಮೇಟ್. ನಮ್ಮ ಜಯಾನಂದ ಪೆರಾಜೆ ಸರ್ ಇವರ ಶಿಷ್ಯ. ಸಂಗೀತ ಕಲಾವಿದರು ಹೌದು, ಯಕ್ಷ ನೃತ್ಯ ಕಲಾವಿದರು ಹೌದು. ದಕ್ಷ, ಇಂದು ಇವರಿಗೆ ಪ್ರಥಮ ವೇದಿಕೆ, ನಮ್ಮ ಸಂಸ್ಥೆಯ ಪ್ರಥಮ ವೇದಿಕೆ. ಬಿಬಾ, ನಮ್ಮ ಸಂಸ್ಥೆಯ ಪ್ರಥಮ ವೇದಿಕೆ ಇಂದು. ಶುಭಾಶಯಗಳು. ಈಗ ಒಂದು ಸಮೂಹ ಭಾವಚಿತ್ರ. ಸಮಯದ ಅಭಾವವಿರುವುದರಿಂದ ಕಾರ್ಯಕ್ರಮವನ್ನು ಬೇಗ ಮುಗಿಸಬೇಕಾಗಿದೆ. ಎಲ್ಲರೂ ಸಹಕರಿಸಬೇಕಾಗಿ ವಿನಂತಿ. ಹಲೋ
ಸಮಯದ ಅಭಾವ ಇತ್ತು ನಡೆದವರ ಈ ನೃತ್ಯ ರೂಪಕದ ಮಧ್ಯೊಡಿ ಯಕ್ಷಗಾನ ನೃತ್ಯ ರೂಪಕ ನಡತೊಂದುಂಡು ಇತ್ತೆ ಪ್ರಥಮವಾದ ಯಕ್ಷಗಾನ ನೃತ್ಯ ರೂಪಕ ಗಣಪತಿ ಸ್ತುತಿನೊಟ್ಟಿಗೂ ಪ್ರಾರಂಭ ಆಪುಂಡು ಕುಮಾರಿ ಸಹನಾ ಶೆಟ್ಟಿ ಬೊಕ್ಕ ನಿಧಿಶಾ ಶೆಟ್ಟಿ ಮೊಕ್ಲಿಡ್ದು ಯಕ್ಷಗಾನ ನೃತ್ಯ ರೂಪಕ ಗಣಪತಿ ಸ್ತುತಿ ಪ್ರಪ್ರಥಮವಾದ ಇತ್ತೆ ಯಕ್ಷಗಾನ ನೃತ್ಯ ರೂಪಕ ವೀಣಾ ಕಾಸರಗೋಡು ಮೊಕ್ಲಿನ ತಂಡದಕ್ಲಿಡ್ದು ಬೊಕ್ಕ ಡ್ಯಾನ್ಸ್ ಕಾರ್ಯಕ್ರಮ ಆ ಒಂದು ಉಪ್ಪುಂಡು ಯಕ್ಷಗಾನ ನೃತ್ಯ ರೂಪಕ ಸಹನಾ ಶೆಟ್ಟಿ ಬೊಕ್ಕ ನಿಧಿಶಾ ಶೆಟ್ಟಿ ಮೊಕ್ಲಿಡ್ದು ಗಣಪತಿ ಸ್ತುತಿ ಪ್ರಪ್ರಥಮವಾದ ಗಡಿನಾಡ ಕನ್ನಡ ಸಾಹಿತ್ಯ ಸಾಂಸ್ಕೃತಿಕ ಸಂಸ್ಥೆಯ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಮುಂದುವರಿಯುವುದು. ಈಗ ಯಕ್ಷಗಾನ ನೃತ್ಯ, ಅದಾದ ನಂತರ ಪುನಃ ನಮ್ಮ ಸಂಸ್ಥೆಯ ಕಲಾವಿದರಿಂದ ವೈವಿಧ್ಯಮಯ ನೃತ್ಯ ಪ್ರದರ್ಶನ. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಶರಣು ಪಾರ್ವತಿ ನಂದನ ಹರನ ತನಯ ಶಕ್ತಿ ಧರನ ಸಹೋದರ, ಹರನ ತನಯ ಶಕ್ತಿ ಧರನ ಸಹೋದರ, ದುರಿತ ನಾಶನ ಶುಭ ಚರಿತ ವಿನಾಯಕ. ಶರಣು ಪಾರ್ವತಿ ನಂದನ ನಿರ್ಮಲ ಗುಣ ಶರಧಿ ಮೂಷಿಕ ಚಂದನ, ನಿರ್ಮಲ ಗುಣ ಶರಧಿ ಮೂಷಿಕ ಚಂದನ. ತಾನಿ ತಂದಾನ ತಂದನಾನ, ತಾನಿ ತಂದಾನ ತಂದನ. ತಾನಿ ತಂದಾನ ತಂದನಾನ, ತಾನಿ ತಂದಾನ ತಂದನಾನ, ತಾನಿ ತಂದಾನ ತಂದನಾನ, ತಾನಿ ತಂದಾನ ತಂದನಾನ.
ಯಕ್ಷಗಾನಂ ವಿಶ್ವಗಾನಂ. ಯಕ್ಷಗಾನ ಆರಾಧನಾ ಕಲೆಯೂ ಹೌದು, ಜನಪದ ಕಲೆಯೂ ಹೌದು. ಅದ್ಭುತ ನೃತ್ಯ ಪ್ರದರ್ಶನ ನೀಡಿದ ಕಲಾವಿದರಿಗೆ ಧನ್ಯವಾದಗಳು. ಪುಟಿದು ಚಿಮ್ಮುತ್ತಿದೆ ಅಂತರ್ಶಕ್ತಿಯು ಹೃದಯದೊಳಗಿನಿಂದ, ಸೆಟೆದು ನಿಲ್ಲುತ್ತಿದೆ ಸ್ವಾಭಿಮಾನವು ತಾಯ ಕರುಣೆಯಿಂದ. ಜೈ ತಾಯಿ ಭುವನೇಶ್ವರಿ. ನಮ್ಮ ಸಂಸ್ಥೆಯ ಗ್ರೀಷ್ಮ ಇವರಿಂದ ಈಗ ಸುಂದರ ಹಾಡಿಗೆ ಮನಮೋಹಕ ನೃತ್ಯ. ಗರಜ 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 ಆಜ ಮೇಘ ಘನನ ಘನನ ಛಾಯೋರಿ ಧಮಕ ದಮಕ ಚಮಕೆ ಬಿಜುರಿ ಕಹತ ಹೆರಿ ತು ರಾಜ ಆಯೋರಿ. ಗರಜ ಗರಜ ಆಜ ಮೇಘ ಘನನ ಘನನ ಛಾಯೋರಿ ಧಮಕ ದಮಕ ಚಮಕೆ ಬಿಜುರಿ ಕಹತ ಹೆರಿ ತು ರಾಜ ಆಯೋ कहत है रि तू राजा आयो कहत है रि तू राजा आयो री. निसारे मम मने मम निसारे सा निसारे मम मने मम निसारे इसरुत के संग रंगी हरित रंग में धरा. इसरुत के संग रंगी हरित रंग में धरा. सब विहंग इस रुत में आज तू भी अंग अंग रंगले तार की झनकार छेड़ संग में मृदंगले घुमण घुमण काली घटा. घुमण घुमण काली घटा रौद्र रूप धर के धरती का रोम रोम धड़के धड़के झन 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 बरसे. गरज गरज आज मेघ घनन घनन छायोरी धमक दमक चमके बिजुरी कहत है रि तू राज आयोरी. गरज गरज आज मेघ घनन घनन छायोरी धमक दमक चमके बिजुरी कहत है रि तू राजा आयोरी. ಶಿವಮಣಿ ಕಲಾ ತಂಡದ ಗ್ರೀಷ್ಮ ಇವರಿಗೆ ಧನ್ಯವಾದಗಳು. ನಮ್ಮ ಸಂಸ್ಥೆಯ ಜೊತೆಗೆ ತಾಯಿ ಭುವನೇಶ್ವರಿಯ ಸೇವೆಗೆ ಹಲವಾರು ನೃತ್ಯ ಸಂಘದವರು ಕೈ ಜೋಡಿಸಿದ್ದಾರೆ. ಸಂಗಮ್ ಬ್ರದರ್ ಪುತ್ತೂರು ಅವರು ಕೈ ಜೋಡಿಸಿದ್ದಾರೆ. ಈಗ ಭಾಗವಹಿಸಿದವರು ಶಿವಮಣಿ ಕಲಾ ತಂಡದವರು. ಜೊತೆಗೆ ನಮ್ಮ ಗಡಿನಾಡ ಕನ್ನಡ ಸಂಘದವರು ಈ ದಿನ ನೃತ್ಯ ಪ್ರದರ್ಶನ ನೀಡಲಿದ್ದಾರೆ. ಮುಂದಿನ ನೃತ್ಯ ಸಂಭ್ರಮ ಶಿವನ ಕುರಿತಾದ ಹಾಡಿಗೆ. ತ್ರಿದಳಂ ತ್ರಿಗುಣಾಕಾರಂ ತ್ರಿನೇತ್ರಂ ಚ ತ್ರಿಯಾಯುಧಂ ತ್ರಿಜನ್ಮ ಪಾಪ ಸಂಹಾರಂ ಏಕಬಿಲ್ವಂ ಶಿವಾರ್ಪಣಂ. ಜಪವು ಎನಗೆ ಗೊತ್ತಿಲ್ಲ, ತಪವು ಎನಗೆ ಬರುವುದೇ ಇಲ್ಲ,
ನೀನು ಕೈಯ ಬಿಟ್ಟರೆ ಎನ್ನ ಕಾಯುವರಿಲ್ಲ. ಹರ ಹರ ಮಹಾದೇವ. ನಮ್ಮ ಸಂಸ್ಥೆಯ ಪುಟಾಣಿ ಕಲಾಮಾಣಿಕ್ಯಗಳು ಲೇಖನ್ ಗೌಡ, ನಂದನ್, ತೀರ್ಥನ್ ಇವರಿಂದ ಈಗ ಶಿವ ತಾಂಡವ ನೃತ್ಯ. ಶಿವನು ಜಗದ ಜೀವರಾಶಿಗಳ ತಂದೆ. ಈಸುವೆವು ಇದ್ದು ಜಯಿಸುವೆವು ಶಿವ, ಈಶನ ದಯೆ ಹೊಂದಿರಲೈ ಶಿವ, ಈಶ ಪರಾತ್ಪರ ಓಂಕಾರೇಶ್ವ. ಮಹಾದೇವ ಚಂದ್ರಚೂಡ ಕಲಾಧರ, ಶಂಕರ ಮಹಾದೇವ ಚಂದ್ರಚೂಡ ಕಲಾಧರ, ಶ್ರೀನೀಲಕಂಠ ಪಾರ್ವತೀಶ ಚಂದ್ರಚೂಡ ಕಲಾಧರ, ಶ್ರೀನೀಲಕಂಠ ಪಾರ್ವತೀಶ ಚಂದ್ರಚೂಡ ಕಲಾಧರ, ಶಂಕರ ಮಹಾದೇವ ಚಂದ್ರಚೂಡ ಕಲಾಧರ, ಶಂಕರ ಮಹಾದೇವ ಚಂದ್ರಚೂಡ ಕಲಾಧರ, ಶ್ರೀನೀಲಕಂಠ ಪಾರ್ವತೀಶ ಚಂದ್ರಚೂಡ ಕಲಾಧರ, ಶ್ರೀನೀಲಕಂಠ ಪಾರ್ವತೀಶ ಚಂದ್ರಚೂಡ ಕಲಾಧರ, ಶಂಕರ ಮಹಾದೇವ ಚಂದ್ರಚೂಡ ಕಲಾಧರ, ಶಂಕರ ಮಹಾದೇವ ಚಂದ್ರಚೂಡ ಕಲಾಧರ. ഡമരുഗനാദം ഡമ ഡമ ഡമരുഗനാദം ഡമ ഡമ ഡമരുഗനാദം ഓം ഡമ ഡമ ഡമരുഗനാദം. ഡമ ഡമരുഗനാദം ഓം ഡമ ഡമ ഡമരുഗനാദം, കൈലാസനാമ പ്രവാഹം കൈലാസനാമ പ്രവാഹം, പരമേശ്വര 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 നാമ പ്രവാഹം, പരമേശ്വര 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 നാമ പ്രവാഹം. ಧನ್ಯವಾದಗಳು ಶಿವಮಣಿ ಕಲಾ ಸಂಘದ ಕಲಾವಿದರಿಗೆ. ಉದ್ಯೋಗಾತ್ ನಾಸ್ತಿ ದಾರಿದ್ರ್ಯಂ ಜಪತೋ ನಾಸ್ತಿ ಪಾತಕಂ ಮೌನೇವ ಕಲಹೋ ನಾಸ್ತಿ ನಾಸ್ತಿ ಜಾಗರೂಕಂ ಭಯಂ. ಹಲೋ, ಇತ್ತೆ ದೂರದ ನರಿಮೊಗರದ ಶಾಂದೀಪಿನಿ ಶಾಲೆದ ವಿದ್ಯಾರ್ಥಿನಿ ಸಾನ್ವಿ ಗೌಡ ಈ ಬಾಲೆಡ್ದು ಈ ವೇದಿಕೆಡೆ ಯಕ್ಷಗಾನ ನೃತ್ಯ ರೂಪಕ ಹರೀಶ್ ಗೌಡ ಬಕ್ಕ ವೀಣಾ ಗೌಡ ದಂಪತಿಲಿನ ಸುಪುತ್ರಿ ಸಾನ್ವಿ ಗೌಡ ಈ ವೇದಿಕೆಡೆ ಯಕ್ಷಗಾನ ನೃತ್ಯ ರೂಪಕ ಮಲ್ಪೆರಬಾಡದು ಬಾರಿ ದೂರದ್ದು ಬೈದೇರು ಸಾನ್ವಿ ಗೌಡ ಇತ್ತೆ ವೇದಿಕೆಡು.
ಭುವನ ಮೋಗಿನಿ ಯಾರೆ ನೀನು ಭುವನ ಮೋಹಿನಿ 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 ಹೇಳು ಸುರರ ನಾರಿಯೇನೆ ಚೆಲುವಿನ ಗಣಿ ಸುರರ ನಾರಿಯೇನೆ ನಾರಿಯೇನೆ ಚೆಲುವಿನ ಗಣಿ ಭುವನ ಮೋಹಿನಿ ಚೆಲುವಿನ ಗಣಿ ಯಾರ ನೀನು ಭುವನ ಮೋಹಿನಿ ಪೇಳು ಸುರರ ನಾರಿಯೇನೆ ಚೆಲುವಿನ ಗಣಿ ಸುರರ ನಾರಿಯೇನೆ ಚೆಲುವಿನ ಗಣಿ ನೀ ಭುವನ ಮೋಹಿನಿ ನೀ ಚೆಲುವಿನ ಗಣಿ ನೀರೆ ನಾನು ನಿದ್ರಾವನಿತೆ ಸೀರೆ ಸೆರಗ ಮರೆಯೋಳಿದ್ದೆ ನೀರೆ ನಾನು ನಿದ್ರಾವನಿತೆ ಸೀರೆ ಸೆರಗ ಮರೆಯೋಳಿದ್ದೆ ಸೀರೆ ಸೆರಗ ಮರೆಯೋಳಿದ್ದೆ ವಾರಿದಾಕ್ಷಿ ಗಾನ ನೃತ್ಯ ಸೂರೆಗೊಂಡುದೆನ್ನ ಮನವೋ ವಾರಿದಾಕ್ಷಿ ಗಾನ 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 ನೃತ್ಯ ಗಾನ ನೃತ್ಯ ನೃತ್ಯ ಗಾನ ನೃತ್ಯ ಗಾನ ನೃತ್ಯ ಸೂರೆಗೊಂಡು ಎನ್ನ ಮನವು ಸೂರೆಗೊಂಡು ಎನ್ನ ಮನವು ಸೂರೆಗೊಂಡುದು ಸೂರೆಗೊಂಡು ಎನ್ನ ಮನವು ಯಾರೇ ನೀ ಯಾರೇ ಯಾರೇ ನೀನು ಭುವನ ಮೋಹಿನಿ ಹೇಳು ಸುರರ ನಾರಿಯೇನೆ ಚೆಲುವಿನ ಗಣಿ ಜೋರಾನ ಬಾರಿ ಪೊರ್ಲುಡು ಜೋಕ್ಲೆಗೆ ಯಕ್ಷಗಾನ ನೃತ್ಯ ರೂಪಕ ಮಲ್ತನ ಸಾನ್ವಿ ಗೌಡ ಸಾಂದೀಪಿನಿ ವಿದ್ಯಾಲಯ ನರಿಮುಗರದ ವಿದ್ಯಾರ್ಥಿಗೆ ವಂದನೆಗಳು ಈ ಬಾಲೆಗೆ ಖ್ಯಾತ ಉದ್ಯಮಿಲಾಯ ನಂಚಿತನ ಚಂದ್ರಹಾಸ್ ಪಲ್ಲಿಪಾಡಿ ಬೊಕ್ಕ ನಮ್ಮ ತುಳುಕೂಟದ ಅಧ್ಯಕ್ಷರಾದ ಸುದರ್ಶನ್ ಜೈನ್ ಮೇರ್ ಬರ್ತದೆ ಈ ಬಾಲೆಗೆ ಗೌರವದ ಸ್ಮರಣಿಕೆಯನ್ನು ಕೊರಡು ಪಡೆದು ವಿನಂತಿ ಬಲ್ತೊಂದುಲ್ಲ
ಖ್ಯಾತ ಉದ್ಯಮಿ ಚಂದ್ರಹಾಸ್ ಬಳ್ಳಿಪಾಡಿ ಮೇರೆಗೆ ಸ್ಮರಣಿಕೆ ಅಂಚನೆ ಸಾನ್ವಿ ಗೌಡ ಸಾಂದೀಪಿನಿ ವಿದ್ಯಾಲಯದ ವಿದ್ಯಾರ್ಥಿನಿ ನಾರಿಮುಗರು ಶಾಲೆದ ವಿದ್ಯಾರ್ಥಿನಿ ಸಾನ್ವಿ ಗೌಡ ಬಾರಿ ಪೊರ್ಲುಡು ಯಕ್ಷಗಾನ ನೃತ್ಯ ರೂಪಕ ಮಲ್ತನ ಸಾನ್ವಿ ಗೌಡ ಈ ಬಾಲೆಗೆ ತುಳುಕೂಟದ ಅಧ್ಯಕ್ಷರ ಸುದರ್ಶನ್ ಜೈನ್ ಅಂಚನೆ ಉದ್ಯಮಿಲಾಯನ ಚಿತ್ರ ಚಂದ್ರಹಾಸ್ ಪಳ್ಳಿಪಾಡಿ ಮೆರೆದು ಗೌರವದ ಸ್ಮರಣಿಕೆ ಅಭಿನಂದನೆಗಳು. ಇತ್ತೆ ಒಂಜಿ ತುಳು ಪದಕು ನಲಿಕೆ ತುಳುವೆರೆಂಕುಳು ತುಳುವ ನಾಡಿನ ಬಾಲೆನೆಂಕುಳು ತುಳುವಪ್ಪೆ ಜಕ್ಕೆಲುಡು ಗೊಬ್ಬುನಕಳು. ತುಳು ಗೊತ್ತಿದ್ದರೆ ಅಲ್ಲಿ ಸಿಗುವ ಆದರ ಆತಿಥ್ಯಗಳೇ ಬೇರೆ. ಕನ್ನಡಕ್ಕೆ ಮೊದಲ ಆದ್ಯತೆಯಾದರೆ ತುಳುವಿಗೆ ಎರಡನೇ ಸ್ಥಾನ. ನಮ್ಮ ಗಡಿನಾಡ ಕನ್ನಡ ಸಾಹಿತ್ಯ ಸಾಂಸ್ಕೃತಿಕ ಸಂಸ್ಥೆಯು ಕಾಸರಗೋಡಿನಲ್ಲಿಯೂ ಹಾಗೂ ಎಲ್ಲ ರಾಜ್ಯಗಳಲ್ಲಿಯೂ ಕನ್ನಡ ಹಾಗೂ ತುಳು ಭಾಷೆಯ ಉಳಿವಿಗಾಗಿ ಹಲವಾರು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ನಡೆಸಿಕೊಂಡು ಬರುತ್ತಾ ಇದೆ. ನಮ್ಮ ಸಂಸ್ಥೆಯ ಹಲವು ಕಾರ್ಯಕ್ರಮಗಳಲ್ಲಿ ಎಲ್ಲ ಕಾರ್ಯಕ್ರಮಗಳಲ್ಲಿ ತುಳು ಭಾಷೆಗೆ ಪ್ರಾಮುಖ್ಯತೆ ಕೊಟ್ಟಿದ್ದೇವೆ. ತುಳು ಭಾಷೆಯ ಹಾಡಿಗೆ ನೃತ್ಯ ಮಾಡುತ್ತಾರೆ. ಈಗ ಪ್ರಥಮ್ಯ ನೆಲ್ಯಾಡಿ ಇವರಿಂದ ತುಳು ಹಾಡಿಗೆ ಅತ್ಯದ್ಭುತ ನೃತ್ಯ, ಬಹುವಿಧ ನೃತ್ಯ ಪ್ರತಿಭೆ, ಯಕ್ಷ ನೃತ್ಯ ಪ್ರತಿಭೆ, ಯೋಗ ನೃತ್ಯ ಪ್ರತಿಭೆ, ಜನಪದ, ಸಿನಿಮಾ ಹಾಡು ಹೀಗೆ ಎಲ್ಲ ಹಾಡಿಗೂ ಲೀಲಾಜಾಲವಾಗಿ ನಟಿಸಿ ಪ್ರಸ್ತುತಪಡಿಸಿ ನಮ್ಮ ಸಂಸ್ಥೆಗೆ ಕೀರ್ತಿ ತಂದ ಪ್ರಥಮ್ಯ ಸ್ವಾಗತ. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಮನದಾನಿ ಪಾಡ್ಯದ ದಿನದಾನಿ ಪರ್ಬದ ಮನದಾನಿ ಪಾಡ್ಯದ ದಿನದಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೋರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೋರಿ ಉರಿಯ ಕೊರ್ಗೆ ಮೈಪೆ ಕಕ್ಕೆದೆದುರು ಸೈತೆ ಉರಿಯ ಕೊರ್ಗೆ ಮೈಪೆ ಕಕ್ಕೆದೆದುರು ಸೈತೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದ್ ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದ್ ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ
ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು, ನಮ್ಮ ತುಳುನಾಡು, ಎಂತೆಲ್ಲ ತುಳುನಾಡು, ಮೊಗೆದ ತುಳುನಾಡು. ದೇವಿಯ ನೆಲೆಯಿದೆ, ಉಡುಪಿ ಕೃಷ್ಣನ ನಗುವಿದೆ. ಧನ್ಯವಾದಗಳು. ಕೊಟ್ಟು ಕುದಿಯಲು ಬೇಡ, ಕೊಟ್ಟಾಡಿ ಕೊಳಬೇಡ, ಕೊಟ್ಟಿದ್ದು ಶಿವನಲ್ಲಿ ಕಟ್ಟಿಟ್ಟ ಬುತ್ತಿ, ಮನದಲ್ಲಿ ಕೊಳೆ ಇದ್ದುಕೊಂಡು ಮೈಕೊಳೆಯ ತಿಕ್ಕಿ ತೊಳೆದು ಪೂಜಿಸಿದರೆ ಏನು ಫಲ? ಮೊದಲು ನಿನ್ನ ಅಂತರಂಗವನ್ನು ಶುದ್ಧಗೊಳಿಸು, ಆತ್ಮದೊಳಗೆ ದೈವವು ಪ್ರತಿಷ್ಠಾಪನೆಗೊಳ್ಳುವುದು. ಕಲಾಮಾತೆಯ ಕಲರವ ಸಾಂಸ್ಕೃತಿಕ ರಸದೌತಣದಲ್ಲಿ ನಮ್ಮ ಸಂಸ್ಥೆಯ ಮಹಿಳಾ ಮಣಿಗಳಿಂದ ಈಗ ನೃತ್ಯ ಪ್ರದರ್ಶನ. ಮಧುಲತಾ ಹಾಗೂ ಜಯಶ್ರೀ ಇವರಿಂದ ಶಿವನ ಹಾಡಿಗೆ ನೃತ್ಯ. ಸಂಸ್ಥೆಯ ಅಗಣಿತ ಮಹಿಳಾ ಮಣಿಗಳು ತಮ್ಮ ಕೆಲಸ ಕಾರ್ಯಗಳ ಮಧ್ಯೆ ಬಿಡುವು ಮಾಡಿಕೊಂಡು ನಮ್ಮ ಸಂಸ್ಥೆಯ ಜೊತೆ ಸಹಕರಿಸಿ ತಾಯಿ ಭುವನೇಶ್ವರಿಯ ಸೇವೆಯನ್ನು ಮಾಡುತ್ತಿದ್ದಾರೆ. ಸ್ವಾಗತ ಮಧುಲತಾ, ಜಯಶ್ರೀ. ಸಾಧಿಸುವ ಛಲವಿದ್ದರೆ ಸಂತೆಯಲು ಸುವಿಚಾರದ ನಾದ, ಮೌನದಲ್ಲಿ ಮುದದಿಂದ ಆತ್ಮ ಧ್ಯಾನದಲ್ಲಿ ಮಿಂದೆದ್ದು ಒಳಗಿನ ಸದ್ಭಾವವ ಅರಳಿಸುತ್ತಿದೆ ನಿತ್ಯ ನಲಿವಿಗೆ ಮುನ್ನುಡಿ. ನಟರಾಜ ನಟರಾಜ ನಮಾಮಿ ನಮಾಮಿ ಈಶ್ವರ ನಾಟ್ಯ ಪೂಜಿತಂ. ನಮಾಮಿ ನಮಾಮಿ ಶಂಕರ ಪಾದ ವಂದಿತಂ. ಗೆಜ್ಜೆಗಳ ನಾದ ತೋಂತನಂ, ಪಾದಗಳ ಕುಣಿತಾಧೀರ್ತನಂ, ಸಂಗೀತ ಸಾಹಿತ್ಯ ಆನಂದ ಆಲಾಪವೇ ತನಧಿರನ ಧಿರನ ತನಧೇ. ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ, ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ. ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ, ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ.
ಸಂಗೀತೋತ್ಸವಂ ಸೊಗೆಯು ಸುತ್ತಿರೋ ತಾಣ ಎಲ್ಲ ನೋಡುವ ಕಣ್ಣಿಗೆ ಯಾನ ಹಾಡಿನ ದಿಬ್ಬಣ ಕಾಣ ಇಂದು ಹಬ್ಬವೇ ನಮ್ಮಲ್ಲಿ ಜಾಣ ಮಾಧುರ್ಯವೇ ಸಂತೋಷವೇ ಆಂತರ್ಯವೇ ಶೃಂಗಾರವೇ ನಿನಾದ ನಿನ್ನಲ್ಲಿ ಕೈಸೆರೆ ನಮಾಮಿ ನಮಾಮಿ ಈಶ್ವರ ನಾಟ್ಯ ಪೂಜಿತಂ ನಮಾಮಿ ನಮಾಮಿ ಶಂಕರ ಪಾದ ವಂದಿತಂ ಹೆಜ್ಜೆಗಳ ನಾದ ತೋಂತನಂ ಪಾದಗಳ ಕುಣಿತಾಧೀರ್ತನಂ ಸಂಗೀತ ಸಾಹಿತ್ಯ ಆನಂದ ಆಲಾಪವೇ ತನಧೀರನ ಧೀರನ ತನದೇ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ಸುಂದರ ನೃತ್ಯ ಮಾಡಿ ನಮ್ಮನ್ನೆಲ್ಲ ರಂಜಿಸಿದ ಮಧುಲತಾ ಹಾಗೂ ಜಯಶ್ರೀ ಇವರಿಗೆ ಧನ್ಯವಾದಗಳು. ತುಳು ಒಕ್ಕೂಟ ಬಂಟ್ವಾಳ ಇವರಿಗೆ ತುಂಬು ಹೃದಯದ ಕೃತಜ್ಞತೆಗಳನ್ನು ಮಗದೊಮ್ಮೆ ಸಲ್ಲಿಸುತ್ತೇನೆ. ಮಧುಲತಾ ಹಾಗೂ ಜಯಶ್ರೀ ಅವರಿಗೆ ಇದು ಪ್ರಥಮ ವೇದಿಕೆ. ಹಾಗೆ ಯುವ ಪ್ರತಿಭೆಗಳನ್ನು ಗುರುತಿಸಿ ನಮ್ಮ ಸಂಸ್ಥೆಯ ಉದ್ದೇಶಗಳನ್ನು ಪೂರೈಸಲು ಸಹಾಯ ಮಾಡಿದ ನಿಮಗೆ ಸಂಸ್ಥೆಯ ವತಿಯಿಂದ ಕೃತಜ್ಞತೆಗಳು. ಮುಂದೆಯೂ ನಿಮ್ಮ ಸಹಕಾರ ಬಯಸುವ ಗಡಿನಾಡ ಕನ್ನಡ ಸಾಂಸ್ಕೃತಿಕ ಸಂಸ್ಥೆ. ನಮ್ಮ ಸಂಸ್ಥೆಯ 114ನೇ ಕಾರ್ಯಕ್ರಮ. 100 ಕಾರ್ಯಕ್ರಮಗಳನ್ನು ಉಚಿತವಾಗಿ ನಡೆಸಿಕೊಂಡು ಬಂದಿದ್ದೇವೆ. ಯಾವ ಫಲಾಪೇಕ್ಷೆ ಇಲ್ಲದೆ ಕನ್ನಡ ತಾಯಿಯ ಸೇವೆ ಸಲ್ಲಿಸುತ್ತಾ ಬಂದಿದ್ದೇವೆ. ಹಲೋ, ಇತ್ತೆ ಯಕ್ಷಗಾನ ನೃತ್ಯ ರೂಪಕ ಪ್ರಭಾಕರ್ ಶೆಟ್ಟಿ ಶ್ರುತಿ ಆರ್ಟ್ಸ್ ಬೊಕ್ಕ ಸುಹಾನ್ ಪೂಜಾರಿ ಮಕ್ಕಳಿಡ್ದು ಶಿವತಾಂಡವ ನೃತ್ಯ ಈ ವೇದಿಕೆಡು 5 ಬೊಕ್ಕ ನೃತ್ಯ ಕಾರ್ಯಕ್ರಮ ಇತ್ತೆ ಪ್ರಭಾಕರ್ ಶೆಟ್ಟಿ ಬೊಕ್ಕ ಸುಹಾನ್ ಪೂಜಾರಿ ಮಕ್ಕಳಿಡ್ದು ಶಿವತಾಂಡವ ನೃತ್ಯ ಈ ವೇದಿಕೆಡು. ಗಂಗಾ ತರಂಗ ಕಮಲೀಯ ಜಟಕಲಾಪೋ ಗೌರಿ ನಿರಂತರ ವಿಭೂಷಿತ ವಾಮ ಭಾಗೋ ಗೌರಿ ನಿರಂತರ ವಿಭೂಷಿತ ವಾಮ ಭಾಗೋ ನಾರಾಯಣ
ಧನ್ಯವಾದಗಳು. ಈಗ ತುಳು ಹಾಡಿಗೆ ನಮ್ಮ ಸಂಸ್ಥೆಯ ಪುರುಷ ಕಲಾ ರತ್ನ ಇವರಿಂದ ಅದ್ಭುತ ನೃತ್ಯ. ಇಂದು ಇವರಿಗೆ ಮೊದಲನೇ ವೇದಿಕೆ. ದಿನ ಹೀಗೆ ನಿನ್ನೆ ನಾ ನೋಡಿದೆ, ಆ ಖುಷಿಯಲ್ಲಿ ನಾ ತೇಲಾಡಿದೆ, ಈ ನೃತ್ಯದಲ್ಲೇನೋ ಜಾದೂ ಇದೆ. ನೋಡಿ, ಈ ನೃತ್ಯದಲ್ಲಿ ಜಾದೂ ಇದೆ. ಗಿರೀಶ್ ಪರ್ಯಡ್ಕ ಹಾಗೂ ಬಳಗದವರಿಂದ ಸುಂದರ ತುಳು ಹಾಡಿಗೆ ಮನಮೋಹಕ ನೃತ್ಯ. ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣುದರ ಪೆಲ ಮುಚ್ಚಂದನೆ ಅಲ್ಲಿನ ತೂಪುಂಡಿ. ಬಿನ್ನೆರು ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣುದರ ಪೆಲ ಮುಚ್ಚಂದನೆ ಅಲ್ಲಿನ ತೂಪುಂಡಿ. ತಾಜೀದ ಕನ್ನೋಟ ಸೋಜಿಗ ರಂಪಾಟ ಎನ್ನೆಜಿದ ಕಂಡೋಡು ನವಿಲಂಜಿನಲ್ ತಂದು ಬರ್ಪುನ ಪರ್ಲುತ್ತುಯೇ ಬಿನ್ನಗ ಬಾರಿ ತಮ್ಮನ ಏ ಕತ್ತಲೆ ಕವಿದಿನ ಮೊಗಲ್ದ ಮಾನೋಡು ಮಿಂಚಿದ ಸಂಚಾರನ. ದಿನ್ನೆರು ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣುದರ ಪೆಲ ಮುಚ್ಚಂದೆನೆ ಅಲ್ಲಿನ ತೂಪುಂಡೆ. ಚಂದ ಮಾಮನ ಬೊಲ್ಪು ತುಲೆ ಅಲೆ ಮೆತ ಬಣ್ಣ ತುಲೆ ಐಸಿರೋದ ಮೊನೆ ತುಲೆ ತೆಲಿಕೆದ ಬಾಲೆ. ಚಂದ ಮಾಮನ ಬೊಲ್ಪು ತುಲೆ ಅಲೆ ಮೆತ ಬಣ್ಣ ತುಲೆ ಐಸಿರೋದ ಮೊನೆ ತುಲೆ ತೆಲಿಕೆದ ಬಾಲೆ. ಬಾರೊಂದೇ ಜಾರೊಂದೇ ಬತ್ತುಂಡೆ ಎತ್ತುಂಡೆ ಆ ಉಡಲ ಜಾಲಗ ಪೊರ್ಲುದ ತೋಟೋಡು ಅಲ್ಲಿನ ನೈದಿಲೆನೆ. ಕಣ್ಣು ಕಟ್ಟಾದೆ ಪಣ್ಣು ಕಣ್ಣು ಹಾಕ್ಯಾಲೆ ಆ ಕಣ್ಣದ ಮಿಂಚಿಗೆ ಬಲ್ಬುದರ ಸೊಗು ಸೋತುದು ಇಂಜಾಯ್ನೆ. ಇನ್ನೆರು ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣದರ ಪೆಲ ಮುಚ್ಚಂದೆನೆ ಅಲ್ಲಿನ ತೂಪುಂಡೆ. என்ன மனசு மாலொந்துண்டு ஆலை என்னாலு பந்து மாயோ கோத ஊருடொஞ்சி ஜத்து பத்தி நாலு. என்ன மனசு மாலொந்துண்டு ஆலை என்னாலு பந்து மாயோ கோத ஊருடொஞ்சி ஜத்து பத்தி நாலு. தானே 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 ಬಿನ್ನಾನಾ ಆ ಪನ್ನೀರ ದಾರೆಗೆ ಬರ್ಸೋದ ಪಣಿಮುತ್ತು ಜಾರಿಲ ಕಾನ. ಕಣ್ಣದ ದೃಷ್ಟಿಗೆ ಒಂಜಿ ಬಟ್ಟದಿ ಕಾನ ಆ ನಿನ್ನನೆ ಪ್ರತಿಬಿಂಬ ಗುಂಜದು ಊರೊರ್ಮೆಯೇ ತೋಜುವನ. ಇನ್ನೆರು ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣುದರ ಪೆಲ ಮುಚ್ಚಂದೆನೆ ಅಲೆನೆ ತೂಪುಂಡೆ. ಇನ್ನೆರು ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣುದರ ಪೆಲ ಮುಚ್ಚಂದೆನೆ ಅಲೆನೆ ತೂಪುಂಡೆ.
ಹಲೋ, ಇದೀಗ ಯಕ್ಷ ನೃತ್ಯ ಕೃಷ್ಣ ಸತ್ಯಭಾಮೆ ಇವರ ಯಕ್ಷ ನೃತ್ಯ ಕುಮಾರಿ ನಿಧಿಶಾ ಶೆಟ್ಟಿ ಹಾಗೂ ಕುಮಾರಿ ಸಹನಾ ಶೆಟ್ಟಿ ಇವರಿಂದ ಯಕ್ಷ ನೃತ್ಯ. ಹಲೋ, ಗಿರೀಶ್ ಪೆರಿಯಡ್ಕ ಹಾಗೂ ಮಹೇಶ್ ಇವರಿಗೆ ಗೌರವ ಸ್ಮರಣಿಕೆ. ಗಿರೀಶ್ ಪೆರಿಯಡ್ಕ ಹಾಗೂ ಬಳಗದವರಿಗೆ ಧನ್ಯವಾದಗಳು. ವೃಂದಾವನದೊಳು ನಲ್ದ ಕುಮಾರನು ರಾಧೆಯ ಕಾಣನು ಬಂದಿಗನು. ವೃಂದಾವನದೊಳು ನಂದ ಕುಮಾರನು ರಾಧೆಯ ಕಾಣನು ಬಂದಿಗನು. ರಾಧೆಯ ಕಾಣನು ಬಂದಿಗನು. ವೃಂದಾವನದೊಳು ನಂದ ಕುಮಾರನು ರಾಧೆಯ ಕಾಣನು ಬಂದಿಗನು. ವೃಂದಾವನದೊಳು ನಂದ ಕುಮಾರನು ರಾಧೆಯ ಕಾಣನು ಬಂದಿಗನು. ಚಂದಿರಮುಖಿ ಬಾ ಹೃದಯದ ಪಂಜರದ ರಗಿಣಿಗೆ. ಚಂದಿರಮುಖಿ ಬಾ ಹೃದಯದ ಪಂಜರದ ರಗಿಣಿ. ಬಾಪಾರೆನುತ್ತವನು ಚಂದಿರಮುಖಿ ಬಾ ಹೃದಯದ ಪಂಜರ ರಗಿಣಿ. ಬಾಬಾ ಎನ್ನುತ್ತವನು. ಮಯಕಡುಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಮೊನೆದರಂಗಿಡಿ ಪೊರ್ಲ ತೆಲಿಗೆ ಮೂಡುಂಡಿಗೆ. ಮಯಕಡುಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಕಾರಿದ ಗೆಜ್ಜೆಗೆ ಜೀವ ಕಲೆ ಬಂದಂಡಿಗೆ. ರೋಡೆ ಪಲ್ಲಕ್ಕಿದ ಅದೆಟ್ಟಿದು ಪಿನ ಮೂಡಲು ದರಸಿನ ಕಣ್ಣಿಡೆ. ಸಾರ ಆಸಿಲು ತೋಜಿಂಡಿಗೆ ಅರಸಿನ ರಸಗಿ ಅವರೆದುರುದ ರಾಜಕುವರನೆ ಸೇರುನ ಆಸೆ ನಮ್ಮ ಕುವರಿಗೆ. ಕಣ್ಣಿಡೆ ಸಾರ ಆಸಿಲು ತೋಜಿಂಡಿಗೆ ಅರಸಿನ ರಸಗಿ ಮಯಕಡುಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಮೊನೆದರಂಗಿಡಿ ಪೊರ್ಲ ತೆಲಿಗೆ ಮೂಡುಂಡಿಗೆ. ಮಯಕಡುಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಕಾರಿದ ಗೆಜ್ಜೆಗೆ ಜೀವ ಕಲೆ ಬಂದಂಡಿಗೆ. ತೊಂತರಿ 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 ದಿರಿನ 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 ದಿರಿನ. ತೊಂತರಿ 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 ದಿರಿನ ದಿರಿ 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 ದಿರಿನ ದಿರಿನ. ಪಾರಿಜಾತ ವೃಕ್ಷವನ್ನು ನೋಳ್ಪ ತವಕವು ಕಾತ
ವನವ ನೋಡಿ ಬರುವೆವು ದಾರಿಯಲ್ಲಿ ಸುರರ ವನವ ನೋಡಿ ಬರುವೆವು ಕಾಂತ ದಾರಿಯಲ್ಲಿ ಸುರರವನವ ನೋಡಿ ಬರುವೆವು ರಮಣ ನೋಡಿ ಬರುವೆವು ಕಾಂತ ಧನ್ಯವಾದಗಳು. ಎರಡು ನೃತ್ಯದ ಬಳಿಕ ನಮ್ಮ ಕಾರ್ಯಕ್ರಮ ಸಮಾಪನೆಗೊಳ್ಳುವುದು. ಬುದ್ಧಿರ್ಬಲ ಯಶೋಧೈರ್ಯಂ ನಿರ್ಭಯತ್ವಂ ಅರೋಗತ ಅಜಾಡ್ಯಂ ವಾಕ್ಚಾತುರ್ಯಂ ಹನುಮತ್ ಸ್ಮರಣಾತ್ ಭವೇತ್. निज मन मुकुर सुधारी बरनौ रघुबर विमल जसु जोदायक पलचारी बुद्धिहीन तनु जानिके सुमिरो पवन कुमार बल बुद्धि विद्या देहु मोहि हरहु कलेस विकार। ज्ञान गुण सागर जय कपीसति गुलोक उजागर जय गुरुमान ज्ञान गुण सागर जय कपीसति गुलोक उजागर राम दूत अतुलित बल धामा अंजनी पुत्र पवन सुत नामा महावीर विक्रम बजरंगी कुमति निवार सुमति के संगी जय गुरुमान ज्ञान गुण सागर जय कपीसति गुलोक उजागर जय गुरुमान ज्ञान गुण सागर जय कपीसति गुलोक उजागर रंजन भरल विराज सुबेसा कुंडल कुंचित केसा वज्र और ध्वजा विराजे कांधे मूंज जनेऊ साज। श्री कृष्ण गोविंद हरे मुरारी हे नाथ नारायण वासुदेवा। तू ही है माता तू ही पिता रे दाता भी तू है तू ही सखा रे हे नाथ नारायण वासुदेवा। जय जय विठ्ठल श्री हरि विठ्ठल पांडुरंगा गोविंदा।
ಧನ್ಯವಾದಗಳು. ಸಮಯದ ಅಭಾವದಿಂದ 1 ನಿಮಿಷದ ಹಾಡಿನೊಂದಿಗೆ ನಮ್ಮ ಕಾರ್ಯಕ್ರಮವನ್ನು ಸಮಾಪನೆಗೊಳಿಸಲಿದ್ದೇವೆ. ಸೌಂಡ್ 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 ಧನ್ಯವಾದಗಳು. ಯಕ್ಷಗಾನ ನೃತ್ಯ ವೈಭವ ಕೋರ್ನಂಚಿನ ಸೀತಾ ದಿಕ್ಕೋ ದೇವಕಾರ ದಾಸ್ ಕಾವಲಕಟ್ಟೆ ಕೂಟ ದಾಖಲೆಗೆ ಅಂಚನೆ ದೇವಕಾರ ದಾಸ್ ವೇದಿಕೆ ಬರ್ತದೆ ಬರಡು ಆಗ್ಲೇನೆ ಸನ್ಮಾನಿಸಿದರೆ ಸಾನಾ ಶೆಟ್ಟಿ ವಗ್ಗ. ಇದೀಗ ಕಡೆಯ ಯಕ್ಷ ನೃತ್ಯ ಪ್ರಭಾಕರ್ ಶೆಟ್ಟಿ ಹಾಗೂ ಸುಹಾನ್ ಪೂಜಾರಿ ವಿರುದ್ಧ ಕಡೆಯ ಯಕ್ಷ ನೃತ್ಯ. ದೇವಿ ತೂಲಯ ಆ ಕಲೆದಿಂಜಿ ಐಸಿರೋದ ಪೊರ್ಲುಯ ತುಳುನಾಡ ಸಿರಿದೇವಿ ತೂಲಯ ತುಳುನಾಡ ಸಿರಿದೇವಿ ತೂಲಯ ಆ ಕಲೆದಿಂಜಿ ಐಸಿರೋದ ಪೊರ್ಲುಯ ಆ ಕಲೆದಿಂಜಿ ಐಸಿರೋದ ಪೊರ್ಲುಯ ಮಲೆಕಂಡ ಬೈಲದನಿ ಇಲ್ಲಯ ಮಲೆಕಂಡ ಬೈಲು ಮಲೆಕಂಡ ಬೈಲದನಿ ಇಲ್ಲಯ ಆ ಬುಳೆ ಬರ್ಪಿ ಮಣ್ಣದನೆ ಪೊರ್ಲುಯ ಆ ಬುಳೆ ಬರ್ಪಿ ಮಣ್ಣದನೆ ಬುಳೆ ಬರ್ಪಿ ಮಣ್ಣದನೆ ಬುಳೆ ಬರ್ಪಿ ಮಣ್ಣದನೆ ಪೊರ್ಲುಯ ಈ ಬುಳೆ ಬರ್ಪಿ ಮಣ್ಣದನೆ ಪೊರ್ಲುಯ ಪೊರ್ಲುಯ ತುಳುನಾಡ ಸಿರಿದೇವಿ ತೂಲಯ ಕಲಿನಾಗ ಬೆಮ್ಮೆರೆನ ಬೂಡುಯ ಕಲಿನಾಗ ಬೆಮ್ಮೆರೆನ ಕಲಿನಾಗ ಬೆಮ್ಮೆರೆನ ಕಲಿನಾಗ ಬೆಮ್ಮೆರೆನ ಬೂಡು ಕಲಿನಾಗ ಬೆಮ್ಮೆರೆನ ಕಲಿನಾಗ ಬೆಮ್ಮೆರೆನ ಕಲಿನಾಗ ಬೆಮ್ಮೆರೆನ ಬೂಡುಯ ಆ ಬಿಲೆಯಿತ್ತಿ ದೇವರೆನ ಮಾಡಯ ಆ ಬಿಲೆಯಿತ್ತಿ ದೇವರೆನ ಮಾಡಯ ಆ ಬಿಲೆಯಿತ್ತಿ ದೇವರೆನ ಮಾಡಯ ಮಾಡಯ ತುಳುನಾಡ ಸಿರಿದೇವಿ ತೂಲಯ
ದೇವರಿನ ಬೋಡುಯ ಬಲದೈವ ದೇವರಿನ ಬಲದೈವ ದೇವರಿನ ಬಲದೈವ ದೇವರಿನ ಬೋಡು ಬಲದೈವ ದೇವರಿನ ಬೋಡುಯ ಆ ಪಿಲಿಯೇರಿ ಚಂಡಿಗೆನು ತೂಲಯ ಬಲದೈವ ದೇವರಿನ ಬೋಡುಯ ಆ ಪಿಲಿಯೇರಿ ಚಂಡಿಗೆನು ಪಿಲಿಯೇರಿ ಚಂಡಿಗೆನು ಪಿಲಿಯೇರಿ ಚಂಡಿಗೆನು ತೂಲಯ ಬಲದೈವ ದೇವರಿನ ಬೋಡುಯ ಆ ಪಿಲಿಯೇರಿ ಚಂಡಿಗೆನು ಪಿಲಿಯೇರಿ ಚಂಡಿಗೆನು ಪಿಲಿಯೇರಿ ಚಂಡಿಗೆನು ಪಿಲಿಯೇರಿ ಚಂಡಿಗೆನು ತೂಲಯ ಆ ಪಿಲಿಯೇರಿ ಚಂಡಿಗೆನು ತೂಲಯ ತೂಲಯ ತುಳುನಾಡ ಸಿರಿದೇವಿ ತೂಲಯ ತುಂಬಿ ದೇವರಿನ ನಂಬುಯ ಎಲಿ ತುಂಬಿ ದೇವರಿನ ಎಲಿ ತುಂಬಿ ದೇವರಿನ ನಂಬುಯ ವಿಘ್ನೇಶಾಯ ನಮಃ ಏಕದಂತಾಯ ನಮಃ ಲಂಬೋದರಾಯ ನಮಃ ಎಲಿ ತುಂಬಿ ದೇವರಿನ ನಂಬುಯ ಎಲಿ ತುಂಬಿ ದೇವರಿನ ಎಲಿ ತುಂಬಿ ದೇವರಿನ ಎಲಿ ತುಂಬಿ ದೇವರಿನ ನಂಬುಯ ಆ ಕಲೆದಾದ ಸ್ವರ್ಗಯಿನಿ ಮೂಳುಯ ಆ ಕಲೆದಾದ ಸ್ವರ್ಗಯಿನಿ ಮೂಳುಯ ಆ ಕಲೆದಾದ ಸ್ವರ್ಗಯಿನಿ ಮೂಳುಯ ಮೂಳುಯ ತುಳುನಾಡ ಸಿರಿದೇವಿ ತೂಲಯ ತುಳುನಾಡ ಸಿರಿದೇವಿ ತೂಲಯ ಆ ಕಲೆದಿಂಜಿ ಐತಿರೋದ ಪೊರ್ಲುಯ ಆ ಕಲೆದಿಂಜಿ ಐತಿರೋದ ಪೊರ್ಲುಯ ತುಳುನಾಡ ಸಿರಿದೇವಿ ತೂಲಯ ಆ ಕಲೆದಿಂಜಿ ಐತಿರೋದ ಈತನೇಟ ಸಾಹಿತ್ಯ ನಿತ್ಯ ವೈಭವ ಗಡಿನಾಡ ಕನ್ನಡ ಸಾಹಿತ್ಯ ಸಾಂಸ್ಕೃತಿಕ ಸಂಸ್ಥೆ ಕಾಸರಗೋಡು ಮೊಕಲ್ನ ಕೂಟ ದಾಖಲು ಅಂಚನೆ ಯಕ್ಷಗಾನ ನಿತ್ಯ ವೈಭವ ಕೊರ್ನ ಶ್ರೀ ದಿವಾಕರ ದಾಸ್ ಕಾವಲಕಟ್ಟೆ ಕೂಟ ದಾಖಲೆ ರಡ್ಡೆತ್ತಲ ಸಂಯೋಜಕ ಕೂಡಲೇ ವೇದಿಕೆ ಮಿತ್ತ ಭರ್ತನೆಗಳಿಗೆ ಗೌರವ ಸ್ಮರಣೆ ತೊಂದು ಅವೇ ರೀತಿ ಗೌರವಿಸರೆ ಸಾನ ಶೆಟ್ಟಿ ನೀಶಾ ಶೆಟ್ಟಿ ಕಾವಲಕಟ್ಟೆ ಪ್ರಭಾಕರ್ ಶೆಟ್ಟಿ ಸುಹಾನ್ ಪೂಜಾರಿ ಮೊಕಲು ವೇದಿಕೆ ಮಿತ್ತ ಬರೋಡು ಬಂಡ ದಾಖಲೆಯನ್ನು ಕೇಳೋದಿಲ್ಲ. ಅವೇ ರೀತಿ ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡ್ ಮೇರ್ಲಾ ಬರಡು ಅಂಜನೆ ಸುದರ್ಶನ್ ಜೈನ್ ಗುರುಕಾರರು ಅಂಜನೆ ಜಯಾನಂದ ಪೇರಜ್ಜ ಮಾಸ್ಟರ್ ಸುಭಾಷ್ ಚಂದ್ರ ಜೈನ್ ಮಕೋಲ ವೇದಿಕೆ ಮಿತ್ತಿ ದಾಖಲೆ ಸನ್ಮಾನಿಸಾರೆ ಮಿತ್ತಿ ವೇದಿಕೆ ಬರಡು ಬಂದು ಕೇಳೋದಿಲ್ಲ. ಈತೆ ದ್ವೇ ವೇದಿಕೆಡು ಯಕ್ಷಗಾನ ನೃತ್ಯ ವೈಭವ ನಡಪೆರಂಡು ನಡತಂದು ಮಾತೆಲ್ಲ ಕೈ ದಾಟಿ ಚಪ್ಪಾಳೆ ಕೊಡ್ದು ಕಲಾವಿದರಿಗೆ ಗೌರವ ಸಲ್ಲಿಸೋಡು. ನಮಃ
ಬೇತೆ ಬೇತೆ ನಮ್ಮದ ಕಾರ್ಯಕ್ರಮ ಇತ್ತು ಹೇಳ್ತಾರ ಒಂತೆ ಪುರ್ತು ತಡಾತಲು ಇತ್ತ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಟ್ರೂಪ್ BC ರೋಡ್ ಪಕ್ಕ ಬಂಟ್ವಾಳದ ತಂಡದಾಕಲು ಈ ವೇದಿಕೆಗೆ ಬರ್ಪೇರು ಅಕಲ್ನ ವಾರ್ಷಿಕ ಪರ್ಬದೊಟ್ಟಿಗೂ ಅಕಲ್ನ ಬೇತೆ ಬೇತೆ ನಮ್ಮಂದ ನೃತ್ಯ ಪ್ರದರ್ಶನ ಈ ವೇದಿಕೆ ನಡಪರಂಡು ತನಕಲು ಮಾತೆಲ್ಲ ನಮ್ಮ ಒಟ್ಟಿಗೆ ಇತ್ತದು ಈ ಒಂದು ಕಾರ್ಯಕ್ರಮನು ಪೂರ್ವ ರೀತಿಯ ನಡಪದ ಕೊರ ತನಕಲು ಮಾತ ಸಹಕಾರ ಕೊರಡು ಪಂಪನ ವಿನಂತಿನ ಮಲ್ತದು ನನ್ನ ಕೆಲವೇ ಪೂರ್ತಿಡು ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಟ್ರೂಪ್ BC ರೋಡ್ ಪಕ್ಕ ಬಂಟ್ವಾಳದಾಕಲು ಹೊನ್ನೆಯ ಕುಳಾಲಿಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, BHP ಕಾಂಪ್ಲೆಕ್ಸ್ ಕಾಯ್ಕುಂಬ BC ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಲಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. लोगम लोगम शंगरीले शंगरीले लीले शंडहे तो नित्रहारी वेले अंतराळम मंद्रलोकम मोगम मंदः सत्तंद्रलोकम लोगम ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಜಾಯ್ನ್ ಆಗಿದ್ರು ಆ್ಯಂಡ್ 250 ಎಬವ್ ಸ್ಟೂಡೆಂಟ್ ಆ್ಯಂಡ್ ಪೇರೆಂಟ್ಸ್ ಆ್ಯಂಡ್ ಅವರ ಫ್ಯಾಮಿಲಿ. ಸೊ ಇಷ್ಟು ಮಂದಿ ಜಾಯ್ನ್ ಆಗಿ ಒಂದು ರೆಸಾರ್ಟಲ್ಲಿ ನಾವು 1 ಡೇ ಫುಲ್ ಸ್ಪೋರ್ಟ್ಸ್ ಡೇ ಮಾಡಿದ್ದೇವೆ. ಫುಲ್ ಗಮ್ಮತ್ತಾಗಿದೆ. ಸೊ ಅದರ ಮೆಮೊರೀಸ್ ನನ್ನ ರೈಟ್ ಸೈಡಲ್ಲಿರುವ LED ವಾಲಲ್ಲಿ ಈಗ ಬರ್ತಾ ಇದೆ. ಸೊ ಎಲ್ಲರೂ ಅದಕ್ಕೋಸ್ಕರ ಹೇಳಿದ್ದು ಆಗಲಿ, ಬೇಗ ಕೂತ್ಕೊಳ್ಳಿ ನಿಮ್ಮ ಸೀಟಲ್ಲಿ ಅಂತೇಳಿ. ಸೊ ಇನ್ನು ಆಚೆ ಹೋಗಬೇಡಿ, ಎಲ್ಲರೂ ನನ್ನ ರೈಟ್ ಸೈಡಲ್ಲಿರುವ LED ವಾಲಲ್ಲಿ ನಿಮ್ಮ ಆ ದಿನದ ಮೆಮೊರೀಸ್ ಅನ್ನು ನೋಡಲಿಕ್ಕೆ ಚಾನ್ಸ್ ಇದೆ. ಸೊ ಎಲ್ಲರೂ 2 ಕಣ್ಣು ಬಿಟ್ಟು ನೋಡ್ಕೊಳ್ಳಿ. ಥ್ಯಾಂಕ್ ಯು ಸೋ ಮಚ್. பட வச்சான் ஆள விழ வச்சானே மாப்ள. ಸಪೋರ್ಟರ್ಸ್ ಒಳ್ಳೆ ಸಪೋರ್ಟ್ ಮಾಡಿ ಆ ಕಾರ್ಯಕ್ರಮವನ್ನು ತುಂಬ ಅಚ್ಚುಕಟ್ಟಾಗಿ ನೆರವೇರಿಸಿದ್ದಾರೆ ಆ್ಯಂಡ್ ಸಪೋರ್ಟ್ ತುಂಬ ಚೆನ್ನಾಗಿ ಬಂದಿದೆ. ಸೊ ಅದರ ಒಂದು ಸ್ಮಾಲ್ ಮೆಮೊರಿ ನಿಮ್ಮ ಮುಂದೆ ಅಗೇನ್ ಬರ್ತಾ ಇದೆ. ಸೊ ನೋಡ್ಲಿಕ್ಕೆ ರೆಡಿ ಇದ್ದೀರಾ?
ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮ ಕೆಲವೇ ಕ್ಷಣಗಳಲ್ಲಿ ಈಗ ಆರಂಭ ಆಗಲಿಕ್ಕಿದ್ದು, ಆತ್ಮೀಯರೇ ಈ ದಿನದ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಲಿಕ್ಕಿದ್ದಾರೆ ಮಿಸ್ಟರ್ ಲಕ್ಷ್ಮೀಶ್ ಶೆಟ್ಟಿ, ಕರಾವಳಿ ಕರ್ನಾಟಕ ಡಾನ್ಸ್ ಯೂನಿಯನ್ ರಿಜಿಸ್ಟರ್ಡ್ ಮ್ಯಾಂಗಳೂರು. ಹಾಗೆ ಮುಖ್ಯ ಅತಿಥಿಗಳಾಗಿ ನಮ್ಮ ಜೊತೆಗೆ ಸೇರ್ಕೊಳ್ತಾ ಇದ್ದಾರೆ ಮಿಸ್ಟರ್ ಹರೀಶ್ ಶೆಟ್ಟಿ, ಬಿಸ್ನೆಸ್ ಮ್ಯಾನ್ ಬಂಟ್ವಾಳ್, ಮಿಸ್ಟರ್ ಮನ್ಮಥ್ ರಾಜ್ ಜೈನ್, ಮಿಸ್ಟರ್ ಯತೀಶ್ ಸಾಲ್ಯಾನ್, ಜನರಲ್ ಸೆಕ್ರೆಟರಿ, ಕರಾವಳಿ ಕರ್ನಾಟಕ ಡಾನ್ಸ್ ಯೂನಿಯನ್ ರಿಜಿಸ್ಟರ್ಡ್ ಮ್ಯಾಂಗಳೂರು, ಮಿಸ್ಟರ್ ಸುನಿಲ್ ಶೆಟ್ಟಿ, ರಂಗಿತರಂಗ ಕಾಸ್ಟ್ಯೂಮ್ಸ್ ಮ್ಯಾಂಗಳೂರು, ಮಿಸಸ್ ಪಲ್ಲವಿ ನಾಗೇಶ್, ಸೌತಡ್ಕ ಫರ್ನಿಚರ್ ಬಂಟ್ವಾಳ, ಮಿಸ್ಟರ್ ಸುಭಾಷ್ ಚಂದ್ರ ಜೈನ್, ಪ್ರೊಪ್ರಿಯೇಟರ್ ಸ್ಪರ್ಶ ಕಲಾ ಮಂದಿರ್ ಬಿಸಿ ರೋಡ್, ಮಿಸ್ಟರ್ ಗೋಪಾಲ್ ಸುವರ್ಣ, ಓನರ್ ಜಾಕೋ ಹೌಸ್ ಬಿಸಿ ರೋಡ್. ಎಲ್ರಿಗೂ ಕೂಡ ಆದರಣೀಯ ಸ್ವಾಗತವನ್ನ ಬಯಸ್ತಾ ಇದ್ದೇವೆ ಬಂಧುಲೆ. ಕೆಲವೇ ಪೊರ್ತುಡು ಇನಿತ್ತ 2025 ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೂ ಪ್ರೆಸೆಂಟ್ ಮಲ್ತೊಂದುಪ್ಪನಂಚಿನ XDC 2025 ಶುರು ಆರೆಗುಂಡು ಇತ್ತೆ ಎಕ್ಸ್ಟ್ರೀಮ್ ದ ಜೋಕುಲು ಈ ಒಂಜಿ ಕಾರ್ಯಕ್ರಮ ದುಂಬುಕೊನವರೆಗುಲ್ಲೆರು. ಈ ಜೋಕುಲ್ನ ನಿರೂಪಣೆದ ಒಟ್ಟುಗೂ ಇನಿತ್ತ ಆರಂಭದ ಸಭಾ ಕಾರ್ಯಕ್ರಮ. ಆ ಮಾತಿನ ಪ್ರಕಾರ ಇದೀಗ ಸಭಾ ಕಾರ್ಯಕ್ರಮ ವೇದಿಕೆ ಮೇಲೆ ಆರಂಭ ಆಗ್ಲಿಕ್ಕಿರುವಂತದ್ದು. ಈ ದಿನದ ನಮ್ಮ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೂ ಬಿಸಿ ರೋಡ್ ಸಂಸ್ಥೆ ಆಯೋಜನೆ ಮಾಡಿರುವಂತಹ XDC 2025 ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳು ಅಂದ್ರೆ ಈ ಕಾರ್ಯಕ್ರಮದ ಮಿಸ್ಟರ್ ಲಕ್ಷ್ಮೀಶ್ ಶೆಟ್ಟಿ, ಅಧ್ಯಕ್ಷರು, ಕರಾವಳಿ ಕರ್ನಾಟಕ ಡಾನ್ಸ್ ಯೂನಿಯನ್ ರಿಜಿಸ್ಟರ್ಡ್ ಮ್ಯಾಂಗಳೂರು. ಹಾಗೆ ಮಿಸ್ಟರ್ ಮನ್ಮಥ್ ರಾಜ್ ಜೈನ್, ಪೆರಿಯಾರ್ ಗುತ್ತು ಅಲ್ಲಿಪಾದೆ, ಮಿಸ್ಟರ್ ಯತೀಶ್ ಸಾಲ್ಯಾನ್, ಜನರಲ್ ಸೆಕ್ರೆಟರಿ, ಕರಾವಳಿ ಕರ್ನಾಟಕ ಡಾನ್ಸ್ ಯೂನಿಯನ್ ರಿಜಿಸ್ಟರ್ ಮಂಗಳೂರು, ಮಿಸ್ಟರ್ ಸುನಿಲ್ ಶೆಟ್ಟಿ, ರಂಗಿತರಂಗ ಕಾಸ್ಟ್ಯೂಮ್ಸ್ ಮ್ಯಾಂಗಳೂರು, ಮಿಸಸ್ ಪಲ್ಲವಿ ನಾಗೇಶ್, ಸೌತಡ್ಕ ಫರ್ನಿಚರ್ ಬಂಟ್ವಾಳ್, ಮಿಸ್ಟರ್ ಸುಭಾಷ್ ಚಂದ್ರ ಜೈನ್, ಪ್ರೊಪ್ರಿಯೇಟರ್ ಸ್ಪರ್ಶ ಕಲಾ ಮಂದಿರ್ ಬಿಸಿ ರೋಡ್. ನಮ್ಮೆಲ್ಲ ಅತಿಥಿ ವರ್ಯರನ್ನ ಎಕ್ಸ್ಟ್ರೀಮ್ ಸಂಸ್ಥೆಯ ಮುಖ್ಯಸ್ಥರಾಗಿರುವಂತವರು ಹಾಗೆ ಕೊರಿಯೋಗ್ರಾಫರ್ ವಿನೋದ್ ರಾಜ್ ಇವರು ವೇದಿಕೆ ಮೇಲೆ ಆಹ್ವಾನಿಸಬೇಕು ಅನ್ನುವಂತಹ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ನಮ್ಮ ಇನಿತ್ತ ಚಾವಡಿ ಲೇಸ್ದ ಮಲ್ಲ ಬಿಂದೆರೇನು ಕೂಟದ ಗುರ್ಕಾರೇರು ಆಯ್ತ ಒಟ್ಟುಗು ಎಕ್ಸ್ಟ್ರೀಮ್ ಪನ್ಪನಂಚಿನ ಒಂಜಿ ಕೂಟನ ದುಂಬುಕೊನೋ ಪೋಂದುಪ್ಪುನಾರು ವಿನೋದ್ ರಾಜ್ ಮೇರು ಇರು ಮಾತ ಬಿನ್ನೆರಿಲ್ಲ ಚಾವಡಿದ ಮಿತ್ತುಲೆತ್ತೊಂದು ಬರುಡು ಪನ್ಪುನ ಭಿನ್ನಯ್ಯ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ನೃತ್ಯವೆಂದರೆ ಕೇವಲ ಕೈಕಾಲು ನಡೆಸುವ ಕೌಶಲವಷ್ಟೇ ಅಲ್ಲ, ಅದು ಭಾವನೆಗಳ ನೃತ್ಯವಾಗಿರಬಹುದು, ಸಂಸ್ಕೃತಿಯ ಸ್ಪಂದನವಾಗಿರಬಹುದು, ಕಲೆ ಮತ್ತು ಅಭಿವ್ಯಕ್ತಿಯ ಮಿಲನವಾಗಿರಬಹುದು. ಇದು ಸಂಗೀತದ ಜೊತೆಗೂಡಿ ಮನಸ್ಸು, ದೇಹ ಮತ್ತು ಆತ್ಮದ ಒಗ್ಗಟ್ಟಿನ ರೂಪವಾಗಿದೆ. ನೃತ್ಯವು ಒಬ್ಬ ವ್ಯಕ್ತಿಯ ಭಾವನೆಗಳನ್ನು ಶಬ್ದವಿಲ್ಲದೆ ಹೊರಪಡಿಸುವ ಮಾಧ್ಯಮವಾಗಿದೆ. ಇದು ಕೇವಲ ವೀಕ್ಷಕರ ಮನಸ್ಸಿಗೆ ಹಬ್ಬವಷ್ಟೇ ಅಲ್ಲ,
ಕಲಾವಿದನಿಗೆ ಆತ್ಮ ಸಾಕ್ಷಾತ್ಕಾರ ಮಾರ್ಗವೂ ಹೌದು. ನಮ್ಮ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೂ ಸಂಸ್ಥೆಯು 11 ವರ್ಷ ನಿರಂತರ ನೃತ್ಯ ತರಬೇತಿಯನ್ನು ನೀಡಿಕೊಂಡು ಬಂದಿದೆ. ನಮ್ಮ ನೃತ್ಯ ತಂಡವು ಸುಮಾರು 1000ಕ್ಕೂ ಅಧಿಕ ವೇದಿಕೆಯಲ್ಲಿ ಪ್ರದರ್ಶನ ನೀಡಿದೆ ಹಾಗೂ ಪ್ರಶಂಸೆಗೆ ಪಾತ್ರರಾಗಿರುತ್ತೇವೆ. TV9, ಸ್ಟಾರ್ ಸುವರ್ಣ, ಜಿ ಕನ್ನಡ, ಕಲರ್ಸ್ ಕನ್ನಡ, ನಮ್ಮ ಟಿವಿ, ನಮ್ಮ ಕೂಡ್ಲ ಹಾಗೂ ಹಲವಾರು ಟಿವಿ ಶೋಗಳಲ್ಲಿ ಪ್ರದರ್ಶನ ನೀಡಿರುತ್ತೇವೆ. ಹಲವಾರು ರಾಜ್ಯ ಹಾಗೂ ರಾಷ್ಟ್ರ ಮಟ್ಟದ ನೃತ್ಯ ಸ್ಪರ್ಧೆಯಲ್ಲಿ ಬಹುಮಾನ ಪಡೆದಿರುತ್ತೇವೆ. ಶ್ರದ್ಧೆಯ ಪೂರ್ವಕವಾಗಿ ನಮ್ಮ ಈ ದಿನದ ಕಾರ್ಯಕ್ರಮವನ್ನು ಪ್ರಾರ್ಥನೆಯೊಂದಿಗೆ ಆರಂಭಿಸುವುದು ನಮ್ಮ ಸಂಸ್ಕೃತಿಯ ಒಂದು ಪವಿತ್ರ ಭಾಗವಾಗಿದೆ. ಈ ಪವಿತ್ರ ಕ್ಷಣದಲ್ಲಿ ಪ್ರಾರ್ಥನೆಗಾಗಿ ನಮ್ಮ ವಿದ್ಯಾರ್ಥಿಗಳಾದ ಆರಾಧ್ಯ YS ಹಾಗೂ ಸಿಯನ್ನ ಇವರನ್ನು ವೇದಿಕೆಗೆ ಆಹ್ವಾನಿಸುತ್ತಿದ್ದೇನೆ. ವಿಘ್ನೇಶ್ವರ ನಿನಗೆ ಪ್ರಥಮ ಪ್ರಣಾಮ, ಸ್ಮರಿಸುವೆ ನಿನ್ನಯ ದಿವ್ಯ ನಾಮ. ವಿಘ್ನೇಶ್ವರ ನಿನಗೆ ಪ್ರಥಮ ಪ್ರಣಾಮ, ಸ್ಮರಿಸುವೆ ನಿನ್ನಯ ದಿವ್ಯ ನಾಮ. ವಿಘ್ನ ವಿನಾಶಕ ಬುದ್ಧಿ ಪ್ರದಾಯಕ, ವಿದ್ಯ ವಿನಾಶಕ ಬುದ್ಧಿ ಪ್ರದಾಯಕ, ವಿದ್ಯೆಯ ನೀಡು ಶ್ರೀವರದಾಯಕ. ಚರಣ ಕಮಲ ನಿನ್ನ ಪೂಜಿಪೆ ಅನುದಿನ, ಚರಣ ಕಮಲ ನಿನ್ನ ಪೂಜಿಪೆ ಅನುದಿನ. ಪಾವನಗೊಳಿಸು ಈ ಶಾಂತಿಧಾಮ, ಪಾವನಗೊಳಿಸು ಈ ಶಾಂತಿಧಾಮ. ವಿಘ್ನೇಶ್ವರ ನಿನಗೆ ಪ್ರಥಮ ಪ್ರಣಾಮ, ಸ್ಮರಿಸುವೆ ನಿನ್ನಯ ದಿವ್ಯ ನಾಮ. ವಿಘ್ನೇಶ್ವರ ನಿನಗೆ ಪ್ರಥಮ ಪ್ರಣಾಮ, ಪ್ರಥಮ ಪ್ರಣಾಮ, ಪ್ರಥಮ ಪ್ರಣಾಮ. ಅಭಿನಂದನೆಗಳು. ಅತಿಥಿ ದೇವೋಭವ ಎಂಬ ಧ್ಯೇಯ ವಾಕ್ಯದಂತೆ ಅತಿಥಿಗಳನ್ನು ಆದರದಿಂದ ಸ್ವಾಗತಿಸುವುದು ನಮ್ಮ ಕರ್ತವ್ಯವಾಗಿದೆ. ಈ ಸುಂದರ ಹೊಳಪಿನ ಕ್ಷಣದಲ್ಲಿ ಸ್ವಾಗತ ಭಾಷಣಕ್ಕಾಗಿ ಶ್ರೀಮತಿ ಸಸ್ಮಿತಾ ಇವರನ್ನು ವೇದಿಕೆಗೆ ಆಹ್ವಾನಿಸುತ್ತಿದ್ದೇನೆ. ಎಲ್ಲರಿಗೂ ಶುಭ ಸಂಜೆಯ ಶುಭ ನಮನಗಳು. ಕೇವಲ ವಿದ್ಯೆಯಿಂದ ಕಲಿತದ್ದು ಅಲ್ಪ ಕಾಲದವರೆಗೆ, ಅದೇ ವಿದ್ಯೆಯನ್ನು ಗುರುವಿನ ಸಮ್ಮುಖದಲ್ಲಿ ತಾಳ್ಮೆಯಿಂದ ಕಲಿತರೆ ಅದು ಅನಂತ ಕಾಲದವರೆಗೆ ಎಂದು ಹೇಳುತ್ತಾ ಇಂದಿನ ಈ ಕಾರ್ಯಕ್ರಮವನ್ನು ಪ್ರಾರಂಭಿಸೋಣ. ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ಅತಿಥಿ ಅಭ್ಯಾಗತರನ್ನು ಸ್ವಾಗತಿಸುವುದು ನಮ್ಮ ಪರಂಪರೆ. ಹಾಗಾಗಿ ಈ ದಿನದ ಅತಿಥಿಗಳನ್ನು ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರ್ಯೂನ ಪರವಾಗಿ ಸ್ವಾಗತಿಸಲು ನಿಮ್ಮ ಮುಂದೆ ನಾನು ಸಸ್ಮಿತಾ. ಮೊದಲನೆಯದಾಗಿ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಮಕ್ಕಳಲ್ಲಿ ಹೊಸತನವನ್ನು ಅಳವಡಿಸುತ್ತಾ ಉತ್ಸಾಹದಿಂದ ಎಲ್ಲ ಕೆಲಸ ಕಾರ್ಯಗಳನ್ನು ನಡೆಸಿಕೊಂಡು ಹೋಗುತ್ತಿರುವ ಶ್ರೀ ಲಕ್ಷ್ಮೀ ಶೆಟ್ಟಿ, ಅಧ್ಯಕ್ಷರು, ಕರಾವಳಿ ಕರ್ನಾಟಕ ಡ್ಯಾನ್ಸ್ ಯೂನಿಯನ್ ಮಂಗಳೂರು ಇವರಿಗೆ ಈ ಕಾರ್ಯಕ್ರಮಕ್ಕೆ ಹೃದಯಾಂತರಾಳದ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಲಕ್ಷ್ಮೀ ಶೆಟ್ಟಿ ಇವರಿಗೆ ಹರೀಶ್ ಸುವರ್ಣ ಇವರು ಹೂಗುಚ್ಛ ನೀಡಿ ಸ್ವಾಗತಿಸಬೇಕಾಗಿ ವಿನಂತಿಸಿಕೊಳ್ಳುತ್ತೇನೆ. ಉತ್ತಮ ಚಟುವಟಿಕೆಗಳನ್ನು ಮಾಡುತ್ತಾ ಸಮಾಜದಲ್ಲಿ ಒಳ್ಳೆಯ ವಸ್ತ್ರ ವಿನ್ಯಾಸದಲ್ಲಿ ಪ್ರಸಿದ್ಧರಾಗಿರುವ ಶ್ರೀ ಸುನೀಲ್ ಶೆಟ್ಟಿ, ರಂಗಿತರಂಗ ಕಾಸ್ಟ್ಯೂಮ್ ಮಂಗಳೂರು ಇವರಿಗೆ ನಿಮ್ಮೆಲ್ಲ ಪರವಾಗಿ ಮನದಾಳದ ಸ್ವಾಗತವನ್ನು ಬಯಸುತ್ತಿದ್ದೇವೆ. ಸುನೀಲ್ ಶೆಟ್ಟಿ ಇವರಿಗೆ ಗಣೇಶ್ ಪಿ ಅವರು ಹೂಗುಚ್ಛ ನೀಡಿ ಸ್ವಾಗತಿಸಬೇಕಾಗಿ ವಿನಂತಿಸಿಕೊಳ್ಳುತ್ತೇನೆ.
ನಮ್ಮ ಇನ್ನೊಬ್ಬ ಅತಿಥಿ ಉದ್ಯಮ ಕ್ಷೇತ್ರದಲ್ಲಿ ಹೆಸರುವಾಸಿಯಾಗಿರುವ ಶ್ರೀಮತಿ ಪಲ್ಲವಿ ನಾಗೇಶ್, ಸೌತಡ್ಕ ಫರ್ನಿಚರ್ ಬಂಟ್ವಾಳ ಇವರಿಗೆ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸಿದ್ದೇವೆ. ಶ್ರೀಮತಿ ಪಲ್ಲವಿ ನಾಗೇಶ್ ಇವರಿಗೆ ಅರ್ಚನಾರವರು ಹೂಗುಚ್ಛ ನೀಡಿ ಸ್ವಾಗತಿಸಬೇಕಾಗಿ ವಿನಂತಿಸಿಕೊಳ್ಳುತ್ತೇನೆ. ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ನಮ್ಮ ಎಕ್ಸ್ಟ್ರೀಮ್ ಸಂಸ್ಥೆಯ ಎಲ್ಲ ಕೆಲಸಗಳಿಗೆ ಸದಾ ಬೆನ್ನೆಲುಬಾಗಿ ಪ್ರೋತ್ಸಾಹಿಸುತ್ತಿರುವ ಮತ್ತು ನಮ್ಮ ಮಕ್ಕಳನ್ನು ಹುರಿದುಂಬಿಸುತ್ತಿರುವ ಈ ಸ್ಪರ್ಶ ಕಲಾ ಮಂದಿರದ ಮಾಲಕರಾದ ಶ್ರೀ ಸುಭಾಷ್ ಚಂದ್ರ ಜೈನ್ ಇವರಿಗೆ ಗೌರವಪೂರ್ವಕ ಸ್ವಾಗತ. ಸುಭಾಷ್ ಚಂದ್ರ ಜೈನ್ ಇವರಿಗೆ ತುಳಸಿ ಇವರು ಹೂಗುಚ್ಛ ನೀಡಿ ಸ್ವಾಗತಿಸಬೇಕಾಗಿ ವಿನಂತಿಸಿಕೊಳ್ಳುತ್ತೇನೆ. ಪ್ರತಿಭೆಗಳನ್ನು ಹೊಂದಿದ ಚಟುವಟಿಕೆಯುಕ್ತವಾಗಿ ಎಲ್ಲ ನೃತ್ಯ ಕಾರ್ಯಕ್ರಮಗಳಲ್ಲಿ ಸಕ್ರಿಯವಾಗಿ ಭಾಗವಹಿಸುತ್ತಿರುವ ಕರಾವಳಿ ಕರ್ನಾಟಕ ಡ್ಯಾನ್ಸ್ ಯೂನಿಯನ್ ಮಂಗಳೂರು ಇದರ ಜನರಲ್ ಸೆಕ್ರೆಟರಿಯಾಗಿರುವ ಶ್ರೀ ಯತೀಶ್ ಸಾಲ್ಯಾನ್ ರವರಿಗೆ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತ. ಯತೀಶ್ ಸಾಲ್ಯಾನ್ ಅವರಿಗೆ ಕವಿತಾ ಇವರು ಹೂಗುಚ್ಛ ನೀಡಿ ಸ್ವಾಗತಿಸಬೇಕಾಗಿ ವಿನಂತಿಸಿಕೊಳ್ಳುತ್ತೇನೆ. ಮತ್ತೊಬ್ಬ ಅತಿಥಿ ಉದ್ಯಮ ಕ್ಷೇತ್ರದಲ್ಲಿ ತಮ್ಮನ್ನು ತಾವು ತೊಡಗಿಸಿಕೊಂಡು ಸಾಮಾಜಿಕ ಕ್ಷೇತ್ರದಲ್ಲಿ ಉತ್ತಮ ಕೆಲಸಗಳನ್ನು ಮಾಡುತ್ತಿರುವ ಶ್ರೀ ಹರೀಶ್ ಶೆಟ್ಟಿ ಉದ್ಯಮಿ ಬಂಟ್ವಾಳ ಇವರ ಅನುಪಸ್ಥಿತಿಯಲ್ಲಿ ಇವರಿಗೆ ಈ ಕಾರ್ಯಕ್ರಮಕ್ಕೆ ತುಂಬು ಹೃದಯದ ಸ್ವಾಗತ. ನಮ್ಮ ಸಂಸ್ಥೆ ನಡೆಸಲು ಸ್ಥಳಾವಕಾಶ ಮಾಡಿಕೊಟ್ಟು ನಮಗೆ ಸಹಕರಿಸುತ್ತಿರುವ ಶ್ರೀ ಗೋಪಾಲ್ ಸುವರ್ಣ ಮಾಲಕರು ಜಾಕು ಹೌಸ್ ಬಿಸಿ ರೋಡ್ ಇವರ ಅನುಪಸ್ಥಿತಿಯಲ್ಲಿ ಈ ಕಾರ್ಯಕ್ರಮಕ್ಕೆ ಆದರಪೂರ್ವಕ ಸ್ವಾಗತ. ಮತ್ತೊಬ್ಬ ಅತಿಥಿ ಈ ಕಾರ್ಯಕ್ರಮಕ್ಕೆ ಅನುಪಸ್ಥಿತಿಯಲ್ಲಿ ಮನ್ಮಥರಾಜ್ ಜೈನ್ ಪೆರಿಯಾರ್ ಗುತ್ತು ಅಲ್ಲಿಪಾದೆ ಇವರಿಗೆ ನಲ್ಮೆಯ ಸ್ವಾಗತವನ್ನು ಬಯಸುತ್ತಿದ್ದೇವೆ. ಉತ್ತಮ ಚಟುವಟಿಕೆಗಳಿಗೆ ಮಕ್ಕಳನ್ನು ಪ್ರೋತ್ಸಾಹಿಸುತ್ತಾ ಶಿಸ್ತಿಗೆ ಪ್ರಾಮುಖ್ಯತೆಯನ್ನು ನೀಡಿರುವ ಹಾಗೂ ಎಲ್ಲ ವಿಷಯದಲ್ಲೂ ಹೊಸತನವನ್ನು ನೀಡುತ್ತಿರುವ ನಮ್ಮ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರ್ಯೂನ ಸಂಚಾಲಕರು ಶ್ರೀ ವಿನೋದ್ ರಾಜ್ ಇವರಿಗೆ ನಿಮ್ಮೆಲ್ಲರ ಪರವಾಗಿ ಆತ್ಮೀಯ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ವಿನೋದ್ ರಾಜ್ ಇವರಿಗೆ ರಮಿತಾ ಇವರು ಹೂಗುಚ್ಛ ನೀಡಿ ಸ್ವಾಗತಿಸಬೇಕಾಗಿ ವಿನಂತಿಸಿಕೊಳ್ಳುತ್ತೇನೆ. ವೇದಿಕೆಯ ಮುಂಭಾಗದಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ಕರಾವಳಿ ಕರ್ನಾಟಕ ಡ್ಯಾನ್ಸ್ ಯೂನಿಯನ್ ಮಂಗಳೂರು ಇಲ್ಲಿಯ ಎಲ್ಲ ಸದಸ್ಯರಿಗೂ ತುಂಬು ಹೃದಯದ ಸ್ವಾಗತ. ಇವತ್ತಿನ ಈ ಕಾರ್ಯಕ್ರಮ ನಡೆಸಲು ವೇದಿಕೆಯನ್ನು ಅನುವುಗೊಳಿಸಿಕೊಟ್ಟಂತಹ ತುಳುಕೂಟ ಬಂಟ್ವಾಳ ಇವರಿಗೂ ಸ್ವಾಗತ. ಒಬ್ಬ ಶಿಲ್ಪಿ ಒಂದು ಕಲ್ಲನ್ನು ಕೆತ್ತನೆ ಮಾಡಿ ಸುಂದರ ಮೂರ್ತಿಯನ್ನಾಗಿಸಲು ಎಷ್ಟು ಕಷ್ಟಪಡುತ್ತಾನೋ ಹಾಗೆಯೇ ಈ ಸಂಸ್ಥೆಯಲ್ಲಿರುವ ಎಲ್ಲ ಸೀನಿಯರ್ ಡ್ಯಾನ್ಸರ್ಸ್ಗಳಿಗೆ ಮಕ್ಕಳಿಗೆ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸುತ್ತಿದ್ದೇವೆ. ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಹಸನ್ಮುಖಿಗಳಾಗಿ ಸಹಕರಿಸುತ್ತಿರುವ ನಮ್ಮ ಡ್ಯಾನ್ಸ್ ಸಂಸ್ಥೆಯ ಎಲ್ಲ ಪೋಷಕರಿಗೂ ನಮ್ಮ ಸಂಸ್ಥೆಯ ಪರವಾಗಿ ಪ್ರೇಮಮಯ ಸ್ವಾಗತವನ್ನು ಬಯಸುತ್ತಿದ್ದೇವೆ. ಕೊನೆಯದಾಗಿ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದುಗಳಾದ ನಮ್ಮೆಲ್ಲ ಪ್ರೀತಿಯ ಮಕ್ಕಳಿಗೆ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ನನಗೆ ಈ ವೇದಿಕೆಯಲ್ಲಿ ನಿಮ್ಮೆಲ್ಲರನ್ನು ಸ್ವಾಗತಿಸಲು ಅವಕಾಶ ಮಾಡಿಕೊಟ್ಟ ನಮ್ಮ ಸಂಸ್ಥೆಯ ಸಂಚಾಲಕರಾದ ಹಾಗೂ ಸೀನಿಯರ್ ಡ್ಯಾನ್ಸರ್ಸ್ ಎಲ್ಲರಿಗೂ ಮತ್ತೊಮ್ಮೆ ಸ್ವಾಗತವನ್ನು ಬಯಸುತ್ತಾ ಧನ್ಯವಾದಗಳು. ತಮಗೂ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ದೀಪವು ಜ್ಞಾನ, ಶಾಂತಿ ಮತ್ತು ಶೋಭತೆಯ ಸಂಕೇತ. ದೀಪದ ಬೆಳಕು ಅಂಧಕಾರವನ್ನು ಪರಿಹರಿಸಿ ಜ್ಞಾನದ ಮಾರ್ಗವನ್ನು ತೋರಿಸುತ್ತದೆ. ಇಂತಹ ಪವಿತ್ರ ಬೆಳಕಿನಿಂದ ಈ ಕಾರ್ಯಕ್ರಮವನ್ನು ಶುರು ಮಾಡುವ ಉದ್ದೇಶದಿಂದ ನಮ್ಮ ಗೌರವಾನ್ವಿತ ಅತಿಥಿ ಶ್ರೀಯುತ ಲಕ್ಷ್ಮೀಶ್ ಶೆಟ್ಟಿ ಹಾಗೂ ಇವರೊಂದಿಗೆ ಸೇರಿರುವಂತಹ ಎಲ್ಲ ಅತಿಥಿಗಳು ಸೇರಿ ದೀಪವನ್ನು ಬೆಳಗಬೇಕಾಗಿ ವಿನಂತಿಸುತ್ತಿದ್ದೇನೆ.
सम्पदः शुभं कुरु त्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तु ते दीपज्योतिर्नमोऽस्तु ते दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापं सन्ध्यादीपनमोऽस्तु ते ओ दीपब्रह्मरूपस्त्वं ज्योतिषां प्रभुरव्ययः ओ दीपब्रह्मरूपस्त्वं ज्योतिषां प्रभुरव्ययः आरोग्यं देहि पुत्रांश्च मतिं स्वच्छां मे सदा रवेरस्तं समारभ्य ಅಭಿನಂದನೆಗಳು. ಪ್ರತಿಯೊಂದು ಯಶಸ್ವಿ ಕಾರ್ಯಕ್ರಮದ ಹಿಂದೆ ಅದರ ಉದ್ದೇಶ, ಮಹತ್ವ ಮತ್ತು ಸ್ಪಷ್ಟತೆ ಅನಿವಾರ್ಯ. ಇವೆಲ್ಲವನ್ನು ವಿವರಿಸಲು ನಮ್ಮ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೂ ಸಂಸ್ಥೆಯ ನಿರ್ದೇಶಕರು, ನಿರ್ಮಾಪಕರು ಹಾಗೂ ನೃತ್ಯ ಗುರುಗಳಾದ ಶ್ರೀಯುತ ವಿನೋದ್ ರಾಜ್ ತಮ್ಮ ಹಿತನುಡಿಗಳನ್ನು ಆಡಬೇಕಾಗಿ ವಿನಂತಿಸುತ್ತಿದ್ದೇನೆ. Extreme Dance Crew BC Road XDC 2K25 ಆ್ಯನ್ಯುವಲ್ ಸೆಲೆಬ್ರೇಷನ್ 11th ಇಯರ್ ಆ್ಯನ್ಯುವಲ್ ಸೆಲೆಬ್ರೇಷನ್ಗೆ ನಾವು ಬಂದು ಸೇರಿದ್ದೇವೆ. ಸೊ ಬಂದಿರುವಂತಹ ಎಲ್ಲ ಮುಖ್ಯ ಅತಿಥಿಗಳಿಗೆ ಹಾಗೂ ನನ್ನ ಎಲ್ಲ ಆತ್ಮೀಯ ಸ್ನೇಹಿತರಿಗೆ ಹಾಗೂ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೀವ್ನ ಎಲ್ಲ ಸ್ಟಾರ್ಸ್ಗಳಿಗೆ ಹಾಗೂ ಎಲ್ಲ ಪೇರೆಂಟ್ಸ್ಗಳಿಗೆ ಒಂದೇ ಮಾತಲ್ಲಿ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಈ ಒಂದು ವರ್ಷದ ಪ್ರಾಸ್ತಾವಿಕ ಭಾಷಣ ಮಾಡಲಿಕ್ಕಿತ್ತು. ಸೊ ಟೈಮ್ ಕಡಿಮೆ ಇದೆ. ಮೊದಲಾಗಿ ನಾನು ನಿಮ್ಮ ಹತ್ರ ಎಲ್ಲರ ಹತ್ರ ಸಾರಿ ಕೇಳ್ತೇನೆ. ಯಾಕೆಂತ ಹೇಳಿದರೆ 5 ಗಂಟೆಗೆ ಸ್ಟಾರ್ಟ್ ಆಗಬೇಕಿದ್ದ ಪ್ರೋಗ್ರಾಮ್ ಸ್ವಲ್ಪ ಕಾರಣಾಂತರಗಳಿಂದ 8 ಗಂಟೆಗೆ ಸ್ಟಾರ್ಟ್ ಆಗಿದೆ. ಸೊ ಅದಕ್ಕೊಂದು ಕ್ಷಮೆ ಇರಲಿ. ಯಾಕೆಂತ ಹೇಳಿದರೆ ನಾನು ಪ್ರತಿ ಮೀಟಿಂಗಲ್ಲಿ ಹೇಳಿದ್ದೇನೆ, ಫಸ್ಟ್ ಆಫ್ ಆಲ್ ನಾವು ಯಾವಾಗ ಅಂದುಕೊಂಡಂತೆ ಇರುವುದಿಲ್ಲ ಜೀವನ. ಓಕೆ, ಸೊ ಹಾಗಾಗಿ ಅದಕ್ಕೊಂದು ಕ್ಷಮೆ ಇರಲಿ. ಸೊ ಕಾರಣಾಂತರದಿಂದ ಲೇಟ್ ಆಗಿದೆ. ಆ್ಯಂಡ್ ಲೇಟ್ ಆದರೂ ಕೂಡ ಚೆನ್ನಾಗಿ ಈ ಕಾರ್ಯಕ್ರಮ ಮೂಡಿ ಬರಬೇಕಾದ್ರೆ ನಿಮ್ಮೆಲ್ಲರ ಪ್ರೋತ್ಸಾಹ ತುಂಬ ಅತ್ಯಗತ್ಯವಾಗಿದೆ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೀವ್ನ 2K25-26ನ ಈ ಸಮಯದಲ್ಲಿ ನಾವು 24-25 ಆ್ಯನ್ಯುವಲ್ ಡೇ ಯಾಕೆ ಮಾಡಿರ್ಬೋದು ಅಂತ ಹೇಳಿ ನಿಮಗೆಲ್ಲ ಆಗಿರ್ಬೋದು. ಸೊ ಜೂನಿಂದ ಮಾರ್ಚ್ವರೆಗೆ ನಮ್ಮ 1 ಇಯರ್ ಡ್ಯಾನ್ಸ್ ಟ್ರೈನಿಂಗ್ ಕೋರ್ಸಿಂದ ನಡೆಯುತ್ತದೆ. ಬಟ್ ಜೂನಲ್ಲಿ ನಾವು ತಡವಾಗಿ ಆ್ಯನ್ಯುವಲ್ ಡೇ ಯಾಕೆ ಮಾಡ್ತೇವೆ ಅಂತ ಹೇಳಿ, ಸೊ ಏಪ್ರಿಲಲ್ಲಿ ನಾವು ಈ ಆ್ಯನ್ಯುವಲ್ ಡೇವನ್ನು ಮುಗಿಸಬೇಕಿತ್ತು. ಬಟ್ ಕಾರಣಾಂತರಗಳಿಂದ ಕೆಲವೊಂದು ಸಮಸ್ಯೆಗಳಿಂದ ನಮಗೆ ಈ ಆ್ಯನ್ಯುವಲ್ ಡೇಯನ್ನು ಏಪ್ರಿಲ್ ಮೇಯಲ್ಲಿ ಮುಗಿಸಲಿಕ್ಕೆ ಆಗಲಿಲ್ಲ. ಸೊ ಎಲ್ಲ ಎಕ್ಸ್ಟ್ರೀಮ್ ವಿದ್ಯಾರ್ಥಿಗಳು ಒಮ್ಮೆಲೇ ಸೇರಬೇಕು ಅಂತೇಳಿ ನನ್ನ ಆಶೆ. ಯಾಕೆಂತ ಹೇಳಿದರೆ ಕೆಲವಷ್ಟು ಮಂದಿ ಸ್ಟೂಡೆಂಟ್ಸ್ನ ಪೇರೆಂಟ್ಸ್ ಮೇಯಲ್ಲಿ ಔಟ್ಸೈಡ್ ಹೋಗ್ತಾರೆ. ಸೊ ಅವರಿಗೂ ಕೂಡ ಒಂದು ಆಸೆ, ಸರ್ ನಾವಿರುವಾಗ ನೀವು ಆ್ಯನ್ಯುವಲ್ ಡೇ ಮಾಡಿ ಅಂತೇಳಿ ಅವರು ಯಾವಾಗಲೂ ನನ್ನ ಹತ್ರ ಒಂದು ವಿಷಯ ಹೇಳ್ತಾಯಿದ್ರು. ಬಟ್ ಅದಕ್ಕೋಸ್ಕರ ನಾನು ಮಾರ್ಚಲ್ಲಿ ಮಾಡುವಂಥ ಪ್ಲ್ಯಾನ್ ಹಾಕಿದ್ದೆ. ಬಟ್ ಮಾರ್ಚಲ್ಲಿ ಎಕ್ಸಾಮ್ ಇರುವ ಕಾರಣ ಆಗಲಿಲ್ಲ. ಬಟ್ ಈ ವರ್ಷ ಏನಾದರೂ ಮಾಡಿ ಒಂದು ಫೆಬ್ರವರಿ ಆರ್ ಜನವರಿಯಲ್ಲಿ ಮಾಡಬೇಕು ಅಂತ ಪ್ಲ್ಯಾನ್ ಹಾಕಿದ್ದೇನೆ. ನಿಮ್ಮೆಲ್ಲರ ಸಪೋರ್ಟ್ ಇದ್ದರೆ ಖಂಡಿತವಾಗ್ಲೂ ಆಗ್ತದೆ. ಬಟ್ ಈ ವರ್ಷ 2024-25 ಒಂದು ಆ್ಯನ್ಯುವಲ್ ಡೇಯನ್ನು ಈ ದಿವಸದಲ್ಲಿ ಈ ಸಮಯದಲ್ಲಿ ನಾವು ಮಾಡ್ತಾ ಇದ್ದೇವೆ. ಬಂದಂತಹ ಎಲ್ಲ ನಮ್ಮ ಅತಿಥಿ ಗಣ್ಯರಿಗೆ ಹಾಗೂ ಪೇರೆಂಟ್ಸ್ನವರಿಗೆ ಆ್ಯಂಡ್ ಎಲ್ಲ ಎಕ್ಸ್ಟ್ರೀಮ್ ತಂಡದ ಎಲ್ಲ ಸದಸ್ಯರಿಗೂ ಒಂದೇ ಮಾತಿನಲ್ಲಿ ಸ್ವಾಗತವನ್ನು ಕೋರ್ತಾ ಜಾಸ್ತಿ ಮಾತಾಡೋದಿಲ್ಲ, ಮಾತಾಡಲಿಕ್ಕೆ ತುಂಬ ಇತ್ತು. ಆ್ಯಂಡ್ ಇನ್ನೂ ಟಿಲ್ ಎಂಡ್ವರೆಗೆ ನನ್ನ ಮಾತು ತುಂಬ ಕೇಳಲಿಕ್ಕೆ ಇದೆ. ಸೊ ಎಗೇನ್ ಬಂದಂಥ ಎಲ್ಲ ಗಣ್ಯರಿಗೆ ಸ್ವಾಗತವನ್ನು ಕೋರ್ತಾ ನನ್ನ 2 ಮಾತುಗಳನ್ನು ಮುಗಿಸ್ತಿದ್ದೇನೆ. ಥ್ಯಾಂಕ್ ಯು ಸೋ ಮಚ್. ಅಭಿನಂದನೆಗಳು. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಶ್ರೀಯುತ ಹರೀಶ್ ಶೆಟ್ಟಿಯವರ ಪತ್ನಿ ಶ್ರೀಮತಿ ಸವಿತಾ ಶೆಟ್ಟಿಯವರು ವೇದಿಕೆಯ ಮೇಲೆ ಆಹ್ವಾನಿಸುತ್ತಿದ್ದೇನೆ.
ಸವಿತಾ ಶೆಟ್ಟಿಯವರಿಗೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ನಲ್ಮೆಯ ಸ್ವಾಗತ. ಇವರಿಗೆ ಮಲ್ಲಿಕಾ ರೈ ಇವರು ಹೂಗುಚ್ಛ ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ. ಇದೀಗ ನಮ್ಮ ಗೌರವಾನ್ವಿತ ಅತಿಥಿಯಾದ ಶ್ರೀಯುತ ಲಕ್ಷ್ಮೀಶ್ ಶೆಟ್ಟಿ ಇವರು ತಮ್ಮ ಅಮೂಲ್ಯವಾದ ಭಾಷಣದಿಂದ ತಮ್ಮ ಅನುಭವದ ಮಾತುಗಳನ್ನು ನಮಗೆ ಪ್ರೇರಣೆಯಾಗಿ ನೀಡಬೇಕಾಗಿ ವಿನಂತಿಸುತ್ತಿದ್ದೇನೆ. ವೇದಿಕೆ ಪುನಃ ಮಾತಾ ಗಣ್ಯರಿಗೆ ನಮಸ್ಕರಿಸೊಂದು ಅಂಚನೆ ಇನಿ ಸೇರಿದಿನಂಚಿನ ಮಾತಾ ನೃತ್ಯ ಶಿಕ್ಷಣ ಪಡೆಯಿನ ವಿದ್ಯಾರ್ಥಿ ಅಂಚನೆ ಅಕ್ಲಿಗೆ ಸಂಪೂರ್ಣ ಪ್ರೋತ್ಸಾಹ ಕೊರ್ಪಿನಂಚಿನ ಹೆತ್ತವೇರು ಇನಿ ನೃತ್ಯ ಕಲಾ ಪ್ರಕಾರಗೂ ಪ್ರೋತ್ಸಾಹಕರ ವೈದ್ಯಂಚಿನ ಮಾತಾ ಪ್ರೇಕ್ಷಕರಿಗೆ ವಂದನೆ ಮಲ್ತೊಂದು ಇನಿ ನಮ್ಮೊಟ್ಟಿಗೆ ನೃತ್ಯ ಯೂನಿಯನ್ದ ಹಿರಿಯರಾದ ಕೊರಿಯೋಗ್ರಾಫರ್ ಅಂಚಿನ ಸಂದೀಪ್ ಸರ್ ಉಳ್ಳರು, ಅಂಚನೆ ಪ್ರವೀಣ್ ಸರ್ ಉಳ್ಳರು, ಅಂಚನೆ ನಿತಿನ್ ಎನ್ನ ವಿದ್ಯಾರ್ಥಿ ನಿತಿನ್ ಉಳ್ಳರು ಅಕಲ್ನ ಉಪಸ್ಥಿತಿಗೆ ಗೌರವ ಕೊರೊಂದು ಇನಿ ಒಂಜಿ ಬಾರಿ ಖುಷಿತ ವಿಷಯ ಎಂಕಲ್ನ ಎಕ್ಸ್ಟ್ರೀಮ್ ಡಾನ್ಸ್ ಕ್ಲಾಸ್ದ ಇನಿ ವಾರ್ಷಿಕ ದಿನ ಇನ್ನು ಎಂಕ್ಲೆಗಳ ಒಂಜಿ ತುಳುಕೂಟ ಆಯೋಜನೆ ಮಲ್ದಿನಂಚಿನ ಈ ವೇದಿಕೆಡು ಆ ತುಳು ಸಂಘಟನೆಗಳು ಮಲ್ಪನಂಚಿನ ಈ ಕಾರ್ಯದ ನಡುಟು ಎಂಕ್ಲೆಗಳ ಈ ವೇದಿಕೆಡು ಅವಕಾಶ ಮಲ್ತು ಕೊರ್ನಿಕ್ ವಿಶೇಷವಾದಿಯಾನ ನಮ್ಮ ವಿನೋದ್ ರಾಜ್ ಅರೆಗ್ಯಾನ ಧನ್ಯವಾದ ಪನಂದುಲ್ಲೆ. ಇನ್ನು ಎಕ್ಸ್ಟ್ರೀಮ್ ಡಾನ್ಸ್ ಕ್ಲಾಸ್ದ ವಿಷಯಡು ಯಾನ್ ದಾಲ ಜಾಸ್ತಿ ಪಂಡ್ರಾಜಿದವ ನಿಖಲು ಐಟ್ ಪಾಲ್ಗೊಳ್ಳಂದೆ ಉಳ್ಳಾರು ಆರ್ಲ ಅಕ್ಲ ವಿದ್ಯಾರ್ಥಿಲ ಬಗ್ಗೆ ಅಂಚಿನೆ ಅಕ್ಲ ದಾದ ಅಚೀವ್ಮೆಂಟ್ ಉಂಡು ఆయన ಮಾತ ಮಾಧ್ಯಮ ಆರ್ನ ಅವೇನು ಪ್ರಸ್ತುತ ಪಡಿಸೋಂದಿಲ್ಲ ನಮ್ಮ ಮಾತ ತೋಂದಿಲ್ಲ ಇನಿ ನೃತ್ಯ ಕ್ಷೇತ್ರ ಯಾನೇಪಲ ಪಂಡ್ರೆಂಡು ಮಸ್ತ್ ಐತೆ ವ್ಯಾಪ್ತಿ ವಿಶಾಲತೆ ಮಸ್ತ್ ಆಳವಾದ ಪಸರಿಸೊಂದುಂಡು ಈ ಇಂಚಿನ ಒಂಜಿ ಬೆಳವಣಿಗೆದ ಬಿರಾಡು ಪುಣಂಚಿನ ಕೊರಿಯೋಗ್ರಾಫರ್ಸ್ ಪಂಡ ವಿನೋದ್ ರಾಜನಂಚಿನ ಏರ್ ಅನೇಕ ತರಗತಿಯಲ್ಲಿ ಇಪ್ಪುಯಿನಿ ಅಂಡ ಇನಿ ಹೆತ್ತವೇರು ಗಮನ ಕೊರಡು ಎಂಗ್ ಲ್ಯಾಪಲ ಪಂಡ್ರೆಂಡು ಒಂಜಿ ಕಾನೂನು ಚೌಕಟ್ಟದೊಳಡು ಕಾರ್ಯನಿರ್ವಹಣೆ ಮಲ್ಪನಂಚಿನ ಕರಾವಳಿ ಕರ್ನಾಟಕ ಡ್ಯಾನ್ಸ್ ಯೂನಿಯನ್ದ ಒಂಜಿ ಸಕ್ರಿಯ ಸದಸ್ಯರಾದುಲ್ಲೇರು ವಿನೋದ್ ರಾಜ್ ಹೆತ್ತವೇರಿನ ಗಮನ ಕೊರಡು ಅಂಚಿಂದ ಒಂಜಿ ಕಾನೂನು ಚೌಕಟ್ಟದೊಳಡು ನಡಪುನಂಚಿನ ನೃತ್ಯ ತರಗತಿಗೆ ಜಾಸ್ತಿ ನಿಖಲ್ನ ವಿದ್ಯಾರ್ಥಿಗಳೇನು ಕಡಪುರ್ಲೆ ಆ ಮೂಲಕ ನಿಖಲ್ನ ವಿದ್ಯಾರ್ಥಿಗಳಿಗೆ ನೃತ್ಯ ಶಿಕ್ಷಣ ಅಂಚಿನ ಒಂಜಿ ಸಾಮಾಜಿಕ ಜವಾಬ್ದಾರಿ ಇಪ್ಪುನಂಚಿನ ನೈತಿಕ ಶಿಕ್ಷಣಲ ತಿಕ್ಕುನಂಚಿನ ಅವಕಾಶವನ್ನು ನಿಖ ಮಾತ ಉಪಯೋಗ ಮಲ್ಪಡು ಇನಿ ನೃತ್ಯ ಎತೋ ಸ್ಪರ್ಧೆ ನಡಪಡು ಐಟ್ ಮಾತ ಎಕ್ಸ್ಪೀರಿಯನ್ಸ್ ಡ್ಯಾನ್ಸ್ ಟೀಮ್ದಾಗಲು ಪೋದು ಪ್ರೈಸ್ ದೇದ ನಮ್ಮ ಮಾತ ತೂವೊಂದುಲ್ಲ ಓಯೆ ಒಂಜಿ ನೃತ್ಯ ಸಂಸ್ಥೆ ಒಂಜಿ ಆಯ್ನಾತ ಒಂಜಿ ಬಲ ಆವಡ್ದಂಡ ಐಕ್ ನೃತ್ಯ ಶಿಕ್ಷಣ ಪಡೆಯುವಂಚಿನ ವಿದ್ಯಾರ್ಥಿಗಳನ್ನ ಹೆತ್ತವೇರ್ನ ಸಹಕಾರ ಯಾಪಲ ಬೋಡು ಆ ಮೂಲಕ ನಿಖಲ್ನ ಜೋಕ್ಲಿಗೆ ವಿದ್ಯೆ ಪಡೆಯುವ ಮುಖಾಂತರ ಅಕಲ್ನ ನೃತ್ಯ ಶಿಕ್ಷಣ ಪ್ರಗತಿಗಳ ನಿಖಲ್ನ ಸಹಕಾರ ಬೋಡು ಬನೊಂದು ಇನಿ ಮಾತೆಲ್ಲ ಇನಿ ನಿಖಲ್ನ ಜೋಕಲ್ನ ನೃತ್ಯ ತೂಪಿನಂಚಿನ ಮಾತ ಒಟ್ಟಾದ ಸೇರಿದ ನೃತ್ಯ ತೂಪಿನಂಚಿನ ಅವಕಾಶ ಒಂಜಿ ಕ್ಷಣಕ್ಕೂ ನಿಖಲ್ ಮಾತ ಬೈದಾರು ಎಂದರ ಜಾಸ್ತಿ ಇನಿ ವಿಷಯ ದುಮ್ಕೊನಪುಜಿ ವಿನೋದ್ ರಾಜ್ ಪನ್ಲಗನೆ ಸಮಯ ಅಂತೆ ದುಂಪೋಂಡು ಎನಿವೆ ಇನಿತ ಈ ಪ್ರದರ್ಶನ ಎಡ್ಡ ರೀತಿ ಮೂಡು ಬರಡು ನನಾತ್ ಯುವ ಪ್ರತಿಭೆಗಳಿಗೆ ಈ ಶಿಕ್ಷಣ ಸಂಸ್ಥೆಯ ನೃತ್ಯ ಕಲ್ಪನಾ ಅವಕಾಶ ತಿಕ್ಕುನ ಮುಖಾಂತರ ಯುವ ಪ್ರತಿಭೆಲು ಯುವ ನಿರ್ದೇಶಕರೆಲ್ಲ ಈ ಸಂಸ್ಥೆದ ಮುಖಾಂತರ ಬತ್ತದು ಈ ಸಂಸ್ಥೆದ ಅನೇಕ ವಿದ್ಯಾರ್ಥಿಗಳು ಹೆಚ್ಚಿನ ಯಶಸ್ಸನ್ನು ಪಡೆದು ಈ ಬಂಟ್ವಾಳ ನಗರ ಒಂಜಿ ಕಲಾವಿದರನ್ನೇ ಒಂಜಿ ತಾನ ಒಡಬಂದಕ್ಕೆ ಏನೊಂದಿಲ್ಲ. ಆಲ್ ದ ಬೆಸ್ಟ್ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೀವ್. ಥ್ಯಾಂಕ್ ಯು. ಅಭಿನಂದನೆಗಳು. ಒಂದು ಪ್ರತಿಭೆಗೆ ತಕ್ಕ ಗೌರವವು ಸನ್ಮಾನದ ಮೂಲಕ ವ್ಯಕ್ತವಾಗುತ್ತದೆ. ನಮ್ಮ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೂ ಸಂಸ್ಥೆಯ ಹೆಮ್ಮೆಯ ವಿದ್ಯಾರ್ಥಿಗಳು ತಮ್ಮ ಸಾಧನೆಯ ಮೂಲಕ ನಮಗೆಲ್ಲ ಪ್ರೇರಣೆಯಾಗಿದ್ದಾರೆ. ಇಂತಹ ವಿದ್ಯಾರ್ಥಿಗಳಿಗೆ ಗೌರವ ಸಲ್ಲಿಸುವ ಕ್ಷಣ ಇದಾಗಿದೆ. ಇದೀಗ ಈ ವೇದಿಕೆಗೆ ನಮ್ಮ ಪ್ರತಿಭಾಶಾಲಿ ವಿದ್ಯಾರ್ಥಿಗಳಾದಂತಹ ದಿಶಾಂತ್ ಜೆ ಹಾಗೂ ವೈಭವಿ ಇವರನ್ನು ಆಹ್ವಾನಿಸುತ್ತಿದ್ದೇನೆ. ಹಾಗೂ ಇವರೊಂದಿಗೆ ಅವರನ್ನು ಹೆತ್ತ ತಂದೆ ತಾಯಿ ಕೂಡ ವೇದಿಕೆ ಮೇಲೆ ಬರಬೇಕಾಗಿ ವಿನಂತಿಸುತ್ತಿದ್ದೇನೆ.
ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರ್ಯೂ ಬಿಸಿ ರೋಡು ಇದರ ವಾರ್ಷಿಕೋತ್ಸವದ ಸುಸಂದರ್ಭದಲ್ಲಿ ನೃತ್ಯಪಟು ದಿಶಾಂತ್ ಜೆ ಇವರಿಗೆ ಸಮರ್ಪಿಸುವ ಸನ್ಮಾನ ಪತ್ರ. ಶ್ರೀ ಜಗದೀಶ್ ಜಿ ಹಾಗೂ ಶ್ರೀಮತಿ ರಮ್ಯಾ ಜಿ ದಂಪತಿಗಳ ಪುತ್ರನಾಗಿ ಮನಿಹಳ್ಳ ಚಂತಿಮಾರ್ನಲ್ಲಿ ಜನಿಸಿದ ತಾವು ದಡಲಕಾಡು ಆಂಗ್ಲ ಮಾಧ್ಯಮ ಶಾಲೆಯಲ್ಲಿ 7ನೇ ತರಗತಿ ವಿದ್ಯಾಭ್ಯಾಸ ಮುಗಿಸಿ ಪ್ರಸ್ತುತ ಹೋಲಿ ಸೇವಿಯರ್ ಆಂಗ್ಲ ಮಾಧ್ಯಮ ಶಾಲೆ ಅಗ್ರಾರ್ ಇಲ್ಲಿ 8ನೇ ತರಗತಿಯಲ್ಲಿ ವ್ಯಾಸಂಗ ಮಾಡುತ್ತಿರುವಿರಿ. ತಾವು ನೃತ್ಯದ ಬಗ್ಗೆ ಆಸಕ್ತಿ ಹೊಂದಿದ್ದು ಸುಮಾರು 4 ವರ್ಷಗಳಿಂದ ಡ್ಯಾನ್ಸ್ ಗುರುಗಳಾದ ವಿನೋದ್ ರಾಜ್ ಇವರ ಬಿಸಿ ರೋಡಿನ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರ್ಯೂ ಎಂಬ ಡ್ಯಾನ್ಸ್ ಅಕಾಡೆಮಿಯಲ್ಲಿ ನೃತ್ಯಾಭ್ಯಾಸ ಪಡೆಯುತ್ತಿರುವಿರಿ. ವಲಯ ಮಟ್ಟ, ತಾಲೂಕು, ಜಿಲ್ಲಾ ಹಾಗೂ ರಾಜ್ಯ ಮಟ್ಟದಲ್ಲಿ ಹಲವಾರು ಪ್ರಶಸ್ತಿಗಳನ್ನು ಪಡೆದುಕೊಂಡಿರುತ್ತೀರಿ. ಜನವರಿ 2ರಂದು ಮಂಗಳೂರಿನ BGS ಕಾಲೇಜಿನಲ್ಲಿ ನಡೆದ ನಮ್ಮ ಕುಡ್ಲ ಹಾಗೂ ಡ್ರೀಮ್ ಗಾಯ್ಸ್ ಡ್ಯಾನ್ಸ್ ಗ್ಯಾಲರಿ ಇದರ ಪ್ರಾಯೋಜಕತ್ವದಲ್ಲಿ ನಡೆದ ಡ್ಯಾನ್ಸ್ ಕುಡ್ಲ ಡ್ಯಾನ್ಸ್ ಸೀಸನ್ 4 ಟಿವಿ ರಿಯಾಲಿಟಿ ಶೋನಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆದಿರುತ್ತೀರಿ. ಜಿ ಕನ್ನಡದ DKDಯಲ್ಲಿ 2 ಬಾರಿ ಆಡಿಷನ್ಗಾಗಿ ಬೆಂಗಳೂರಿಗೆ ಹೋಗಿರುತ್ತೀರಿ. ಇನ್ನು ಹೆಚ್ಚಿನ ಅವಕಾಶಗಳು ತಮ್ಮನ್ನು ಹುಡುಕಿಕೊಂಡು ಬರಲಿ. ಶ್ರೀ ದೇವರು ತಮಗೆ ಸುಖ, ಶಾಂತಿ, ನೆಮ್ಮದಿ, ಆರೋಗ್ಯ